ಗೀತೆ ಅಂತಾರೆ. ಕೆಲವರು BM ಶ್ರೀಕಂಠನವರು ಬರೆದಿದ್ದಾರೆ, ಕೆಲವರು ತೀನಂ ಶ್ರೀಕಂಠಯ್ಯ ಅನುವಾದಿಸಿದ್ದಾರೆ ಬರೆದಿದ್ದಾರೆ. ನನಗೆ ಒಂದು ಸಿಕ್ಕಿದ ಮಾಹಿತಿಯ ಪ್ರಕಾರ ಆಗಿನ ಮದ್ರಾಸ್ ಪ್ರಾಂತದ ಮೈಸೂರು ವಲಯದ ವಾಸುದೇವಯ್ಯ ಎಂಬವರು ಅದನ್ನು ಬರೆದರು. 1853ರಲ್ಲಿ ಜನಿಸಿ 1943ರಲ್ಲಿ ನಿಧನರಾದವರು. ಪುಣ್ಯಕೋಟಿ ಎಂಬ ಒಂದು ಕೃತಿಯಲ್ಲಿ ಅವರು ಅದನ್ನು ಬರೆದಿರುವಂಥ ಒಂದು ಮಾಹಿತಿ ಇದೆ. ಆದ್ದರಿಂದ ಅವರನ್ನು ಕೂಡ ನೆನೆಯೋಲ್ಲ. ಈ ಸಂದರ್ಭದಲ್ಲಿ ಅವರನ್ನು ಕೂಡ ನೆನೆದು ನಮ್ಮ ಎಲ್ಲ ತಂಡಗಳು ದೇ ಆರ್ ಡೂಯಿಂಗ್ ವೆರಿ ವೆಲ್, ದೇ ಆರ್ ಮೇಂಟೈನಿಂಗ್ ದ ಟೈಮಿಂಗ್ಸ್, ಅವರು ಸಮಯವನ್ನು ಪಾಲನೆ ಮಾಡ್ತಾ ಇದ್ದಾರೆ. ಮತ್ತು ಈ ರೀತಿ ಸೇರಿದ ಜನಸಾಗರದ ಜೊತೆಗೆ ಅವರು ಬೆರೀತಾ ಇದ್ದಾರೆ. ಸಣ್ಣ ಪುಟ್ಟ ಹುಲಿಗಳು ನವನೀತ್ ಮತ್ತು ನಮ್ಮ ಪೇಜಾವರ್ ಸರ್ ಮತ್ತು ನಮ್ಮ ವೆಂಕಟೇಶ್ ಅವರು ತಿಳಿಸಿದ ಹಾಗೆ ಶಿಸ್ತುಬದ್ಧ, ಸಮಯಬದ್ಧ ಮತ್ತು ಅವಧಿಬದ್ಧ. ಅವರೆಲ್ಲರಿಗೂ ಅಭಿನಂದನೆ ಮಾಡಿ ಮತ್ತು ಇದೇ ರೀತಿಯಲ್ಲಿ ಸಾಗಲಿ ಅಂತ ಪ್ರೀತಿಪೂರ್ವಕವಾಗಿ ಆಶಿಸ್ತೇನೆ. ಧನ್ಯವಾದಗಳು ಶ್ರೀಯುತ ಮನೋಹರ್ ಪ್ರಸಾದ್ ಅವರಿಗೆ. ಹಾಗೆ ಕಾರ್ಯಕ್ರಮನ ಮುಂದುವರಿಸ್ತಾ ನನ್ನ KK ಪೇಜಾವರ್ ಸರ್ ಈ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರೀರು. ತುಳುವಪ್ಪನ ಮಟ್ಟದ ಬೆಚ್ಚೆ ಬೆಗರದ ಪಚ್ಚೆಸಿಕೆ ನಮ್ಮ ಒಟ್ಟುಗು ಉಲ್ಲ ಪನ್ಪಿನಕ್ಕೆ ವಿಶಾಲ್ ಟೈಗರ್ಸ್ ಕೋಡಿಕಲ್ ಮುಖ ಸಾಕ್ಷಿ ಆಗ್ತೀರಿ ನಿಕಲ್ನ ಏರಮ್ಮ ಗುರುಕಾರ್ಲು ಸೊ ಶ್ರೀಧರ್ ಪೈಕಲು ಶ್ರೀಕಾಂತರ ಶ್ರೀಧರ್ ಪೈಕಲು ಶ್ರೀಕಾಂತರದ ಶ್ರೀಧರ್ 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 ಶ್ರೀಧರ ಶ್ರೀಧರ ಸರಿ ಸರಿ ಶ್ರೀಧರ ಒಂಚೂರು ಮೈಕ ಬತ್ತೊಲ್ಲೆ ಒಂದು ಏತು ದಿನ ಪ್ರಾಕ್ಟೀಸ್ ಮಾಡ್ತಾರಮ್ಮ 10 ದಿನ ಊಟ ಪ್ರಾಕ್ಟೀಸ್ ಮಾಡ್ತದ 10 ದಿನ ಅಭ್ಯಾಸ ಮಾಡ್ತೀನಿ ಎತ್ತಿನ 10 ದಿನ ಎಂಕೊಂಚ 30 ದಿನ ತಲಕದು ಓದ್ತಾನು 30 ದಿನ ತಲಕದು ಓಜಿಂಡೆ ಪೂರ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಪಿಲಿ ತಕ್ಕಲೆ ನಮ್ಮ ಎಸ್ ಓಕೆ ದಾದ ಗೊತ್ತುಂಡೆ ನವನಿ ಶೆಟ್ರಲ್ಲ ಮನೋಹರ್ ಪ್ರಸಾದ್ ಬಾರಿ ಪುರ್ಲುಡು ಪಂಡೇರಿ ಯಾನವನು ಕೂಡ ರಿಪೀಟ್ ಮಲ್ಪರ್ ಪೋಪುಜಿ ನಿಕಲ್ನ ಆ ಮೆರವಣಿಗೆ ಉಂಡತೆ ಅವು ಎಡ್ಡೆ ಮೆರವಣಿಗೆ ಧರಣಿ ಮಂಡಲ ಅರೌಂಡ್ 7 ನಿಮಿಷಕ್ಕೊಬ್ಬುತ್ತಾರೆ ಕೇಂಡ ಬನ್ಲೆ ಧರಣಿ ಮಂಡಲನ ಅರೌಂಡ್ ಕೈತಾಲ್ 7 ನಿಮಿಷ ಮುಟ್ಟಗೊಬ್ಬುತ್ತಾರೆ ಸುಲ್ಮೆಲ್ಲಿಗೆ ಆಯ್ತಾ. ಒಟ್ಟಿಗೆ ಕ್ಲಾರನೆಟ್ ಸೂಪರ್ ಮಗ ಕ್ಲಾರನೆಟ್ ತಕ್ಲೆ ದೇಪಂಡ ಇರುವರ್ನ ಶುತಿಲ್ಲ ಒಟ್ಟು ಮಲ್ತೊಂದು ಆ ಪೆತ್ತ ಬುಲಿಪ್ಪುನೇನು ಅವನು ಪ್ರತ್ಯೇಕವ ತೋಜದೆ ಹೊಸ ತತ್ತವು ಆಂಡಲ ಬಾರಿ ಪೊರ್ಲುಡು ಮೂಡ್ದು ಬೈದಿಲ್ಲ ಆಯ್ತು. ಒಟ್ಟಿಗೆ ತಾಸೆ ದಕ್ಕಲು ಬೆರಿಯ ಪೋತಾರೆ ನಿಕ್ ಲೆಗಿನ ಸ್ವಲ್ಪ ಮೇಲೂ ಸಂದಾಯ್ತು ಮಲ್ಪ ಸಾಸೆ ಅಲ್ಪ ಚರ್ಮದ ಉಂಡ ನಿಕಲ್ಡ ಇಜ್ಜಿ ಪಕ್ಕಡಕ್ಕೆ ಏನು ನಾತೆ ಏರಣ ಕನಾದೆ ರಾತೂಪಿ ನಾತೆ ಅಂಕಲು ಸರಿ ಮಕ್ಕ ನಾನೊಂದಾದ ಪಂಡ ಕಪ್ಪು ಪಿಲ್ಲಿ ಹಲೋ ಸೂಪರ್ ಮಗ ಸೂಪರ್ ಇರೊಂಜಿ ಹೊಸ ಕಾನ್ಸೆಪ್ಟ್ ಅವೇ ಯಾನೊಂಜಿ ಸಾಧಾರಣ ಒಂಜಿ 7 ವರ್ಷದೊಂಚಿ ಈ ಪಿಲಿ ಪಂತ ಯಪ್ಪ ಶುರು ಆಂಡ ಅಪ್ಪ ಕರ್ದಿಂಚಿ ಯಾನ ಪಂತೋಗಿ ಪೋತಾನೆ ಈ ಕಾನ್ಸೆಪ್ಟ್ ಹೊಸ ತಂದು ತೋಜಿನ ಒಂಜಿ ರೌಂಡ್ ಮಲ್ತದು ಐತ ಉಲಾಡ್ದಂಥದ್ದು ಎಂಕ್ಲೆಗೆ ಅತ್ತೆಟ್ಟೆ ಎಂಕ್ಲೆಗೆ ಪಲ್ಟಿ ಪಾಡರ ಗೊತ್ತುಂಡು ತೋಜಿ ಅದು ಕೊರಿಯ ಸೂಪರ್ ಐತ. ಒಟ್ಟಿಗೆ ಅಪ್ಪೆ ಪಿಲಿ ಧರಣಿ ಮಂಡಲ ಪೊರ್ಲಾತನ ಈರ ಅಪ್ಪೆ ಪಂಡ ಅಪ್ಪೆನೆ ಅಪ್ಪೆನ ಅಮ್ಮೆರ ಎಂಚಿಲ್ಲಾವಾಡ್ ಒಂಜಿ ಬಾರಿ ಪೊರ್ಲುದ ಇರ್ನ ಮೇಕೈತ ಕಟ್ಟಿ ಐದ ಬಾಲಿನ 19 ರೀತಿ ನಾನೊಂಜಿ ಬೊಕ್ಕ ಗುಡ್ ಎನರ್ಜಿ ಬಾರಿ ಸೋಕದ ಎನರ್ಜಿ ನಾನೊಂಜಿ ದಾದಂದು ಪಂಡ ಕಿನ್ನಿ ಪಿಲಿ ಆರೊಂಜಿ ಅಣ್ಣ ತಾಸದ ರೆಡಿ ಇಲ್ಲಾರಮ್ಮ 1 ನಿಮಿಷ ಅರಿಗೆ ಒಂಜಿ ಪೌಲದ ಪೆಟ್ಟು ಹಾಕ್ಲೆ ಮೇರೆಗೆ ತಾಸದರಿಗೆ ಆ ಬಾಲೆಗೆ ಆರ ಕಾರನೊಂಜಿ ಟ್ವಿಸ್ಟ್ ಮಲ್ಪೇರು ತೂಲೇವೇನೆ ಕೋಡಿಕಲ್ ವಿಶಾಲ್ ಟೈಗರ್ ಸಿನತ್ತ ಕಿನ್ನಿ ಬಿಲಿತ ಪಚ್ಚದ ಪೊರ್ಲನ್ನು ತೂಪಿನ ಕಣ್ಣು ನಮ್ಮ ಬಡಿ ಅವೇ ವೆರಿ ಗುಡ್ ಎಸ್ ಯಾವ ಪೊರ್ಲಾದ ಸೋಕು ಬಿದ್ದಾರೆ ಆಯ್ತು. ಒಟ್ಟಿಗೆ ರಂಗ್ಲ ಬಾರಿ ಪೊರ್ಲ ಕಂಟಿಡು ಮುಡ್ದು ಬೈತಂಡು ನನ್ನ ಮುಡಿನ ಪೊರೆತೊಂಪೋತಿರಿ ಏರೋ ಪೊರೆತೊಂಪೋಯ್ನ ಮಗ ಅಯ್ಯ ಬಾಯಿಡೆ ಕೂಲಿಡು 11 ಪೊರೆತು ಪೋಯ್ನ ನಿಜವಾದ ಅವು ಮುಡಿನ ಎಂಚ ಕೊರಡು ಪಂದು ರಡ್ಡು ಕೈಟ್ಟತ್ತೆ ಅವನ ಬಾಯಿಡೆ ದಿವೊಂದು ಇಡೀ ನಮ್ಮ ತಾಕತ್ತನ್ನು ಪಾಡ್ದು ಪೊರೆತೊಂಪೊಂಡು ಅಯ್ಯ ಕೊಂಚ ಪೊರ್ಲುಂಡು ಐದು ಪಕ್ಕ ನಿಕುಲ ದಂಡಿಡು ರಡ್ಡು ಮರ್ಗೆಲ್ಡು ಉಂತದ್ದು ಮಿತ್ತು ಉಂತದ್ದು ಗೊಬ್ಬುದಿ ನಾವು ಒಂದು ಬಕ್ಕ ಆ ಕಪ್ಪು ಪಿಲಿ ತಗಲು ಒಂಚೂರು ತುಂಬಾರ ತಾಸೆ ತಗಲು 1 ನಿಮಿಷ
ಎಂಕ್ಲೆ ಅಕ್ಲೆ ನಾನು ಚೂರ್ತಿಯಾರ ನತ್ತು ಆರು ಈರು ಬರ್ಚಮ್ಮ ಆರು ಎಲ್ಲೆಲ್ಲಿ ಎರಡು ಜೋಕುಲು ಇರತ್ತ ಕಪ್ಪು ಬಿಳಿತಾ ಒಂಚೂರು ಎದುರು ಬೇರೆ ಮಕ್ಕಳು ಹಿಂಗೆ ರಡ್ಡು ಪೆಟ್ಟು ಪಾಡ್ಲೆ ಹೋಗ್ಲ ಪೌಲದಲ್ಲ ಹೋಗ್ಲ ಓಕೆ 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 ಎಂಕ್ಲಿಗೆ ಮಲ್ಲ ದುನ್ನದೀತೀರಿ ಮಂಡೇಡ್ ಏರಿ ನಮ್ಮ ಪಿಲಿ ಸಾಂಸ್ಕೃತಿಕ ಅಂದೇತ ಪ್ರತಿಷ್ಠಾನದ ಕೊಲು ಐಟ್ ಕಿನ್ನಿ ಬಿಲಿಕ್ ಮಾರ್ಕ್ ಪಾಡ್ಲೆ ಕಪ್ಪು ಬಿಲಿಕ್ ಪಾಡ್ಲೆ ಐದು ಬಕ್ಕ ಧರಣಿ ಮಂಡಲ ಪಾಡ್ಲೆ ಐಕ್ ಪಾಡ್ಲೆ ನೆಕ್ ಪಾಡ್ಲೆ ಬಂದು ಅಂತವ್ರ ಎಂಗ್ಲ ಕಂಡು ಮಧ್ಯಾಹ್ನ ಇತ್ತಿರಂದಾಂಡ ಎಂಗ್ಲ ಹೊರ ಕುಡಾರ ತುಯ್ಯರ ಸಾಧ್ಯ ಅಪ್ಪಣ್ಣೊಂದು ಐಕೋಸ್ಕರ ಕೂಡ ಮಾಡ್ತೀನಿ ಬಾರಿ ಪೊರ್ಲ ಅದನ್ನು ಒಟ್ಟು ಪರ್ದಾದ ಮಗ KK ಪೇಜಾವರ್ರೆ ನಮ್ಮ ಶ್ರೀಧರಣ್ಯ ಬಂಡಿಲಕನಿ ಈ ಒಂದು ಕೂಟದ ಕುಡಂಜಿ ಮಲ್ಲ ಪಿಲಿ ಉಳ್ಳರಿಗೆ ಏರು ನಮ್ಮ ಪಿಲಿತ ಎಸಡಿ ಮಲ್ಲ ಪುದರ್ ಪಾಡೆ ನೆಂಚಿನಾರ ಮಲ್ಲ ತಪ್ಪ ಬಂದೆ ಶ್ರೀಯುತ ಅಶೋಕ್ ಕಾಡಬೆಟ್ಟು ಅರೆಲ್ಲ ವೇದಿಕೆ ಲೆಪ್ಪೋಡವನ್ನು ಮಿಳಿಚಿದಿನ ಹಲೋ ದೇಮಂತಿದೆ ಹಲೋ ಐದರಲ್ಲಿ ಒಂದು ವಿಶೇಷದಾದ ಅಂದು ಕೇಂಡ ಬನ್ನಿ ಸರ್ ಐದರಲ್ಲಿ ವಿಶೇಷದಾದ ಅಂದು ಕೇಂಡ ಅಶೋಕ ಕಾಡಬೆಟ್ಟದ ಒಟ್ಟಿಗೆ ಅಶೋಕ್ ಕಾಡಬೆಟ್ಟು ಉಡುಪಿ ದಂಚಿತ್ರ ಮರ್ಗಿಲ್ಡ್ ಪಿಲಿಕ್ ಮಲ್ಲ ಪುದರ್ ಕಣತಿನಾರು ಆರನ ಮಗಲ್ ಸುಷ್ಮಲಲ್ಲಿ ಒಲ್ಪಲ್ಲಿருந்து ಗೊತ್ತು ಸುಷ್ಮಾ ಅಂದ್ ಆರು ಅಶೋಕ್ ಉಲ್ಲೇರಿಂದಾಂಡ ಆರೊಟ್ಟಿಗೆ ಸುಷ್ಮಲ ಒಂಜಿಗಳಿಗೆ ಮಿತ್ತ ಪಂತೆ ಪೋಡು ಪಂದು ವಿನಂತಿ ಮತ್ತೊಂದಿಲ್ಲ ಎಸ್ ಸುಷ್ಮಾ ನಿಕ್ಲೆ ಗೊತ್ತು ಸುಷ್ಮಾ ಕಾಡಬೆಟ್ಟು ಇಡೀ ಸುಷ್ಮಾ ಅಶೋಕ್ ಕಾಡಬೆಟ್ಟು ಆರ್ಲೊಲ್ಲೇರ್ನಟಿ ಆರ್ಲ ಒಂಜಾತ್ ಪಿಲಿನಲಿಕೆದ ಗೊಬ್ಬುಡು ಪಿಲಿನಲಿಕೆದ ಪಂತೋಡು ಪಿಲಿ ಪರ್ಬದ ಪಂತೋಡಿ ನಿಕ್ಕಿ ನಂಕೇನೆ ಆರು ಪಾಲ್ದೆತ್ತರೊಂದುಲ್ಲೇರಿ KK ಪೇಜಾವರ್ರೆ ಸರಿ ಕುಡಂಜಿ ಮೊಕ್ಕಲ್ನ ಕುಡಂಜಿ ಜನ ಬರೋಡು ಬಂದ್ಬಿಡಿಚಿನ ಅಂಗಲಪ್ಪುಂಡು ಮೊಕ್ಕಲ್ನ ಊರದ ಕಾರ್ಪೊರೇಟರ್ ಮನೋಜ್ ಅನ್ನ ಇರ್ಲ ವೇದಿಕೆ ಬರೋಡು ದಯಮಾಡಿ ಖಂಡಿತ ಖಂಡಿತ ಆರ್ಲ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊಡ್ತಿರ್ಗೆ ಬೇರೆ ತಾಂಗ ಕೊಡ್ತಿರ್ಗೆ ಮುಗಿಂಜಿತ್ತ ಕೂಟಾಗಿ ದಯವಂತ ಆರ್ಲ ವೇದಿಕೆ ಬರೋಡು ಬಂದ್ ಕೇಳಿದ್ರು ಶ್ವೇತ ಮನೋಜ್ ಅನ್ನ ದಾದ ಗೊತ್ತುಂಡೆ ಪಲ್ಲ ಬೇಜಾರು ಒಂಜಿ ಪಿಲಿಕ್ ದಾಖಲೆಗೆ ಏರು ತಾಂಗು ಕೊರ್ಪರ ಅಪ್ಪಗ ಮಾತ್ರ ಪಿಲಿ ಲಕ್ಕರ ಸಾಧ್ಯ ಖಂಡಿತ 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 ಈ ಪ್ರತಿಷ್ಠಾನದಕ್ಕೂ ಮಲ್ಪಿನ ಅವೇ ಕಾರಣ ಬೋಡಾದ್ ಸೊ ಸುಷ್ಮಾ ಮೇರಿ ಇಡೀ ಕರ್ನಾಟಕಡು ಒಂಜಿ ಪಿಲಿ ನೃತ್ಯಗು ಬಾರಿ ಫೇಮಸ್ ಮೇರಿ ಇಡೀ ಪ್ರಸಿದ್ಧ ಕರ್ನಾಟಕಡು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು ಸುಷ್ಮಾಗ ಸೊ ಸುಷ್ಮಾ ವೇದಿಕೆ ಒಂಜಿ ರಡ್ಡಿ ಪಾಡು ಬರತ್ತೆ ಸುಷ್ಮಾ ಒಲ್ಲರ್ ಈರ ಮೋನ ತೋಜಿ ಮಗ ಮೇರೆ ಕ್ಯಾಮರಾದಾರ ಸರಿ ಅಡ್ಡ ಉದ್ದೀಪಿನಿ ಅಂಕೆ ನಿಕಲ ಅಣ್ಣ ಆ ಮಲ್ಲ ಕ್ಯಾಮರಾದಾರ ಆರು ಕೂಕಿ ಮಂತೊಂದುಲ್ಲೇರ್ ಆರು ಏರಲ್ಲಿ ಮೋನೆ ತೋಜಂದಿಲಕ್ಕ ಆರು ಪಚ್ಚಂಗಿದಾರ ಆರು ಗೊತ್ತಾಗ್ತಿ ಜಾನ್ ಸರಿ ಉಪ್ಪಡ್ ಒಂಜಿ ರೆಡ್ ಸ್ಟೆಪ್ ಮಗ ಅವೇ ಎಸ್ ಐ ಥಿಂಕ್ ಕುಡ್ಲದ ಮಮಲ್ಲ ಪರ್ಬ ಪಿಲಿ ಪರ್ಬದು ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಕ್ಷಣ ಅಂದು ಸುಷ್ಮಾ ಇಡೀ ಕರ್ನಾಟಕಡು ಪೊಣ್ಣು ಪಿಲಿ ಇಂದು ಪಂಡ ಸುಷ್ಮಾ ಅಂದ ಆತನ ಆತೊಂಜಿ ಎಡ್ಡೆ ಪುದರ್ನ ಪಡೆದ ಒಟ್ಟಿಗೆ ಶರ್ಮಿಳಾ ದಾದ ಗೊತ್ತು ಆರು ಮಾತ್ರ ಅತ್ತೆ ನವೀನೇರಲ್ಲಿ ಇರತ್ತೆ ನಮ್ಮ ತೀರ್ಪುಗಾರ್ರೆ ಆರ್ನ ಮಗಲು ಹೊರ್ತಿಲ್ಲೇರು ಆರ್ನ ಮಲ್ಲ ಪಿಲ್ಲಿತ್ತಾರೆ ನಮ್ಮ ಮುಲ್ಪ ಯಾಕಡೆ ತುಯಿಲ ಕಾಣೆ ಗುಪ್ಪಡ ಸುಷ್ಮಾನ ಬಗ್ಗೆ ಇನ್ಸ್ಟಾಗ್ರಾಮ್ ಅದುಪ್ಪು ಫೇಸ್ಬುಕ್ ಅದುಪ್ಪು ಯೂಟ್ಯೂಬ್ ಅದುಪ್ಪು ಸ್ಕ್ರೋಲ್ ಮಂತಂತ ಫೋನಾಗ ಸುರುಕು ತೋಜನ ಚಿನ್ನ ಪಿಲಿ ಪನ್ನಲ ತಪ್ಪ ಒಂದು ಸುಷ್ಮಾ ಸುಷ್ಮಾ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆ ಇರ್ನ ಪಚ್ಚನ ತೂಪಿನ ಚಿನ್ನ ಕಣ್ಣು ಎಂಕಲ್ನ ಅವರಿಗೊಂಡು ತಾಸೆದಕಲು ಡೋಲ್ದಕಲು ಒಂಚೂರು ಕೈತ ಕಾಯ್ಬುಗ ಸುರು ಮಲ್ಬುಗ ಪಿಲಿ ಪರ್ಬ 2022 ಸುಷ್ಮಾ ಅಶೋಕ್ ಕಾಡಬೆಟ್ಟು yes
ಪೇಜವರ್ರ ಅಶೋಕಣ್ಣ ತನ್ನ ಮಗ ರಡ್ಡು ಜನದ ಮೋನದ ದೇಕಿ ಅವೇ ತೊಟ್ಟಿಗೆ ಪಾಡ್ ನಂಚಿನ ಪಜ್ಜೆ ಅವ್ ರಡ್ಡಲ್ಲ ಬಾರಿ ಕಣ್ಣು ತಂಪು ಮಲ್ಪನ ಚಿತ್ತಿನ ಕ್ಷಣ ಬಣ್ಣ ತಪ್ಪ ಬಂದು ಅಕಲ್ ಮೋನದ ದೇಕಿನ್ ಬಂದ್ ಪೂಜಾನ್ ಹಾ. ಅಕಲ್ನ ಪೌಲದ ಬಾರಿ ಪುರ್ಲುಂಡತೆ ಅವೇನ್ ಬಂದ್ ಪ್ಯಾನ್ ಬಡಣ್ಣ ಮೋನೆ ತೂ ಸರಿ ತೂ ತುಜಾನ ಅಶೋಕಣ್ಣ ಖಂಡಿತ ಸೊಲ್ಮೇಲಮ್ಮ ಮಲ್ಲ ಸೊಲ್ಮೇಲ್ ಅಶೋಕಣ್ಣಗೆ ನಮಸ್ತೆ ಸರ್. ಬಾರಿ ಪುರ್ಲುಡಿ ಈ ಪೊರ್ತು ಬೈದಾರಿ ಇರಿಗೆ ಸೊಲ್ಮೆ ಸಂದ ಆಯ್ತು ಮಲ್ಪ ಆಯ್ತು ಒಟ್ಟಿಗೆ ಇಡೀ ಕೂಟ ಇನಿ ಯಾನು ಸುಷ್ಮನ ಬಗ್ಗೆ ಒಂಚೂರು ಪನ್ನಾಗ ಒಂಜಿ ಸಾಧಾರಣ ಮುಲ್ಪಾರದ ನಾಡ್ದು 500 ಅಂಚಿನ ಪಿಲಿಕುಲಿಲ್ಲ ಅಂಚಿನ ಪೊಣ್ಣು ಜೋಕುಲು ರೆಡಿ ಇಲ್ಲ ಅನ್ನಿಟ್ಟೆ ಒಂದು ತಾಟಿ ಬಟ್ಲು ಹಾಕ್ಲೇಗೆ ವಾ ಒಂಜಿ ಮಲ ಕೂಟೋಗ ಪಾಡಲ್ಲ ಆ ಪೊಂಜೋಕಲ್ ನಲಿಪುರಿನ ಮಾಡ್ತು ಒಂದು ನಮ್ಮ ತುಳುನಾಡದ ಬದುಕದ ಬುಳೆಪ್ಪದ ಒಂಜಿ ಭಾಗ ಅಂದ ಪನ್ನುಲೆ ಅತ್ತೆ ಮಾತ್ರ ಸುಲ್ಮೇಲ್ ಬಾರಿ ಪೊರ್ಲುಡು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಒಂದ್ ವಿಷಯ ಬಂದ್ರೆ ದಾದ ಬಂಡ ಜೋಕಲ್ಪುರ ಪಿಲಿಪಾಡ್ರಿಗೆ ಬಾರಿ ಇಂಟ್ರೆಸ್ಟ್ ಇಲ್ಲ ಪುಣ್ ಜೋಕಲ್ಪುರ ಅವು ಬಾರಿ ಖುಷಿತ ವಿಷಯ ಯಾನ್ ನಾಲ್ಕನೇ ಕ್ಲಾಸ್ ಜೋಕಲು ಸೂಕ್ಷ್ಮಂಬಕ ಪ್ರೀತಿ ಇಪ್ಪನಗನೆ ಕೃಷ್ಣ ಮಠ ಸ್ಟೇಜ್ ಆಗಲೇ ನಲ್ಪದೆ ಅವೆಡ್ದ ಬಕ್ಕನೆ ಮೊಲೆಗೆ ಸೆಕೆಂಡ್ ವಿಷಯ ಆಗ್ಬೇಕ ಬಣ್ಣ ಮಾಡಿದೆ ಸ್ಟಾರ್ಟಿಂಗ್ ಇತ್ತ ದಾದ ಬಣ್ಣ ಪಣ್ಣು ನಲ್ಪನ ಖುಷಿ ಬಕ್ಕ ಮದ್ಮಾತಿನಕುಲ್ ಪಂಡ 20 ವರ್ಷ ಮಿತ್ತಿದಾಗಲೇನು 14 ಜನ ಡೆಲ್ಲಿಗೆ ತುಂಬೋದು ಗೇಟ್ ಆಫ್ ಇಂಡಿಯಾದ ಎದುರು ಮೂಜಿ ಗಂಟೆ ರಡ್ಡೆ ದಿನ ನಲ್ಪದು ಬೈದೆ ಮಹಿಳಾ ಟೈಮ್ ಫುಲ್ ಐ ಥಿಂಕ್ ಅವ ಒಂಜಿ ಮಲ್ಲ ಸಾಧನೆ ಅಂದ ಪನ್ನೋರಿ ವರ ಜೋರ ಆಯ್ನ ಚಪ್ಪಾಳೆ ಅಂಚನೆ ಬಾರಿ ಸುಷ್ಮಾ ಒಂಜಿ ರಡ್ಡು ಪಾತೆರ ಓಕೆ ಒಂದು ಫಸ್ಟ್ ಟೈಮ್ ಪಿಲಿನಲ್ಲಿ ಕಾಯಿ ಬೊಕ್ಕ ಕುಡ್ಲಾಡು ನನಂಜು ಕಾಂಪಿಟೇಷನ್ ಪಂಡ ಪಿಲಿ ಪರ್ಬ ಆ್ಯಂಡ್ ಎಕ್ಸ್ಪೆಕ್ಟೇಷನ್ ಇತ್ತು ಮಸ್ತ್ ಗ್ರ್ಯಾಂಡ್ ನಡೆದೊಂದುಂಡು ಆ್ಯಂಡ್ ಆರ್ಗನೈಸೇಷನ್ಲ ಅತ್ತೆ ಪೊರ್ಲ ಆತುಂಡು ಆ್ಯಂಡ್ ಎಂಕಲಿನ ಇನ್ವೈಟ್ ಮಂತಿನ ಥ್ಯಾಂಕ್ ಯು ಸೋ ಮಚ್ ಪ್ರತಿ ವರ್ಷ ನಿಗಲ್ ಇಂಚನೆ ಈ ಒಂದು ಕಾಂಪಿಟೇಷನ್ ಮಲ್ತಂಬೋಡು ನನ್ನ ದುಂಬೋಗ್ಲ ನನಾತೆ ಎಡ್ಡೆ ಅವಡಂದಕ್ಕೇನೋ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಬಾರಿ ಪೊರ್ಲುಡು ಪೇಜಾವಟ್ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ವಿಶ್ಲೇಷಣೆ ಕೊರಿಯರು ಶರ್ಮಿಳಾ ಅಂಡ್ ಮೊಕಲ್ನ ಅವೇ ಮನೋಜನ್ ನಮ್ಮೊಟ್ಟಿಗೆ ಉಳ್ಳೇರಿ ಕಾರ್ಪೊರೇಟರ್ ಆರ್ಲ ಒಂಜಿ ತಂಡ ಮಲ್ಲ ಮಟ್ಟದ ಸಪೋರ್ಟ್ ಬಂಡಲ ತಪ್ಪ ಒಂದು ಮಲ್ಲ ಮಟ್ಟದ ಬ್ಯಾಕ್ ಬೋನ್ ಬಂಡಲ ತಪ್ಪ ಬಂದು ಮನೋಜನ್ನ ಒಂಜಿ ರಡ್ಡು ಉಡಲ್ದ ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟೊನ್ನೂರಿಗೆ ಮನೋಜನ್ನ ಪ್ರಥಮವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಎಂಗ್ಲ ಸಂಸದರಾಯನ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ನ ಮಾರ್ಗದರ್ಶನಡು ಎಂಗ್ಲ ಈ ಭಾಗದ ಅಭಿವೃದ್ಧಿ ಹರಿಕಾರೆಂದು ಪಂಡ ತಪ್ಪ ಒಂದು ಈ ಭಾಗದ ಎತ್ತು ಅಭಿವೃದ್ಧಿ ಆತನ ಪೂರ ಕಾರ್ಯಕರ್ತರ ನೆಂಚಿನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿಯರು ಅಂಚನೆ ಈ ಒಂಜಿ ಕುಡ್ಲ ಪಿಲಿಪಾರ್ಬ ಪಂಪಿನ ಒಂಜಿ ಗೊಬ್ಬದ ನೇತೃತ್ವ ವಹಿಸಿನ ಅಂಚಿನ ಶಾಸಕರ ಅಂಚಿನ ಡಿ ವೇದೋಸ್ ಕಾಮತಿಯರಿಗೆ ಪ್ರಪ್ರಥಮವಾದಿಯ ಅಭಿನಂದನೆ ಮಲ್ತೊಂದುಲ್ಲೆ ದಯಪಂಡ ಈತ ಒಂಜಿ ಮಲ್ಲ ವೇದಿಕೆ ನಿರ್ಮಾಣ ಮಲ್ತದ್ದು ಮೂಲೊಂಜಿ 5,000 ಜನ ಪೂಪಿನ ಹಾಕ್ಲಿಗೆ ಪೂರ ವ್ಯವಸ್ಥೆಯನ್ನು ಮಲ್ತದ್ದು ಒಂಜಿ 16 ಟೀಮಿಗೂ ಈ ಒಂಜಿ ಕುಡ್ಲದ ಸಾಂಸ್ಕೃತಿಕ ಧಾರ್ಮಿಕ ಒಂಜಿ ನೆಲೆಯನಚ್ಚಿನ ಪಿಲಿ ನಲಿಕೆನ ಪಿಲಿ ಪರ್ಬದ ಮುಖಾಂತರ ಈ ಅವಕಾಶ ಮಲ್ತಿನ ಮಾತೇರ್ನ ಪರವಾದ ಯಾನರಿಗೆ ಅಭಿನಂದನೆ ಪಡೆದಿಲ್ಲ ಈ ಪಿಲಿ ಗೊಬ್ಬುಗು ಕುಡ್ಲಾಡು ಅಂಚನೆ ಈ ತುಳುನಾಡು ಮಸ್ತ್ ಒಂಜಿ ಇತಿಹಾಸಲ ಉಂಡು ದುಂಬುದ ಕಾಲಡು ಅಪ್ಪೆ ಕೈಕಾರ ಬರೆದಿನ ಬಾಲೆನು ಮಂಗಳಾಂಬೆನ ಎದುರುದು ಇದು ಒಂಜಿ ಬೇಡುವಲ್ಗೆ ದಾದ ಪಂಡ ಅಪ್ಪೆ ಈ ಬಾಲೆಗೆ ಕೈಕಾರ ಸರಿ ಆಡ ನಿನ್ನ ಶೇತಾಡು ಯಾನ ಸೇಡಿ ಮನ್ನದ ಕಲ್ಲರ್ನ ಮೇಕಿ ತೋಡ್ತದ ಬಿಸಲದ ಕರಿನ ಪೂಜಿದು ಪಿಲಿನ ಗೊಬ್ಬರ ಪಂಪಿನ ಪರಕೆ ದೀರಾಗ ಅಪ್ಪೆ ಅಲ್ಲ ಪರಕೆಯನ್ನು ನೆರವೇರಿಸಲ್ಗೆ 5 ಪಕ್ಕ ಸ್ಟಾರ್ಟ್ ಆಯ್ನ ಪಿಲಿನಲಿಕ ಈ ತುಳುನಾಡು ಒರ್ಮೆಲ ಪಸರದು ಇನಿ ಮೂಲ ಕುಡ್ಲಾಡು ಶಾಸಕರ ನೇತೃತ್ವ ಇದು ಮಲ್ಲ ಸ್ಟೇಜ್ ಎಂಗ್ಲಿಗೆ ಒಂದು ಅವಕಾಶ ಕೊರನೆಗೆ ಮಾತರಿಗೆ ಅಭಿನಂದನೆ ಪಡೆದು ಅಂಚನೆ ಈ ಒಂಜಿ ತಂಡದ ನೇತೃತ್ವ ವಹಿಸಿನ ಶ್ರೀಧರ್ ಪೈ ಅಂಚನೆ ಎಂಗ್ಲ ಪಿಲಿತ ನೇತೃತ್ವ ವಹಿಸಿನ ವಿನೋದ್ ಉಳ್ಳೇರು ಅರ್ರ ಅಕ್ಕ ಸುಷ್ಮಲ್ಲೇರು ಅಂಚನೆ ಅಶೋಕನ್ ಉಳ್ಳೇರು ಅಂಚ ಮಾತ ಪಿಲಿ ಒಬ್ಬದಾಗಲಿಲ್ಲ ಅಂಚನೆ ಎಂಗ್ಲ ಈ ಬೆರಿ ಈ ಒಂಜಿ ಕೂಟಾಗ ಬೆರಿಸಾಯದಿಪುನ ಎಂಗ್ಲ ಜವನಿಯರು ಮಾತ ನಟೊಳ್ಳೇರು ಕಾದರಾದಿಪುರ ಅಶ್ಫಾಕ್ ಉಳ್ಳೇರು ದಿಲೀಪ್ ಮಹೇಶ್ ಪ್ರಸನ್ನ ವಿಕೇಶ್ ಮಾತರೆಗಳ ಅಭಿನಯ ಪಡೆದು ಏನಾರು ಪಾತ್ರ ಮುಗಿದ್ರೆ ಜೈ ಹಿಂದ್ ಜೈ ಭಾರತ್ ಮಾತಾ ಅಂಚನೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ವೆಂಕಟೇಶ್ ಭಟ್ರು ಒಂಜಿ ರಡ್ಡು ಪಾತ್ರನು ಪನೋಡು ಹಲೋ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಈ ತಂಡ ಭಾರಿ ಎಡ್ಡೆ ಮಲ್ತಂಡು
ಯಾನ್ ಪಣಪಿನೇನು ಪೂರ ಮನೋಹರ ಪ್ರಸಾದ್ ನವನೀತ್ ಶೆಟ್ರ್ ಪೇಜಾವರ್ ಪೂರ ಪಂತೇರೆ ಕೂಡ ದಾಲ ಪಂಡ್ರಗಿಜ್ಜಿ ಬಣ್ಣಗಾರಿಗೆ ತೋಪುಣಂದಾಂಡ ಬಾರಿ ಎಡ್ಡಾಂಡು ಬ್ಲ್ಯಾಕ್ ಟೈಗರ್ನಾಗಲ್ನ ಕತೆ ಪಂಡ್ರಗೆ ಇಜ್ಜಿ ನಿಕಲು ಮಲ್ತದ ತೋಜಾಯರ್ ಬಾರಿ ಎಡ್ಡೆ ಆತಂಡು ಪೇಜಾವರ್ ಸರ್ ಪಂಡ್ ಲೆಕ್ಕನೆ ಕೆಲವು ಮತ ಸುರು ತೂಪಿನಿಂದ ಎಂಕಲ್ಲ ಪಣಂದುಲ್ಲ ಎಂಕುಲ್ ಮಸ್ತ್ ಪಿಲಿ ಪಂತದ ಲೇಸಿಗೆ ಪೋಂದುಲ್ಲ ಅಂಡ ಕೆಲವು ಆ ರೌಂಡ್ ಒಂದು ಮಲ್ದಿನ ಕಸರತ್ತು ಎಡ್ಡೆ ಎತ್ತಂಡು ತಾಸೆ ದಾಕಲ್ನ ಬಾರಿ ಬಾರಿ ಎಡ್ಡ ಮಲ್ದಾರೆ ಕ್ಲಾರಿನೆಟ್ ನಾಕಲ್ನ ಪೇಜಾವರ್ ಸರ್ ಪಂಡ್ ಲೆಕ್ಕನೆ ಪೆತ್ತ ಬುಲಿಪುಣ ಮಲ್ಪುಣ ಇತ್ತಂಡಲ್ಲ ಅವು ಎಡ್ಡೆ ಆ ಮೂರ್ದು ಬೈತಂಡ ಆ ಪೊರ್ತುಗೆ ಅವು ಮೂರ್ದು ಬೈತಂಡ ಎಡ್ಡೆ ಆತಂಡ ಧರಣಿ ಮಂಡಲ ಮಲ್ಲಬಿಲಿ ಬೇಜಾರು ಮಲ್ಪಡಣ್ಣ ಆ ಜೀವನ ಬತ್ತೊಂದು ಹೆಜ್ಜೆನ ಪಾಡ್ದಿನ ಉಂಡತ ಗ್ರೇಟ್ ಪಿಲಿತ ಪೆಜ್ಜೆ ಏತು ಬಂಗ ಉಂಡು ಬಂಡದ ಮಲ್ದಿನ ಕುಲೆ ಅಂಗುಲ್ಲ ಆ ಒಂದು ಏತು ಸ್ಟೆಮಿನಾ ಬಾರ್ದ ರೈಟ್ ಆತು ಪುರ್ಲುಡ್ ಮಲ್ದಾರ ಬಾರಿ ಶೋಕ ಆತು ಮಲ್ಲ ಪಿಲಿ ಎಲ್ಲೇ ಪಿಲಿ ಎಡ್ಡ ಭವಿಷ್ಯ ಉಂಡು ಎಡ್ಡ ಭವಿಷ್ಯ ಬಂಡ ಪೌಲ ಕುಣಿತ ದಾದ ಅಂತ ಬಂಡದು ಎಂಕಲೆ ಮಲ್ಲ ಹಾಕಲೆಗೆ ಈ ಪಂಡದು ಕೊರೊಂದುಲ್ಲಮ್ಮ ಕಂಟಿನ್ಯೂ ಮಲ್ಪ ಅಂಡ ದೇವರೆಡ್ಡ ಮಲ್ಪಡ ಒಂದು ಪಿಲಿ ಪರ್ಬದ ಹಾಕಲು ಪಿಲಿತ ವೇಷದ ಬಗ್ಗೆ ಮಲ್ತಿರಡಲ್ಲ ಈ ಪಿಲಿತ ವೇಷ ಪಾಡ್ದು ಪಿಲಿನ ಈ ನಮನೆ ಗೊಬ್ಬಾದು ಒಂದು ಮಲ್ತಿಂಡಲ್ಲ ನೆಟ್ಟು ಏತು ನೀತಿ ಉಂಡು ಏತು ಜನ ಸೇರ್ದು ನಮ್ಮ ತುಳುನಾಡು ಒಂಜಿ ಏತ್ ನೆಕ್ ಗೌರವ ಉಂಡು ಮರ್ಯಾದೆ ಉಂಡು ಒಂದು ಪಂಪಿನೇನು ಇನಿ ನಮ್ಮ ಈ ಕೂಟೋಡು ತೂವೊಂದುಲ್ಲ ಎಂಕಲ್ನ ಕಮಲಾಕ್ಷರುಳ್ಳೇರು ಆರ್ನ ಪೊರ್ತುಡು ಪಿಲಿವೇಷ ಬರ್ಪುಣೊಂದು ಬನ್ನಾಗ ಬಾಕಿಲ್ ಪಾಡೊಂದು ಇತ್ತನ ಒಂಜಿ ಸಮಯ ಎತ್ತಂಡು ಇನಿಗೆ ಪಿಲಿವೇಷದ ಹಾಕಲು ಬರ್ಪುಣಂದಾಂಡ ಕೈಟ ಲಕ್ಷ ಲಕ್ಷ ಪತ್ತೊಂದು ಆಕಲೇನು ಆಹ್ವಾನ ಮಲ್ಪುಣಂಚಿನ ಒಂಜಿ ಪರಿಸ್ಥಿತಿ ಉಂಡು ನಮ್ಮ ತುಳುನಾಡದ ಶಕ್ತಿಯವು ಒಂದು ಕಡೆ ಮುಟ್ಟಲ ಆವಡು ಪೊರ್ಲಾವಡು ಎಡ್ಡೆ ಆತಂಡು ಬಾರಿ ಶೋಕ ಆತಂಡು ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆ ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಶ್ರೀಯುತ ವೇದವ್ಯಾಸ್ ಕಾಮಚರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ನಮ್ಮ ಈ ತಂಡಗ್ ಒಂಜಿ ಗೌರವನು ಕೊರ್ರೆ ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಇರ್ತೂಲೆ ಮಾತಾಡೋದ್ರಲ್ಲಿ ಒಂಜಿ ಖುಷಿ ಆಪಿನಿ ವೇದವ್ಯಾಸ್ ಕಾಮಚರ್ ಅಂಚಿ ಇಂಚಿ ಆ ಒಂಜಿ ಎನರ್ಜಿನ ಪತ್ತೊಂದು ಪೋಂದುಲ್ಲೆರು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು ಅರ್ನ ಆ ಒಂಜಿ ಎನರ್ಜಿದ ಒಟ್ಟಿಗೆ ಶರ್ಮಿಳಾ ಈ ಮೆಟ್ಟು ತಾಸದ ಆ ಒಂಜಿ ಪೆಟ್ಟಿಗೆ ಎನ್ನಗ ದೋಳದ ಪೆಟ್ಟಿಗೆ ಎನ್ನಗ ವೇದವ್ಯಾಸನೆಲ್ಲ ಮಂಡ್ಯ ಪಂದೊಂದುಂಡು ಅಂಚಾದಿ ಇನಿ ಲಾಸ್ಟ್ ದುಮ್ಮೋರ ಒಂಜಿ ಪರ್ಫಾರ್ಮೆನ್ಸ್ ಉಂಡು ಅಂತ ಪ್ರಾಮಿಸ್ ಮಂದೇರೆ ಕಡೆ ಸೊ ಅಂಚನೆ ಶ್ರೀಯುತ ಈ ಒಂದು ವೇದಿಕೆಗೆ ವೇದವ್ಯಾಸ್ ಕಾಮಚರ್ನ ಒಟ್ಟಿಗೆ ಬೆಮಲ್ತೆ SKS ಕಾರ್ಕಳ ಟೈಟಲ್ ಸ್ಪಾನ್ಸರ್ ಮೊಕಲು ಈ ಒಂದು ಕಾರ್ಯಕ್ರಮ ಈತ ಪೊರ್ಲುಡು ನಡಪೋಡು ಅಂದ ಮಸ್ತ್ ಜನ ಸಪೋರ್ಟ್ ಮಂದೇರು ಐಟ್ SKS ಕಾರ್ಕಳ ಮೊಕಲು ನಮ್ಮ ಟೈಟಲ್ ಸ್ಪಾನ್ಸರ್ಸ್ ಸೊ ನೆತ್ತ ಓನರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಅಂಚನೆ ಆಯ್ತಾ ಜನರಲ್ ಮ್ಯಾನೇಜರ್ ಆಯ್ನಂಚಿನ ದೀಕ್ಷಿತ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ತುಳುನಾಡದ ಪೆರ್ಮೆದ ನಿರ್ದೇಶಕಿ ಅಂಚನೆ ಕಲಾವಿದೆ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ನಿರ್ದೇಶಕಿ ಅವತ್ತ ಒಟ್ಟಿಗೆ ತುಳು ರಂಗಭೂಮಿದ ಬದಲಾವಣೆದ ಹರಿಕಾರೆ ಒಂದು ನಾಟಕ ಕಡಿಮೆ ಅವಧಿಡಿ ಮಲ್ಲ ಮಟ್ಟಡಿ ಯಶಸ್ವಿ ಆತನ ಬಂದಿತ್ತ ಅವು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ನಿರ್ದೇಶನದ ಶಿವದೂತಿ ಗುಳಿಗೆ ಬನ್ಮಣಿಚಿನ ನಾಟಕ ಮುನ್ನೂದು ಪ್ರದರ್ಶನದ ಒಂದು ಪುಣಿಚಿತ್ತಿನ ತುಳುವ ನಾಡದ ಮಮಲ್ಲ ಒಂಜಿ ಪೊರ್ಲ ಕಂಠದ ನಾಟಕ ಬಣ್ಣ ತಪ್ಪ ಬಂದಿ ನಾಟಕ ರಂಗಭೂಮಿದ ಬದಲಾವಣೆದ ಹರಿಕಾರ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಈರ ದವಂತದ ಮಿತ್ತ ಚಾವಾಡಿಗೆ ಬರಡು ಬಂದು ಕೆಣದಲು ವಿಜಯನ್ನ ಅಂಚನೆ ಅನಗ ಸುಜುಕಿ ಸನ್ ಪ್ರೀಮಿಯಂ ಆಯಿಲ್ ನೆತ್ತ ಓನರ್ ಆಯಿ ನಂಚಿನ ಸಾಂಬಾ ಶಿವ ರಾವ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಯಾನೆ ಕೊಡರ ಪಂಡ ಒಂಜಿ ಕಾರ್ಯಕ್ರಮ ಪುರ್ಲುಡು ನಡೆಯೋಡು ಒಂದು ಅಂಡ ಐಕು ಮಸ್ತ್ ಜನ ಸಪೋರ್ಟ್ ಮಲ್ಪುನಕುಲುಪೇರು ಕೆಲವೇರು ಪ್ರತ್ಯಕ್ಷವಾದ ಸಪೋರ್ಟ್ ಮನ್ಪೇರು ಕೆಲವೇರು ಪರೋಕ್ಷವಾದ ಸಪೋರ್ಟ್ ಮನ್ಪೇರು ಆ ಸಪೋರ್ಟ್ ಮಲ್ತಿನಕ್ಲೆಗ್ ಮಾತರೆಗ್ಲ ಹೊರ ಜೋರಾಯನ ಚಪ್ಪಾಳೆನ ನಮ್ಮ ಕೊರಡೆ ದಾಯಂದು ಪಂಡ ಒಂಜಿ ಈತ್ ಮಲ್ಲ ಕಾರ್ಯಕ್ರಮ ಈತ್ ಶೋಕುಡು ಸುವ್ಯವಸ್ಥೆಡು ಪೋಡು ಒಂದು ಪಂಡ ಅನೇಕ ಜನ ಕಾರಣಕರ್ತರು ಉಪ್ಪೇರು ಕುಡ್ಲದ ಪಿಲಿಪರ್ಬ ರಡ್ಡು ಸರತ 22 ಈ ಅಮೋಘವನಿಚ್ಚಿನ ವೇದಿಕೆಡಿ ಒಂಚಿ ಲೇಸಿ ಈತ ಪೊರ್ಲ ಕಂಡಡ ಅವಡಂಡ ಐಕೆ ಅವೇತು ಚನ್ನಮಾನಿಲಿನ ಬೆಗರು ಉಂಡು ಅವೇತು ಚನ್ನಮಾನಿಲಿನ ಶ್ರಮ ಉಂಡು ಡೆಡಿಕೇಶನ್ ಉಂಡು ಅಂಚಾದೆ ಅವ ಮಾತಿರೆಲ್ಲ ಈ ಕೂಟದ ಪರವಾದ ಇಂಕಲು ಸೊಲಿತಿದ ಸೊಲ್ಮೆನ ಸಂದಾಯಿತ ಮತ್ತೊಂದಿಲ್ಲ ವೇದಿಕೆ ನಿಮಿತ್ತ ಬಾರಿ ಪೊರ್ಲ ಕಂಡಿದ ಪ್ರದರ್ಶನ ಕೊರನ ಚಿತ್ತಿನ ರಡ್ಡನ ತಂಡ ಅವು ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಈ ತಂಡದಗಳಿಗೆ ಬಾರಿ ಎಟ್ಟ ತೀರ್ಪುಗಾರರನ್ನ ಕಡೆಡ್ದೆ ತಿಕ್ಕದಾತಂಡೆ ಅಪ್ಪ ಶಾರದೇನ ಆಶೀರ್ವಾದ ಅನುಗ್ರಹ ಇನಾಮತಿಗುನ ಜೀತನ ಅವಕಾಶಲ ಆ ದೇವರಿ ಎತ್ತಾವಾಡ ಅನ್ಬಿನ ಶುಭ ಪಾತ್ರನ ಎಂಕೊಲ್ಲ ಈ ಪಟ್ಟೊಂದಿಲ್ಲ ನನ್ನ ದೊಂಬಗು ಅಂಚನೆ
ನಮ್ಮ ಕಾರ್ಯಕ್ರಮಗೂ ಸಪೋರ್ಟ್ ಮಾಡ್ತೀನಂಚಿನ ನಮ್ಮ ಟೈಟಲ್ ಸ್ಪಾನ್ಸರ್ SKS ಕಾರ್ಕಳ ಸೊ ನೆತ್ತ ಜನರಲ್ ಮ್ಯಾನೇಜರ್ ಆಯ್ನಂಚಿನ ದೀಕ್ಷಿತ್ ಸರ್ ಮೆರೆಗ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೇರು ಈ ಒಂಜಿ ಸಂದರ್ಭಡು ಗೌರವನು ಕೊರಡು ಬಂದಿಕೆ ಅಂಚನೆ ಮಾತ ನಮ್ಮ ಶ್ರೀಧರನ್ನ ಇರ್ಲ ಜೊತೆಯವರು ಮನೋಜನ ಇರ್ಲ ಜೊತೆಯವರು ಶಾಸಕರ ಎಸ್ ಆಲ್ ಬ್ಯೂಟಿಫುಲ್ ಪೀಪಲ್ ಇನ್ ಒನ್ ಬ್ಯೂಟಿಫುಲ್ ಫ್ರೇಮ್ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಮಿತ್ತ ಚಾವಡಿಡಿ ಕುಡರ ಒಕ್ಕರ ಜೋರಾಯಣ ಕೈತಾಟಿದ ಆಶೀರ್ವಾದ ಈ ತಂಡದಲ್ಲಿ ನಮ್ಮ ಸಂದಾಯಿತ ಮಲ್ಪಗ ಅಪ್ಪ ಶಾರದಿನ ಆಶೀರ್ವಾದ ಅನುಗ್ರಹಡೆ ನಾತೆ ಮಲಮಲ್ಲ ವೇದಿಕೆ ನಿಕ್ಲೆ ತಿಕ್ಕುಲಕ ಅವಾರ್ಡ್ ಬಂದ್ಬಿಡಿ ಚಿತ್ತಿನ ಶುಭ ಆಶೀರ್ವಾದ ನಮ್ಮ ಅಂಚನೆ ಕಾರ್ಯಕ್ರಮಕ್ಕೂ ಬತ್ತಿನಂಚಿನ ಶ್ರೀಯುತ ಸಾಂಬಾಸಿವ ರಾವ್ ಮೆರೆಗ್ಲಾ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೇರ್ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಈ ಒಂದು ಸಂದರ್ಭಡು ಗೌರವಿಸೋಡು ಪಂದಕ್ಕೆ ಏನೊಂದಿಲ್ಲ ಸೊ ಸಾಂಬಾಸಿವ ರಾವ್ ಮೇರ್ ಒಬ್ಬೇ ಒಂಜಿ ಕಾರ್ಯಕ್ರಮ ಆಡು ಕುಡ್ಲಾಡು ಬಾರಿ ಒಂಜಿ ಎಟ್ಟ ರೀತಿಡ್ ಸಪೋರ್ಟ್ ಮನ್ಪರೆ ನಿಖಿಲ್ ಕೋಟ್ ಕೇಂದು ಪರ ಅನಗಾ ಸುಜುಕಿ ಸನ್ ಪ್ರೀಮಿಯಂ ಆಯಿಲ್ ಸೊ ಮೆರ್ನ ಒಂಜಿ ಪುದರ್ ಈ ಒಂಜಿ ಸ್ಪಾನ್ಸರ್ ಮಾತಾ ಸಾಧಾರಣ ಕಾರ್ಯಕ್ರಮ ಉಪ್ಪುಂಡು ಬಾರಿ ಒಂಜಿ ಎಟ್ಟ ರೀತಿಡ್ ಕಲೆಕ ಸಪೋರ್ಟ್ ಕೊರ್ಪಿನಾರು ಒರ ಜೋರಾಯನ ಚಪ್ಪಾಳೆ ಸಾಂಬಾಸಿವ ರಾವ್ ಮೆರೆಗ ಧನ್ಯವಾದಗಳು ಸರ್ ಸಾಮಾಜಿಕ ಕ್ಷೇತ್ರ ಅದು ಪೋ ಧಾರ್ಮಿಕ ಕ್ಷೇತ್ರ ಪೋ ಕಲಾ ಕ್ಷೇತ್ರಡೆ ತನ್ನನ್ನು ತಾನು ತೊಡಗಿಸ ಒಂದು ಏನರ್ದಾಪನ ಚಿತ್ತನ ಕೊಡುಗೆನ ಖಂಡಿತವಾದ ಕೊರಪೆ ಪಂಪಿನ ಭರವಸೆದ ಪಾತ್ರನ ಕೊರನ ಚಿತ್ತಿನ ಮಾನಾದಿಗಿದ ವ್ಯಕ್ತಿತ್ವದ ಮನಿ ಕುಡರ ಬೊಕ್ಕರ ವಂದನೆ ಅಭಿವಂದನೆ ಅಂಚನೆ ನಮ್ಮ ಕುಡ್ಲದ ಪೆರ್ಮೆದ ಕಲಾವಿದೆ ಪಂಡ ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ ಸರ್ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳರೆ SKS ಕಾರ್ಕಳ ಟೈಟಲ್ ಸ್ಪಾನ್ಸರ್ ಮೊಕುಲು ಐತ ಜನರಲ್ ಮ್ಯಾನೇಜರ್ ಆಯಿ ನಂಚಿನ ಶ್ರೀಯುತ ದೀಕ್ಷಿತ್ ಸೊ ಮೇರೆಗ್ ಮಾಲಕರು ಸುಧೀರ್ ಕುಮಾರ್ ಶೆಟ್ಟಿ ಸೊ ಇವರು ಕಾರಣಾಂತರಗಳಿಂದ ಬರಲಿಲ್ಲ ಸೊ ಅದಕ್ಕೋಸ್ಕರ ದೀಕ್ಷಿತ್ ಅವರು ಅವರನ್ನ ರೆಪ್ರೆಸೆಂಟ್ ಮಾಡಿದ್ದಾರೆ ಈ ಒಂದು ಸಂದರ್ಭದಲ್ಲಿ ನಾವು ಇವರನ್ನ ಪ್ರೀತಿಯಿಂದ ಗೌರವಿಸ್ತಾ ಇದ್ದೇವೆ ಈ ಒಂದು ಗೌರವದ ಜೊತೆ ನಿಮ್ಮ ಒಂದು ಚಪ್ಪಾಳೆಯ ಗೌರವ ಬಂದ್ರೆ ಈ ಒಂದು ಕ್ಷಣ ಇನ್ನಷ್ಟು ವಿಶೇಷವಾಗುತ್ತೆ ಹಾಗೆ ನಮ್ಮ ಕರಾವಳಿ ಕರ್ನಾಟಕದ ಹೆಮ್ಮೆಯ ನಟ ನಿರ್ದೇಶಕ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಇವರಿಗೂ ಈ ಒಂದು ಸಂದರ್ಭದಲ್ಲಿ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ನಾವು ಗೌರವಿಸ್ತೇವೆ ನಾಟಕದ ಇತಿಹಾಸದಲ್ಲಿ ಒಂದು ಅಮೋಘವಾದ ಇತಿಹಾಸವನ್ನು ಬರೆದಂತಹ ಒಂದು ಕೀರ್ತಿ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಇವರಿಗೆ ಸಲ್ಲುತ್ತದೆ ಈ ಒಂದು ಸಂದರ್ಭದಲ್ಲಿ ನಿಮ್ಮ ಈ ಒಂದು ಅಮ್ಮಿ ನಾನೊಂದು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಒಂದು ವಿಶೇಷತೆ ಉಂಟು Yes, ಪಂಡ್ಲೆ ಸರ್. ಆಯ್ನಾತಿ ಬೇಗೋಡಿ ಆರ್ರೆ ಪಿಲಿ ನಾಟಕ ಬರ್ಪುಂಡು ಅಂತೆ. ಪಿಲಿ ನಾಟಕ ಅವಳು ಬೇಗೋಡಿ ಇತಿಹಾಸ ಆರ್ನ ಮೈತಿದಿ ನಾಟಕದ ಒಟ್ಟೊಟ್ಟಿಗೆ ಫಿಲಿ ನಾಟಕ ಎಲ್ಲ ಬರ್ಪುಂಡು ಅವನ್ ಇದು ಐನೆ ನನಂದಾದಂದಕ್ಕೆ ನೈಟ್ ವಿಶೇಷತೆ ದಾದಕ್ಕೆಂಡ ಯಾನ್ ಎಕಡೊಂಜಿ ಪಂಡನೆ ತುಳುನಾಡದ ಪಿಲಿ ಪಚ್ಚೆ ಪಂಪಿನೊಂಜಿ ಬೂಕುದ ತಯಾರ ಒಂದುಂಡು ಒಂಜಿ ಬುಡುಗಡೆ ಆಪುಡು ನಾಂಡ ಆರ್ನ ಪಿಲಿ ನಾಟಕ ಯಾಪ ಬುಡುಗಡೆ ಆಪುಡು ಆ ದಿನೊಟ್ಟೆ ಮಲ್ಪೆ ಬಂದು ಆರ್ನ ಬಂತೆ ಬಾರಿ ಒಂಜಿ ಪೊರ್ಲದ ಸಮ್ಮಿಲನ ಅವೇನಿ ಈ ಸಂದರ್ಭಡು ಪಂದ ನಲ್ಲಾತು ಖುಷಿದ ವಿಚಾರ ಐ ಥಿಂಕ್ ಒಂದೊಂಜಿ ಪರ್ಫೆಕ್ಟ್ ಮೂಮೆಂಟ್ ಪರ್ಫೆಕ್ಟ್ ಪ್ಲೇಸ್ ಅಂದ ಪನಲ್ಲಿ ಧನ್ಯವಾದಗಳು ಸರ್ ಹರೀಶ್ ಅಂಚನೆ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ನಿಕ್ಲಿಗೆ ಧನ್ಯವಾದ ಸಮರ್ಪಿಸುವಂದಿಲ್ಲ ಈ ಒಂದು ಸಂದರ್ಭದಲ್ಲಿ ನಿಮಗೆ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ ವರಿ ಪೊರ್ಲ ಕಂಡಿದ ಪ್ರದರ್ಶನ ಕೊರಚಿದನ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ದ ಮಾತ ಆಯೋಜಕರಿಗೆ ಕಲಾವಿದರಿಗೆ ಪೊರ್ತುಡು ಕುಡ್ಲದ ಪಿಲಿಪರ್ಬ 2022 ಆಯೋಜಕರ ಬರವಾದೆ ಕೂಟದ ಕಲ ಬರವಾದ ಕುಡರ ಬುಕ್ಕರ ಸೊಲೈತಿದೆ ಸೊಲ್ಮೇನೆ ಸಂದಾಯಿತ ಮತ್ತೊಂದುಲ್ಲ ಧನ್ಯವಾದಗಳು ಅಂಚನೆ ಬೊಟ್ಟು ಒಂದು ಡಾನ್ಸ್ ಮಲ್ತ ಪಿಲಿ ನಲಿಕೆ ಸ್ಟೆಪ್ ಪಾಡೊಂದೆ ಕುಲ್ಪೋಡು ಸೊ ನಿಕುಲ್ ಬೊಟ್ಟಲೆ ದಾಪಂಡ ಸ್ಟೇಜ್ ದ ಮಿತ್ ಬನ್ನ ಐಟ್ ಪರ್ಬದ ಪಿಲಿ ಓ ಕೈಲೇರ್ ಪಿಲಿಯವರ ಪರ್ಬದ ಪಿಲಿ ನಲ್ತಿನಾರು ಕೈದೇರ್ ಪಿಲಿಯವರ ಹಾ ಸರಿ ಎಸ್ ಬಡಿಗ ತಾಸೆದಕಲು ತಯಾರಲೆ ಕಲರ್ದು ಜಪ್ಪುನಾಗಲ ಬಾರಿ ಖುಷಿಟೆ ಪೋಡು ಖುಷಿಟೆ ಬತ್ತರು ಖುಷಿಟೆ ಪೋಡು ನಮ್ಮ ಮಾತೆರ್ಲ ಖುಷಿಟ ನಿಕಲ ಪರ್ಫಾರ್ಮೆನ್ಸ್ ತೂಯ ನನ್ನಲಾತ ಎಡ್ಡೆ ಪರ್ಫಾರ್ಮೆನ್ಸಸ್ ಬರ್ರೆ ಉಂಡು ತೀರ್ಪುಗಾರರನ್ನ ಮೇಟಿರಲ್ಲ ಅಲ್ಲಿ ಕೊರ್ಲ ಕಂಡಿದ್ದ ತೀರ್ಪುನ ಪಡೆಯನ್ನು ಚಿತ್ತಿನ ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ಕುಡ್ಲದ ಪಿಲಿಬರ್ಬ 2022 ಅಮೋಘವಾಗಿ ಚಿತ್ತಿನ ವೇದಿಕೆಯಲ್ಲಿ ಅಂಚನೆ ಯಾನ್ ಎಕ್ವಾಡೋರ ಪಂಡೆ
ಯಾನೆ ಕಡೋರ ಪಂಡ ನಮ್ಮ ಕಾರ್ಯಕ್ರಮದ ಒಂದು ವಿಶೇಷತೆ ದಾದ ಎಂದು ಪಂಡ ಸ್ವಚ್ಛತೆಯನ್ನು ಕಾಪಾಡುನ ತೋ ಈ ಒಂಜಿ ಇಡೀ ಒಂಜಿ ಎನ್ವೈರನ್ಮೆಂಟ್ ಈ ಒಂಜಿ ಪರಿಸರನು ಬಾರಿ ಒಂಜಿ ಸ್ವಚ್ಛತೆ ದೀಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರು ನಮ್ಮ ಆರ್ಗನೈಸರ್ಸ್ ಸೊ ಅಂಚನೆ ಕಾರ್ಯಕ್ರಮನು ಮುಂದುವರಿಸೊಂದು ಇತ್ತ ಒಂತ ಚೇಂಜಸ್ ಉಂಡು ಅವು ದಾದ ಅಂದು ಪಂಡ ನನ್ನದ ನಿರೂಪಣೆನು ಮಲ್ಪರ ನನ್ನ 2 ಜನ MC ನಕುಲು ಬರಂದುಲ್ಲೇರು ನಿರೂಪಕರು ಬರಂದುಲ್ಲೇರು ಸೊ ಅಕ್ಲೇನ್ ಎಂಕುಲು ಒಂಜಿ ವೇದಿಕೆಗೆ ಸ್ವಾಗತಿಸುವಂದುಲ್ಲ ಎಂಕಲ್ನ ದೊಂಡೆದ ಪಸ ಆಜು ನಂಚಿನ ಬರ್ದುಡು ನಮ್ಮ ಕರಾವಳಿ ಕರ್ನಾಟಕದ ನಿಶ್ಚಿತಿನ ನಟ್ಟು ಪೆರ್ಮೆದ ನಿರೂಪಕರು ನಿಂತು ವೇದಿಕೆ ದಮಿತೆ ಲೆಪ್ಪು ನಿಶ್ಚಿತಿನ ಪಡ್ತು ಐ ವುಡ್ ಲೈಕ್ ಟು ವೆಲ್ಕಮ್ ಆನ್ ದಿ ಸ್ಟೇಜ್ ಸೌಮ್ಯ ಕೋಟ್ಯಾನ್ರಿಗೆ ಜೊರಾಳಿ ಚಪ್ಪಾಳಿದ ಆಶೀರ್ವಾದ ಕೊರ್ಕ ಅಂಚನೆ ಅಭಿಷೇಕ್ ಅಭಿಷೇಕ್ ಬಗ್ಗೆ ನೋಡೋಣ ಮೇರೆನ ಆ ಒಂದು ವಾಯ್ಸ್ ದಾದ್ರೂ ಸ್ವರದಾದ್ರೂ ಮಾತಾಡಲ್ಲ ನಮ್ಮ ಇನ್ಸ್ಟಾಗ್ರಾಮ್ ನೋಡಿ ಸಾಮಾಜಿಕ ಜಾಲತಾಣ ಚಿಂತನ ಫೇಸ್ಬುಕ್ ಮಾತೆಲ್ಲ ವಾಟ್ಸ್ಆಪ್ ಸ್ಟೇಟಸ್ ಇಟ್ಲ ನಮ್ಮ ವಾಯ್ಸ್ ಗೆ ಆ ವಾಯ್ಸ್ ಬಂದಾರ ಪಾತ್ರ ಗೊತ್ತಾಗ್ಬಿಡು ಹಾರ್ಟ್ಲಿ ವೆಲ್ಕಮ್ ಆರ್ಚಿ ಅಭಿಷೇಕ್ ಅಂಚನೆ ಸೌಮ್ಯ ಕೋಟ್ಯಾನ್ ಸೊ ಅಭಿಷೇಕ್ ಕೆಲವೊಂಜಿ ಮಾರಲ್ ಸ್ಟೋರೀಸ್ ಮಲ್ತದು ಬಾರಿ ಪುರ್ಲುಡಕ್ಕೆ ಇಮೋಷನ್ಸ್ ಕೊಡ್ದು ಒಂಜಿ ಎಲ್ಲ ಆಡಿಯೋ ಮಲ್ತದು ಕಡಪುರ್ವೇರು ಅವು ಎಂಚ ವೈರಲ್ ಆಪುಡು ಒಂದು ಪಂಡ ಮಾತರೆಗ್ಲ ಅವು ತಿಕ್ಕುದುಪ್ಪುಂಡು ಸೊ ಆಲ್ ದ ವೆರಿ ಬೆಸ್ಟ್ ಬೋತ್ ಆಫ್ ಯು ಥ್ಯಾಂಕ್ ಯು ಸೋ ಮಚ್ ಎಡ್ಡೆ ಪೊರ್ತು ವೈದಾರ ಮಾತ್ರ ಗಂಟಲ ರಡ್ಡೆ ದೊಂಡೆದ ಪಸೆ ಆಜು ನಂಚಿನ ಪೊರ್ತು ಬಂಜಿದ ಪುರಿ ಗುಲಿಪು ನಂಚಿನ ಪೊರ್ತು ನನ ದುಂಬುಗು ಆರ್ಚೆ ಅಭಿಷೇಕ್ ಸೌಮ್ಯ ಕೋಟ್ಯಾನ್ರ್ ಸೊಲ್ಮೆಲು ಮಧುರಾಜ್ ಅಂಚನೆ ಶರ್ಮಿಳಾ ಕೋಟ್ಯಾನ್ ಬೈ ಪೊರ್ಲುದ ನಿರೂಪಣೆ ಮಂಚಲಂಚಿನ ಮಧುರಾಜ್ ಅಂಚನೆ ಶರ್ಮಿಳಾ ಕೋಟ್ಯಾನ್ ಜೋರಾಯಿನ ಕೈತಡಿಕೆ ಮಾತಾಡಿಲ್ಲ ಪ್ಲೀಸ್ ಶರ್ಮಿಳಾ ಅಮೀನ್ ಪಾರ ಅಲ್ಪನೆ ಬನ್ನೊಂದುಲ್ಲೇರ ನಾ ಚೂರು ಧರ್ಮಿಸ್ತಾಂಡ್ ಅಲ್ಪ ಎನ್ನ ಆಡ್ ಆಂಡ್ ಬಟ್ ನಮಸ್ಕಾರ ಕುಟ್ಲ ಈತನ ಜೋಶಿಪ್ಪುನು ಮಧ್ಯಾಹ್ನ ಮುಟ್ಟ ನಮ ಒಂಜಿ ರೆಡ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ಬಾರಿ ಜೋಶ್ ಉಡೆತುಯ್ಯ ನಿಕಲ್ನ ಜೋಶು ನನಲಾತ್ ಮಿತ್ತು ಬೋದಿಪ್ಪುಂಡು ಇತ್ತೆ ನಿಕಲ್ ಏತಾಪುಂಡ ಆತ್ತು ಜೋರ್ಡೆ ಎಂಕ್ಲೆಗೋಸ್ಕರ ಹಾಯ್ ಪಂಡರಡ ಬಾರಿ ಎಡ್ಡೆ ರೆಡಿ ಉಳ್ಳಾರಾ ಕುಡ್ಲಕಲ್ ರೆಡಿ ಉಳ್ಳಾರಾ yes so on the count of 3 2 and 1 ಬಾರಿ ಜೋಗ ಅವ್ರಿ ಒಬ್ಬದೊಟ್ಟು ಇಂಜ ಮಾಡಿ ಇருந்து ಗೊತ್ತಾಯ್ತು ಬಾರಿ ಬರಲ್ಲ ಅದನ್ನು ಪಿಲಿಪರ್ಬ ರಡ್ಡು ಸಾರುತ್ತ ಇವತ್ತು ರಡ್ಡು ಈ ಪೊರ್ಲ ಕಂಟದ ಚಾವಡಿಡು ನಾವು ಮಾತಿರ್ಲವಿಲ್ಲ ಬನಟು ರೆಂಜದ ಮರ ಪನೆಟ್ಟು ಗೋಲಿದ ಮರ ಶನಿ ದೋಷಗು ಅಶ್ವಥ ಮರ ಎಣ್ಣೆಗೆ ಪೊನ್ನೆದ ಮರ ನಾಗದೇವರಿಗೆ ಕಾಯಲ್ ಪಿಂಗಾರ ಭಗವತಿಗೆ ಮಲ್ಲಿಗೆದ ಶೃಂಗಾರ ಊರ್ದ ದೇವಗೂ ಅಡುಗೊಲಸುನ ಕ್ರಮ ರಾಗದ ಪಾರ್ದನಗೂ ಕೋಲ ನೇಮದ ಪರ್ಬ ತಾಸದ ಪೆಟ್ಟಿಗೆ ಪಿಲಿ ನಲಿಗೆದ ಪರ್ಬ ಜೋರಾಯನ ಕೈತಾಡಿ ನಿಖಿಲ ಮಾತಾಡಲ ಕೆಲವೊಂದು ತುಳುನಾಡದ ಪೊರ್ಲ ಕಂಠದ ಈ ಒಂಜಿ ಚಾವಡಿಡು ಪಿಲಿ ಪರ್ಬದ ಕೌಜಿ ಗಮ್ಮತ್ತರು ನಮ್ಮ ಮಾತೇರವುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಂಪಿನ ನಿಕ್ಲೆ ಮಾತೆಗಳ ಗೊತ್ತು ಪೊಡು ಒಂದು ಕೇವಲ ಇನಿತ ಪಿಲಿ ನಲಿಕೆದ ಸ್ಪರ್ಧೆಗೆ ಪಂತೋಗು ಮಾತ್ರ ಸೀಮಿತ ಒಂದು ವರ್ಷಂಪತಿ ಒಂಜಿ 5 ಇಂಚಿನ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮನ ಮನ್ಪೋಡು ಪಂಪಿನ ಆಲೋಚನೆ ದೊಟ್ಟುಗು ಉಪ್ಪುನಂಚಿನ ನಮ್ಮ ಈ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಂಥ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ವಿಶ್ಲೇಷಕರಾದ ಉಪ್ಪುನಂಚಿನ ಕುಲು ನಮ್ಮ ಖಂಡಿತವಾದಲ ಈ ಪಿಲಿ ನಲಿಕೆದ ಒಂಜಿ ತೀರ್ಪುಗಾರಿಕೆಗೆ ಬಾರಿ ಮಲ್ಲ ತೂಕನ್ನು ಕೊರ್ಪಿನಂಚಿನ ಅದ್ಭುತ ವ್ಯಕ್ತಿತ್ವಲು ನಮ್ಮ ಎದುರುಡುಲ್ಲ ಅಕ್ಲಿಗೆ ಒಂದು ಜೋರಾಯಿನ ಕೈತಾಟಿ ನಿಕುಲು ಮಾತಿರ್ಲ ಕೊರಡು ಮಾತಾಡಲ ಕೇನೊಂದು ಐಟೆ ಕದ್ರಿ ನವನೀಶ್ ಶೆಟ್ಟಿ ಉಳ್ಳೇರು ನವೀನ್ ಕುಮಾರ್ ಸರ್ ಉಳ್ಳೇರು ಬಜಿಲಕೇರಿ ಕಮಲಾಚನ್ಯ ಉಳ್ಳೇರು ಕೆ ಬೇಜಾವರ ಸರ್ ಉಳ್ಳೇರು ವೆಂಕಟೇಶ್ ಭಟ್ ಉಳ್ಳೇರು ಅಂಚನೆ ಮನೋಹರ್ ಪ್ರಸಾದ್ ಸರ್ಲ ಇತ್ತೆರಿ ಸ್ವಲ್ಪ ತೋಜರ್ ಬೊಕ್ಕ ಬರುವೇರು ಒಗ್ಲೆ ಮಾತಾಡಲ್ಲ ಕುಡೊಂದ್ಸರ್ತಿ ಇಕ್ಲ ಮಾತಾಡಿಕ್ಲ ಮೋಕೆದ ಸ್ವಾಗತನ ಮಂತೊಂದು ದುಂಬುದ ತಂಡನು ನಮ್ಮ ಲೆಪ್ಪುನಂಚಿನ ಪೊರ್ತು ತುಂಬು ಬರೊಂದು ಪುನಂಚಿನ ತಂಡ ತುಳುವೆರ ಕುಡ್ಲ ತಂಡ ಈ ಚಾವಡಿದ ಮತ್ತೆರ್ಮೆಗ್ ಬರೋನುಂಡು ಐದು ದುಂಬು ಮಿತ್ತು ಪುನಂಚಿನ ತೀರ್ಪುಗಾರೊಂಜಿ ಮನವಿ ಐಟ್ ಕದ್ರಿ ನವನೀಶ್ ಶೆಟ್ಟಿ ಕೆ ಪೇಜ ನಿಕುಲು ಮಾತೆರ್ಲ ಸೇರ್ದು ಒಂಜಿ ಪ್ರಶ್ನೆ ರೆಡಿ ಮನ್ಪುಲೆ ಬೊಕ್ಕ ಕೇನ್ಗೈನ್ ಒಂಜಿ ನಲಿಕೆ ಆಯಿ ಬೊಕ್ಕ ಆ ಉತ್ತರ ಏರಿ ಸರಿಯಾದ ಕೊರ್ಪೇರು ಪಿಲಿವೇಶದ ಬಗ್ಗೆನೇ ಪ್ರಶ್ನೆ ಉಪ್ಪಾಡು ಅತನ ತುಳುನಾಡದ ಬಗ್ಗೆ ಉಪ್ಪಾಡು ಸರಿಯಾದ ಪ್ರಶ್ನೆ ಕೊಡ್ಲಿಕ್ಕೆ ಇನಾಮ್ ಕೊರ್ಪೇರು ಪ್ರಶ್ನೆ ಪಾಡುಗ ಬುರ್ದಿನಾದ ಪಾಡುಗ ಅಂಡ್ ಏರು ಒಂಜಿ 2 ಜನಕ್ಕೆ ಮಾತ್ರ ಅವಕಾಶ ಕೊರ್ಲಿ ಮಾತಾಡಲ್ಲ ಒಂಜಿ ಅವು ಅತ್ತ ಒಂದು ಅತ್ತ ಅವು ಅತ್ತ ಒಂದು ಕೇನೊಂದು ಬರ್ಪೇರು ಅಪ್ಪ ನಂಗೆ ಭಂಗ ಆಪುದೆ ಪೊರ್ತು ಪಕ್ಕಡ ಜಿಲ್ಲೆ ಪೋಪಿನ ಆ ಪೊರ್ತು ಅವನ ಅಕ್ಲೆಗೆ ಆಲೋಚನೆ ಮಲ್ಪರ ಸೋರ್ಸ್ ನಕ್ಲೆ ಕೊರ್ತು ಬಿಡ್ಕ ಸರಿ ಸರಿ ಖಂಡಿತವಾಗ್ಲ ಸರಿ ದುಂಬುದ ತಂಡನ ಚಾವಡಿದ ಮತ್ತೆ ನಮಗೆ ಪುನಂಚಿನ ಪೊರ್ತು ತುಳುವೆರ ಕುಡ್ಲ ತಂಡ ಬರೋದೊಂದು ತುಳುವೆರ ಕುಡ್ಲ ಪಂಪಿನ ತಂಡ ತುಳು ಭಾಷೆಗೋಸ್ಕರ ಬರೀ ಬಲ್ಲ ಮಟ್ಟದ ಒಂಜಾದ ಕೆಲಸನ ಮಂತೊಂದು ಪುನಂಚಿನ ತಂಡ
ಮೊಕ್ಕಲು ಒಂಜಿ ಪಿಲಿ ಒಂಜಿ ಇನ್ನಿತ ಪಂತಗು ಜಪುಡಾವುಡು ಪನ್ಪಿನ ಅಕಲ್ ಒಂಜಿ ಉಮೇದ್ ಐಕೋಸ್ಕರ ದಾದ ಮಂದಿರ್ ಪಂಡ ಶ್ರೀರಾಮ್ ಕ್ರಿಕೆಟರ್ಸ್ ಈ ಒಂಜಿ ತಂಡನ ಒಟ್ಟು ಸೇರ ಒಂದು ಅಕ್ಲು ಒಂಜಿ ತಂಡ ನೀತ ಈ ಪೊರ್ತು ಜಪುಡ ಒಂದು ಪುನಂಚಿನ ಪೊರ್ತು ಶ್ರೀರಾಮ್ ಕ್ರಿಕೆಟರ್ಸ್ ಪನ್ಪಿನ ಇದು 25 ವರ್ಷದ ಬೇತೆ ಬೇತೆ ರೀತಿ ಅಕ್ಲಿನ ತೊಡಗಿದ ಪೊರ್ತು ನನ್ನ ಹೆಚ್ಚು ಪೊರ್ತು ಮನ್ಪಂದೆ ನಿಖಿಲ್ನ ಎದುರುಗೂ ಬರೋನುಂಟು ತುಳುವೆರೆ ಪಿಲಿ ಜೋರ ಅನ್ನ ಕೈದಾಟದ ಮೂಲಕ ವೆಲ್ಕಮ್ ಮನ್ಪುಲೆ ತುಳುವೆರೆ ಕೈದಾಟಿ ಬರಡು ನಿಖಿಲ್ನ ಕೈತಾಟಿದ ಶಬ್ದ ಏತುಂಡು ಆತಿ ತಾಸೆದ ಬೆಟ್ಟಲ ಉಂಡು ಐಕೋಸ್ಕರ ಕೂಡ ಜೋರ ನಂಚಿನ ಕೈತಾಟಿ ಬರಡು ನಮ್ಮ ತಂಡಗು
ಕಡೆತ 2 ನಿಮಿಷ. ತುಳುವೆರ ಪಿಲಿತ ಪ್ರದರ್ಶನ ತುಯ್ಯರು ಇತ್ತ 2 ನಿಮಿಷದ ವೈಯಕ್ತಿಕ ನಗರದ ಪರ್ಬದ ಪಿಲಿ 2 ನಿಮಿಷದ ನಿಖಿಲ ಸಮಯ ಇತ್ತ ಸುರು 2 ನಿಮಿಷದ ವೈಯಕ್ತಿಕ ವಿಭಾಗ. ಹಲೋ ಎಸ್ ಸರ್ ಮೇಲು ಬಾರಿ ಪೊರ್ಲುಡೆ ಅಂಚು ಪಿಲಿನಲ್ಕೆ ಮಲ್ತಿನ ಅಂಚಿನ ಈ ಒಂಚಿ ಕೂಟದ ಮಾತಾ ಸದಸ್ಯರಿಗೆ ಅವರ ಜೋರ ನಂಚಿನ ಆಗಾಯ್ತಾಟಿ ಬರಡು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಲ ಅವರೇ ಗುರುಬಲೆ ಅಂಚನೆ ಈ ಒಂಚಿ ಕೂಟದ ಗುರ್ಕಾರೆರ್ಲ ಈ ಒಂಚಿ ಮತ್ತರ್ಮೆದ ಚಾವಡಿಗೆ ಬರಡೊಂದು ಭಿನ್ನಾಯ್ತೊಂದಿಲ್ಲ ಈ ಒಂಚಿ ಕೂಟದ ಗುರ್ಕಾರೆರ್ ನಮ್ಮ ಮತ್ತರ್ಮೆದ ಚಾವಡಿಗೆ ಬರೋದೊಂದು ಭಿನ್ನಾಯ್ತೊಂದಿಲ್ಲ
ಪ್ರತೀಕ್ ಪೂಜಾರಿ ತುಳುವೇರು ಗುಡ್ಲ ಈ ಒಂಚಿ ಕೂಟದ ಗುರ್ಕಾರರು ಅರೆಗೋಸ್ಕರ ಅವರ ಜೋರೈ ನಂಚಿನ ಕೈದಾಟಿ ವರಡು ಸರ್ ಈ ಪಂಚಿ ಪೊರ್ಲದ ಕೂಟ ಈ ಸ್ಟಾರ್ಟ್ ಆಂಡು ಎಂಚ ಸ್ಟಾರ್ಟ್ ಆಂಡು ಸುರುಕಾದ ವೇದಿಕೆ ಮಿತಿನ ಮಾತ ಗಣ್ಯವ್ಯಕ್ತಿಗರಿಗೆ ನಮನ ಮಂತೊಂದು ಸೇರಿತಿನ ಮಾತ ತುಳುವರಿಗೆ ಒಂದನೇ ಮಂತೊಂದು ಇದು ನಮ್ಮ ತುಳುವೆರ ಕುಂಡ್ಲ ತಂಡ ಈ ಪಿಲಿ ಪರ್ಬಗಂದೆ ಬೋಡಾದ ನಮ್ಮ ವಿಶೇಷವಾದ ಈ ತಂಡನ ಕ್ರಿಯೇಟ್ ಮಾಡ್ತದ ದಾಯಗಂದ ತಂಡ ನಮ್ಮ ಈ ಒಂಜಿ ನಮಕ್ ಏಪಲ ಒಂಜಿ ಆಸೆ ಇತ್ತನು ಓಣ್ಲ ಒಂಜಿ ಕಾಂಪಿಟೇಷನ್ ಪೋಡು ಬಂದು ಅಂಡ ನಮಕ್ ಅವಕಾಶ ತಿಕ್ಕೊಂದಿತ್ತಿಜಿ ಕೆಲವು ಒಂಜಿ ಕಡೆ ಸ್ಪರ್ಧೆಯಲ್ಲಿ ಇತ್ತಂಡಲ್ಲ ಅವು ನಮಕ್ ನೆಕ್ಸ್ಟ್ ದಿನ ನಮ್ಮ ಜಲಕಾದ ಸಂದರ್ಭದ ಬರು ಅಂಚ ಅದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಭಾರಿ ಎಡ್ಡೆ ರೂಪದೇಶ ಮಂತಿನ ಕಾರ್ಯಕ್ರಮ ತುಳುವೆರೆ ಕುಡ್ಲದ ಬಗ್ಗೆ ಪನ್ಪೊಂದಾಂಡ ತುಳುವೆರೆ ಕುಡ್ಲ ಒಂಜಿ ತುಳುನಾಡಿಗೂ ತುಳು ಭಾಷೆಗೂ ತುಳು ಸಂಸ್ಕೃತಿಗೆ ಬೋಡಾದು ಒಂಜಿ ಕಟ್ಟಿಚ್ಚಿದಿನ ಸಂಘ ಉಂಡು ಐತೊಟ್ಟಿಗೆ ನಮ್ಮ ಒಂದು ಶ್ರೀರಾಮ್ ಕ್ರಿಕೆಟರ್ಸ್ ಮುಲ್ಲಕಾಡ್ ದಕಲ್ಲ ನಮ್ಮೊಟ್ಟಿಗೆ ಒಟ್ಟು ಸೇರೊಂದಿರು ಮುಲ್ಲಕಾಡ್ ಒಂದು ಶ್ರೀರಾಮ್ ಕ್ರಿಕೆಟರ್ಸ್ ದಕಲು ಸತತವಾದ 24 ವರ್ಷ ನಮ್ಮ ಕೊಂಚಾಟಿ ಶಾರದಾ ಮಾತೆಗೆ ಅಕಲು ಪಿಲಿತ ಸೇವನೆ ಆ ದೇವಿಗೆ ಮಂತೊಂದಿಲ್ಲೇರು ಅಂಚಾದ ಈ ಒಂಜಿ ಒಟ್ಟು ಸೇರಿಗೆದು ನಮ್ಮ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ತಂಡನ ಮಂತದ ಕುಡ ಒಂಜಿ ನಮ್ಮ ಈ ತುಳುವೆರ್ನ ಪಿಲಿತ ವಿಶೇಷದಾದ ಬಂಡ ನಮ್ಮ ಆಯ್ನಾತ್ ದುಂಬುದ ಪುರಾಕದ ನೆಟ್ ಮನ್ಪೆರೆ ಪ್ರಯತ್ನ ಮಂತದ ನಮ್ಮ ದುಂಬುದ ತಾಸೆಲ್ಲ ನಮ್ಮ 4 ಚರ್ಮದ ತಾಸೆನ ಕಂದ ರಡ್ ಎಲ್ಯ ತಾಸೆಲ್ಲ ಚರ್ಮದನೆ ತಾಸೆ ಮಂತದ ಅವು ಎಲ್ಯ ತಾಸೆಲ್ಲ ಎಲ್ಯ ಕಿನ್ನಿ ತಾಸೆ ಬಟ್ಟೊಂದಿರ್ಲಿರು ನಿಖಲವೇನು ಅಬ್ಸರ್ವ್ ಮಂತುಪ್ಪರು ಸೊ ಅವಕಾಶಗ ಧನ್ಯವಾದ ಈ ಒಂಜಿ ಈತ ಮಲ್ಲ ಪೊರ್ಲ ಗಂಟದ ಒಂಜಿ ಈವೆಂಟ್ ಮಂತಿನ ಮಾತರೆಗ್ಲ ಧನ್ಯವಾದ ಬನ್ನುಡು ವಿಶೇಷವಾದ ನಮ್ಮ ಸಂಸದರೆಗ್ಲ ನಮ್ಮ ನೆಚ್ಚಿನ ಶಾಸಕರು ವೇದನ್ನಗ್ಲ ಈ ಪೊರ್ತುಗು ಧನ್ಯವಾದ ಬನ್ನೋದು ನನ್ನ ರಡ್ಡು ಪಾತರಿಗೆ ಮುಗಿತಾಳ್ದು ಚುಕ್ಕಿ ಬದುಕನ್ನ ಬಾರಿ ಪೊರ್ಲುಡೆ ಪಾತರಿಯರು ಎಸ್ ಖಂಡಿತವಾದ್ಲ ಅರೊಂಜಿ ವಿಚಾರ ಬಂಡೇರು ರಡ್ಡು ಎಲ್ಯ ತಾಸಿದ ಜೋಕುಲು ಉಲ್ಲೆರು ಅಕ್ಲೆಗೋಸ್ಕರ ಅವರ ಜೋರ ನಂಚಿನ ಕೈತಾಟಿ ಬರಡು ತುಂಡ ಅಲ್ಪ ತೋಜುವರಿ ಎಲ್ಲ ರಡ್ಡು ಜೋಕುಲು ಉಲ್ಲೆರು ಅಕ್ಲೆಗೋಸ್ಕರ ವಿಶೇಷ ಅಭಿಷೇಕ್ ರಡ್ಡು ಜೋಕುಲು ಮಿತ್ತು ವೇದಿಕೆದ ಮಿತ್ತ ರಡ್ಡು ಜೋಕುಲು ಎಲ್ಲ ಕಡಪುಡು ತಾಸೆದೊಟ್ಟಿಗೆ ಬರಡಾಕುದು ಒಂಚು ವಿಶೇಷವಾದ ವಿಚಾರ ಪಂಡಿರೋದಾದ ಪಂಡ ವಿಶೇಷವಾದ ಇನಿ ಪಿಲಿ ಪರ್ವಗೋಸ್ಕರನೇ ಈ ಪಿಲಿಕುಳು ಬೈದರು ಐಕೋಸ್ಕರ ಅವರ ಜೋರ ನಂಚಿನ ಕೈದಾಟಿ ಬರಡ ಇರ್ನ ಪುದರದಮ್ಮ ವೈಶಾಖ ದಿವಿ ತಿನ್ನಬುದ ಸಿಂಚನ್ ಜರಾದ ಕೈತಾಡಿ ಜೋಕ್ಲೆಗೆ ಎಲ್ಲೆಲ್ಲ ಪಿಟಿ ಜೋಕ್ಲೆಗೆ ಅಂಚನೆ ಕುಟುಂಜಿ ಯಾನು ಪನೋಡು ಒಂಜ ತೋರಿಯ ಒಂಚೂರು ನಮ್ಮ ತಂಡದ ಉಪ್ಪುನ ಗಂಡ ದಾಲ ಗಡಿಬಿಡಿ ಆಪಿನಂಚಿನ ವಿಷಯ ಇಜ್ಜಿ ಅಪ್ಪನ ದೇವಿನ ಆಶೀರ್ವಾದ ಏಪಲ ಮುಖನ ಮಾತ ಕಲಾವಿದರಿಗ್ಲ ಉಂಡು ಪನ್ಪಿನ ಪನೊಂದು ಆ ಕಲಾವಿದಗ್ಲ ಜೊರಾಯನ ಕೈತಾಟಿ ಈಗಲ ಮಾತನ್ನೆಲ್ಲ ಕಡಿಯರ್ದು ಬರಡೆ ಪನ್ಪಿನ ಪನೊಂದು ನಮ್ಮ ನೇರವಾದ ನಮ್ಮ ತೀರ್ಪುಗಾರ ನಡೆ ಪೋಂದುಲೆ ಸುರುಕು ಕದ್ರಿ ನವನೀತ ಶೆಟ್ರ್ ಅಭಿಷೇಕ್ ಸೌಮ್ಯ ನಮಸ್ತೆ ಒಂದು ಮೂಜನೆ ತಂಡ ತುಳುವೆರೆ ಕುಡ್ಲ ಆ ತಂಡದ ಪುದರೆ ತುಳುವೇರಿ ಒಂದು ಉಂಡಾಯಿತು ಆ ತುಳುವೇರಿಂದ ಅಕ್ಲು ಬನ್ನಗನೆ ತುಳು ಪತಾಕೆದ ಒಟ್ಟಿಗೆ ತೋಜಾಯರು ಉಂಡು ಬಾವುಟ ಉಂಡು ಸೂರ್ಯ ಚಂದ್ರರ್ನ ಚಿತ್ರ ಉಂಡಾಯಿತು ನಮ್ಮ ತುಳುನಾಡದ ಬಾವುಟ ಸೂರ್ಯ ಚಂದ್ರರ್ನ ಕಾಲ ಮುಟ್ಟಲ ಈ ಸಂಸ್ಥೆ ಒರಿಯಾಡು ಅಂಚೆನೆ ಈ ಪಿಲಿನಲಿಕೆ ಒಲಿಯಾಡು ಪನ್ಪಿನ ಒಂಜಿ ಸಂದೇಶಲ ಆ ಪತಾಕೆದ ಒಟ್ಟಿಗೆ ಉಂಡು ಒಂಜಿ ತಾಟಿ ಬೊಟ್ಟುಗ ಇನಿ ಆರಂಭ ಆಯ್ನ ಈ ಪಿಲಿ ಪರ್ಬ ಸೂರ್ಯ ಚಂದ್ರರ್ನ ಕಾಲ ಮುಟ್ಟಲ ಈ ಪರ್ಬ ನಡತೊಂದುಪ್ಪಡು ಪನ್ಪಿನಂಚಿನ ಒಂಜಿ ಆಶಯದ ಒಟ್ಟಿಗೆ ಅಪ್ಪೆ ಪಿಲಿ ಒಲ್ಲೆರು ಒಂಜಿ ಸ್ಟೆಪ್ ದುಂಬಲೆಣ್ಣ ಅಪ್ಪೆ ಪಿಲಿ ಐತ ಒಟ್ಟಿಗೆ ಕಿನ್ನಿ ಪಿಲಿ ಐತ ಒಟ್ಟಿಗೆ ಕಪ್ಪು ಪಿಲಿ ಆಮೆ ಇಟ್ಟಿತ್ತಿನ ಪ್ರೇಕ್ಷಕರಿಗೆ ಒಂದು ತೋಜು ದಿನ ಜಯಕಡ್ ಈ ಜಾತಿ ಪಿಲಿಕುಲು ಒಟ್ಟಿಗೆ ನಲ್ತೊಂದು ಪುನಾಗ ಐಟ್ ಪಟ್ಟೆ ಪಿಲಿಲ ಉಂಡು ಚಿಟ್ಟೆ ಪಿಲಿಲ ಉಂಡು ಈ ಕಪ್ಪು ಪಿಲಿ ಅಪ್ಪೆ ಪಿಲಿತ ಕೈತಡೆ ಬನ್ನಾಗ ಅಪ್ಪೆ ಪಿಲಿ ಕಪ್ಪು ಪಿಲಿನವರ ಗಿಡ ತಿನ್ನತ್ತೆ ಅವರ ತೋಜವಲ್ಲಿ ಅವನು ಕೊಡೋರ ತಾಸೆದಕುಲು ತುಲೆ ಒಂದು ನೆಟ್ಟೊಂಜಿ ನಾಟಕೀಯವಾಯಿನ ಸನ್ನಿವೇಶ ಒಂದು
ಉಪ ಮಂಡೆ ಬಾಡ್ಲೆ ಕಮಲಾಕ್ಷರಿ ಅಪ್ಪಲ ಬಂತೆ ಪಿಲಿ ವೇಷ ಬಂಡ ನಿಜ ಪಿಲಿನ ತೂಲೇಕನೆ ಅವಡು ಒಂಜಿ ಪಿಲಿತ ಗುಹೆಕ್ ಬೊಕ್ಕೊಂಜಿ ಪಿಲಿ ಬತ್ತಂಡ ಆ ಪಿಲಿ ದಾದ ಮಲ್ಪುಂಡು ಎಕಡ ಅಪ್ಪೆ ಪಿಲಿತ ಗೊಬ್ಬುದೊಟ್ಟಿಗೆ ತೋಜಾದೇರ ಒಂಜಿ ತಾಟಿ ಬೊಟ್ಲೆ ಈ ದೃಶ್ಯಗೆ ವಿವರಣೆ ಬೋಡುಂದಿಜ್ಜಿ ಬಾರಿ ಪೊರ್ಲುದ ಒಂಜಿ ನಿಜ ಅಪ್ಪೆ ಪಿಲಿ ತನ್ನ ಕಿನ್ನಿನ ಎಂಚ ರಕ್ಷಣೆ ಮಲ್ಪುಂಡು ತೋಜಾದು ಕೊರಿಯರು ಚನಿಲಿ ಪರಪು ಬಾರಿ ಪೊರ್ಲಾತಂಡು ಚನಿಲಿ ಪರಪು ಅಂಡ ಗೊತ್ತಾಂಡ ವೀಕ್ಷಕರೇ ಗೊತ್ತಾಗಿದ್ದು ಅವರ ತೋಜವಿರಕಲು ಚನಿಲಿ ಪರಪು ಒಂದು ಎಕಡೆ ಮಲ್ತೇರು ನವೀನಣ್ಣೆ ಐತ ವಿಷಯಡ್ ಬಾರಿ ಅಭಿಮಾನಪೂರ್ವಕವಾದ ಬಂಡೇರಾರ್ ಚನಿಲ್ ಪರಪು ಪಿಲಿ ಚನಿಲ್ದ ಲೆಕ್ಕಾಂಡ ಎಂಚ ತುಲೆ ಅವನಿಗೆ ತಾಟಿ ಬಟ್ಲೆ ಪರ್ಬದ ಪಿಲಿಕ್ 2 ನಿಮಿಷದ ಅವಧಿ ಕೊಡ್ತಿತ್ತಂಡು ಈ 2 ನಿಮಿಷ 7 ನಿಮಿಷ ನಲ್ಪೊಡೊಂದು ಆ ಕಲಾವಿದಗೆ ನಿರ್ದೇಶನ ಮಲ್ಪುನ ಜವಾಬ್ದಾರಿ ತಾಸದ ಕಿಲೆಗೆ ಆ ತಾಸದಕಲು ಆ 2 ನಿಮಿಷ ಮುಗಿನಗ ಆ ಮುಕ್ತಾಯ ಮಲ್ದೇರು ಬಾರಿ ಪೊರ್ಲಾತನಣ್ಣ ಅವು ತಾಸದ ಕೆಲ ನಿರ್ದೇಶನ ಯಕ್ಷಗಾನಡೊಂಜಿ ಭಾಗವತೇರಿ ಎಂಚ ನಲ್ಪಾವೇರ ಅಂಚನೆ ತಾಸದಕಲು ಗೊಬ್ಬವನು ತಾಸದಕಲು ನಿಜ ಅರ್ಥಡ್ 2 ನಿಮಿಷಡ್ ಭಾರಿ ಪೊರ್ಲುಡು ತುಳುವೆರೆ ಕುಡ್ಲ ಶ್ರೀರಾಮ ಕ್ರಿಕೆಟರ್ಸ್ ಗೊಬ್ಬಾದರು ಐತ ಒಟ್ಟಿಗೆ ಚರ್ಮದ ತಾಸೆ ಈ ತಾಸೆ ಫೈಬರ್ದಲ್ಲಿ ಒಪ್ಪುಂಡು ಚರ್ಮದಲ್ಲಿ ಒಪ್ಪುಂಡು ಆ ಜೋಕ್ಲನ ಕೈಟ್ ಕೊಡ್ತೀನಂಚಿನ ತಾಸೆಲ್ಲ ಅವು ಚರ್ಮದ ತಾಸೆ ಅವು ಖಾಲಿ ಆಕ್ಷನ್ ಮಾತ್ರ ಮಲ್ಪುನಕ್ಲೆ ಬೊಟ್ಟರೆಲ್ಲ ಗೊತ್ತುಂಡ ಬೊಟ್ಟುವೆರ ಅವರ ಖಾಲಿ ಜೋಕ್ಲೆನೊಂಜಿ ತಾಸೆ ಒಟ್ಟಿಗೆ ಸೇರಲ್ಲ ಸ್ವರ ಎರಡಲ್ಲಿ ಒರಿ ಬೊಟ್ಟುಲೆ ನೀವು ಮಲ್ಲಕ್ಕಳು 2 ಒರಿ ಬೊಟ್ಟುಲೆ ಬೊಕ್ಕ ಜೋಕುಲು ಬೊಟ್ಟಾಡ ಪಿಲಿವೇಷ ರೈಸೋಡುಂದಾಂಡ ತಾಸೆ ಬೋಡು ಯಕ್ಷಗಾನಗೆ ಹಿಮ್ಮೇಳ ಎಂಚ ಅಗತ್ಯನ ಅಂಚೆನೆ ಹಿಮ್ಮೇಳ ಬಿಡ್ದು ಆಟ ಇಜ್ಜಿ ಅಂಚೆನೆ ತಾಸೆ ಇಜ್ಜಂದೆ ಪಿಲಿ ಇಜ್ಜಿ ಹೊಸ ಜನಾಂಗ ಪಿಟ್ಟಿ ಪಿಲಿತ ಒಟ್ಟಿಗೆ ಪಿಟ್ಟಿ ತಾಸೆಲ್ನ ನಿಕುಲು ಕಂದರ್ ಅಭಿನಂದನೆಲು ಸೊಲ್ಮೆಲು ಕದ್ರಿ ನವನೀತ್ ಶೆಟ್ರಿಗೆ ದುಂಬುದ ಇಬ್ಗಾರಿಕೆಯಿಂದ ಕೆ ಪೇಜ ಅವರ ಸರ್ ಬರೀ ಪುರ್ಲುದ ಒಂಜಿ ಕೂಟ ಅಭಿಷೇಕ್ ಬರೀ ಪುರ್ಲು ಮಲ್ದೇರ್ ಮಗ ಒಂದು ಮೆರವಣಿಗೆ ಎಡ್ಡೆ ಆತಂದು ತುಳುನಾಡದ ಬಾವುಟ ಕನ್ನದಿನ ಎಡ್ಡೆ ಆತಂದು ಐರ್ದಿಲೆ ಖುಷಿ ಆತಂಜ ವಿಚಾರದ ಅಂತ ಕೇಂಡ ಬಾರಟ ಕನ್ನದಿನ ಪಿಲಿತ ಬಾರಟ ಬಂದು ಪ್ರತ್ಯೇಕವಾಗಿ ವಿಭಾಗ ಉಂಡು ಆ ಬಾರಟನ್ 19 ಆ ಓಲ್ದಿ ಎಂದು ಗೊತ್ತಿದೆ ಬಾರಟ 19 ಆ ಕಡೆ ಐಟೆ ಟೊಪ್ಪಿ ಚಡ್ಡಿನ ಪುರ ನೆಲ ಅದಿ ಒಂದು ಪೋಡು ಉಂಡ ಮಗ ವರಸರ್ತವಲ್ಲ ಜನಕ್ಕೆ ಜನಕ್ಕೆ ಗೊತ್ತೋಡ ಜಂಡ ಮೆರವಣಿಗೆ ಒಟ್ಟಿಗೆ ಬೈದೇರು ಆಯ್ತು ಒಟ್ಟಿಗೆ ಆ ಬಾರಟನೆಲ್ಲ 19
ಆ ಬಾರಟೆಡ್ ಬಾರಿ ವಿಶಿಷ್ಟವಾದ ಸಂಪ್ರದಾಯ ಉಂಡು. ದಾದ ಸಂಪ್ರದಾಯ ಅಂದ ಕೇಂಡ ಯಾನು ಪನ್ನೊಳಿಯ ಭತ್ತ ಅಂದ್ ಗೊತ್ತುಜಿ ದಯಮಂತ ತೆರಿಯೋಲ್ಲ ಮಾತಿರ್ಲ. ದುಮ್ಮದ ಕಾಲಡು ಕುರಿ ಹಾಕನಾಗ ಏಡ್ ಹಾಕನಾಗ ಒಂಜಿ ವೇಳೆ ಆ ಚಾಲೆಂಜಿಗೆ ಆ ಪಂತೋಗು ಅಭಿಷೇಕ ಅಕ್ಲು ಪಂತೋಗು ಒಂಜಿ ವೇಳೆ ಅಕ್ಲು ಸೋತೆರಂದಾಂಡ ಅಕಲ್ನ ಟೊಪ್ಪಿಲ ಆ ಚಡ್ಡಿಲ ಜಾರದ ಬಾರಟಡ್ ಇದು ಪೋಡೆ ಒಂದು ದುಂಬದ ಸಂಪ್ರದಾಯ ಅಂಚಿನ ಅದ್ಭುತವಾದ ಒಂಜಿ ಅವಿನ ತಾಲಿಮುಡ್ಲ ಉಪಯೋಗ ಮಲ್ಪೇರು ಐಟ್ ತಾಲಿಮುಡ್ದ ಐಟದ ಉಪಯೋಗ ಮಲ್ಪೇರು ಬಂಡ ಐಟ್ ಲಟ್ಟು ದೀಪೇರು ಬಾಣ ದೀಪೇರು ಚಡಿ ದೀಪೇರು ಐಟದ ಪಕ್ಕ ಬಂದಿಸ್ ದೀಪೇರು ಬಂದಿಸ್ತ ಮಾಡ ದೀಪೇರು ಬಿಸತ್ತಿ ಅದು ತಲ್ವಾರ್ ಇನ್ನೇನು ಪುರೇಟ್ ನೇಲವನ ಅವು ನಿಜವಲ್ಲ ವೃತ್ತಾಕಾರ ಉಡುಪೋಡು ರೌಂಡ್ ಉಡುಪೋಡು ಆಂಡಲ ಅವಿನ ಕನ್ನದಿನಕ್ಕೆ ಬಡೋದು ನಿಕ್ಲು ಮಲ್ಲ ಸೊಲ್ಮೆ ಸಂದೈದು ಮಲ್ಪೇನು ಅವೇ ನನ್ನೊಂದು ಅದಂದಿಕ್ಕೇಂಡ ತಾಸೆ ಬಾರಿ ಸೋಗತ್ತನ ಮಗ ತಾಸೆ ತಕ್ಕಲ ಬಾರಿ ಎಡ್ಡೆ ಆಗ್ತಾನೆ ಎಂಕ ಒಂಜಿ ದಾದ ಬೇಜಾರ ಅಂಡ್ ಬಂಡ ಈತ ಜನಕ್ಕೆ ಒಂಜಿ ಆಯ್ತು ಏರ್ ಮ್ಯಾನೇಜರ್ ಏರಮ್ಮ ಪ್ರತೀಕ್ ಈತ ಜನಕ್ಕೆ ಬಾರಿ ಸೋಕದ ಮುಂಡಾಸ್ಕೊಡ್ದ ಗೆಜ್ಜೆ ದಾರಗಿದೆ ಒಂಜಿ ಮುಂಡಾಸ್ ಸರಿಗೆ ಅರ್ಥ ಗೊರ್ತಿದ್ದಾರೆ ಮೂರು ಗೆಜ್ಜೆ ಒಟ್ಟಿನಾರಿಗೆ ಅರೆ ಬೇತೇನೆ ಮುಂಡಾಸ್ ಕೊಡ್ತಾರತ್ತ ಅಲ್ಲೇ ತೂಲೆದು ಅಲ್ಲಿ ಗಿತ್ತು ಮಂಡೆ ಕೈವಾಡೊಂದಿಲ್ಲ ಯಾರು ಮಾತರಗಳ ಒಂಜೇ ನಮೂನದ ಮುಂಡಾಸ್ ಕೊಡ್ತಾರೆ ಆ ಗೆಜ್ಜೆ ಒಟ್ಟಿನಾರನಾಗೆ ವೈರಸ್ ಕಡಿಮೆ ಅಣ್ಣ ಅಂದತಿ ಮಲ್ಲ ಪೊಕ್ಕಡ ಪಂಡಿನಿ ನಾನು ದೇಪಂಡ ಅವು ಸೂಕ್ಷ್ಮತೆಲು ಆ ಸೂಕ್ಷ್ಮತೆ ಉಂಡತೆ ಯೂನಿಫಾರ್ಮಿಟಿ ಉಂಡತೆ ಅವು ಸೂಕ್ಷ್ಮತೆಲು ಅವನ ಗೊತ್ತು ಬೋಡು ಬನ್ನಿ ಬೊಕ್ಕ ನಾನೊಂಜಿ ಮಸ್ತ್ ಖುಷಿಯಾದ ಸಂಗತಿ ಪಂಡ ಅಭಿಷೇಕ್ ಅಕಲ್ನ ಸಾಂಪ್ರದಾಯಿಕವಾಯಿನ ನವಿಲುಗರಿ ಬೊಕ್ಕ ಲಿಂಬೆ ಪುಡಿ ರಿಯಲಿ ಗ್ರೇಟ್ ಅಯ್ಯ ಒಂಜಿ ಜೋರ್ ದಾಟಿ ಬಿಟ್ಲೆ ಒಂದು ಸಂಪ್ರದಾಯ ಒಂದು ತುಳುನಾಡದ ಪಿಲಿತ್ತ ಸಂಪ್ರದಾಯಡು ನವಿಲುಗರಿ ಬಕ್ಕ ಪಿಲಿ ಬಹಳ ಪ್ರಧಾನವಾದ ಉಂಡು ಪಂಪಿನಕ್ಕೆ ಅವೇ ನೀನಿ ಮಗು ನಮ್ಮ ಶ್ರೀರಾಮದಾಗಲು ತೋಜಾದು ಕೊಡ್ತೀರಿ ಅಂಚೆನೆ ಮುಡಿಲ ತೊಂದರಜ್ಜಿ ಬೇತೆ ಪೂರ ವಿಷಯ ಇಲ್ಲ ಧರಣಿ ಮಂಡಲ ಯಾನ್ ಅಕುಲೇ ಯಾಕಡೆ ಜಾಸ್ತಿ ಪೊರ್ತುತ್ತಿತ್ತು ನಿನ್ನಿಂದ ಎನ್ನದೆ ಆಂಡ ನಿಕುಲು 7 ನಿಮಿಷ 52 ಸೆಕೆಂಡ್ಗೆ ತೊಂದರವೇ ಅಕುಲು 7 ನಿಮಿಷಕ್ಕೆ ತೊಂದಿನಿ ನಿಕುಲು ಎತ್ಗೆ ತೊಂದರೆ 7 ನಿಮಿಷ 52 ಸೆಕೆಂಡ್ ಯಾನ್ನ ಪನ್ಪಿನ ಸುಳ್ಳಾಪುಣ ಅಂಡ ಕೊಡ ರೀಪ್ಲೇ ಮಲ್ತು ತೂಂಡಲ ನಿಕ್ಲೆ ಗೊತ್ತಾಪುಣ ದೇಪಂಡ 8 ನಿಮಿಷ ಐಕ್ಯ ಪಂಡ ಗೊಬ್ಬುಗೆ ಅಪ್ಪ ಪೊರ್ತು ವಿಷಯ ಬನ್ನಿ ಆತೆ ದಾದಲು ಪಡೆ ಬಾರಿ ಪೊರ್ಲು ಮಲ್ದಾರೆ ಇಡೀ ಕೂಟ ಬಾರಿ ನಿಕಲ ರಂಗ ಆವಡೆ ಅತ್ತೊಂದನ ಸಾಂಪ್ರದಾಯಿಕತೆ ಒರ್ತೊಂದಿನ ಭಾಗ ಆವಡೆ ಅತ್ತೊಂದಂಡ ಪ್ರತಿ ಒಂಜಿ ಎಲ್ಲಿ ರಡ್ಡು ಜೋಕ್ಲೆಗೆ ಆ ಒಂಜಿ ಕೊಡ್ತೀನ 4 ತಾಸೆ ಬಂಡ ರಡ್ಡು ತಿರ್ತುಂಡ ಆಜಿ ತಾಸೆ ಉಂಡುಗೆ ಆಜಿಂಡ ಮೇರ್ನ ರಡ್ಡು ಸೇರ್ದ ಬುಡ್ದು ಅವೇನು ಬುಡ್ದು ತಾಸೆ ಚರ್ಮದ 4 1 ಸೇರ್ದ ಹೊರಗೆ ಧರ್ಮದ ತಾಸದ ಗೊತ್ತ ಕೈ ತೆರ್ಪಲೆ ಒಂಜಿ ರಡ್ಡು ಮೂಜಿ ಆಯ್ತಾ ಮೂಜಿ ಅಂತ ತೂಂದುಲ್ಲೇನು ಅವು ಜೋಕಲ್ ಬಿಡಿ ದೇಪಂಡ ಯಾನಕಡೆ ಸುರುಟ್ಟೆ ಪಂತೆ ಕ್ಯಾಮರಾಮ್ಯಾನ್ ಅವನಿ ಕ್ಲೋಸ್ ಅಪ್ ಮಾಡ್ತದೆ ನೆಕ್ಸ್ಟ್ ಪಾಡು ಪಂತೆ ದೇಪಂಡ ನಾಡು ಬತ್ತೋಡಿ ಇಂಕ ಐಕ್ ಪಡಾದು ಇಂಚಿನ ಪಡೆ ಇಡೀ ಕೂಟ ಬಾರಿ ಪೊರ್ಲುಡು ಮಲ್ದಾರೆ ನಿಕ್ಲೆ ಮಾತಿರಲ್ಲ ಅಭಿನಂದನೆ ಪನೋದಲ್ಲ ಬಾಯ್ ಪೊರ್ರುಡು ಪಾತ್ರಿ ಅದಕ್ಕೆ ಪೇಜ್ ಸರ್ ಪಂಡ ಕಾಲಿ ಪಿಲಿ ನಲಿಕೆ ಪಂಡ ಕಾಲಿ ನಲಿಕೆ ಆಯ್ತ ಪ್ರತಿ ಒಂಜಿ ವಸ್ತುದ ಪಿರೋಡ್ಲ ಒಂಜಾತ ಕತೆ ಉಂಡು ಒಂದು ಒಂಜಿ ಐಕೊಂಜಿ ಐನಾತ್ ಗುರುತುಲುಲ್ಲ ಅಂದ್ ಅದೇ ಖಂಡಿತ ಕಾಲಿ ಕತೆ ಮಾತ್ರ ಪಿಲಿ ಈ ಗೊಬ್ಬು ಉಂಡತೆ ಈ ನಲಿಕೆ ಉಂಡತೆ ಒಲ್ಪರದ ಸುರುವಾಣ ಪಂಪಿನಕ್ಕೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನು ಕೃಷಿ ಪ್ರಧಾನವಾದ ಜಾಗ ಅಂದಲ್ಲ ಆ ಕೃಷಿ ಪ್ರಧಾನವಾದ ಜಾಗ ಇತ್ತವು ಕೃಷಿ ಯೋಗ್ಯವಾದ ಜಾಗ ಪಂಪಿನ ಇತ್ತವು ಅಂಡ ನಿಜವಲ್ಲ ಆಯ್ತಾ ಪುರಪುತಿ ಒಂದು ಬೇಡ ಮಸ್ತ್ ಕಥೆಗಳು ಅವೇನು ಯಾನು ದುಂಬು ಕನಪಿನ ಬೂಕುಡು ಪುರ ಅವನು ಬರೆಯೊಂದಿಲ್ಲ ಅಂಚೆ ಹೇಳ್ತವ್ರ ಮಾತಿರಲ್ಲ ಆಯ್ತಾ ಖಂಡಿತ ದುಮ್ಮುಗ ಇನ್ ಮಾತ ಪಟ್ಟಣೊಂದು ಪೋಯಿ ದುಮ್ಮುಗು ವೆಂಕಟೇಶ್ ಭಟ್ ಸರ್ ಇರ್ನ ಅಭಿಪ್ರಾಯ ತುಳುವೇರು ಕುಡ್ಲ ಶ್ರೀರಾಮ್ ಕ್ರಿಕೆಟರ್ಸ್ ಸಾಂಪ್ರದಾಯಿಕತೆ ಮೆರವಣಿಗೆ ಒಂಜಿ ಎಂಚ ಬರೋಡೊಂದು ಪಂಡದ ನಿಕಲು ತೋಜಾದು ಕೊರಿಯಾರು ಅವು ಒಂಜಿ ವಿಚಾರ ನಿಕಲ್ದ ಕಲ್ಪನೆ ಉಂಡು ಬಣ್ಣಗಾರಿಕೆ ಬಾರಿ ಪೊರ್ಲಾತುಂಡು ತಾಸೆ ದಾಖಲು ಬಾರಿ ಖುಷಿ ಆತಂಡ ಇಡೀ ಕುಡ್ಲಾಗೆ ಕೇಳೊಂದಿತ್ತಂಡೆ ಇಡೀ ಕುಡ್ಲ ನಡಗೊಂದಿತ್ತಂಡ ತಾಸೆ ಬಾರಿ ಎಡ್ಡಾತಂಡ ತಾಸೆ ಎಡ್ಡಾತಿನಿ ಮಾತ್ರ ಪಿಲಿಟ್ ಏತ್ ಪೌಲ ಉಂಡ ಆತ ಪೌಲನ್ ಪಾಡ್ದಾರೆ ಪಿಲಿಕೂಲು ಎಂಚ ವಿಭಿನ್ನ ರೀತಿಡೆ ಆ ಪೌಲಗೂ ನಲಿಪೊಡ ಅವೇನು ಮಾತ ನಲ್ತಿದ್ದಾರೆ ಬಾರಿ ಎಡ್ಡ ಒಂಜಿ ನಿಮಿಷ ಅಟ್ಟೊಂಜಿ ರಡ್ಡು ತಾಸದ ಪೆಟ್ಟು ಉಂಡತೆ ಇಡೀ ಅಂಪನ್ ಕಟ್ಟೆಗೆ ಅನ್ಬವು ರಡ್ಡು ತಾಸೆ ಒಂದು ಪನ್ಪು ಜಾನ ನಿಖಿಲ್ ಅಂದಾಜು ಮಾಡ್ಬಲೆ ರಡ್ಡು ತಾಸದ ಪೆಟ್ಟುಲು ಇಡೀ ಅಂಪನ್ ಗಟ್ಟೆಗೆ ಏನು ಆತು ಜೋರು ಉಡುತ್ತ ನಾವು ಯಾನ್ ಬಟ್ಟೆ ಮಲ್ವ ಪನೋಂದುತ್ತೆ ಅಂಚನೆ ಒಂಜಿ ಪಿಲಿ ಏನು ಜನ ಪೊಡು ಗ್ರೂಪ್
ರಡ್ಡು ಪಿಲಿ ಎಂಚನಲ್ ಪೋಡು 4 ಪಿಲಿ ಎಂಚನಲ್ ಪೋಡು 6 ಪಿಲಿ ಎಂಚನಲ್ ಪೋಡು ಗ್ರೂಪ್ ಎಂಚನಲ್ ಪೋಡು ಬಂಡದೇನು ಪೊರ್ಲುಡು ತೋಜಾದ ಕುರಿಯಾರು ಭಾರಿ ಪೊರ್ಲುಡು ಪೂಜಾ ಕುರಿಯಾರು ಕೋಆರ್ಡಿನೇಷನ್ ದಾಲ್ ಅಂಚಿ ಇಂಚಿ ಪಾತರಂದ ಐತ ಪಾಡು ಹಾಕಲ್ನ ಪಾಡು 20 ನಿಮಿಷ ಹಾಕಲ್ನ ಪಾಡು ಎಡ್ಡ ಸ್ಟೆಮಿನ ಪಾಡ್ದು ಪೊರ್ಲುಡು ಆ 20 ನಿಮಿಷನ ಕವರ್ ಮಲ್ತು ಕೊಡ್ದು ಪಿಲಿ ಪರ್ಬದ ಈ ವೇದಿಕೆಯನ್ನು ರೈಸ್ ಆದ ಬುಡಿಯಾರ ಪಂಡ್ರೆಗೆ ಯಾನು ಬಯಕುವೆ ಸೊನ್ಮೆಲು ವೆಂಕಟೇಶ್ ಭಟ್ ಸರ್ ಇಂಚನೆ ನಮ್ಮ ಈ ಒಂಜಿ ಪಿಲಿ ಪರ್ಬ ಇತ್ತು ಪೊರ್ಲ ಆವಡೊಂದಿತ್ತಂಡ ಇಟ್ ಒಂಜಾತ ನಂಗೆ ಪ್ರಾಯೋಜಕರ್ ನಮ್ಮೊಟ್ಟುಗು ಉಲ್ಲೇರ ಇಟ್ಲ ಐಎಮ್ ಔತರ್ ನೆತ್ತ MD ಐನಂಚಿನ ದೀಪಕ್ ಶೆಣಾಯ್ ದಯಮಲ್ತದು ಇಚಾವಡ್ತ ಮೆತ್ತ ಮೇರುಡು ಬಂದಕ್ಕೆ ಇನ್ನೊಂದುಲ್ಲೆ ಅಂಚನೆ ಶ್ರೀ ನಿತಿನ್ ಪ್ರಭು ಜಯಂತ್ ಪ್ರಭು ಗುರುಪ್ರಸಾದ್ ಕಾಮತ್ ಇಕುಲು ಮಾತೆಲ್ಲ ದಯಮಲ್ತದು ದುಂಬರುಡು ಚಾವಡ್ತ ಮಿತ್ತು ಬರುಡು ಬಂದಿಗಳಕ್ಕೆ ಇನ್ನೊಂದುಲ್ಲ ನಮ್ಮೊಟ್ಟುಗು ಇಂತ ಕಾರ್ಯಕ್ರಮ ಈತ್ ಎಡ್ಡ ಒಡಂಡ ಪ್ರಾಯೋಜಕರ್ಲ ಆತೆ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಖಂಡಿತ, ಆಪೇರು ಖಂಡಿತ. ಸೊ ಅಕ್ಲೆಗ್ಲ ಅವರ ಜೋರಾಯಿನ ಅಂಚಿನ ಕಾಯ್ತಾಟಿ ಹೊರಡು ಬಂದಲೆ ನಮ್ಮ ಈ ಸಾವಿರದ ಮಿಟ್ಟದು ಪುನಂಚಿನ ನಮ್ಮ ಕುಡ್ಲಡು ಮಂಗಳೂರು ದಸರಾ ಕುಡ್ಲದ ದಸರಾ ಪಂಡ ಬಾರಿ ಗೌಜಿದ ಇಟ್ಲ ಕುದ್ರೋಳಿ ಗುಕ್ಕಣ್ಣಾಥೇಶ್ವರ ಕ್ಷೇತ್ರದ ಒಂಜಿ ನೇತೃತ್ವ ನಡಪುನಂಚಿನ ದಸರಾ ಆ ಮಂಡಲದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ಸಾಯಿರಾಮ್ ಸರ್ ನಮ್ಮೊಟ್ಟುಗುಲ್ಲೇರು ಅವರಿಗೆ ಜೊರಾಯನ ಕೈತಾರದ ಮೂಲಕ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಮುಖಂಡರಾಯಿನಂಚಿನ ಶ್ರೀ ಶರಣ್ ಪಂಪುವಲನ್ನು ಮುಳ್ಳೆರು ಜೊರಾಯನ ಕೈತಾಟಿ ಶರಣನ್ನಾಗ ಅಂಚನೆ ಶ್ರೀ ಶಿವಾನಂದ ಮೆಂಡನ್ ನಮ್ಮೊಟ್ಟಿಗುಲ್ಲೇರು ಅರೆಗ್ಲ ಜೊರಾಯನ ಕೈತಾಟಿ ಅರೆಲ್ನ ಬಾರಿ ಮೋಕೆಡಿ ಎದುಕೊನೊಂದು ಒಕ್ಕಲು ಮಾತೆರ್ಲ ಸೇರ್ದು ಈ ತುಳುವೆರೆ ಕುಡ್ಲ ತಂಡದ ಮಾತೆರೆಗ್ಲ ಶಾಲ್ತ ಗೌರವನು ಕೊರಡು ಪಂದು ಕೆನೊಂದುಲ್ಲ ಅಂಚನೆ ಒಂಜಿ ಜನಕಲ್ನ ರಿಕ್ವೆಸ್ಟ್ ಎಲ್ಲ ಉಂಡು ಅವೇನು ಅಂತೆ ಪೊರ್ತುಡು ಪನ್ಪ ಈ ಕೂಟದಕಲಿ ಏರ್ಲಾ ತಿರ್ತು ಪೋವಂದೆ ಮುಲ್ಪನೆ ಇಪ್ಪೋಡು ಅಂದಂದ. ಕೆಲವೇ ಕ್ಷಣದ ಒಂಜಿ ರಿಕ್ವೆಸ್ಟ್ ಆಡಿಯನ್ಸ್ ನ ರಿಕ್ವೆಸ್ಟ್ ದಾದ ಬಂದು ಗೊತ್ತಾಪುಂಡು ಶ್ರೀ ಸಾಯಿರಾಮ್ ಸರ್ ಶರಣ್ ಪಂಪುವೆಲ್ ಅಂಚನೆ ಶ್ರೀ ಶಿವಾನಂದ ಮೆಂಡನ್ ಸರ್ ಕೇರೊಂದು ಮಾತೆರ್ಲ ಅಣ್ಣನ ಕುಲ್ ಸೇರೊಂದು ತುಳುವೆ ಕುಡ್ಲದ ಈ ಒಂಜಿ ಪಿಲ್ತ ತಂಡುಗು ಮಾನಾದಿಗೆ ಮನ್ಪುನಂಚಿನ ಈ ಪೊರ್ತು ನನಾತ ನಿಖಲ್ನ ತಂಡ ಬೆಳಗಡೆ ಪಂಪಿನ ಆಶಯ ಇಂತ ಈದಿಂತ ಈ ಲೇಸದ ಬಾಯ್ದ ಮೋಕೆದ ಶಾಸಕರೈನಂಚಿನ ಬಾಯಿ ಪುರ್ಲದ ಈ ಲೇಸನ್ ತಣೆ ಮಂದಿನಂಚಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಮುತಾಲಿಕೆಡೆ ನಡ್ತೊಂದು ಪುನಂಚಿನ ಈ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇರ್ತ ರಡ್ಡು ಮಾತೆಲ್ಲ ದುಂಬರುಡು ಎಸ್ ಜೋರಾಯಿನ ಅಂಚಿನ ಕೈದಾಟಿ ಹೊರಡು ಈ ಒಂಜಿ ಕೂಟಗ್ ಅಂಚನೆ ನಮ್ಮ ಪ್ರಾಯೋಜಕರು ಶಾಸಕರ್ನ ಪರವಾದ ಒಂಜಿ ಶಾಲ್ದ ಗೌರವನ ದೆತ್ತೊಂದುಲ್ಲೇರು ಮಂಗಳೂರು ದಸರಾದ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಶ್ರೀ ಸಾಯಿರಾಮ್ ಬೆರೆಗೆ ಶಾಸಕರು ಅದನ್ನ ಗೌರವನ ಸಲ್ಲ ಒಂದು ಪುನಂಚಿನ ಪೊರ್ತು ಶಾಲ್ದ ಗೌರವನ ಕೊರೊಂದುಲ್ಲೇರು ಅಂಚನೆ ಶ್ರೀ ಶರಣ್ ಪಂಪುವೆಲ್ ಮೇರೆಗೆ ಅಂಚನೆ ಬೊಕ್ಕೊಂಚಾಲ್ದ ಗೌರವನ ಸ್ವೀಕಾರ ಮಲ್ತೊಂದು ಪುನಂಚಿನಾರು ಶ್ರೀ ಶಿವಾನಂದ ಮೆಂಡಂತ ಒಕ್ಲೆ ಮಾತರೆಗಿಲ ಕೂಟಡ್ ಬಾರಿ ಮಲ್ಲ ಸಹಕಾರ ಮಂತ್ರಿಗಳ ಮಾತರೆಗಿಲ ಈ ಮೂಲಕವಾದ ಕೊಡೋರ ಸೊಲ್ಮೇನ ಸಂದ ಒಂದಿಲ್ಲ ಅಂಚನೆ ತುಂಬರಡು ಮೌತರ್ದ MD ಐನಂಚಿನ ಶ್ರೀ ದೀಪಕ್ ಶೆಣಾಯ್ ನಿತಿನ್ ಪ್ರಭು ಜಯಂತ್ ಪ್ರಭು ಅಂಚನೆ ಗುರುಪ್ರಸಾದ್ ಕಾಮತ್ ದುಂಬರಡು ದುಂಬಲೆ ದುಂಬಲೆ ಮಾತ ನಮ್ಮನ ಪ್ರಾಯೋಜಕರ್ಲ ದುಂಬತ ಬರಡು ದುಂಬರಡು ಒಕ್ಲೆಗ್ಲ ಈ ಲೇಸು ಗೀತು ಸರ್ ದುಂಬಲೆ ಪಲ್ಲೆ ಸರ್ ಪಲ್ಲೆ ಇದು ಪಲ್ಲೆ ಮೂಲತಃ ತುಳುನಾಡ್ದಾರೆ ಅಣ್ಣ ಇತ್ತೆ ಬೊಂಬೈ ಉಡುಪುನು ಬಾರಿ ಮಲ್ಲ ಸಹಕಾರ ಕೊಡ್ದು ಎಂಗಲ್ನ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ನಾರು ದೀಪಕ್ ಶೆಣೆ ಆರೆಗೆ ಪೂರ ಕುಟಲ ಜನಕುಲು ಒಂಜಿ ತಾಟಿ ಬಿಟ್ಟದು ಅಕ್ಲೆಗೆ ಗೌರವವನ್ನು ಸಮರ್ಪಣೆ ಮಲ್ಪಡು ಈ ತುಳುನಾಡದ ಕಲೆನ ಒರಿಪಾವಡೊಂದು ಪಂಪುನಂಚಿನ ದೃಷ್ಟಿಡ್ ನಂಗೆ ಸಹಕಾರ ಕೊಡ್ತೀರಿ ಅರೆಗೆ ತುಳು ಒಂಚೂರು ಅರ್ಥವು ಅಂಡಲ್ಲ ಪೂರೇನ ಪರವಾದ ಯಾನರೆಗೆ ಕೈ ಜೋಡ್ಸಾದು ವಂದನೆ ಪಡೊಂದಿಲ್ಲ ಅಂಚನೆ ಪ್ರತಿ ವರ್ಷ ನಿಖನ ಸಹಕಾರ ಇಂಚನೆ ಉಪ್ಪಡು ಬಂದು ಕೇರೊಂದಿಲ್ಲ ಚೊರಾಯಿನ ಕೈದಾಟಿ ಪೂರ್ತಿ ಒಂಜಿ ಅಕಲ್ನ ತಂಡಗ ರಾಯಮೋತ್ತರದ MD ಐನಂಚಿನ
ಶ್ರೀ ದೀಪಕ್ ಶೆಣಾಯ್ ಅಂಚನೆ ನಿತಿನ್ ಪ್ರಭು ದುಂಬಲೆ ನಿತಿನ್ ಪ್ರಭು ದುಂಬರಡು ಜಯಂತ್ ಪ್ರಭು ಇರ್ಲದ ಎಮಲ್ ದುಂಬರಡು ಗುರುಪ್ರಸಾದ್ ಕಾಮತ್. ಜೋರಾಯಿನ ಕೈ ತಾಟಿ ಕುಡೋರ ಎಸ್ ಖಂಡಿತ ಎಸ್ ನಿಖಿಲ ಮಾತನ್ನೆಲ್ಲ ಸಹಕಾರ ಇಂಚನ ಉಪ್ಪಡು ಅಂಚನೆ ಈ ಸಂಸ್ಥೆ ನನ್ನಾತು ಮಲ್ಲ ಮಟ್ಟಡು ಬುಲೆವಡೆ ಪನ್ಪಿನ ಅಂಚಿನ ಆಶಯದ ಮೂಲಕ ಕುಡುನ್ ಸತಿ ಸೊಲ್ಮೆ ಸಂದ ಉಂಡು ಅವರ ತಂಡ ಮುಲ್ಪನಿ ಉಂತೋಡು ಎಸ್ ತಂಡ ಮುಲ್ಪನೆ ಉಂತೋಡು ದಾದ ಬನ್ನಗ ನಮನ ಬತ್ತಿನಂಚಿನ ಮಾತ ವಿನ್ನರ್ಲ ಒಂಜಿ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆರು ದಾದ ಬನ್ನಗ ಪ್ರತೀಕ್ 4 ಸ್ಟೆಪ್ ಪಾಡೊಂದು ಮಾತೆರ್ಲಕ ಏನೊಂದುಲ್ಲೆರು ಆಡಿಯನ್ಸ್ ಎಸ್ ಅಂದಂಡ ಅವರ ಜೋರಾಯಿನಂಚಿನ ವಿಸಿಲ್ ಬೊಕ ಒಬ್ಬೆ ಬಾರೆಡು ಪ್ರತೀಕ್ ಅನ್ನಗ ಜೋರಾಯಿನ ಕೈ ತಾಟಿ ಎಸ್ ಖಂಡಿತವಾದ್ಲ ಜನಕಲಿ ಈತಕ್ಕೆ ಎನ್ನಗ ಪ್ರತೀಕ್ ಮಲ್ ಬಂದೆ ಕೊಲ್ಲುವೆರಾ ಎಸ್ ಬಲೆ ಪ್ರತೀಕ್ ಇತ್ತೆ ಸ್ಟೇಜ್ ಈರ್ನ ಮಾತಿರ್ಲ ಜೋರಾಯಿನಂಚಿನ ಕೈ ತಾಟಿ ಬಾಡ್ಲೆ ಕೈ ತಾಟಿ ಕಮಾನ್. ಎಸ್ ಪ್ರತೀಕ್ ನ ಡ್ಯಾನ್ಸ್ ಉಂತುಂಡಲ ಬಿಲಿನಲ್ಲಿಗೆ ಉಂತುಂಡಲ ನಮ್ಮನ ಜನಕಲ್ನ ವಿಸಿಲ್ ಬೊಕ್ಕ ಬೊಬ್ಬೆ ಒಂತಿಜಿ ಅಂಚಾದು ಗೊತ್ತಾಂಡತೆ ಏತ್ ಈರ್ನ ಒಂಜಿ ಪಿಲಿನಲ್ಲಿಗೆ ಜನ ಏತ್ ಕಾತೊಂದಿತ್ತೆರ್ ಬಂಡದು ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ಥ್ಯಾಂಕ್ ಯು ಈ ಒಂಜಿ ಟೀಮ್ ದ ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಹತ್ತು ಬುಗಾರ್ತೆಯನ್ನು ಪಡೆಯು ನಂಚ ಅವಾರ್ಡ್ ನನ್ನ ದುಂಬುಗಳ ಮಸ್ತ್ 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 ವೇದಿಕೆಡೆ ನಿಕಲ್ನ ಒಂಜಿ ಪಿಲಿನಲ್ಲಿಗೆ ತೋಜಾವ್ ನಂಚಿನ ಆಶೀರ್ವಾದಲ ಆ ಭಗವಂತ ಕೊರಡೊಂದಕ್ಕೇನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಮಾತ್ರೆಗ್ಲ ಸೊ ತಾಸೆದ ಫೆಟ್ಟಡೆ ನಮನ ಕುಟ್ಲದ ಪ್ರಥಮ ಪ್ರಜೆ ಮೇಯರ್ ನಮೊಟ್ಟುಗುಲ್ಲೆರು ಅರೆನ ಈ ಒಂಜಿ ಲೇಸುಗ ಮೋಕೆಡೆ ಎತ್ಕೊನೊಂದು ಅರೆನ ಈ ಒಂಜಿ ಉಪಸ್ಥಿತಿನ ಗೌರವಪೂರ್ವಕವಾದ ನಮ್ಮ ನಿಕ್ಲೆಗ್ ಮಾತ್ರೆಗ್ಲ ತರಿಪ ಒಂದುಲ್ಲ ಸರ್ ಈ ಒಂಜಿ ಲೇಸುಗ ಮೋಕೆದ ಸೊಲ್ಮೆಲು ಅಂಚನೆ ಮೋಕೆಡೆ ಎತ್ಕೊನೊಂದುಲ್ಲ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ಲ ಈ ಒಂಜಿ ಕೂಟ ತಾಸೆದ ಬೆಟ್ಟದೊಟ್ಟಿಗೆ ತಂಡ ತುಮಕೂರು ಚೆನ್ನ ಬರ್ತು ತಾಸೆ ಸೊಲ್ಮೆಲು ಎಸ್ ಸೊಲ್ಮೆಲು ತುಂಬುದ ತಂಡ ಬರ್ಪೇರು ತಯಾರಾಗ್ತಂಡು ಐ ತುಂಬು
ಪರ್ಬದ ತಂಡ ಈ ಜಾವದ ಮೆತ್ತಮಿಗೆ ಬರ್ಬಿನಿಯದು ದುಂಬು ಸೊಲ್ಮೆದ ಸದಾ ಒಂದು ನಿಖಿಲ ಮಾತಾಡಲ್ಲ ಒಂಜಿ ಸೂಚನೆ ನಿಖಲು ಹೆಚ್ಚಿನಕಲು ಮಾತೆಲ್ಲ ಇನ್ಸ್ಟಾಗ್ರಾಮ್ ಯೂಸ್ ಮಲ್ಪುನಕುಲು ಮಜ್ಜನ ಒಪ್ಪರು ಇನ್ಸ್ಟಾಗ್ರಾಮ್ ಯೂಸ್ ಮಲ್ಪುನಕುಲು ಏಲಾಣ್ಲಿತ್ತಂಡ ನಿಖಲು ಬಾರಿ ಎಡ್ಡಂತಿನ ರೀಲ್ಸ್ ಮಲ್ತಿತ್ತರಡ ಐನ್ ನಮ್ಮ ಪಿಲಿ ಪರ್ಬ ಪಂಪಿನ ಇನ್ಸ್ಟಾ ಪೇಜ್ ಉಂಡು ಐತೊಟ್ಟಿಗೆ ಕೊಲಾಬ್ರೇಟ್ ಮನ್ಪಲೆ ಒಂಜಿ ಎಡ್ಡೆಂತಿನ ರೀಲ್ಸ್ ಏರ್ನಾಂಡಲ ಇತ್ತಂಡ ಅಕ್ಲೆಗ್ ಬಾರಿ ಎಡ್ಡೆಂತಿನ ಒಂಜಿ ಇನಾಮ್ ಉಂಡು ಏರ್ ಮಾತ ಇನ್ಸ್ಟಾ ಯೂಸ್ ಮನ್ಪುವರ್ ರೀಲ್ಸ್ ಮಲ್ತಿತ್ತಂಡ ಆ ರೀಲ್ಸ್ ಪಿಲಿ ಪರ್ಬ ಪಂಪಿನ ಪೇಜ್ ಒಟ್ಟಿಗೆ ಕೊಲಾಬ್ ಮಲ್ತಂಡ ಐಕ್ ಎಡ್ಡೆ ಒಂಜಿ ರೀಲ್ಗ್ ಒಂಜಿ ಬಾರಿ ಪೊರ್ಲುದ ಇನಾಮನ ಈ ಒಂಜಿ ತಂಡ ಕೊರೊಂದುಂಡು ಒಂದೇಲ್ನ ಪನೊಂದು ಐತೊಟ್ಟಿಗೂ ಅವ್ಲು ಮಸ್ತ್ ಜನ ಕುಲ್ದಾರು ಬಾರಿ ಸಂತೋಷ ಒಂಚೂರು ಚೂರು ಕೈತಲೆ ಕುಲ್ಲೋಡು ಒಂದು ಸಂಘಟಕರು ಪನೊಂದುಲ್ಲೇರು ಸೊ ಇತ್ತದಲ್ಲ ಸೋಷಿಯಲ್ ಡಿಸ್ಟೆನ್ಸ್ ಇತ್ತದಲ್ಲ ಬುಡ್ಚಿ ಒಂಚೂರು ಕೈತಲೆ ಕುಲ್ಲುಲೆ ದಯಪಂಡ ಪಿದೈಡ್ ಮಸ್ತ್ ಜನ ಒಂತುದೇರು ಅಕ್ಲೆ ಕುಲ್ಲೇರ್ ಅವಲಂತೆ ಅವಕಾಶ ಆಪುಂಡು ದಯಮಲ್ತದೆ ಅವ್ಲು ಕುಲ್ದಿನ ಕುಲ್ ಆ ಸೈಡ್ ಕುಲ್ದಿನ ಕುಲ್ ಒಂಚೂರು ಕೈತಲೆ ಕುಲ್ಲಿ ಎರಡ ಬಾರಿ ಎಡ್ಡೆತ್ತಿನ ಪನೊಂದು ಎಸ್ ಖಂಡಿತವಲ್ಲ ದಯಪನಗ ಮಸ್ತ್ ಜನ ಪಿದೈ ದೊಂಬುಡು ಅಂತ ಒಂದೊಲ್ಲೇರು ಅಕ್ಲೆಗೋಸ್ಕರ ನಮ್ಮ ಒಂಚೂರು ಅಡ್ಜಸ್ಟ್ ಮಲ್ಪಗ ದಯಪನಗ ನಮ್ಮ ಮಾತಿರ್ಲ ಪಿಲಿ ನಲಿಕೆ ತೂವರೆ ಬೈದಿನಿ ನಿಕಲ್ಲ ತೂವರೆ ಬೈದಿನಿ ನಮ್ಮಲ್ಲ ತೂವರೆ ಬೈದಿನಿ ಪಿದ ಇತ್ತಿನಕಲ್ಲ ತೂವರೆ ಬೈದಿನಿ ಅಂಚಾದಿ ಪುನಗ ಮಾತರೆಗ್ಲ ಒಂಜಿ ಅವಕಾಶ ಬೋಡು ಐಕೋಸ್ಕರ ಒಂಜಿ ಚೂರು ಅಡ್ಜಸ್ಟ್ಮೆಂಟ್ ಬೋಡು ಒಂದಕ್ಕೇನೊಂದುಲ್ಲ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮಾತಿರ್ಲ ಗಮ್ಮತ್ ಮಲ್ತೊಂದುಲ್ಲರು ಪಿಲಿ ದಾನ್ಸ್ದು ಒಂದುಲ್ಲರು ಬಡವದಕ್ಲೆಗ್ ಒಣಸುಂಡು ಇಂಚೆನೆ ಕಡೆ ಮುಟ್ಟಲ ನಿಕಲ್ನ ಎನರ್ಜಿ ನಮ್ಮೊಟ್ಟಿಗೂ ಈ ಸೌಮ್ಯ ಈ ಕಾರ್ಯಕ್ರಮ ಖಾಲಿ ಮೂಲಕುಲೊಂದು ತೂಪಿನಕ್ಲೆ ಮಾತ್ರ ಅತ್ತೆ ಒಂಜಿ ರಡ್ಡತ್ತು ಇರುವ ಚಾನಲ್ ಲೈವ ಒಂದುಂಡು ಆಯ್ತು ಬಾರಿ ಮಲ್ಲ ಕ್ರೆಡಿಟ್ ಬೋದಿತ್ತೀನಿ ನಮ್ಮ ಬಾರಿ ಮೋಕಿದ ಶಾಸಕರ ಶ್ರೀ ವೇದವ್ಯಾಸ ಕಾಮತ್ರಿಗೆ ಜೊರಾಯನ ಕೈತಾಡಿ ಇರುವ ಚಾನಲ್ ಪೋಪಿನ ಮಂಡ ಕುಸಲ್ದ ವಿಷಯ ಆತ್ತು ಬಾರಿ ಏರ್ಲ ಮಿಸ್ ಮನ್ಪರೆ ಬಲ್ಲಿಂದ ವಾಲಿಂಗ್ ಓಪನ್ ಮಂತಂದ್ರೆ ಅವ್ರು ಪಿಲಿ ಪರ್ಬನೆ ಬರೋಡು ಪನ್ಪಿನ ಅರ್ನ ಉದ್ದೇಶ ಖಂಡಿತವಾದ್ಲದ ಬನಗ ಇಡೇ ಬರ್ರ ಐಚಿಂಡಲ ದೂರದ ಪಿದೈಡ್ಲ ಕುಲ್ಲುದು ನಮನ ಪಿಲಿ ಪರ್ಬನ ಗಮ್ಮತ್ತು ಮಲ್ಪೋಲಿ ಇಲ್ಲಡೆ ಕುಲ್ದು ಐಕೋಸ್ಕರ ನಮನ ಶಾಸಕರ ಜೋರಾಯಿ ನಂಚಿನ ಕೈತಾಟಿ ಬರಡ ಎಸ್ ಅಂಚೆ ಸಂಘಟಕ್ಕೆ ಗಡಿ ಬರೋದು ಕೈತಲೆ ಕುಲ್ಲಾಲೆ ಒಂಚೂರು ಕುಲ್ಲೇನ ಕೈತಲೆ ಒಂಚೂರು ಚೂರು ಕೈತಲ್ದರ್ನ ಗುರ್ತಜ್ಜಿ ಅತ್ತೆ ಎಂಕರಡ ಆಪುಜಿ ದುಂಬುಡ್ದಿಂಚಿ ಅವು ಮತ್ತೆ ಇನಿ ಬೊಡ್ಚಿ ಪಿಲಿ ಪರ್ಬಾಗು ಬೊಕ್ಕ ಇಂತು ಒಲ್ಲೆ ಇನ್ನೊಂಚೂರು ಕೈತಲೆ ಕುಲ್ಲೆ ಅವಂದ ಓಕೆ ಎಸ್ ಖಂಡಿತವಾದ್ಲ ನನ್ನ ದುಂಬುಗು ಕುಡಂಚಿ ಪೊರ್ಲುದ ಕೂಟನು ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ತು ತಯಾರುಲ್ಲೆ ಎಸ್ ಖಂಡಿತವಾದ್ಲ ಈ ಒಂಚಿ ಪಿಲಿಕೂಟದ ಬಗ್ಗೆ ಪನ್ಪುನಂಡ ಮೋಕುಲು ನಮನ ಕುಟ್ಲದ ಒಂಜಿ ಬಾರಿ ಪುಗರ್ತಿ ಪಡೆ ನಂಚಿನ ದೇವಸ್ಥಾನ ಮಂಗಳ ದೇವಿ ಈ ಒಂಜಿ ದೇವಸ್ಥಾನದ ಮೆರವಣಿಗೆಡ ಸುರುತ್ತ ಸ್ಥಾನ ಪಡೆಯುವ ನಂಚಿನ ಎಸ್ ಖಂಡಿತವಾದ ಅಂಚಿತ್ತಿನ ಕೂಟ ಇನಿ ನಮ್ಮೊಟ್ಟುಗುಂಡು ಅಂಚಿನಿ ಶ್ರೀ ಭ್ರಮರಾಂಬಿಕೆ ಈ ಒಂಚಿ ದೇವಸ್ಥಾನಡ್ಲ ದಸರಾ ಸಂದರ್ಭಡ್ ಸುರುಕ್ಕಾತು ಬರ್ಪುನಂಚಿನ ಕೂಟ ಓಕೆಂಡ ಅವನವನ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಇತ್ತೆ ನಮನ ಮಧರ್ಮಿದ ಚಾವಡಿಗಳನ್ನು ಮೋಕೆಡ್ ಲೇಪುನಂಚಿನ ಪೋರ್ತು ನಿಖಿಲ ಜೋರಾಯಿನಂಚಿನ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್
ಕಡೆತ 2 ನಿಮಿಷ. ಎಸ್ ನನ್ನ ದುಂಬುಗು ಪರ್ಬದ ಪಿಲಿ ವೈಯಕ್ತಿಕ ವಿಭಾಗದ ನಮ್ಮ ಇನಿತ ಪಿಲಿ ಪರ್ಬದ ಪರವಾದ ವೈಯಕ್ತಿಕವಾದ ಪರ್ಬದ ಪಿಲಿ ಒರೇ ರಂಡಲ ಬತ್ತದ ಪರ್ಬದ ಪಿಲಿಕ್ ನಲ್ಪೊಡು. ಸೊ ತಂಡದ ವಿನಂತಿ ನಿಗ್ಲೆಗ್ 2 ನಿಮಿಷದ ಕಾಲಾವಧಿ ಕೊರ್ಪುಂಡು ಐಕೋಸ್ಕರ ರೆಡಿ ಆಲೆ. ವೈಯಕ್ತಿಕ ಪ್ರದರ್ಶನಗೆ ತಯಾರಾದ ಈ ತರಡ ಅವ್ರು ಬತ್ತದ ಪ್ರದರ್ಶನನ ಮನ್ಪೋಡು ತಾಸದಕಲು ತಯಾರಾಲೆ ತೀರ್ಪುಗಾರ್ರೆ ಸಮಯ ಕೊರ್ಕನ ಸಮಯ ನಿಕಲ್ನ ಐತೆ ಸರ್.
ಜೈ ಹಿಂದ್ ಫ್ರೆಂಡ್ಸ್. ಮಂಕಿ ಸ್ಟ್ಯಾಂಡ್ ದ ಬಾರಿ ಪೊರ್ಲ ಕಂಡದ ಪ್ರದರ್ಶನ ತುಯ್ಯರು ಲೆಪ್ಪುನೇರು ಕೇನು ನೊಂಜಿ ಸ್ವರ ಲಕ್ಕಲೆನ್ನ ಲಕ್ಕ ಲೆಕ್ಕ ಓಕೊನೊನ್ಗವರ ಹಿಮಾಲಯದ ಮಿತ್ತಿರ್ದ ಉಪ್ಪಿ ನೀರ ಕಡಲಿರ್ದ ತಾರೆರ್ದ ಬಾರೆರ್ದ ಭೂಮಿರ್ದ ಬಾನೋರ್ದ ಲೆಪ್ಪುನೇರು ಕೇನು ನೊಂಜಿ ಸ್ವರ ತೆರೆ ಕಡಲ್ದ ದನಿಯತ್ತ ಉಳ್ಳಲ್ದ ದನಿಗೆ ಲೆಪ್ಪೆರಾರು ನಮ್ಮನೆ ಪೆದದಿ ಅಪ್ಪೆ ಕೇನು ನಿತ್ಯ ಪಲ್ನೆ ಬೇಗ ಬರ್ಪೆ ಪಂಪಿನ ಕೈಯಾರ ಕಿಂಜನ ರೈಕ್ಲಿನ ಕಬಿತದ ಸಾಲುದಲಕ ಮೋಕೆದಲೆ ಪುಗು ಜೋಕೆಡು ಓಕೊಂದು ಈ ಪಿಲಿಪರ್ ಬಗ್ ಅವೇತೋ ತಂಡಲು ಬೈದ ಒಂಜೆರ್ದು ಒಂಜಿ ಊಂಚು ತಂಡಲೆ ನಮ್ಮೆದುರು ಬರೊಂದುಲ್ಲ ದಾದವನ್ ಬರ್ ಸತ್ಯ ಪಾತ್ರದ ಬನ್ನಗ ಒಂಜಿ ಪಿಲಿಪರ್ ಬಗ ಈತೊಂಜಿ ಮಟ್ಟದ ಜನ ಬೈದರ್ ಅಂಚನೆ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಎತ್ತಂಡು ನವಾಯಿನಿ ಮುಲ್ಪ ಖುಷಿಟ್ಟೆ ಪಿಲಿ ಪರ್ಬ ಮಲ್ತೊಂದು ಲಾಂಡನಿಕಲು ಬಂಜಿಗ ದಾಲ ತಿನ್ನಂದೆ ಪರ್ಬ ಆಪುಂಡ ಬಂಜಿಗ ಬೋಡತೆ ಬಂಜಿಗ ತಿಂದಿಂದನೆ ಅವು ಪರ್ಬ ಬಂದು ಐಕೋಸ್ಕರ ಒಣಸು ಮಲ್ಪಂದಿನಕಲು ನಮ್ಮ ಪಿಲಿ ಪರ್ಬದ ಲೆಕ್ಕಡು ಒಣಸುಂಡು ದಯದೀದು ಒಣಸು ಮಲ್ಪುಲೆ ಎಸ್ ಅಂಚಾದ ಇದೊಂಚು ಬಾರಿ ಅಂದಂದು ಪಿಲಿಕುಲು ಮಾತ ಕುಲ್ದುಂಡು ಪಿಲಿಕುಲು ಮಾತ ದುಂಬಲೆ ಎಸ್ ಶ್ರೀ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಮೊಕಲ್ನ ಒಂಚಿ ಕೂಟದ ಗುರ್ಕಾರ್ಯರು ವೇದಿಕೆದ ಮಿತ್ತು ಬರಡು ಮತ್ತರ್ಮೆದ ಮಿತ್ತುಗ ಒಂಚಿ ಕೂಟದ ಗುರ್ಕಾರ್ಯರು ಬರಡೊಂದು ವಿನ್ನೈತೊಂದುಲ್ಲೆ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ನೆತ್ತ ಒಂಚಿ ಕೂಟದ ಗುರ್ಕಾರ್ಯರು ಓಲಿತ್ತುಂಡಲ ವೇದಿಕೆದ ಮಿತ್ತು ಬರಡು ವಿಶ್ವನಾಥನ್ನೇ ನಮ್ಮ ತುಂಬಿಕೆಗುಲ್ಲೆ ದುಂಬಲೆ ವಿಶ್ವನಾಥನ್ನೇ ನಮ್ಮೊಟ್ಟಿಗೂ ಉಲ್ಲೇರು ಈ ತಂಡದ ಗುರ್ಕಾರೆ ಈ ತಂಡದ ಬಗೆಟ್ ಒಂಜಿ ಪೊಲಬ್ಬನ್ ಪುಣ ದಾದ ಪನ್ಪರಿ ತಂಡದ ಬಗೆಟ್ ತಂಡದ ಬಗ್ಗೆ ಪಂಡ ಎಂಕಲ್ ಸಾಧಾರಣ ಒಂಜಿ 10 ವರ್ಷ ದುಂಬುರ್ದಿಂಚ ಎಂಗ್ಲನ ಊರುಡು ಮಂಗಳಮ್ಮನ ದೇವಸ್ಥಾನ ಎಂಕಲಿ ಪಿಲಿ ಮಲ್ತೊಂದುಲ್ಲ ಅಂಚಾದ ಅಪ್ಪನ ದಯಟ್ ಈತ್ನಟ ಎಂಗ್ಲಿಗೆ ಅಪ್ಪ ಕೈಕಾಡ್ಸೋಕೆ ಹೊರತು ಕಾಪಾಡ್ತೀರಿ ಅಂಚನೆ ನಾನು ತುಂಬಾಗಲ್ಲ ಇನ್ನಿ ಬತ್ತಿನ ಕೆಲಸಗಳು ಎಡ್ಡ ರೀತಿ ಸಹಕಾರ ಕೊಡ್ತೀರಿ ಅಪ್ಪನ ದಯಟ್ ಕೈಕಾರ ಸುಖ ಕೊಡ್ದು ಇತ್ನಾಟ ಕಾತದೇರು ನನಲಾ ದುಂಬುಗು ಕಾಪುವೇರು ಪಂಪಿನ ಅರ್ನ ಪಾತೆರ ಬಾರಿ ಪೊರ್ಲುಡು ಬಂಡೇರು ಇಡೀ ಒಂಜಿ ಅಕಲ್ನ ಕೂಟನೆ ಕಟದು ಕೋರಿಯರು ಎಸ್ ಖಂಡಿತವಾದ್ಲ ನನ್ನ ದುಂಬುಗು ದಾದ ಇತ್ತಂಡಲ ನಮ್ಮನ ವಿಶ್ಲೇಷಕರಾಯ ನಂಚಿನ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಇರಿ ಒಂಜಿ ಕೂಟದ ಬಗ್ಗೆ ಪನಡೊಂದು ಭಿನ್ನೈತೊಂದುಲ್ಲೆ ಪರ್ಬದ ಪಿಲಿ ಈ ಕೂಟದ 4ನೇ ತಂಡ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಹುಲಿ ಬಾಬುಗುಡ್ಡೆ ನಲ್ಲ ಒಂತೆ ಪದೆರ್ದು ಉಂತುಲೆಗೆ ಒಂತೆ ಸ್ಪ್ರೆಡ್ ಆಲೆ ಇಂದೆ 4 ಮೈಟ್ಲ ನಿಕೆಲ್ನೆ ಒಂಜಿ ಐನಾಜಿ ಸಾರ ಜನ ಮೂಲೆತು ಒಂದುಲ್ಲೇರು ಬೊಕ್ಕ ಟಿವಿಡು ಯೂಟ್ಯೂಬ್ಡು ಫೇಸ್ಬುಕ್ಡು ಇನ್ಸ್ಟಾಗ್ರಾಮ್ಡು ಲಕ್ಷಾಂತರ ಜನ ನಿಕೆಲ್ನ ತೂ ಒಂದುಲ್ಲೇರು ಗುರ್ತ ತಿಕ್ಕುಂಡ ಅಂದೆ ಕ್ಲೋಸ್ ಅಪ್ ಏಪ ಕ್ಯಾಮರಾ ಬರ್ಪುಂಡುಲ ಕಾತೊಂದುಲ್ಲೇರು ಪೊರ್ಲುದ ತಂಡ ಬಾರಿ ಶಿಸ್ತುಬದ್ಧವಾದ ಬತ್ತರ್ ಬನ್ನಾಗ ಈ ಸಾಮಾನ್ಯವಾದ ಒವ್ವೇ ಒಂಜಿ ಕಲಾವಿದಾಗ ಪ್ರವೇಶ ಆನಾಗ ದಾಲ ತೊಂದರೆ ಅಂಡ ಒಂತೆ ಕಿರಿಕಿರಿ ಆಪುಂಡು ಅಂಡ ಅವೇನು ಅಡ್ಜಸ್ಟ್ ಮಲ್ತೊಂದು ಪೋಪಿನ ಆ ಕಲಾವಿದನ ಒಂಜಿ ಬಿರ್ಸಾದಿಗೆ ಒಂತೆ ಬೀಲದ ಸಮಸ್ಯೆ ಅಂಡ್ ಮಂಡೆ ಪಿಲಿಕ್ ಆಂಡ ಅವೇನಾರು ಕೂಡ್ಲೆ ಬೊಕ್ಕೊಂಜಿ ಪಿಲಿಯಾರಿಗೆ ಸಹಾಯ ಮಲ್ತಂಡು ಬುದ್ಧಿವಂತಿಕೆ ಅವೇನು ದೀಯರ ಅರ್ದಿತ್ತು ಒಂಜಿ ವೇಳೆ ಅವೇನೇ ಕಟ್ಟೊಂದು ದುಂಬು ಪೋತುಂಡಾರಿಗೆ ಬೊಕ್ಕ ಬೇಲೆ ಮಲ್ಪರೆ ಆತಂದು ಅವು ರಂಗಡ್ ತೋಜಾವನ ಒಂಜಿ ಪ್ರತ್ಯುತ್ಪನ್ನ ಮತ್ತಿತ್ವ ಅಂದ್ ಆ ಸ್ಪಾಟೆಡ್ ಅವೇನೆ ಆರು ತೋಜಾಯರು ಅಣ್ಣ ಎಡ್ಡ ಬೇಲೆ ಮಲ್ತಾರೆ ಇರಾಗ ಅಭಿನಂದನೆ ದಾಲ ಬೇಜಾರು ಮಲ್ಪೋಡ್ಚಿ ಒಂದು ರಂಗಡ ಆಪಿನನೆ ಆಂಡ ಅಂಚಿನ ಆನಾಗ ಆ ಸ್ಪಾಟೆಡ್ ಡಿಸಿಷನ್ ತೆತ್ತೊಂದು ಎಂಚಿನ ಮಲ್ಪೋಡ ಅವೇನ ಕಟ್ಟೊಂದು ಪೋಡ ಜಾದು ಪೋಡ ಇರ್ನ ನಿರ್ಧಾರ ಸರಿ ಅವೇನು ಜಾದ್ ಬೊಕ್ಕ ಈರು ದುಂಬುದ ಹೆಜ್ಜೆಗೆ ಪೋಯಾರು ಬೊಕ್ಕೊಂಜಿ ಈ ಪಿಲ್ಲಿನಲ್ಲಿ ಕೇಡು ಕಾರಡು ನಲ್ಪರೆ ಉಂಡು ಕೈಟ್ ನಲ್ಪರೆ ಆಪುಂಡು ಮಂಡೇಡ್ಲ ನಲ್ಪರೆ ಆಪುಂಡು ಆ ಬಲಗೈಗೆ ಲಿಂಬೆ ಪುಳಿ ಕಟ್ಟದು ಉರಿಯೇ ತರೆ ಪಂದಾದ ನಲ್ತೇರೆ ಯಾಕೆ ಒಂತೆ ದುಂಬಲೆ ಅಣ್ಣ ನಲ್ಪುನಾಗ ತರೆ ಪಂದಾದ ಅರ್ನ ಬಲತ ಕೈಟ್ ಆ ಲಿಂಬೆ ಉಂಡು ತಾಸೆದಾರ್ ಇಂದೆ ಒಂತೆ ದುಂಬಲೆ ಮಿಡ್ಲಿ ಬಲೆ ದುಂಬಲೆ ಇಂದೆ ಸಾರಗಟ್ಲೆ ಜನ ಇರೇಂತು ಒಂದುಲ್ಲೇರು ಪಿಲಿ ನಲಿಕೆ ಅಂದು ಪಂಡಿಸಾತಿಗೆ ಪಿಲಿತ ಗೊಬ್ಬು ಒಂದು ಪಂಡಿಸಾತಿಗೆ ಒವ್ವೆ ನಲಿಪೊನು ಒಂದು ಪಂಡವು ಕಾರಿಗೆ ಬೇಲೆ ಅಂದೇನು ಮಾತೇರ್ಲ ಆಂಡ ಪಿಲಿ ಗೊಬ್ಬು ನಾಯೇ ಕಾರಡ್ಲ ನಲಿಪುವೆ ಕೈಲ ಪಂದಾವೆ ಐತ ಒಟ್ಟಿಗೆ ತರೆನ್ಲ ಪಂದಾವೆ ವಾನಮ್ನೆಡು ತರೇನು ಪಂದಾವಲಿ ಪಂಡದು ನಮ್ಮ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಈ ಪಿಲಿ ತೋಜಾ ಒಂದುಂಡು
ಬಾಬುಗುಡ್ಡೆದ ಪಿಲಿ ತೂಲೆ ತಾಸೆ ತಾಸೆ பொருளாண்டு ನಮ್ಮ ಕುಡ್ಲಾಡು ಇಂಚಿನ ಪಿಲಿ ನಲಿಕೆದಕ್ಕಲು ಮಾತ್ರ ಒಪ್ಪುನತ್ತೆ ವಿಸಿಲ್ ಪಾಡ್ನೆಟ್ಟು ಬಿರ್ಸೇರ್ ನಕಲುಲ್ಲೇರು ಈತ ಜನ ಉಲ್ಲಾರ್ ನಿಖಲ್ನ ವಿಸಿಲ್ ಅವಿತ ಕುದ್ರೋಳಿಗ್ಲಕ್ಕೆ ನೋಡು ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ಶಾರದೋತ್ಸವಕ್ಕೆ 100ನೇ ವರ್ಷ ಅಡೆಗ್ಲಕ್ಕೆ ನೋಡು ವರ ಜೋರ್ ವಿಸಿಲ್ ಪಾಡ್ಲೆ ತುಕ ಏನೇ ಮಾತ ವಿಸಿಲ್ ಬರ್ಕೊಂಡು ಜೋರು ಕೂಕ್ಲತ್ತೆ ವಿಸಿಲ್ ಕೆಲವರು ಕಲ್ಕಿಯರು ತುಲೆ ಆತ ಪೊರ್ಲುಡು ಬಜ್ಜಿ ತರೆ ಮಾತ್ರ ಬಂದವನತ್ತೆ ಕಾರ್ ಬಿರೆಲ್ಲ ಬಂದುಂಡು ಕೈ ಮಾತ್ರ ಬಂದನತ್ತೆ ಕೈತ ಬಿರೇಲು ಮಂಡೆ ಕಾರ್ ಇಡೀ ದೇಹನ ಬಂದಾದ ನಲಿಪು ನಂಚಿನ ಒಂಜಿ ಅಪರೂಪದ ಒಂಜಿ ಸಾಂಪ್ರದಾಯಿಕ ಕಲೆ ನಮ್ಮ ಪಿಲಿಯೇಸ ಐಡ್ದಾವರಣೆ ಒಂದಿನ ಪಿಲಿ ಪರ್ಬ ಪಂಡದು ವೇದವ್ಯಾಸರೇಕೆ ಪುದರ್ದೀನಿ ಪಿಲಿ ಪರ್ಬ ಅಂದ್ ಒಂದೊಂಜಿ ಪರ್ಬದ ವಾತಾವರಣ ನಮ್ಮವಲ್ಲ ಸಾಮಾನ್ಯವಾದ ಒಂಜಿ ಪಿಲಿ ವೇಷ ನಲ್ಪುನಾಗ ನಮ್ಮ ಕುಲ್ದಿನ ಕುಲ್ಲ ನಮ್ಮ ಆತಿಗೆ ತರೆ ಬಂದವ ನಂಗೆ ಗೊತ್ತಿಜ್ಜಂದು ಲೆಕ್ಕ ನಲ್ಪುವ ಅಪಗಾಂಡ ಕಲಟಿತ್ತಿನ ಪಿಲಿ ಎಂಚೊಪ್ಪುಂಡು ಎಕಡೆ ಅಕೇರಿದ ಪರ್ಬದ ಪಿಲಿ ನಲ್ಪುನಾಗ ಓ ಈಮೈಟ್ ಕುಲ್ದಿನಾರ್ ನಲ್ತೊಂದಿತ್ತೀರ ಏರೆಂದು ಗೊತ್ತುಜ್ಜಿ ಎದುರು ಕುಲ್ದಿನ ಒಂತ ಎದುರು ಬಲೆ ಆ ಎದುರು ಇತ್ತಿನಾರ್ ಆರ್ ಕುಲ್ಲುದೊಂಜಿ ಸ್ಟೆಪ್ ಆಡು ನಿತ್ತೇರು ದುಂಬಲೆಗೆ ಓ ಈ ಕಾರ್ನರ್ ಇತ್ತಿನಾರ್ ಎದುರು ಮೂಲೆ ಅವಳು ಎದುರು ಆ ಸರ್ಕಲ್ ಮೂಲತ್ತೆ ಅತ್ತ ಟೀಮುಡೆ ಆ ಟೀಮುದ ಪಿಲಿಂಟ್ ಅವಳೆ ಕುಲ್ಲುದು ಬಾಡ್ನಂಚಿನ ಒಂಜಿ ಸ್ಟೆಪ್ ತುಲೆ ಒಂದು ಯಕ್ಷಗಾನಡ್ಲ ನಮ್ಮ ಮಂಡಿ ಕುಣಿತ ಅಂದುಂಡು ಗಿರಿಕಿ ಬಂಡುದುಂಡು ಪಿಲಿಟ್ ಕುಲ್ಲುದು ವಾನಂನೆಡ್ ನಲ್ಪೋಲಿ ಬಂಡದು ಆರು ಬೊಕ್ಕೊಂಜಿ ಪಿಲಿ ನಲ್ಪುನಾಗ ಅರ್ನಾತಿಗೆ ಯಾರು ಸ್ಟೆಪ್ ಆಡೋದಿತ್ತೇರು ತಾಸೆದ ಕುಲ್ಲು ತಾಸೆ ಬಾರಿ ಬಂಗದ ಸ್ಟೆಪ್ ಒಂದು ಇತ್ತಾರ ಅಕೇರಿಗೆ ನಲ್ತಿನ ಬಾರಿ ಬಂಗದ ಸ್ಟೆಪ್ ಅವು ಬಾರಿ ಪೊರ್ಲುಡು ನಲ್ತಾರಣ್ಣ ಪೊರ್ಲಾತಂಡೆ ಮಾತೆರ್ಲ ಒಂಜಿ ಈ ತಾಟಿ ಬಾಬುಗುಡ್ಡೆಗೆ ಕೈತಾಡಿ ಕೊಟ್ಟೋಡು ಬಾಬುಗುಡ್ಡೆಗೆ ಖಂಡಿತ ಸೊಲ್ಮೇಲ್ ಬಾರಿ ಪೊರ್ಲದ ವಿಷಯ ಪಂಡ್ರೆ ಎಂಕ್ ಒಂಜಿ ನಮ್ಮ ಮೂಲು ಗಮನಿಸೋಡು ತೀರ್ಪುಗಾರರು ಏತ್ ಪೊರ್ಲುಡು ತೀರ್ಪುನು ಕೊರ್ಪೇರು ಪಂಡಾಕಲ್ನ ಅಬ್ಸರ್ವೇಷನ್ ಎಂಚೊಂಡು ಒಂದು ಪ್ರತಿ ಒಂಜಿ ಏರ ನಲಿಪುವೇರು ಅಕ್ಲೇನ್ ತೂಪೇರು ಕಡೆಕಾದ ಅಕ್ಲೇನ್ ನಾಡು ಪತ್ತದ ಪನ್ಪೇರು ಅವು ತೀರ್ಪುಗಾರ ಮಲ್ಪುಡಿಚಿನ ಕೆಲಸ ಐನ್ ತೀರ್ಪುಗಾರ ಬಾರಿ ಪೊರ್ಲುಡು ಮಂತಂದುಲೆ ಜೊರಾಯನ ಕೈತಾಟಿ ಮಾತೆಲ್ಲ ಐನ್ ಕೊರಡು ಬಂದು ದುಂಬುದ ಪಾತ್ರಗಾದ KKF ಜಾವರ ಸರ್ ಪಿಲಿಯೇಸದ ಈ ಪರ್ಬದ ನಾಲ್ಕನೇ ಕೂಟ ಅಂತ ಹೋಜುಂಡು ನಾಲ್ನೆತ್ತ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಪಿಲಿ ಬಾಬುಗುಡ್ಡೆ ಬಾರಿ ಪುರ್ಲುಡು ನಲ್ತಿದ್ದೀರಿ ಬಾರಿ ವಿಶೇಷ ಬಂದಂಡ ಮೆರವಣಿಗೆ ಪುರ್ಲಾತನು ಧರಣಿ ಮಂಡಲ 5 ದಿವಸ ಹೋಗಾತನು ನನ್ನ ನಿಕ್ಕಲು
ಇಪ್ಪದ ಮೇತ ಆಡಿಯನ್ಸ್ಗೆ ಚೂರು ಬೋಡ ಅದು ಮಾತೆಲ್ಲ ಅವರ ಪಿರದಿರ್ಗಲೆಗೆ ನಿಕಲ್ಲ ಬೆರಿತ ರಂಗು ಉಂಡಾತ ಬೇತೆ ಪಿಲಿ ಹಿಡಿದು ಒಂತೆ ಡಿಫ್ರೆಂಟ್ ಬೇತೆ ಪಿಲಿಕ್ಲಿ ಹಿಡ್ದು ಒಂತೆ ಡಿಫ್ರೆಂಟ್ ಮಕ್ಕಳ ಈ ಮೇತ ಬಿನ್ನರ್ ನಕ್ಲೆ ತೋಜ ಒಂದು ಲಾತೆ ಸರಿ ಅಮ್ಮ ಪಿರದಿರ್ಗಲೆ ಒಂದು ದಾದಂದು ಕೇಂಡ ಪಿಲಿ ಪರ್ಬದ ಒಟ್ಟಿಗೆ ಆ ರಂಗಿಡ್ಲ ಒಂಜಿ ರೀತಿಯ ವಿಭಿನ್ನತೆ ಕನಪಿನ ಉಂಡಾತ ಅವು ಅಕಲ ಚಾಕಚಕ್ಯತೆ ಅಂದು ಬನ್ಪಿನ್ ಅಂಡೆ ಒಂಜಿ ನನ್ನ ಎಂಕ್ ಬಾರಿ ಖುಷಿಯಾಯಿನ ವಿಭಾಗವನ್ನು ರಡ್ಡುಂಡು ಬಾರಿ ವಿಶೇಷವಾದ ಬಾಕಿದ ಬರ ನವನೀತಿಯರ್ ಪಂಡೇರಿ ಒಂಜಿ ಕಪ್ಪು ಬಿಲಿ ಒಂಚೂರು ಎದುರು ಬಲೆ ಮಗ ಇಂದೆ ಪಿಲಿತ ಯಾಪಲ ಪೌಲದ ಗೊಬ್ಬು ಪಾಡ್ನಾಗ ಕಾರು ಓಡೆ ಪೋಡು ಪಂಡ ಪುಗ್ಗೆಲಿಡ್ದು ಮಿತ್ತು ಪೋಡ್ಗೆ ಎಂಗಲ್ಲ ಪಿಲಿ ನಲ್ಕೆ ಅದಂತೆ ಮಲ್ಲ ಇಂದೆ ತಕಲು ಗೊತ್ತು ತಗಲು ಅನ್ಪೇರು ಕಾರು ಹಿಡಿದು ಮಿತ್ತೆ ಅಂಡ್ ಹೊರ ತಾಸದ ಬೆಟ್ಟು ಬಳಿ ಮೇರೆ ಚೂರು ನೆನಪಾಗ ಆರ ಕಾರು ಓಡೆ ಮುಟ್ಟ ಪೋಪುಂಡು ತೂಡ್ರಲಿ ಗಂಡ ಬಾಕಿದಾಗಲೇ ಗೌ ಗೊತ್ತವಡ ಐಕ್ ಮಾಡೋದು ಮಾತ್ರ ಹಾ ಓಕೆ ಮಗ ಓಕೆ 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 ಮುಡಿಲ ಪೊರ್ನುಡು ಹಾಕಿದ್ದಾರೆ ಬ್ಲ್ಯಾಕ್ ಟೈಗರ್ದ ಆ ಕಾರದ ಬಗ್ಗೆಟ್ಟು ಪಾತೆರ್ ರೆಜ್ಜಿ ನನ್ನೊಂದು ಅದಂದು ಕೇಂಡ ತಾಸೆ ನಿಕಲ ಪೆಟ್ಟದ ಕೈಪು ಉಂಡದ ಅವು ಪಂಡ್ರೆ ಅಜ್ಜಿ ಆತ ಪೊರ್ಲದ ಕೈಪು ಅವು ಪೊರ್ಲು ಬಂಡ ಪೊರ್ಲು ಅಂಚಿದ ನಲ್ಲ ಬರು ನಿಮ್ಮಲ ಬತ್ತಲು ಆಂಡ ಈ ಪೆಟ್ಟು ಉಂಡದ ಅವು ಆತ ಒಂಜಿ ಕೆಬಿಕ್ಕು ಸರಿ ಅದ ಇಂಪುದ ಒಟ್ಟಿಗೆ ಒಲ್ಪಲ ಒಂಜಿ ಬೇತೆ ಪೆಟ್ಟು ಬೂರಂದಿ ಲೆಕ್ಕ ಬಿಟ್ಟದು పోతారు ನಿಕ್ಲ ಮಲ್ಲ ಸೊಲ್ಮೇಲಮ್ಮ ಅಭಿಷೇಕ್ ಬಾರಿ ಪುರ್ಲುಡು ನಲ್ಕೆ ಮತ್ತಿನ ಕೂಟ ದಕ್ಲಿಗೆ ಆ ರಂಗ ಪಾಡ್ದಕ್ಲಿ ಅತ್ತಂದಂಡ ನಮ್ಮ ವಿಶ್ವನಾಥನ್ ನೇತ ವಿಶ್ವನಾಥನ್ ಇರಗ್ಲ ಮಲ್ಲ ಸೊಲ್ಮೇಲ್ ಸಹಿತ ಸಂದೈತ ಮತ್ತೊಂದು ಈ ಒಂಜಿ ಈ ಕೂಟ ಇಂಚನೆ ದುಂಬತ್ತೊಂದು ಪಾಡು ಬಂದು ಎಂಕಲ್ ಆಚಯ ಈ ಪಿಲಿ ಪರ್ಬದ ನಮ್ಮ ಪುರ್ಲ ಕೂಟಗು ನಿಕಲ ಮಲ್ಲ ಕೊಡುಗೆ ಅಂದೆ ಈ ಪೊರ್ತುಡು ಬಂತ ಪರ್ವದ ಪಾತ್ರ ಕೆ ಪೇಜರ್ ಸರ್ ದುಮ್ಮುಗು ವೆಂಕಟೇಶ್ ಭಟ್ ಸರ್ ಸಾಂಪ್ರದಾಯಿಕತೆ ಈ ಪಿಲಿ ಭಾರಿ ಎಡ್ಡೆ ಆತನಂದು ಪನೋಲಿ ದಯಾಗ ಪಂಡ ಒವ್ವೇ ಒಂಜಿ ಕೂಟೋಡು ನಮ್ಮ ಒಂಜಿ ಒವ್ವೇ ವಿದ್ಯೆಡು ಸುರೂಟು ಭಯ ಭಕ್ತಿ ಬೋರ್ಡ್ಗೆ ಅವು ನಿಕಲ್ದ ತೋಜುಂಡು ತಾಸೆ ದಾಖಲೆ ಹಿಡ್ದು ಪತ್ತಿನ ಆ ಪಿಲಿ ತಾಕಲು ಎಲ್ಲಿಯ ಪಿಲಿ ಮಲ್ಲ ಪಿಲಿ ಕಪ್ಪು ಪಿಲಿ ಅಕಲ್ನ ಆ ಚಾಕಚಕ್ಯದ ಕಪ್ಪು ಪಿಲಿತ ಪೌಲ ನಿಜವಾದ್ಲ ಇನಿದ ಪಿಲಿದ ಪರ್ಬೋಡು ಒಂಜಿ ಮಾತೆರೆಗಳ ಮಾದರಿ ಆಪಿನಂಚಿನ ಒಂಜಿ ವಿಷಯ ಅಂದ ಪಂಡ್ರೆ ಅನ್ಬಯಕುವೆ ಜವನೇದುಪ್ಪು ಅಂಡ ಆ ಒಂಜಿ ಎನರ್ಜಿ ಏತಾಪುಂಡು ಪಂಡಗ ಒಂಜಿ 2 ನಿಮಿಷ ನಂಗೆ ನಲ್ಪರೆಗೆ ಆವಂದು ತೂನಗನೆ ಎಂಕಲೆ ಸಂಖ್ಯೆ ಬರ್ಪುಂಡು ಅಂಡ ಇರು ಎಡ್ಡೆ ಮಲ್ತಾರೆ ಬಾರಿ ಎಡ್ಡೆ ಅಂಡ್ ಎಡ್ಡೆ ಫ್ಯೂಚರ್ ಪರ್ಬದ ಪಿಲಿತ ಆ ಇಡೀ ನಮ್ಮ ಸ್ಟೇಜಿನ ಒಂಜಿ ಕವರ್ ಮಲ್ತೊಂದು ಭಾರಿ ಪುರ್ಲುಡು ನಲ್ತಿದ್ದಾರೆ ಅವುಲ ಇನ್ ಟೈಮ್ 2 ನಿಮಿಷ ಭಾರಿ ಎನರ್ಜೆಟಿಕಲಿ ಅದು ಭಾರಿ ಪುರ್ಲುಡು ನಲ್ತಿದ್ದಾರೆ ಬೊಕ್ಕ ಧರಣಿ ಮಂಡಲ ಭಾರಿ ಎಡ್ಡೆ ಆತಂಡು ಬೊಕ್ಕ ತಾಸೆ ಪಂಡ್ರಜಿ ಪೇಜಾರ್ ಸರ್ಪನ್ ಲೆಕ್ಕನೆ ತಾಸೆ ದಾಖಲು ಭಾರಿ ಸೋಗದ ತಾಸದ ಪೆಟ್ಟು ಭಾರಿ ಸೋಗದ ತಾಸದ ಪೆಟ್ಟು ಎಲ್ಲಿಯ ಪಿಲಿಕುಲು ಎಲ್ಲೆ ಪಿಲಿಕುಲು ಬಂಡ ಪಂಡೊಂದು ಜಲ್ಲೆ ಪಿಲಿಕುಲು ಬಾರಿ ಸೋಕು ಮಲ್ದೇರು ಅಕಲ್ ಪೊರ್ಲುಡು ಹೋಗ್ತೇನೆ ಸೌಮ್ಯ Yes, ಸೌಮ್ಯ sir. ಪಲ್ಲೆ ದಾದು ಗೊತ್ತುಂಡೆ ಮಾತಿರಲ್ಲ ವನಸ್ಮತ್ ಬಲ್ಲಿ ಪನ್ನೊಂದುಲ್ಲಾರಿ ಎಂಗ್ಲಿನ್ ತತ್ತದಲ ಬಂತು ಜರ್ ಮಗ ಇರಿ ಸರ್ ಪೂಜಾರ 2 ಗಂಟೆ ಅಭಿಷೇಕ್ ನಾನು ಬಿಡ್ತೀನಿ ನಿಕ್ಲೆ ಮುಡ್ಪಿನಿ ಸರ್ ನಿಕ್ಲೆ ಸನ್ಮಾನ ಮಾಡ್ಕೊಂಡು ಬಿಡ್ತೀನಿ ಆಡತ್ತೆ ಅಣ್ಣ ಮೂಲ ಒಂಜಿ ಕಿನ್ನಿ ಪಿಲಿಲ ಬಚ್ಚಿದು ಗೊಲ್ದುಂಡು ಎಸ್ ಸರಿ ಬಾರಿ ಶೋಕುದ ಪಾತ್ರ ನಿಕ್ಲು ಮಾತಿರ್ಲ ತಿರುಪುಗಾರ ಪಂಡೆ ನಿಕ್ಲೆ ಸೊಲ್ಮೆ ಸಂದ ಒಂದು ಈ ಮಾತ ಪೂರ್ತಿ ಒಂಜಿ ಕೂಟಗ್ ಈ ಗೌರವವನ್ನು ಸಲ್ಲಿಸ್ತಾಯಿಸಿನ ಪೊರ್ಚು ಯಾನು ಲೆತ್ತೊಂದುಲ್ಲೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆಯಂಚಿನ ಶ್ರೀ ಜಯಾನಂದ ಅಂಚಂತ ದಯಮಲ್ತು ಮಿತ್ತ ಬರುಡು ಅಂಚನೆ ಉಪಮೇಯರ್ ಆಯಂಚಿನ ಶ್ರೀಮತಿ ಪೂರ್ಣಿಮಾ ದಯಮಲ್ತು ಮಿತ್ತ ಬರುಡು ಸಾಯಿ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಶಕೀಲ ಕಾವ ಶ್ರೀ ಕಿಶೋರ್ ಕೊಠಾರಿ ಮೇರೆ ಬರೋಡು ನಯನ ಆರ್ ಕೋಟ್ಯಾನ್ ದಯಮಲ್ತದ ಮಿತ್ತ ಬರುಡು ಹೇಮಲತಾ ಗುಸ್ತಾಲಿಯಾನ್ ಇತ್ತನಲ್ಲ ದಯಮಲ್ತದ ಮಿತ್ತ ಬರುಡು ಬಂದು ಏಡ ಕೇನೊಂದುಲ್ಲ ಅಂಚನೆ SL ಶೇಟ್ ನೆತ್ತ ಮಾಲಕರಾಯನಂಚಿನ ಹೇಮಂತ್ ಶೇಟ್ ದಯಮಲ್ತದ ಮಿತ್ತ ಬರುಡು ಬಂದು ಕೇನೊಂದುಲ್ಲ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ಸಾಮಾಜಿಕವಾದ ಧಾರ್ಮಿಕವಾದ ತೊಡಗಿಸಿದ ಒಟ್ಟುಗು ಒರಿ ಯೋಧೆ ಅದು ನಮ್ಮ ದೇಶಕ್ಕೆ ಸೇವೆನೆ ಕೊರ್ನಿ ಅಂಚಿನ
ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ದಯಮಲ್ತದೆ ಚಾವಡಿದ ಇತರ ಪರಡು ಪಂದದು ಯಾನೆ ಕೆಲವೊಂದುಲ್ಲೆ ಅಂಚನೆ ಮಾಜಿ ಮೇಯರ್ ಆಯ್ನ ಅಂಚಿನ ದಿವಾಕರ್ ಪಾಂಡೇಶ್ವರ ದಯಮಲ್ತದೆ ಚಾವಡಿದ ಮತ್ತರ್ಮೆಗೆ ಬರಡು ಅಂಚನೆ ಈ ಒಂಜಿ ತಾತ ಉಂಡು ಈ ಒಂಜಿ ಸಾಂಸ್ಕೃತಿಕ ಕೂಟ ಐತ ಮಾತ ಎದುರು ಉಂಟು ನೇತೃತ್ವ ವಹಿಸಿದ ನಂಚಿನ ಗಿರಿಧರ ಶೆಟ್ಟರ್ ದಯಮಲ್ತದೆ ಚಾವಡಿದ ಮತ್ತರ್ಮೆಗೆ ಬರಡು ಗಿರಿಧರ ಬರಡು ಸುಧೀರ್ ಶೆಟ್ಟಿ ಕಣ್ಣು ಸುಧೀರಣ್ಣ ದಯಮಲ್ತದೆ ಮಿತ ಬರಡು ಕೇಂದ್ರ ಅಂಚನೆ ನಮ್ಮೊಟ್ಟುಗು ಇತ್ತ ಸೇರುಣ್ಯಾರು ಏರು ಪಂಡ ತುಳುನಾಡು ತುಳು ಸಿನಿಮಾನು ಒಂಜಿ ಮಟ್ಟಿಗೆ ರೀಸೆಂಟ್ ಆದ ಓಲ್ ಕೇಂಡಲ ತುಳು ಸಿನಿಮಾದ ಪುದರ್ ಕೇಂಡ ಅವ್ರು ನಂಗೆ ರಪ್ಪ ಬರ್ಪಿನ ಹೋಗ್ಬಂಡ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಅದಾ ಜೋರಾದ ಕೈ ತಟ್ಟಿ ನಮ್ಮ ಐತ ಹೀರೋ ವಿನೀತ್ ದಯಮಲ್ತದೆ ಮಿತ ಬರೋಡು ಅರೇನು ವೆಲ್ಕಮ್ ಉಂಡು ಅಂಡರ್ 2 ನಿಮಿಷದ ಬೊಕ್ಕನ ಮಾರೆ ಸಪರೇಟ್ ವೆಲ್ಕಮ್ ಮಲ್ಪುಗ ಮಲ್ಲೆಜ್ಜಿ ದಪ್ಪನ ಕಾರ್ನೊಟ್ಟಿಗೆ ಜವನೆರ್ಲ ಸೇರ್ರೆ ಉಲ್ಲೇರು ಐಕೋಸ್ಕರ ಎಸ್ ಈ ಒಂಚಿ ಕೂಟದಕ್ಲಿಗ ಮಾನಾದಿಗೆ ಅವೊಂದುಂಡು ಒಂಜಿ ಮಟ್ಟಿಗೆ ಇತ್ತ ವೇದಿಕೆದ ಮಿತ್ತು ಪೂರ್ತಿ ಮಂಗಳೂರು ಮಹಾನಗರ ಪಾಲಿಕೆನೆ ಉಂಡು ಒಂದು ಪಂಡಲ ಅವು ತಪ್ಪ ಒಂದು ಜೊರಾಯಿನ ಕೈತಾಟಿ ನಮ್ಮ ಕುಡ್ಲನ್ ಸ್ಮಾರ್ಟ್ ಸಿಟಿದ ಮೂಲಕವಾದ ತುಂಬುಕೊನೊಂದು ಪುನಂಚಿನ ಮಾತ ರುವಾರಿಲು ಈ ಚಾವಡ್ದ ಮಿತ್ತು ಉಲ್ಲೇರು ಬಿಜೆಪಿ ದಕ್ಷಿಣ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಶ್ರೀ ವಿಜಯಕುಮಾರ್ ಶೆಟ್ರಲ ಮೂಲುಲೇರು ಅರೆಲ್ಲ ಸ್ವಾಗತ ಮಂದೊಂದಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟು ಗುಲ್ಲೇರು ಯೋಧರಾದ ನಮ್ಮ ದೇಶದ ಸೇವೆಯನ್ನು ಮಾಡ್ತದೆ ಇತ ವ್ಯತವೇತೆ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಕ್ಷೇತ್ರದ ಸೇವೆಯನ್ನು ಮಾಡ್ತಂದು ಪುನಂಚಿನಾರು ಅಂಚನೆ ಮಾಜಿ ಮೇಯರಾದ ಬಾರಿ ಮಲ್ಲ ಸೇವೆ ನಮ್ಮ ಕುಡ್ಲಗ ಮಂತಿನಂಚಿನ ಶ್ರೀ ದಿವಾಕರ್ ಪಾಂಡೇಶ್ವರ ನಮ್ಮೊಟ್ಟು ಗುಲ್ಲೇರು ಸುಧೀರ್ ಶೆಟ್ಟಿ ಕಣ್ಣೂರು ನಮ್ಮೊಟ್ಟಿಗೂ ಉಲ್ಲೇರು ಮಗಲೇ ಮಾತೆರಗಿಲ್ಲ ಫುಲ್ಮೇನೆ ಸಂದ ಒಂದು ಇವನ್ ಚಿಪೋರ್ತುಡು ಮಥರ್ಮೇದ ಚಾವಡಿಡು ಶ್ರೀ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಮಕ್ಳಿಗೆ ಮಾನಾದಿಗೆ ಒಂದುಂಡು ಪೂರ್ತಿ ತಂಡ ದುಂಬರುಡು ನಮ್ಮ ಶಾಸಕ ಶ್ರೀ ವೇದವ್ಯಾಸ್ ಕಾಮತರಿ ಮೂಲಕವಾದ ಲೆತ್ತದ ಓಲು ಮಾತ ಉಲ್ಲೇರು ಮೂಲೆ ಮೇಲೆ ಮಾತ್ರ ಲೆತ್ತದ ಮಾತ್ರೆಗಳ ವೇದಿಕೆದ ಮೂಲ ಗೌರವ ಕೊರಡು ಪಂಪಿನ ಬಾರಿ ಮಲ್ಲರ ಮನಸ್ಸು ಪೂರ್ತಿ ಒಂದು ತಂಡಕ್ಕೆ ಜೊರಾಯಿನ ಕೈತಾಡಿದಿಲ್ಲ ಮಾತನಲ್ಲ ಕಟ್ ಕೆರೊಂದುಲ್ಲ ಈ ತಂಡ ನನ್ನಾತ್ ಬೆಳಗಡೆ ಮುಕ್ಲಿ ನನ್ನಾತ್ ಮರಮಲ್ಲ ಅವಕಾಶಲು ತಿಕ್ಕಡು ಈ ತಂಡಗೆ ಎಡ್ಡಾವಡು ಪಂಪಿನ ಈಗಲ ಮಾತಿರ್ನಲ್ಲ ಆಶಯ ಪರ್ಬ ರಡ್ಡು ಸಾರತ್ತ ಇರುವತ್ತ ರಡ್ಡೆತ್ತ ಈ ಪೊರ್ಲು ಕಂಟದ ಚಾವಡಿ ಸೌಮ್ಯ ಪಲ್ಲೆ ಎಸ್ ಪಿಲಿ ಪರ್ಬ ರಡ್ಡು ಸಾರತ್ತ 22 ಈ ಒಂಜಿ ಲೇಸು ಬಾರಿ ಪೊರ್ಲುಡೆ ನಡತೊಂದುಂಡು ಐಕ್ ಮಸ್ತ್ ಮಟ್ಟದ ಕಾರಣ ಆಪುನಕಲು ನಮನ ಆಡಿಯನ್ಸ್ ನಿಕ್ಲೇಗ್ಲ ಅವರ ಜೋರೈನಂಚಿನ ಕೈತಾಟಿನ ನಿಕ್ಲೆ ಕೊರನೋಡು ಎಸ್ ಐತೊಟ್ಟುಗು ಈ ಒಂಜಿ ಕೂಟ ತಿರ್ತು ಪೋಯಿ ಕೂಡ್ಲೆ ಈ ಒಂಜಿ ಪರ್ಬದ ವಾತಾವರಣ ದಾತ ಉಂಡ ನಮನಲ್ಪ ಪಿಲಿ ಪರ್ಬ ಐಕೋಸ್ಕರ ಯಾನು ಏರು ಮಾತ ಜವನೇರುಲ್ಲೆರ ಅಕ್ಲೇನು ವೇದಿಕೆದ ಮಿತ್ತಲೆ ತೊಂದುಲ್ಲೆ ಏರು ಮಾತ ಜವನೇರುಲ್ಲೆರ ಪಿಲಿತ ರಂಗ ಪಾರ್ದಜ ಇಂಕ್ಲಿಗ್ ನಲಿಪೆರ ಇಜ್ಜ ಪನ್ಪಿನ ದಾಲ್ನಿಕೆಲ ಮನಸರಿತ್ತಂಡ ಅವ ಮಾತ ದಾಲ್ ಬೇಜಾರ್ ಮನ ಜವನೇರು ಏರುಲ್ಲೆರ ದೈದೀದು ಮೊಗಲು ತಿರ್ತು ಪೋಯ್ ಕೂಡ್ಲೆ ನಿಕಲು ವೇದಿಕೆದ ಮಿತ್ತು ಬರಡು ಅವಕಾಶ ನವನ ವಿನೀತ್ಲ ಬರ್ಪೇರು ಅಂತ ಕೊಡ್ತೋಡು ಅರೆಲ್ಲ ವೆಲ್ಕಮ್ ಅಲ್ಪುಗ ಐದೊಟ್ಟುಗು ನವನ ಮಧುರಾಜ್ ಅರ್ ಕಾತೊಂದುಲ್ಲೆರಿ ಡಾನ್ಸ್ ಪನ್ಪುನ್ ಬಂದು ಅದೇ ಡ್ಯಾನ್ಸ್ ಕಾಪುನದೇರ್ ಮಾತಾಡತ್ತದೆ ಎಸ್ ಬಾರಿ ಪೊರ್ಲುಡು ವೇದಿಕೆ ಸನ್ಮಾನ ಮಂತ್ರಿ ಮಾತ ಗೌರವ ಅಂತಿರಗಿಲ್ಲ ಸೊಲ್ಮೇನೆ ಸಂದ ಒಂದು ತಾಸೆದ ಹೊರಟು ಪಿಲಿತ ತಂಡನು ಎಂಕಲು ತುಂಬು ಕೊನಪಿನಂಚಿನ ಕೊಡ್ತು ತಾಸೆ ಜೋರಾಯಿನ ಕೈದಾಡಿದ ಮೂಲಕ ಮಂಕಿ ಸ್ಟ್ಯಾಂಡ್ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಮಕ್ಕಳನ್ನು ವೇದಿಕೆ ಒಂದಿಲ್ಲ ಸೊನ್ನೆ ಚಂದ ಒಂದಿಲ್ಲ ಸೊಲ್ಮೆಲು ಈತ ಗುರ್ತು ನಮ್ಮೊಟ್ಟಿಗೆ ಒಂಚಿ ಬಾರಿ ಪೊರ್ಲುಡೆ ನಿರೂಪಣೆ ಮಲ್ತಿನಂಚಿನ ಅಭಿಷೇಕ್ ಶೆಟ್ಟಿ ಆರ್ಜೆ ಅಭಿಷೇಕ್ ಶೆಟ್ಟಿ
ಆರ್ನ ಊರುಡ್ಲ ಒಂಜಿ ಶಾರದೋತ್ಸವ ಇಪ್ಪುನ ಒಂಜಿ ಸ್ಥಿತಿಡುಲೆರ್ದ ಪನಗ ಅಕಲೆ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮಗ ಆರೇ ಇಚ್ಚಿಂಡ ಎಂಚ ಐಕೋಸ್ಕರ ಆರೊಂಜಿ ಈ ಕಾರ್ಯಕ್ರಮ ಹಿಡ್ದು ಪೋಂದುಲ್ಲೆರು ಅರೆಗೆ ನಮ್ಮನ ಮಾನ್ಯ ಶಾಸಕರು ಒಂಜಿ ನೆಂಪುದ ಕಾಣಿಕೆನು ಕೊರ್ದು ಸೊಲ್ಮೇಲಿನ ಸಂಧಾಯ್ತ ಮಲ್ತನೊಡೊಂದು ಕೇನೊಂದುಲೆ ಆಡಿಯನ್ಸ್ ಒಳ ಜೋರ ನಂಚಿನ ಕೈದಾಟಿ ಬರಡ ಆರ್ಜೆ ಅಭಿಷೇಕ್ ಶೆಟ್ಟಿ ಮೇರೆಗೋ ಬಂದುಲೆ ಒಂಜಿ ಪಾತ್ರ ಪನುಡು ಎಂಕಲ್ ನಂಚಿನ ಅವೇತೋ ಪ್ರತಿಪೆಲೆಗ್ ಬಾರಿ ಮಲ್ಲ ವೇದಿಕೆನೆ ಕೊರ್ನಿ ಅಂಚಿನಾರು ನಮ್ಮ ಶಾಸಕರು ಇನಿ ಒಂಜೇ ಎಂಸಿ ಮಲ್ತು ಬಿಡ್ತೋಲಿ ಅಂಡ ಕುಡ್ಲಡಿತಿನ ಮಾತ ಎಂಸಿಲ್ಲ ಬತ್ತದು ಮೂಲು ಉಪ್ಪೋಡು ಪಂಪಿನ ಬಾರಿ ಮಲ್ಲಿ ಮನಸ್ಸು ಜೊರಾಯಿನ ಕೈತಾಟಿ ನಿಗ್ಲ ಮಾತ್ರನಲ್ಲ ಸೊಲ್ಮೇಲು ಸೊ ದುಮುಗು ನಮ್ಮ ಮಧು ಅಣ್ಣೆ ಕೂಡ ಬರ್ಪೇರು ಮಧುರಾಜ್ ನಮ್ಮ ತುಳುನಾಡು ತುಯಿನಂಚಿನ ಒರಿ ಅದ್ಭುತ ನಿರೂಪಕೆ ಅವು ಟಿವಿ ಆದುಪ್ಪಡು ಅತ್ತು ವೇದಿಕೆ ಆದುಪ್ಪಡು ಸಭಾ ಕಾರ್ಯಕ್ರಮ ಆದುಪ್ಪಡು ಮದುಮೆ ಆದುಪ್ಪಡು ರಿಸೆಪ್ಷನ್ ಆದುಪ್ಪಡು ಮಾತಾ ಕಡೆಟ್ಲ ಮಧು ಅಣ್ಣೆ ಬಾರಿ ಗೌಜಿ ಗಾನ್ ಮನ್ಪುಯರು ಸೊ ಕುದೊಂದ್ ಸತಿ ವಿಜಯ್ ಮಧುರಾಜ್ಗೆ ಜೊರಾಯಿನ ಕೈತಾಡ್ತ ಮೂಲಕ ವೆಲ್ಕಮ್ ಅಂತೊಂದು ಯಾನ್ ದುಂಪ ಒಂದುಲ್ಲ ಸೊಲ್ಮೇಲು ಎಸ್ ಮಧುರಾಜ್ ಫುಲ್ ಸ್ಟೈಲ್ ಅದು ಬತ್ತಿರುತ್ತೆ ಒಂಜಿ ಕಾರ್ಯಕ್ರಮ ಏತ್ ಲಕ್ಷ ಕಟ್ಲ ಖರ್ಚು ಅಂತನಲ್ಲ ಅವತ್ತು ಪೊರ್ಲನ್ನು ದಿಂಚಾವನಕ್ಲವು ನಿರೂಪಕರು ಬಂಡ ತಪ್ಪ ಒಂದು ಬಾರಿ ಪೊರ್ಲ ಕಂಡಿದ ನಿರೂಪಕೆ ಆರ್ಚೆ ಅಭಿಷೇಕ್ ಶೆಟ್ರಿಗೊರ ಜೊರಾಯಿನ ಉಡಲಿದ ತಾಟಿದ ಮಾನಾದಿಕೆನ ಸಂದಾಯಿತ ಮನ್ಪುಗ ಅಭಿಷೇಕನ್ನ ಅಪ್ಪೆ ಶಾರದನ ಆಶೀರ್ವಾದ ಅನುಗ್ರಹಡೆ ನನಾತ ಮಲಮಲ್ಲ ವೇದಿಕೆ ನಿರೂಪಣೆ ಮಲ್ಪಣಿಚಿತ್ತಿನ ಅವಕಾಶ ಇರೆಗ ಅದೇ ಬೇರೆ ಒದಗಿಸ ಒಡಮನ್ಪಿಂಚಿನ ಪಾತ್ರ ಬಣ್ಣದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಅಂಚನೆ ಮಧುರಾಜ್ ನಮ್ಮೊಂಜಿ ಅನೌನ್ಸ್ ಮಾಡ್ತಾ ಇತ್ತೆ ಜವನೇರು ವೇದಿಕೆಗೆ ಬರೋಡೊಂದು ದಾದ ಬನ್ಪಾರ ಬರೋಚ್ಚ ಐದು ದುಂಬು ನಮನ ವಿನೀತ್ ಅಲ್ಪಕುಲ ಒಂದೆ ರರೆನ್ಲೆತ್ತಿಚಿಂಡಾವಾ ಬಾರಿ ಅದ್ಧೂರಿಯ ನಿಶ್ಚಿತನ ತುಳುನಾಡದ ಇತಿಹಾಸಡಿ ಈತ ಮಲ್ಲ ಒಂಜಿ ಪಿಲಿ ಪರ್ಬ ಈ ವೇದಿಕೆ ನಿಮಿತ್ತ ಸಾಕಾರ ಹೊಂದಿತ್ತು ನಾಂಡ ಅವು ನಮ್ಮ ತುಳುನಾಡಿಗೆ ಬಾರಿ ಪೆರ್ಮೆದ ವಿಷಯ ಪಂಡದಪ್ಪ ಬಂದಿ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ನಿಶ್ಚಿತನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವ మరి పొర్ల కిట్టదలేసి పిలి పర్భ రెడ్డి సారత్త 22 ఈ ಒಂಜಿ ವೇದಿಕೆ ಎಕಡೆ ಮಾತ ಕಿನ್ನಿ ಪಿಲಿಕುಲು ಮಾತ ಬತ್ತಿದ್ದಾರೆ ಜೋಕುಲು ಮಾತ ಅಂಡ್ ಶಾಸಕರು ಪಡೊಂದಿಲ್ಲರಿ ಈ ಪೊರ್ತುಡು ಕೇವಲ ನಮ್ಮ ಪಿಲಿತ ಏಸ ಮಾಡಿದಾಗಲೇ ಮಾತ್ರ ವೇದಿಕೆ ಕೊರ್ಪಣಚ್ಚು ನಮ್ಮ ತುಳುವನಾಡು ಅವೇತೋ ಜವನಿರಿ ಪಿಲಿನ ಲಿಪುಣಗಳು ಇಲ್ಲರಿ ಅಂಜಾತಿ ಎರೆ ಮಾತ ಆಸೆ ಉಂಟು ಈ ವೇದಿಕೆ ಬರ್ತದೆ ಪಜ್ಜನ್ನು ಪಾಡ್ರೆ ಅವತ್ತು ಒಟ್ಟಿಗೆ ನಮ್ಮ ಪರಂಗಿಪೇಟದ ಮಲ್ಲ ತಾಸದ ಪೆಟ್ಟದ ನಮ್ಮ ಕಲಾವಿದರುಲ್ಲರಿ ನಮ್ಮ ಗಣೇಶನ್ನೇ ಪರಂಗಿಪೇಟದ ಗಣೇಶನ್ನೇ ಪಂಡ ಅವು ಪುದರೆ ಲೋಕೋಡರ್ ಪಸರ ಒಂದು ಪುಣಚಿನ ಪುದರ್ ಪಣ್ಣಲ್ಲ ತಪ್ಪ ಒಂದೇ ತಾಸದ ಪೆಟ್ಟಡು ಮಮಲ್ಲ ಸ್ವರತಾರಿ ಶ್ರೀಯುತ ಪರಂಗಿಪೇಟದ ಗಣೇಶನಿಗೆ ಈ ಪೊರ್ತುಡು ಎಂಗುಲು ಸ್ಪೆಷಲ್ ಆದ ಉಡಲದಿಂಗಿನ ಸ್ವಾಗತನ ಬೇಕು ಗಣೇಶನ ನನ್ನ ಗಣೇಶನ ತಾಸದ ಪೆಟ್ಟಿಗೆ ನಮ್ಮ ಕುಡ್ಲದ ದಿನಚಿದಿನ ನಮ್ಮ ತುಳುವನಾಡು ದಿನಚಿದಿನ ಮಾತ ಏರ್ ಮಾತ ಜವಣ್ಣರುಳ್ಳರಿ ಮಾತ್ರ ವೇದಿಕೆ ಬರೋಡು ಬಂದು ಕೇಳೋದಿಲ್ಲ ಶ್ವಾನನ್ನ ತಾಸಿದ ಸಂತು ಅರೆ ನಾ ಅಣ್ಣೆ ಆರ್ಲ ನಾವು ಮೊಟ್ಟುಗುಲ್ಲೇರು ಅರೆಡ್ದುಲ ಜಾಸ್ತಿ ಟಾಪ್ಗೆ ಅರೆಗ್ಲ ಅವರ ಚೋರ ನಂಚಿನ ಕೈ ದಾಟಿ ಬರಡು ಎಸ್ ಮೊಗುಲ್ನ ತಾಸಿದ ಪೆಟ್ಟಗು ನಾವನ ಊರುದ ಚವನೆರು ಈ ಒಂಚಿ ಪಿಲಿ ಪರ್ ಬಗ ನಲ್ ಪೊಡ್ಡೆ ಮಧುರಾಜ ಐದು ತುಂಬು ಕಡೆ ಬಂದಿತ್ತ ನಮ್ಮ ಸೌಮ್ಯ ನಮ್ಮ ತುಳು ಚಿತ್ರರಂಗಡಿ ಬಾರಿ ಮಲ್ಲ ಒಂಜಿ ಪುದರನೆ ಮಂತಿ ನಂಚಿನ ಚಿತ್ರ ನೆತ್ತ ಪುದರಡೆ ಸೌಂಡ್ ಬಂದ್ಬಿಡಿಂಚಿನ ಸೌಂಡ್ ಲೋಕುಡರ್ಮೆ ಪಸರ ನಿಂಚಿನ ಚಿತ್ರ ಬಂಡಲ ತಪ್ಪ ಬಂದಿ ಕೇವಲ ನಿರೂಪಕ್ಕೆ ಆದ ಮಾತ್ರ ನನಗೆ ಪರಿಚಯ ಆತಿನಾರಿ ಅಂಡ್ ಇತ್ತೆ ಓಡೆ ಪೋಣಲ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಕರ್ತೃ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೀರೋ ಬಂದ್ಬಿಡಿಂಚಿನ ಬುಗಾರ್ತಿನ ಬಡಿ ಚಿತ್ರ ವಿಜಯ್ ವಿನೀತ್ ದಯಮಂತದೀರಿ ಆ ವೇದಿಕೆ ಈ ವೇದಿಕೆ ಹೊರಡು ಬಂದು ಕೇಳೋದಿಲ್ಲ ಜೋರಾಯಿನ ಕೈತಾಡಿದ ಆಶೀರ್ವಾದದ ಹೊರಟು ಎದುಕೊಡುಗೆ ವೇದಿಕೆ ನಿಮಿತ್ತೆ ತುಳು ಚಿತ್ರರಂಗದ ಮೇರು ಕಲಾವಿದೆ ತುಳುನಾಡು ದಿನಚಿನ ಬಾರಿ ಪೊರ್ಲ ಕಂಡಿದ ನಿರೂಪಕ್ಕೆ ಬಣ್ಣಲ ತಪ್ಪ ಬಂದಿ ಎನ್ನಂಚಿನ ಅವೇತು ನಿರೂಪಕರಿಗೆ ಸ್ಫೂರ್ತಿ ಆದ ಪುನಚಿತನ ಶ್ರೀಯುತ ವಿಜಯ್ ವಿನೀತ್ ದಯಮಂತದಿ ವೇದಿಕೆ ಬರಡು ಬಂದು ಕೇಳುದಿಲ್ಲ ಏರ್ ಮಾತ್ರ ರಾಜ್ ಸೌಂಡ್ಸ್ ಲೈಟ್ಸ್ ಚಿತ್ರನ ತೂದಾರು ಅವರ ಚಪ್ಪಾಳದ ಸ್ವರಲ ಕೇಂದ್ರ ಬರಡೆ ಎಸ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೀರೋ ಬನ್ನಗ ಸೌಂಡ್ಸ್ ಆತೆ ಜಾಸ್ತಿ ಪೋಡು ಬ್ಯಾಕ್ ಗ್ರೌಂಡ್ ಅತ್ತ ನಿಖಿಲ್ನ ತಾಟಿ ವಿಸಿಲ್ ಕ್ಲಾಪ್ಸ್ ಏತಾಪುಂಡ ಆತು ಜೋರು ಆರು ವೇದಿಕೆ ಮಿತ್ತು ಬನ್ನಗ ಪೋಡು ಆಡಿಯನ್ಸ್ ಅಂಡ್ ಕುಡೊಂಜಿ ವಿಷಯನೇ ಪಟ್ಟ ನೋಡು ನಮ್ಮ ಸೌಮ್ಯ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪಂಪಿನ ಚಿತ್ರದ ಅದೊಂದು ಒಂದು ಥಿಯೇಟರ್ ಬಿಡುಗಡೆ ಆದಿತ್ತನೆ ಅಪಗ ವಿಜಯ್ ವಿನೀತ್ ಅಂಜನೆ ಅಕಲ್ನ ತಂಡದಕ್ಕೂ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕನ ಚಿತ್ತನ ವೇದವ್ಯಾಸ್ ಕಾಮತ್ ಮೆರಡು ಒಂಜಿ ಬಯಕಿನ ದೀಪೇರಿ ಒಂಜಿ ಆಸೆನ ದೀಪೇರಿ ವೇದವ್ಯಾಸ್ ಕಾಮತ್ ಎರಡು ಒಂಜಿ ಪಾತ್ರ ಬಂದ್ಬೇರೆ ನಮ್ಮ ವಿನೀತ್ ಅನ್ನೆ
ತುಳು ಚಿತ್ರಂಗ ರಾಜ್ ಸೌಂಡ್ಸ್ ಲೈಟ್ಸ್ ಮಾಡಿ ಚಿತ್ರ ಬಿಡುಗಡೆ ಆತನು ಶಾಸಕರ ಮಾತೆರ್ಲ ಕಾಸಿತ್ತಿನಕಲು ಮಾತೆರ್ಲ ಥಿಯೇಟರ್ಗೆ ಹೋಗ್ಬೇರಿ ಅಂಡ ಎಂಕಲ್ಲ ಒಂಜಿ ಕನ ಉಂಡು ಏರ್ಮಾತ ಅನಾಥ ಆಶ್ರಮ ಜೋಕುಲುಲ್ಲೇರಿ ಏರ್ಮಾತ ಅನಾಥ ಆಶ್ರಮ ಪುಣ ಚಿತ್ತನ ಆ ವೃದ್ಧರುಲ್ಲೇರಿ ಅಕ್ಲೆಲ್ಲ ಥಿಯೇಟರ್ಗೆ ಲೆತಂಬರ್ ಬಿಡೋರು ಪನ್ಬಿನ ಚಿತ್ತನ ಕನ ವಿನೀತ್ ಅಂಜನಿ ಕೂಟದವ್ರು ಕಟ್ಟಿತ್ತೇರಿ ಅಂಡ ಐತ ಕನನೆ ನಿಜ ಮಲ್ದಿನಾರ್ಲ ಅವು ನಮ್ಮ ಶಾಸಕರು ಮಾಡೋ ತಪ್ಪ ಬಂದೆ ದಾಪನಾಗ ಆತ ಮಾತ ಜೋಕ್ಲೆಗೆ ಬಸ್ಸದ ವ್ಯವಸ್ಥೆನ ಮಾಡ್ತಿದೆ ಅಕ್ಲೇನೆ ಥಿಯೇಟರ್ ಕನ್ನತಿದೆ ಥಿಯೇಟರ್ ಇಲ್ಲಗೂ ಬಿಡ್ದು ಅತನ ಆಶ್ರಮಕ್ಕೂ ಬಿಡ್ದು ಮಮಲ್ಲ ಬೇಲೆಲೆ ಮಲ್ದಿನಾರ ಅವೆತ್ತ ಒಟ್ಟಿಗೆ ಪಾಪ್ಕಾರ್ನ್ ಎಲ್ಲ ತಿನ್ಬಾದಾರು ಶಾಸಕರೇರಿ ಒಂದು ಎಂಕೆಲ್ಲ ಉಡಲದ ಪಾತ್ರ ಬಣ್ಣದ ತಪ್ಪ ಒಂದೊಂಜಿ ತುಳು ಚಿತ್ರರಂಗದ ತುಳು ಭಾಷೆ ನಿಮಿತ್ತ ಅಭಿಮಾನ ಪುಣ್ಯ ಚಿತ್ರನ ಶಾಸಕರ ನಮಗೆ ತೆಗೆದೇರು ಪನ್ಪಿನ ಪುಣ್ಯ ಸೌಭಾಗ್ಯ ನಮ್ಮ ಜೋರಾದ ಕೈತಾಡಿದ ಆಶೀರ್ವಾದ ಇನಿದ್ದ ಇಲೇಸದ ಗುರುಕಾರೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಚಿತ್ರ ವೇದವ್ಯಾಸ ಕಾಮತ ಮೇರೆ ಕುಡೂರ ಬುಕ್ಕಡ ಸುಲ್ಮೆನ ಸಂದಾಯತ ಮತ್ತೊಂದು ವಿನೀತನ್ನ ಮೈಕತಿಗನ್ನ ನಿರೂಪಕರಣ ಹಣೆ ಬರ ಹಿರೇಗಳ ಗೊತ್ತುಂಡು ನನ್ನ ತಂಬಗು ಪಿಲಿ ಪರ್ಬ 2022 ಬಂದ್ಮಿನಿಚಿನ ಇಂಚಿ ಲೇಸದಾದೊಂಡು ಸುರೂತ ಸರ್ತಿಯೇ ಸುರೂತ ಪ್ರಯತ್ನಡಿ ಈತ ಮಲ್ಲ ಮಟ್ಟ ಯಶಸ್ವಿ ಆತನ ಬಂದ ತಪ್ಪ ಒಂದೇ ಫಸ್ಟ್ ಆಫ್ ಆಲ್ ಇವರಿಗೆ ಸ್ಪೆಷಲ್ ಆದ ವೆಲ್ಕಮ್ ಅಂತ ಇಂಚ್ ಕಾರ್ಯಕ್ರಮಕ್ಕೆ ವಿನೀತನ್ನ ಈ ಪೊರ್ತುಡು ಎಂಕಲ್ ಕೊರ್ಬಣಿಚಿನ ಮಾನಾದಿಗೆ ನೀರು ದೆಮಂತದ ಸ್ವೀಕಾರ ಮಾಡ್ಬೋಡು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತನ ಅಭಿವೃದ್ಧಿದ ರೂವಾರಿ ಅಭಿವೃದ್ಧಿದ ಹರಿಕಾರಣಿ ಚಿತ್ತನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಅಮೃತ ಹಸ್ತಡು ಶಾಲನೆ ಪದ ಪಾವಡು ಸ್ಮರಣಿಕೆಯನ್ನು ಕೊರ್ದು ನಮ್ಮ ಲೇಸಿಗೆ ನಮ್ಮ ಮಿತ್ತು ಮೋಕೆದಿ ಒಂದು ನಮ್ಮ ಆಮಂತ್ರಣಕ್ಕೆ ಓಕೋ ಎನ್ನದು ಬತ್ತಿನ ಚಿತ್ತನ ನಮ್ಮ ಮೋಕೆದ ಮಿತ್ರೆ ತುಳು ಚಿತ್ರರಂಗದ ಮೇರು ಕಲಾವಿದರ ಚಿತ್ರಮಿಷ್ಟ ವಿಜಯ್ ವಿನೀತ್ ಮೇರೆಗೆ ಉಡಲ ದಿಂಜಿನ ಸ್ವಾಗತ ಜೊರೆನ ತಾಟಿದ ಆಶೀರ್ವಾದದ ಮಾನದಿಗೆ ಸಂದಾಯಿತ ಮಲ್ಪುಗ ಶ್ರೀಯುತ ವಿಜಯ್ ವಿನೀತ್ ಆನ್ ಸ್ಟೇಜ್. ಎಸ್ ಅಂಚನೆ ವಿನೀತ್ ಇರುವಂತೆ ಪೊರ್ತು ಸ್ಟೇಜ್ ಅಡಿ ಇಪ್ಪಡು ಐತೊಟ್ಟುಗು ನವನೊಟ್ಟಿಗೆ ಕುಡೋರಿ ಬಿನ್ನೆರುಲ್ಲೆರ್ ಅರೆಲ್ಲ ಯಾನ್ ವೇದಿಕೆಗೆ ಲೆತ್ತೊಂದುಲ್ಲೆ ದಯಾನಂದ್ ಕತ್ತಲ್ ಸರ್ ಮೇರ್ನ ಬಗ್ಗೆ ಅನ್ ಪನೋಡೊಂದಿಜ್ಜಿ ಇಡೀ ತುಳುನಾಡೋರ್ಮೆ ಆರ್ನ ಪುಗರ್ತೆ ದಾದ ಬಂದು ಗೊತ್ತುಂಡು ಇಡೀ ತುಳುನಾಡದ ಆಚಾರ ವಿಚಾರ ಕಲೆನ್ ನಮನ ದೇಶೋರ್ಮೆ ಅಂಚನೆ ವಿದೇಶದತ್ತಲ ಕೊನೆಯಂಚಿನ ತುಳುವೆರ್ನ ಒಂಜಿ ಮಸ್ತ್ ಮಲ್ಲ ಆಸ್ತಿ ಪಂಡಲ ತಪ್ಪ ಒಂದು ದಯಾನಂದ್ ಕತ್ತಲ್ ಸರಿನಿ ನಮ್ಮೊಟ್ಟುಗುಲ್ಲೇರು ನಿಖಲ ಜೋರೈನಂಚಿನ ಕೈತಾಟಿದವರ ತೊಟ್ಟುಗು ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಮೇರನ್ನು ವೇದಿಕೆಗೆ ಮೋಕೆಡು ಎದ್ಕೊನೊಂದುಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಜಾತಿ ಸ್ವರ ಬಿರ್ಕೇರೆ ಬಂದಿತ್ತು ನಂಡ ಪ್ರತಿ ವರಿಯನ ಉಡಲಡಿ ನೆಲೆಯನಿ ಚಿತ್ತಿನ ಪಾತ್ರ ಅವು ದಯಾನಂದ ಕತ್ತಲ್ ಸರ್ ಮೇರ್ನ ಜೋರಾಯನ ಕೈತಾಟಿದ ಆಶೀರ್ವಾದದ ಅನುಗ್ರಹದ ಅಭಯಡು ಎದುಕೊನುಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಜಾತಿ ತುಳು ಅಪ್ಪನ ಸೇವೆ ಮಲ್ಪನ ಚಿತ್ತಿನ ಮಮಲ್ಲ ತುಳುನಾಡದ ಆಸ್ತಿ ಪಣಲತ ಪಾವಂದೆ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಉಡಲ ದಿಂಚಿನ ಸ್ವಾಗತ ನೀ ಪೊರ್ತುಡು ಎಂಕುಲು ಬಯಕೊಂದಲ್ಲ ಮಾನ್ಯ ಶಾಸಕರಿ ಅಚನೆ ವೇದಿಕೆ ದಿಪ್ಪನ ಮಾತ ಮಾನಾದಿಗಿದ ಬಿನ್ನರ್ನ ಕುಲ್ಲ ಈ ಪೊರ್ತುಡು ನಮ್ಮ ಲೆಪ್ಪುಗು ಓಕೆನಂದು ಬತ್ತಿನ ಚಿತ್ತಿನ ಶ್ರೀಯುತ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಶಾಲನೆ ಪದಪವನದ ಒಟ್ಟಿಗೆ మరి పొరల కండిದ ಸ್ಮರಣಿಕೆಯನ್ನು ಕೊರಡು ಕುಡ್ಲದ ಪಿಲಿಪರ್ಬ 2022 ಇವಂಜಿ పొరల ಕಂಡದ ಲಿಸಿಡಿ ನಮ್ಮ ಮುಖ್ಯದ ದಯಾನಂದ ಕತ್ತಲ್ ಸರ್ ವೇದಿಕೆಡೆ ಕುಡರಿ ಪಿನ್ನೆರುಲ್ಲೇರಿ ತುಳು ಭಾಷೆಗಾದ ಪರಮಂದು ಪುನ ಚಿತ್ತಿನ ಶ್ರೀಯುತ ಯೋಗೀಶ್ ಜಪ್ಪು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆತೇರಿ ಶಾಸಕರನ್ನ ಅನುಮತಿದ ಮೇರೆಗೆ ಶಾಸಕರನ್ನ ಆಸೆದ ಮೇರೆಗೆ ಯೋಗೀಶನ ಇರ್ಲ ಮಿತ್ತ ಚವಡಿಗೆ ಹೊರಡು ಬಂದು ಕೇಳಿದಿಲ್ಲ ತುಳು ಭಾಷೆ ನಮ್ಮ ರಾಜ್ಯ ಭಾಷೆ ಅವಾರ್ಡ್ ಬಂದ್ಬಿನ ಚಿತ್ರ ನಿಟ್ಟಿಡೆ ಮಮಲ್ಲ ಪ್ರಯತ್ನ ಮಲ್ತೊಂದು ಪುನ ಚಿತ್ರನ ಯೋಗೀಶ್ ಜಪ್ಪು ದಯಮತ್ತದ ಇರ್ಲ ಮಿತ್ತ ಚವಡಿಗೆ ಹೊರಡು ಬಂದು ಕೇಳಿದಿಲ್ಲ ಪ್ಲೀಸ್. ಎಸ್ ಅವ ಐಲಕನೆ ನಮ್ಮನ ಜವನೇರು ಮಾತೆರ್ಲ ರೆಡಿ ಪೊಡ್ದ ಬನ್ನಗ ವಿನೀತ್ ಮುಲ್ಪನೆ ಉಲ್ಲೇರೆ ನಿಖಲೊಟ್ಟಿಗೆ ಸ್ಟೆಪ್ ಮಾಡ್ರೆ ಸೊ ನಿಖಲು ಮಾತೆರ್ಲ ಬೇಗ ವೇದಿಕೆ ದತ್ತ ಬರಡೊಂದುಗೆ ಏನೊಂದುಲ್ಲೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆದ ಪ್ರತಿಯೊಂಚಿ ಹೋರಾಟಡ್ಲ ಮುಂಚೂಣಿ ಅದು ಪುನಚಿತ್ತಿನ ಶ್ರೀಯುತ ಯೋಗೀಶ್ ಜಪ್ಪು ಮೇರೆಗೆ ಕುಡ್ಲದ ಪಿಲಿಪರ್ಬ 2022 ಪೊರ್ಲ ಕಂಡಿದ ಅಮೋಘವಾಣಿಚಿನ ಅದ್ದೂರಿ ಅಣಿಚಿನ ವೇದಿಕೆಡೆ ಶಾಲನ ಪದ ಪಾದೆ ಮಾನಾದಿಗೆ ಮಲ್ಬಣ ಚಿತ್ತಿನ ಮಮಲ್ಲ ಗಳಿಗಿನ ಮಾತಲ್ಲ ಸಾಕ್ಷಿ ಪುನಚಿನ ಪೊರ್ತು
ನಡ್ದುಂಬುಗು ಕತ್ತಲ್ ಸರ್ ಓಂಡಲ್ ಒಂಜಿ ವೇದಿಕೆ ಇತ್ತಂದಾಂಡ ಅರೆ ನಮ್ಮ ಪಾತ್ರಂದೆ ದುಮ್ಮುಕೊನ ಬಿಣಚಿನ ಎಂಕಲ್ನ ಇಜ್ಜಿ ಕತ್ತಲ್ ಸರ್ ಒಂದ್ ಚೂರಾಂಡಲ ಪಾತೆರಡು ಕುಡ್ಲದ ಪಿಲಿ ಪರ್ಬ 2022 ಇರ್ನ ಉಡಲಿಗೆ ಎಂಚ ತಂಪು ಕೊಡ್ತುಂಡು ಮನ್ಪಿನೇನು ಇರ್ನ ಸ್ವರತ ಅರ್ಥೋಡು ಎಂಗ್ಲಿಗೆ ಪನ್ನೋಡು ಎಂಗುಳು ಕೆಬಿ ದಿಂಚಾವ ದಯಾನಂದ ಚಿಕ್ಕತ್ತಲ್ ಸರ್ ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕೊಂಡು ಅಮೃತದ ನುರೆ ನುರೆ ಅಣ್ಣೆ ಬಂಡೆ ರವೇನೆ ಬನೋಡೊಂದು ಬಂದುಳೆ ಬಾರಿ ಸಂತೋಷದ ವಿಷಯ ನಮ್ಮ ವೇದವ್ಯಾಸ ಕಾಮತ್ರು ನಮ್ಮ ಕುಟ್ಲದ ಮೋದಿ ಇನಿ ತುಳು ಭಾಷೆಗೊಂಜಿ ಮಲ್ಲ ಕೊಡುಗೆ ಇನಿತ ದಿನ ಮಸ್ತು ಕೊಡ್ತೀರ ಇಟ್ಟು ಇನಿತ ಕಾರ್ಯಕ್ರಮ ಪಿಲಿ ಪರ್ಬ ಅವು ನೆಗತ್ತು ತೋಜೊಂದುಂಡು ಕಾಂಡಿಡ್ದು ಶುರುವಾಗಿ ನಾವು ತುಳುಟ್ಟೆ ಒಂದು ಆ ಒಂದುಂಡು ಬಂದರೆ ಎಂಗ್ಲಿಗೆ ಭಾರಿ ಪೆರ್ಮೆ ಹಾಕೊಂಡು ಕುಡೊಂಜಿ ವಿಷಯದಾದ ಕೆಂಡ ಯಾನೆ ಒಂಜಿ ಚೂರು ಮೈಕ್ ಕೈ ಕೊರಂಡ ಅವು ಉದ್ದ ಪೋಪುಣೊಂದು ಎಣ್ಣೊಡ್ಚಿ ಅಂಡ ಒಂಜಿ ಸಂಗತಿ ಬಣಪೆ ತುಳುನಾಡದ ಈ ಮಾರ್ನೆ ಮಿದ ಪಿಲಿಯಸಗ್ ಐತವೇ ಆಯಿನಂಚಿತ್ತಿನ ಒಂಜಿ ಧಾರ್ಮಿಕವಾಯಿನಂಚಿತ್ತನ ಚಾರಿತ್ರಿಕವಾಯಿನಂಚಿತ್ತಿನ ಹಿನ್ನೆಲೆ ಉಂಡು ಒಂಜಿ ಕಾಲೊಡು ಅಪ್ಪೆ ಮಂಗಳಾದೇವಿನ ಮಟ್ಟಿಲ್ಡ್ ಕೈಕಾರು ಬರಂದನಂಚಿತ್ತನ ಬಾಲೆನ ಪತ್ತೊಂದು ಅಪ್ಪೆ ಒರ್ತಿ ಕನತದ ಕಾರ ಮುದೆಲ್ಡ್ ಪಾಡ್ದು ಕಣ ನೀರ್ದೆತ್ತ ನಟ್ಟಿಯರಿಗೆ ಎನ್ನ ಬಾಲೆಗೆ ಕೈಕಾರು ಸರಿ ಆನಂದಂಡ ಆ ಬಾಲೆಗೆ ಯಾನ ಡಬ್ಬೆ ಬೊಟ್ಟುದು ತಾಸೆ ಬೊಟ್ಟುದು ಕರತಡಿತ ಕರಿಮುಟ್ಟಾದು ಮಣ್ಣ ಬಣ್ಣ ಚಿಟ್ಟೆ ಪಾಡ್ದು ಪಿಲಿನಲ್ಲಿ ಪಾವೆಂದು ಪರಕೆ ಬಂಡೇರಿಗೆ ಅಪ್ಪೆನ ಕಾರಣಿಕ ಅಪ್ಪೆ ಮಂಗಳಾದೇವಿನ ಕಾರಣಿಕನ ಅಪ್ಪೆನ ಪ್ರೀತಿಯ ಯೋಗನ ಆ ಬಾಲೆ ಆರೋಗ್ಯ ಅಂಡು ಆ ಬಾಲೆ ಆನೆ ಪಿಲಿನಲ್ತಿ ನಾವು 5 ಒಕ್ಕ ಪಿಲಿನಲ್ಲಿಗೆ ಆರಂಭ ಅಂಡು ಬಣ್ಣದು ಒಂಜಾತ್ ಮೌಖಿಕವಾಯಿನಂಚತ್ತನ ಕಥೆಕಲೆ ನಮ್ಮ ಕೇಣಬ ಅಂತೂ ತುಳುನಾಡದ ಪಿಲಿನಲಿಕೆ ನಮ್ಮ ದುಂಬು ಕುರಿ ಹಾಕೋನ ಇತ್ತಂಡು ಜೀವ ಹಿಂಸೆ ಬೊಡ್ಚಿ ಬಣ್ಬನಂಚೆತ್ತನ ಒತ್ತಡ ಬತ್ತಿತ್ತೆ ಮುಡಿ ಹಾಕೋನವರೆ ಮುಟ್ಟೋ ಬತಿ ಎತ್ತದಂಡು ತುಳುನಾಡು ಅದ್ಭುತವಾಯಿನಂಚೆತ್ತನ ಚರ್ಮವಾದ್ಯದ ಪೊಲಬು ಐತೊಟ್ಟಿಗೆ ಜವನಿರ್ನ ಅಟ್ಟೆಕಾರದ ರಟ್ಟ ಜೀವದ ತಂಕದರ್ಪುದ ಐಸಿರದ ನಲಿಕೆ ಮೆನ್ಕೊಂಡು ದುಂಬ ಎಲ್ಲಿಯೊಪ್ಪನಾಗ ಯಾನ್ಲ ಪೀಲಿ ನಲಿತದೆ ಇತ್ತೆ ದೈವದ ಕೆಲಸ ಆಯಿ ನಡೆದವರ ಎಂಕಲು ಪೀಲಿ ನಲಿಪುಲಕ್ಕಿಜ್ಜಿ ಇಜಿಂಡ ಯಾನ್ಲ ವೇದನೆಲ್ಲ ಒಟ್ಟಿಗೆ ನಲ್ತದವ ಈ ಬತ್ತಿನಂಚೆತ್ತನ ಮಾತೆರೆಗಳ ಮೇರೆ ಸಾಕಾರ ಕೊರನ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಾಡ್ತಂಡ್ಬೆ ಜೈ ತುಳುವಪ್ಪೆ ಬೊಕ್ಕೋ ಎನ್ನ ಪ್ರೀತಿದ ಜವಣಿ ರೀತೆ ಅದ್ಭುತವಾದ ನಿರೂಪಣೆ ಮಲ್ತೊಂದುಳ್ಳೇರು ಎನ್ನ ಮರ್ಮಲ್ಲ ಎನ್ನ ಅರುವುದಿಲ್ಲ ರಡ್ಡು ಜನ ಭಾರಿ ಶೋಕು ನಿರೂಪಣೆ ಮಲ್ತೊಂದುಳ್ಳೇರು ಅಂಚನೆ ಕುಡೂರಿ ನಮ್ಮ ಚಲನಚಿತ್ರ ನಟಿಲ ಅದ್ಭುತವಾಯಿನ ಚಿತ್ತನ ನಿರೂಪಕಿಯರು ಉಳ್ಳೇರು ಮಾತಿರ್ಲ ನನ್ನ ತುಳುನಾಡು ತುಳು ಭಾಷೆದ ಅದ್ಭುತ ನಿರೂಪಕಿಯರ್ನ ಒಂಜಿ ಬೊಳ್ಳನೆ ಬರಡಂದು ನಟ್ಟನ್ಬೆ ಯೋಗೀಶನ್ ನಗಲ ಸೊಲ್ಮೇಲ್ ಸೊಲ್ಮೇಲು ಸರ್ ಬಾರಿ ಎಡ್ಡೆಡ್ ತುಳುನಾಡದ ವರ್ಣನೆ ಅಂಚನೆ ಈ ಒಂಜಿ ಪರ್ಬದಾದ ಒಂದುಂಡು ನಮ್ಮನ ಪಿಲಿ ಪರ್ಬ ಆಯ್ತ ವರ್ಣನೆ ಬಾರಿ ಬೊರ್ಲುಡೆ ಮಲ್ತಾರೆ ಸೊಲ್ಮೇಲು ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರಳೆಂಚಿತ್ತಿನ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಕುಡರ ಬುಕ್ಕರ ವಂದನೆ ಅಭಿವಂದನೆ ಸಂದಾಯಿತ ಮಲ್ತಂದು ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಅರೆ ರವನ್ ಪೂರದಿ ಇದು ಕಾಲಿಕ ಇಟ್ಟು ಬತ್ತಂಡ ಬಾರಿ ಎಡ್ಡೆ ತೊಟ್ಟುಗು ನಮ್ಮೊಟ್ಟಿಗೆ ವಿನ್ಮ್ಯಾನ್ ಸಾಫ್ಟ್ವೇರ್ ನ ಮ್ಯಾನೇಜರ್ ಕೃಷ್ಣರಾಜ್ ತಂತ್ರಿ ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಓನರ್ MDI ನಂಚಿನ ಕೃಷ್ಣರಾಜ್ ತಂತ್ರಿ ವಿನ್ಮ್ಯಾನ್ ಸಾಫ್ಟ್ವೇರ್ ಮ್ಯಾಂಗಳೂರು ನೆತ್ತ MDI ನಂಚಿನ ಕೃಷ್ಣರಾಜ್ ತಂತ್ರಿ ನಮ್ಮೊಟ್ಟುಗುಳ್ಳೇರು ಇದೆಲ್ಲ ಈ ಒಂಚಿ ಪೊರ್ಲುದ ಲೇಸುಗು ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಸರ್ ಓಲಿತ್ತಂಡಲ ವೇದಿಕೆಗೆ ಬರುವುದು ಬಂದು ಕೇಳಿದಲ್ಲ ಅವಿಡ್ತು ತುಂಬು ದಯಾನಂದ ಕತ್ತಲ್ ಸರ್ ಇರ್ನ ಉಡಲದ ಪಾತ್ರ ಕೊಡೋರಕ್ಕೆ ನಂಚನ ಕೆಪಿ ಅಂಕಲ್ನ ಖಾಲಿ ಒಂಜಿ ಪ್ರಕಟಣೆಗ್ಲೆ ಮಾತೆರೆಗಳು ಗೊತ್ತಿಪ್ಪಡೆ ನಮ್ಮ ಗೌರವಾನ್ವಿತ ವೇದವ್ಯಾಸ ಕಾಮತೆರೆ ನಮ್ಮ ಕರ್ನಾಟಕ ಸರ್ಕಾರ ಯಡಿಯೂರಪ್ಪನಗ ಆನಿ 4.8 ಕೋಟಿ ತುಳು ಭವನಗೂ ಕೊಡ್ದಿತ್ತೇರು ಈ ಸರ್ತಿ ಯಡಿಯೂರಪ್ಪರು 3 ಆಜಿ ಕೋಟಿ ಕೊಡ್ತೇರು ನಮ್ಮ ವೇದಣ್ಣನ ನೆಡ್ದು 1.5 ಕೋಟಿ ತುಳು ಭವನಗ ತಿಕ್ಕದಂಡು ಮಟ್ಟ ರತ್ನಾಕರ್ ಹೆಗ್ಡೇರ್ನ 25 ಲಕ್ಷ ಪ್ಲಸ್ ಆಜಿ ಲಕ್ಷ 9 ಕೋಟಿ ಕಾಸಡು ನಮ್ಮ ಸರ್ಕಾರ ಇನ್ನು ವೇದಣ್ಣನ ಒಂಜಿ ಮುತಾಲಿಕೆಡು ಫೆಬ್ರವರಿದ ಪ್ರಥಮ ವಾರ ಸಮಸ್ತ ತುಳುವರಿಗೆ ತುಳು ಭವನ ಒಕ್ಕ ಬಯಲು ರಂಗ ಮಂದಿರ ಲೋಕಾರ್ಪಣೆ ಹಾಕೊಂಡು ಐಕ್ ವೇದಣ್ಣನ ಮುತಾಲಿಕೆಂಡು ನಳಿನಣ್ಣನ ಮಲ್ಲ ಕೊಡುಗೆಂಡು ಅಂಚನೆ CT ರವಿಕಲ್ನ ಮಲ್ಲಿಗೆ ಕೊಡುಗೆಂಡು ಸರ್ಕಾರದ ಕೊಡುಗೆಂಡು ಅವೆ ನಾನು ಈ ಪೊರ್ತುಡು ಪ್ರಕಟಣೆ ಮಲ್ತೊಂದುಳ್ಳೆ ಸೊಲ್ಮೇಲೆ ಕುಡರ ಬುಕ್ಕರ ದಯಾನಂದ ಕತ್ತಲ್ ಸರ್ ಮೇರೆಗೆ ಸೊಲಿತದೆ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದು ಪಿಲಿ ಪರ್ಬ 2022 ಪನ್ಪಿನ ಚಿತ್ತನ ಲೇಸಿಗೆ ಶಾಸಕರ ನಿಮಿತ್ತ ಮೋಕೆ ದಿಯೊಂದು ಈ ಒಂದು ಲೇಸಿಗೆ ಯಾನ್ಲ ಪಾಲು ಪಡೆಯೋಡು ಬಂದೆ ವೈದ್ಯನ ಚಿತ್ತಿನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಹೀರೋ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಕತೆ ಬರೆಯಿನಾರ್ ಬಂಡಲ ತಪ್ಪ ಒಂದು ವಿಜಯ್ ವಿನೀತನ್ನ ಶಾಸಕರ ಎಕಡೆ ಬಂದಿರಿ ಆ ವಿನೀತ್ ಮಾತನ ಪಾತ್ರ ಪವಡೆ ಬಂದು ಅಂಚಾದೆ ಲೇಟ್ ಆಂಡಲ ವಿನೀತನ ಪಾತ್ರಗೋಸ್ಕರ ನಮ್ಮ ಕಾತೋ ನಿಚ್ಚನೆ Yes, fans ಎಂತ ಪಾತ್ರ ಆ ಅಂಡ್ ಓಚು
ನಮ್ಮ ಪೊರ್ಲ ಗಂಟೆದ ಜವನೆ ತುಳು ಚಿತ್ರರಂಗಡಿ ಬಾರಿ ಮಲ್ಲ ಇತಿಹಾಸನ ಬರೆಯಣಿಚಿನ ಚಿತ್ರಮಂಡಲ ತಪ್ಪ ಬಂದು ರಾಜ್ ಸೌಂಡ್ಸ್ ನಡೆಸಿದ ಹೀರೋ ಕರ್ತೃ ವಿಜಯ್ ವಿನೀತ್ ಆನ್ ಸ್ಟೇಜ್. ಓವರ್ ಟು ವಿಜಯ್ ವಿನೀತ್. ಜನಕುಲು ಏರ್ಲ ಪನ್ಪುಜೇರ್ ಬಾತೇರು ನಾನು ಪಾಡ್ಲೆ ಪಿಲಿ ಹಿಂದೆ ಬನ್ಪೇರು ಅಕುಲ್ ಮಾತ ಅಂಚ. ಸೊ ಎಂಕ್ ಬಾರಿ ಒಂಜಿ ಅನ್ಕಂಫರ್ಟೇಬಲ್ ಆಪುಂಡು ಮೂಲು ಉಂತೊಂದು ದಾದನ್ ಮನೆಗೆ ಯಾನ್ಲ ಒಂಜಿ ನಿರೂಪಕ್ಕೆ ಆದಿತ್ತೆ ಮೂಲ ಒಂಜಿ ಗೆಸ್ಟ್ ಆದ ಅತ್ ಈತೊಂಜಿ ಎಂಕ್ ಬಿಲ್ಡಪ್ ಆನಾಗ ಎಂಕ್ಲ ಒಂಜಿ ಅಸಮಾಧಾನ ಆಪುಂಡು ದಯ ಬನ್ನಾಗ ತುಳು ಟು ಮಾತೆರ್ಲ ದಿಗ್ಗಜರು ಒಂಜೊಂಜಿ ಅಕ್ಲಕ್ಲ ಕ್ಷೇತ್ರ ಸಾಧನೆ ಮಲ್ದಿನ ಅಕುಲು ಮಾತೆರ್ಲ ಉಲ್ಲೇರ ಅವು ತುಳುನಾಡಿಗೋಸ್ಕರ ಅಂಚಾದ ಯಾನ್ಲದಲ್ಲ ವಿಶೇಷತ್ ಮೂಲ ವಿಶೇಷದ ಬಂದಾಗ ನಮ್ಮ ಸಂಸ್ಕೃತಿ ನಮ್ಮ ಪಿಲಿ ಪರ್ಬ. ಸೊ ಅಂಚಾದ ಐತ ಎದುರು ಏರ್ಲ ಯಾನ್ ದಾದಾನ್ ಬಿ ದಾಲ ಇಜ್ಜೆಂಡ ವರ್ಡ್ಸ್ ಬಂಡ್ರೆ. ಸೊ ಐಕಾದ ಇಂದು ಬಾರಿ ಗೌಜಿಡ್ ಆವೊಂದುಂಡು ಪನ್ಪಿನಾನೆ ಬಾರಿ ಖುಷಿ ಅಂಚಾದ ದಾಲ ಹೆಚ್ಚ ಪಾತರಂದ ಈ ಒಂಜಿ ಕಾರ್ಯಕ್ರಮ ಬತ್ತದ ನಿಕುಲು ಈತು ಪೊರ್ತು ಕಾಂಡೇಡ್ದು ರಾತ್ರಿ ಮುಟ್ಟ ನಿಕುಲು ಕುಲ್ದರ್ ಅವಳು ಬರ್ರೆ ಜಾಗ ಹೆಜ್ಜಿ ಆತ ಬ್ಲಾಕ್ ಆತನು ಇಂದು ಬಾರಿ ಒಂಜಿ ಗ್ರೇಟ್ ಸಕ್ಸಸ್ ಆತನು. ಸೊ ನೆತ್ತ ಕಾರಣಕರ್ತೇರು ವೇದವ್ಯಾಸ ಅಣ್ಣೆ. ಸೊ ಅರ್ನ ಟೀಮ್ ಅರ್ನ ಜನಕುಲು ಅರ್ನ ಕ್ಷೇತ್ರದ ಮಾತೆರ್ಲ ಒಟ್ಟುಗು ಸೇರ್ದು ನೇನು ಗೆಂದಾದ ಕೊಡ್ತಾರೆ ನಮ್ಮ ತುಳುನಾಡದ ಸಂಸ್ಕೃತಿಗೆ ನನೊಂಜಿ ಮಿತ್ತು ಬೋಪು ನಂಚಿನ ಒಂಜಿ ಭಾಗ ದಯಮಲ್ದು ಜೋರ್ದ ದಾಟಿ ಕೊರಡು ಬಂದ್ ಕೇನೊಂದಿಲ್ಲ. ಎಸ್ ಖಂಡಿತವಾದ್ಲ. ಥ್ಯಾಂಕ್ ಯು ಸೋ ಮಚ್ ವಿನೀತ್. ಅಂಡ್ ದಾದ ಪನ್ನಗ ನಮ್ಮನೆ ಜವನೇರು ಒಳ್ಳೆರು ಪಾಪ ದಾಸೆ ತಕ್ಕಲ ವೆಯ್ಟ್ ಮಲ್ತೊಂದುಲ್ಲೇರು ಏ ಬೊಟ್ಟರೆ ತಿಕ್ಕೊಂಡು ಬಂದ ನಮನ ಊರುದ ಜವನೇರು ಪಿಲಿ ಪರ್ಪಗ ಬತ್ತದ ನಿಕಲ್ ನಲ್ತಿ ಜರಂಡ ಆಪುಜು ವಿನೀತ್ ಐಕಂದೆ ಉಂಟು ತಿನ್ನಿ ಬಟ್ ಆರ್ ಪಂಡಿಜೇರು ಎಂಚಗನೆ ಸರ ಬಲ್ಲ ಕಾಯ್ಪುಗಾನ ಎಂಚೆಲ್ಲೆಪ್ಪುಗಾನ ಕಲಕು ಕುಡ್ಲದ ಪಿಲಿ ಪರ್ಪ 2022 ಮಸ್ತ್ ಪಿಲಿಕುಲು ವೇದಿಕೆ ದಿವಸ ಬರಲ್ಲ ಅವು ಮಾತ ಬಣ್ಣ ಪಾಡೊಂದಿನ ಬಣ್ಣ ಪಾಡೊಂದಿನ ಇಕ್ಲ ಪಿಲಿ ನಲಿಪರ ಆಸೆ ತಿನ್ನಾಡ ದಯವಂತದೆ ಜವನೇರು ಮಾತ್ರ ವೇದಿಕೆ ಬರಡು ಬಂದ್ ಕೇಂದ್ರಲ್ಪ ಆಯೋಜಕರ ಕಡಬರಡು ಜವನೇರು ಏರ್ ಮಾತುಲ್ಲರಿ ಅಂಡ್ ಒಂಜಿ ರಿಕ್ವೆಸ್ಟ್ ನಿಕುಲು ಪಾದರಕ್ಷಣೆ ಮಾತ್ರ ವೇದಿಕೆ ತೀರ್ಥಮೇಟ್ ದೀದು ಬರಡು ಬಂದ್ ಕೇಂದ್ರ ಪ್ಲೀಸ್ ನಾವು ಪಾದರಕ್ಷಣೆ ಚಪ್ಪಲ್ನ ದಯವಂತ ವೇದಿಕೆ ತೀರ್ಥೇದೀಕ ಅಂಡ್ ಜವನೇರು ವಂಡಿ ಒಕ್ಕ ಜವನೇರು ಮಾತ್ರ ಅತ್ತಿ ನಮ್ಮ ಒಂಜಾತ್ ಪ್ರಾಯ ಆತಿನ ಕುಲ ನಲಿಪೊಳಚಿನ ಆಸಕ್ತಿ ಖಂಡಿತ ಮೊದಲು ಬರಲಿ. ನಮ್ಮ ಶಾಸಕರನ್ನ ಕನ್ನಲ ಅಂದ್ರೆ ಕೇವಲ ಬಣ್ಣ ಪಾಡ್ದಿನ ಪಿಲಿಕುಲು ಮಾತ್ರ ತಂದೆ ಬಣ್ಣ ಪಾಡಂದಿನ ಅವೇತು ಪಿಲಿಕುಲು ಮುಲ್ಪ ಒಳ್ಳೆರಿಗೆ ದೇವಂತ ಮಾತ್ರ ಮಿತ್ತ ಚವಾಡಿಗೆ ಬರಡು ಆಯ್ತ ಒಟ್ಟಿಗೆ ನಮ್ಮ ಕೊಡಂಜಿ ಪಿಲಿಲ ಜಾಯಿನ್ ಆರ ಉಳ್ಳೇರಿ ವಿಜಯ್ ವಿನೀತ್ಲ. ಎಸ್ ಆಯ್ತ ಒಟ್ಟಿಗೆ ಕಾರ್ತಿಕ್ ಪುತ್ರನ್ ರಾಹುಲ್ ಮೊಕಲೇನು ಲೆತ್ತೊಂದುಲ್ಲೇರು ದಾಯಪನಗ ರಿಕ್ವೆಸ್ಟ್ ಸ್ಪೆಷಲ್ ರಿಕ್ವೆಸ್ಟ್ ಆ ಒಂದುಂಡು ಐತೊಟ್ಟಿಗೆ ಮಧುರಾಜನಲ್ಲ ರಿಕ್ವೆಸ್ಟ್ ಆ ಒಂದುಂಡು ಇರ್ಲ ನಲ್ಪೊಡ್ ಬಂದ ದಯವಂತದೆ ಬರ್ಕ ನಮ್ಮ ತಾಸದಕ್ಕಲು ತಯಾರಾದುಲ್ಲೇರಿ ಎರೆ ಮಾತ ನಲಿಪೆರೆ ಮನಸ್ಸು ದೇವತ ಮಾತ್ರ ನಲಿಪುಗ ಇಂಚಿತ್ತಿನ ವೇದಿಕೆಗೆ ಬರ್ಪುಣವೇ ನಮ್ಮೊಂಜಿ ಸೌಭಾಗ್ಯ ಪುಣ್ಯ ಬಂಡ ತಪ್ಪ ಬಂದು ಈ ಪೊರ್ತುಡು ಕುಡ್ಲದ ಪಿಲಿಪರ್ಬ 2022 ಇಂಚಿ ಅದ್ದೂರಿ ಅಣಿಚಿನ ವೇದಿಕೆಡೆ ನಮ್ಮ ಕುಡ್ಲತು ಇನಂಚಿದಿನ ಪೊರ್ಲ ಕಟ್ಟಿದ ಪಿಲಿ ನಲಿಪುಣಚ್ಚಿದಿನ ಕಲಾವಿದರ ನಮ್ಮೊಟ್ಟಿಗೆ ನಲ್ಲ ಈತ ಯಾವುಂಡ ಈತಿ ಯಾವುಜಿ ನನಲ ಒಂತೆ ಜವನೇರು ಬೋರ್ಡ್ ಅಡಿಮೆಟ್ಟಿ ಆಮೆಟ್ಟಿ ಅಲ್ಪ ರಾಗು ಬರ್ಕೆಂಚಿ ಏನ್ ಮಾತಲ್ಲ ಮತ್ತೆ ಮಾತೆಲ್ಲ ವೇದಿಕೆ ಬರ್ಕ ಏನೇ ಮಾತ ಪಿಲಿ ನಲಿಬರೆ ಮನಸ್ಸುಂಡು ಕೆಲವು ಮಾತಲ್ಲ ಕುಜ ಪಕ್ಕ ಸೀಟ್ ತಿಕ್ಕು ಜವೆ ಅಲ್ಲ ಬಂದ್ರೆ ಬತ್ತೀನಿ ಮಲ್ಲೇಜಿ ನಿಕಲ್ ಬರಿ ತಕಲ್ಟ ಸೀಟ್ ರಿಸರ್ವ್ ಒಂಜಿ ನಮ್ಮ ಸೌಮ್ಯ ವಿಶೇಷವಾದ ಬನ್ನಗ ನಮ್ಮ ತುಳುವೇರ್ನ ಯಾನ ಮರಣ ನಾಟಕದ ಏರಬೋದಿ ನಾವ ನಾಟಕದ ಏರಬಹುದು ಪೂರ ಒಂಜಿ 10 ಚೇರ್ಲ ಖಾಲಿ ಉಂಡು ಯಾನ್ ಆಡೆ ಪೋನಾಗ 10 ಚೇರ್ ಇಟ್ಲ ತುಂಬದ ಕಾಲೋಡು ಮಾತ ನಮ್ಮ 12 ಒಂದಿತ್ತೀನಿ ಇತ್ತೆ ಮೊಬೈಲ್ ಇದೀಪುನಿ ಇತ್ತೆ ಅಪ್ಡೇಟ್ ಧೈರ್ಯವಂತಿರು ಬಂಡ ನಮ್ಮ ಮಕ್ಕಳು ಯಾನ್ ಕೊಡಲ ಬರಿತಾ ಜನಟಕೇನೆ ಮಕ್ಕಳು ಓಲಿರಂದಿ ಆಕಳು ದೇವಸ್ಥಾನ ಪೋದು ಕಲ್ಪ ಒಣಸ್ ಮನ್ ಬೇರೆ ಪೋತೀನಿ ಪೊಂಜೋಗು ಮೊಬೈಲ್ ತಾನೆ ಮಂಡೇಡಿಚ್ಚಿ ಆತ ಧೈರ್ಯ ನಮಕ್ಕೆ ಧೈರ್ಯನು ಮೆಚ್ಚೋಡ ಅಪ್ಪಣ್ಣ ನಮ್ಮನ್ನ ತುಳುವೇರ್ನ ಎಂಚ ದನಿ ನಲಿಪುಗಾನ ಈ ಮೆಟ್ಟೆ ಅನ್ನ ಕಳಿಸರ ಕಾಯ್ಪುಗಾನ Yes, audience, clap please. We need to join out.
ಬಂದು Audience, claps, claps, claps. ಇತ್ತೆ ಬರಡು whistle the sound, claps the sound. ಅಂಡ್ ನೆಟ್ ಮಿನಿ ನಮ್ಮ ಪಲ್ಟಿ ಬಾಟ್ಲ ಬೀಲಿಗಳು ಮೀನುಳ್ಳಾನೆ ಏನೇ ಮತ್ತೆ ಪಲ್ಟಿ ಬಾಟ್ಲ ಗೊತ್ತುಂಡು ಒಂಚೂರು ನಮ್ಮ ಹಂಚಿ ಬೋಕ ಪಲ್ಟಿ ಬಾಟ್ಲ ಒಂಚೂರು ಎದುರು ಬರ್ಕ ನಮ್ಮ ನಲ್ತಿನಗ್ಲಿಗೆ ಅವೇರ್ದು ಜಾಸ್ತಿ ದಾಟಿ ನಮ್ಮ ಇದು ಪೊರ್ಲ ಗಂಟಿದ ತಾಸೆ ಬಟ್ಟಿನಗ್ಲಿಗಳು ಸಂದಾಯ್ತ ಮನುಗ ಪ್ಲೀಸ್ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಮಧುರಾಜ್ ಒಂಜಿ ನಿಮಿಷ ನಮ್ಮನ ಶಾಸಕರ್ನ ಮಗೆ ಇತ್ತೇರ ರೋರಾ ವೇದಿಕೆಗೆ ಬರಡೋಲಿಲ್ಲೇರು ನಮ್ಮನ ಮೋಗೆದ ಶಾಸಕರ್ನ ಮಗೆ ಹೋಲಿ ತುಂಡಲ ವೇದಿಕೆ ಮೂಲೆ ಒಲ್ಲೇರು ಪೋತಿ ಜನ ಈರಡ ಮಾತೆರ್ಲ ಎಂಚ ಗೊತ್ತುಂಡೆ ಫ್ಯಾನ್ಸ್ ಇರ್ನ ಇರ್ ಬಾತೆರಡೊಂದು ಒಂದೊಂದುಲ್ಲೇರು ತುಲೆ ಪಪ್ಪಾಲ್ಪ ಕಾತುಕೊಳ್ದೇರಿ ಈ ರೀತಿ ಬಾತೆರವರು ಬಂದು ತುಲೆ ಇರ್ ನಮ್ಮೇರು ಈತ ಮಲ್ಲ ಅದ್ದೂರಿ ಅಂಚನೆ ಪಿಲಿ ಬರ್ಬ ಮುಳ್ಳು ಮಲ್ದೊಂದುಲ್ಲೇರು ತುಳು ಬರ್ಪುಣ ನಂಗೆ ತುಳು ಬರ್ತದ ಬೇರೆ ಪಕ್ಕಲ್ ನೀರು ಧಮ್ಕಿ ಮಾಡ್ನು ಜನ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ತನ ವೇದಣ್ಣನ ಮಗೆ ನಮ್ಮೊಟ್ಟಿಗಿಲ್ಲರಿ ನಮ್ಮ ಹೆಸರೆಂತ ವೇದಾಂತ್ ವೇದಾಂತ್ ಓ ಮೇರ್ನ ಸಿಮಿಲರ್ ಉಂಡಿ ಇತ್ತೆ ದಾಲೆ ಇನ್ನಿ ಪಾಪ ಬನ್ನ ಅಮ್ಮೇರ್ ಬಂಡರಿ ಎಡ್ಡೆ ಹುಡುಗೆ ಓಕೆ ವೇದವ್ಯಾಸ ಮಗೆ ವೇದಾಂತ ನಮ್ಮೊಟ್ಟಿಗಿಲ್ಲರಿ ಬರಡು ಜೋರ ಕೈ ತಾಟಿ ನನಲ ಜೋರ ಹೆಚ್ಚಿನ ಕೈ ತಾಟಿ ಬರಡ
ಎಸ್ ಪರಡಿ ಜೋರ್ದ ದಾಟಿ ಮಾನ್ಯ ದಕ್ಷಿಣ ವಿಧಾನಸಭಾ ಕೆರ್ಪಮೈ ಎಸ್ ಅಂಡ್ ಮಾಗೆ ಒಂದು ಅವೆ ನಿಕ್ಲೆಗ್ ಸೊಲ್ಮೇಲು ಇತ್ತು ಬೊರ್ತು ನಮ್ಮ ಒಟ್ಟಿಗೆ ಇದ್ದದ್ದು ನಲ್ಪ ಓಕೆ ಬಾರಿ ಬೊರ್ಲ ಗಂಟೆ ಆತಂದ್ರೆ ವೇದನ್ನ ಇಲ್ಲಾಡ್ದಲ್ಲ ಈರ್ಲ ಅಲ್ಪವರ ಅಪ್ಪೆ ಬಿಲ್ಲಿ ಆದಿ ಬಾಲೆ ನೀವು ವೇದಾಂತ್ ಮಾತಾಡ್ಬೇಕಂತೆ ಥ್ಯಾಂಕ್ ಯು ಬಾರಿ ಚಂದಾಗಿದೆ ಬಾರಿ ಚಂದಾಗಿದೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಕಡೆ ಬಿಟ್ರೆ ಜಾರ್ನ ಫ್ಯಾನ್ಸ್ ಉಳ್ಳೇರ ಇತ್ತ ಯಾರನ್ನ ಪಪ್ಪರ್ದು ಜಾಸ್ತಿ ಇತ್ತ ಮೇರೆಗೆ ಫ್ಯಾನ್ಸ್ ಆಯ್ಯಾರ ಸೊ ರೆಡ್ ಬಾತರ ನೀವು ಎರಡು ಮಾತಾಡ್ಬೇಕಂತೆ ಎಂತ ಸಾಕ್ತದೆ ಯಪ್ಪ ಅಲ್ಲಿಂದನೇ ಹಾರುದಾ ಎಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ತುಲೆ ಈ ತುಂಜಿ ಸಾರಗಟ್ಟಲೆ ಜನಕುಲು ನಮನ ಏನಿ ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ್ತ 22 ಪಂಡ ಎಂಚ ಜರ್ಜಸ್ ಒಣಸ್ ಮಲ್ತು ಬರ್ತೀರ ಅಂದತೆ ಇದು ಮಲ್ಲ ಉಂಚಿ ಅದೇ ಅದ್ದೂರಿ ಅದು ಡನ್ ಎಂಕಲೆ ಓ ಬನ್ನಿ ಸರ್ ವನಸಾಡು ಮಗ ವನಸಾಡು ವೇದವ್ಯಾಸ ಮಾತಾಡಲು ವನಸ ಮಲ್ತ ಬಲ್ಲಿ ಪನೊಂದುತ್ತಾರೆ ಎಂಕ್ಲೆ ಮೂಲ ಬಂಜಿ ಚೂಚು ಪನೊಂದು ಐಕು ಸೀದೆ ಬರ್ತೀನಿ ಕಡ ಪನಂದೇನೆ ಎಂಕಲ ಮೂಲೆನ ಅಂದ ಅರಂಡ ಮಲ್ತು ಬೈದರೆ ಗಟ್ಟಿಡ ಮಲ್ತು ಬೈದರೆ ನಾನು ಒರ್ತಿ ಬಾಕಿ ಆತೆ ನಿಕುಲ್ ಜವನೇ ಇರುತ್ತೆ ದಾಲಾಪು ಜವ ವೇದವ್ಯಾಸರ್ನ ಮಗೆ ಎತ್ತು ನಲ್ತೇರು ಅಂದೆ ಒಂಜಿ ಪ್ರಶ್ನೆ ಉಂಡಿತ್ತೆ ಸಭೆಕ್ ದಾದ ಅಕಲೆ ಇನಾಮ್ಗೆ ಎಂದರ್ಲ ಒಂಜಿ ಅವಕಾಶ ಉಂಡು ಎಸ್ ಒಂಜಿ ಫೋನ್ ನಂಬರ್ ಕೊರ್ಪೆ ಐಕ್ ಮೆಸೇಜ್ ಇಜಿಂದ ವಾಟ್ಸಪ್ ಉತ್ತರ ಬಂಡಾಂಡ್ ಬಾರಿ ಸುಲಭದ ಪ್ರಶ್ನೆ ಮೊಬೈಲ್ ನಂಬರ್ ಬರೆದ ತೊನ್ಲೆ 9900304482 ಎನ್ನ ಕೈ ತಡ್ಕೊಳ್ದೇರ ಅರ್ನ ಮೊಬೈಲ್ ನಂಬರ್ ನಾವು ಇದನ್ನ ಕೊಡೋರ ಪಾನೋಡಿಗೆ ಅವೇನು 9900304482 ಐಕೆ ಕಾಲ್ ಮನ್ಪರೆ ಬೋರ್ಚಿ ಮೆಸೇಜ್ ಮಾತ್ರ ಉತ್ತರ ಪ್ರಶ್ನೆ ಬಾರಿ ಸುಲಭದ ಆ ಪ್ರಶ್ನೆಗೆ ಉತ್ತರನ ಮೆಸೇಜ್ ಅತ್ತಂಡ ವಾಟ್ಸಪ್ ಕಡಪರೋಡು ಸರಿ ಉತ್ತರ ಸುರುಕು ಬತ್ತಿನ ಕೆಲೆಗೆ ಇನಾಮುಂಡು ಅವು 8 ನಿಮಿಷದ ಕಾಲಾವಕಾಶ ಸಿಟ್ರೆ ಅವು ಏರು ಸುರುಟ್ಟು ಕಡಪುಡುವೇರ ಕೆಲ್ನ ಸರಿ ಅವು ಪಕ್ಕ ಮಸ್ತ್ ಬರ್ಪುಂಡು ಈ ಪ್ರಶ್ನೆಗೆ ಬಿಜೆಪಿದ ಕಾರ್ಪೊರೇಟರ್ನ ಕೆಲೆಗೆ ಉತ್ತರ ಬರೆಯರೆ ಇಜ್ಜಿ ರಿಸ್ಟ್ರಿಕ್ಷನ್ ರಿಸ್ಟ್ರಿಕ್ಷನ್ ಒಂಜಿ ಐಡ್ದ ಬೊಕ್ಕ ಪಲ್ಲೆ ವಾಲಂಟಿಯರ್ ಬ್ಯಾಜ್ ಏರ್ ಪಾಡ್ದೇರ ಅಕೆಲೆಗೆ ಉತ್ತರ ಕಡಪುಡ್ರೆ ಇಜ್ಜಿ ಅಂಡತ ಉರಿದಿನ ಮಾತೆರೆಗಲ ಗ್ಯಾಲರಿ ಪೂರ ಎಂಕಲ ರೆಡ್ ಜನ ಉಲ್ಲಾತ ಅನುಕೂಲ ಕಡಪುರಲ್ಲಿ ಬೊಕ್ಕ ಇನಾಮು ಕೊರ್ಪಿನಿ ಆ ಫೋನ್ ನಂಬರ್ ದಕ್ಕಲು ಮೂಲ ಇತ್ತಿನ ಮಾತ್ರ ದಯ ಬಂಡ ಒಲ್ಲ ಪಿದೈ ದೇಶಡ್ ಉಂತುದ್ಲ ಮೆಸೇಜ್ ಕಡಪುಡ್ದು ಉತ್ತರ ಬರೆಯರೆ ಯಾವು ಐಕ್ ಮೂಲ ಇತ್ತಿನಕುಲು ಆ ಇನಾಮನು ಪದೊಂದು ಪೋಲಿ ಅವಳ ವೇದವ್ಯಾಸರ್ನ ಕೈ ಇತ್ತೆ ಪ್ರಶ್ನೆ ನಮ್ಮ ಈ ಪಿಲಿ ಪರ್ಬದ ನೇತೃತ್ವ ಶಾಸಕ ಡಿ ವೇದವ್ಯಾಸ್ ಕಾಮತ್ ವೇದವ್ಯಾಸ್ ಕಾಮತ್ ಎಂದು ಮಾತೆರೆಗ್ಲ ಗೊತ್ತುಂಟು ಇತ್ತೆ ಪ್ರಶ್ನೆ ಡಿ ಪಂಡ ದಾದ ಉತ್ತರನ 9900304482 ನೆಕ್ ಮೆಸೇಜ್ ಮನ್ಪುಲೆ ಕಾರ್ಪೊರೇಟರ್ ನಕಲು ಬಿಜೆಪಿ ಕಾರ್ಯಕರ್ತರ ನಕಲು ಮನಿ ಪಂದೆಗುಳ್ಳೋಡು ಎಸ್ ಐತೆ ಏರ್ಲ ಉತ್ತರ ಪನೋಲಿ ಇನಾಮ ಡಿ ಪಂಡ ದಾದ ಕಾಲ್ ಮಲ್ಪರೆಜ್ಜಿ ಮೆಸೇಜ್ ಕಡಪುರೋಡು 9900304482 ಡಿ ವೇದವ್ಯಾಸ್ ಕಾಮತ್ ನಮ್ಮ ಮಂಗಳೂರು ದಕ್ಷಿಣದ ಶಾಸಕರು ಡಿ ಪಂಡ ದಾದ ಡಿ ವೇದವ್ಯಾಸ್ ಕಾಮತ್ ಡಿ ಪಂಡ ದಾದ ಪಂಡದ ಟೈಪ್ ಮಂತ್ ಕಡ ನವನಿತರ ಇರು ಅವಳು ಕಾರ್ಪೊರೇಟರ್ ನಕಲು ಬರ ಕೊರ್ರೆಜ್ಜಿ ಬಂಡಾರೆ ಆರ್ನ ರಡ್ಡು ಮುಜಿ ಪಿ ಎ ನಕಲು ಉಳ್ಳೇರಿ ಚೇತನ್ ಐರ್ದಕ ನೀಲೇಶ್ ಐರ್ದಕ ಶಿವು ಅಕ್ಲೆ ಗೊತ್ತುಂಟು ತೋಜಿ ಅಕ್ಲೆ ಸುಮಾರು ಫೋನ್ ಬರೋದುಂಡು ಅಲ್ಲಿ ಚೇತನ್ ಇತ್ತೇನೆ ಬರೆಯ ಶುರು ಆತನ ಅಲ್ಪ ಅಲ್ಲ ಇತ್ತೇನೆ ಬರೆಯ ಪಿ ಎ ಪಟ ಪಟ ಅಂದ್ ಬರಡು ಒಂಜಿ 5 ನಿಮಿಷ ತೂಕ ಏತ್ ಬರ್ಪುಂಡು ತೂಕ ಇತ್ತನೆ ಬತ್ತಣ ಅಂದದೆ ಬರೊಂದೇ ಉಂಡು ಬರಂದೆ ಉಂಡು ಡಿ ಬಂಡದಾದ ತುಕ ಏರು ಲಕ್ಕಿ ತುಕ ಫಸ್ಟ್ ನವನೀತ್ ಶೆಟ್ರೆ
ಐದು ನಿಮಿಷ ಆಯ್ಬೊಕ್ಕ ಕೇವಲ ನಮ್ಮ ಕೇಂದಿನಿ ಡಿ ಪಂಡ ದಾದ ಅಂದಿ ನನ್ನ ಅವೇ ನಂಬರ್ಗೆ ಚಾಪಡ್ದಾಂಡ ಒಣಸಾಂಡ ಇರ್ನ ಇಲ್ಲೊಲ್ಪೈ ಪಿಲಿ ಬರ್ಬಾರ ಬೈತಾರೆ ಬಾರಿ ಸೋಕಾತಂಡಿ ಅರ್ನ ಕೈ ತಲೆ ಕುಳ್ದಿತ್ತಾರೆ ಯಾನಿರೇನು ತೂಯೆ ಅವ ಮಾತು ಬರ್ಚಿ ಹೌದಾದೆ ಕೊಟ್ಟನೆ 5 ನಿಮಿಷ ಕಾಲ ಹೋಗ ಜೊರಗಾಲಿ ಡಿ ಬಣ್ಣದಾದ ಮಾತ್ರ ಎಲ್ಲಿ ಓ ವಿ ಇ ಹೌದಾಲ ಬರ್ಚಿ ದಾದೆ ಗೊತ್ತುಂಡೆ ಮಧುರಾಜ್ಗೆ ಎಕ್ಸ್ಪೀರಿಯನ್ಸ್ ಪೂರ ಕೊಡಿದ ಅಂಚ ದಾರಿತ್ತೆ ಆ ಪುದರ್ ನೆನಪುದಿಯರ್ಲ ಮಂಗೊಂಡಂತೆ ಅತೆ ಆ ಬತ್ತಿ ನೆಟ್ಟಿದಲ್ಲ ಅಣ್ಣ ಬರೋದುಂಡು. ಬರೊಂದೇ ಉಂಡುಗೆ ಉತ್ತರ ನನೆಲ್ಲ ಕಡಬುಡಲಿ ತೂಕ ಏತ್ ಜನಕ್ಕೆ ಗೊತ್ತುಂಡು ಬಂದು ಬಿಜೆಪಿದ ಜಿಲ್ಲಾ ಅಧ್ಯಕ್ಷರಾಣಿ ಚಿತ್ತನ ಶ್ರೀಯುತ ಸುದರ್ಶನ್ ಮೂಡೆಬಿದ್ರೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಯಾವನುಲ್ಲರಿ ಕುಟ್ಲದ ಪಿಲಿಪರ್ಬ 2022 ಕೇವಲ ಸುದರ್ಶನನ್ನೇ ಮಾತ್ರ ವೈದ್ಯನ ತನ್ನ ಕುಟುಂಬಸ್ಥರೆಲ್ಲ ವೇದಿಕೆ ವೈದ್ಯರೇ ಫ್ಯಾಮಿಲಿಯ ವೇದಿಕೆ ಎದುರು ಮೀಟುಗಳನ್ನು ಆತ್ಮೀಯ ವಂಚನ ಸ್ವಾಗತ ಪುಡ್ತಿರ್ಬೇಕು ಅಂದಲ್ಲ ಸುದರ್ಶನನ್ನ ಅಣ್ಣ ಉತ್ತರ ಬೈದಿಂಡೆ ಪಂಡೆ ಶೆಟ್ರೆ ನನ್ನ ಕಡಪುರ್ನ ಉಂತಾಲೆ ದಯಪಂಡ ಸಮ ಉತ್ತರನೆ ಬರೊಂದುಂಡು ಡಿ ಪಂಡ ಕುಂದಾಪುರದ ಕೈತಡದ ದಕ್ಕೇರ್ ಬಾಲ್ ಓ ಬಾಲ್ ಬಾಲ್ ದಕ್ಕೇರ್ ಎಂದು ನೆನಪುದಿನಾಗ ಸರಿಯಾಪ ದಕ್ಕೇರ್ ಬಾಲ್ ವೇದವ್ಯಾಸ್ ಕಾಮತ್ ಸರಿ ಉತ್ತರ ಸುರುಕು ಕಡಪುಡ್ನಾರು ಸುಬ್ರಹ್ಮಣ್ಯ ಭಟ್ 9019981568 ಅವು ಇಜ್ಜಿಗೆ ವ್ಯಾಲಿಡ್ ಹತ್ತಿಗೆ ಅವು ಶೆಟ್ರೆ ಭಟ್ರ ಅವಲೇರಿ ಅವಳು ಇಜ್ಜಿ ಅಲ್ಲಿ ಅಲ್ಪ ಮಿತ್ತಿರ್ದಲ್ಲೇ ಅವು ಇಜ್ಜಿಗೆ ವ್ಯಾಲಿಡ್ ಹತ್ತಿಗೆ ಅವು ಇಜ್ಜ ಅರೆ ಕೊರ್ರೆಜ್ಜ ನಮ್ಮನ ಶಾಸಕರೇ ಪಣೊಂದುಲ್ಲೇರ ಅರೆ ಕೊರೆ ಅರೆ ಜರಗಿಜ್ಜಿ. ನಮಗೆ ಅವೇನ್ ಚಾರ್ ಪಣ್ಣಿನಿ ಅವಲಿ ಮರೆ ಅವು ಪಲಿನವಾಗಿ ಸರಿ ಅವಿಜ್ಜಿ ಕುಟುಂಬಸ್ಥರಿಗೆ ಇಜ್ಜಿ ಅವಕಾಶ ಇದೆ ತುಳುಟು ಬಾರಿ ಒಂಜಿ ಶಬ್ದ ಉಂಡು ಸೂಂಬೆ ಅಂದ ಬಂಡ ಬಕ್ಕ ಪಾತೆರ್ರೆ ಇಜ್ಜಿ ಅಂಚ ಅರ್ನ ಪುದರ್ ಸೂಂಬೆ ನೆಕ್ಸ್ಟ್ ಲಕ್ಷ್ಮಿ 9448246625 ಉಲ್ಲೇರಾ ಲಕ್ಷ್ಮಿ ಲಕ್ಷ್ಮಿ ಉಲ್ಲೇರಾ ನನ್ನ ಪೂರ ಲಕ್ಷ್ಮಿ ಲಕ್ಕೊಂಡ್ ಬರ್ಬಿನ ಲಕ್ಷ್ಮಣ್ ಬರ್ಬನತ್ ಕಡಪಡ್ದಿನ ಲಕ್ಷ್ಮಿ ಕಡೆಯತ ನಂಬರ್ ದಾದ ನವನೀತ್ ಶೆಟ್ರ ಆಯ್ತಾ ಇಜ್ಜಿ ಉಲ್ಲೇರ್ ಉಲ್ಲೇರ್ ಉಲ್ಲೇರ, ಲಕ್ಷ್ಮಿ. ಲಕ್ಕೊಂದಿಜ್ಜೆ ರಾತೆ ಬಲೆ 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 ಮ್ಯಾಮ್ ಬಲೆ ಲಾಸ್ಟ್ ನಂಬರ್ 627 ಈ ತೊಂಜಿ ಜನ ಕ್ಲಿಪ್ನಾಗಿ ಅರೆ ಉಲ್ಲೇರ? ವೇದಿಕೆ ಬರಡು ಈತ ಸಾರ ಜನಕಲ್ನ ಮದ್ದೇಡು ಇತ್ತದು ಉತ್ತರ ಬಣ್ಣಿನ ಈರು ವೇದಿಕೆಗೆ ಬತ್ತಿ ಜಿಂಡ ಎಂಚ ದಯದೀತ ಮ್ಯಾಮ್ ವೇದಿಕೆ ದಮಿತ ಬರಡೊಂದು ಭಿನ್ನಾಯ್ತೊಂದುಲ್ಲ ಅರೆಗೆ ಎಂಚ ಗೊತ್ತಾಯ್ ನಿಂದಲಕ್ಕೆ ನೋಡು ಯಾ ಖಂಡಿತ ಬದ್ಲ ಸರ್ ಖಂಡಿತ ಬದ್ಲ ಅಂಚನೆ ಒಂಚ ಅಂದಾಜು ಏತ್ ಬತ್ತುಂಡ 5 ನಿಮಿಷ ಆಯೋಜಕರೇ ಅರೇನೆ ಇಂಚಿ ಬರ್ಪುಣಂಚಿನ ವ್ಯವಸ್ಥೆ ಮನ್ಪುಡದೆ ಏಮಂತದೆ ನವನೀತ್ ಸರ್ ಏತ್ ಬತ್ತುಂಡ ಒಂಚ 5 ನಿಮಿಷ ಮುನ್ನೂತ್ತ ಒಂಜಿ ಓ ಮೈ ಗಾಡ್ ಐಟ್ ಸಮಯ ತುಂಡು ನನ್ನ ಆಡೋಡು ಶೆಟ್ರೆ ಮುನ್ನೂತ್ತ ಒಂಜಿ ನಮ್ಮರ್ದಾರೆ ಇರ್ನ ಚಾನ್ಸಿ ಅರೆಗಿತ್ತ ಬೆಚ್ಚಾಪುಂಡು ಫೋನ್ ಬರೋದುಂಡಿಗೆ ಪೊಣ್ಣುಲ್ಲ ಲೆಪ್ಪ ಇಟ್ಟು ನಂಬರ್ ಅವತ್ತೆ ದಯಮಂತದಿ ಲಕ್ಷ್ಮಿ ಅಕ್ಕ ವೇದಿಕೆ ಬರಡು ಬಂದ್ ಕೇಳಿದಿಲ್ಲ ನವನೀತ್ ಶೆಟ್ರೆ ಕೊಡೊಂಜಿ ವಿಶೇಷದಾದ ಬಗ್ಗೆ ನಂಗ ಪೇಜ ಬರ್ರೆ ಎಕಡೆ ಪಿಲಿ ನಲ್ತಿರತ್ತೆ ಬಾಲೆ ಒಂಜಿ ಕಡೆ ಮತ್ತೆ ಪಲ್ಟಿ ಮಾಡೊಂದು ಲಕ್ಷ್ಮಿ ಅಕ್ಕ ಅವ್ರನ್ನ ಅಮ್ಮಗೆ ವಾ ಅಂಚಾದವು ಪಿಲಿಕ್ಲಕ್ಲ ಅಕ್ಲೆಗ್ಲ ಬಾರಿ ಸಂಬಂಧ ಉಂಡು ಬಂದು ಎನ್ನುವೆ ಪಿಲಿಕ್ಲ ಅಕ್ಲೆಗ್ಲ ಖಂಡಿತ, ಲಕ್ಷ್ಮಿ ಅಕ್ಕ ಗೊರ ಜೋರೈನ ಕೈತಾಡಿದ ಆಶೀರ್ವಾದದೊಟ್ಟಿಗೆ ಎದುಕೊನ್ಗೆ ವೇದಿಕೆ ನಿಮಿತ್ತಗೆ ಖಂಡಿತ ಖಂಡಿತ ಲಕ್ಷ್ಮಿ ಅಕ್ಕ ಫಸ್ಟ್ ಆಫ್ ಆಲ್ ಕುಡ್ಲದ ಪಿಲಿ ಪರ್ಪರ್ 2022 ಉಡಲು ದಿಂಜಲ ಸ್ವಾಗತ ಬೇಕನ್ನಲ್ಲ ಇಂದು ಎಂಕುಲ್ಲ ತೂವೊಂದಿತ್ತ ಬ್ಯಾನರ್ ಡಾವಡ್ ಮಲ ಮಲ್ಲ ಫ್ಲೆಕ್ಸ್ ಟಿವಿ ಮಾತ ಬನ್ನಗ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಚಿತ್ತನ ಡಿ ವೇದವ್ಯಾಸ್ ಕಾಮತ ಬಂಡಿ ಅಂತ ಡಿ ಬಂದಿ ಯಾನ ನಿರೂಪಕ್ಕೆ ಎಂಕಲ ಗೊತ್ತಿಚ್ಚಂದ್ರೆ ಡಿ ಬಂದ ದಾದ ಬಂದು ಶಾಸಕರ ಲಕ್ಷ್ಮಿ ಅಕ್ಕ ಇರಗಿ ಎಂತ ಗೊತ್ತಾಯಿ ನೀವು ಮಧುರಾಜ್ ಒಂಜಿ ಆಡ್ ಮನ್ಪೊಡಿ ಇರ್ ಕನ್ನಡ ಪಾತೆರೊಟ್ಟಿಗೆ ಹೌದಾ ನೋಡಿ ಲಕ್ಷ್ಮಿ ಅಕ್ಕ ನಾವು ಕೂಡ ನೋಡ್ತಾ ಇದ್ದದ್ದು ಕೇವಲ ಬ್ಯಾನರ್ ಅಲ್ಲಿ ಕೂಡ ಇರಬಹುದು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಅಂತ ನೋಡ್ತಾ ಇದ್ವಿ ಇವತ್ತು ಗೊತ್ತಾದ ನಮ್ಗೆ ಕೂಡ ಡಿ ಅನ್ನುವಂತಹ ಆ ಒಂದು ಪದದ ಅರ್ಥ ಎಂತ ಹೇಗೆ ಗೊತ್ತಾಯ್ತು ಲಕ್ಷ್ಮಿ ಅಕ್ಕ ನಿಮ್ಗೆ ಆ ಡಿ ಅನ್ನುವಂತಹ ಪದದ ಅರ್ಥ ಹೇಗೆ ಗೊತ್ತಾಯ್ತು ನಿಮ್ಗೆ ಜಸ್ಟ್ ಹೇಳಿ ಆನ್ಸರ್ ಹೇಳಿದ್ರೆ ಸಾಕು ಅಥವಾ ನನ್ನ ಕಿವಿಯಲ್ಲಿ ಹೇಳಿದ್ರೆ ನಾನು ಎಲ್ರಿಗೂ ಹೇಳ್ತೇನೆ ಅದಾದ್ರೂ ಓಕೆ ಓ ಒಂದು ಆನ್ಸರ್ ಬಾರಿ ಎಡ್ಡ ಉಂಡು ಕಾಮಿಡಿ ಉಂಡು ಅಂದಾಜಿಗೆ ಗುಂಡು ಬಾಡ್ನಿ ಫ್ಯಾಮಿಲಿ ತಕ್ಕಲು ಬಂಡರಿಗೆ ಅಂಟಲ್ಲ ಅಂದಾಜಿಗೆ ಬಾಡ್ನ ಕೆಲವೊಂದ್ಸಲ ಅಂದಾಜಿ ಗುಂಡು ಬಾಡ್ನಲ್ಲ ಪುಟಾದ ನೀ ಲಕ್ಷ್ಮಿ ಅಕ್ಕ ಅಂದ ಎಡ್ಡೆಡ್
ಅಂಡ್ ಶಾಸಕರ ಈ ಪೊರ್ತುಡು ಕುಟ್ಲದ ಪಿಲಿ ಬರ್ಬ 2022 ಬಂದ್ಬಿಡಿಚಿನ ಈ ವೇದಿಕೆಡೆ ಲಕ್ಷ್ಮಿ ಅಕ್ಕಗೆ ಇರ್ನ ಕೈಯಾರಿ ಒಂಜಿ ನಮ್ಮ ಬಾರಿ ಪೊರ್ಲ ಕಂಡಿದ ಟೀ ಶರ್ಟ್ ಹಾಕ್ಲಿಕ್ಕೆ ಕೊರಡು ಬಂದ್ ಕೇಳಿದಿಲ್ಲ ಅಕ್ಕಲ್ಲ ಟೀ ಶರ್ಟ್ ಇಡ್ಲ ಪಿಲಿ ಮಾತ್ರ ಗರ್ವಡುಂಡು ಮಧುರಾಜ್ ಇಂಚಿವಲ್ಲೇ ಪರಂಕುವ ಶಾಸಕರ ಎಗಡೆ ಬಂಡಾರಿ ಲಕ್ಷ್ಮಿ ಅಕ್ಕನ ಮಗಳ ಕುಡೋರ ನಲಿಪೋಡೊಂದು ಎಂಚ ನಲಿಪಗನೆ ಒಂಜಿ ಪಲ್ಟಿ ಬಾಡೋಡೆ ಒಂಜಿ ಕೈತ ಪಲ್ಟಿ ಬಾಡಿಗ ನಮ್ಮ ಪುದರದ ಅದೇ ಬಾಲ ಏಕ್ ಪಲ್ಟಿ ಅವೆ ಸಾರ್ ಬಲ್ಟಿ ಪಾಡುವೆರು ಮಾತೆರ್ಲ ತೂಲೆ ಐತೊಟ್ಟುಗೆ ಎಲ್ಲಿ ಒಂಜಿ ಅನೌನ್ಸ್ಮೆಂಟ್ ನಿಂಚಿಡ್ದು ಮನ್ಪೊಯ್ ಒಂಜಿ ಮೊಬೈಲ್ ಫೋನ್ ತಿಕ್ಕದಂಡಿಗೆ ಏರ್ನಾ ಪಂದದೆ ತಂದು ಪೋಡು ಮಲಯಾಳಿಡ್ ಕಾಲ್ ಬರೊಂದುಂಡಿಗೆ ಮಲಯಾಳಿಡ್ ನಂಬರ್ಸ್ ಉಂಡಿಗೆ ಸೊ ಏರ್ನಾ ಪಂದ್ ನಿಖಿಲ್ ನಮನ ವಾಲಂಟಿಯರ್ಡ ಕೇಂಡರ್ಡ ಎಡ್ಡೆ ಇಜಿಂದ ಸ್ಟೇಜ್ ಅಲ್ಪ ಬತ್ತದು ಬಂಡರ್ಡ ಎಡ್ಡೆ ನನ್ನ ಹೆಣ್ಮ ತಂಡ ಬಾಕಿ ಉಂಟು ಅದು ಈತ್ನೇಟ 4 ತಂಡದ ಪ್ರಸ್ತುತಿ ಆತನು ನನ್ನ ಹೆಣ್ಮ ತಂಡ ಬಾಕಿ ಉಂಟು ಎಸ್ ಖಂಡಿತ ಬಾದ್ಲ ಆಂಡಲ ನಿಖಿಲ್ ಒಣಸ್ ಮಲ್ತು ಬರ್ತಾರೆ ಅಂಕಲ್ ಮಾತ್ರ ಬಾಕಿ ಆಯ ಮಲ್ಲೆಜ್ಜಿ ನನ್ನ ದುಂಬುಗ್ಲ ಎಡಮ ತಂಡದ ಒಂಜಿ ಪ್ರದರ್ಶನದಾದ ಉಂಡ ಅಕಲು ಪಚ್ಚೆ ಪಾಡ್ರೆ ಉಲ್ಲೇರ ಕುಡ್ಲದ ಪಿಲಿ ಬರ್ಬರಡ್ ಮೊಬೈಲ್ ನಮ್ಮನ ಅಲ್ಪ ಪಿರಾಟ್ 2022ಗೆ ಬಂದಳ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಅವನಲ್ಲಿ ಸತೀಶ್ ಅನ್ನ ಇರೆಗೆ ಭಕ್ತಿದ ನಮ್ಮನ್ನ ನೀ ಪೊರ್ತುಡಿ ಸಂದಾಯಿತ ಮಂತನಲ್ಲ ಧರ್ಮದರ್ಶಿಲು ಅವಿತ ಒಟ್ಟಿಗೆ ತುಳು ರಂಗಭೂಮಿಡೆ ತುಳು ಚಿತ್ರರಂಗಡಿ ಮೆನ್ಕೊಂಡು ಪಡಿಸಿದ ಕಲಾವಿದರ ಬಂಡಲ ತಪ್ಪ ಒಂದಿರ ಶುಭ ಆಶೀರ್ವಾದ ಎಂಕಲ ಮಿತ್ತಲ ಸದಾಕಾಲ ಉಪ್ಪಡಿ ಬಂದ್ಬಿಡಿಚಿನ ಭಿನ್ನ ಎಂಕಲ ಸತೀಶ್ ಅನ್ನ ಶ್ರೀ ಕ್ಷೇತ್ರ ಬಂದಳೆದ ಧರ್ಮದರ್ಶಿಲು ಅಣಿ ಚಿಂತನ ಶ್ವೇತ ಸತೀಶನ್ನ ಇರೆ ವೇದಿಕೆ ಬರಡು ಬಂದ್ ಕೇನದಿಲ್ಲ ನಮ್ಮ ಪಿಲಿತ ಕಲಕ್ಕು ಬರಡು ಬಂದಲೆ ಪನ್ಪಿನ ಚಿತ್ತನ ಕ್ಷೇತ್ರ ಇನಿ ಅವೇತು ಸಾವಿರ ಜನ ಮಂದಿನ ಕಣ್ಣು ಒರೆಸಿನ ಚಿನ್ನ ಕ್ಷೇತ್ರ ಬಂಡಲ ತಪ್ಪ ಬಂದೆ ಒಂದು ಕೇವಲ ಕ್ಷೇತ್ರ ಮಾತ್ರ ತನ್ನ ಕೇವಲ ಸಾಮಾಜಿಕ ಧಾರ್ಮಿಕ ಕೆಲಸಡ್ಲ ಮಮಲ್ಲ ಮುಂಚು ನಡುಪಣಿಚಿನ ಕ್ಷೇತ್ರ ಇತ್ತನ ಅವು ಬಂದಲ ಕ್ಷೇತ್ರ ಈ ಬಂದಲ ಕ್ಷೇತ್ರದ ಧರ್ಮದರ್ಶಿಲಾಣಿ ಚಿತ್ರ ಶ್ರೀಯುತ ಸತೀಶ್ ಬಂದಲ್ಲ ದಮಂತದಿ ವೇದಿಕೆ ಬರಡು ಬಂದ್ ಕೇಳಿದಿಲ್ಲ ಅರಣಿ ಈ ಒಂಜಿ ಕಲಕು ನಮ್ಮ ಕಲಾವಿದೆ ಅದು ಲೆತ್ತೊಂದಲ್ಲ ಅರಣಿ ಕಲಾವಿದರ ದಮಂತದಿ ಜೋರಾಯ್ ನಚ್ಚಿನ ಕೈತಾಟಿ ವರಡು ಅವೇತು ಚಿತ್ರಡಿ ಸತೀಶ್ ಬಂದಲ್ ಇತ್ತಿನ ನಮ್ಮ ಮೋನಡಿ ತೆಲಿಕೆದ ಐಸಿರ ಮಸ್ತ್ ಉಪುಂಡು ರಾಜ್ ಸಂಸ್ಥೆ ಇಡ್ಸಿದ ಈ ಒಂಜಿ ಚಿತ್ರಟ್ಲ ಮೇರೆ ಅಭಿನಯ ಮಲ್ದೇರ್ ಬಂದ್ಬಿನ ಚಿತ್ತನ ಪುಗಾರ್ತ ಎಂಕಲ್ನ ಸತೀಶನ್ನ ಇರೆಗೆ ಆತ್ಮೀಯ ನಿಚ್ಚಿನ ಸ್ವಾಗತ ನೀ ಪೊರ್ತುಡು ಎಂಗಲ್ ಬೇಕಂದಿಲ್ಲ ಕುಡ್ಲದ ಪಿಲಿಪರ್ಬ 2022 ಈ ಅಮೋಘ ಅಣಿಚಿನ ವೇದಿಕೆ ಸತೀಶನ್ನ ಮೂಲ ಈ ಪೊರ್ತುಡು ಇರ್ನ ಉಡಲದ ಪಾತ್ರಕ್ಕೆ ಎನ್ನುಚಿನ ಕೆಬಿ ಎಂಕಲ್ನ ಆ ಒಂದು ಸತೀಶನ್ನ ಇರ್ನ ಉಡಲದ ಪಾತ್ರಕ್ಕೆ ತರೆ ತಗ್ಗಾದಿ ಕೆಬಿ ಕೊಂಡೆ ಮತದ ಕಾತುಕೊಳ್ಳೊಂದಿಲ್ಲ ಏರೆಗಾವ್ ಕಿರಿಕಿರಿ ಇಂದುರಗಾಲೆಜ್ ನವರಾತ್ರಿದ ಪರ್ವ ಕಾಲೊಡು ಇನಿ ವೆಂಕಟರಮಣ ದೇವೇರ್ನ ದಸರಾ ಮಹೋತ್ಸವ 100ನೇ ವರ್ಷ ಆ 100ನೇ ವರ್ಷ ಸುರುಕು ಎಂಚ ಸುರುಮಲ್ದೇರ ಪಂದು ಮಿತ್ತು ಸ್ವಾಮಿಗೆ ಗೊತ್ತು ಆ 100ನೇ ವರ್ಷದ್ದು ತುಂಬು ಸುರುಕು ಈ ದಸರಾ ಮಹೋತ್ಸವ ಭಾರಿ ಬಂಗೋಡು ಭಾರಿ ಕಷ್ಟೋಡು ಆ ಮಹೋತ್ಸವವನ್ನು ಮಲ್ತದುಪ್ಪೇರು ಇನಿ ನಮ್ಮ ಅಣ್ಣೆ ಶಾಸಕಿ ವೇದವಾಸ್ ಕಾಮತೆರ್ನ ದಿವ್ಯ ಹಸ್ತೋಡು ಈ ಪಿಲಿಪರ್ಬ 100ನೇ ವರ್ಷದ ಆಪುಂಡು ಇಂದು ಖಂಡಿತವಾದ್ಲ ಇಂದೇನು ತೂನಗ ಎಂಕ್ ಭಾರಿ ಸಂತೋಷ ಒಂದುಂಡು ಸುತ್ತಲ ಜನ ಓಮೇಕ್ ತಿರುಗುನೊಂದು ಗೊತ್ತಾಪುಜೆಂಕ್ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಏನನೆ ಅವರ ಓಷನ್ ಪಾರ್ಲರ್ಗೆ ಬರ್ಪುನಂಚಿತ್ತಿನ ಸಂದರ್ಭಡು ನಮ್ಮ ವೇದವಾಸ್ ಕಾಮತೆರ ಅಣ್ಣೆ ಇಂಚಿನ ಇನೋಟೇಷನ್ ಕೊರಿಯರಿ ಯಾನ್ ನಿಜವಾದ ಶ್ರೀಮಂತ ರಾಜಗಳಿಗನ ಕ್ಷೇತ್ರಗೂ ಬತ್ತದು ಕೊಡ್ತೋಡು ಅಂಡ ಯಾನ್ ಇರೆಗೆ ಮೂಲು ಕೊರ್ಪೆ ಇರು ಬರೋಡು ಖಂಡಿತವಾದ್ಲ ಇನಿ ಅಂಕಲ್ನ ಮಲ್ಲ ಪೂಜೆ ವಿಶೇಷವಾಯಿನಂಚಿತ್ತನ ಪೂಜೆ ಶ್ರೀಮಂತ ರಾಜಗಳಿಗನ ನಡೆಟ್ಟು ಅಂಡಲ ಅಣ್ಣನ ಒಂಜಿ ಮೋಕೆದೀದು ಪ್ರೀತಿದೀದು ರಪ್ಪ ಒಂಜಿ ಬತ್ತದು ಬೋಪೆ ಅಂದು ಯಾನು ಬೈದೆ
ಈ ವೆಂಕಟರಮಣ ದೇವರನ ಆಶೀರ್ವಾದಡು ಎಲ್ಲಂಜಿದ ನೂತನ ವರ್ಷದ ದಸರಾ ಮಹೋತ್ಸವ ವಿಜೃಂಭಣೆಡಾವಡು ಪಂದು ಯಾನು ಶ್ರೀಮಂತ ರಾಜಗುಳಿಗಳ ಪ್ರಾರ್ಥನೆ ಮಲ್ತದು ಎನ್ನ ರಡ್ಡು ಪಾತಿರ ಮುಗಿಪೆ ನಮಸ್ತೆ. ಸೊಲ್ಮೇಲು ಸರ್ ಸೊಲ್ಮೇಲು ಶ್ರೀ ಕ್ಷೇತ್ರ ಬಂದಳದ ಧರ್ಮದರ್ಶಿಲಾಣಿ ಚಿತ್ತನ ಸತೀಶನ್ನ ಎಂಕಲ ಲೆಪ್ಪು ಹೋಕಿನ ವಚನ ಇಕ್ಕೆ ಕೊಡರ ಬುಕ್ಕರ ತೆರಣಿನ ತಗ್ಗಾದು ಬಿರಿನ ಬಗ್ಗಾದು ಸೊಲ್ಮಿನ ಸಂದಾಯಿತ ಮತ್ತೊಂದಿಲ್ಲ ಇನ್ನು ಆಶೀರ್ವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಸದಾಕಾಲ ಉಪ್ಪಾಡು ಬಂದ್ಬಿಡಿಂಚಿನ ಪಾತ್ರವನ್ನು ಪಡೆದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಸತೀಶನಿಗೆ ಈ ಪೊರ್ತುಡಿ ಒಂದು ಕಾರ್ಯಕ್ರಮದ ಸವಿ ನೆನಪು ಇರ್ನ ಉಡಲಡಿ ಏಪಗಳ ಶಾಶ್ವತವಾದ ಒರಿಯೋಡು ಬಂದ್ಬಿಡಿಂಚಿನ ನೆಟ್ಟಡಿ ವೇದಿಕೆ ಬರುಡು ಸ್ಮರಣಿಕೆಯನ್ನು ಗುರುಡು ಶಾಲನ ಪುದಿಪಾದೆ ಗೌರವ ಮಲ್ಪಡು ಸವಿ ನೆಂಪು ಏಪಗಳ ಇರ್ನ ಉಡಲಡಿ ಮೆನ್ಕೊಂದು ಪಡು ಬಂದ್ಬಿಡಿಂಚಿನ ಪಾತ್ರವನ್ನು ಪಡೆದು ಕುಡ್ಲದ ಪಿಲಿಪರ್ಬ ರಡ್ಡು ಸರತ 22 ಇಂಚಿ ಅಮೋಘ ಹೆಣಿಚಿನ ವೇದಿಕೆಡೆ ಏರೆಗಾವಿಯೇ ಕಿರಿಕಿರಿ ಖ್ಯಾತಿದ ಶ್ರೀಯುತ ಸತೀಶ್ ಬಂದಲ ವೇದಿಕೆ ಮಿತ್ತಡೆ. ಎಸ್ ಮೆರೆಗ ಮಾನಾದಿಗೆ ಮಲ್ಪೆರೆ ಸುದರ್ಶನ್ ಎಂ ಮೂಡಬಿದ್ರೆ ದಕ್ಷಿಣ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಗುರುಕಾರ್ಯ ಚಿತ್ತನ ಶ್ರೀಯುತ ಸುದರ್ಶನ್ ಮೂಡಬಿದ್ರೆ ದೈವಂತದೀರಿ ಮಿತ್ತ ಚಾವಡಿಗೆ ಬರಡುವಂತ ಕೇಂದ್ರಲ್ಲ ಶ್ರೀಮಂತ ರಾಜಗುಳಿಕ ಕ್ಷೇತ್ರ ಬಂದಲೆದ ಧರ್ಮದರ್ಶಿಲು ತುಳು ರಂಗಭೂಮಿ ತುಳು ಚಿತ್ರರಂಗ ತುಣಿಚಿನ ಮೇರು ಕಲಾವಿದರ ಚಿತ್ತನ ಶ್ರೀಯುತ ಸತೀಶ್ ಬಂದಲ ಮೇರೆಗೆ ಕುಡ್ಲದ ಪಿಲಿಪರ್ಬ 2022 ಈ ಭವ್ಯವಾಣಿಚಿನ ವೇದಿಕೆಡೆ ತಮ್ಮನ ಬಲ್ಮನ ಮಲ್ಪನ ಚಿತ್ತನ ಮಮಲ್ಲ ಕ್ಷಣ ಗಳಿಗೆ ಮಾತೆಲ್ಲ ಸಾಕ್ಷಿ ಅಪ್ಪನ ಚಿತ್ತನ ಪಡ್ತು. ವಿಜನ ಎಸ್ ಎಸ್ ಆಯ್ತೊಟ್ಟುಗು ಸುದರ್ಶನ ಮೂಡ್ಬಿದ್ರೆ ನಮ್ಮೊಟ್ಟುಗೊಲ್ಲೆರಿ ಈ ಒಂಜಿ ಲೇಸದ ಬಗ್ಗೆ ರಡ್ಡು ಪಾತ್ರಡೊಂದು ಬೆನ್ನಾಯ್ತೊಂದುಲ್ಲೆ ಐತೊಟ್ಟಿಗೆ ನಮ್ಮನ ನೆಂಪುದ ಮಾನಾದಿಗೆಲ್ಲ ಅರದೆತ ನಡೊಂದುಕೆ ಏನೊಂದುಲ್ಲೆ ಒರ ಜೋರ ನಂಚಿನಾಕ ಐತಾಟಿ ಬರಡು. ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಗುರುಕಾರ್ಯ ಚಿತ್ತನ ಶ್ರೀಯುತ ಸುದರ್ಶನ್ ಮೂಡಬಿದ್ರ ಮೇರೆಗೆ ಉಡಲು ದಿಂಜನ ಸ್ವಾಗತ ಕುಡ್ಲದ ಪಿಲಿಪರ್ಬ 2022 ಈ ಭವ್ಯವಾಣಿಚಿನ ವೇದಿಕೆಡೆ ಅದ್ದೂರಿ ಅಣಿಚಿನ ವೇದಿಕೆಡೆ ಎಂಕುಲು ಕೊರ್ಪುನ ಚಿತ್ತನ ಬರಿ ಪೊರ್ಲ ಗಂಟಿದ ಮಾನಾದಿಗೆ. ಎಸ್ ಈ ಒಂಜಿ ಲೇಸದ ಬಗ್ಗೆ ರಡ್ಡು ಪಾತೆರಡೊಂದು ಬೆನ್ನಾಯ್ತೊಂದುಲ್ಲೆ ಕುಡ್ಲದ ಬಾರಿ ಗೌಜಿದ ದಸರದ ಉತ್ಸವಕ್ಕೂ ಪೂರಕವಾದ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ನೆಂಚಿನ ವೇದವ್ಯಾಸ್ ಕಾಮತ್ರು ನಮ್ಮ ಸಂಸದರ ನೆಂಚಿನ ನಳಿನ್ ಕುಮಾರ್ ಕಟೀಲ್ರನ ಮಾರ್ಗದರ್ಶನೋಡು ದಸರಾಗೊಂಜಿ ಮೆರುಗು ಗುರುಪುನಂಚಿನ ಒಂಜಿ ಹೊಸ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರೆ ಕುಡ್ಲದ ಬಾರಿ ಗೌಜಿದ ಪಿಲಿಪರ್ಬ ಈ ಪಿಲಿಪರ್ಬನು ಆಯೋಜನೆ ಮಲ್ತಿನಂಚಿನ ವೇದವ್ಯಾಸ್ ಕಾಮತ್ ಬೊಕ್ಕ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಇಡೀ ಜಿಲ್ಲೆದ ಓದಿರ್ದು ಅಭಿನಂದನೆ ಈ ಸಂದರ್ಭವನ್ನು ಸಲ್ಲಿಸ್ತಾ ಒಂದುಲ್ಲೆ. ತುಳುನಾಡದ ಸಂಸ್ಕೃತಿ ಪರಂಪರೆಗೆ ಅಂಚನೆ ಪಿಲಿನಲಿಕೆಗೆ ಬಾರಿ ವಿಶೇಷವಾದ ಅಂಚಿನ ಸಂಬಂಧ ಉಂಡು. ಒಂದು ಕೇವಲ ಗೊಬ್ಬತ್ತು ನಲಿಕೆ ಅತ್ತು ನೆತ್ತ ಪಿರವರ್ದು ಆಧ್ಯಾತ್ಮಿಕ ಚಿಂತನೆ ಉಂಡು, ಆಧ್ಯಾತ್ಮಿಕ ಹಿನ್ನೆಲೆಲ್ಲ ಉಂಡು. ಈ ನಿಟ್ಟಿಡು ಈ ಒಂಜಿ ಪಿಲಿಪರ್ಬನು ಆಯೋಜನೆ ಮಲ್ದೇರೆ ನಮ್ಮ ಮಾತೆರ್ಲ ಒಂದೊಂಜಿ ಭಗವಂತನ ಕಾರ್ಯ ಒಂದು ದೇವತಾ ಕಾರ್ಯ ಪನ್ಪುನ ಮನೋಭಾವನೆ ನಮ್ಮ ಜಿಲ್ಲೆದ ಮಾತ ಜನಕಲು ಹೊರಲ ಗಂಟೆಡು ನೆಂತು ಒಂದುಲ್ಲೆರೆ ಬಹುಶಃ 11 ಗಂಟೆಗೆ ಪ್ರಾರಂಭ ಹೊಡಿತೀನಿ ಎಡಮ ವರ್ಮ ಗಂಟೆಗೆ ಮುಗ್ಯೋಡು ಪನ್ಪುನ ನಿರ್ಧಾರ ಇತ್ತಂಡು ಆಂಡ ಇನಿ ತೂನಗ ಜನಕಲ್ನ ಪ್ರೋತ್ಸಾಹ ಬೈದಿನ ಪದರಾಡು ವಿಶೇಷ ನಮ್ಮ ಜಿಲ್ಲೆದ ತಂಡರು ಬಹುಶಃ 1 ಗಂಟೆ ರಾತ್ರಿ ಮುಟ್ಟಲ ಈ ಒಂಜಿ ಪಿಲಿನಲಿಕೆ ಈ ಒಂಜಿ ಪೊರ್ಲಗಂಟೆದ ವೇದಿಕೆಡೆ ನಡಪರ ಉಂಡು ಪನ್ಪುನ ವಿಷಯ ತಿಳಿದು ಬರ್ತಂಡು ಭಾರಿ ಸಂತಸದ ಈ ಒಂಜಿ ಕಾರ್ಯಕ್ರಮ. ವೆಂಕಟರಮಣ ದೇವರನ ಉತ್ಸವದ ಶತಮಾನೋತ್ಸವದ ಸಂದರ್ಭಡು ನಮ್ಮ ಮೈಸೂರು ದಸರಾಗಳ ಅಂಚನೆ ಮೆರುಗು ಗುರುಪನಂಚಿನ ನಮ್ಮ ಕುದ್ರೋಳಿದ ದಸರಾ ಕೈತಲ್ದ ಮಂಗಳದೇವಿ ದೇವರನ ಉತ್ಸವ ಈ ಮಾತ ಉತ್ಸವಗೂ ಪೂರಕವಾದ ಈ ಒಂಜಿ ಪಿಲಿಪರ್ಬ ಕುಡೊಂಜಿ ಕುಡ್ಲದ ದಸರಾಗೂ ವಿಶೇಷವಾದ ಮಹತ್ವ ಕೊರ್ತುಂಡು ನಿತ್ಯ ನಿರಂತರವಾದ ಈ ಕಾರ್ಯಕ್ರಮ ನಡಪಡು ಪಿಲಿನಲಿಕೆ ಪನ್ಪುನ ಸಂಸ್ಕೃತಿಗೆ
ವೇದ ವ್ಯಾಸಕ ಮಾತ್ರ ಆ ರೀತಿಯ ಪ್ರೋತ್ಸಾಹ ಕೊರೊಂದುಲ್ಲಾರ ಅವರಿಗೆ ನಮ್ಮ ಮಾತೆರ್ಲ ಸಹಕಾರ ಕೊರ್ಕ ಪಣಪನ ಆಶಯ ವ್ಯಕ್ತಪಡಿಸೋದು ಕಾರ್ಯಕ್ರಮಕ್ಕೂ ಶುಭಾರಿಸೊಂದುಲ್ಲೆ. ಜೈ ಹಿಂದ್, ಜೈ ಭಾರತ್ ಮಾತ್. మరి పొరల కంటిద భిన్నాధిక్యದ మదిపున్ నమ్మొట్టిಗೆ పట్టున్న చిత్న ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಗುರ್ಕಾರ್ಲು ಅಂಡ್ ಚಿತ್ನ ಶ್ವೇತ ಸುದರ್ಶನ್ ಮೂಡಬಿದ್ರೆ ಮೇರೆಗೆ ಕೊಡರ ಬುಕ್ಕರ ಕುಡ್ಲದ ಪಿಲಿಪರ್ಬ 2022 ಬರುವಾದೆ ಧನ್ಯವಾದನ ಸಂದಾಯಿತ ಮಲ್ತಂದುಲ್ಲ ಸೌಮ್ಯ ಓ ಪಿಲಿಕುಲು ಕಾತಂದುಲ್ಲ ನನ್ನ ಕೆಲವೇ ಪಡ್ತಡು ಪಿಲಿತ ಈ ಕಲಕು ಬರ್ಬಿನ ಚಿತ್ನ ಪಡ್ತು ಎಸ್ ಖಂಡಿತವಾದ್ಲ ಅಂಚನೆ ಜಸ್ಲಾ ಕಾತೊಂದುಲ್ಲೆರಿ ಏಪತ್ ಆಸೆದ ಪೆಟ್ಟು ಮೂರುಂಡು ಕುಡ್ಡ ಐತೊಟ್ಟುಗು ನಮ್ಮ ಆಕ್ಲಿನ್ ತೂದು ಜರ್ಜಿ ಏಪ ಮಲ್ಪ ಬಂದದ ಬನಗ ಒಣಸ್ ಮಲ್ತು ಬತ್ತಿನ ತಂಚು ಅದು ಚೂರು ರೆಸ್ಟ್ ಕೊರ್ನೆ ಅಂದು ಅದೇ ಖಂಡಿತವಾದ್ಲ ಆಡ್ ಕುಡರ ಒಂಜಿ ವಿಷಯ ನಮ್ಮ ಪಟ್ಟು ನೋಡುದ ಬನಗ ಈತ ಮಾತ ಕಾರ್ಯಕ್ರಮದ ಪೊರ್ಲ ಕಮಿಟಿದ ಛಾಯಾಚಿತ್ರನ ತನ್ನ ಕ್ಯಾಮರಾಡ್ ದಿಂಜಾರ ವೈದಿನ ಚಿತ್ತಿನ ಮಾತ ಕ್ಯಾಮರಾಮ್ಯಾನ್ ನಕ್ಲಿಗೆ ಇಪ್ಪತ್ತು ಎಂಕುಲು ಕುಡ್ಲದ ಬರ್ಬ 2022 ಬರುವಾದ ಉಡಲ ದಿಂಜಿನ ಸ್ವಾಗತನ ಬೇಕೊಂದಿಲ್ಲ ದೇವನಗ ಒವೇಂಜಿ ಕಾರ್ಯಕ್ರಮದ ನೆನಪನ್ನು ಶಾಶ್ವತ ದೊರೆಯೋಡಂಡ ನಮ್ಮನಿ ಈತ ಮಲ್ಲ ವೇದಿಕೆಡಿ ಮಾತ ಪಿಲಿಕ್ಲೆಂತುಪ ಅಂಡ್ ಎಲ್ಲರ ತೋಡು ಎಲ್ಲಂಜಿಲ ತೋಡು ಬಂದ್ಬಿಳಿಂಚಿನ ಆಸೆ ನನಗೆ ನಂಗೆ ನನ್ನ ವಾಪಿ ನೀವು ಛಾಯಾಚಿತ್ರ ಗ್ರಾಹಕರಿ ಅಂಚಾದ ಮಾತ ನಮ್ಮ ಕರಾವಳಿತ ಬಾರಿ ಪೆರ್ಮೆದ ಛಾಯಾಚಿತ್ರ ಗ್ರಾಹಕರನ್ನ ಮೊಟ್ಟಿಗಿಲ್ಲರಿ ಮಲ್ಲ ಕ್ಯಾಮರಾ ಮತ ಮತ್ತೊಂದು ಎಂಕಲ ಮೋನೆಲ್ಲ ಜಿಂಜಾ ಒಂದಿಲ್ಲರಿ ಮಾತ ಕ್ಯಾಮರಾಮನ್ ನೆಕ್ಲೆಗ್ಲ ಕುಡ್ಲದ ಪಿಲಿಪರ್ಬ 2022 ಉಡಲು ತಿಂಜಲ ಸ್ವಾಗತ. ಎಸ್ ಮಧುರಾಜ್ ದಾಯಪನ್ನಿ ಗೊತ್ತುಂಡೆ ಯಾರು ಎಡ್ಡೆ ದಾಯಪನ್ನಗಾರ ಒಂಜಿ ನೆನಪಿನ ನಾವಿಕರಂದು ಇಡೀ ನಮನ ಫೋಟೋಗ್ರಾಫರ್ಸ್ ರೆಸ್ಪೆಕ್ಟ್ ಕೊರ್ರೆ ಅಂಚಿನ ಫಸ್ಟ್ ಜನ ಬಂಡ ಮೇರೆ ದಾಯಪನ್ನಗ ಒಂಜಿ ಬಾರಿ ಎಡ್ಡೆಡಾವೇನು ಪುಗಾಡ್ದೇರು ಸತ್ಯ ಖಂಡಿತವಾದ್ಲ ಅವೇ ನಿರೂಪಕರ್ಲ ಆತ್ ಬೋರ್ಲುಡು ಪುಗಾರ ಸಾಧ್ಯಜಿ ಅಂಚನೆ ಐತೊಟ್ಟು ಗಾರ್ಪಂಡೇರು ನಾನು ಎಲ್ಲ ಜಾರ್ನ ಬ್ಯಾಕ್ ಟು ಬ್ಯಾಕ್ ಒಂಜಿ ಐನಾಜಿ ಪೋಸ್ಟುಲ ಊರುಂಡು ಶೋಕ್ ದೆಪ್ಪೇರು ಇತ್ತೆ ತುಲೆ ನಾನು ಅಂಡ್ ಒಂಜಿ ವೇಟ್ ನಮ್ಮ ಪುಗಾರನ ದೇವನಾಗ ನಮ್ಮ ಬಾರಿ ಆತ್ಮೀಯರ ದೇವನಾಗ ಎಂಕ್ಲೆಗ್ಲ ನಮ್ಮ ಫೋಟೋಗ್ರಾಫರ್ ನಕ್ಲೆಗ್ಲ ಬಾರಿ ಕೈ ತಲ್ದ ಸಂಬಂಧ ದೇವನ ನಮಕ್ಲ ಮಲ್ಲ ಮಾರ್ಕೆಟ್ ಆವಡನ ಐಕ್ ರೀಸನ್ ಮಕ್ಕಳು ನಿಕ್ಕಳು ಮಾತ ದೆತ್ತಿನ ಫೋಟೋ ಎಂಕ್ಲೆಗ್ಲ ಒಂಚೂರು ಮಾರ್ಕೆಟ್ ಬರೋನುಂಡು ಐಕೋಸ್ಕರ ಮಾತಾರಿಗ್ಲ ಅಸುಲಾವಡೆ ಪುಣ್ಯಕಾವಡೆ ಮಸ್ತ್ ಜನ ಕರಾವಳಿ ಕರ್ನಾಟಕದ ಯುವ ಛಾಯಾಚಿತ್ರ ಗ್ರಾಹಕರು ಮಾತೆರಲ್ಲ ಕೊಡರ ಮುಖರ ಧನ್ಯವಾದನ ಸಂದಾಯಿತ ಮಲ್ತದೆ ಮಧುರಾಜ್ ಐತೊಟ್ಟಿಗೆ ಒಂಜು ವಿಷಯ ದಪನ್ನಗ ಅಲ್ಪ ಸೌಂಡ್ ಸಿಸ್ಟಮ್ ದಕ್ಲು ಕುಲ್ದೇರೆ ನಮ್ಮ ಐತು ಪೊರ್ಲುಡೆ ಪಾತರೊಂದುಲ್ಲ ದಪನ್ನಗ ಅಕ್ಲಿ ಏತು ಶೋಕುಡೆ ಅಲ್ಪ ಆಪರೇಟ್ ಮಲ್ಪೇರ ನಮ್ಮ ಅಕಲ್ಲ ಮನಸ್ಸು ಎಂಚ ಬನ್ನಗ ಸೌಮ್ಯ ನಮ್ಮ ಮಾತ ಬರ್ಪುನ ತುಂಬ ನಮ್ಮ ಸೌಂಡ್ ದಕ್ಕಲು ಲೈಟ್ ಇಂದಕ್ಕಲು ಮುಲ್ಪ ಬರ್ಪೇರಿ ನಮ್ಮ ಮಾತ ಇಲ್ಲ ಬೋದು ಜತ್ತಿ ಬೊಕ್ಕಲ ಸೌಂಡ್ ದಕ್ಕಲು ಲೈಟ್ ಇಂದಕ್ಕಲು ಮೂಲೆ ಇಪ್ಪೇರಿ ಅಂಚಾದಿ ತೆರೆ ಮರೆಯ ಕಲಾವಿದರಿತ್ತಿನಾಂಡ ಅವತ್ತಂದೆ ಹೋಗುವ ಕಾರ್ಯಕ್ರಮದ ಆ ಪೊರ್ಲುನು ದಿಂಜಾವನಕಲು ಎಂಕುಲಂಜಿ 20% ಅಂದ ಇದು 80% ಕ್ರೆಡಿಟ್ ಪೋಪಿನ್ ನಮ್ಮ ಸೌಂಡ್ ಲೈಟಿಂಗ್ ಆಪರೇಟರ್ಗೆ ಅಕ್ಲೆಗರ ಜೋರಾಯನ ಚಪ್ಪಾಳದ ಆಶೀರ್ವಾದ ಕೊರಕದೆ ಬಂತಿದೆ ಕಾಂಡೆರ್ತಿ ಬೊಕ್ಕ ನಡಿಲು ಮುಟ್ಟಲು ನಡಬರೆ ಪುಣಿಚಿದಿನ ಪಿಲಿ ಬರ್ಬ ಈತ ಯಶಸ್ವಿ ಅವಡಂಡ ಎಂಕುಲು ದೊಂಡೆ ಬಿಚ್ಚಾದ 20% ಪಾತಿರುವನ್ನ ಆ ದೊಂಡೆ ಬಿಚ್ಚಾರ ಕಾರಣ ನಿಕುಲು ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಈ ಪೊರ್ತು ಎಂಗ್ಲು ಸೊಲ್ಮೇನು ಸಂದಾಯ್ತ ಅಂತಂದಲ್ಲ ಎಸ್ ಖಂಡಿತವಾದ್ಲ ಅಂಚನೆ ನಾನು ಒಂದೇ ಬರ್ತುಡ್ದು ನಮ್ಮನ ಪಿಲಿ ಬರ್ಪುಂಡು ಅಂಚನೆ ಬಾರಿ ಶೋಕುದ ಒಣಸಿತ್ತುಂಡ ಒಣಸದ ವ್ಯವಸ್ಥೆ ಮಲ್ತಿನ ಅಕ್ಲೆಗ್ಲ ಅವರ ಜೋರ ನಂಚಿನ ಕೈ ದಾಟಿ ಬರ್ಡು ದಾಯಪನಾಗ ಬಂಜು ಜಿಂಜಿಂಡ ತುಲೆ ಸೌಮ್ಯ ತುಲೆ ಒವೇ ಒಂಜಿ ಕಾರ್ಯಕ್ರಮ ನಮ್ಮ ಪಾತ್ಯರ್ನ ನಮ್ಮ ಬಂಜಿ ದಿನ್ಯುಂಡೆ ಇಚ್ಚತೆ ನಮ್ಮ ಬಂಜಿ ದಿಜ್ಞೋಡಾಡ ಐಕ್ ಮೇನ್ ರೀಸನ್ ನಮ್ಮ ಕ್ಯಾಟರಿಂಗ್ ಸರ್ವಿಸ್ ಮನಪನಕಲು ಎಂಕಲ ಕ್ಯಾಟರಿಂಗ್ ಬಗ್ಗೆ ಬಾರಿ ಪ್ರೀತಿ ಅಭಿಮಾನ ಅವೆತ ಒಟ್ಟಿಗೆ ಗೌರವದಾಯ ಬಂದಕ್ಕೆ ಎನ್ನಗ ಯಾಲೊಂಜಿ 5 ವರ್ಷದ ದುಂಬು ವೇದಿಕೆ ಬರ್ಪುನೇರ್ ದುಂಬು ನಿರೂಪಣಾ ಕ್ಷೇತ್ರ ಬರ್ಪುನೇರ್ ದುಂಬು ಅಂಚನೆ ಕ್ಯಾಟರಿಂಗ್ ದ ಬೇಲೆಗೆ ಹೋದು ಸೌಟ್ ಬತ್ತದ ಬೈದಿನಾಯೆ ಅಂಚ ಬೇಲದ ಮೀಟಿಂಗ್ ಇತ್ತಲ್ಲ ಪ್ರೀತಿ ಅಭಿಮಾನ ಮಸ್ತು ಉಂಡು ಆ ಕ್ಯಾಟರಿಂಗ್ ಸರ್ವಿಸ್ ಬಂದ್ನಕ್ಲಿಗೆ ಪಡ್ತು ಎಂಕುಲು ಧನ್ಯವಾದನ ಸಂದಾಯಿತ ಅಂತಂದಲ್ಲ ಕುಡಂಜಿ ಪಾತ್ರ ಸೌಮ್ಯ ಎಕ್ಕರ್ತಿ ಜನ ಪಡೋದಿಲ್ಲ ಕುಡ್ಲದ ಪಿಲಿ ಬರುವ 2022 ಪ್ರತಿ ಕ್ಷಣಲ ವೇದಿಕೆ ಅವಡೆ ಮುಲ್ಪಾವಡೆ ಪೂರ ಕ್ಲೀನ್ ಆವಂದು ಮಂಡೆ ಮುರಣಿ ಕತೆನಿ ಯಾನಕೇನಿಯ ಅಪ್ಪೆಡ ಬಾಲೆ ಬತ್ತು ಬಂದ್ಪುಂಡುಗೆ ಅಪ್ಪ ಗೇಟ್ ತಪ್ಪಿದ ಇಡಿ ಕಚೌ ದಕ್ಕಲು ಬೈದೇರಮ್ಮ ಅಂದೆ ಅಂಡ ಅಪ್ಪ ಬಾಲೆನ ಮುಟ್ಟಲೆತ್ತದ ಬಂಡರಿಗೆ ದ ಬಾಲೆ ಮೆಲ್ಲ ಪನು ಕಚೌ ದಕ್ಕಲು ನಮ್ಮ ಮಗ ಅಕುಲು ಕಚೌ ಕೊನೋಪುನ ಅಕುಲು ಪೌರ ಕಾರ್ಮಿಕರು ಬಂದು ಬಂದ್ಪ ಕೊರೋನಾದ ಪೊರ್ತುಡ್ಲ ನಮ್ಮ ಒರಿಯೊಗರಿ ಮೋನೆತಿಯರನೆ ಪೋಡಿ ನಿಂತಿನ ಪೊರ್ತುಡ್ಲ ನಮ್ಮ ಮಾತ್ರ ಇಲ್ಲದ ಉಲೈದ ಚಾವಡಿ ಕೊಳ್ದಿತ್ತನಲ್ಲ ತನ್ನ ಊರು ಸ್ವಚ್ಛದಿ ಒಡು ತನ್ನ ಊರು ನರಕಾಯರ ಬಲ್ಲಿ ಬಂದ್ಬಿಡಿಚಿನ ಒಂಜಿ ದಿಟ್ಟಿನದಿ ಒಂದು ಎಂಕ್ಲಿಗೂ ಕೊರೋನಾ ಬತ್ತನಲ್ಲ ಮಲ್ಲಿಚ್ಚಿ ನಮ್ಮ ಕುಡ್ಲದ ಜನಕ್ಲಿಗೆ ಕೊರೋನಾ ಬರ್ರೆ ಬಲ್ಲಿ ಬಂದ್ಬಿಡಿಚಿನ ಒಂಜಿ ನಿಟ್ಟಡೆ ನಮಗೋಸ್ಕರ ಬೇಲೆ ಬಂದಿನ ಪೌರ ಕಾರ್ಮಿಕರಿಗೋರ ಜೋರಾಯನ ಕೈತಾಡಿದ ಆಶೀರ್ವಾದ ಕೊರಗೆ ಪಡ್ತಡು
ನಮ್ಮ ಆರೋಗ್ಯದ ಕಾಳಜಿಗೆ ಬೋಡಾದಿ ನಮಕ್ ಬೋಡಾದಿ ಪ್ರತಿ ಕಾಂಡಲ ನಮ್ಮ ಸ್ವಚ್ಛ ನಗರಾದಿ ಸ್ವಚ್ಛತಾ ಅಭಿಯಾನದೊಟ್ಟಿಗೆ ನಮ್ಮ ಕಜಾವ್ ಪಾಡಂಡಲ ಒಂಜಿ ಚೂರಲ ನಮಕ್ ನೆರಂದ ಆ ಕಜಾವನು ಮೆಲ್ಲ ದೆತ್ತಂದು ಪೋಳ್ಬಿನಿ ಅವು ನಮ್ಮ ಪೌರ ಕಾರ್ಮಿಕರ ಪೊರ್ತುಡಿಂಗುಲು ಧನ್ಯವಾದನು ಸಂದಾಯಿತ ಮಂತಂದುಲ್ಲ. ಎಸ್ ಖಂಡಿತವಾದ್ಲ ಈ ತೊಟ್ಟುಗು ಒಂಜಿ ಎಲ್ಲಿಯ ವಿಷಯ ದಾದ ಪನ್ನಗ ಈತ್ ಮಲ್ಲ ಕಾರ್ಯಕ್ರಮ ಮಸ್ತ್ ಎಡ್ಡೆಡ ಅವಡೊಂಡ ವಾಲಂಟಿಯರ್ಸ್ ಮೇನ್ ರೀಸನ್ ದಾದ ಪನ್ನಗ ಬತ್ತಿನಂಚಿನ ಒಂಜಿ ಜನಕ್ಲೇನು ಕುಲ್ಲಾವ್ ನೆಡ್ದಿಂಚ ಬತ್ತಿನ ಒಣಸ್ ಅವು ಉಂದು ಪಂಡದ ಸಾರ ಬೇಲೆನು ಧ್ವಜ ಒಂದಿಪ್ಪು ನಂಚಿನ ನಮ್ಮ ಇನಿತ್ತೈ ಒಂಚಿ ಪೊರ್ಲುದ ಲೇಸ್ ಕುಡ್ಲದ ಪಿಲಿ ಬರ್ಬ ರಡ್ಡು ಸಾರತ್ತ 22 ಈ ಒಂಚಿ ಲೇಸ್ಡ್ ವಾಲಂಟಿಯರ್ ಆದಿಪ್ಪು ನಂಚಿನ ಮಾತ ಚವನೆರೆಗ್ಲ ಅವರ ಜೋರ ನಂಚಿನ ಕೈತಾಟಿ ಬರ್ಡ್ ದಾಪನಗ ಈತ್ ಒಂಜಿ ಶುದ್ಧ ರೀತಿಡ್ ಕಾರ್ಯಕ್ರಮ ಅವಡಂಡ ನಮನ ಶಾಸಕರ್ನ ಪಿರಡ್ದ ವೇತೋಚನ ಬೇಲೆ ಮಲ್ದೇರ್ ಅಕ್ಲೆಗ್ಲ ಅವರ ಜೋರ ನಂಚಿನ ಕೈತಾಟಿ ಬರ್ಡ್ ಎಸ್ ನಿಖಿಲ್ ಮಾತಿರ್ಲ ಕಾತೊಂದುಲ್ಲಾರು ನನ್ನ ಎಡಮ ಟೀಮ್ ಬಾಕಿ ಉಂಡು ಏಪ ಬರ್ಪುಂಡು ಬಂದು ಒಂದು ಟೀಮ್ ಬತ್ತುಂಡು ನನ್ನ ದುಂಬುಗು ವೇದಿಕೆ ದತ್ತಲ್ಲ ಬರ್ರೆ ಉಂಡು ಗೈಸ್ ಆರ್ ಯು ರೆಡಿ ಕುಡ ತಾಸಿದ ಬೆಟ್ಟು ಕೇಳ್ರಿ ರೆಡಿ ಉಲ್ಲಾರ ಎಸ್ ಒಂಚೂರು ತಂಡ ಕೂಟ ಬರೋಡು ಬಂದಿತ್ತಲ್ಲ ಅಲ್ಪ ಎಂಟ್ರಿ ಅಲ್ಪ ದಯಮಂತ ಸಾತಿ ಬಡುಕಾಕ್ಲಿಕ್ಕೆ ಪಿದಯ ಮೇಟ್ಲ ಒಂಜ್ 10 ಜನಕುಲು ಒಂಜ್ ಕಾರ್ಯಕ್ರಮ ಒಂದಲ್ಲರ ದಯಮಂತದೆ ಆ ಪಿಲಿಕುಲೆಗೆ ಬರ್ರೆ ಅಲ್ಪ ಸಾತಿಯನ್ನು ಬಿಡ್ತು ಕೊರ್ಕ ಕುಡ್ಲದ ಪಿಲಿ ಬರ್ಬರ್ 2022 ಈ ಮಲ್ಲ ವೇದಿಕೆಡಿ ಅದ್ದೂರಿ ಅಣಿಸಿನ ವೇದಿಕೆಡಿ ಈ ವರ್ಷದ ಅದ್ದೂರಿ ಮಟ್ಟದ ಪಂಥ ಕುಡ್ಲದ ಪಿಲಿ ಬರ್ಬ 2022 ನನ್ನ ವೇದಿಕೆ ವರ್ವಣ ಚಿತ್ತನ ತಂಡ ಇತ್ತಂಡ ಅವು ಬೇತೆ ಹೋಗ್ಲತ್ತಿ ಕೊಡಿಯಾಲ್ ಬಾಯ್ ಫ್ರೆಂಡ್ಸ್ ನಾನಾ ಮಗ್ಲೇ ಲೆಪ್ಪು ನೆಚ್ಚಿನ ಬರ್ತು ಅವೆಡ್ದು ತುಂಬು ಪಿಲಿ ಬರ್ಬ 2022 ಇದರ ಹುಲಿವೇಷ ಸ್ಪರ್ಧಾ ಕೂಟಕ್ಕೆ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬೈಲ್ ಇವರ ಸಾರಥ್ಯದಲ್ಲಿ ಮಾನ್ಯ ಸಂಸದರು ಹಾಗೂ ಶಾಸಕರು ನಡೆಸುವಂತಹ ಈ ಒಂದು ಕಾರ್ಯಕ್ರಮಕ್ಕೆ ಹೆಚ್ಚಿನ ಅಭಿಮಾನದೊಂದಿಗೆ ನೂತನವಾಗಿ ಕೊಡಿಯಲ್ ಬಾಯಲ್ ಫ್ರೆಂಡ್ಸ್ ಎಂಬ ತಂಡವನ್ನು ಕಟ್ಟಿಕೊಂಡು ವಿಶೇಷವಾಗಿ ನಮ್ಮೊಂದಿಗೆ ಸಾಥನ್ನ ನೀಡಲಿಕ್ಕಿರುವಂತಹ ತಂಡ ಅದು ಬೇರೆ ಯಾವುದು ಕೂಡ ಅಲ್ಲ. ದಟ್ ಈಸ್ ನನ್ ಅದರ್ ದೆನ್ ಒನ್ ಅಂಡ್ ಓನ್ಲಿ ಕೊಡಿಯಲ್ ಬಾಯಲ್ ಫ್ರೆಂಡ್ಸ್ ಮಂಗಳೂರು. ಜೋರಾಗಿ ನಂಚಿನ ಕೈತಾಟಿ ಬರ್ಡ್ ಟೀಮ್ ಕೊಡಿಯಲ್ ಬೈಲಗ ಎಸ್ ತೀರ್ಪುಗಾರರ ಗಮನಕ್ಕೂ ಕುಡ್ಲದ ಪಿಲಿ ಬರ್ಬ 2022 ಅದ್ದೂರಿ ಅಣಿಚಿನ ವೇದಿಕೆ ಬರ್ಪಣಿಚಿನ ತಂಡ ಕೊಡಿಯಲ್ ಬಾಯ್ಲ ಫ್ರೆಂಡ್ಸ್
ಎಸ್ ಓಕೆ ಬಾರಿ ಪೊರ್ಲುಟೆ ಈ ಒಂಜಿ ವೇದಿಕೆಡು ಬಜ್ಜದಿ ನಂಚಿನ ಈ ಒಂಜಿ ಕೂಟಗು ಗುಡೋರ ಜೋರ ನಂಚಿನ ಕೈತಾಟಿ ವರ್ಡ್ ಅಂಚೆನೆ ಅಂಚೆನೆ ನನ್ನ ದುಂಬುಗು ಪರ್ಬದ ಪಿಲಿ ನಲ್ಪರೆ ವರಿ ವೈಯಕ್ತಿಕವಾದ ವರಿಯಾಗ ಅವಕಾಶ ಉಂಡು ಅಂಚಾದಿಬ್ಬನಗ 2 ನಿಮಿಷದ ಕಾಲಾವಧಿಗೂ ವೈಯಕ್ತಿಕವಾದ ಪಚ್ಚು ಬಾಡೋಡು ನವನ ಕುಟ್ಲದ ಪಿಲಿ ಬರ್ಬ 2022 ಈ ಒಂಜಿ ಲೇಸು ಅಟ್ಟಣೆ ಮಲ್ತಿಂಚಿ ಪರ್ಪದ ಪಿಲಿ ಪನ್ಪುನಂಚಿನ ಒಂಜಿ ವೈಯಕ್ತಿಕ ವಿಭಾಗಗ 2 ಒರಿ ಪಚ್ಚು ಬಾಡೋಡು ರೆಡಿ ಇತ್ತಂಡ ಪಲ್ಲೆ ಟೈಮ್ ನಮ ಪನ್ಪ ಎಸ್ ಓಕೆ ಟೈಮ್ ಸ್ಟಾರ್ಟ್ ಫ್ರಮ್ ತಾಸೆ ದಕ್ಕಲು ರೆಡಿ ಆಲೆ ತಾಸೆ ದಕ್ಕಲು ಎಸ್ ಓಕೆ ರೆಡಿ Yes, hello. Yes, thank you so much. ಕುಡ್ಲದ ಪಿಲಿಪರ್ಬ 2022 ಬಾರಿ ಅಮೋಘವಾದ ಪ್ರದರ್ಶನ ಕೊರಲಚ್ಚಿನ ಕೊಡಿಯಲ್ ಬಾಲ್ ಫ್ರೆಂಡ್ಸ್ ಪಿಲಿಕುಲೇಕ್ ವರ ತಾಟಿ ಬೊಬ್ಬೆ ವಿಸಿಲ್ ಮಾತ್ರ ಒಟ್ಟಿಗೆ ಬರಡೆ ದೇವಂತದಿ ಈ ತಂಡದ ಗುರ್ಕಾರೆ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬಯಲ್ ದೇವಂತದೀರೆ ಮಿತ್ತ ಚವಾಡಿಗೆ ಬರಡು ಬಂದು ಕೇಳೋದಿಲ್ಲ ಪಿಲಿತ ಕಲಕ್ಕು ಬರಡು ಎಸ್ ಅಂಚನೆ ಮಾತಿರ್ಲ ನಿಕ್ಲೆ ಎದುರುಗು ಬರಡೊಂದಕ್ಕೆ ಏನೊಂದುಲ್ಲೆ ಪಿಲಿವೇಶದಾರಿಲು ಶ್ರೀಯುತ ಮಾತಿರ್ಲ ಪಮ್ಮಿ ಕೊಡಿಯಲ್ ಬಯಲ್ ತುಳು ಚಿತ್ರರಂಗದ ನಿರ್ಮಾಪಕರಿ ಅವತ್ತು ಒಟ್ಟಿಗೆ ಸಮಾಜಮುಖಿ ಕ್ಷೇತ್ರಗಳ ತನ್ನನ್ನು ತಾನೇ ತೊಡಗಿಸಿನ ಚಿತ್ತನ ಮಮಲ್ಲ ವ್ಯಕ್ತಿತ್ವದ ನಿರ್ಮಾಣ ಶ್ರೀಯುತ ಪಮ್ಮಿ ಕೊಡಿಯಲ್ ಬಯಲ್ ದೇವಂತದೀರೆ ಪಿಲಿತ ಕಲಕ್ಕು ಬರಡು ಬಂದು ಕೇಳೋದಿಲ್ಲ ಪಮ್ಯಣ್ಣ ದಯಮಂತು ರುಚಿ ಬರ್ಕ ಎಸ್ ಪಮ್ಯಣ್ಣ ಕುಡ್ಲದ ಪಿಲಿಪರ್ಬ 2022 ಅಮೋಘ ಅಣಿಚಿನ ವೇದಿಕೆಡೆ ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ಪಿಲಿಕುಲ್ಲ ಜೊತೆಯ ಒಂದಲ್ಲ ಪನ್ಪಿನ ಜಿತ್ತಿನ ಖುಷಿ ಎಂಕ್ಲೆಗೆ ಅಡ್ ಪಮ್ಯಣ್ಣ ಈ ಕಡೆ ನಮ್ಮ ಪರಿಚಯ ಬಂದಾಗನೆ ಐಡೊಂದು ಮೆನ್ಷನ್ ಬಂದಿತ್ತರೀರಿ ಕುಡ್ಲದ ಪಿಲಿಪರ್ ಬಗ್ಗೆ ಎಂಗುಲ್ಲ ಪಿಲಿ ಈ ಕಲಕು ಜಪಡೋಡು ಬಂದ್ಮಣಿಚಿನ ಕನ್ನನ್ನು ಕಟ್ಟದಿತ್ತರೀರಿ ಆ ಕನ್ನ ಮುಲ್ಪ ನಿಜ ಆತಂದೆ ಪಮ್ಯಣ್ಣ ಈ ಪೊರ್ತುಡು ಶಾಸಕರನ್ನ ಒಂಜಿ ಮಮಲ್ಲ ನೇತೃತ್ವ ನಡ್ತೊಂದು ಪಚ್ಚಿನ ಕುಡ್ಲದ ಪಿಲಿಪರ್ಬ 2022 ಬಗ್ಗೆ ಒಂಜಿ ರಟ್ಟು ಪಾತ್ರ ಇರ್ನ ಬಾಯಿರ್ದು ಸುರುಕಾದ ಮಾತಾ ಸಭಿಕರಿಗಳ ಪಿಲಿತ ಅಭಿಮಾನಿಗಳ ಸೊಲ್ಮೇನು ಸಂದ ಒಂದುಲ್ಲೆ ಈ ನಮ್ಮ ತುಳು ಪ್ರತಿಷ್ಠಾನದ ಸುರುತ ವರ್ಷ ಪೂರೆಲ್ಲ ಪಿಲಿ ಮಲ್ಪೇರು ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ಇನಿ ಉಂಟಲ್ಲ ಪಿಲಿ ಭಾರತಿಜ್ಜಿ ಈ ಸಲ ಸುರುತ ಅದು ನಮ್ಮ ಶಾಸಕರಿಗೆ ಪಕ್ಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಬಣ್ಣಿಕ್ ಯಾನು ಈ ಸಲ ಪಿಲಿ ಜಬಡಾಯಿನಿ ಖಂಡಿತವಾದ ಇಂದು
ಅಕ್ಲೆಗೆ ಸಂದಾಯನ ಅಂಚಿನ ಒಂದು ಪಿಲಿ ಖಂಡಿತ ಈತ ವರ್ಷ ಇರು ಪಿಲಿ ಚಪ್ಪುಡ ಸೇರ್ ಬಂದ್ಬಿಟ್ಟು ಹಚ್ಚಿದ ಪಾತ್ರ ಬಂದ ಪಮ್ಮಿಯನ್ನ ಅಂಡ್ ಈ ಒಂದು ವೇದಿಕೆ ಇರಿಗೆ ನನ್ನ ಪಿಲಿ ಚಪ್ಪುಡ ಸ್ಫೂರ್ತಿ ಬಣ್ಣ ತಪ್ಪ ಒಂದು ಶಾಸಕರ ಅಂಚಾದೆ ಪಮ್ಮಿ ಕೊಡಿಯಲ್ ಬೈಲ್ರನ್ನ ನೇತೃತ್ವಡಿ ಈ ಒಂದು ಕೊಡಿಯಲ್ ಫೈಲ್ ಫ್ರೆಂಡ್ಸ್ ಬಂದ್ಬಿಟ್ಟು ಪಿಲಿಕುಲ್ನ ಪಿಲಿತ ಪಚ್ಚಿನ ನಾವು ಮಾತೆಲ್ಲ ತೂದಾಂಡೆ ನನ ಎಸ್ ಐಡ್ ದುಂಬು ಮಾತಾ ಆಡಿಯನ್ಸ್ ಒಂಜಿ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೇರ ನಮ್ಮನ ಪಮ್ಮಿ ಕೊಡಿಯಲ್ ಬೈಲ್ ಮೇರೆ ರಡ್ಡು ಸ್ಟೆಪ್ ಪಾಡೊಂದು ಮುಲ್ಪಡ್ತೆ ಬತ್ತು ಪನೊಂದುಲ್ಲೇರ ಆಡಿಯನ್ಸ್ ಶಾಸಕರ್ಲ ರಡ್ಡು ಕೈ ಚಪ್ಪಾಳೆ ಕೊರೊಂದುಲ್ಲೇರ ಬಂದಿತ್ತು ನನ್ನ ಪಮ್ಮಿಯನ್ನ ನೆನಪುಡು ಎಸ್ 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 ರಡ್ಡು ಸ್ಟೆಪ್ ಈತ ಮಲ್ಲ ಸ್ಟೇಜ್ ಇಡ ಮಾತೆರ್ಲ ರಿಕ್ವೆಸ್ಟ್ ಅಣ್ಣ ಬೊಟ್ಟುಗನೆ ನಮ್ಮ ತಂಡದ ಗುರ್ಕಾರೆ ನಮ್ಮ ಕೂಟದ ಗುರ್ಕಾರೆ ಪಮ್ಮಿಯನ್ನ ನಲಿಪವನಚ್ಚಿನ ಬರ್ತು ಮೂಜಿ ರಡ್ಡಿ ಒಂಜಿ ರಡ್ಡು ಸ್ಟೆಪ್ ಎಸ್ ಓಕೆ ಮಲ್ಲೇಜಿ ಬಮ್ಮೆನೆ ನಲ್ತಿದ್ದೀರಿ ಅಪ್ಪೆ ಪಿಲ್ಲಿ ಆತು ನಲ್ತಿದ್ದೀರಿ ಎಸ್ ಎಸ್ ಸರ್ ಮಗೆ ಉಲ್ಲೇರಿಗೆ ಯಾರು ನಮಗೆ ಮಗೆಲ್ಲ ದೇವಂತ ವೇದಿಕೆ ಬರಡು ಬಂದ್ ಕೇಳಿಲ್ಲ ಬಮ್ಮೆನ ಕುಟ್ಲದ ಪಿಲಿ ಬರ್ಬರ್ 2022 ಇಂಚಿ ಅಮೋಘ ವಣಿಚಿನ ಅದ್ದೂರಿ ಮಟ್ಟದ ವೇದಿಕೆ ಎದುರು ನಮ್ಮ ಕೊಡಿಯಲ್ ಬೈಲ್ ಫ್ರೆಂಡ್ಸ್ ಬಂದ್ಬಿಟ್ಟಿನ ಪಿಲಿಕುಲ್ನ ಪಿಲಿತ ಪಚ್ಚನ ಮಾತ್ರ ತೂದಾಂಡು ಬಮ್ಮೆನ ಮಗನ ನಮ್ಮ ಜೋರೇನ ಕೈತಾಟಿದ ಆಶೀರ್ವಾದದ ಹೊರಟು ಎದ್ದುಕೊಂಡ ವೇದಿಕೆ ಮೆತ್ತಗೆ ಅಂಡ್ ಬಮ್ಮೆನ ಪಂಡಲಕ್ಕನೆ ಅರ್ ನಮಗೆ ನಾಲು ಸಿನಿಮಾಡ್ಲ ಅಭಿನಯ ಮಲ್ದಿನ ಚಿತ್ತಿನವರಿ ಯುವ ಕಲಾವಿದ ಮಂಡಲ ತಪ್ಪ ಬಂದಿ ಜೋರೈನ ಕೈತಾಟಿದ ಹೊರಟು ಎದ್ದುಕೊಂಡ ವೇದಿಕೆ ಮೆತ್ತಡೆ ಪಮ್ಮೆನ ಮಗ ದವಂತದೀರೆ ಇಂಚಿ ಬರೋಡನ್ನ ನನತ ಫ್ಯೂಚರ್ ಪಮ್ಮೆನ್ನೇ ಎಸ್ ಇತ್ತನೆ ವಿಸಿಲ್ ಮತ್ತ ಬರೊಂದುಂಡು ಸ್ಟಾರ್ ಫ್ಯೂಚರ್ ಸ್ಟಾರ್ ಅಣ್ಣ ಅಮ್ಮೆರಂದು ನಲ್ತು ಚೇರಿ ಅಮ್ಮೆರನ ಸ್ಥಾನ ನೀರು ಜಿಂಜ ಹೊಡಿತ್ತೆ ಅಣ್ಣ ಒಂಜಿ ರಡ್ಡು ಬಾರಿ ಬೊರ್ಲಾತಂಡೆ ఆయన ಒಂಜಿ ಸತ್ಯದ ಮಾದರದಾದ ಬನ್ನಗ ಈ ಪಿಲಿ ಬಜ್ಜೆದಾದಂಡು ಪಿಲಿತ ಎಸೆದ ಪೊರ್ಲುದಾದಂಡು ನನ್ನ ಏ ಪೋಗ್ಲ ಉಂತುಜಿ ದಾಬನ್ನಗ ಕಾರಣ ಅವು ಏದನ್ನ ನಮಗೆಲ್ಲ ಒಲ್ಲೇರು ಪಮ್ಮೆನ ನಮಗೆಲ್ಲ ಒಲ್ಲೇರು ಎಸ್ ಒಟ್ಟು ಗಂಡಾಂಡತ ಜವನ್ ರಿತ್ತೇನೆ ನನ್ನ ಫ್ಯೂಚರ್ ಜನರೇಷನ್ ನನ್ನ ತೀರ್ಪುಗಾರಿಕೆದ ಗದ್ದುಗೆಡುಕೊಳ್ತಿನ ಚಿತ್ತಿನ ತೀರ್ಪುಗಾರರಡ ಎಸ್ ನಮ್ಮನ ವಿಶ್ಲೇಷಕರಾಯ ನಂಚಿನ ಕದ್ರಿ ನವನೀತ್ ಶೆಟ್ಟಿ ಸರ್ ಈ ಒಂಜಿ ಕಲತ ಬಗ್ಗೆ ಪಾತೆರಡೊಂದು ಬಿನ್ನೈತೊಂದುಲ್ಲ ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಇನ್ನಿತ ಕೂಟಡ್ ಒಂದು 5ನೇ ತಂಡ ಪ್ರದರ್ಶನ ಆಯ್ನ ಭಾರಿ ಶೋಕದ ಎಂಟ್ರಿ ಪ್ರವೇಶ ಆ ಮರಕಾಲು ಕುಣಿತದ ಪಿಲಿ ಪ್ರಧಾನ ಆಕರ್ಷಣೆಯಾದ ಇನ್ನಿತ 5 ತಂಡಡ್ ಸುರುತ್ತ ಮರಕಾಲು ಕಟ್ಟೊಂದಿನ ಪಿಲಿ ಐಕ್ ಭಾರಿ ಶೋಕದ ಸ್ವಾಗತ ತಿಕ್ಕಂಡು 5 ಬೊಕ್ಕ ಒಂದು ಸ್ಪರ್ಧೆ ಈ ಸ್ಪರ್ಧೆಗೆ ತಯಾರಿ ಓಡು ಒಂಜಿ ಪೂರ್ವ ಸಿದ್ಧತೆ ಬಂಡದು ಈ ತಂಡ ಪೂರ್ವ ಸಿದ್ಧತೆ ಮಲ್ತನ ಬಂದದು ನಿಕ್ಕೆಲ್ಲ ಎಂಟ್ರಿ ಡೇ ಗೊತ್ತಾಪುಂಡು ಪಮ್ಯಣ್ಣೆಡ್ಡೆ ಸಂಘಟಕ್ಕೆ ಮುರಣಿ ಮಂಗಳೂರು ಗಣೇಶೋತ್ಸವಗೆ ನಮ್ಮ ಪ್ರಧಾನಿ ತಂದು ಬೈದಿನಾರ ಪಂಡ ಟ್ಯಾಬ್ಲೋಡು ಅಂಚನೇನಿ ಶಾರದೇನಿ ಪತ್ತೊಂದು ಬೈದೇರಾರ ಆ ಇಡೀ ತಂಡ ಎಂಟ್ರಿ ಆಯ್ ಬೊಕ್ಕ ಐತ ಟೈಮ್ ಸ್ಟಾರ್ಟ್ ಆಪಿನಿ ಐತೆ ಇರುವ ನಿಮಿಷ ಅಂದುಂಡೈಟ್ ಅವು ಆನ್ ಆವಡುಂದಾಂಡ ಸುರೂತ ಪಿಲಿ ಹೆಜ್ಜೆನು ಉಲೈದಿ ಓಡು ಹೆಜ್ಜೆ ಉಲೈದಿ ಒಂದೆ ತಾಸೆದಕ್ಕಲು ಶುರು ಮಲ್ತದು ಆ ಇಡೀ ತಂಡ ಸೆಟ್ ಆಯಿ ಬೊಕ್ಕ ಸುರೂತಾರೆ ಹೆಜ್ಜೆ ದೀದು ಪ್ರವೇಶ ಆಯಿನವು ನಿಜ ಅರ್ಥದ ಸ್ಪರ್ಧೆಡ್ ಪಾಲು ಪಡೆಪಿನಂಚಿನ ಒಂಜಿ ಪೂರ್ವ ಸಿದ್ಧತೆ ಇತ್ತಿನ ತಂಡ ಪಂಡದೈಟ್ ಗೊತ್ತಾಪುಂಡು 5 ಬೊಕ್ಕ ಮಾತ ಕಲಾವಿದರು ಇಡೀ ಸ್ಟೇಜ್ ಪದೇ ಇರ್ದು ಅಕೆಲ್ನ ಬಣ್ಣಗಾರಿಕೆನ ಇಡೀ ಸಭೆಕ್ 4 ದಿಕ್ಕಡ್ಲ ಸುಮಾರು 4,000 ಜನ ಮುಳುತು ಒಂದು ಲೇರ್ ವಾಮೈಟ್ ಕುಲ್ದಿನ ಕೆಲೆಕ್ಲ ನಿಕೆಲ್ನ ಬಣ್ಣ ತೋಜು ಲೆಕ್ಕ ನಿಕೆಲ್ನ ಪ್ರಸ್ತುತಿ ಅವು ಎಂಟ್ರಿ ಡೇ ಇತ್ತಂಡು 5 ಬೊಕ್ಕ ಇಡೀ ಸ್ಟೇಜಿದ ಬಳಕೆ
ತಂಡದ ಮಾತಾ ಕಲಾವಿದೆರ್ಲ ಪಲ್ಟಿ ಹಾಕು ನೆಟ್ಟು ಕಸರತ್ತು ಮಲ್ಪು ನೆಟ್ಟು ಪ್ರಾವೀಣ್ಯತೆ ಪಡೆತೀರಿ ಪಂಡದು ಆಕೆಲ್ನ ಪ್ರದರ್ಶನ ಗೊತ್ತಾಪುಂಡು. ಮಾತೆರ್ಲ ಮಲ್ದೇರು, ಮಾತೆರ್ಲ ಸರ್ವ ಸಮರ್ಥ ಕಲಾವಿದರೇ ಆದುಲ್ಲೇರು. ಬೊಕ್ಕ ಪಲ್ಟಿ ಹಾಕಿನ ಮೂಜಿ ಮುಜ್ಜನ ಪಲ್ಟಿ ಅವಳ ತಾಳಡೆ ಇತ್ತುಂಡು. ಅವು ಸುಲಭ ನಲ್ತೊಂದು ಪಲ್ಟಿ ಹಾಕದು ಉಂತು ನಂಚಿನ ಆ ಪೊರ್ತುಲ ಆ ಟೈಮಿಂಗ್ ಭಾರಿ ಪೊರ್ಲುದ ಟೈಮಿಂಗ್ ಐದು ಬೊಕ್ಕ ಪಿಟ್ಟಿ ಪಿಲಿ ಒಂತ ದುಂಬಲಣ್ಣ ಎಕಡೆ ಶಿರಸಾಸನ ಮಾತ್ರ ಮಲ್ದೀನಿ. ಬಹುಶಃ ಆ ಬಾಲಕಲಾವಿದೆ ಬೇತೆ ಬೇತೆ ಆಸನ ಮಲ್ಪು ನಂಚಿನ ಸಾಮರ್ಥ್ಯ ಎತ್ತಿನ ಕಲಾವಿದೆ. ಆಮೈತ ಕೆಲೆಗೆ ಒಂತ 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 ಬರಿಕ್ಬಲೆ ಅಣ್ಣ ಒಂತ ಇಂಚಿ ಶಾರದ ಒಂತ ಇಂಚಿ ಉಂಟು ಒಂತ ಇಂಚಿ ಬಲ ಎಕಡೆ ತರತಿರ್ತ ಕಾರ್ಮಿತ್ತ ಮಲ್ತದ ಉಂತಿ ಅತ್ತ ಒರಾವಿನ ಕುಡರ ಮಲ್ಪು ಯಾಯ್ಜಿ ತಾಟಿ ಯಾಯ್ಜಿ ಅವಕಾಶ ತಿಕ್ಕಂಡ ಬೆತೆ ಬೇತೆ ಆಸನ ಮಲ್ಪುನಂಚಿನ ಸಾಮರ್ಥ್ಯ ಉಪ್ಪುನಂಚಿನ ಪಿಟ್ಟಿ ಪಿಲಿ ಒಂದು ಅಭಿನಂದನೆ. ಐದು ಬೊಕ್ಕ ಭಾರಿ ಪೊರ್ಲುಡು ಈ ಪಿಲಿ ವೇಷ ಚೌತಿದ ಪಗಲ ಒಪ್ಪುಂಡು ಅಷ್ಟಮಿದ ಪಗಲ ಒಪ್ಪುಂಡು. ಆಂಡ ಮಾರನೇ ಮೀದ ಪಿಲಿ ಶಾರದಾ ಹುಲಿ ಪಂಡ ಅದಕ್ಕೆ ವಿಶೇಷವಾಯಿನ ಗೌರವ ಆದ್ಯತೆ. ನಮ್ಮ ಕುಡ್ಲದ ಪಿಲಿವೇಷದ ಪರಂಪರೆ ದೆತ್ತಂಡ ಆ ಪಿಲಿವೇಷ ಆರಂಭ ಆತಿನಿ ಒಂಜಿ ಕಾಲಡ್ ಪೆರ್ನಾಲ್ದ ಪಿಲಿ ಬಣದಿತ್ತಂಡು. ಅವು ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ಶಾರದೋತ್ಸವದ ಪಿಲಿತೊಟ್ಟಿಗೆ ಸೇರ್ನ ಇತಿಹಾಸ ಅದಕ್ಕೆ ಪ್ರತ್ಯಕ್ಷ ಸಾಕ್ಷಿ ಬಜಿಲಕೇರಿ ಕಮಲಾಕ್ಷರುಳ್ಳೇರು ಅರ್ನ ಅಮ್ಮೇರು ಬಿ ಕೃಷ್ಣಪ್ಪ ಇಂದೇ ಪರಂಪರೆ ಅಂದ್ ಪಂಡೇರು ವೇದವ್ಯಾಸೇರು ಅರ್ನ ಮಗೆ ಪಿಲಿಕ್ ಬತ್ತೇರು ಪಮ್ಯಣ್ಣನ ಮಗೆ ಇಂದೇ ಮೂಲುಳ್ಳೇರು ಗಡ್ಡ ಬಿಡುದು ಬಜಿಲಕೇರಿ ಕಮಲಾಕ್ಷೇರು ಅರ್ನ ಅಮ್ಮೇರು ಸ್ವನ್ಪತ್ತ 4 ವರ್ಷದ್ದು ದುಂಬು ಆರಂಭ ಮಲ್ದಿನಂಚಿನ ಆ ಶಾರದಾ ಪಿಲಿತ ಸೇವೆ ಇತ್ತೆಲ್ಲ ನಡತೊಂದುಂಡು ಅಂಚಿನ ಒಂಜಿ ಪರಂಪರೆ. ಆ ಶಾರದಿನ ಅಕೇರಿದ ಒಂಜಿ ನಿಮಿಷಗೆ ಆ ಶಾರದಿನ ತುಂಬೊಂದು ನಿಕುಲು ವೇದಿಕೆಗೆ ಅಭಿಮುಖವಾದ ಬತ್ತಾರೆ ಪಮ್ಯಣ್ಣ ಆಮೆ ಇಟ್ಟು ಸುಮಾರು 3,000 ಜನ ಉಳ್ಳೇರು ಅಕೆಲೆಗೆ ಅವು ಶಾರದಿನ ದರ್ಶನ ಆತಿಜಿ ಒರವೇನು ಮಲ್ಪ ಹೊಡಿತ್ತೆ. ಅಕೇರಿದ ಒಂಜಿ ನಿಮಿಷದ ಪ್ರಸ್ತುತಿ ತಾಸೆದ ಕುಲು ಬಾರಿ ಪೊರ್ಲುದ ಯೂನಿಫಾರ್ಮ್ ಬೈದಾರು ಬಾರಿ ಪೊರ್ಲಾತಂಡು ಅವರ ಆಮೇಯ್ಕ ಮೋನೆ ಬಾರ್ದು ಒಂಜಿ ಒಂಜಿ ಎಲ್ಲಿ ಅನೌನ್ಸ್ ಮನ್ಪೋಡ ದಾದ ಪನ್ನಗ ಅಲ್ಪ ಒಂಜಿ ಪಾರ್ಕಿಂಗ್ ಡಿಪ್ಪು ನಂಚಿನ KA19 MH 3546 ಅಂಚನೆ KA19 MK 963 ಪನ್ಪುನಂಚಿನ ಗಾಡಿ ಮಿಡಲ್ ಡುಂಡು ಅವೇನೊಂಜಿ ರಪ್ಪ ಚೇಂಜ್ ಮಲ್ಪೊಡು ಕುಡೋರ ಪನ್ಪೆ ಅಲ್ಪಡ್ದು ತೆಪ್ಪೊಡೊಂದು ಕೇನೊಂದುಲ್ಲೇರು KA19 MH 3546 ಅಂಚನೆ KA19 MK 963 ದಯದೀದು ಒಂಜಿ ಎಲ್ಲಿ ಅಭಿನಂತಿ ದಯದೀದು ಈ ಒಂಜಿ ಗಾಡಿಲೇನು ಬರಿಕ್ಕದಿ ಓಡೊಂದು ಕೇನೊಂದುಲ್ಲ ಮಸ್ತ್ ಪ್ರಾಬ್ಲಮ್ ಆವೊಂದುಂಡು ಅದಕ್ಕೋಸ್ಕರ ಎಲ್ಲ ರಿಕ್ವೆಸ್ಟ್. ಎಸ್ ಸರ್. ಬತ್ತಿನಂಚಿನ ಮಾತ ಬಿನ್ನೆರೆಗ್ಲ ಬಾರಿ ಪೊರ್ಲುಡೆ ಶಾರದಪ್ಪನ ಒಂಜಿ
ದಾದ ಪನ್ಪುನು ಆಶೀರ್ವಾದ ತಿಕ್ಕಿಲಕ ಅಂಡ್ ಬಾರಿ ಪೊರ್ಲುಡೆ ಅಂಡ್ ಐಕೋಸ್ಕರ ಕುಡೋರ ನಿಕ್ಲಿಗೆ ಮಾತ್ರ ಈಗ್ಲ ಸೋಲ್ ಮೇಲೆ ಸಂಧಾಯ್ತ ಮಲ್ತೊಂದು ನನ್ನ ದುಂಬುಗು ನಮನ ಕುಡೋರಿ ತೀರ್ಪುಗಾರರ ನಂಚಿನ ಪೇಜಾವರ್ ಸರ್ ಈರ್ಲಾ ರೆಡ್ ಪಾತೆರಡು ಈ ಒಂಚಿ ಕೂಟದ ಬಗ್ಗೆ ಬಂದು ಬಿನ್ನಾಯ್ತೊಂದುಲ್ಲೆ ಸರ್ ಇರೇನೆಲ್ಲ ತೊಂದಿಲ್ಲ ಎಸ್ ಸರ್ ಪೂರ ಪಾಯಿಂಟ್ ನೋಟ್ ಮಾಡ್ತದಿ ಒಂದುಲ್ಲೆ ಪಾತೆರೆ ಬಂದು ಲಲಿತರ ಪಾತಿರೊಂದುತ್ತೆ ಮಲ್ಲೇಜ್ ಗೊತ್ತಾನ್ ಸರ್ ಪಮ್ಮೆನ ಬಾರಿ ಪೊರ್ಲಾತನ್ ಸೋಕುದ ಪಿಲಿ ಎಂಕಿತ ಸುರುತ್ತೆಯನ್ನ ಪ್ರಶ್ನೆದಾದ ಅಂದ್ಕೇಂಡ ನಿಕ್ ರಂಗು ಪಾಡ್ದಿನಕುಲು ಮುಡಾಯ್ ದಕ್ಕುಲ ಪಡ್ಡಾಯ್ ದಕ್ಕುಲ ತೆನ್ಕಾಯ್ ದಕ್ಕುಲ ಬಡಕಾಯ್ ದಕ್ಕುಲ ರಂಗು ಪಾಡ್ತೀನಿ ಏರಿನ್ ಮುಡಾಯ್ ದಕ್ಕುಲ ಪಡ್ಡಾಯ್ ದಕ್ಕುಲ ತೆನ್ಕಾಯ್ ದಕ್ಕುಲ ಬಡಕಾಯ್ ದಕ್ಕುಲ ಉರುವ ದಕ್ಕುಲ ಈ ಉರುವಾರ್ದಿಲ್ಲ ಈ ರಂಗದ ಪೊಲಬು ಉಂಡದೆ ಬಡಕಾಯ್ದವಂತ ಛಾಯೆ ಉಂಡೈಟ್ ಪಟ್ಟೆಡ್ ಆವಡ್ ರಂಗದ ಆ ಬ್ರೈಟ್ನೆಸ್ ನಮ್ಮದಾದ ಮನ್ಪ ಐಟ್ ಆವಡ್ ಬೊಕ ಇಡೀ ರಂಗ್ ನಮ್ಮ ಕಲಟ್ ಎಂಚ ಮೆನ್ಕೋಡ್ ಅವೇನು ಮೆನ್ಕದನ್ ಐಕ್ ಮಾಡಿದ್ ನಾನು ಅವ್ ಮೆನ್ಕದನ್ ಮಾತೆರಗ್ಲ ಏರು ಅಲ್ಪ ನಾಲ್ ತೆರಡಲ್ಲ ಕರೆಕ್ಟ್ ಸರಿಯಾದ ತೋಜು ಲಕ್ಕ ಅವು ಮೆನ್ಕೊಂದುಂಡು ಒಂಚಿ ರಡ್ನೇತಾದ ನಿಕಲ ಧರಣಿ ಮಂಡಲದ ಒಟ್ಟಿಗೆ ನಿಕಲ ಕೋಆರ್ಡಿನೇಷನ್ಸ್ ಒಂಜಿ ಉದರ್ಮೆ ಪನ್ಪಿನ ಪಂಡ ಆ ಮರಕಾಲು ಬನ್ನಾಗ ನಿಕಲ ಆಮೇಟ್ ಬತ್ ಉಂದುದು ಆರೇನು ಮಿತ್ ಎದ್ಕೊಂಡ ಪೊರ್ಲುಂಡತೆ ಅವು ಒಂಜಿ ಸ್ಟೇಜ್ದ ಒಂಜಿ ಬರಿ ಹಿಡಿದು ಬೊಕ್ಕೊಂಜಿ ಮರಕಿಲ್ಗಿಂಚ ಕ್ರಾಸ್ ಆದತ್ತೇನೆ ಅವು ಬಾರಿ ಪೊರ್ಲಾತೇನೆ ಬಾರಿ ಪೊರ್ಲು ಬಾರಿ ಪೊರ್ಲು ನನ್ನ ಒಂಜಿ ಓಕೆಂಡ ಪಿರಮಿಡ್ ಮಾತೆರ್ಲ ಪಿರಮಿಡ್ ಕಟ್ಟಿವ್ರು ಅಟ್ಟಿ ಕಟ್ಟಿ ಉಂಡದೆ ಆಯ್ತು ನಮ್ಮ ಅಟ್ಟಿ ಕಟ್ಟಿಂದು ಬನ್ಪ ಮಾತೆಲ್ಲ ಕಟ್ಟುವೇರು ಆಯ್ತು ಮಿತ್ತಿರದಂತ ಕಸರಂತ ಮಲ್ತು ಜಪ್ಪುವೇರು ಆಂಡ ಈ ಅಟ್ಟಿ ಕಟ್ಟಿಡ್ ಈ ಪಿರಮಿಡ್ ಒಂದು ಮೂಮೆಂಟ್ ಎತ್ತೇನೆ ಅವು ನಡ್ತೊಂದು ದುಂಬ ಇದ್ದಾರೆ ಪಿರ పోతారు ದುಂಬ ಇದ್ದಾರೆ ಪಿರ పోతారు ಅವು ಬಾರಿ ಪುರ್ಲಾತನು ಬೊಕ್ಕ ಕಿನ್ನಿ ಬಿಲಿ ಯಾನೆ ಆ ಕಡೆ ಮೇರೆ ನವನಿತರ ಪಂಡ್ಲಕ್ಕನೆ ಆ ಕೈ ಮುಗ್ಗಿನ ನಂಗೆ ನಮ್ಮ ಮನಸ್ಸು ಎಡ್ಡೆತ್ತಿನ ಕೈ ಇಟ್ಟೇ ಮುಗ್ಗಿಯೋಡುಂದಾಲ ಅಜ್ಜಿ ಒಲ್ಪ ಮುಗ್ಗಿಂಡಲ್ಲ ಆಪುಂಡು ಪಂಪಿನ ಕೊಂಚ ಸಾಕ್ಷಿ ಎಡ್ಡೆ ರೀತಿದ ಯೋಗಾಭ್ಯಾಸ ಮಲ್ತದೆ ಆ ಬಾಲೆ ಬಾರಿ ಪುರ್ಲುಡು ಕೈ ಮುಗ್ಗಿನ ಚಿತ್ರ ದೇಕಿ ನಂಗೆ ತೊಜಪದಿರಿ ಬೊಕ್ಕ ಶಾರದನ ಮೆರವಣಿಗೆ ಪುರ್ಲಾತನು ನನೊಂಜಿ ವಿಶೇಷವಾದ ಪೌಲದ ಟೈಮಿಂಗ್ಸ್ ಸೂಪರ್ ಟೈಮಿಂಗ್ಸ್ ಈತಿ ನೆಟ್ಟದ ಪಿಲಿಟ್ ಪೌಲದ ಟೈಮಿಂಗ್ಸ್ ಉಂಡದೆ ನೀವು ನಡುಟು ಗೊಪ್ಪುನ ವಾಡೆ ಐದು ಬಕ್ಕ ಆ ಪೌಲ ಹಾಕಿದ್ರೆ ನೀವು ಲಾಗಿದ ಪಿರ ಎಟ್ ಎ ಟೈಮ್ ಒಂದು ನಮ್ಮ ಪನ್ ಪತ ಒಂಜೇ ಪೊರ್ತುನು ಅವು ದೆತ್ತೊಂದಿನ ಪೊರ್ತು ಉಂಡತೆ ಅವು ಬಾರಿ ಪೊರ್ಲು ಅವು ಹೆಂಗಲ್ಲ ಕಮಲಕ್ಷಣ ಎಲ್ಲ ಐತ ಬಗೆಟ್ಟೆ ಪಾತಿರೊಂದೋತ ಬಾರಿ ಬಾರಿ ಪೊರ್ಲು ಆತಂದ್ರೆ ಒಟ್ಟು ಇಡೀ ಬಕ್ಕ ತಾಸೆ ದಕ್ಕಲು ನಿಗುಲ ಪೊರ್ಲುಲಾರಮ್ಮ ನಿಗುಲ್ ಮಂಜಲ್ ಅಂಗಿ ಪಾಡ್ದು ಬಾರಿ ಪೊರ್ಲುಲಾರೆ ಎಂಕ್ಲೆ ಪೂರ ಬಾರ ಪಾತಿರ್ದು ஒரு ಬುಡಿ ಇருந்து ಬ ಕೊಂಚ ಇಂಕ ಸಮಸ್ಯೆ ಏನು ಪಂಡು ಅಲ್ಪ ಕುಲ್ಲೊಂದು ಬೊಟ್ಟು ಒಂದುತ್ತೇರಿ ಎಂಕ್ ದಾದಯ್ಯ ಅವು ಆ ಒಂದು ಒಂದು ತಾಸೇನ ಅತಿ ಬೇತದಾದನ ಒಂಚೂರು ಲಕ್ಕಿಲೆಗೆ ಅಲ್ಪಾರ್ದು ಅದು ಯಾರು ಅಡ್ಡ ಉಂತುದೀರ ಅಲ್ಪ ಎಂಕ್ಲೆ ತೋಜೊಂದು ಜಾಣ ತಾಸೇನೇನಾ ಕುಲ್ದಿಂದ ಆಗಿಂದು ಗೊತ್ತಾಯ್ತು ಯಾನ್ ಎಕಡೆ ಇರ್ತೀನಿ ಅವ್ರೊಂದು ಪಚ್ಚೆ ಹಂಗಿದ್ದಾರೆ ನೀಲಿ ಹಂಗಿದ್ದಾರೆ ಅಲ್ಪ ಅಡ್ಡ ಉಂತುತ್ತೀರಿ ತಾಸೆ ತಗೊಳ್ಳು ಬಾರಿ ಪುರ್ಲ ನಿಗಲ್ ಹಂಗಿದ ಬಾರಿ ಪುರ್ಲದ ತುತ್ತಾಯ್ತಾ ಬಾರಿ ಪೊರ್ಲು ತೂತಾಯ್ತಾ ಒಟ್ಟು ಪನ್ಪುನಂದಾಂಡ ಬಾರಿ ಪೊರ್ಲ ಕಂಟದ ಒಂಜಿ ಪ್ರದರ್ಶನನು ಅತನ ಆ ದೇಕಿನ ಈ ಒಂಜಿ ರಂಗದ ಕಲಟ್ ಕೊರ್ತಾರೆ ನಿಕ್ಲೆ ಸೊಲ್ಮೆ ಸಂದೇತ ಮಲ್ಪ ಕೆ ಪೇಚಾವರ್ ಬಾರಿ ಪೊರ್ಲ ಗಂಟೆದ ನುಡಿ ಪಾತ್ರೆಯನ್ನು ಕೊರಿಯಾರು ಬಾರಿ ಪೊರ್ಲ ಗಂಟೆ ತೀರ್ಪು ಕೊರಿಯಾರು ಅಂಡ ಈತ್ ಮಾತ ಪಿಲಿಕ್ಲೇನೆ ಸಜ್ಜು ಮಲ್ದಿನಾರಿ ಏರ್ಪನ್ಕೆಂಡ ನಮ್ಮ ಕರಾವಳಿ ಕರ್ನಾಟಕದ ಬಾರಿ ಪೊರ್ಲ ಗಣಿತ ಕೊರಿಯೋಗ್ರಾಫರ್ ಪರೇಶ್ ದೇವಂತದ ವೇದಿಕೆ ಮರಡು ಬಂದಕೆನ್ನೋದಿಲ್ಲ ನಮ್ಮ ತುಯಿನ ಚಿತ್ತಿನ ಈ ಒಂಜಿ ನಲಿಕೆದಾದೊಂಡು ತುಲೆ ಪ್ರತಿ ಪಿಲಿತ ಪಜ್ಜದಾದೊಂಡು ಐತಾ ಪಿರೋಡು ಪುಣಚಿತ್ತಿನ ಗುರು ಪಿರೋಡು ಪುಣಚಿತ್ತಿನ ಶಕ್ತಿ ಏರಪ್ಪ ಕೆನಗವು ಕರಾವಳಿದ ವೇದ ಸಾವಿರ ವೇದಿಕೆ ನೃತ್ಯ ಪ್ರದರ್ಶನ ಕೊರನ ಚಿತ್ತಿನ ಪರೇಶ್ ಅಲ್ಲ ನೀರು ಏನು ಎಕಡೆ ಬಂತು ಅರಡ ಪರೇಶಿ ಎಂಕಲ್ನ ಶಿಕ್ಷಣ ಸಂಸ್ಥೆದ ಒಂಜಿ ಬಾರಿ ಮಲ್ಲ ಕಲಾವಿದೆ ಮಸ್ತ್ ಕಡೆಟ್ ಬೇತ ಜನಪದ ನಲಿಕೆಯನ್ನು ಕೊನೋದು ರಾಜ್ಯ ಮಟ್ಟದ ಇನ್ನು ಮಂದಿ ಇನಾಮ್ ತೆತ್ತೊಂದಿನಾರ ಹೆಂಗ್ ಗೊತ್ತು ಜೀತಿನೆಟ್ಟ ಇರ್ ಪಂಡದು ಗೊತ್ತಾನ ಪರೇಶ್ ಪಂಡದು ಕಾಂಗ್ರೆಸ್ ಮಗಿರೆ ಪರೇಶ್ ಕಾಂಗ್ರೆಸ್ ಎಸ್ ಮಧುರಾಜ್ ಒಂದು ಜಲ್ದಿ ಅನೌನ್ಸ್ಮೆಂಟ್ STK ದ ಶಿವಣ್ಣ ಓಲಿತ್ತುಂಡಲ ವೇದಿಕೆದ ಎದುರು ಬತ್ತದ ನನ್ನ ಉಪಾಧ್ಯಕ್ಷರ ಗಿರಿಧರ್ ಶೆಟ್ಟಿ ಮೆರೆನೋರ ಮೀಟ ಆಡೊಂದು ಕೇನೊಂದುಲ್ಲೆರು ಸೊ STK ದ ಶಿವಣ್ಣ ಓಲಿತ್ತುಂಡಲ ವೇದಿಕೆದ ಎದುರು ಬತ್ತದು ಅವರ ಪಾತೆರಡು ಅಲ್ಪ ಲೆತ್ತೊಂದುಲ್ಲೆರಿರೇನ ಅಂಚನೆ ಕೂಡ ಕೆ ಪೇಚವರ್ ಮೆರ್ನ ತೀರ್ಪುಗಾರಿಕೆದ ತೀರ್ಪುನು ನಮ್ಮ ಮಾತಾಡ್ಕೆಂದಾಂಡೆ ವೆಂಕಟೇಶ್ ಭಟ್ರೆ ನೆನ ಇರ್ನ ತೀರ್ಪುಗೆ ಚಿತ್ರಣ ಪಡ್ತವು
ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಬೆಳಗ ಪೇಜಾರ್ ಪನ್ಲೆಕ್ಕನೆ ನವೀನಿತ್ ಶೆಟ್ರ್ ಪನ್ಲೆಕ್ಕನೆ ಬಣ್ಣಗಾರಿಕೆ ಮಂಜೋಲು ಭಾರಿ ರೈಸ್ ಉಂಡು ಮಂಜೋಳು ಬೊಲ್ದು ಕಪ್ಪು ಪಿಲಿಕ್ ಬೋಡ್ತಿನ ಬಣ್ಣನೆ ಅವು ಭಾರಿ ಬುರ್ಲುಡು ರೈಸ್ ಉಂಡು ಇತ್ತನಟದ ಪಿಲಿಕ್ ರಂಗ್ ಬಂಡ ಪಿಲಿಕುಲು ಬಂಡ ಇತ್ತ ರೈಸುನ ಪಿಲಿಕುಲೊಂದು ಧರಣಿ ಮಂಡಲ ವಿಭಿನ್ನ ರೀತಿಯ ಭಾರಿ ಪೊರ್ಲುಡು ಪಂಡ ಪರೇಶನ್ಯ ಪಂಡದ ಅವಳು ಭಾರಿ ಡೈರೆಕ್ಷನ್ ಕೊರೋದು ಭಾರಿ ಪೊರ್ಲುಡು ಭಾರಿ ಒಂಜಿ ಶ್ರದ್ಧೆಡು ತಾಸೆ ದಾಖಲೆಗೆ ಅವಳು ಭಾರಿ ಅಂತ ಒಂದಿಲ್ಲ ಭಾರಿ ಪೊರ್ಲುಡು ಭಾರಿ ಎಡ್ಡಾತನ್ ಎಲ್ಲೇ ಪಿಲಿ ನವನೀತ್ ಶೆಟ್ರ್ ಪಂಡ್ಲೆಕ್ಕನ ಡೆಮಾನ್ಸ್ಟ್ರೇಷನ್ ಮಲ್ಪ ತೋಜಾಯರು ಮಸ್ತ್ ಯೋಗ ಪುರ ಕಲ್ಪನಾ ಹುಡುಗೆ ತೋಜೋಡು ಭಾರಿ ಎಡ್ಡೆ ಫ್ಯೂಚರ್ ಉಂಡು ಭಾರಿ ಎಡ್ಡಾತಂಡು ಮರಿ 4 ಜನ ನಲ್ಪುನ ಪೌಲ ಕುಣಿತ ವಿಭಿನ್ನ ರೀತಿಡ್ ಭಾರಿ ಪೊರ್ಲುಡು ಮೂಡ್ದು ಬೈತನು ತಾಯಿ ಮೂಡು ತಾಸದಾಕಲ್ನ ಉಮೇದ್ ತಾಸದಾಕಲ್ನ ಪೆಟ್ಟು ಐಕ್ ಸರಿಯಾದ ಮುಗಲ್ನ ಪೌಲದ ಕುಣಿತ ಭಾರಿ ಎಡ್ಡೆತ್ತನು ಮರಕಾರ್ ಪಂಡ ಇಂದು ಇನಿದ ಕೂಟೋಡು ಫಸ್ಟ್ ಪ್ರಥಮ ಅವು ಭಾರಿ ಬಂಗ ಒಂಜಿ ಬೇಲೆ ಐಟ್ ಮರಕಾರ್ಡ್ ನಡ್ತೋ ಮರ್ಪಿನ ಮಲ್ಲ ವಿಷಯ ಐಟ್ ನಲಿಪುನ ನನ್ನ ಮಲ್ಲ ವಿಷಯ ಐಟ್ ಕೂಡ ಕಸರತ್ತು ರಡ್ ಜವನೇರೇನು ತಟೊಂದು ನಲಿಪುನ್ ಗ್ರೇಟ್ ಹ್ಯಾಟ್ಸಪ್ ಸ್ಪರ್ಧದ ಉದ್ಯೋಗುಲ ಕ್ಲಾರ್ನೆಟ್ ದಾಕುಲು ದೇವರನ ಪದನೆ ಊರ್ತೊಂದು ಬೈದೇರು ಭಾರಿ ಎಡ್ಡೆತ್ತನು ನೇನೊಂಜಿ ನೆಟ್ಟ ತಗೊಂದಿತ್ತಿನ ಅರಿತ ಮುಡಿ ಭಾರಿ ಈಸಿಡ್ ದಾಲೊಂಜಿ 10 ಸೇರಿ ದಕ್ಕೆ ಲೆಕ್ಕ ತತ್ತು ಬಿಡ್ದೇರು ಭಾರಿ ಎಡ್ಡೆತ್ತನು ಜಂಟೆ ಮೆರವಣಿಗೆ ಅವಲೆಲ್ಲ ಆಗಿತ್ತು ಕಡೆಕ್ ಶಾರದೆ ಪ್ರತ್ಯಕ್ಷ ಆಯ್ನ ಭಾರಿ ಪೊರ್ಲಾತನು ಕಡೆಗೆ ತೂವರೆ ಪುಂಡ ಪ್ರತಿಯೊಂಜಿಲ ಅದ್ಭುತ ಆತಂದು ಭಾರಿ ಸೋಕುಡು ಬೈತಂದು ಪರೇಶರಿಗೆ ಮಾತ್ರೆಗಳ ಟೀಮ್ ದಾಖಲೆಗೆ ಎನ್ನ ಶುಭಾಶಯ ಸೊಲ್ಮೇಲು ಮಾತ ತೀರ್ಪುಗಾರಿಕೆದ ಗದ್ದು ಗಿಡುಕುಲ್ ದಿನ ಚಿತ್ತಿನ ಮಧು ಪಲ್ಲೆ ಅಲ್ಲ ಒಂಜಿ ಗ್ಯಾಸ್ ಲೈಟ್ ಉಂಡು ಅವರವರ ತೀರ್ಪುಲೆಗೆ ಗ್ಯಾಸ್ ಲೈಟ್ ಬದಲು ಲಾಂಟನ್ ಕೇಳಲಿಕ್ಕೆ ಅವು ದಾದ ಅಂದ್ ಡೈರೆಕ್ಟೆಡ್ ಕೇಳಲಿ ನಮ್ಮ ಕಲ್ಪದಿನಾರು ಈ ಪಿಲಿತ ಗುರುವಣ್ಣದಪ್ಪ ಒಂದೇ ಈ ಕೂಟದ ಪಿರಾಕಡು ದಾದಾ ಒಂದಿತ್ತು ಪನಗ ನಮ್ಮ ಗ್ಯಾಸ್ ಲೈಟ್ ಪತ್ತೊಂದು ಮಲ್ಲಕ್ಕೆ ಹಿರಿಯ ಕೇಳು ಮಾತ ಪೋಂದಿತ್ತೇರು ಎದುರುಡು ಅಕ್ಕಳು ಕುಲ್ದು ತೂ ಒಂದಿತ್ತೇರು ಬಾಕಿದ ಪಿಲಿ ಅಪಗ ಮಂತ್ ನಮ್ಮ ಪಚ್ಚ ಪಾಡೊಂದಿತ್ತದು ಅವೇನೊಂಜಿ ಕನ್ಕ ಪನ್ಪಿನ ಒಂಜಿ ಉದ್ದೇಶಡ್ ಈ ಗ್ಯಾಸ್ ಲೈಟ್ ಫಸ್ಟ್ ನಮ್ಮ ಕಲ್ತಿ. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಎಲ್ಲ ಒಂಚು ವಿನಂತಿ ಉಂಡು ದಾದ ಪನ್ನಗ ವೇದಿಕೆಡ್ ಬೊಕ ವೇದಿಕೆದ ತಿರ್ತದ ಬಾಗಡ್ ಬತ್ತಿನಂಚಿನ ಅತಿಥಿಲು ಅಂಚನೆ ಪ್ರಾಯೋಜಕರಿಗಿಂದ ನಮ್ಮ ಸೀಟನ್ನು ಅರೇಂಜ್ ಮಲ್ದ ಅಂಚಾದಿಪ್ಪುನಗ ಕಾರ್ಯಕರ್ತರು ಅಂಚನೆ ಎಲ್ಲ ಜೋಕುಲು ಏರ್ಲ ಕುಲ್ದಿತ್ತಿನ ದಯದೀತ್ ಅತಿಥಿಲು ಬನ್ನಗ ಒಂಜಿ ಸೀಟನ್ನು ಬುರ್ದು ಕೊರಡೊಂದು ಏನೊಂದುಲ್ಲೆ ದಾಯ್ ಪನ್ನಗ ಒಂಜಿ ಒಂದು ನಮ್ಮನೆ ಕೂಟ ನಮ್ಮನೆ ಪರ್ಬ ಅಂಚಾದಿಪ್ಪುನಗ ಅತಿಥಿಲು ಬರೊಂದುಲ್ಲೇರು ಪ್ರಾಯೋಜಕರು ಉಲ್ಲೇರು ಅಕ್ಲೆಗೋಸ್ಕರ ನಮ್ಮ ಒಂಚೂರು ತಿರ್ತು ಬರ್ತದೆ ಇಂಚಿರ್ದು ಕುಲ್ಲುಂಡಲ್ಲ ಓಕೆ ಏಜೆಂಟ್ ಅಕ್ಲೆಗೋಸ್ಕರ ನಮ್ಮ ಅಕ್ಲಿ ಇಪ್ಪುನಾತ್ ಪೊರ್ತು ಅಕ್ಲೆಗೋಸ್ಕರ ಸೀಟನ್ನು ಕೊರ್ಕ ಬಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ ಕುಡ್ಲದ ಪಿಲಿಪರ್ಪ ರಡ್ಡು ಸರತ್ತ 22 ದೆಂಚಿ ಅದ್ದೂರಿ ಮಟ್ಟದ ಪಂತೋಡಿನ ಮಟ್ಟಿಗೆ ಪಾಲ್ಪಡೆಯ ಚಿತ್ತಿನ ಕೊಡಿಯಲ್ ಬಾಯಲ್ ಫ್ರೆಂಡ್ಸ್ ಮಾತ ಪಿಲಿ ಕಲಾವಿದರಿಗೆ ಪೊರ್ತು ಇಂಕುಲು ಮಾನಾದಿಗೆ ಮಲ್ಪಣ ಚಿತ್ತನ ಪೊರ್ತು ಉತ್ತರ ವಿಧಾನಸಭಾ ಕ್ಷೇತ್ರ ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರಡೆ ಶಾಸಕರಿ ಎದ್ದು ಬೇಲೆ ಮಲ್ಬೆರ್ದುಲೆ ಅವೇರ್ದೆ ಒಂಜಿ ಬಟ್ಟಿ ಮಲ್ಲ ಬಟ್ಟದ ಬೇಲೆ ಮಲ್ಪಣಕ್ಕಲ್ಲ ಅವು ನಮ್ಮ ಕಾರ್ಪೊರೇಟರ್ ನಕಲು ಮಣತಪ್ಪ ಒಂದಿ ಮಾತ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಗಳು ವೇದಿಕೆ ಬರಡು ಬಂದು ಕೇಳಿದಿಲ್ಲ ಶಾಸಕರೇ ವೇದವ್ಯಾಸ ಕಾಮತೇರು ಪಣಂದುಲ್ಲೇರೆ ಪ್ರತಿ ಊರು ಇನಿ ಪೊರ್ಲಾದ ತೋಜೋದಿತ್ತಂಡ ಐಕ ಕಾರಣೀಭೂತರೇ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಉತ್ತರ ವಿಧಾನಸಭಾ ಕ್ಷೇತ್ರ ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾತ ಕಾರ್ಪೊರೇಟರ್ ನಗಳು ದಯಮತ್ತದ ವೇದಿಕೆ ಬರಡು ಬಂದು ಕೇಳಿದಿಲ್ಲ ಜೊರೇನ ಕೈತಾಟಿದ ಆಶೀರ್ವಾದದ ಹೊರಟಿ ಎದ್ದುಕೊಂಡು ವೇದಿಕೆ ಮಿತ್ತಿಗೆ ರಾಜಕೀಯ ಕ್ಷೇತ್ರದ ಮೆನ್ಕೊಂದು ಪುಣ್ಯಚಿತ್ತಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾತ ಸದಸ್ಯರೆಲ್ಲ ಮಿತ್ತ ಚಾಬಾಡಿಗೆ ಬರಡು ಈಗಲ್ಲ ಅಮೃತ ಹೊಸ್ತಡು ವೇದಿಕೆ ಮಿತ್ತು ಪುಣ್ಯಚಿತ್ತಿನ ಕೊಡಿಯಾಲ್ ಬಾಯಿಲ್ಲ ಫ್ರೆಂಡ್ಸ್ ಮಾತ ಈ ಪಿಲಿತ ಕಲಾವಿದರಿಗೆ ಪೊರ್ತುಡು ಇಂಗುಲು ಶಾಲನ ಪದೆ ಪಾವಡು ತಮ್ಮನ ಬಲ್ಮನ ಮಲ್ಪಡು ಬಂದು ಕೇಳುವುದಿಲ್ಲ ಮತ್ತದೆ ಎಸ್ ಖಂಡಿತವಾದ್ಲ ನಮ್ಮನ ಕುಡ್ಲದ ಉನ್ನತಿಡು ಮಲ್ಲ ಕೈ ಇಪ್ಪುನು ನಮ್ಮನ ಮಾತ ಕಾರ್ಪೊರೇಟರ್ ನಕ್ಲ ಅಂಚಾದಿಪ್ಪುನ ಅಕಲೇ ಈ ಒಂಚು ವೇದಿಕೆಗೆ ಬತ್ತದ ಮಾನಾದಿಗಿನ್ನು ಮಲ್ತುಕೊರಡೊಂದು ಕೇನೊಂದುಲ್ಲೆ ಜೋರೇನಂಚಿನ ಕೈತಾಟಿ ಬರಡು ನಮ್ಮನ ಮಾತ ಕಾರ್ಪೊರೇಟರ್ ನಕ್ಲೆಗ್ಲ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಮಾತ ಮಂಗಳೂರು ಮಹಾನಗರ ಪಾಲಿಕೆದ ಸರ್ವ ಸದಸ್ಯರ ವೇದಿಕೆ ಬರ್ಪಣ ಚಿತ್ತನ ಪಡ್ತು ಕೊಡಿಯಾಲ್ ಬಾಯ್ಲ ಫ್ರೆಂಡ್ಸ್ ಮಕ್ಕಳದ ಈ ಕೂಟದ ಮಾದ ಕಲಾವಿದರಿಗಲ
ಶಾಲನೆ ಪೊದೆ ಪಾದೆ ಗೌರವಿಸೋಡು ಮನ್ಮೇಲೆ ಚಿತ್ತಿನ ಮಮಲ್ಲ ಗಳಿಗೆ ಮಮಲ್ಲ ಸಾಕ್ಷ್ಯ ಒಂದೊಂದು ಈ ಒಂಜಿ ವೇದಿಕೆ ನಮ್ಮ ಊರದ ಕಾರ್ಪೊರೇಟರ್ ಎತ್ತನ ಜೂರು ಚಪ್ಪಾಳದ ಸೊರಲ ಜಾಸ್ತಿ ಬರಡಿ ಒವೇ GST ಜಿ ಕಾಸು ಕೊರ್ರೆಜ್ಜಿ ದೇವೇರು ಕೊಡ್ತಿನ ಚಿನ್ನ ರಡ್ಡಕ್ಕೆ ಚಪ್ಪಾಳೆ ಮಾತ್ರ ಧರ್ಮ ಹೋಗು ಫ್ರೀ ಮಾತ್ರ ಇನ್ನಿತ ಈ ಕಾರ್ಯಕ್ರಮದ ರೂವಾರಿಲು ಎಣ್ಣೆ ಚಿತ್ತಿನ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನು ಚಿತ್ತನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾತ ಸರ್ವ ಸದಸ್ಯರಲ ಪಮ್ಮಿ ಕೊಡಿಯಾಲ್ ಬೈಲ್ ಮೇರೆನ ಮುಖಾಂತರವಾದ ಕೊಡಿಯಾಲ್ ಬೈಲ್ ಫ್ರೆಂಡ್ಸ್ ಮಾತ ಈ ಕಲಾವಿದರಿಗೆ ನಮ್ಮ ಸ್ಮರಣಿಕೆಯನ್ನು ಕೊರತು ಗೌರವವನ್ನು ಸಂದಾಯಿತ ಮಲ್ಪನ ಚಿತ್ತಿನ ಮಮ್ಮಲ್ನ ಪುರ್ಲ ಗಳಿಗೆಗೆ ಸಾಕ್ಷಿ ಅಪ್ಪನ ಚಿತ್ತನ ಪಡ್ತು ಮಧು ವೇದಿಕೆ ಈತ ಜನ ಕಾರ್ಪೊರೇಟರ್ ನಕಲುಲ್ಲೇರು ಖಂಡಿತ ಈ ಕಾರ್ಪೊರೇಟರ್ ನಕಲಿಗೆ ಸಂಬಂಧಪಟ್ಟ ಒಂಜಿ ಪ್ರಶ್ನೆಗೆ ಉತ್ತರ ಕೊರನ ಬಹುಮಾನ ಉಂಡು ಸೆಟ್ರೆ ಕೇಳಿ ಬಹುಮಾನಗೆ 9990304482 ಮೆಸೇಜ್ ಮನ್ಪುಲೆ ವಾಟ್ಸಪ್ ಮನ್ಪುಲಿ ಅದು ಸೆಟ್ರೆ 9990304482 ಪ್ರಶ್ನೆ ಬಾರಿ ಸುಲಭದ ಮಧು ಆ ಪ್ರಶ್ನೆಗೆ ಉತ್ತರ ವೇದಿಕೆಡೆ ಉಂಡು ಓ ಇತ್ತ ಕುಡಂಜಿ ಪ್ರಶ್ನೆ ದಂಚಿ ಪೋಂದಿಲ್ಲ ನಮ್ಮ 9990304482 ನೆಕ್ಕೆ ಉತ್ತರ ಕಡಪುರೊಡ್ನಿಕುಲು ಈ ಕಾರ್ಯಕ್ರಮ ಪಿಲಿಪರ್ಬ ಕಡೀರ್ದ ಪಿಲಿಪರ್ಬ ನಡಪುನಂಚಿನ ಈ ಜಾಗೆ ಉಪ್ಪುನ ಪ್ರದೇಶದ ಕಾರ್ಪೊರೇಟರ್ನ ಪುದರ್ನ SMS ಮಲ್ಪುಲೆ ವೇದಿಕೆಡುಲ್ಲೇರು ವೇದವ್ಯಾಸರ್ನ ಕೈತಡುಲ್ಲೇರು ವಾಮೇಟಿಂದ ಮನ್ಪುಜಿಯಾನ್ ಉತ್ತರ SMS ಮನ್ಪುಲೆ 9990304482 ಇನಾಮನು ಇತ್ತಿನ ಗೆಂದೋಲಿ ಇನಾಮು ಗೆಂದರೆ ಕಂಡೀಷನ್ ಅಕುಲು ಮೂಲು ಉಪ್ಪೋಡು ಈ ಜಾಗೆಡು ಉಪ್ಪೋಡು ಕಾರ್ಪೊರೇಟರ್ ನಕಲಿಗೆ ಉತ್ತರ ಬರೆಯರೆ ಹೆಜ್ಜೆ ಎಸ್ ಮಾತ ಕಾರ್ಪೊರೇಟರ್ ನಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ದಾಸೆ ದೊಟ್ಟುಗು ನಿಖಿಲ್ನ ಟೀಮ್ ದೊಟ್ಟಿಗೆ ತೀರ್ಥ ಬೋಲಿ ಐ ದೊಟ್ಟುಗು ನನ್ನ ರಡ್ಡು ಟೀಮ್ ರೆಡಿ ಉಂಡುಂದ ನಡೆದುಮುಗು ಕೊಡಿಯಲ್ ಬಾಯ್ಲ್ ಫ್ರೆಂಡ್ಸ್ ಇದ ಮಾತ ಕಲಾವಿದರಿಗಳ ಸೊಲ್ಮಿನ ಸಂದಾಯಿತ ಮಲ್ತಂದು ಕುಡ್ಲದ ಪಿಲಿಪರ್ಬರ್ 2022 ಎಂಚೆ ಅದ್ದೂರಿ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಆದ ಪುನಃ ಚಿತ್ತನ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರನ್ನು ಚಿತ್ತನ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ದಯವಂತಿರಿ ಈ ವೇದಿಕೆ ಬರಲು ಬಂದ ಕೇಳಿಲ್ಲ ಅಂಚನೆ ಮಾಚಿ ಶಾಸಕರನ್ನು ಚಿತ್ತನ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಇರ್ಲ ವೇದಿಕೆ ಬರಡು ಸಮಾಜಮುಖಿ ಕ್ಷೇತ್ರ ಮೆನ್ಕೊಂಡು ಪುನಃ ಚಿತ್ತನವರೇ ಸಂಘಟಕ್ಕೆ ಶ್ರೀಯುತ ರಾಕೇಶ್ ಮಲ್ಲಿ ಈರ್ಲ ಮಿತ್ತ ಚಾವಡಿಗೆ ಮತ್ತು ವಾಲಗಾವಡು ಬಂದು ಕೇಳಿದಲ್ಲ ದಯವಂತದೆ ಗೋಕರ್ಣನಾಥ ದೇವಸ್ಥಾನದ ಶ್ರೀಯುತ ಟ್ರಸ್ಟಿಲು ದಯಮಂತಿ ಇರ್ಲ ವೇದಿಕೆ ಬರಡು ಶ್ರೀಯುತ ರವಿಶಂಕರ್ ಮಿಜಾರ್ ಇರ್ಲ ಮಿತ್ತ ಚಾವಡಿಗೆ ಬರಡು ಪ್ರೊಟೆಕ್ಷನ್ ಕ್ರಿಶ್ಚಿಯನ್ ನೆತ್ತ ಫಾದರ್ ಚಿತ್ರನ ಶ್ರೀಯುತ ರೆವರೆಂಡ್ ವಾಟ್ಸನ್ ಗುರುಕುಲ ಇರ್ಲ ವೇದಿಕೆ ಬರಡು ಬಂದು ಕೇಳಿದಿಲ್ಲ ನಮ್ಮ ಲೆಪ್ಪುಗು ಕೆಣದು ಬತ್ತಲು ಚಿತ್ರನ ಮಾನಾದಿಗಿದ ಅಭ್ಯಾಗತರೇನೆ ವೇದಿಕೆ ಲೆಪ್ಪುನ ಚಿತ್ರನ ಬರ್ತು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ ಅಭಿವೃದ್ಧಿದ ಹರಿಕಾರ್ಯರೇ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ತನ್ನ ಅವಧಿಯ ವೇತ ಬೇಲೆ ಮಲ್ದಿನ ಚಿತ್ತಿನ ರಾಜಕೀಯ ರಂಗೋಡಿ ಇತ್ತೊಂದು ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಶ್ರೀಯುತ ರಾಕೇಶ್ ಮಲ್ಲಿ ಗೋಕರ್ಣನಾಥ ದೇವಸ್ಥಾನದ ಟ್ರಸ್ಟಿಲು ಈರ್ಲ ದಯಮಂತ ವೇದಿಕೆ ಬರಡು ಶ್ರೀಯುತ ರವಿ ಶಂಕರ್ ಮಿಜಾರ್ ಈರ್ಲ ಮಿತ್ತ ಚವಡಿಗೆ ಬರಡು ರೆವರೆಂಡ್ ವಾಟ್ಸನ್ ಗುರುಕುಲ ಇರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದು ಕೆಣದಿಲ್ಲ
ಮಾತ ಅಭ್ಯಾಗತರೆಲ್ಲ ವೇದಿಕೆಯಲ್ಲಿ ಪುನಶ್ಚಿಂತನೆ ಪಡ್ತು. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ನಿಶ್ಚಿತನ ಶ್ರೀಯುತ ರಾಜೇಶ್ ನಾಯ್ಕ್ ಒಳಿಪಾಡಿ ಗೊತ್ತು ಮತ್ತೆ ವೇದಿಕೆ ಬರಡು. ಸಮಾಜಮುಖಿ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಬನ್ನಗ ನೆನ್ಪಾಪನ್ ಚಿತ್ತನ ಕೊಡರಿ ವ್ಯಕ್ತಿತ್ವದ ನಿರ್ಮಾಣ ಶ್ರೀಯುತ ರಾಕೇಶ್ ಮಲ್ಲಿ ಇರ್ಲ ಮಿತ್ತ ಚವಡಿಗೆ ಬರಡು ಬಂದು ಕೇಳೋದಿಲ್ಲ. ಮಾಜಿ ಶಾಸಕರ ಚಿತ್ರ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಇರ್ಲ ವೇದಿಕೆ ಬರಡು. ರವಿ ಶಂಕರ್ ಮಿಜಾರ್ ಹಿರಿಯರು ಮಾರ್ಗದರ್ಶಕರು ಇರ್ಲ ಮಿತ್ತ ಚಾವಡಿಗೆ ಮತ್ತು ವಾಲಗಾವಡು ಸರ್ ದಯಮತಿ ಇರ್ಲ ಮಿತ್ತ ಚಾವಡಿ ವಾಲಗಾವಡು ಬಂದು ಬೆಳೆಚಿನ ಭಿನ್ನಯ ಇಂಕಲ್ನ ಈ ಪೊರ್ತು ನಮ್ಮೊಟ್ಟಿಗೆ ಪುನೀತನ್ನೆಲ್ಲ ಉಪಸ್ಥಿತಿಯಾಗಲಿರು ಪುನೀತನ್ನ ಇರಗ್ಲ ಕುಡ್ಲದ ಪಿಲಿಪರ್ಬ ರಡ್ಡಿ ಸರತ 20 ಅಡ್ಡಿಗೆ ಮೋಕೆದ ಉಡಲ ದಿಂಜಿನ ಸ್ವಾಗತನ ಬೈಕೊಂದಿಲ್ಲ. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಮಾನ್ಯ ಶಾಸಕರ ಚಿತ್ರ ಶ್ರೀಯುತ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗೊತ್ತು ಮೇರೆಗೆ ಉಡಲು ದಿಂಚಿನ ಸ್ವಾಗತ. ನಮ್ಮಗ ಮಾಜಿ ಶಾಸಕರ ಚಿತ್ರ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಮಾಜಿ ಸಚಿವರ್ಲ ಅಂದಿ ಶ್ರೀಯುತ ಕೃಷ್ಣ ಜೆ ಪಾಲೇಮಾರ್ ಮೇರೆಗ್ಲ ಶಾಲನೆ ಪದೆ ಪಾವಡು మరి పొర్ల కంటిద స్మరణికిన కొరడు ఈ లేసిక మొక్కెటి ఎదుకొనడు. ಗೋಕರ್ಣನಾಥ ದೇವಸ್ಥಾನದ ಟ್ರಸ್ಟಿಲು ಅಣಿಚಿತ್ತಿನ ಶ್ರೀಯುತ ರವಿಶಂಕರ್ ಮಿಜಾರ್ ನಮ್ಮೊಟ್ಟಿಗೆ ಉಪಸ್ಥಿತದಲ್ಲಿರೆ ನಮ್ಮ ಮಾತಿನೆಲ್ಲ ಮಾರ್ಗದರ್ಶಕರೇ ಒಂಜಾತ ಸಲಹೆ ಸಹಕಾರ ಕೊರತು ಪುಂಚಿನ ರವಿಶಂಕರ್ ಮಿಜಾರ್ ಮೇರೆಗ್ಲ ಉಡಲು ದಿಂಚಿನ ಸ್ವಾಗತ. ಎಲ್ಲದ ದಿನಕ್ಕೆ ನಾವು ಮಾತಿರ್ಲ ಕುಡ್ಲದ ನಗರಡಿ ಲೇಡಿಯಲ್ ತಲ್ಪ ಉಪ್ಪುನ ಚಿತ್ತಿನ ಆ ವೃತ್ತದಾದೊಂದು ನನ ನಾರಾಯಣಗುರು ವೃತ್ತ ಒನ್ವಿನ ಚಿತ್ತಿನ ವೃತ್ತ ಅವರಿಗೊಂಡು ಐತಲ ಎಲ್ಲ ಉದ್ಘಾಟನೆ ಆಪುಣ ಚಿತ್ರ ಪಡ್ತು ನೆತ್ತ ಪಿರವಡು ಮಲ್ಲ ಬೇಲೆ ಮಂದಿನ ಇತ್ತನಲ್ಲ ಅವ್ರು ರವಿಶಂಕರ್ ಮಿಜಾರ್ ಬಂಡ ತಪ್ಪ ಬಂದೆ ಮೂಡ ಅಧ್ಯಕ್ಷರಲ್ಲ ಅಂದಿ ಅರೆಗ್ಲಿ ಪೊರ್ತುನಿಕಲ್ ಭವ್ಯವಾಣಿಚಿನ ಸ್ವಾಗತನ ಬೇಕೊಂದಿಲ್ಲ. ಸಮಾಜಮುಖಿ ಕ್ಷೇತ್ರ ಒಂಜಾತ ಧಾರ್ಮಿಕ ಕ್ಷೇತ್ರ ಬನ್ನಗ ನೆಂಪಾಪುಣ ಚಿತ್ತಿನ ವ್ಯಕ್ತಿತ್ವದ ನರಮಾನಿ ಶ್ರೀಯುತ ರಾಕೇಶ್ ಮಲ್ಲಿ ಮೆರಿಗ್ಲ ಜೊರೈನ ಕೈತಾಟಿದ ಆಶೀರ್ವಾದ ಈ ಪೊರ್ತು ನಮ್ಮ ಸಂದಾಯಿತ ಮನ್ಬುಗ ಕುಡ್ಲದ ಪಿಲಿ ಬರ್ಬ ರಡ್ಡು ಸರತ 22 ಇಂಚು ಅದ್ದೂರಿ ವೇದಿಕೆ ಮೊಟ್ಟಿಗೆ ಪಾಲ್ಪಡ ರಾಕೇಶ್ ಮಲ್ಲಿ ಮೆರಿಗೆ ಉಡಲು ದಿಂಚಿನ ಸ್ವಾಗತ. ಅಚ್ಚನೆ ಈ ಪೊರ್ತು ನಮ್ಮೊಟ್ಟಿಗೆ ಪುನೀತನ್ನೆಲ್ಲ ಸಾಕ್ಷ್ಯ ಹೊಂದಿಲ್ಲರಿ ಈ ಒಂಜಿ ವೇದಿಕೆ ಮಿತ್ತಡೆ ಅರೆಗ್ಲ ಈ ಪೊರ್ತೋಡು ನಮ್ಮ ಶಾಲನ ಪದೇ ಪಾದಿ ಸ್ಮರಣಿಕೆಯನ್ನು ಕೊರತು ಮೋಕೆಡಿ ಎದುಕೊಂಡ ಚಿತ್ತನ ಪೊರ್ತು ಕಾಂಗ್ರೆಸ್ ಮುಖಂಡರು ಅಣಿ ಚಿತ್ತಿನ ಶ್ರೀಯುತ ಪುನೀತ್ ಅನ್ನಗಿ ಪೊರ್ತೋಡು ನಮ್ಮ ಮಾನಾದಿಗೆ ಮಲ್ಪಡ ಚಿತ್ತನ ಪೊರ್ಲಗಳಿಗೆ ಅಚ್ಚನೆ ಜೆಡಿಎಸ್ ದ ಮುಖಂಡರ ಅಣಿ ಚಿತ್ತನ ಶ್ರೀಯುತ ಶ್ರೀನಾಥ್ ರೈ ಇರ್ಲ ವೇದಿಕೆ ಬರಡು ಬಂದು ಕೆಣದಿಲ್ಲ ದಯಮತ್ತದೆ ಎಕಡೆನ ಬಂದಿತ್ತ ಒಂದು ಕುಡ್ಲದ ಪಿಲಿಬರ್ಬ ಬಂದ್ಬಿಡ ಚಿತ್ತನ ಈ ಒಂದು ಕಾನ್ಸೆಪ್ಟ್ ದಾದೊಂಡು ಡಾಕ್ಟರ್ ಬತ್ತೀರಾ ನಡೆದ ಮಗು ತುಳು ರಂಗಭೂಮಿದ ಮಮಲ್ಲ ಆಸ್ತಿ ತುಳುವ ನಾಡಿದ ಆಸ್ತಿ ಬಣ್ಣಲ ತಪ್ಪ ಒಂದೇ ಬೇರೆ ತುಂಬ ನಮತ್ ಖಾಲಿ ದೇವದಾಸ್ ಕಾಪಿಕಾಡ್ ಬಂದಲ್ಲ ತೊಂದಿತ್ತ ಅಣ್ಣ ಇತ್ತೆ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಡ್ರು ವೇದಿಕೆ ಬರ್ಬಿಡು ಚಿಂತನೆ ಬರ್ತು ಜೋರೈನ ಕೈತಾಡಿದ ಆಶೀರ್ವಾದ ಒಟ್ಟಿಗೆ ಎದುಕೊಂಡ್ಗೆ ವೇದಿಕೆ ಮಿತ್ತಗೆ ತುಳು ರಂಗಭೂಮಿದ ಅದ್ಭುತವಾದ ಕಲಾವಿದೆ ಸಾವಿರ ವೇದಿಕೆಯಲ್ಲಿ ಜನಕ್ಲೆಗೆ ಮನೋರಂಜನೆ ಕೊರಚಿನ ಕಲಾವಿದೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ವೇದಿಕೆ ಬರ್ಬಿಡು ಚಿಂತನೆ ಬರ್ತು. ಅಡ್ ಪಾಲೆಮಾರ ಬಣಂದುಲ್ಲೇರಿ ಎಂಕುಲ್ ನನ್ನ ಪಾತ್ರನ ಜನಕುಲ್ ಮಾತ ಕೊಡಲಾಕ್ಲಿಗೆ ನಿರೀಕ್ಷೆ ಹುಸಿ ಆಪಣಂದು ಮಾತನೆಲ್ಲ ಉಡಲದ ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟಣಿ ಏರಾಕ್ಲಿಗೆ ಮಾತಿರಲಿ ಪೊರ್ತು ಎಂಕುಲು ಧನ್ಯವಾದನ ಸಂದಾಯಿತ ಮಂತಂದ್ರಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ವೇದಿಕೆಗೆ ಡಾಕ್ಟರ್ ಬರ್ಬಿನ ಚಿಂತನೆ ಬರ್ತು ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಡ್. ಎಸ್ ಜೋರೈ ನಂಚಿನ ಕೈತಾಟಿ ಹೊರಡು ತುಳು ರಂಗಭೂಮಿದ ಮಮಲ್ಲ ಆಸ್ತಿ ತಿಳಿಕಿದ ಬಳ್ಳಿ ಬಿರುದಾಂಕಿತ ಶ್ರೀಯುತ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಡರ ಮಟ್ಟಿಗೆ ಉಪಸ್ಥಿತಿ ಆವೊಂದುಲ್ಲೆರೆ ಮೇರೆಗೆ ಉಡಲ ದಿಂಜನ ಸ್ವಾಗತ ನಿ ಪೊರ್ತು ಎಂಕಲು ಬೈಕೊಂದುಲ್ಲ ಬಕಲ ಎಕಡೆ ನಮ್ಮ ಜೋಕಲ್ ಮಾತ ನಲ್ತಿನ ಇಂತುಯ್ಯ ನಮ್ಮ ಆ ಪದ್ಯನೇ ಪಂಡಿನಚ್ಚಿನ ಕಲಾವಿದಿತ್ತನಲ್ಲ ಅವು ನಮ್ಮ ಕಾಪಿಕಾಡ್ರ ನಮಗೆ ಅರ್ಜುನ್ ಕಾಪಿಕಾಡಿ ಒಂಜಿ ಪತ ಇನಿ
ಸೋಷಿಯಲ್ ಮೀಡಿಯಾ ಮಸ್ತ್ ವೈರಲ್ ಆತಿನ ಪದ ಬಣ್ಣಲ ತಪ್ಪ ಅಂತ ದೇವದಾಸನ್ನ ಈ ಪೊರ್ತೋಡು ಈರು ಬತ್ತಿ ನಾವು ಎಂಕಲ್ ಈ ವೇದಿಕೆಗಳ ಮಸ್ತ್ ಮಲ್ಲ ಕಲ್ಲೆ ದಿಂಜಾದಲು ಬಂದು ತಪ್ಪ ಒಂದು ಕಾಪಿ ಕಾಡ್ರೆ ಈರು ವೇದಿಕೆ ಬರ್ತದೆ ನಮ್ಮ ಶಾಲನ ಪದಿ ಪಾದ ಸೀದಾ ಬೋಣ ಎಂಕ್ಲೆಲ್ಲ ಖುಷಿ ಆಯ್ತಾವು ಶಾಸಕರ ಮನೆಲಗನೆ ಈರ್ಲ ನಿಕಿರ್ನ ಭಿನ್ನಾದಿಕೆದ ಮದಿಪುರ ಎಂಕಲ್ನೊಟ್ಟಿಗೆ ಪಟ್ಟು ನೋಡು ಶಾಸಕರನ್ನ ಆ ಮಿತ್ತು ಮೋಕೆದಿದ್ದು ಈ ಒಂದು ಕಾರ್ಯಕ್ರಮ ಉಪಸ್ಥಿತಿ ಆಗ್ತಾರೆ ದೇವದಾಸನ್ನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿ ಕಾಡ್ರೆನ ಭಿನ್ನಾದಿಕೆದ ಮದಿಪುಗು ನಾವು ಮಾತಿರ್ಲಕ್ಕೆ ಬಿಕೊಂಡೆ ಮದ್ದದ ಕಾತಗುಲ್ಲುಗ ಮಾತರಿಗೆ ನಮಸ್ಕಾರ ಯಾನ್ ಏರಾಗಿಂದು ಬಂದು ಮಾತು ಪೂರ್ವಗಳ ನಮಸ್ಕಾರ ಎತ್ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಿಡಿ ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯಾನ ಎಂಗ್ಲ ತಾಸೆದ ಪೆಟ್ಟು ವರ್ಷಗೊರ ಅಮ್ಮನ ಈ ಪುಣ್ಯ ದಿನತಾನಿ ದಸರಾದ ಈ ಮಹೋತ್ಸವದ ಶುಭ ಸಂದರ್ಭಡು ಬಾರಿ ಗೌಜಿಡು ನಮ್ಮ ತುಳುನಾಡು ಇಡೀ ಆಚರಣೆ ಮಲ್ಪನಂಚಿನ ಒಂಜಿ ಪರ್ಬ ಆ ಪರ್ಬಗೊಂಜಿ ಹೊಸ ದೇಕಿನ ಈ ಸರ್ತಿ ಇಂಕಲ್ನ ಜನಪ್ರಿಯ ಶಾಸಕರು ಕೊಡ್ತೇವೆ ಇಂಕಲ್ನ ಜನಪ್ರಿಯ ಶಾಸಕರು ಒಂಜಿ ಈ ಸರ್ತಿ ಈತು ಪೊರ್ಲುಡು ಕೈತಾಳ ತೂಪಿಲೆಕ್ಕ ಮಲ್ಪನು ಈತು ಜನನು ಒಟ್ಟು ಮಲ್ತದ ಈತು ಶೋಕದ ವ್ಯವಸ್ಥೆ ಬಹುಶಃ ನೇತು ವರ್ಷದ್ದು ಬಕ್ಕ ಸರ್ ಕಂಗ್ರಾಟ್ಸ್ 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 ಈ ಎಂಚಿನ ಮಾತನಾಡ ಸಕ್ಸಸ್ ಮಂಗಳಾಂಬೆನ ಆಶೀರ್ವಾದವು ನನ್ನೆಲ್ಲ ಸಕ್ಸಸ್ ಎಲ್ಲಂಜಿಲ್ಲ ಸಕ್ಸಸ್ ಎನ್ನಂತೂ ಗ್ಯಾರಂಟಿ ಪುರಾಣಿ ಅವಡು ಎಂಚಿನಲ್ಲ ಅವಡು ತುಳುನಾಡು ಬಂಡ ಎಂಚಿನ ಆತ್ಮೀಯತೆ ಪ್ರೀತಿ ನಮ್ಮ ಒರಿಯಕ್ಕೋರಿ ಪ್ರೀತಿನ ಪಟ್ಟೊನ್ನ ಮೂಲ ಓಲ ಪಕ್ಷ ಭೇದಜ್ಜಿ ಪೂರ್ವ ಪಕ್ಷದ ಕಲ್ಲೊಲ್ಲೇರು ದಯಬಣ್ಣ ತುಳುನಾಡು ನಮ್ಮ ಅಪ್ಪೆನ ಪರ್ಬ ಅಂಚಾದ ಮೂಲು ಖಾಲಿ ನಮ್ಮ ಸಾಂಸ್ಕೃತಿಕ ಲೋಕಗೂ ಪಿಲಿನಲಿಕೆ ಪಂಡ ಪಿಲಿತ ಪರ್ಬ ಪಂಡ ಆ ತಾಸೆದ ಪೆಟ್ಟು ಬೂರ್ನಗನೆ ಒಂಜಿ ನಮ್ಮನೆ ಮೇ ಇರ್ಮನೆ ಆಪಿನಂಚಿ ನಮ್ಮ ತುಳುನಾಡದ ಒಂಜಿ ಜಾನಪದ ತುಳುನಾಡದ ಒಂಜಿ ಆ ಗೊಬ್ಬು ತುಳುನಾಡದ ಪ್ರತಿ ಒಂಜಿ ಜವಣಿರ್ನ ಉತ್ಸಾಹ ನಂಗೆ ಈ ಪರ್ಬದ ಟೈಮಡು ಮಾತ್ರ ತುಯರ್ದಿಕ್ಕು ನಾವು ಏತು ತಿಂಗಳೊಡ್ದಿಂಚಿ ತಯಾರಾಪೇರು ಈ ಸ್ಪರ್ಧೆಗೆ ಬಕ್ಕ ದಸರಾ ಮಹೋತ್ಸವ ಪಂಡ ಅವೊಂಜಿ ನಂಗೆ ಮೈಸೂರು ತುಯರೆತ್ತನು ಇತ್ತೆ ನಮ್ಮ ಕುಡ್ಲಡೆ ತೋಂದಿಲ್ಲ ಅಂಚಿನ ಒಂಜಿ ವೈಭವನು ನಮ್ಮ ತುಳುನಾಡಗ ಕಂತಿನಂಚಿನ ಮಾತೆರಿಗಲ ಉಡಲ್ದಿಂಜಿನ ಸೊಲ್ಮೆಲು ಯಾನು ಹೆಚ್ಚ ಪಾತೆರೆ ಪೋಪಿಚಿ ನನ್ನ ಪಿಲಿ ನಲಿಪೆರೆ ಉಂಡು ಬೊಕ್ಕ ಒಂಜಿ 4 ಗಂಟೆ ಇರ್ದು ಬಕ್ಕ ಎಂಕ್ ಆ ಮುಡಿನ ಹಾಕ್ಯಾರೆ ಪಂತೇರು ಅಯ್ನ ಆಲೋಚನೆ ಮಲ್ತೊಂದಿಲ್ಲ ಓಮೇಟ್ ತುಚ್ಚುನು ಐ ಅವಡ ಪುರ್ಲು ನಡಪಡು ಶಾಸಕರಿಗೆ ಅಭಿನಂದನೆ ಇರ್ನ ಟೀಮ್ಗೂ ಅಭಿನಂದನೆ ಇಂಚಿನ ವರ್ಷ ನಮ್ಮ ನಿರ್ದಲ ಜಾಸ್ತಿ ಗೌಜಿ ಇಂದುವೇ ಗೌಜಿ ನನ್ನ ಜಾಸ್ತಿ ಅಂಡ್ ಎಂಚಾವು ಆಲ್ ದ ಬೆಸ್ಟ್ ಮಾತೆರೆಗಲ ಸೊಲ್ಮೇಲು ದಸರಾ ಪರ್ಬದ ಮಾತೆರೆಗಲ ಶುಭಾಶಯ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸೊಲ್ಮೇಲು ಇತ್ತು ಬರ್ತು ನಮ್ಮ ಒಟ್ಟಿಗೆ ಇತ್ತದ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನ ಇಕ್ಲ ಸೊಲ್ಮೇಲೆ ಸಂದ ಇತ್ತ ಮಲ್ತೊಂದುಲ್ಲ ಒಂಚಿ ನೆಂಪುದ ಮಾನಾದಿಗೆ ಕುಡೋರ ನಮ್ಮ ವಿಜಯ ಮಧುರಾಜ್ಗೋಸ್ಕರ ಅವು ದಯಪನ್ನಾಗ ಇನಿ ಈತು ಪೊರ್ತು ನಮ್ಮನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡಪೊಡಂಡ ಐಕ ಕಾರಣ ನಮ್ಮನ ನಿರೂಪಕರಾಯನಂಚಿನ ಬಾರಿ ಪೊರ್ಲುಡೆ ಒಂಚಿ ಕಾರ್ಯಕ್ರಮ ಆರ್ನ ಬಗ್ಗೆ ಏರೆಗ್ಲ ಪನೊಡೊಂದು ಗೊತ್ತಿಜ್ಜಿ 365 ದಿನಾಲ ಇಡೀ ದಿನ ಕಾರ್ಯಕ್ರಮ ಈ ಮೆಹಂದಿ ರಿಸೆಪ್ಷನ್ ಬರ್ತ್ಡೇ ಪಂಡದ ಬಿಸಿ ಇಪ್ಪುನ ಜನ ಬರೀ ಪೊರ್ಲುಡೆ ತುಳುನಾಡದ ಪುಗರ್ತೆ ಪಡೆಯನಂಚಿನ ಸ್ವರ ಮತ್ತೆ ನಮ್ಮನ ವಿಜಯ್ ಮಧುರಾಜ್ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂಜಿ ಕುಡ್ಲದ ಪಿಲಿ ಬರ್ಬ ರಡ್ಡು ಸಾರತೆ 22 ಕಡೆ ಹಿಡ್ದು ಥ್ಯಾಂಕ್ ಯು ವೆರಿ ಮಚ್ ನನ್ನ ದುಂಬುಗು ರಡ್ಡು ಕಾರ್ಯಕ್ರಮದ ನಿಮಿತ್ತಾರು ಈ ಒಂಜಿ ಕಾರ್ಯಕ್ರಮ ಹಿಡ್ದು ಪೋಂದುಲ್ಲೆರು ಕುಡ್ಲದ ಪಿಲಿ ಪರ್ಬ ರಡ್ಡು ಸಾರತ 22 ಈ ವರ್ಷದ ಸುರುತೆ ಒಂಜಿ ಪಂತೋಡು ಎಂಕ್ ನಿರೂಪಣೆದ ಈ ಅವಕಾಶದಕ್ಕೆ ನಾವು ಎನ್ನ ಸೌಭಾಗ್ಯ ಬಂದಿ ಎನ್ನುವೆ ಎನ್ನ ಕೊಡಿನಾಲ ಎಡು ಸ್ವರ ವೆರ್ಕೆರ ಕಾರಣೀಭೂತರಣ ಚಿತ್ರ ಎನ್ನ ಪೊಪ್ಪ ಅಮ್ಮನ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಅಪ್ಪ ಭಾರತ ಮಾತಿನ ಆಶೀರ್ವಾದ ಅನುಗ್ರಹ ನಟ್ಟೊಂದು ಈಗಲ್ಲ ಮೋಕೆ ಪ್ರೀತಿ ಸದಾಕಾಲ ಎನ್ನ ತಿಂಚನೆ ಉಪ್ಪಡೆ ಬಂದು ಬಿಡಿಚಿನ ಪಾತ್ರನ ಬಂದೊಂದು ಬೇತಂಜಿ ಕಾರ್ಯಕ್ರಮ ಇತ್ತಿನ ಅರ್ಧ ಇತ್ರ ಈ ಒಂದು ಕಾರ್ಯಕ್ರಮ ಅರ್ಧ್ಯಾನೆ ಆಗತ್ತೊಂದಲ್ಲ ಮಾತ್ರನೆಲ್ಲ ಕ್ಷಮಿಲ್ ನಟ್ಟೊಂದು ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಆಪರ್ಚುನಿಟಿ ಥ್ಯಾಂಕ್ ಯು ಇತ್ತಿನ ಕಾರ್ಯಕ್ರಮ ನಿರೂಪಣೆ ಮಾಡಿದ ಎನ್ನ ಬುಧರ ವಿಜಯ್ ಮಧು ರಾಜ್ ಗುರುಪುರ ಥ್ಯಾಂಕ್ ಯು ನಿಕಲ ಪ್ರೀತಿ ಮೋಕೆ ಆಶೀರ್ವಾದ ಏ ಪಗಲ ಎನ್ನ ತಿಂಚನೆ ಉಪ್ಪಡೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮಧುರಾಜ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್
ನನ್ನ ದುಂಬುಗು ನನ್ನ ಲಾತ್ ಪಿಲಿಕೂಟದಕಲು ಬತ್ತದು ಮುಲ್ಪ ಪಚ್ಚೆ ಪಾಡ್ರೆ ಉಳ್ಳೇರು ಸೊ ಇತ್ತೆ ಪೊಣ್ಣು ಲೆಗ್ ಒಂಜಿ ಆಣ್ ಅಂಕರ್ ಇಜ್ಜಿ ಆ ನೋಡ್ತೆ ಇಪ್ಪುನು ಎಸ್ ಓಕೆ ನನ್ನ ದುಂಬು ತಡ ಮಲ್ಪಂದೆ ಇತ್ತೆ ಈ ಒಂಜಿ ಮತ್ತರ್ಮೆದ ಚಾವಡಿಗು ಕುಡಂಜಿ ಕೂಟನು ಲೆಪ್ಪು ನಂಚಿನ ಪೊರ್ತು ಈ ಒಂಜಿ ಎಸ್ ಪಲ್ಲೆ ಇನಾಮ್ ಇತ್ತೆ ಹಾಯ್ ನಮ್ಮ ಓಕೆ ಈ ಏರಿಯಾದ ಕಾರ್ಪೊರೇಟರ್ ಏರ್ ಬಂಡದು ಅಂದು ಈ ಖಂಡಿತವಾಗಿ ಪ್ರಶ್ನೆಗೆ ಏತು ತರವತ್ತನಣ್ಣ 400 ಚಿಲ್ಲರೆ ಉತ್ತರ ಬೈದಿಂಡು ದಯಮಲ್ತದ ಕಾರ್ಪೊರೇಟರ್ ವೇದಿಕೆ ಬರೋಡು ಸರಿ ಉತ್ತರ ಸುರುಕು ಬಂಡಿನ 80506 82273 ವಿಶಾಲ್ ಪೂಜಾರಿ ಓಲಿತ್ತುಂಡಲ ಚಾವಡಿದ ಮಿತ್ತು ಬರಡು ವೇದಿಕೆ ಅಲೆ ಇಮೇಟ್ ಅರ ವಿಶಾಲ್ ಪೂಜಾರಿ ಸರ್ ದಯದಿದ್ದು ವೇದಿಕೆ ಮಿತ್ತು ಬರಡೊಂದಕ್ಕೆ ಅವರ ಜೋರ ಕಾರ್ಪೊರೇಟರ್ ಶಾಸಕರನೊಟ್ಟಿಗೆ ಬರ್ಪೇರು ಶಾಸಕರ್ಲಿ ತಂದು ಬರ್ಪೇರು ಕಾರ್ಪೊರೇಟರ್ನ ಸರಿ ಉತ್ತರ ಎಂಚಿನ ಅಂದು ವಿಶಾಲ್ ಪೂಜಾರ್ಲು ಅಲ್ಪೊಂಚೂರು ಗೊತ್ತಿತ್ತಿನ ಕುಲರ ಗಟ್ಟಿ ಬಲ್ಲೆ ಸರಿಗ ಬರ್ರೆ ಒಂಚೂರು ಜಾಗ ಮಲ್ತು ಕೊರಡೊಂದಕ್ಕೆ ಏನೊಂದುಲ್ಲೆ ವೇದಿಕೆಗೂ ಬರ್ರೆ ಒಂಚೂರು ಜಾಗ ಮಲ್ತು ಕೊರಡು ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರ್ ನಮ್ಮ ಈ ಪಿಲಿ ಪರ್ಬದ ಪ್ರಧಾನ ಸಂಘಟಕರು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುಖ್ಯಸ್ಥರು ದಿವಾಕರ್ ಪಾಂಡೇಶ್ವರ್ ಸರಿ ಉತ್ತರ ಕಡಪುಡ್ನ ವಿಶಾಲ್ ಪೂಜಾರಿ ಅರೆಗೆ ಅಭಿನಂದನೆ ವಿಶಾಲ್ ಪೂಜಾರ್ಲು ಒಳ್ಳೆರು ಬತ್ತೇರಾ ಪೊಲೆ ದಾನೆ ತಾಟಿಗೆ ಎಂಜಿ ಏರ್ನಲ್ಲ ವಿಶಾಲ್ ಪೂಜಾರ್ಲು ಗ್ಯಾಲರಿ ಕುಲ್ದಿತ್ತೇರು ಅಲ್ಲೇ ಪಿಲಿ ಪರ್ಬದ ಟೀ ಶರ್ಟ್ ಕುಲ್ಲೋಲಿ ದಾನೆ ಏರೆಗ್ಲ ಖುಷಿ ಆಯ್ಜಾ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಶಿವಪ್ಪನಂತೂರು ಅಂಚೆನೆ ಈ ಸೂರಜ್ ಕಲ್ಯಾಡಿ ಮೊಕಲ್ನ ಉಪಸ್ಥಿತಿನ ಗೌರವಪೂರ್ವಕವಾದ ಪನೊಂದು ಒಂತೆ ಪೊಡ್ದು ಬೊಕ್ಕನಿಕ್ಲೇನು ವೇದಿಕೆಗೆ ಪಾವಂದಿಲ್ಲ ಪನೊಂದು ನನ್ನ ದುಂಬುಗು ತಡವಲ್ಪಂದೆ ನನ ಈ ಒಂಚಿ ಮತ್ತರ್ಮೆದ ಚಾವಡಿಗು ನಮನ ಕಟೀಲ್ ದಪ್ಪಿನ ಮರ್ಯಾದಿತ ಪಿಲಿಕುಲೈನಂಚಿನ ಜೈಶ್ ಶಾರದಾಂಬೆ ಪಿಲಿ ಪೇಚಾವರ ಮೊಕಲು ಬರ್ರೆ ನಿಖಿಲ ಜೋರೈನಂಚಿನ ಕೈತಾಟಿದವರ ತೊಟ್ಟುಗು ಆಗ್ಲೇನು ಮೋಕೆಡೆ ಎತ್ಕೊನನ್ಗ ದಿವಂಗತ ಸೀಸಪ್ಪ ಕೋಟೆಯನ್ ಪೇಚಾವರ ಮೇರ್ನ ಒಂಜಿ ಪರಕೆದ ಸಲುವಾದ ಪುಟ್ಟಿನಂಚಿನ ಪಿಲಿಕಲು ಇನ್ನಿ ನಮನ ಶ್ರೀ ಕ್ಷೇತ್ರ ಕಟೀಲ್ದ ಮರ್ಯಾದಿದ ಪಿಲಿಯಾದುಲ್ಲ ಸೊ ಅಂಚಿತ್ತಿನ ಒಂಜಿ ಕೂಟ ಇತ್ತೆ ನಮನ ಕುಟ್ಲದ ಪಿಲಿ ಬರ್ಬಾರಡ್ಡು ಸಾರತ 22 ಮನ್ಮನಂಚಿನ ಮಾಮಲ್ಲ ಚಾವಡಿಗೂ ಬರೋಂಡು ನಿಖಿಲ ಜೋರ ನಂಚಿನ ಕೈ ತಾಟಿದವರ ತೊಟ್ಟುಗು ಹೋಗ್ಲೇನು ಮೋಕೆಡೆ ಎತ್ಕೊನನ್ಗ
ಒಂಜಿ ಎಲ್ಲಿಯ ಬಾಲೆ
ನೋಟ್ ನನ್ನ ಉಪುನಂಚಿನ ಸಮಯ 2 ನಿಮಿಷ. ಎಂಚಿತ್ತಡು ಜೈ ಶಾರದಾಂಬೆ ಪಿಲಿ ಪೇಜಾವರದ ಪರ್ಫಾರ್ಮೆನ್ಸ್ ಇತ್ತ 2 ನಿಮಿಷದ ಪರ್ಬದ ಪಿಲಿದ ಪರ್ಫಾರ್ಮೆನ್ಸ್ ಆರ ಉಂಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2022 ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ಇತ್ತೆ ಜೈ ಶಾರದಾಂಬೆ ಪಿಲಿ ಪೇಜಾವರದ ಪರ್ಬದ ಪಿಲಿತ ಪರ್ಫಾರ್ಮೆನ್ಸ್ ಆರ ಉಂಡು.
ಎಸ್ ಎಂಚೆತ್ತಡು ಜೈ ಶಾರದಾಂಬೆ ಪಿಲಿ ಪೇಜಾವರದ ಪರ್ಫಾರ್ಮೆನ್ಸ್ ಮಾತಿರ್ಲ ಎಸ್ ಉತ್ತರ ಬತ್ತಡು ಇತ್ತೆ ಈ ಒಂಜಿ ತಂಡದ ಮುಖ್ಯಸ್ಥರ ದಯಮಲ್ತು ವೇದಿಕೆಗೂ ಬರೋಡು. ಸೊ ಅಶೋಕ್ ಸಾಲ್ಯಾನ್ ದಯಮಲ್ತು ಈ ವೇದಿಕೆಗೂ ಬರಡು ಪಂದಕ್ಕೆ ಏನೊಂದಿಲ್ಲ. ಅಶೋಕ್ ಸಾಲ್ಯಾನ್ ರೇ ಏತು ವರ್ಷ ಈ ತಂಡಗ ಎಂಚ ಈ ತಂಡನ ರಚನೆ ಮಾಡ್ತಾರ? ತಂಡದ ರಚನೆ ಅದು ಸಾಧಾರಣ 45 ವರ್ಷ ಅಂడి ಎನ್ನ ಚಿಕ್ಕಪ್ಪ ಸೇಸಪ್ಪ ಕೋಟ್ಯನ್ ಮೇರು 30 ವರ್ಷ ಹಿಡಿದಿಂಚಿ ಪಿಲಿ ಮಲ್ತೊಂದುತ್ತೀರಿ ಅಂಚ ಎಂಕಲ್ನ ತಂಡ ಕಟೀಲ್ಡು ಒಂಜಿನ ನಂಬರ್ದ ಪಿಲಿ ಎಡ್ಡೆ ಪುಗಾರ್ಪೋಯಿನೇ ಪಿಲಿ ಅಂಚ ಅದು ಪುನಗ ಇತ್ತೆ ಅವೇನು ಸೇಸಪ್ಪ ಕೋಟ್ಯನ್ ಕರಿನೇಡು ದಕ್ಕ ಎಂಕಲ್ನ 10 ವರ್ಷ ಪಿಲಿ ಉಂತಾಂಡು ಅವು ಆರ್ಥಿಕ ಸಮಸ್ಯೆ ಇಡ್ದತ್ರ ಐದು ಪಕ್ಕ ಎಂಕು ಪೂರ ಜವನೇರ ಏನಂಚಿನ ಆರ್ನ ಶಿಷ್ಯನಕುಲು ಅವೇ ಉದಾಹರಣೆ ಪಿರಸ್ ಜೈ ಶಾರದಾಂಬೆ ಕನ್ನಡ ಬಂದು ಎಂಗ್ಳು ಪ್ರಯತ್ನ ಬರ್ತದೆ ಇತ್ನ ಮುಟ್ಟೋಗು ಈ ಸ್ಟೇಜಿಗೆ ಬರಡ ಏನಾಟು ಆ ಸೆಸಪ್ಪ ಕೋಟೆಯನ್ನ ಹೆಜ್ಜೆ ಹತ್ರ ಇಡೇ ಬತ್ತು ಮುಟ್ಟಿ ಎಂಕು ನಿಜವಾಗ್ಲ 40 ವರ್ಷದ ಒಂಜಿ ತಂಡ ಒಂದು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು. ಹಾಗೆ ಮನೋಹರ್ ಪ್ರಸಾದ್ ಅವರು ಆಗಮಿಸಿದ್ದಾರೆ. ಈ ಒಂದು ಟೀಮ್ ನ ಪರ್ಫಾರ್ಮೆನ್ಸ್ ನ ಬಗ್ಗೆ ವಿಶ್ಲೇಷಣೆಯನ್ನ ಹೇಳಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಮತ್ತೊಮ್ಮೆ ಎಲ್ಲರಿಗೂ ನಮಸ್ಕಾರ. ಇಲ್ಲಿ ಪ್ರವೇಶ ಮಾಡೋದು ಈಗ ಹೊರಗಡೆಯಿಂದ ಕನಿಷ್ಠ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಬೇಕು, ಅಷ್ಟು ಜನಸಾಗರ ಇಲ್ಲಿ ಸೇರಿದ್ದಾರೆ. ಅದಕ್ಕಾಗಿ ಮೊದಲಾಗಿ ಇಂತಹ ಒಂದು ಪರಿಕಲ್ಪನೆಯನ್ನು ಯಶಸ್ವಿಗೊಳಿಸಿದಂಥ ನಮ್ಮೆಲ್ಲರ ನೆಚ್ಚಿನ ಸಂಸದ ನಳಿನ್ ಕುಮಾರ್ ಕಟೀಲು ಅವರ ಮಾರ್ಗದರ್ಶನ, ಆದರೆ ಪೂರ್ಣ ಸಂಘಟನೆಯ ಹೊಣೆ ಹೊತ್ತಂಥ ನಮ್ಮ ನೆಚ್ಚಿನ ಶಾಸಕ ವೇದವ್ಯಾಸ ಕಾಮತ್ ಅವರಿಗೆ ಮತ್ತೊಮ್ಮೆ ನಿಮ್ಮೆಲ್ಲರ ಪರವಾಗಿ ಈ ಸಂದರ್ಭದಲ್ಲಿ ಈ ತುಂಬು ಮನೆ ಈ ಮೂಲಕ ಅಭಿನಂದನೆಯನ್ನು ನೀಡ್ತಾ ಇದ್ದೇವೆ. ಆದರೆ ಕರತಾಡನ ಬೆಂಗಳೂರಿಗೆ ವಿಧಾನಸೌಧಕ್ಕೆ ಕೇಳಬೇಕು ಮಾತ್ರ, ಇಲ್ಲ ಕೇಳ್ತಾ ಇಲ್ಲ, ಬೆಂಗಳೂರಿಗೆ. ಓಕೆ, ಧನ್ಯವಾದಗಳು. ಈ ಪರ್ಫಾರ್ಮೆನ್ಸ್ ಮತ್ತೆ ಎಲ್ಲಿಯೇ ಜೋಕಲ್ ಅಂದೆ ಮಸ್ತ್ ಕಿನ್ನಿ ಪಿಲಿಕುಲು ಅಕಲ್ನ ಆ ಕಿಂಜ ಇಪ್ಪನಕಲ್ಲು ಅಲ್ವೇರತ್ತೆ ಎಂಕುಲು ಅಂಚಿ ಕಿಂಜಿ ಮನ್ಪು ಇಂಚಿ ಎಲ್ಲಿಯ ಮನ್ಪೇರು ಐತ ನಡುಟು ಅಕುಲ್ ಮಲ್ಪಿನ ಸಮತೋಲನ ಎನ್ನ ಪ್ರಕಾರ ನಮ್ಮ ತೀರ್ಪುಗಾರರ ಐತ ಬಗ್ಗೆ ಎಡ್ಡೆಡು ಪನ್ಮೇರು ಅಂಡ್ ಯಾನೈಟ್ ಯಾನು ತೂಯಿನ ಸಂಗತಿ ಹೆಂಚಿನ ಬಂದಾಗ ಆ ತಾಳ್ಮೆ ಬೊಕ್ಕ ಆ ಎಲ್ಲೆಲ್ಲಿಯ ಜೋಕಲ್ನ ಒಂಜಿ ಸಂವಹನ ಪನ್ಪೇರು ಅವೆ ತುನಗ ನಮ್ಮನ ಭವಿಷ್ಯ ಉಂಡತೆ ಆ ಕಾಲಗಳ ಒಂದೊಂದು ಅದ್ಭುತ ಐಕ್ ತರಬೇತಿದಾರ ನಕ್ಲೆಗೆ ಕಲಾವಿದರ ನಕ್ಲೆಗೆ ಮಾತ್ರ ಅಭಿನಂದನೆ. ಅಂಚನೆ ಧನ್ಯವಾದಗಳು ಸರ್. ಅಂಚನೆ ಕದ್ರಿ ನವನೀತ್ ಶೆಟ್ರು ಈ ಒಂದು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರಿಂದ ನಮ್ಮ ತೂಕ ಇನ್ನಿತ ಕೂಟದ ಸರಿ ಅರ್ಧ ವಿಭಾಗ ಆಂಡಿಂದ ಪನೋಡಿತದೆ ಪಂಡ ಒಂದು ಆಜಿನೇ ತಂಡ ಕ್ರಮ ಸಂಖ್ಯೆ 7 ಆಂಡಲ ಆಜಿನೇ ತಂಡ ನನಲ ಆಜಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು. ಮೂಲು ಕುಲ್ಲರ ಜಾಗಿಜ್ಜಿ 10 ಜನ ಸೇರಿದೇರು ಮೂಲು ಆ ತಂಡಗೆ ಜೈ ಶಾರದಾಂಬ ಪೇಜಾವರ ಪೊರ್ಕೋಡಿ ಈ ತಂಡದ ಕೆಲೆಗೆ ಆ ಪಿಲಿತ ಬಾಯಿ ಹಿಡ್ದು ಉಲೈ ಬರಿಯರನೆ ಬಾರಿ ಬಂಗಾಂಡವು ಪಿಲಿತ ಬಂಜದೊಲೆ ಪೊಯ್ಲಕ್ಕನೆ ಆಂಡು 10 ಜನ ಇತ್ತಂಡು. ಆ ಜನತ ನಡುಟ್ಟು ಮಂಗಳಾದೇವಿನ ಫೋಟೋಕು ಕೈ ಮುಗಿದು ಉಲೈ ಬತ್ತೇರು ಒಂಜಿ ಜಂಡೆ ಮೆರವಣಿಗೆದ ಒಂಜಿ ದರ್ಶನಲ ಆಂಡು ಎದುರುಡು ಐದು ಬೊಕ್ಕ ಈ ಪಿಲಿತ ಅಪ್ಪೆ ಪಿಲಿ ನಡುಟಿತ್ತಿದು ಒರಿದಿನ ಪಿಲಿಕುಲು ವೃತ್ತಾಕಾರಡು ಕುಲ್ಲುದು ಸಾಷ್ಟಾಂಗ ನಮಸ್ಕಾರ ಮಲ್ತದು ಏತ್ ಚಾತುರ್ಪು ಪ್ರದರ್ಶನ ಮಲ್ಪರೆ ಆಪುಂಡು ಅವೇನು ಪೂರ ಪ್ರದರ್ಶನ ಮಲ್ದಾರೆ. ಅಭಿನಂದನೆಗಳು ಬಾರಿ ಪೊರ್ಲಾತಂಡು ಒಂಜಿ ಹೊಸ ಹೊಸ ನಮ್ನೆದ ಪಜ್ಜೆಲು ಆ ವೃತ್ತ 4 ಮೈಟ್ ಸುಮಾರು 4,000 ಜನ ಮುಳ್ತು ಒಂದುಲ್ಲೇರು ವಾ ಮೂಲೆಡು ಕುಲ್ಲುಂಡಲ್ಲ ನಿಕೆಲ್ನ ಪ್ರವೇಶ ಆ ನಿಕೆಲ್ನ ವೃತ್ತ ಕಲಾವಿ ನಿಕೆಲ್ನ ಬಣ್ಣಗಾರಿಕೆ ಒಂದು ಪೂರ 4 ದಿಕ್ಕದ 4,000 ವೀಕ್ಷಕರನ ಕೆಲೆಗೆ ಮೂಲ ಇತ್ತಿನ ಕೆಲೆಗೆ ಅವು ತೋಜೊಂದಿತ್ತಂಡು. ಬೊಕ್ಕ ಒಂಜಿ ಸ್ಪರ್ಧೆ ಎಂದು ಬಂದಾಗ ಆರಂಭ ಬೊಕ್ಕ ಅಂತ್ಯ ಒಂದು ಪೊರ್ಲಾವಡು ನಿಕೆಲ್ನ ಎಂಟ್ರಿಲ ಎಡ್ಡೆ ಆತಂಡು ಬೊಕ್ಕ ಫಿನಿಶ್ ಆತಿನ ಪರ್ಫೆಕ್ಟ್ 20 ನಿಮಿಷ ಅಂದಾನಾಗ ಆತ ಪೊರ್ತುಗು ಬಾರಿ ಪೊರ್ಲುದ ಮುಕ್ತಾಯ.
ನಮ್ಮ ನವನಿತಣ್ಣ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನವನಿತಣ್ಣ ಒಂಜಿ ನಿಮಿಷ ಸಾರಿ ಅಕ್ಕಲು ಅರಿತ ಮುಡಿತ ಒಂಜಿ ಒಂದು ತೋಜ ಇರುತ್ತೆ ಐತ ಒಂಜಿ ದಾದ ನಮ್ಮ ಕರಾವಳಿಗೆ ದಾದ ಐತ ಮಹತ್ವ ಪಣಲಿ ಪನ್ಪೆ ಮಲ್ತೀರ ಅರಿತ ಮುಡಿ ಆದ ಇತ್ತೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ಕಾರ್ಯಕ್ರಮವನ್ನು ಮಲ್ಪುನು ಟ್ಯಾಗ್ ಲೈನ್ ತುಳುನಾಡಿನ ಸಾಂಪ್ರದಾಯಿಕ ಕಲೆ ಪಂಡದಿನಕ್ಕೆ ಪುದರ್ದಿದ್ದೀರಿ ಸಾಂಪ್ರದಾಯಿಕ ಕಲೆ ಒಲ್ತ ನಮ್ಮ ತುಳುನಾಡದ ಈ ತಂಡಲ ತುಳುನಾಡದ ಧ್ವಜನ್ ಪತ್ತೊಂದು ಬರ್ತಾರೆ ತುಳುನಾಡದ ಸಾಂಸ್ಕೃತಿಕ ಕಲೆನು ಎಂಕುಲು ವಿಶ್ವವಿಖ್ಯಾತಿ ಮಲ್ಪುವ ಪನ್ಪಿನಂಚಿನ ಒಂಜಿ ಸಂಕಲ್ಪ ಮಲ್ತೊಂದೇ ಈ ತಂಡದ ಕುಲು ರಂಗ ಪ್ರವೇಶ ಮಲ್ದರ್ ನಿಕುಲು ಪರ್ಬದ ಪಿಲಿ ಬಾಯಿಡ್ ಲಿಂಬೆ ಪುಳಿದಿ ಒಂದು ಬರ್ತಾರೆ ಅಂಡ ಸ್ಪರ್ಧಾ ನಿಯಮದ ಪ್ರಕಾರ ಪದ್ರಾಡು ತಂಡದ ಒಂಜೊಂಜಿ ತಂಡಡುಪ್ಪುನ 15 ಪಿಲಿಕುಲು 15 ಲಿಂಬೆ ಪುಳಿನ ಅವಳು ಹಾಕದು ಪೊಡಿ ಮಲ್ತಂಡ ರಂಗಸ್ಥಳ ಹಾಲಾಪುಂಡು ಪಂಡದು ವೇದಿಕೆಡು ಒವ್ವೇ ತೂತ ಕಸರತ್ತು ಗೊಬ್ಬಾಯರೆಜ್ಜಿ ಎಣ್ಣೆ ಪಾಡಿಯರೆಜ್ಜಿ ಅಂಚೆನೆ ಲಿಂಬೆ ಪುಳಿ ದರ್ಪುನಂಚಿನ ಅವಕಾಶ ಇಜ್ಜಿಂದ ಪಂಡಿನ ಕಾತ್ರ ಲಿಂಬೆ ಪುಳಿ ದರ್ಪದಿಜರ್ ಅಂಡ ಲಿಂಬೆ ಪುಳಿ ಬಾಯಿಡ್ ದೀವೊಂದು ನಿಕುಲು ಬತ್ತರ್ ಐದು ಬೊಕ್ಕ ಆ ಕೇರಿಗೆ ಆ ಫಿನಿಶ್ ಪಂಡೆ ಅವು ಬಾರಿ ಪೊರ್ಲಾತಂಡು ಪರ್ಬದ ಪಿಲಿ ನಲ್ಪುನಾಗ ಒರಿದಿನ ಕುಲು ಮಾತ ಏಕ ಚಿತ್ತಡ್ ಒಂಜೇ ಮನಸ್ಸು ಇದು ಕೇಂದ್ರೀಕೃತವಾದ ಆ ಪಿಲಿತ ನಲಿಕೆನ್ ತೂಯರ್ ಮನೋರಣ್ಯ ಕೇಂದ್ರ ಅವು ಮುಡಿದಾಯ ಹಾಕೊಂಡೊಂದು ಮುಡಿಡ್ದು ದುಂಬು ಕುರಿ ಹಾಕೊಂದಿತ್ತೇರು ಲಟ್ಟೆಡು ಉಂತುದು ಒರ ಲಟ್ಟೆಗೆ ಮಿತಾರ್ದು ಲಟ್ಟೆ ಜಪ್ಪುನೆತ್ತ ಉಲಾಯಿ 7 ಕುರಿ ಹಾಕಿದಿನಂಚಿನ ಒಂಜಿ ಮಲ್ಲ ಪಿಲಿ ಈ ಸಭೆಟ್ಟು ನಮ್ಮ ನಡುಟುಂಡು ಒಂದೇನು ರಸಪ್ರಶ್ನೆಗೆ ಏನೋಲಿ ಲಟ್ಟೆದ ಮಿತ್ತು ಉಂತುದು 7 ಕುರಿ ಹಾಕಿ ಬೊಕ್ಕ ಲಟ್ಟೆಡ್ದು ತಿರ್ತು ಜೈದಿನ ಒಂಜಿ ಪಿಲಿವೇಷದಾರಿ ಈ ಸಭೆಟ್ಟುಲ್ಲೇರು ಅರ್ನ ಪುದರ್ ಗೊತ್ತಿತ್ತಿನ ಪನೋಲಿ ಎಸ್ ಒಂಜಿ ಪ್ರಶ್ನೆನೆ ಕೇಂದಿರು ನವೀನ್ ಶೆಟ್ರು ಸೊ ಐಕ್ ಉತ್ತರ ಏರೆ ಕಾಣಲ ಗೊತ್ತುಂಡೆ 7 ಕುರಿಕಲೇನು ಹಾಕಿ ಬೊಕ್ಕನೆ ಲಟ್ಟೆಡ್ದು ತಿರ್ತು ಜೈದಿನಂಚಿನ ಪಿಲಿಯ ವೇಷ ಪಾಡ್ದು ಕುರಿ ಹಾಕಿನಂಚಿನ ಒಂಜಿ ಮಲ್ಲ ಪಿಲಿವೇಷದ ಕಲಾವಿದೆ 7 ಕುರಿ ಹಾಕಿದಿನಾರು ಎನ್ನ ಕೈತಡೆ ಉಲ್ಲೇರು ಬಜಿಲಕೇರಿ ಕಮಲಾಕ್ಷೇರು ಬಾಜಿಲಕೇರಿ ಕಮಲಾಕ್ಷ ಸಾರಿಗರ ಜೋರಾಯಿನ ಚಪ್ಪಾಳೆ ಮಾಡುದೂಕ ದುಂಬು ಕುರಿ ಹಾಕೊಂದಿತ್ತಂಡು ಅವು ಬಿರ್ಸಾದಿಗೆ ಯಾಕಡೆ KK ಪೇಜ ಅವರು ಬಂಡೇರು ಅಲೈಟೆ ಪಿಲವಡೊಂಜಿ ಬೇತೆ ಬೇತೆ ಸೊತ್ತುಲೆಂದೀಪಿನಂಜಿನ ಒಂಜಿ ಪರಿಕರ ಉಂಡು ಐಟೆ ಜಂಡೆ ಅಂಚೆನೆ ಚಡ್ಡಿ ಬೀಲ ಮಂಡೆ ಪೂರ ತಿಕ್ಕಾವೇರು ಕಸರತ್ತದ ಮಾತ ಸುತ್ತುಲು ಪಿಲಿವೇಷದ ಚಡ್ಡಿಗೆ ವಿಶೇಷವಾಯಿನಂಚಿನ ಮಹತ್ವ ಉಂಡು ಅವೊಂಜಿ ಚಾಲೆಂಜ್ ಐಕ್ ಆ ಕುರಿನು ಕೊರೊಂದಿತ್ತೇರು ಆ ಹೊಂದಿತ್ತೇರು ಕುರಿ ಜಾಸ್ತಿ ದುರ್ನಾವೋಡು ದೆರ್ಪರೆ ಆಯರ ಬಲ್ಲಿ ಆ ಕಲಾವಿದಾಗ ಪಂಡದು ಜೀವಂತ ಕುರಿನು ಹಾಕುನಂಚಿನ ಆ ಒಂಜಿ ಪ್ರಕ್ರಿಯೆಗೆ ಕಾನೂನದ ನಿಬಂಧನೆ ಇತ್ತಿನೆರ್ದಾತ್ರ ಐಕ್ ಪರ್ಯಾಯವಾದ ಆ ಮುಡಿ ಹಾಕುನಂಚಿನ ಆ ಒಂಜಿ ವ್ಯವಸ್ಥೆ ಬೊಕ್ಕ ಮೂಡ್ದು ಬೈದಿಂಡು ದುಂಬು ಪೂರ ಪಿಲಿವೇಷ ಅಂದ್ ಪಂಡ ಆಯನ ಬಿರ್ಸಾದಿಗೆ ತೋಜುನು ಆ ಕುರಿ ಹಾಕು ನೆಡ್ದು ಏರಾಂಡಲ ಕುರಿ ಕೊರ್ದು ಅವೇನ ದೀದ್ ಬೆ ಹಾಕುವೆ ಅಂದವೇನು ಒತ್ತೊನಿ ಬೊಕ್ಕ ಆ ಕುರಿ ಹಾಕಿನಾಯಗೆ ಕುರಿ ಹಾಕಿನಕ್ಕೆ ಇನಾಮುಲ ಉಂಡು ಒಂಜಿ ವೇಳೆ ಕುರಿ ಹಾಕರೆ ಆಯ್ಜಿಡ ಆಯೇ ಆಯನ ತರೆತ ಟೊಪ್ಪಿನ್ಲ ಆಯನ ಚಡ್ಡಿಲ್ನ ದೆತ್ತದು ಬೊಕ್ಕ ಆಯೇ ಪಿಲಿವೇಷ ಬಾಡ್ರೆಜ್ಜೆ ರಂಗರ್ದು ನಿವೃತ್ತಿ ಅಂಚಿನ ಅಲಿಖಿತ ಒಪ್ಪಂದ ಉಪ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಅಂಚಾದ ಮೂಲ ಮುಡಿದೀತಂಡು ಆ ಮುಡಿ ಹಾಕಿ ಬೊಕ್ಕ ಹಾಕಲೇಗೆ ಅವು ತಂಡಗೆ ನಿಕಲ್ ತೂದುಪರ್ ಆ ಮುಡಿನೇ ಬಾರಿ ಗೌರವಪೂರ್ವಕ ಅದು ಅಕುಲ್ ಕೊನಪೇರು ಬೊಕ್ಕರ ಜೈ ಶಾರದಾಂಬ ಪೇಜಾವರ ಪೊರ್ಕೋಡಿ ತಂಡಗೆ ಸೇರ್ದಿನಂಚಿನ ಒಂಜಿ 5,000 ಜನತ ತಾಟಿ ಒಟ್ಟಿಗೆ ಕೆಂಡ ಇಂಚಾವು ಸೊಲ್ಮೇರು ಬಾರಿ ಪೊರ್ಲುಡು ಪಾತೇರಿಯರು ಕೆಲವೊಂದು ವಿಷಯಲು ನಮಗೆ ತೆರೆದಿಜ್ಜಿ ಅವನು ಬಾರಿ ಪೊರ್ಲುಡು ತೆರಪಾಯರು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಪೇಜಾವರೆ ಸರ್ KK ಪೇಜಾವರೆ ಸರ್ ಈ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಕೆಲವರಿಗಾವು ಒಂದು ಪೇಜಾವರದ ಕೂಟ ಅಂಚೆ KK ಪೇಜಾವರ ಮಾರ್ಕ್ ಅಂತ ಒಯ್ತು ಬೂರುವನ್ ಯಾನ್ ಕಡೆ ಪ್ರಶ್ನೆ ಕೇಳಂದಿಲ್ಲ ಪೇಜಾವರ ಅಲ್ಪ ಮನಿಕಲ್ನ
ಕಾಂಜಗೋಳಿಯಾ ಅಕಲ್ಲ ಪೊರ್ಕೋಡಿ ಕಾಂಜಗೋಳಿ ಪುರ್ಕೋಡಿಯಾ ಸರಿ ಎನ್ನ ಪೇಜ್ ಅವ್ರ ಮಠ ತಗೈತಲ್ಲ ತೊಂದರೆ ಇಚ್ಛೆಪಂಡ ಮಸ್ತ್ ದೂರಲ್ಲಿ ಇಂಕಲು ಸರಿ ಬರೀ ಪುರ್ಲುದ ಧರಣಿ ಮಂಡಲ ಅಂಚನೆ ಅಕಲ್ಲ ಗುರುಕುಲರ ಸ್ಟೇಜ್ ಗೆ ಬರೋಡಿಗೆ ರಾಧಾಕೃಷ್ಣ ಗುರುವರ ಬರೋಡು ದಯಮಾಲ್ತದ ಟೀಮ್ ದ ಗುರುಕುಲರ ನಂಚಿನ ರಾಧಾಕೃಷ್ಣರ ವೇದಿಕೆಗೆ ಬರೋಡು ಪಂದಕ್ಕೆ ಏನೊಂದಿಲ್ಲ ಎದುರು ಬಲ್ಲೆ ಸರ್ ಬರೀ ಪುರ್ಲ ಕಂಟದ ಒಂದು ಒಂಜಿ ಪೊರ್ಲ ಗಂಟದ ದೃಶ್ಯ ಅಂದು ಅವತ್ತು ಅಮ್ಮಿ ದಾದೆ ಗೊತ್ತುಂಡೆ ದಾದೆ ಬನ್ನಿ ಅತ್ಯಂತ ಗೌರವಯುಕ್ತವಾಯಿ ನಂಚೆತ್ತಿನ ಸಂಪ್ರದಾಯ ಇತ್ತಿರಂದಾಂಡ ಅವಳ ನಮಡ ತುಳುವೇರಿಡ ನಮ್ಮ ಜನಪದ ಸಂಸ್ಕೃತಿ ಅವು ತಾಲೀಂಬಕ ಪಿಲಿಟ್ ಅವು ನಂಗೆ ಮಸ್ತ್ ಗೊತ್ತುಬೋಡು ಅತ್ಯಂತ ಗುರುಕುಲೆ ಕೊರ್ಪಿನ ಸ್ಥಾನಮಾನ ಅವು ತಾಲೀಂಬಕ ಪಿಲಿಟ್ ಇತ್ತಿನಾತ್ ಬೇತೆ ವೈಟ್ಲೆಚ್ ತುಲೆ ಆರ್ತ ಗುರುಕುಲ್ ಮಿತ್ತು ಬತ್ತೇರು ಮಾತೆರ್ಲ ಆರ್ನ ಕಾರ ಮುದ್ದೆಲು ಬುರಿಯೇರು ಒಂದು ನಮ್ಮ ತುಳುನಾಡದ ಸಂಪ್ರದಾಯ ಸರಿ ಆ ನೇರವಾದ ವಿಷಯ ಪೊಪ್ಪೆ ಧರಣಿ ಮಂಡಲ ಸೋಕೊತ್ತಲು ಕೋಆರ್ಡಿನೇಷನ್ ಬೊಕ್ಕ ನನ್ನೊಂಜಿ ದಾದಂದಿಕ್ಕೇಂಡ ನಿಕಲ ಕೊರಿಯೋಗ್ರಫಿ ಅಂತ ಗೊತ್ತಾಡೋದು ಒಂಜಿ ಹಿಡಿದು ಬಕ್ಕ ಒಂಜಿ ಗೊತ್ತು ನಿಕ್ಲೆ ಅಂಡೆ ಅವು ಅತ್ಯಂತ ಅದ್ಭುತ ಬಂಡ ಅದ್ಭುತ ಈತಿನೆಟ್ಟೆ ಬತ್ತಿನೆಟ್ಟೆ ಬಾರಿ ಪುರ್ಲದ ಕೊರಿಯೋಗ್ರಫಿ ನಿಕಲ್ನ ಅಂಡೆ ನನ್ನೊಂಜಿ ದಾದಂದಿಕ್ಕೇಂಡ ಆ ಚಕ್ರ ಹಾಕಿದ ತಿರ್ಗೊಂದು ತರದ ಚಕ್ರ ಹಾಕದೆ ಮರ್ಗಿಲ್ ಭಾಗ ತಂದುತ್ತಾರೆ ಈ ಪಿಲಿಟ್ ಬಾರಿ ದುಂಬು ಮಾತ್ರ ಇತ್ತಪುರ ಬೇತೆ ಬೇತೆ ಕಸರತ್ತು ಮಲ್ಪೇರು ದುಂಬುಪುರ ಚಕ್ರ ಹಾಕುನ್ ಪಂಡನೆ ಒಂದು ವಿಶೇಷ ಆ ಚಕ್ರ ಹಾಕಿದ ಮರ್ಗಿಲ್ ಚಂದ್ರ ಸೇರುತ್ತೆ ಸರ್ ಏನಪ್ಪದಾರೆ ಆರ ಗುರುಕುಲ್ನ ಪದಾರೆ ರಾಧಾಕೃಷ್ಣ ರಾಧಾಕೃಷ್ಣ ಸಾರಿ ಆ ಚಕ್ರ ಹಾಕಿದ ಮರ್ಗಿಲ್ ತಿರ್ಕೊಂಡು ಅಂಡತೆ ಬಾರಿ ಪೊರ್ಲು ಮಾಡಿ ಬಾರಿ ಪೊರ್ಲು ಆಯ್ತು ಒಟ್ಟಿಗೆ ಸಾಂಪ್ರದಾಯಿಕತೆ ಆ ಲಿಂಬೆಪುಳಿ ನವಿಲುಗರಿ ಬಾಯ್ಡಿ ಲಿಂಬೆಪುಳಿ ಅದಕ್ಕೆ ಅರ್ಥಪೂರ್ಣ ನವೇನು ಬುಡುಪದ ಪನ್ಪುಣ ಅರ್ಧ ಗಂಟೆ ಬೋಡ ಹಾಪುಂಡು ಅವನು ಬುಡುಪದ ಪನ್ಪುಣ ನವಿಲುಗರಿ ದಾದ್ಯಕ್ಕೆ ಲಿಂಬೆಪುಳಿ ದಾದ್ಯಕ್ಕೆ ಪಂದ ಬುಡುಪದ ಪನ್ಪುಣ ಮಸ್ತ್ ಆಯ್ತು ವಿಚಾರಳುಂಡು ಅಂಚೆ ಹಿಡಿದವರ ಜನಕ್ಕೆ ಆಯ್ತಾ ಬುರ್ಚಿತ್ತೆ ಬಕ್ಕ ಆಯ್ತಾ ತಾಸೆ ಅವು ಮೂಜಿಲ ಚರ್ಮದ ನಮ್ಮ ಮೂಜಿಲ ಚರ್ಮನ ಹೊರ ಜೋರು ತಾಟಿಬೋಟ್ಲೆ ಮೂಜಿ ಚರ್ಮದ ತಾಸೆಲ್ಲ ಪತ್ತೊಂಬೈದಿರಿ ಶಾರದಾಂಬ ಪಿಲಿತಾಕುಲು ಯಾನು ಈತ ದಾಯಕ ಗಡ್ಸಿಡ್ಕೆ ಏನು ಕಣ್ಣೆ ಎಕ್ಕಲ್ದು ತುನಾಗ ಆ ಮೂಜಿ ಚರ್ಮ ದೇಪಂಡ ನಂಗೆ ಆ ಪೈಪರ್ದ ತಾಸೆ ತೂದು ಕೇಂದು ಅವು ನೆತ್ತ ಶಬ್ದವಂತೆ ಕಡಿಮೆ ಲೆಕ್ಕ ಹಾಪುಂಡು ನಂಗೆ ಅವು ಮೂಜಿ ತಾಸೆಲ್ಲ ಅಗಲು ಗಲಸಿದ್ರೆ ಅಕ್ಲೆಗೆ ಸುಲ್ಮೇನ್ ಸಂದಾಯ್ತು ಅಲ್ವ ದೋಲ್ಲ ಬಾರಿ ಎಡ್ಡೆತ್ತಲೆ ದೋಲ್ದ ಇರ್ನ ಪೆಟ್ಟುಡತೆ ಬಾರಿ ಶೋಕತ್ತಲು ಬಕ್ಕ ಮಾತೆರ್ಲ ಪ್ರತಿ ಊರಿಲ್ಲ ಒಂಜಿ ರಡ್ಡು ಮೂಜಿ ಜನ ಬುಂಡ ಬಕ್ಕ ಮಾತೆರ್ಲ ನಲಿಪುನಾಗ ಪೌಲಪಾಡ್ನಾಗ ಲಿಂಬೆಪುಳಿ ಇಜ್ಜಂದೆ ಬೈದಿದ್ದಾರೆ ನಿಗುಲು ಲಿಂಬೆಪುಳಿ ಪತ್ತೊಂದೇ ಬೈದಾರ ಲಿಂಬೆಪುಳಿ ಬಾಯಿಡ್ ದಿವೊಂದೇ ನಿಗುಲು ನಲ್ತಿದ್ದಾರೆ ಅವು ಬಾರಿ ಸೊಕ್ಕಾತದೆ ಬಕ್ಕ ಪೌಲ ಬದಲ್ ಮಲ್ಪನ ರಡ್ ಹಿಡ್ದಕ್ಕ ಮೂಜಿ ಹಿಡ್ದಕ್ಕ ನಾಲ್ ಹಿಡ್ದಕ್ಕ ಐದು ನಿಗುಲು ಪೌಲ ಬದಲ್ ಮಲ್ತೊಂದು ತರದೆ ರಡ್ಡ ಹಿಡ್ದಕ್ಕ ಕೂಡ ಮೂಜಕ್ಕೆ ಬಂದುತ್ತಾರೆ ಅವನ್ ಪಿರಬೋದು ದುಂಬು ಬರ್ಪಿನ ಅವು ಪರ್ಲ ಕಂಟದ ಒಂಜಿ ತೇಕಿ ಒಟ್ಟಿಗೂ ಆ ಕಿನ್ನಿ ಪಿಲಿ ಅವು ಒಂಜಿ ತೊಟ್ಟಿಲ್ದ ಬಾಲೆನ ಕಿನ್ನಿ ಬಿಲಿ ಅವು ಆಯ್ತಾ ಆರು ಬಾಯ್ಡ್ ಲಿಂಬೆ ಪುಲಿ ಬಾಯ್ಡತ್ತು ಮೂಲು ಮಕ್ಕಳು ಏರ ಮೀಡಿಯಾ ತಕ್ಕಲು ಫೋಟೋ ತೆತ್ತೊಂದುತ್ತೀರಿ ಅಕ್ಲಿಗೆ ಪೋಸ್ಕೊರೊಂದಿತ್ತೀನಿ ಬಕ ಸೂಪರ್ ಮಗ ಸೂಪರ್ ಈತೆಲ್ಲ ಬಾಲೆಲ್ಲ ಆ ರಂಗಡ್ ಐಕ್ ವೈಕ್ ಎಂಜಿನ ಆನಿಮಲ್ ಪೇಂಟ್ ಮಾಡಿದ್ರೆ ಅತ್ತೊಂದು ಪೋಸ್ಟರ್ ಕಲ್ಲ ಅಕ್ಕಿರ್ಲಿಕ್ಕ ರಾಧಾಕೃಷ್ಣರ ರಡ್ಡು ವರ್ಷ ಆಯ್ತಾಯ್ತಾ ರಂಗು ಅವು ಅಕ್ಲೆ ಪಾಡ್ನ ರಂಗೇನಾ ಆಯಿಲ್ ಪೇಂಟೇನಾ ಎನಿಮಲ್ ಪೇಂಟೆ ಓ ದೇವರೇ ಈ ಜೋಕ್ಲೆಗೊಂಡತ್ತೆ ಎನಿಮಲ್ ಪೇಂಟ್ ಅವು ಸ್ಕಿನ್ಗೆ ಅಂತ ಪ್ರಾಬ್ಲಮ್ ಆಪುಂಡು ಇಜ್ಜಿಂದಂಡ ಆ ಪೊರ್ತುಡೆಗೆ ದಾದ ಮಲ್ಪೇರಂದು ಬಂಡ ಅಕ್ರಿಲಿಕ್ ಪಾಡುವೇರು ಅಕ್ರಿಲಿಕ್ ಅಂಚಿನ ಪ್ರಾಬ್ಲಮ್ ಆರ್ಪೋಜಿ ಅವು ರಪಕ್ಕ ಚೂರು ಗೊಪ್ಪದು ಪೋಪಿನಿಂದ ಪೋಸ್ಟರ್ ಪಾಡುವೇರು ಅಂಚೆ ಹಿಡ್ದಾರ ಒಂದು ಎನಿಮಲ್ ಪೇಂಟೆಡ್ ಬಾಲೆ ಇತ್ತಿನ ಕುಲ್ದಿನ ಬಾರಿ ವಿಶೇಷ ಅರೆಗೆ ಜೋರ್ದ ತಾಟಿ ಪೊಟ್ಲೆ ಬಾಲೆಗೆ ಒಂಜಿ ಜೋರ್ದ ತಾಟಿ ಪೊಟ್ಲೆ ಅಂಚನೆ ಸರ್ ಅರೆಗ್ ಪಂತರಿಗೆ ಬಾಯ್ಡ್ ಲಿಂಬೆ ಪುಲಿ ದೆಪ್ಪೊಡ್ಚಿಂದ ಆರ್ ಸಿನ್ಸಿಯರ್ ಆದವರೇನ್ ಫಾಲೋ ಅಂದಪ್ಪ ಅಂದ್ ಯಾರು ಎಕಡೆ ದಿಂಚಿಲ್ಲ ತೂಂದಿಲ್ಲ ಯಾನ್ ಭಟ್ರು ಯಾನ್ ಕಮಲಕ್ಷನ್ ಐತ ಬಕೆಟ್ ಪಾತೆರೋಂದೈತ ಬಾಲೆ ಅಂತೂಲೆ ಅವೆ ಯಾಕೆ ನೀರಿಗೆ ಲಿಂಬೆ ಪುಲಿ ಎಲ್ಲ ದೆಪ್ಪೊಡ್ಚಿ ಪಂಡರ ನಂದು ಇಂಕ ಲಿಂಬೆ ಪುಲಿ ದಿಯೋಂಡ್ರೆ ಪಂತರ್ ಲಾಸ್ಟ್ ಮುಟ್ಟಲ್ಲ ಅದೇ ಅವಡ್ ಶಾರದಾಂಬ ಜೈ ಶಾರದಾಂಬ
ಪಿಲಿತ ಕೂಟದಕ್ಲಿಗೆ ರಾಧಾಕೃಷ್ಣರ್ ಬಕ್ಕ ಕೂಟದಕ್ಲಿಗೆ ಬಕ್ಕ ಅಂದೇನೆ 19 ಆಯ್ತು ಏರು ಉತ್ಸವಾರಿ ಹಾಕ್ಲಿಗೆ ಬಕ್ಕ ಗೊಬ್ಬುದ ಕಲತ ಮಾತಾರಿಗಳ ರಂಗ ಯಾನ ಅವಂಜ್ ಪದ ಮದತ್ತು ಬಿಡಿಯ ರಂಗ ಎಡ್ಡೆತ್ತನ್ ಎಡ್ಡೆ ಬ್ರೈಟ್ ರಂಗ್ ಎಡ್ಡೆ ವರ ತಿರ್ಗ್ಲಿ ಮಗ ಚೂರು ತಿರ್ಗ್ಲಿ ಸರಿ ಯಾವ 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 ದಯಗಿಂದ ಕೇಂಡ ಕಪ್ಪು ಮಂಜಲ್ ಬೊಲ್ತುಡು ಒಂಜಿ ರಂಗಿನಿ ಅಂಚ ಕನೋಲಿ ಬಂದು ಹೋಜಾದರೆ ನೆಕ್ ತತ್ತದಿಲ್ಲ ಓ ಕೆಂಪುನು ಅಲ್ಪ ಅವನ ನಡುಟು ಪಾಡ್ದು ಜಾರ ಪಾಡಂದೆ ಕಪ್ಪು ಬಿಳಿ ಬೊಲ್ತು ಕಪ್ಪು ಬೊಲ್ತು ಪಕ್ಕ ಮಂಜಾಲ್ ಮಂಜಾಲ್ಡೆ ಒಂಜಿ ಪಿಲ್ಲಿನ ಜಪ್ಪಡವಲ್ಲಿ ಬಂದು ತೋಜಾತ ಕೊಡ್ತಾರೆ ನಿಕ್ಲಿಗೆ ಸ್ವಲ್ಪ ಸಂದೇಶ ಮಲ್ತೊಂದು ಬಟ್ರಿಗೆ ಕೊರಂದಿಲ್ಲ. ಎಸ್ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರಿ ಇದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ ಮೊಕುಲು ಸುರೂಕ ಅದು ಸಾಂಪ್ರದಾಯಿಕತೆಗೆ ಭಾರಿ ಇಂಪಾರ್ಟೆನ್ಸ್ ಕೊಡ್ತಾರೆ. ಆ ಇಂಪಾರ್ಟೆನ್ಸ್ ಈ ತಂಡದ ಹಾಕಲು ಅವೇನು ದೃಷ್ಟಾಂತ ಒಂಜಿ ಮಾದರಿ ಅದು ತೋಜಾಯರಿ ಪಂಡದ ಯಾನಿ ಪೊತ್ತರು ಪಂಪೆ ದಯಗ ಪಂಡೈತೆ ಮೂಲ ಸೇರ್ದಿನ ಮಾತೆರ್ಲ ಒಂಜಿ ಗುರುಕುಳು ಮಿತ್ತು ಬನ್ನಗ ಲಕದುಂತು ಕುಲ್ಲು ದಿನ ಪಿಲಿಕುಲು ಲಕದುಂತದ್ದು ನಮಸ್ಕಾರ ಮಲ್ತದ್ದು ಆ ಗುರುನು ಎದುಕೊಂಡು ಒಂಜಿ ಸಂಪ್ರದಾಯ ಈ ಪಿಲಿ ಒಂಜಿ ಒಂದೆಟ್ಲ ಒಂಜಿ ಉಂಡು ಪಂಪಿನ ನಿಗುಲು ಈತ ತಮ್ಮಲ್ಲ ಸಭೆಟ್ಟು ಈತ ಮಲ್ಲ ವೇದಿಕೆ ನಿಗುಲು ತೋಜಾದು ಕೊರಿಯಾರು ಭಾರಿ ಖುಷಿ ನೆಡ್ದು ಮಿತ್ತು ಕಲೆ ಬೊಕ ಏತಲ ಪ್ರಾಕ್ಟೀಸ್ ಮಲ್ತಂಡ ಏತಲ ಮಲ್ಪೊಲಿ ಸುರುಟು ಶ್ರದ್ಧೆ ಭಕ್ತಿ ಒಂದು ಬೋಡು ಒಂದು ಭಾರಿ ಎಡ್ಡೆ ಒಂಜಿ ಎಡ್ಡೆ ವಿಚಾರ ಬಣ್ಣಗಾರಿಕೆ ಭಾರಿ ಎಡ್ಡೆ ಆತಂಡು ಧರಣಿ ಮಂಡಲ ಸೂಪರ್ ಆತಂಡು ಪೇಜಾವರ್ ಸರ್ ಪಂಡೆ ರಾವಣಿ ಕೂಡ ಬುಡಪಾತ್ ಪನ್ಪೂಜಿ ಧರಣಿ ಮಂಡಲ ಸೂಪರ್ ಲಾಯ್ಕ್ ಆತಂಡು ಮರಿಪಿಲಿ ಎಡ್ಡೆ ನಲ್ತೊಂತೇರು ಬರಿ ಬರಿ ಟಂಚಿ ಇಂಚಿಬೋದು ಭಾರಿ ಸೋಕುಡು ಮಲ್ತೊಂತೇರು ಬೊಕ್ಕ ಒಂಜಿ ಜೋಡಿ ಪಿಲಿ ರಡ್ಡು ಜೋಡಿ ಪಿಲಿ ಗುಂಪು ಗುಂಪಾದ ಪಿಲಿ ನಲಿಕೆ ಪಿಲಿನ ಎಂಚ ನಲಿಪೊಡು ನಮ್ಮ ಆ ಪೌಲದ ಕುಣಿತನು ಎಂಚ ಚೇಂಜ್ ಮಲ್ಪೊಡು ಪನ್ಪಿನೇನು ಭಾರಿ ಪೊರ್ಲುಡು ವಿಭಿನ್ನ ರೀತಿಡು ಮಲ್ತ ತೋಜಾದರೆ ಬೊಕ್ಕ ಪ್ರವೇಶದ ಜಂಡೆ ಮೆರವಣಿಗೆ ಭಾರಿ ಎಡ್ಡೆತ್ತಂಡು ಅದ್ಭುತ ಭಾರಿ ಸೋಕಾತಂಡು ಭಾರಿ ಎಡ್ಡೆತ್ತಂಡು ಖುಷಿ ಸೊಲ್ಮೇಲು ಒಂಜಿ ನಿಮಿಷ ಮಗ ಮನೋಹರ್ ಪ್ರಸಾದ್ ಸರ್ ಒಂಜಿ ಪ್ರಶ್ನೆ ಕೇಳಿರಿ ಬಾರಿ ಎಡ್ಡೆ ಪ್ರಶ್ನೆವು ಅವೇನು ಮುಡಿ ದಾಯಿಗೆ ಹಾಕುನು ಪಣದು ಐಕೆ ಉತ್ತರ ಮೇರೆ ನಮ್ಮ ನವನಿ ಶೆಟ್ರು ಕೊರಿಯರಿ ಕುರಿ ಹಾಕುನು ಪಣದು ಕುರಿನ ಬಚ್ಚವನನ್ನು ಪಂಡ ಅವು ಸರಿ ಕಟ್ಟಡಿ ಇತ್ತಂದನ್ನ ಬಲಿಪುಣು ದುನ್ನ ಹೆಚ್ಚು ಕಡಿಮೆ ಆಲಾಪುಜಿ ದುನ್ನ ಒಂಜೇ ಲಕ್ಕಪ್ಪುಣ್ಣು ಅವನು ಬಚ್ಚದು ಕುರಿ ಹಾಕುವೇರೆ ಒಂಜಿ ವೇಳೆ ಕುರಿ ಹಿಡ್ದಲ ಬಿರ್ಸೆ ಏರಿಂದ ಕೇಂಡ ಏಡು ಹಾಕುನೆ ಏಡಿಗೆ ಹತ್ತು ಪಕ್ಕ ಬಚ್ಚಲಿಕ್ಕೆ ಬರ್ಪುಜಿ ಅವು ಬಚ್ಚುಜಿ ಅಂಚ ಹಿಡ್ದವ್ರ ಕುರಿ ತತ್ತನ್ನ ಏಡು ಹಾಕುನ ಆ ನಿರ್ದು ಇಂಚಿದ ಬೈದ ಚಿತ್ರ ಸಂಪ್ರದಾಯ ಸರ್ ಅಪ್ಪಣ್ಣ ಐಟ್ ಬಿರ್ಸೆ ಮಾಡದು ಐಟ್ ಬಿರ್ಸೆ ಆ ಬಿರ್ಸೆ ಪಿಲಿತ ಬಿರ್ಸೆ ಏರಿಂದ ನಿಮ್ಮನ್ನು ಮಲ್ಲ ಪಿಲಿ ನಮ್ಮ ಒಟ್ಟಿಗೆಂಡು ಬಜ್ರಗಿರಿ ಕಮಲಕ್ಷಣ್ಣೆ ಧನ್ಯವಾದಗಳು ಅಂಚನೆ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬದ ರುವಾರಿ ಆಯ್ನಂಚಿನ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ದಯಮಾಲ್ತು ವೇದಿಕೆ ಉಲ್ಲೆರಾರ್ ನಮ್ಮ ಈ ತಂಡಗ್ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುಡು ಪಂದಕ್ಕೆ ಏನೊಂದುಲ್ಲ ಈ ತಂಡದಗಳಿಗೆ ನೆನಪಿನ ಕಾಣಿಕೆ ಕೊರ್ರೆ ನಮ್ಮ ಸ್ವಯಂ ಸೇವಕರ ಕಾರ್ಯಕರ್ತರಾಯಂಚಿನ ದೀಪಕ್ ಪೈಕುಲು ಕಿರಣ್ ರೈ ರಮೇಶ್ ಹೆಗಡೆ ರಮೇಶ್ ಕಂಡೆಟ್ಟು ಅಜಯ್ ಕುಲಶೇಖರ ಸುರೇಂದ್ರ ಜಪ್ಪಿನಮಗುರು ರೂಪಾಡಿ ಬಂಗೇರ ನಾರಾಯಣ್ ಗಟ್ಟಿ ಭಾಸ್ಕರ್ ಚಂದ್ರ ಶೆಟ್ಟಿ ವಿನೋದ್ ಮೆಂಡನ್ ಮೀರಾ ಕರ್ಕೇರ ರಾಜಗೋಪಾಲ್ ರೈಕುಲು ವಿನಯ್ ನೇತ್ರ ಗಂಗಾಧರ್ ಸಾಲ್ಯಾನ್ ಅಮಿತ ಕಲಬಕ್ಕ ಆಚಾಡಿಸಲು ಬದದು ಅಗಲೆ ಪೂರೆರಗಲ ಶಾಲು ಪಾಡೋಡು ಅಂದಿ ಅಂದ ದಯಮಲ್ತದ್ದು ಕೇನೊಂದುಲ್ಲ ವೇದವ್ಯಾಸ್ ಕಾಮತ್ ಸರ್ನ ಯುವ ನಾಯಕ ಎಂದು ಪನ್ಪಿನಿ ನೆಕ್ಕೆ ದಯಪಂಡ ಮಾತರಿಗ್ಲ ಒಂಜಿ ಅವಕಾಶ ಕೊರ್ಪು ನಾವು ಈ ಒಂಜಿ ವೇದಿಕೆ ನಮಕ್ ತೋಜೊಂದುಂಡು ದಯಮಲ್ತದ ಮತ್ತ ಸ್ವಯಂ ಸೇವಕರು ವೇದಿಕೆಗೆ ಬತ್ತದ ನಮ್ಮ ಇನಿತ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಪಿಲಿ ಶಾರದಾಂಬೆ ಪಿಲಿ ಪೇಜಾವರದ ತಂಡಗೂ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುಡು ಪಂದಕ್ಕೆ ಏನೊಂದುಲ್ಲ ಅಂಚನೆ ನನ್ನ ಲಾತ್ ಎಡ್ಡೆ ಪರ್ಫಾರ್ಮೆನ್ಸಸ್ ಬರ್ರೆ ಉಂಡು ಮಲಮಲ್ಲ ಟೀಮ್ಸ್ ಬರ್ರೆ ಉಂಡು ಕಾಲಿಚರ ನೆಮ್ಮೆಕೆರೆ ಅಂಚಿನ ಮಲಮಲ್ಲ ಟೀಮ್ ದ ಪರ್ಫಾರ್ಮೆನ್ಸಸ್ ಬರ್ರೆ ಉಂಡು ಮಾತಿರ್ಲ ಕಾತ್ರಡ್ ಕಾತೊಂದುಲ್ಲರು ಅಂಚನೆ ಪರ್ಫಾರ್ಮೆನ್ಸಸ್ ತೂನಗ ನಿಕ್ಲೆಗ್ ಬಾರಿ ಖುಷಿ ಆವೊಂದುಂಡದೆ ಖುಷಿ ಇಂದುಲ ಅಂಚೆ ಪ್ರತಿ ಒಂಜಿ ತಂಡದ ಒಂಜಿ ಸದಸ್ಯರಿಗೆ ಗೌರವ ಕೊರ್ಪಿನಂಚಿನ ಈ ಒಂಜಿ ವಿಷಯ ಬಾರಿ ಒಂಜಿ ಪೊರ್ಲುದ ವಿಷಯ ದೀಪಕ್ ಪೈಕುಲ್ ಕಿರಣ್ ರೈ ರಮೇಶ್ ಹೆಗಡೆ ರಮೇಶ್ ಕಂಡೆಟ್ಟು ಅಜಯ್ ಕುಲಶೇಖರ ಸುರೇಂದ್ರ ಜಪ್ಪಿನಮಗುರು ರೂಪಾಡಿ ಬಂಗೇರ ನಾರಾಯಣ್ ಗಟ್ಟಿ ಭಾಸ್ಕರ್ ಚಂದ್ರ ಶೆಟ್ಟಿ ವಿನೋದ್ ಮೆಂಡನ್ ಮೀರಾ ಕರ್ಕೇರ ರಾಜಗೋಪಾಲ್ ರೈ ವಿನಯ್ ನೇತ್ರ ಗಂಗಾಧರ್ ಸಾಲ್ಯಾನ್ ಅಮಿತ ಕಲಾ ಬಕ ಆಚಾಡಿ ಸಿಲ್ವ ಮುಗುಲ್ ಪೂರ ಈ ಒಂಜಿ ತಂಡದ ಪಿಲಿಕ್ಲೆಗೆ ಪೂರ ಶಾಲು ಪಾಡ್ದು ಅಕ್ಲೆಗೆ ಮೊಮೆಂಟ್ ಕೊಡ್ದು ಗೌರವ ಸನ್ಮಾನ ಮಲ್ಪಡೊಂದಕ್ಕೆ ಏನೊಂದು ಅವತ್ತಂದೆ ಈ ಕಾರ್ಯಕ್ರಮದ ಉಪಸ್ಥಿತಪ್ಪನಂಚಿನ
ಲೋಟಸ್ ಪ್ರಾಪರ್ಟೀಸ್ ಮಾಲಕರು ಗೌರವಾನ್ವಿತ ಜಿತೇಂದ್ರ ಕೊಟ್ಟಾರಿ ಬಕ್ಕ ಸಂಪತ್ ಶೆಟ್ಟಿ ಅಕಲೆಗೆ ನಮ್ಮ ಪ್ರಮುಖರು ಪೋದು ವಿಶೇಷವಾಗಿ ನಾಲ್ಪ ಮೊಮೆಂಟೋ ಕೊರಡು ವೇದಿಕೆಡು ಉಪಸ್ಥಿತಪುನಂಚಿನ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಯ ಸಂಘಟನಾ ಕಾರ್ಯದರ್ಶಿ ಪ್ರಸಾದ್ ಎರೆಗಲ ವೇದಿಕೆಡು ಪುನಂಚಿನ ದಿವಾಕರ್ ಗಿರಿಧರ್ ಶೆಟ್ರ್ ಸುಧೀರ್ ಶೆಟ್ರ್ ವಿಜಯಣ್ಣ ಬಕ ಉಪಮೇಯರ್ ಬಕ ಇನ್ನಿತರ ಪ್ರಮುಖರು ಪೂರ ಸೇರಿದು ಅಕ್ಲೆಗೆ ಮೊಮೆಂಟನ್ನು ಕೊರಡು ಒಂದೇ ಅನ್ಕೆ ಏನೊಂದಿಲ್ಲ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸುಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಿಖಲ್ ಒಂಜೆ ವಿಷಯ ತೂತರ ಇಜ್ಜ ಗೊತ್ತುಜ್ಜಿ ಯಾನ್ ಕೊಡೋರ ಯಾನ್ ನಿಕ್ಲೆಗ್ ಮಾತರೆಗ್ಲ ತೂಯರ ಪನ್ಪೆ ಈ ಜಿತೇಂದ್ರ ಕೊಟ್ಟಾರಿ ಬಕ್ಕ ಸಂಪತ್ ಶೆಟ್ಟಿ ಲೋಟಸ್ ಪ್ರಾಪರ್ಟೀಸ್ ಏಮಲ್ತದ ಅಕ್ಲೆಗೊಂಜಿ ಮೊಮೆಂಟೋ ಕೊರಡು ಅವತ್ತಂದೆ ನಮ್ಮ ಸಂಘಟನಾ ಕಾರ್ಯದರ್ಶಿ ಆಯ್ನಂಚಿನ ಪ್ರಸಾದ್ ದೇವೇರ್ ಬಕ ಇಡೀ ತುಳುನಾಡದ ಕೋರ್ದಬ್ಬು ದೈವಸ್ಥಾನದ ಮೂಲ ಕ್ಷೇತ್ರ ಕಚ್ಚೂರು ಮಾಲ್ತಿದೇವಿ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿನ ಶಿವಪ್ಪ ನಂತೂರು ಆರು ವೇದಿಕೆಗಳು ಅರೆಗಳ ವಿಶೇಷವಾಯಿನ ಒಂಚಿ ಮೊಮೆಂಟೋ ಕೊರಡು ಅವತ್ತಂದೆ ವೆಂಕಟರಮಣ ದೇವಸ್ಥಾನದ ಮೊಕ್ತೇಶ್ವರಾಯನಂಚಿನ ಜಗನ್ನಾಥ್ ಕಾಮತೇರು ವೇದಿಕೆಡುಲ್ಲೇರು ಅರೆಗಳ ಒಂಜಿ ಮೊಮೆಂಟನ್ನು ಕೊರದು ಗೌರವವನ್ನು ಮಲ್ಪಡು ಆತ್ಮಶಕ್ತಿ ಬ್ಯಾಂಕ್ದ ಗೌರವಾನ್ವಿತ ಅಧ್ಯಕ್ಷರನಿಂಚಿನ ಚಿತ್ತರಂಜನ್ ಬೋಳಾರ್ ಆರ್ಲಾ ಉಪಸ್ಥಿತಿ ಉಳ್ಳೇರು ಅವತ್ತಂದೆ ಉದ್ಯಮಲು ಕೊಡುಗೈ ದಾನಿ ಪುರುಷೋತ್ತಮ್ ಶೆಟ್ಟರ್ಲ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಗೌರವನ ಕೊರಡು ಅವತ್ತಂದೆ ಭಾರತೀಯ ಜನತಾ ಪಾರ್ಟಿದ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರನಿಂಚಿನ ತಿಲಕ್ ರಾಜ್ ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಒಂಜಿ ಗೌರವನ ಕೊರಡು ಉದ್ಯಮ ನಂಚಿನ ಅನ್ಯ ಅಣ್ಣ ಆರ್ಲಾ ವೇದಿಕೆಡುಳ್ಳೇರು ಅರೆಗಳ ಒಂಜಿ ವಿಶೇಷವೈನ ಗೌರವ ಕೊರಡು ಇನಿ ವಿಶ್ವ ಹಿಂದೂ ಪರಿಷತ್ದ ಪ್ರಮುಖರಂಚಿನ ಗೋಪಾಲ್ ಕುತ್ತಾರ್ ಅರೆಗಳ ಒಂಜಿ ಮೊಮೆಂಟನ್ನು ಕೊರದು ಗೌರವವನ್ನು ಕೊರಡು MMP ಡ್ರೈ ಫ್ರೂಟ್ ಶಾಪ್ ನೆತ್ತ ಮಾಲಕೆರಂಚಿನ ಪ್ರಶಾಂತ್ ಪ್ರಭು ಆರ್ಲಾ ವೇದಿಕೆಡುಳ್ಳೇರು ಅರೆಗಳ ದಯಮಲ್ತದ ಮೊಮೆಂಟನ್ನು ಕೊರಡು ಅವತ್ತಂದೆ ಧಾರ್ಮಿಕ ಮುಖಂಡರಾಯನಂಚಿನ ಪ್ರಸಾದ್ ಅತ್ತಾವರ್ ಆರ್ಲಾ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಒಂಜಿ ಮೊಮೆಂಟನ್ನು ಕೊರದು ಅರೆಗೆ ಗೌರವ ಮಲ್ಪಡು ಅವತ್ತಂದೆ ಈ ವೇದಿಕೆಗೆ ಪನ್ಪೆ ಪನ್ಪೆ ಏನು ಪನ್ಪೆ ಬರೆದು ತಂದೆ ನಿಖಲ್ ಕೊರಂದು ಬೋಲೆ ಅವತ್ತಂದೆ ಈ ವೇದಿಕೆಡು ಬರ್ಪುನಂಚಿನ ಎಂಟ್ರೆನ್ಸ್ಡ್ ಬಾರಿ ಎಡ್ಡೆ ರೀತಿದ ಕಾಡನ್ನು ಮಲ್ತಿನಂಚಿನ ಫಾರೆಸ್ಟ್ ಅಧಿಕಾರನ ಆರ್ಲ ನಮ್ಮ ಒಟ್ಟಿಗೆ ಉಪಸ್ಥಿತಿ ಉಳ್ಳೇರು ಅರೆಗಳ ವಿಶೇಷವಾದ ಆರು ವೇದಿಕೆಡು ಪಿರೌಡು ಕುಲ್ದೇರು ಅರೆಗಳ ಒಂಜಿ ಮೊಮೆಂಟನ್ನು ಕೊಡದು ಗೌರವವನ್ನು ಸಮರ್ಪಣೆ ಮಲ್ಪಡು ಅವತ್ತಂದೆ ನಮ್ಮ ಕದ್ರಿ ದೇವಸ್ಥಾನದ ಟ್ರಸ್ಟಿ ನಂಜಿನ ದೇವದಾಸ್ ಪಾಂಡೇಶ್ವರ್ಲ ವೇದಿಕೆಡುಳ್ಳೇರು ಅರೆಗಳ ಒಂಜಿ ಮೊಮೆಂಟೋ ಕೊಡದು ಸ್ವಾಗತನ ಮಲ್ಪಡು ಅವತ್ತಂದೆ ಕಾರ್ಯಕ್ರಮದ ಉಪಸ್ಥಿತಿ ಪಂಚಿನ ಖ್ಯಾತ ಮ್ಯೂಸಿಕ್ ಡೈರೆಕ್ಟರ್ ಗುರು ಕಿರಣ್ ನಮಗೆ ಆರು ಗೌರವಾನ್ವಿತ ನಮ್ಮ ಮಿತ್ರರು ಆರು ದೇವಿ ಚರಣ್ ಆರಲ ವೇದಿಕೆ ಉಪಸ್ಥಿತ ಅರೆಗಳ ಯಾನ್ ನಮ್ಮ ಸರ್ವ ಆಯೋಜಕನ ಪರವಾದ ಆರೆಗೆ ಮೊಮೆಂಟೋ ಕೊಡದು ನಿಖಲು ಅಕ್ಲೆಗೆ ಗೌರವ ಸಮರ್ಪಣೆ ಮಲ್ಪಡು ಅವತ್ತಂದೆ ಬಾರಿ ಎಡ್ಡೆ ಪಂಡತ ಗೋಪಾಲ್ ಕುತ್ತಾರ್ ಪನ್ಪ ಒಂದು ಮಿನಿಟ್ ಅವತ್ತಂದೆ ಖ್ಯಾತ ಡ್ಯಾನ್ಸರ್ ಐನಂಚಿನ ಗೌರವಾನ್ವಿತ ಕಿಶೋರ್ ಆರ್ಲಾ ಉಪಸ್ಥಿತಿ ಉಳ್ಳೇರು ಅರೆಗಳ ಮೊಮೆಂಟೋ ಕೊಡದು ಅರೆನ ಗುರುತಿಸಾವಡು ಅವತ್ತಂದೆ ವೇದಿಕೆಡೆ ಉಪಸ್ಥಿತಿಪುನಂಚಿನ ನನ್ನ ಏರಂಡಲ ದಿವಾಕರ್ರೆ ಅರೆಗೆ ಪುರುಷೋತ್ತಮ ಶೆಟ್ಟರ್ನ ಕೈ ತಗೊಂಡು ಅರೆ ಕೊರ್ಲೆ ಸುರು ಬಕ್ಕಾಡಿ ಕೊರಿಯರಾ ನನ್ನ ಏರಂಡಲ ಏರನ ಪುದಾರ ಬುಡ್ದುಬೋದಿತ್ತಿನ ನನ್ನ ಈ ಒಂಜಿ ನೆಕ್ಸ್ಟ್ ಸ್ಪರ್ಧೆ ಈ ಸ್ಪರ್ಧೆ ಆಯ್ಬಕ್ಕ ಅಕಲ್ನ ಪುದಾರನ್ ಎತ್ತದ ಅಕ್ಲೆಗೆ ವಿಶೇಷವೈನ ಗೌರವ ಸಮರ್ಪಣೆ ಮಲ್ಪುವ ಅವತ್ತಂದೆ ಅಕಲ್ನ ಸಹಕಾರದ ಈತ ಒಂಜಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಆ ಒಂದುಂಡು ನನ್ನ ದುಂಬುಗಳ ನಿಖಲ ಸಹಕಾರ ವಿಶೇಷವಾದ ತಿಕ್ಕಡು ಅಂದು ನಿಖಲ ಕೈ ಜೋಡಿಸೋದು ಏನು ಕೇಳೊಂದು ನನ್ನ ಹ್ಯಾಂಡ್ ಓವರ್ ಟು ಹಿರೇಕ್ ಧನ್ಯವಾದలు సో అంచని యాన్ ఎక్కడ నుంచి పండే ಒಂಜಿ ವಿಷಯ ನಿಕಲ್ ನೋಟಿಸ್ ಮಂದರೇಜ ಗೊತ್ತುಜಿ ಬಟ್ ಯಾನಿಕ್ಲೆಗ್ ಪನ್ಪೆ ತಾಸೆ ಪೇಜಾವಡ್ ಸರ್ ಮಾತ ತೀರ್ಪುಗಾರರೆಲ್ಲ ಹೊರತು ಓಡು ಮುಲ್ಪತೂಲೆ ತಾಸೆ ಹಾಕುನ ಪೊಣ್ಣು ಈತ ಎಲ್ಲಿಯ ಪೊಣ್ಣು ಆರ್ಲ ಒಂಜಿ ತಾಸೆದ ಪೆಟ್ಟಡು
ಮಿತ್ತು ಬರ್ಪಾರೆ ಬೊಕ ಅಲ್ಲಮ್ಮಿ ಅವು ಎಕಡೆ ಇತ್ತುನಾ ಎಕಡೆ ಇತ್ತುಂಡು ಅವಲೆ ಅಲ್ಪ ಅಲ್ಪ ಆರೆ ಸುಮಾರು ಎಲ್ಲಿ ಅಡ್ಡ ಅದು? ಉಂತಿ ತೋಜುಜೇರಿ ಅಂದಾರ್ ಗೆಲ್ಲಿ ಇರುತ್ತೆ ಪಂಡಿ ಬಕ್ಕ ಗೊತ್ತಾಯಿ ನಿಂಗ್ಲಿಗೆ ಅವೇ ಬಾರಿ ಒಂಜಿ ಎಲ್ಲಿಯ ಪ್ರಾಯಡ್ ತಾಸೆ ಬೊಟ್ಟರೆ ಕಲ್ತಿದ್ದಾರೆ ಕಲ್ತದೇನೆ ಮಾತ್ರ ಅದು ಒಂಜಿ ಕಾಂಪಿಟೇಷನ್ ಗೆ ಬತ್ತದ ತಾಸೆನ ಬೊಟ್ಟಿದ್ದಾರೆ ಮಾತಿರ್ಲ ವೇದಿಕೆ ಮಿತ್ತು ಬರ್ರೆ ಅಲ್ಲೇ ಸ್ಟೇಜ್ ಬರ ಬರ್ತೀಗಣ್ಣ ಸರಿ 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 ಓಕೆ ಸೊ ಬಾರಿ ಒಂಜಿ ಖುಷಿತ ವಿಷಯ ಅಂಚನೆ ನಮ್ಮ ಏಪಲ ಪನ್ಪ ಎಂಚ ಖುಷಿಟ್ ನಲ್ತೊಂದು ನಿಕುಲು ವೇದಿಕೆದ ಮಿತ್ತು ಬರ್ಪಾರ ಅಂಚನೆ ಖುಷಿಟ್ ನಲ್ತೊಂದು ನಿಕುಲು ವೇದಿಕೆದ ತಿರ್ತು ಪೋಡೊಂದು ನಿಕಲ ಅನುವುಕೇನೊಂದು ಸ್ಟಾರ್ಟ್ ಪನ್ಪುಗಾನೆ ಎಸ್ ಕಮಾನ್ ಐತೊಟ್ಟಿಗೆ ವರ ಒನ್ ಲಾಸ್ಟ್ ಟೈಮ್ ವರ ಜೋರಾಯಿನ ಚಪ್ಪಾಳೆ ಶಾರದಾಂಬೆ ತಂಡಗು ಹರಿओम ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ದ ಪ್ರಮುಖರಾದಂಚಿನ ರತನ್ ಶೆಟ್ರ್ ಅರೆಗಲ ವಿಷಯ ಒಂದು ನೆನಪಿನ ಕಾಣಿಕೆ ದೀಪ ಕೊರಡು ಅವತ್ತಂದೆ ಉದ್ಯಮಿ ಸಮಯ ಮಾತಿರ್ಲ ಸೇಮ್ ಎನರ್ಜಿ ಉಲ್ಲರತೆ ನಮ್ಮೊಂಜಿ ಪಿಲಿ ಪರ್ಫಾರ್ಮೆನ್ಸ್ ದ ವಿಶೇಷತೆ ದಾದ ಅಂದು ಪಂಡ ಬನ್ನಗ ಏತ ಎನರ್ಜಿ ಡುಪ್ಪೇರು ಪೋನಗಲ ಅವೇ ಎನರ್ಜಿ ಡುಪ್ಪೇರು ಅಂಚನೆ ನಮ್ಮ ತೂಪಿನ ಕಲಾಭಿಮಾನಿಲ್ಲ ಬನ್ನಗ ವಾವೊಂಜಿ ಇಂಟ್ರೆಸ್ಟ್ ಎನರ್ಜಿ ಬರ್ಪಾತೆ ಅವೇ ಇಂಟ್ರೆಸ್ಟ್ ನಮ್ಮ ಫುಲ್ ಕ್ಯಾರಿ ಮಲ್ಪ ಇತ್ತ ನೆಕ್ಸ್ಟ್ ದ ಟೀಮ್ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಸೊ ಮೊಕಲು ದಿವಂಗತ ಬಾಲಕೃಷ್ಣರ ಸವಿ ನೆನಪುಗು ಮುಡ್ಯ ಮನೆ ಬಾಬುಗುಡ್ಡೆ ಜಯಂತ ಪೂಜಾರ್ಲೆನ ನೇತೃತ್ವದ ಈ ಒಂಜಿ ತಂಡ ಕರೀನಾ ನಲ್ಪ ವರ್ಷೋರ್ದಿಂಚಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಅತ್ತಾವರದ ಶೋಭಾ ಯಾತ್ರೆಡ್ ಪ್ರಥಮ ಜಾಗಡು ಉಪ್ಪುನಂಚಿನ ಒಂಜಿ ತಂಡ ಏನೇ ನಿಕಲ್ಲ ಎದುರು ನಮ್ಮ ಪ್ರಸ್ತುತ ಮಲ್ತೊಂದುಲ್ಲ ಕೊಡಾರ ನಿಕಲ ಮಾತಿರ್ನಲ್ಲ ಚಪ್ಪಾಳದ ಆಶೀರ್ವಾದದೊಟ್ಟಿಗೆ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ
ಪ್ಲೀಸ್ ನೋಟ್ ನಿಕ್ಲಿಗ್ ನಾನು ಉಪ್ಪು ನಂಚಿನ ಸಮಯ 2 ನಿಮಿಷ. ಎಸ್ ಕೂಟದಕ್ಲೆಗೆ ಸೊಲ್ಮೇಲಿನ ಸಂತಾಯ್ತ ಮಲ್ತೊಂದು ಕುಡಂಚಿದಾದ ಬನ್ನಗ ನಮ್ಮನ ವೈಯಕ್ತಿಕ ವಿಭಾಗದ ಪರ್ಬದ ಪಿಲಿ ಪನ್ಪುನಂಚಿನ ಒಂಜಿ ನೃತ್ಯ ಐತೆ ಎರಡಲ ತಂಡದ ಒಂಜಿ ಸದಸ್ಯ ಮಲ್ಪೊಡು ಐಕೋಸ್ಕರ ನಿಕಲ್ ರೆಡಿ ಇತ್ತಂಡ ಪಲ್ಲೆ ಟೈಮ್ ಶುರು ಆಪುಂಡು ಸೆಟ್ ಆಲೆ ಎರಡಲ ಓರಿ ನಮನ ಏನಿತ್ತ ಕುಡ್ಲದ ಬಿಲಿಬರ್ 2022 ಈ ಒಂಜಿ ಲೇಸದ ವೈಯಕ್ತಿಕ ವಿಭಾಗದ ಪರ್ಬದ ಪಿಲಿ ಈ ಒಂಜಿ ಒಂದೇಕ ಪಚ್ಚೆ ಪಾಡ್ರೆ ಎರಡಲ ಒರಿ ಬರಡು ರೆಡಿ ಉಲ್ಲಾರ ತಾಸೆ ದಕ್ಕಲು ರೆಡಿ ಇತ್ತಂಡ ಪಲ್ಲೆ ತಾಸೆ ದಕ್ಕಲು ರೆಡಿ ದೆನ್ ಯೋರ್ ಟೈಮ್ ಸ್ಟಾರ್ಟ್ ಫ್ರಮ್ ನೌ ಎಸ್
ಒರ ಜೋರಾಯನಂಚಿನ ಕೈತಾಟಿ ಬರಡು ಎಸ್ ಅಯ್ಯೋಂಜಿ ಕೂಟದ ಮಾತರೆಗ್ಲ ಕುಡೂರ ಬತ್ತಿನಂಚಿನ ಮಾತ ಬಿನ್ನೆರ್ಲ ಅವರ ಜೋರಾದ ಕೈತಾಟಿ ಕೊರಡು ಎಸ್ ಅಂಡ್ ಮುಲ್ಪ ಈ ಟೀಮ್ ದಕ್ಲೇಟ್ ತುಯರೆ ಪೋನಕ ಮುಲ್ಪ ಒಂಚ 50 ಜನ ಉಲ್ಲೇರು ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ ಮುಟ್ಟ ಫುಲ್ ಜೋಶುಡು ಉಲ್ಲೇರು ಎಸ್ ಓಕೆ ನಿಕ್ಲೆಗೆ ನಾನು 1 ನಿಮಿಷ ಟೈಮ್ ಕೊರ್ಪೆ ಏತ ಅಪುಣಾತ್ ಬೊಬ್ಬೆ ವಿಸಿಲ್ ದಾಲ ಪಾಡ್ಲೆ ಖಾಲಿ 1 ನಿಮಿಷ ಟೈಮ್ ಕೊರ್ಪುನ್ ಪಾಡ್ಲೆ ರೆಡಿ 1 2 3 ಗೋ ಎಸ್ ಸೊ ಎಸ್ ಬಾರಿ ಒಂಜಿ ಎನರ್ಜೆಟಿಕ್ ತಂಡ ಐತ ಒಟ್ಟಿಗೆ ಹಾಕಲ್ಲ ಟೀಮ್ ಅಂತೂ ಭಯಂಕರ ಎನರ್ಜೆಟಿಕ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ್ ಒಂಚೂರು ಮಾತಾಡೋಣ ಹಾ ದಾರಿ ಗೊತ್ತುಂಡೆ ನಿಖಿಲ್ ಬನ್ಪರೆ ವಾತೆ ಅಂಚ ಬನ್ಪುಜ ಅಂಚನೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಶರ್ಮಿಳಕ್ಕ 1 ನಿಮಿಷ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಕಾರ್ಯಕ್ರಮದ ರೂವಾರಿ, ಈ ಕಾರ್ಯಕ್ರಮದ ಮಾರ್ಗದರ್ಶಕರು, ದಕ್ಷಿಣ ಕನ್ನಡ ಜಿಲ್ಲೆದ ಗೌರವಾನ್ವಿತ ಸಂಸದರು, ಈ ಕಾರ್ಯಕ್ರಮ ಈತಿ ಎಡ್ಡೆ ಯಶಸ್ವಿ ಆವಡೊಂದನ್ನಾಣ ಆರ್ನ ಭಾರಿ ಮಲ್ಲ ಕೊಡುಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ತೆಗೆದು ನಮ್ಮ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರಾಯನಂಚಿನ ಗೌರವಾನ್ವಿತ ಶ್ರೀ ನಳಿನ್ ಕುಮಾರ್ ಕಟೀಲಾರ್ ಈ ವೇದಿಕೆ ಉಲ್ಲೇರು ಈ ಕಾರ್ಯಕ್ರಮ ಈತು ಒಂಜಿ ಎಡ್ಡೆ ಯಶಸ್ವಿ ಆವಡೊಂದಾಂಡ ಆರ್ನ ಬಾರಿ ಮಲ್ಲ ಕೊಡುಗೆ ಉಂಡು ಪೂರೆಲ್ಲ ಒಂಜಿ ವಿಶೇಷವಾದ ಒಂಜಿ ತಾಟಿ ಬಿಡುದಾರೆಗೆ ಒಂಜಿ ಗೌರವವನ್ನು ಕೊಡೊಂದು ಅನಕ್ಕೆ ಏನೊಂದಿಲ್ಲ ಅಂಚನೆ ಈ ಒಂಜಿ ಟೀಮದ ಮುಖ್ಯಸ್ಥರು ಬೊಕ್ಕ ನಿಕ್ಲೆಗ ಕಲ್ಪೈನಾರು ಗುರುಕುಲದ ಮಲ್ತ ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದು ಎಸ್ ಈ ಒಂಜಿ ಟೀಮ್ ದ ಕೂಟದ ಗುರ್ಕಾರ್ಯರು ಓಲಿತ್ತುಂಡಲ ಮತ್ತರ್ಮೆದ ಚಾವಡಿದ ಮಿತ್ತಗ ಬರೋದೊಂದು ಏನೊಂದುಲ್ಲ ಜಯಂತ್ ಅಣ್ಣ ದಯಮಲ್ತು ವೇದಿಕೆಗೆ ಬರೋ ಜಯಂತ್ ಪೂಜಾರ್ಲು ಎಸ್ ಓರ ಜೋರಾಯ ನಂಚಿನ ಕೈ ದಾಟಿ ಬರಡು ಜಯಂತ್ ಪೂಜಾರಿ ಮೇರೆಗು ಅಂಚನೆ ಸಂದೀಪ್ ಪೂಜಾರ್ಲು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಕೀರ್ತಿ ರಾಜ್ ಪೂಜಾರ್ಲು ಒಂದು ಭಯಂಕರ ಮಲ್ಲ ತಂಡ ಅಂದು ಪನ್ಪುನಿಟ್ಟು ಡೌಟೇ ಇಜ್ಜಿದೆ ಗುರುಕುಲ ನೇತೃತ್ವ ಅಂದು ಪನ್ ನಿಖಿಲ್ ಎನರ್ಜಿ ಕೊಂಚ ಹ್ಯಾಟ್ಸ್ ಆಫ್ ಶರ್ಮಿಳಕ್ಕ ಇತ್ತೆ ನಮ್ಮ ಪಾತೆರ್ನ ದಾಲೆ ಇಜ್ಜಿ ನಮ್ಮ ಪಾತೆರ್ ತುಂಬಾ ಅಲ್ಪ ಪಾತೆರ್ದ ಆಪುಂಡು ಬಾರಿ ಒಂಜಿ ಖುಷಿ ಆಪುಂಡು ಹಿರಿಯರೆ ದಮಲ್ತು ವೇದಿಕೆದ ಅಂಚನೆ ಶ್ರೀಯುತ ಮಾತ ಒಂದುಲ್ಲ ಕೂಟದ ಸದಸ್ಯರ್ಲ ದುಂಬತ ಬರಡೊಂದು ಏನೊಂದುಲ್ಲ ಮಾತೆರ್ಲ ಸರಿ ಇರ್ಬಲೆ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರ್ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ಪಿಲಿ ಲಟ್ಟೆಡ್ ಪ್ರವೇಶ ಬಾರಿ ಪೊರ್ಲುದ ಸುರುಕು ರಂಗಗು ಪ್ರವೇಶ ಮಲ್ತಿನಿ ಪಿಟ್ಟಿ ಪಿಲಿ ಪೊರ್ಲಾತಂಡು ಆ ಪ್ರವೇಶಡೆ ಸುರುತ್ತ ಒಂಜಿ 30 ಸೆಕೆಂಡ್ಸ್ ದ ಉಲಾಯಿ ಇಡೀ ಸಭೆಗೆ ಅಕಲ್ನ ಬಣ್ಣಗಾರಿಕೆದ ಬೊಕ್ಕ ಹೆಜ್ಜೆಗಾರಿಕೆದ ಒಂಜಿ ಪೊಲಬನ ಒಂಜಿ 30 ಸೆಕೆಂಡ್ ದುಲೆ ಮಲ್ತು ತೋಜಾಯರ್ ಅಭಿನಂದನೆಲು ಪೊರ್ಲಾತಂಡ ಜಂಡೆ ಪ್ರದರ್ಶನ ಆ ಜಂಡೆ ಬೀಜುನ ಐತ ಪ್ರದರ್ಶನ ಆರಂಭಡೆ ಇತ್ತಂಡು ಮಧ್ಯಡ್ ಕೇಂದ್ರೀಕೃತವಾದ ಅವು ಎಂಚ ಪಂಡದು ಬಾರಿ ಪೊರ್ಲುಡು ತೋಜಾದು ಕೊರಿಯರ್ ಅಪಗನೆ ಹೆಜ್ಜೆಗಾರಿಕೆದ ನಿಖಲ್ನ ಪ್ರಸ್ತುತಿ ಮಾತೆರ್ಲ ಪಿಲಿ ನಲಿಕೆಡು ಎಕ್ಸ್ಪರ್ಟ್ ಪಂಡದು ನಿಖಲ್ನ ಆ ಸುರುತ ಸುತ್ತುಡೆ ತೋಜಾಯರ್ ಐತ ಒಟ್ಟಿಗೆ ನಿಕುಲ್ ಆತ ಪೊರ್ಲುಡು ನಲ್ತೊಂದು ಪುನಾಗ ಆ ಪಿಟ್ಟಿ ಪಿಲಿ ಉಂಡು ಪಿಟ್ಟಿ ಪಿಲಿ ಚೂರು ಎದುರು ಬಾಲೆ ಕಿನ್ನಿ ಪಿಲಿ ನಮನ ಆ ಮಲ್ಲ ಪಿಲಿಕೆಲೆ ಗೊತ್ತೇ ಇಜ್ಜಿ ನಿಕುಲ್ ಮಂಡಲದ ಉಲಾಯ್ಡು ಉಳ್ಳಾರ್ ಆ ಪಿಲಿ ಮಂಡಲದ ಪಿದಾಯಿಡ್ ಇಡೀ ಸಭೆಕ್ಕೆ ಐತ ಒಂಜಿ ಚಾತುರ್ಪುದ ಪ್ರದರ್ಶನ ಮಲ್ದಂಡು ಓಲೋಲು ವಿಡಿಯೋಗ್ರಾಫರ್ ನಕಲುಳ್ಳೇರು ಓಲೋಲು ಸೆಲ್ಫಿ ದೆತ್ತೊಂದುಳ್ಳೇರು ಅಕಲಿಗೆ ಮಾತ ಫೋಸ್ ಕೊರೊಂದು ಇಡೀ ರಂಗಗೆ ಕಲಕ್ಕೆ ಬಾರಿ ಪೊರ್ಲುಡು ಸುತ್ತು ಬೈದಂಡು ಮುಡಿ ಹಾಕುನ ಪೊರ್ಲು ಎಂಚ ಪಂಡದು ನಂದಿಗುಡ್ಡೆ ಫ್ರೆಂಡ್ಸ್ ದ ಪಿಲಿ ತೋಜಾದು ಕೊಡ್ತುಂಡು ಅಪ್ಪೆ ಪಿಲಿ ಒಂಜಿ ನಾವೀನ್ಯತೆಡು ಆ ಮಂಡಲಡು ಸುತ್ತು ಬೈದಿನ ಪೊರ್ಲು ಆಕರ್ಷಣೀಯವಾದಿತ್ತಂಡು ಇನಿ ಗಾಂಧಿ ಜಯಂತಿ
ಐತ ನೆನಪು ಮಲ್ಪರೆ ಆ ಕೇರಿಗೆ ಅನಗ ರಘುಪತಿ ರಾಘವ ರಾಜಾರಾಮ್. ಪರ್ಬದ ಪಿಲಿ ನಲಿಪುನಾಗ ಮಾತೆರ್ಲ ಪಿರವುಡು ಸಾಲಾದು ಕುಲ್ಲುದು ಐಕೆ ಕೊರ್ನ ಪ್ರೋತ್ಸಾಹ ಬೊಕ್ಕ ಅವು ಫಿನಿಶ್ 2 ನಿಮಿಷ ಮುಗಿನಾಗ ಅಕೇರಿದ ಹೆಜ್ಜೆ ಪಾಡ್ದು ನಮಸ್ಕಾರ ಮಲ್ತದ ಮುಗಿತಿನ ಅವು ಪೊರ್ಲಾಂಡ್ ಕೈಟ್ ವಾನಮ್ನೇಡು ನಡಪೊಲಿಯಿಂದ ತೋಜಾದು ಕೊಡ್ತೀನಂಚಿನ ಒಂಜಿ ಕಲಾವಿದಲ ನೆಟ್ಟಿತ್ತೇರು ಪ್ರದರ್ಶನ ಗಾತ್ರ ಯಾಕಡೆ ಕಾಂಡೇಡ್ದಿಂಚಿ ನಮ್ಮ ಲಟ್ಟೆ ಲಟ್ಟೆ ಅಂದ ಪನೊಂದುಲ್ಲ ಅವು ಸಬೆಟ್ಟು ಬನ್ನಾಗ ಆ ಲಟ್ಟೆ ಸಮ ತೋಜಿದಿಜಿ ಅಂಚಾದ ಹೊರ ಆ ಲಟ್ಟೆನು ಹೊರ ಮಿತ್ತಿಕಂತದು ಆ ಲಟ್ಟೆನ ಹೊರ ದೆರ್ತದು ದಯಪಂಡ ಒಂಜಿ ಕಾಲಡು ನಡತೊಂದು ಇಲ್ಲಿಲ್ಲಡೆ ಪಿಲಿಪೋ ಹೊಂದಿತ್ತುಂಡು ಕಮಲಾಕ್ಷರ ಐತೆ ಇತಿಹಾಸ ಪನ್ಪೇರಾರ್ ಯಾನ ನಡತೊಂದುಲ ಪೋತೆ 5 ಬೊಕ್ಕ ಲಟ್ಟೆ ಬತ್ತುಂಡು 5 ಬೊಕ್ಕ ಬಂದರ್ದ ಗಾಡಿ ಬತ್ತುಂಡು ಐಕೆ ಈಂದದ ಕೈ ಕಟ್ಟದು ಆ ಗಾಡಿಡು ಪಿಲಿನ ಒಯ್ತೊಂದು ಕೊಂಡು ಪೋಪಿನಂಚಿನ ಒಂಜಿ ಕಾಲ 5 ಬೊಕ್ಕ ಲಾರಿ 5 ಬೊಕ್ಕ ಟ್ರಕ್ ಬತ್ತೀನಿ ಆ ಟ್ರಕ್ಗೆ ಪ್ರಭಾವಳಿ ಪಾಡ್ನಂಚಿನ ವಿಚಾರ ಅಂಡ ಪಿಲಿವೇಷಡ್ ಆ ಲಟ್ಟೆ ಅವರ ದೆರ್ಪಲೆ ಅಣ್ಣ ಇಂದೆ ಪಿಲಿವೇಷದಾರಿಲೆ ದೆರ್ತೊಂದು ನೆಕ್ ಲಟ್ಟೆ ಅಂದೆ ಬನ್ಪಿನಿ ಆ ಐತ ಮಿತ್ತೆ ಉಂತುಲೆ ಹೊರ ಹೊರ ತೋಜಾವಡು ಪ್ರದರ್ಶನ ಹೊರ ಪ್ರದರ್ಶನಗೋಸ್ಕರ ತಾಸೆದಾಕಿಲ್ಲ ತಾಸೆದಾಕಿಲ್ಲ ಹೊರ ತಾಟಿ ಜೋರದ ತಾಟಿ ಅಭಿನಂದನೆಗಳು ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ಧನ್ಯವಾದಗಳು ಅಂಚನೆ ನಮ್ಮ ಏಪಲ ಪನ್ಪ ಕಲಾಭಿಮಾನಿಲ ಒಂಜಿ ಸಪೋರ್ಟ್ ಇತ್ತು ಆ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲುಡು ಮೂರ್ದು ಬರ್ಪುಣೊಂದು ಮೊಕ್ಲೆಗ್ ಒಂಜಿ ಸಪೋರ್ಟರ್ಸ್ ಪನೋಡೊಂದೆ ಇಜ್ಜೆ ಐಕೋಸ್ಕರನೇ ಆತು ಪೊರ್ಲುಡು ವೇದಿಕೆದ ಮಿತ್ತಾಕಲ ಪ್ರದರ್ಶನ ಬೈದಳು ಕೆ ಪೇಜಾವಟ್ ಸರ್ ದಾದ ಪನ್ಪರಿ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಪಿಲಿ ಪಂಡಿಸತ್ತಿಗೇನೆ ನಂಗೆ ನೆನಪಿಗೆ ಬರ್ಪಿನಿ ಕಾಲ ನಲಿಕೆ ಪ್ರಮೀಳಾ ಶರ್ಮಿಳಾ ಸಾರಿ ಒಂಚೂರು ಅಂಚಿಂಚೈನ ಆತೆ ಅವೇ ಅವರು ಪಿಲಿ ಪಂಡಿಸತ್ತಿಗೆ ನಂಗೆ ನೆನಪಿಗೆ ಬರ್ಪಿನಿ ಅಕಲ್ನ ನಲಿಕೆ ಮಾತ್ರ ಆ ನಲಿಕೆಡು ಅಕುಲ್ ಯಾಪ ಆ ರಂಗದ ಕಲಕ್ಕೆ ಪ್ರವೇಶ ಕೊಡ್ತಾರ 4 ನಿಮಿಷಲ 50 ಸೆಕೆಂಡು ಅಕುಲ್ ಪೌಲುಡು ಗೊಬ್ಬುತ್ತೀರ ಈತಿನೆಟ ಗೊಬ್ಬದಿನೆಟ್ಟು 4 ನಿಮಿಷಲ 50 ಸುರುಟು 50 ನಿಮಿಷ 50 ಸೆಕೆಂಡು ಪೌಲಡು ಗೊಬ್ಬದಿನಕಲು ಮಕ್ಕಳು ಸುರುಟು ತಕಲು ಪೌಲದ ಗೊಬ್ಬು ಅವು ಐಕ ಬೋಡೊಂದಾಂಡ ನಮ್ಮ ದಾಖಲೆಲುಂಡು ಅಲ್ಪ ಬೋಡೊಂದಾಂಡ ಪಕ್ಕ ತೂವಲಿ ಯೂಟ್ಯೂಬ್ ಪಕ್ಕ ಬನ್ನ ತೂವಲಿ ಒಂಜಿ ರಡ್ನೆತ್ತಾದು ರಂಗ್ ಬಾರಿಪುರ್ಲು ಸಾಂಪ್ರದಾಯಿಕವಾದ ಚಿತ್ರ ಸೊತ್ತುಲು ಪಕ್ಕ 4 ತಾಸೆ 4 ಚರ್ಮ 4 ಮೂಜ 4 ಚರ್ಮ ಚರ್ಮದ ಎತ್ತುಂಡು 4 ಚರ್ಮನ ಇಡೀ ಎಂಕು ಖುಷಿ ಆಯ್ನಿ ಪಂಡ ಆ ತಾಸೆ ಬಕ್ಕ ಡೋಲು ದಾಖಲ ಕಾಂಬಿನೇಷನ್ ಉಂಡತೆ ವೆರಿ ಗುಡ್ ಸೂಪರ್ ತಾಸೆ ಬಕ್ಕ ಡೋಲ್ ದಾಖಲ ಕಾಂಬಿನೇಷನ್ ಒಂಜಿ ಚೂರು ಪೆಟ್ಟು ಅಂಚಿ ದೋಲ್ದಾರ್ಲ ತಪ್ಪದಿಜರೆ ಅವು ತಾಸೆ ದಾಖಲ ತಪ್ಪಜೆ ನಿಕ್ಲ ಒಂಜಿ ಮಲ್ಲ ಸುಲ್ಮೇಲಮ್ಮ ನನ ಒಂಜಿ ಫಸ್ಟ್ ಪೊರ್ತಾ ನೀವು ಜಾಸ್ತಿ ಪಾತ್ರೆ ಪೋಪುಜಿ ಈತಿನೆಟ್ಟ ಆಜು ಕೂಟ ದಾಖಲು ಮುಲ್ಪ ನಲಿಕೆ ಮಲ್ತು ಪೋಯಿರು ಉಂದುತ್ತೆ 7ನೇ ಕೂಟ ಅತ ಅಂದ್ 7ನೇ ಕೂಟ ಏ ಆಜು ಕೂಟಡು ಈತಿನೆಟ್ಟ ಮುಡಿ ಹಾಕಿದ್ನೆಟ್ಟೆ ನಂಬರ್ 1 ಮುಕ್ಲೆ ಫಸ್ಟ್ ಪಂಡ ತರೆ ಎಂಕಲು ಮುಡಿ ಎಂಚ ಹಾಕಿದೇರೆಂದು ತೂಪಿನತ್ತೆ ಅವು ತರೆಡ್ದು ಏತು ಮಿತ್ತು ಪೋತುಂಡು ಮಿತ್ತು ಪೋಯಿ ನಡೆದಕ್ಕಾಕಲು ಏತು ಕುಸ್ಕುದೇರು ಅವೇನು ತೂಪಿನಿ ಒಂಜಿ ಮಿತ್ತು ಪೋಪಿನ ಬೊಕ್ಕ ಅವೇನು ಕುಸ್ಕುನ ಅವೇನು ತೂಪಿನ ಎಂಕುಲು ಅಂಚೆ ನಡೆದವರ ಈತಿನೆಟ್ಟ ಹಾಕಿದ ಮುಡಿಟ್ಟು ಮಕ್ಕಳು ಅತ್ಯಂತ ಅದ್ಭುತವಾದ ಅಂಚಿದ ಮುಡಿನ ಹಾಕಿದ್ದೀರಿ ಬೊಕ್ಕ ಆ ಧರಣಿ ಮಂಡಲಡು ದೆಕ್ಕರೊಲೆ 101 ಪೋಪಿ ನಡೆದ ಪಿಲಿಕುಲು ಮಲ್ಲ ಪಿಲಿಯೋಲುಂಡು ನೀರಿನ ಆ ದೆಕ್ಕರೊಲೆ ಪಿಲಿಕಿಲೆ 101 ಪೋಪಿನ ಅವು ಬಾರಿ ಪುರ್ಲಾತನೆ ಒಟ್ಟು ಇಡೀ ಈ ಕೂಟ ನಿಖಲು 10 ಅಟ್ಟೆ ಮಿದಾನಿ ಸುರುತ ಮರ್ಯಾದಿದೊಂದು 40 ವರ್ಷ ಪುನೇನಕ್ಕೆ ಸಾರ್ಥಕ ಅಂದು ಬಂತಾರೆ
ಸೊಲ್ಮೇಲ್ ಮಾತಾಡಿಲ್ಲ ಸೊಲ್ಮೇಲ್ ಬಾರಿ ಖುಷಿ ಅಂಡ್ ಕುಡೊಂಜಿ ವಿಚಾರ ಏನ್ ಪನೋಡೆ ನಿಂಕ್ಲೆಗ್ ಕೆಲವೊಂಜಿ ವಿಚಾರಲು ಗೊತ್ತಿಜ್ಜನ ವಿಚಾರನು ಆರು ಬಾರಿ ಪೊರ್ಲುಡು ನಮಗೆ ಎಕ್ಸ್ಪ್ಲೇನ್ ಮನ್ಪರು ಅವೊಂಜಿ ಬಾರಿ ಒಂಜಿ ಖುಷಿತ ವಿಚಾರ ನಮ್ಮ ತೀರ್ಪುಗಾರರ ತಂಡ ಅಂದ್ Yes, ಪಂಡ ಖಂಡಿತ. ಬಾರಿ ಒಂಜಿ ಪೊರ್ಲುದ ತಂಡ ಒರ ಮಾತೆಲ್ಲ ನಮ್ಮ ತೀರ್ಪುಗಾರರಿಗೆ ಜೋರಾಯಿನ ಚಪ್ಪಾಳೆ ಕೊರಡು ಖಂಡಿತವಾದ್ಲ ನಮ್ಮ ಟಿವಿಡು ತುಂಡಲ ನಮ್ಮ ಕಾತು ಕ್ಲಿಯರ್ ಅದು ಗೊತ್ತಾ ಒಂದು ಆತ್ ಎಲ್ಲೆಲ್ಲ ವಿಷಯ ಮಸ್ತ್ ಅಬ್ಸರ್ವ್ ಮಾಡ್ತದ್ದು ಐಕೆ ಬಂದ್ಪುನತ ಪರ್ಫೆಕ್ಟ್ ಜಡ್ಜಸ್ ಬಂದ್ ಎಸ್ ಖಂಡಿತವಾದ್ಲ ಯಾ ಅಂಚನೆ ನಮ್ಮ ಪಿಲಿ ಪರ್ಬದ ರೂವಾರಿ ಆಯ್ನಂಚಿನ ಶ್ರೀಯುತ ಶಾಸಕರಾಯ್ನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಇತ್ತ ಈ ಒಂಜಿ ವೇದಿಕೆಡ್ ನಮ್ಮ ಪಿಲಿಕುಲಿಗ ಗೌರವನು ಕೊರಿಯರ ಏರ್ ಮಾತ ಬರ್ಪೆರೆಂದು ಪನೋಡೊಂದಕ್ಕೆ ಏನೊಂದುಲ್ಲೆ ಜಯಂತಣ್ಣನ ನಂದಿಗುಡ್ಡದ ಪಿಲ್ಲದ ವಿಶೇಷ ಬಾರಿ ಒಂಜಿ ಎಡ್ಡೆ ಪ್ರದರ್ಶನ ಆತಂಡು ಅಕ್ಲೆಗ್ ಗೌರವ ಶಾಲು ಪಾಡ್ದಕ್ಲೆಗ್ ಸ್ಮರಣಿಕೆನ ಕೊರ್ದು ಗೌರವ ಮಲ್ಪರೆ ಅನಿಲ್ ಕುಮಾರ್ ಕಿರಣ್ ಮರೋಳಿ ರಘುವೀರ್ ಬಾಬುಗುಡ್ಡ ಪ್ರಜ್ವಲ್ ಸಂದೀಪ್ ಸಚಿನ್ ರೈ ಸುಶಾಂತ್ ಜೀತೇಶ್ ಅಮಿತ್ ರಾಜ್ ಪೂರ್ಣಿಮಾ ರಾವ್ ಹರಿಣಿ ಗೌತಮ್ ವರುಣ್ ಅಂಬಟ್ ಚರಿತ್ ಪೂಜಾರಿ ಈತ ಜನಕ್ಕೂ ಬರ್ತದೆ ಅಕ್ಲೆಗೆ ಪೂರ ಶಾಲು ಪಾಡ್ದು ಅಕ್ಲೆಗೆ ಮೊಮೆಂಟ್ ಕೊರಡು ಅತ್ತ ಸ್ಮರಣಿಕೆಯನ್ನು ಕೊರಡೊಂದು ಯಾನ್ ನಿಕ್ಲೆಡ ಕೇಳೊಂದುಲ್ಲ ಅಲ್ಪ ಶಾಲು ಬಕ್ಕ ಮೊಮೆಂಟ್ ಕೊರ್ದು ಅಕ್ಲೆಗೆ ಗೌರವ ಸನ್ಮಾನ ಮಲ್ಪಡು ಅಂಚನೆ ನಲ್ಪ ವರ್ಷದ ದುಂಬು ಈ ಒಂಜಿ ತಂಡನ್ನು ಶುರು ಮಲ್ತಿನಂಚಿನ ಜಯಂತಣ್ಣೆ ಮೂಲು ಉಲ್ಲೇರ್ ಹೊರ ಜೋರಾಯಿನ ಚಪ್ಪಾಳೆ ನರೇಕೊರಡು ಇರಗೆ ಎಂಚ ಆ ಒಂದುಂಡು ನಲ್ಪ ವರ್ಷದ ದುಂಬುದ ಆ ಒಂಜಿ ಟೀಮ್ ಏತ ನಲ್ಪ ವರ್ಷದ ಬೊಕ್ಕ ಇಂಚಿನ ಒಂಜಿ ಅದ್ಭುತ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಿನಂಚಿನ ಟೀಮ್ ಪಂಡ ಎಲ್ಲೇ ದುಂಬು ಪಲಾಯನಕುಲು ಪಾಡೋದು ನಿಂತೇರು ಮಲ್ಲ ಪಲಾಯನಕುಲು ಆಕಲು ಇಂಚನೆ ಲಟ್ಟೆಡು ಪೂರ ಪೋಂತೇರು 5 ಬಕ್ಕ ಕೂಡ ಒಂಜಿ ಪಲಾಯ ಪಾಡಿ ಕಮಲ ಸಾಯಿ ಪಂಡೇರು ಗಾಡಿ ಇಡ್ಬೋದು ನೇತ ಅವೇ ಗಾಡಿ ಇಡು ಪೋಂದಿತ್ತ 5 ಬಕ್ಕ ಯಾನ್ ಪಾಡ್ಪಾಯ 40 ವರ್ಷ ಯಾನ್ ಪಾಡ್ಪಾಯ ಟ್ರಕ್ ಮಂತಂಗ್ಲು ಪ್ರಭಾವಲಿ ಪೂರ ಮಂತದು ಅವಕ್ಕ ಜನಕ್ಕುಲ ಪೂರ ಸಹಕಾರ ಪೂರ ಇತ್ತಂಡು ಅಂಚ ಎಂಕ್ಲ ಏರಿಯಾದಕ್ಕಲು ಫಸ್ಟ್ ಇಂಚ ಎಂಕ್ಲೆಗ್ ಕೈ ಬಿಡ್ತಿಜೇರು ಅಂಚದಿ ಅಕ್ಲನ ಅಂದೇಟು ಎಂಕ್ಲು ಈತು ಲಕ್ಕಾರ ಕಾರಣ ಬಕ್ಕ ಎಂಚಿನ ಮಂಡ ಪ್ರತಿ ಒರಿ ಎಂಕ್ಲೆಗ್ ಸಹಾಯ ಮನ್ಪೇರು ನಿಖಲ ಸಪೋರ್ಟ್ ನೆಂಕುಲ್ ತೂವಲಿ ನಿಖಲ ಮಾತಾ ಊರ್ದಕ್ಕುಲ ನಿಕ್ಲೆಗ್ ಸಪೋರ್ಟ್ ಇಲ್ಲರು ಅವತ್ತಂದೆ 40 ವರ್ಷದ ಒಂಜಿ ಆ ಜರ್ನಿ ಅರ್ನ ಜೀವನದ ಒಂಜಿ ಜರ್ನಿ ಬಾರಿ ಒಂಜಿ ಪುರ್ಲಾದು ಪುದಾಪಣ ವರ್ಷಗೂ ವರ್ಷ ಪೋನಾಗ ಬಾರಿ ಒಂಜಿ ಬದಲಾವಣೆಲು ಬರ್ಪುಣ ಅತೆ ಒರ ಜೋರಾಯಿನ ಚಪ್ಪಾಳೆ ಈ ಒಂಜಿ ತಂಡಗೂ ಅಂಚನೆ ತಂಡದ ಮುತಾಲಿಕೆ ನಕ್ಲೆಗ್ ಈ ಕಾರ್ಯಕ್ರಮ ನಂಗೆ ಸಹಕಾರ ಕೊಡ್ತೀನಂಚಿನ ಹೋಟೆಲ್ ಮಾಲಕ ಬಕ್ಕ ಐದ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ಗಣೇಶ್ ಶೆಟ್ರು ಅರೆಗ ಬಕ್ಕ ಅವತ್ತಂದೆ KT ಸುವರ್ಣರು ಅಪ್ಪಾಜಿಯರು ಓಂ ಪ್ರಸಾದ್ ನಾಗೇಶ್ ಮೇರೆಗೆ ಸ್ಮರಣಿಕೆ ಕೊಡ್ದು ಗೌರವವನ್ನು ಸಮರ್ಪಣೆ ಮಲ್ಪಡೊಂದು ಈ ಸಂದರ್ಭ ಯಾನ ಕೇಳೊಂದುಲ್ಲ ಗಣೇಶ್ ಶೆಟ್ರು ಬಕ್ಕ ಅವ್ರನ್ನ ಇಡೀ ಪದಾಧಿಕಾರಿಗಳಿಗೆ ಪೂರೈರಲ್ಲ ಶಾಲು ಪಾಡ್ದು ಅವರಿಗೆ ಸ್ಮರಣಿಕೆ ಕೊರಡು ಅವತ್ತಂದೆ ವೇದಿಕೆಡೆ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಮೀನುಗಾರಿಕೆ ನಿಗಮದ ಮಾಜಿ ಅಧ್ಯಕ್ಷರು ನಿತಿನ್ ಕುಮಾರ್ ಪ್ರಮುಖರೇನಂಚಿನ ಜಗದೀಶ್ ಶೆಣವ ಗೌರವಾನ್ವಿತ ಮಿತ್ರರೇನಂಚಿನ ಉದಯ್ ಶೆಟ್ರು ಮುಲ್ಕಿ ಸುಂದರರಾಮ್ ಶೆಟ್ಟಿ ರಸ್ತೆಯ ಕಾರಣಕರ್ತರೇನಂಚಿನ ಕರುಣಾಕರ್ ಶೆಟ್ರು ಕಬಡ್ಡಿ ಅಸೋಸಿಯೇಷನ್ ಪ್ರಮುಖರೇನಂಚಿನ ಪುರುಷೋತ್ತಮ್ ಪೂಜಾರಿ ಪ್ರಮುಖರೇನಂಚಿನ ಸಂತೋಷ್ ಶೆಟ್ಟಿ ಬೋಳಿಯಾರ್ ಅವತ್ತಂದೆ ರೆಡ್ ಕ್ರಾಸ್ ದ ಅಧ್ಯಕ್ಷರೇನಂಚಿನ CA ಶಾಂತರಾಮ್ ಶೆಟ್ಟಿ ಜಗದೀಶ್ ಅಧಿಕಾರಿ ಮುಕುಲ್ ಪೂರ ಈ ಸಂದರ್ಭ ಪತ್ರಕರ್ತರೇನಂಚಿನ ಹರೀಶ್ ರೈಕುಲು ಪೂರ ವೇದಿಕೆಡುಲ್ಲರು ಅಕ್ಲೆಗೆ ಪೂರ ನಮ್ಮ ಪ್ರಮುಖರು ಸ್ಮರಣಿಕೆ ಕೊಡ್ದು ಅಕ್ಲೆಗೆ ಸನ್ಮಾನ ಮಲ್ಪಡೊಂದು ಈ ಸಂದರ್ಭ ಕೇನೊಂದು ಲಾಸ್ಟ್ ಕಾದು ಒಂಜಿ ನಮ್ಮ ಗೌರವಾನ್ವಿತ ನೆಚ್ಚಿನ ಸಂಸದರು ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಬಕ್ಕ ಅರ್ಜುನ್ ಕಾಪಿ ಕಾರ್ಡ್ ಮುಕುಲ್ 2 ಜನ ವೇದಿಕೆ ನೆಟ್ಟ ಬರಡು 1 ಮಿನಿಟ್ ನಿಕುಲ್ ಬತ್ತದ ಎಸ್ ಇತ್ತಾತೆ ಯಾನ್ ಪಂಡಿನಿ ಅರ್ಜುನ್ ಕಾಪಿ ಕಾರ್ಡ್ ಬೊಕ ಕಿಶೋರ್ ಬೊಕ ಅನೂಪ್ ಸಾಗರ್ ದಯಮಲ್ತದ ವೇದಿಕೆ ಬರಡು ನಮ್ಮ ಒಂಜಿ ಕುಡ್ಲದ ಪೆರ್ಮೆದ ನಟೇರು ಅರ್ಜುನ್ ಕಾಪಿ ಕಾರ್ಡ್ ಅಂಚನೆ ಅನೂಪ್ ಸಾಗರ್ ಅಂಚನೆ ಪಿಲಿಂತ ವೇಷ ಅಂದು ಬಂದಾಗ ಅಥವಾ ಪಿಲಿತ ಪರ್ಫಾರ್ಮೆನ್ಸ್ ಬಂದಾಗ ಚಂದ್ರ ಸಡ್ಯಂತ ಇರಲ ವೇದಿಕೆ ಇರುಲ್ಲರು ಅರೆಗಲ ಸ್ಮರಣಿಕೆ ಕೊರಡು ಅರ್ಜುನ್ ಕಾಪಿ ಕಾರ್ಡ್ ಬಕ್ಕ ಅನೂಪ್ ಸಾಗರ್ ವೇದಿಕೆ ಬರಡು ಗೌರವಾನ್ವಿತ ಸಂಸದರೇನಂಚಿನ ನಳಿನ್ ಕುಮಾರ್ ಕಟೀಲರು
ಆರು ಅಲ್ಪನೆ ಕುಲ್ದು ನಂಗೆ ಲಾಸ್ಟ್ ಆದ ಶುಭಾಶಯನ ಕೊರ್ರೆ ಉಳ್ಳೇರು ಅಂಚಾದ ಆರು ಬಕ್ಕ ವೇದಿಕೆ ಬರ್ಪೆ ಅಂತ ಬಂಡೇರು ಅರ್ಜುನ್ ಕಾಬಿಕಡ್ ಬಕ್ಕ ಅನೂಪ್ ಸಾಗರ್ ವೇದಿಕೆ ಬರೋಡು ಬಕ್ಕ ನಿಖಲ್ನ ಕಾರ್ಯಕ್ರಮ ತುಂಬರ್ಸು ಎಸ್ ಅಂಚನೆ ಅರ್ಜುನ್ ಕಾಪಿಕಾಡ್ ಬೊಕ್ಕ ಅನೂಪ್ ಸಾಗರ್ ಅಂಚನೆ ಕಿಶೋರ್ ವೇದಿಕೆ ಮಿತ್ತು ಬರೊಂದುಲ್ಲೇರು ಅಂಚನೆ ನಮ್ಮ ಈ ಟೀಮು ದಕಲು ನಿಖಲ್ನ ತೀರ್ಪುಗಾರರನ್ನ ಅನೋವಿತ್ತಂಡ ಪೋಲಿಯತೆ ಖುಷಿಟ್ಟು ಬೈದರು ನಲ್ತೊಂದು ಬೈದರು ಅಂಚನೆ ಶರ್ಮಿಳಾ ಆಕಲ್ನ ಫೋಟೋ ತೆಪ್ಪುನಾಗ ಆ ಗೆಸ್ಟ್ ನಕಲ್ ಎದುರು ಯಾಪಲ ಪಿಲಿ ಕುಲ್ಲಾಡ ನಕಲೆ ಒಂಜಿ ದಾಖಲೆ ಆಪುಂಡು ಐ ಥಿಂಕ್ ನಮ್ಮ ಜೀವನದ ಪುರ್ಲಕ್ಷಣ ನೇಪಲ ಕ್ಯಾಮರಾ ಕಣ್ಣುಡು ಕ್ಯಾಪ್ಚರ್ ಮಲ್ಪೊಡಿಗೆ ಇತ್ತ ಒಂಜಿ ರಪಕ ಉಂತಾದ ಒಂಜಿ ಚೂರು ಮಾತಲ್ಲ ಪಿಲಿಕುಲಿ ಎದುರು ಬೆಲೆ ಪಿಲಿಕುಲಿ ಎದುರು ಬೆಲೆ ಈ ಒಂಜಿ ಮೈಕದ ಬರಬಲ್ಲೆ ಅಂಡ್ ಒಂಜಿ ಎಲ್ಯ ರಿಕ್ವೆಸ್ಟ್ ಈ ಒಂಜಿ ಕೂಟದ ಸಪೋರ್ಟ್ ಗೂ ಬೈದು ನಂಚಿನ ಮಾತಾಡಲ ಒಂಜಿ ರಿಕ್ವೆಸ್ಟ್ ಟೀಮ್ ದಕ್ಲು ಬರ್ರೆ ಉಲ್ಲೇರು ಅಂಚ ದಿಪ್ಪನಗ ನಿಕಲ್ ಮುಲ್ಪರ್ದ ಅಕ್ಲೊಟ್ಟಿಗೆ ಪೋದು ಸಹಕಾರ ಮಲ್ತಾರಂಡ ಬಾರಿ ಖುಷಿ ಎಂಕ್ಲೇಗ ಎಸ್ ಎಸ್ ಐದೊಟ್ಟಿಗೂ ನಮ್ಮ ವೇದಿಕೆಗ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಅಂಚೆನೆ ಕಿಶೋರ್ ಮೇರ್ ಬರೊಂದುಲ್ಲೇರು ನಿಖಲ ಜೋರೈನ ಅಂಚಿನ ಕೈತಾಟಿ ಬರಡ ನಮ್ಮನ ತುಳುನಾಡದ ಮೂಚಿ ಪ್ರತಿಭೆಲು ಬರೊಂದುಲ್ಲೇರು ಜೋರೈನ ಎಸ್ ಐ ಥಿಂಕ್ ಫೋಟೋ ಕ್ಯಾಪ್ಚರ್ ಮಲ್ತ ಆಂಡ್ ಅಂಚನೆ ಈ ಒಂಜಿ ಸಂದರ್ಭಡು ನಮ್ಮ ಯಾನ್ ಇತ್ತ ಪಂಡೆ ನಮ್ಮ ಜೀವನದ ಪೊರ್ಲಕ್ಷಣ ಏಪಲ ನಮ್ಮ ಕ್ಯಾಮರಾ ಕಣ್ಣಿಡು ಕ್ಯಾಪ್ಚರ್ ಮಲ್ಪೋಡ್ಗೆ ಅಂದು ಮಸ್ತ್ ಜನ ಟ್ಯಾಲೆಂಟೆಡ್ ಫೋಟೋಗ್ರಾಫರ್ಸ್ ಉಲ್ಲೇರು ಸೇರ್ದಿನ ಮಾತ ಬೆನ್ನಿರ್ಲ ಒರ ನಮ್ಮ ಮಾತ ಫೋಟೋಗ್ರಾಫರ್ಸ್ ದಕ್ಲಿಗೆ ಜೋರಾಯನ ಚಪ್ಪಾಳನ್ನು ಕೊಡು ದಯಪಂಡ ಮುಲ್ತ ಪೊರ್ಲುದ ಕ್ಷಣ ನಕುಲು ಕ್ಯಾಪ್ಚರ್ ಮಲ್ತೊಂದುಲ್ಲೇರು ಧನ್ಯವಾದಲು ಎಂಚ ನಲ್ತೊಂದು ಖುಷಿಟ್ಟು ಬತ್ತರು ಅಂಚನೆ ನಲ್ತೊಂದು ಖುಷಿಟ್ಟು ಪೋಡು ಪಂದಕ್ಕೆ ಅಂಚಿನ ಕೈತಾಟಿ ಬರಡೆ ಈ ಒಂಚಿ ಕೂಟದ ಮಾತ ಸದಸ್ಯರೇಗ್ಲ ಎಸ್ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಬಾರಿ ಒಂಜಿ ಎಡ್ಡಪ್ ನಂದಿಗುಡ್ಡ ಫ್ರೆಂಡ್ಸ್ ದಕಲು ಬಾರಿ ಒಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಕೊರ್ದು ತೆರ್ತು ಪೋಂದುಲ್ಲೇರು ಸೊ ಅಂಚನೆ ಅಂಚನೆ ನಮ್ಮೊಟ್ಟಿಗೆ ಅರ್ಜುನ್ ಕಾಪಿಗಾಡ್ ಉಲ್ಲೇರು ಅನೂಪ್ ಸಾಗರ್ ಉಲ್ಲೇರು ಕಿಶೋರ್ ಉಲ್ಲೇರು ನಿಕುಲ್ ಮಾತಿರ್ಲ ಸೆಂಟರ್ ಸ್ಟೇಜ್ಗೆ ಬಲ್ಲೆ ತುಕ ಸರ್ ಎಕ್ಕಡಿ ಕೊಂಚ ಎಲ್ಲ ಪ್ರಾಮಿಸ್ ಮಂದರು ಒಂಜಿ ರಡ್ಡು ಸ್ಟೆಪ್ ಯಾನ್ಲ ಪಾಡ ಕರೆಕ್ಟ್ ಏ ನೆಕ್ಕೆ ತೊಂಜಿ ನದೇ ಗೊತ್ತುಂಡೆ ಇತ್ತೆ ಇರು ಮಲ್ಪುಜಿ ಪಂಡ ಹಿಡಿದು ಜೋರು ಬೊಬ್ಬೆ ಬುರುಂಡ ಈಗ ರಡ್ಡು ಸ್ಟೆಪ್ ಮಲ್ತಾರೆ ಎಸ್ ಅಂಚನೆ ಇತ್ತ ಮಾತೆರ್ಲ ನಿಕಲು ತೂದು ಆದುಪ್ಪು ಅಬ್ಬತರ ಪಿಕ್ಚರ್ಡು ಬಾರಿ ಒಂಜಿ ಎಡ್ಡ ಪ್ರದರ್ಶನ ಕೊಡ್ತಾರು ಅಂಚೆನೆ ನಮನ ಇನಿತೈ ಒಂಜಿ ಅಂಚೆ ಲೇಸದ ಪರ್ಪದ ಪಿಲಿ ಪರ್ಪದ ಒಂಜಿ ಟೀಮ್ ಸಾಂಗಲ್ನ ಪಂತೇರ್ ನಮನ ಅರ್ಜುನ್ ಕಾಪಿಕಾಡ್ ಐಕೋಸ್ಕರ ಅವರ ಜೋರಾಯನ್ ಅಂಚಿನ ಕೈತಾಟಿ ಬರ್ಡ ಒಂಜಿ ಸಾಂಗ್ ಮಾತೆರ್ಲ ಅವರ ಡ್ಯಾನ್ಸ್ ಮಲ್ತದ ಆತಂಡ ನಿಕ್ಲೆಗೋಸ್ಕರ ತಾಸೇನೆ ಉಂಟದ ನಮ್ಮ ಎಸ್ ಅಂಚನೆ ಅರ್ಜುನ್ ಈ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನಾಗ ಫಸ್ಟ್ ಪ್ಲೇ ಮಂದಿನಿ ನಮ್ಮ ಅವು ಸಾಂಗ್ ಅಂಚನೆ ಜೋಕ್ಲೇನ್ ಮಾತೆರೆಲ್ಲ ನಮ್ಮ ಸ್ಟೇಜ್ಗೆ ಎತ್ತಿತ್ತ ಅಪ್ಪನಾಗ ಜೋಕ್ಲೇಗ್ ಡ್ಯಾನ್ಸ್ ಮಲ್ಪೆರ್ಲ ಪ್ಲೇ ಮಂದಿನಿ ಅವು ಸಾಂಗ್ ಬಾರಿ ಪೊರ್ಲದ ಸಾಂಗ್ ಒಂಜಿ ರಡ್ಡು ಮೂಜಿ ದಿನರ್ದುಂಚಿ ಒವೇ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ಆದುಪ್ಪು ಇನ್ಸ್ಟಾಗ್ರಾಮ್ ಆದುಪ್ಪು ವಾಟ್ಸಪ್ ಆದುಪ್ಪು ಮಾತೆತ್ತಲ ಪೋಸ್ಟ್ ಸ್ಟೋರಿ ಅವೇ ಸಾಂಗ್ ಬಾರಿ ಪೊರ್ಲುಡು ಪಂತರು ಬಾರಿ ಖುಷಿ ಆಂಡು ಸುರುಕಾದ ಕಂಗ್ರಾಚುಲೇಷನ್ಸ್ ಅಬ್ಬತ್ತರ ಮೂವಿ ಬಾರಿ ಒಂಜಿ ಪೊರ್ಲುಡು ಪ್ರದರ್ಶನ ಆತಡು ಸೊ ಇತ್ತ ವೇದಿಕೆದ ಮಿತ್ ಒಂಜಿ ರಡ್ಡು ಪಾತ್ರ ರಪಕ್ಕ ಪನೋಡು ಇರು ಆಕ್ಚುಲಿ ಪಾತೆರ್ನ ಹಿಡಿದು ನಮ್ಮ ನಲ್ತನ ಎಡ್ಡೆ ಸುರುಕಾದ ವೇದವ್ಯಾಸ್ ಕಾಮತ್ ಸರ್ ಅಂಚನೆ ನಳಿನ್ ಕುಮಾರ್ ಸರ್ಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋಡು ಇಂಚಿನ ಒಂದು ಆಪರ್ಚುನಿಟಿ ಕೊರ್ನೈಕ್ ಅಂಚನೆ ಪದ್ಯ ಬಂದ್ರೆ ಆಪರ್ಚುನಿಟಿ ಕೊರ್ನೈಕ್ ಯಾನ್ ಜಾಸ್ತಿ ಪಾತ್ರ ಬಿಲ್ಕುಲ್ ಪೋಪುಜಿ ಪಿಲಿಕುಲ್ ಪೂರ ರೆಡಿ ಇಲ್ಲ ಸೊ ಕಿಶೋರ್ ರೆಡ್ ಸ್ಟೆಪ್ ಬಾಡ್ದು ಬಿದ್ದಾಡ್ಗ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮಕ್ಕಳನ್ನ ಮೂಜು ಜನನ ಸ್ಟೇಜ್ ಗೆ ಲೈದಿನಿ ದಾ ಎಂದು ಪಂಡ ನಮ್ಮ ಕುರ್ದ್ಲದ ಪೆರ್ಮೆದ ಕಲಾವಿದರು ಅಂಡ್ ನಮ್ಮ ಮೂಜಿ ಜನನ್ಲ ಸ್ಟೇಜ್ ಸ್ಟೆಪ್ ಪಾಡನ ತೂತ ಎತಾವೆ ಮುಂಜಿ ಎನರ್ಜಿಡು ಪ್ರೆಸೆಂಟಿಂಗ್ ಅರ್ಜುನ್ ಕಾಪಿಗಾಡ್ ಕಿಶೋರ್ ಅಂಡ್ ಅನೂಪ್ ಸಾಗರ್ ವಿಡಿಯೋ ಬೊಕ್ಕ ದೆಪ್ಪಗ ಇವು ಜನ ಉಲ್ಲೇರಿ ಟೆನ್ಷನ್ ಮಲ್ಪೊಚ್ಚಿ
ಓಕೆ ಸೊ ಅನೂಪ್ ಸಾಗರ್ ವಿಡಿಯೋ ಮಾತಾ ಬೊಕ್ಕ ಈ ರಂಜು ರೆಡ್ ಸ್ಟೆಪ್ ಪಾಡ್ಲೆ ಸೊ ಆಡಿಯನ್ಸ್ ಜೋರಾಯಿನಂಚಿನ ಬೊಬ್ಬೆ ವಿಸಿಲ್ ಕ್ಲಾಪ್ಸ್ ಬರಣತ Yes, come on, give it up for Arjun Kamikar, Anup Sagar and Kishore. ಬಾರಿ ಒಂಜಿ ಪೊರ್ಲುಡು ಮೂಡಿ ಜನಲ ನಲ್ತೆರ ಥ್ಯಾಂಕ್ ಯು ಸೋ ಮಚ್ ಅರ್ಜುನ್ ಕಾಪಿಕಾಡ್ ಅನೂಪ್ ಸಾಗರ್ ಅಂಡ್ ಕಿಶೋರ್ ಅಂಚನೆ ಜೂಲಿಯಟ್ ಪನ್ಪುನ ಮೂವಿ ಒಂಜಿ ರಿಲೀಸ್ ಆಯ್ರಂಡು ಅನೂಪ್ ಸಾಗರ್ನ ಮೋಸ್ಟ್ಲಿ ಡಿಸೆಂಬರ್ ದಂಚೆ ಆದುಪ್ಪು ನಮ್ಮ ಕಲಾವಿದರಿಗೆ ಎಪ್ಪಲ ನಮ್ಮ ಒಂಜಿ ಬರಿ ಸಹಾಯ ಉಪ್ಪುಂಡೆ ಅತೆ ಓರ ಅಬತರ ಮೂವಿ ಮಾತ್ರ ತೂತರತೆ ಎಸ್ ಸೊ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ನನ್ನಲ್ಲಾಗ್ತ ಇರ್ನ ಎಡೆಡ್ಡೆ ಮೂವೀಸ್ ಬರಡು ಇರ್ನಲ್ಲ ಎಡೆಡ್ಡೆ ಮೂವೀಸ್ ಬರಡು ಇರ್ಲ ಹೊಸತ್ತೆ ಡಾನ್ಸ್ ಕ್ಲಾಸ್ ಓಪನ್ ಬಂದರೆ ಇರ್ನ ಡಾನ್ಸ್ ಜರ್ನಿ ಏಪಲ್ಲ ಪೊರ್ಲಾವಡೆಂದು ಪನ್ನೊಂದು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್ ಅಂಡ್ ಮೇಕಿಂಗ್ ದಿಸ್ ಮೂಮೆಂಟ್ ಸ್ಪೆಷಲ್ ಫಾರ್ ಆಲ್ ಆಫ್ us ಥ್ಯಾಂಕ್ ಯು ವೆರಿ ಮಚ್ ಶರ್ಮಿಳಕ್ಕ ನಮ್ಮ ಪಾತ್ರೊಂದು ಬೋಂಡ ಟೈಮ್ ಪೋಪಣ ಅಂದಲ್ಪ ಬನ್ನಾಗ ನೆಂಚರು ಪೋಡಿಗೆ ಶುರು ಆಡೆಂಕ ಅಂಚನೆ ಇತ್ತ ನಮ್ಮ ನೆಕ್ಸ್ಟ್ ದ ಟೀಮ್ ಅನ್ ಲೆಪ್ಪುನ ಅಂಚನ ಸಮಯ ಸೊ ಮಾತೆರ್ಲ ಕಾತರಡ್ ಕಾತೋಂದುಲ್ಲರ್ ಇತ್ತ ಕೆಲವೊಂಜಿ ಎಡೆಡ್ಡೆ ಟೀಮ್ಸ್ ದ ಪರ್ಫಾರ್ಮೆನ್ಸಸ್ ಆಯರ ಉಂಡು ಮುಳಿ ಹಿತ್ಲು ಫ್ರೆಂಚ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಎಮ್ಮೆಕೆರೆ ಫ್ರೆಂಚ್ ಬರ್ರೆ ಉಲ್ಲೇರು ಪುರಲ್ದ ಅಪ್ಪೆನ ಫ್ರೆಂಚ್ ಬರ್ರೆ ಉಲ್ಲೇರು ಪುರಲ್ದ ಅಪ್ಪೆ ಟೀಮ್ ಬರ್ರೆ ಉಂಡು ಅಂಚನೆ ಕಾಳಿ ಚರಣ್ ಫ್ರೆಂಚ್ ಬರ್ರೆ ಉಲ್ಲೇರು ಏತ ವೇದಿಕೆದ ಮಿತ್ತ ಬರ್ಪುನಂಚಿನ ತಂಡ ಕರೆನ 38 ವರ್ಷೋರ್ದಿಂಚಿ ಮಂಗಳಾದೇವಿ ಅಪ್ಪ ಅಂಚನೆ ಬೋಳಾರು ಮಾರಿಯಮ್ಮ ಅಪ್ಪನ ಒಂಜಿ ದೇವಸ್ಥಾನಡು ರಡ್ಡನೆ ಮರ್ಯಾದಿ ತಿಕ್ಕಿನಂಚಿನ ಒಂಜಿ ತಂಡ ಅಂದು ಅಪ್ಪ ಮಂಗಳಾದೇವಿ ಅಂಚನೆ ಮಾರಿಯಮ್ಮ ಅಪ್ಪನ ಒಂಜಿ ದೇವಸ್ಥಾನಡು ರಡ್ಡನೆ ಮರ್ಯಾದಿ ತಿಕ್ಕಿನಂಚಿನ ಒಂಜಿ ತಂಡ ಅಂದು ನಮ್ಮ ಈ ಕುಡ್ಲದ ಮಾಮಲ್ಲ ಪರ್ಬ ಅವೇ ಪಿಲಿ ಪರ್ಬ ರಡ್ಡೆ ಸಾರತ 22 ಇತ್ತ ಪರ್ಫಾರ್ಮೆನ್ಸ್ ಕೊರ್ರೆ ಉಲ್ಲೇರು ನಿಖಲ್ನ ಮಾತಿರ್ನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವದ ಒಟ್ಟಿಗೆ ವೇದಿಕೆಗೆ ಸ್ವಾಗತಿಸೊಂದುಲ್ಲ ಮುಳಿ ಹಿಟ್ಲು ಫ್ರೆಂಡ್ಸ್ ಜಗದಂಬ ಹುಲಿ ನಿಖಲನ ಎದುರು ಎಸ್ ತೂನಗನೆ ಗೊತ್ತಾಪುಣ ಒಂಚೂರು ಸೆಟಪ್ ಟೈಮ್ ತಾಗೊಂಡು ಅಂಚಾದಿ ಐಕೋಸ್ಕರ ನಿಖಿಲ್ ಒಂಚೂರು ಕಾತುಕೊಲ್ಲೋಡು ನಮ್ಮನ ಬದ್ದಿನಂಚಿನ ಬಿನ್ನೇರು ಮಾತಿರ್ಲದ ಪನಗೆ ಎಂಕಲ ಸ್ಟೇಜ್ ಮಿತ್ತು ಉಂತೆರೆ ಜಾಗ ಇಜ್ಜಿ ಐಕೋಸ್ಕರ ಎಸ್ ಅಂಚನೆ ನಮ್ಮ ಒಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಕಾಂಟೆಸ್ಟ್ ಮಲ್ತಿತ್ತ ಇಟ್ಟ ನಂಬರ್ ಎಲ್ಲ ಮೆನ್ಷನ್ ಮಲ್ತಿತ್ತ ಪಣ ನಂಬರ್ ಪನಗ ಏನಿತ್ತೆ ಈ ಒಂಜಿ ಲೇಸದ ಪೇಜ್ಗೆ ನಿಕಲ್ ಕೊಲಾಪ್ ಮಲ್ತದ ಲಾಸ್ಟ್ ಗೈಟ್ ಏರ್ನ ಬಾರಿ ಪೊರ್ಲುದ ರೀಲ್ಸ್ ಇಪ್ಪುಂಡು ಹಾಕ್ಲೆಗ್ ಒಂಚಿ ಇನಾಮುಲ ಉಂಡು ಐಕೋಸ್ಕರ ನನ್ನ ಏರು ಮಾತ ಕೊಡ್ತಿಜರ ಅಗಲ ರೀಲ್ಸ್ ಒಂಜಿ ಕಾಂಪಿಟೇಷನ್ ಇಡು ಪಾರ್ಟಿಸಿಪೇಟ್ ಮಲ್ಪುಲೆಂದು ಪನೊಂದು ನಾನು ಒಂತೆ ಪೊರ್ತುಡು ಈ ಒಂಚಿ ತಂಡ ಮತ್ತರ್ಮೆದ ಚಾವಡಿಡು ತನ ಪ್ರದರ್ಶನ ಕೊರ್ರೆ ಉಂಡು ಸೊ ನೆಕ್ಸ್ಟ್ ಬರ್ಪಿನಂಚಿನ ತಂಡ ಮುಳಿ ಹಿತ್ಲು ಫ್ರೆಂಡ್ಸ್ ಜಗದಂಬ ಹುಲಿ ನಿಖಲ ಎದುರು ಅಂಚನೆ ಒಂಜಿ ವಾಲೆಟ್ ದಕ್ಕದು ಪೋತು ಎರೆಗಾಂಡಲ ತಿಕ್ಕಣ ದಯಮಲ್ತದ ಸ್ಟೇಜ್ ದ ತಿರ್ತ ಎದುರುಡು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಕುಡ್ಲದ ಮಾಮಲ್ಲ ಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲ ಪಿಲಿ ಪರ್ಬ ರಡ್ಡೆ ಸಾರತ 22 ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನದು ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಒಂಜಿ ಮುತಾಲಿಕೆಡ್ ಈ ಒಂಜಿ ಪೊರ್ಲದ ಪರ್ಬ ಅವೇ ಪಿಲಿ ಪರ್ಬ ರಡ್ಡೆ ಸಾರತ 22 ಮಾತೆರ್ಲ ಬತ್ತದ ಸೇರ್ದರು ಬಾರಿ ಒಂಜಿ ಖುಷಿತ ವಿಚಾರ ದಾದ ಅಂದು ಪಂಡ ಫಸ್ಟ್ ಟೈಮ್ ಈ ಒಂಜಿ ಕಾರ್ಯಕ್ರಮ ಆ ಒಂದುಂಡು ಆಂಡ ಸಪೋರ್ಟ್ ತಿಕ್ಕುನ ತೂನಗ ಇಂಚಿನ ಒಂಜಿ ಕಾರ್ಯಕ್ರಮನು ಮಲ್ಪರೆ ಬಾರಿ ಒಂಜಿ ಹುಮ್ಮಸ್ಸು ತಿಕ್ಕೊಂಡು ಹೊರ ಸೇರ್ದಿನ ಮಾತ ಬೆನ್ನೆರೆ ನಕುಲ್ಲ ನಮ್ಮ ಈ ಆಯೋಜನೆ ಮಲ್ತಿನ ಒಂಜಿ ಟೀಮ್ಗು ಜೋರಾಯಿನ ಚಪ್ಪಾಳೆನು ಕೊರಡು ಪಂದಕ್ಕೆ ಏನೊಂದುಲ್ಲ ಎಸ್ ಖಂಡಿತವಾದ್ಲ ಈ ತೊಟ್ಟುಗು ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ವಾಲೆಟ್ ತಗದು ಪೋತುಡೊಂದು ಹೊರ ಅನೌನ್ಸ್ ಮಲ್ತೇರು ಯಾನ್ ಇಪ್ಪು ನಂಚಿನ ಜಾಗಡೆ ಆ ವಾಲೆಟ್ ಉಂಡು ಮುಲ್ಪ ಬತ್ತದು ಕೇಂದು ಕೊನೊಡೊಂದು ಪನೊಂದುಲ್ಲೆ ಅಂಚನೆ ಒಂಜಿ ಟೀಮ್ ದಕ್ಕಲು ರೆಡಿ ಆಂಡ ಪಲ್ಲೆ
ನಿಖಲ್ ರೆಡಿ ಇತ್ತರ್ಣ ನಮಕೊಂಚಿ ಪಲ್ಲೆ ಕಾರ್ಯಕ್ರಮ ಶುರು ಮಲ್ಪರೆ. ಎಸ್ ಈ ಸೈಡ್ ಕುಲ್ದಿನಾಕ್ಲೆಗ್ ತೋಜುಜಿದ ಪನ್ನಗ ಪ್ರಾಪ್ಸ್ ಉಂಡಾಕಲ್ನ ಪ್ರಾಪರ್ಟೀಸ್ ಐಕೋಸ್ಕರ ಮಾತಿರ್ಲ LED ಸ್ಕ್ರೀನ್ ದಂಚಿ ನಿಕಲ್ನ ಮೋನೆ ಪಾಡ್ದು ಅಂಚಿಡ್ದು ಆಕಲ್ನ ಪ್ರದರ್ಶನನ ತೋಡೊಂದು ಬಿನ್ನೈತೊಂದುಲ್ಲೆ ಅಂಚಿ ಸೈಡ್ ಬೊಕ ಇಂಚಿ ಸೈಡ್ ರೆಡ್ ಕೋಡಿಡ್ಲೆ LED ಸ್ಕ್ರೀನ್ ಉಂಡು ದಾಯಪನ್ನಗ ಪಿರಡ್ದು ಆಕಲ್ನ ಪ್ರಾಪರ್ಟೀಸ್ ಇಪ್ಪುನ ಕಾರಣದ ಹತ್ರ ಆಕಲ್ನ ನಲಿಕೆ ಈ ಒಂಜಿ ಸೈಡ್ ಇತ್ತಿನ ಆಕ್ಲೆಗ್ ತೋಜ್ಜಿ ಐಕೋಸ್ಕರ ನಿಕಲ್ ಮಾತಿರ್ಲ ಎದುರು ಇಪ್ಪು ನಂಚಿನ LED ಆಕಲ್ನ ಪ್ರದರ್ಶನನು ತೋಡೊಂದು ಬಿನ್ನೈತೊಂದುಲ್ಲ ದಯಮಲ್ತು LED ದ ಎದುರು ಒಂದು ದಿನಕಲ್ ಒಂಚೂರು ಅಲ್ಪಡ್ದ ಲಕ್ಕೋಡು ಪಂದಕ್ಕೆ ಏನೊಂದಿಲ್ಲ ದಯಪಂಡ ಸ್ಟೇಜ್ ದ ಪಿರಾವ್ ಉಪ್ಪು ನಕ್ಲೆಗೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ತೋಜಿ ಸೀದ ತೂಯರ ಐಕೋಸ್ಕರ ನಮ್ಮ ಸ್ಕ್ರೀನ್ ದ ಮಿತ್ತೆ ಈ ಒಂಜಿ ಪರ್ಫಾರ್ಮೆನ್ಸ್ ತೂವೋಡ ಆಪುಂಡು ಅಂಚನೆ ಇತ್ತ ವೇದ್ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಶ್ರೀಯುತ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನೋಡು ಅಂಚನೆ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ ಕಾಮತ್ ಮೆರ್ನ ಒಂಜಿ ಮುತಾಲಿಕೆಡ ನಡತೊಂದುಂಡು ಬಾರಿ ಒಂಜಿ ಖುಷಿತ ವಿಚಾರ ದಾದಾಂದು ಪಂಡ ನಮ್ಮ ಒಂಜಿ ಶಾಸಕರು ಒಂಜಿ ಯೂತ್ ಲೀಡರ್ ಎಂದ್ರೆ ಈ ಒಂಜಿ ಕಾರ್ಯಕ್ರಮ ಡೆಫಿನೆಟ್ ಅದು ಪ್ರೂವ್ ಮಾಡ್ತಾರೆ ಆಮೇಟ್ ಈ ಮೇಟ್ ಕಾಂಡೆ ಒಂಜಿ 10 ಗಂಟೆ ಇರ್ದು ಐತ ದುಂಬುದ ಬೇತ ವಿಷಯ ಇದೆತ್ತ ಒಂಜಿ ಅಂಚನೆ ಜಿಲ್ಲಾ ಉಸ್ತುವಾರಿ ಸಚಿವರಾಯನಂಚಿನ ಶ್ರೀಯುತ ಸುನಿಲ್ ಕುಮಾರ್ ಮೇರ್ ಬೈದರು ಮೇರೆಗೂ ಒಂಜಿ ಪ್ರೀತಿದ ಸ್ವಾಗತ ನೆಂಕಲು ಬೈಕೊಂದುಲ್ಲ ಅಂಚನೆ ಹ್ಯಾಂಗ್ಯೋ ಐಸ್ ಕ್ರೀಮ್ ದ ಪ್ರೊಪ್ರೈಟರ್ ಆಯ್ನಂಚಿನ ಶ್ರೀಯುತ ಪ್ರದೀಪ್ ಪೈ ಬೈದರು ಅರೆಗ್ಲ ಒಂಜಿ ಪ್ರೀತಿಡೆಂಕಲು ಸ್ವಾಗತನು ಪನೊಂದುಲ್ಲ ಅಂಚನೆ ವೇದಿಕೆಡು ಮಿತ್ತಿಪ್ಪು ನಂಚಿನ ಒಂಜಿ ವ್ಯವಸ್ಥೆ ಕುಲ್ಲುನ ವ್ಯವಸ್ಥೆ ಅವು ನಮ್ಮನ ಅತಿಥಿಲು ಅಂಚನೆ ಪ್ರಾಯೋಜಕರಿಗೋಸ್ಕರ ಉಂಡು ಏರಂಡಲ ಕಾರ್ಯಕರ್ತರು ಅಲ್ಪ ಇತ್ತುಂಡ ದಯದೀದು ತಿರ್ತು ಬಾತದ ನಮ್ಮನ ಅತಿಥಿ ಬೊಕ ಪ್ರಾಯೋಜಕರಿಗೆ ಆ ಒಂಜಿ ಸೀಟದ ವ್ಯವಸ್ಥೆನ ಬುಡ್ದು ಕೊರಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ ದಯದೀದ್ ನಿಕಲ ಈ ಲೇಸನ್ ಮಲ್ಪಾವ್ ನಕಲು ಅಂಚಾದಿಪ್ಪುನಗೆ ಈ ಒಂಜಿ ಲೇಸ್ಗ್ ಬಿನ್ನೆರಾಯ್ದು ಬೈದಿನಕ್ಲೆಗು ಕುಲ್ಲಾವು ನಾವು ಜವಾಬ್ದಾರಿಲ್ಲ ನಮ್ಮ ಜವಾಬ್ದಾರಿ ಅಂಚನೆ ಕುಡೊಂಜು ವಿಚಾರ ಅನ್ಪನೋಡೆ ಕಾರ್ಯಕ್ರಮದ ಇನಾಗ್ರೇಷನ್ ಆನಗ ಶ್ರೀಯುತ ವಿ ಸುನಿಲ್ ಕುಮಾರ್ ಸರ್ ಅಂಚನೆ ನಳಿನ್ ಕುಮಾರ್ ಸರ್ ಬತ್ತಿತ್ತರು ಆಂಡ ಕೆಲವರದಾದ ಅಪ್ಪುಣಿ ಇನಾಗ್ರೇಷನ್ ಮಲ್ತ ಬೊಕ ಪೋಪೆರ್ ಬರ್ಪುಜಿ ಆಂಡ ಅಕಲ ಒಂಜಿ ಸಪೋರ್ಟ್ ತೂಲೆ ಇತ್ತೆಲ ಒಂಜಿ ಕಂಟಿನ್ಯೂ ಆದ ಸಪೋರ್ಟನ್ನು ಕೊರೊಂದು ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತರೆಗ್ಲ ಬರಿಸಾಯನ ಕೊರೊಂದುಲ್ಲೇರು ಎಸ್ ಈತು ಪೊರ್ತಾಂಡಲ ನಮ್ಮ ಆಡಿಯನ್ಸ್ ಬಾರಿ ಒಂಜಿ ಜೋಶುಡಿ ಒಂಜಿ ಲೇಸನ್ ಎಂಜಾಯ್ ಮಲ್ತೊಂದುಲ್ಲೆರು ಅಂಚಾದಿಪ್ಪುನವ ನಮಕ್ ಗೊತ್ತಾಪುಂಡು ಪ್ರಥಮ ವರ್ಷದ ಕುಡ್ಲದ ಪಿಲಿ ಪರ್ಬ ಏತೊಂಜಿ ಎಡ್ಡೆ ಮಟ್ಟಡು ಪುಗರ್ತೆನು ಪಡೆಯೊಂದುಂಡು ಪಂಡದು ಐಕೋಸ್ಕರ ಕುಡೋರ ನಿಕ್ಲೆಗೋಸ್ಕರ ನಿಕ್ಲೆ ಜೋರಾಯನಂಚಿನ ಕೈತಾಟಿ ಕೊರ್ಲೆ ನಿಕ್ಲೇಡ್ದೆ ಏನಿತ ಈವೆಂಟ್ ಈತೊಂಜಿ ಮಲ್ಲ ಮಟ್ಟಡು ಸಕ್ಸಸ್ ಆಯರೆ ಕಾರಣ ಅಂಚನೆ ಕಾರ್ಯಕ್ರಮಕ್ಕೂ ಈ ಒಂಜಿ ಟೂರಿಸಂ ನ್ಯಾಷನಲ್ ಲೆವೆಲ್ ಒಂಜಿ ಅವಾರ್ಡ್ ವಿನ್ ಆಯ್ನಂಚಿನ ವತಿಕಾ ಕಾಮತ್ಲ ಬೈದರು ಮೆರೆಗ್ಲ ಮೋಕೆಡ್ ಕಾರ್ಯಕ್ರಮಕ್ಕೂ ನಮ್ಮ ಎದುಕೊನೊಂದಿಲ್ಲ ಎಸ್ ನಾನ ಒಂತೆ ಪೊಡ್ತುಡು ಈ ಒಂಜಿ ಇತ್ತ ಕೆಲವೇ ಕ್ಷಣಟ್ ನಿಖಲ ಎದುರು ತಂಡದ ಪರ್ಫಾರ್ಮೆನ್ಸ್ ಶುರು ಆಯರುಂಡು ಈ ತಂಡದ ಬಗ್ಗೆ ಪನ್ಪುನಂಡ ನಮ್ಮ ಪೆರ್ಮೆದ ಕಲೆಯಾಯ್ನಂಚಿನ ಪಿಲಿವೇಶನ್ ಕರೆನ ಸುಮಾರು 38 ವರ್ಷೋರ್ದು ಸುಮಾರು 38 ವರ್ಷೋರ್ದು ಅಪ್ಪೆ ಮಂಗಳಾದೇವಿ ಅಂಚನೆ ಅಪ್ಪೆ ಬೋಳಾರ ಮಾರಿಯಮ್ಮ ಅಪ್ಪೆನ ಒಂಜಿ ಜಾಗಡು ಮೊಕಲು ಪರ್ಫಾರ್ಮೆನ್ಸ್ ಕೊರ್ದು ಮೊಕ್ಲಿಗೆ ಆ ಸನ್ನಿಧಾನದ ರಡ್ಡನೆ ಮರ್ಯಾದೆ ಉಂಡು ಅಂಚಿನ ಒಂಜಿ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ನಿಕ್ಲೆನ ಎದುರು ಪರ್ಫಾರ್ಮೆನ್ಸ್ ಕೊರ್ರೆ ಉಲ್ಲೇರು ಎಸ್ ಆಯ್ತೊಟ್ಟಿಗೆ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಒಂಜಿ ಕೀ ತಿಕ್ಕದಂಡ ಏರ್ನ ಬಂದು ಗೊತ್ತಿಚ್ಚಿ ದಯದೀದು ಒಂದು ಏರ್ನಲ ಕೀ ಆದಿತ್ತಂದ ದಯದೀದು ನಮನ ಪಿರಾರ್ದಿಪ್ಪು ನಂಚಿನ ಕಾರ್ಯಕರ್ತರ ಒಂದೇನು ಈ ಒಂಜಿ ಕೀನ ದೆತಂಪೋಡು ಏರ್ನ ಪಂದ್ ನಿಕ್ಕಲೊಂಜಿ ಚೆಕ್ ಮಾಲ್ತದ ಆಯ್ತಾ ಪ್ರೂಫ್ನು ಪಂದ್ ಒಂಜಿ ಕೀನು ಪತಂಪೋಲೆ ಬಂದಕ್ಕೇನೊಂದುಲ್ಲ
ರೆಡಿ ಸೊ ತಂಡದಕಲು ರೆಡಿ ಆ ಒಂದು ಆತೇರು ಸೊ ನಿಖಲ್ನ ಎದುರು ಪರ್ಫಾರ್ಮೆನ್ಸ್ ಬರ್ಪಿನಂಚಿನ ತಂಡ ಕುಡೋರ ಯಾನ್ ಪನ್ಪೆ ಮಂಗಳಾದೇವಿ ಅಪ್ಪನ ಒಂಜಿ ಸನ್ನಿಧಾನಡು ಅಂಚನೆ ಬೋಳಾರ್ದ ಮಾರಿಯಮ್ಮನ ಸನ್ನಿಧಾನಡು ಕರೆನ 38 ವರ್ಷದಿಂಚಿ ಪರ್ಫಾರ್ಮೆನ್ಸ್ ಕೊರ್ದು ಎರಡನೇ ಮರ್ಯಾದೆ ಉಪ್ಪುನಂಚಿನ ಒಂಜಿ ತಂಡ ಮುಳಿಹಿತ್ಲು ಫ್ರೆಂಚ್ ಸರ್ಕಲ್ ಜಗದಂಬ ಹುಲಿ ನಿಖಲನ ಎದುರು
ರಣ ಟೀಮ್ ಪ್ಲೀಸ್ ನೋಟ್ ನಿಕ್ಲೆಗ್ ಉಪ್ಪು ನಂಚಿನ ಸಮಯ 2 ನಿಮಿಷ. ಎಂಜಾಯ್ ಇತ್ತಡು ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಮೊಕಲ ಪರ್ಫಾರ್ಮೆನ್ಸ್ ಏತ ಕುಡೊಂಜಿ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಮಲ್ಪು ನಂಚಿನ ಒಂಜಿ ಸಮಯ. ಸೊ ಪರ್ಬದ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್ ಆಯ್ರ ಉಂಡು ರೆಡಿ ಆತಾರೆ ಏರ್ ಬಾರೊಂದು ಲೇಟ್ ಸಿಂಗಲ್ ಪರ್ಫಾರ್ಮೆನ್ಸ್ ಕೊರ್ರೆ.
ಎಸ್ ಒಳ್ಳೆ ಹಿಟ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಬಾರಿ ಒಂಜಿ ಪರ್ಲದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರಿಯರ್ ಸೊ ಸೇರ್ದಿನ ಮಾತ ಬೆನ್ನೆಲ್ಲ ಅವರ ಜೋಡಾಯಿನ ಚಪ್ಪಾಳೆಯನ್ನು ಕೊರಲೆ ತೂಗ ಅಂಚನೆ ಶ್ರೀಯುತ ವಿ ಸುನಿಲ್ ಕುಮಾರ್ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಅಂಚನೆ ಇಂಧನ ಮತ್ತು ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರು ಬೈದರಾರೆಗರ ಜೋರಾಯಿನ ಚಪ್ಪಾಳದ ಮುಖಾಂತರ ನಮ್ಮ ಸ್ವಾಗತ ಪನೊಂದಿಲ್ಲ ಅಂಚನೆ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಉಲ್ಲೇರು ಸೊರೆಗ್ಲ ಜೋರಾಯಿನ ಚಪ್ಪಾಳೆಯನ್ನು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಹ್ಯಾಂಗ್ಯೋದ ಪ್ರೊಪ್ರೈಟರ್ ಐನಂಚಿನ ಶ್ರೀಮತಿ ದೀಪಾ ಅಂಚನೆ ಪ್ರದೀಪ್ ಮೇರ್ಲ ಒಲ್ಲೇರು ಶ್ರೀಯುತ ಪ್ರದೀಪ್ ಉಲ್ಲೇರು ಸೋರ ಜೋರಾಯಿನ ಚಪ್ಪಾಳೆಯನ್ನು ಕೊರಡು ಪಂದಿ ಕೇನೊಂದಿಲ್ಲ ಅಂಚನೆ ಇತ್ತ ನಮ್ಮ ಟೀಮ್ ಉಂಡು ಮೂಲು ಮುಳಿ ಹಿತ್ಲು ಫ್ರೆಂಡ್ಸ್ ಜಗದಂಬ ಹುಲಿ ನೆತ್ತ ಮಾರ್ಗದರ್ಶಕರು ಅಂಚನೆ ಈ ಒಂಜಿ ನೃತ್ಯನು ಕಲ್ಪೈನ ಕುಲ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಪಂಡ ಗುರುಕುಲ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಗುರುಕುಲು ಅಂಚನೆ ಮಾರ್ಗದರ್ಶಕರು ಈ ಒಂಜಿ ತಂಡದ ಮುತಾಲಿಕೆನು ವಹಿಸನ್ನಾರು ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಬಾರಿ ಒಂಜಿ ಅದ್ಭುತ ಪ್ರದರ್ಶನ ಕೊಡ್ತುಂಡು ತಂಡ ಮುಳಿ ಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಸೊ ತರುಣ್ ಶ್ರೀಯುತ ತರುಣ್ ಈ ಒಂಜಿ ಕಂಪ್ಲೀಟ್ ಕೊರಿಯೋಗ್ರಫಿ ಮಂದಿನಾರು ಅಂಚನೆ ಚರಣ್ ಈ ಒಂಜಿ ಚರಣ್ ಪ್ರಶಾಂತ್ ಈ ಒಂಜಿ ತಂಡದ ಮುತಾಲಿಕೆನು ವಹಿಸೊಂದೇರು ಅಂಚನೆ ಈ ಒಂಜಿ ಪರ್ಬ ನಮ್ಮ ಪಿಲಿತ ಪರ್ಬ ಬಾರಿ ಒಂಜಿ ಪೊರ್ಲುಡು ನಡೆಯೋಡು ದಾಂಡ ಮಸ್ತ್ ಜನ ನಮಕ್ ಸಹಕಾರನು ಕೊಡ್ತಾರೆ ನೆತ್ತ ಟೈಟಲ್ ಸ್ಪಾನ್ಸರ್ ಆಯ್ನ ಅಂಚನೆ SKS ಕಾರ್ಕಳ ಆಯ್ತ ಪ್ರೊಪ್ರೈಟರ್ ಸುಧೀರ್ ಕುಮಾರ್ ನಮ್ಮೊಟ್ಟಿಗೆ ಉಳ್ಳರು ನಿಕಲ ಮಾತರ್ನಲ ಒರ ಚಪ್ಪಾಳದ ಒಂಜಿ ಗೌರವಾರೆಗೂ ಬರಡು ದಾಯಂತ ಪಂಡ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡು ಆವಡು ಒಂದು ಪಂಡ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನ ನಮಕೊಂಜಿ ಸಪೋರ್ಟ್ ಮಂತುಪ್ಪರು ನಮ್ಮ ಟೈಟಲ್ ಸ್ಪಾನ್ಸರ್ ಮಲ್ತಿನಂಚಿನ ಶ್ರೀಯುತ ಸುಧೀರ್ ಕುಮಾರ್ ಮೇರೆಗ್ ಈ ಒಂಜಿ ಸಂದರ್ಭಡ್ ನಮ್ಮ ಸೊಲ್ಮೆ ಸಂದ ಒಂದುಲ್ಲ ಅಂಚನೆ ಟೀಮ್ ದಾಖಲುಲ್ಲೇರು ಪರ್ಫಾರ್ಮೆನ್ಸ್ ಆಂಡ್ ಶ್ರೀಯುತ ನವೀನ್ ಕದ್ರಿ ಮೇರಿ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ನವನೀತ್ ಕದ್ರಿ ಮೇರಿ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ದಾದ ಪನ್ಪರಿಂದ ನಮ್ಮ ತೂಕ MFC ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಹುಲಿ ಒಂಜಿ ಪೊರ್ಲುದ ಸೆಟ್ಟಿಂಗ್ ಮಲ್ದಾರ್ ಹೆಚ್ಚ ಪಾತಿರ್ಜಿದೆ ಬಂಡ ನಾನ ಎಮ್ಮೆಕೆರೆ ಫ್ರೆಂಡ್ಸ್ ಪುರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಕಾಳಿಚರಣ್ ಫ್ರೆಂಡ್ಸ್ ಈ ತಂಡಲು ಬಾಕಿ ಉಂಡು ಅಂಚನೆ ನಮ್ಮ ಉಸ್ತುವಾರಿ ಸಚಿವರು ಸನ್ಮಾನ್ಯ ಸುನೀಲ್ ಕುಮಾರ್ ಬೊಕ್ಕ ನಮ್ಮ ಸಂಸದರು ನಳಿನ್ ಕುಮಾರ್ ಅಕುಲು ನನದ ಪಂದ್ಯಲ್ಲ ವೀಕ್ಷಣೆ ಮಲ್ಪನೇರ್ದ ಆತರ ಹೆಚ್ಚ ಪಾತೆರಂದೆ ಪೊರ್ಲುದ ಸೆಟ್ಟಿಂಗ್ ಆಂಡ ಮುಕ್ಕಾಲು ವಸಿ ಜನ ಆಮೇಟ್ ಇರ್ಲೇರು ಅಂಚಾದ ತಾಟಿ ಈಮೇಡ್ದು ಮಾತ್ರ ನಿಖಲೆ ಕೇಳೊಂದಿತ್ತೀನಿ ಪೂರ್ಣ ಪ್ರಮಾಣದ ನಿಖಲ್ನ ಆ ಪಿಲಿ ನಲಿಕೆದ ಪೊರ್ಲುನು ಮಾತೆರ್ಲ ತೂತುನ ನಲಾತಿ ಹೆಚ್ಚ ಚಪ್ಪಾಳೆ ನಿಖಲೆಗೆ ತಿಕ್ಕುದು ಬಾರಿ ಪೊರ್ಲಾತಂಡೆ ಒಂಜೇ ಜಾತಿದ ಪಿಲಿಕುಲು ಪಟ್ಟೆ ಪಿಲಿಕುಲು ಪೊರ್ಲುದ ರಂಗ್ ಕಿನ್ನಿ ಪಿಲಿತ ಪೊರ್ಲುದ ಕಸಲತ್ತು ಅಂಚನೆ ಮೂಜಿ ಮುಡಿನ ಪೊರ್ಲುಡು ಆಕಿನಂಚಿನ ಪೊರ್ಲು ವ್ಯಾಘ್ರವಾಹಿನಿ ಆಯ್ನ ಮಂಗಳಾಂಬಿಕೆನ ತೋಜಾಯಿನಂಚಿನ ಆ ಒಂಜಿ ದೃಶ್ಯ ರೂಪಕ ಗಳಿಗೆಗಳ ನಿಮಿಷಗಳ ಬದಲಾವಣೆ ಆ ಒಂದಿತ್ತಿನ ಚಿತ್ರಣ ಬಾರಿ ಪೊರ್ಲುದ ಪ್ರಸ್ತುತಿ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ದಕಲೆಗೆ ಅಭಿನಂದನೆಗಳು ಧನ್ಯವಾದಗಳು ಶ್ರೀಯುತ ನವನೀತ್ ಕದ್ರಿ ಮೇರೆಗ ಅಂಚನೆ ಶ್ರೀಯುತ KK ಪೇಜಾವಟ್ ಸರ್ ದಾದಪನ್ ಪರಿ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಬಾರಿ ಪೊರ್ಲುದ ದೇಕಿ ಒಂಜಿ ರಂಗದ ಕಲನ್ ಎಂಚ ಮಿಂಚವಲಿ ಬಂದು ತೋಜಾದಾರೆ ರಂಗದ ಬಗ್ಗೆ ರಡ್ಡು ಪಾತ್ರ ಹೆಚ್ಚಿ ನಿಕಲ್ನ ಸೆಟ್ಟಿಂಗ್ ಬಾರಿ ಭಂಗ ಬೈದಾರೆ ಅಂಡ ಸೆಟ್ಟಿಂಗ್ ಮುಲ್ಪ ದಾಲ ಮಾರ್ಕಿಜ್ಜಿ ಮಾತ್ರ ಭಂಗ ಬೈದಾರೆ ದಾಪಂಡ ಒಂಜಿ ದೋಕಲ ತೂಪಿನ ಕಣ್ಣಿಲೆಗೆ ಒಂಜಿ ಪೊರ್ಲಾವಾಡಿ ಬಂದು ಆಯ್ತು ಒಟ್ಟಿಗೆ ಕಿನ್ನಿ ಪಿಲಿ ಸೂಪರ್ ಮಗ ಕಿನ್ನಿ ಪಿಲಿ ಸೂಪರ್ ವೆರಿ ಗುಡ್ ಅವೇ ಕಿನ್ನಿ ಪುಲಿ ಅಪಿಲಿ ಅರ್ನನೆ ಲೋಕೊಡುಲ್ಲೇರಾರ್ ಅಂದವೇ ಅವು ಪುಲಿ ಆತನಂತೆ ಕಿನ್ನಿ ಪಿಲಿ ನನ್ನ ನಿಕಲ್ನ ಪೌಲದ ನಡಕೆಡುನತೆ ಗತ್ತು ಬಕ್ಕ ದುನ್ನತ್ತನ ಅವು ಖುಷಿಯಾಣಿ ಮಸ್ತ್ ಖುಷಿಯಾನ್ ಆ ಪೌಲದ ದಾದ ಗತ್ತು ಉಂಡ ಆ ದುನ್ನದಾದ ಉಂಡ ಅವೇನಿಟ್ಟು ಬಾರಿ ಪೊರ್ಲುಡು ತೋಜಾದು ಕೊಡ್ತಾರೆ ನನ್ನ 36 ಸೆಕೆಂಡ್ ಬೇಗನೆ ಉಂತದಾರ ನಾನು ಎಲ್ಲೇ ತಪ್ಪನ್ನು ಪನ್ನೊಂದಿಲ್ಲ ಬೇಜಾರು ಮಲ್ಪಡ್ತಿ 36 ಸೆಕೆಂಡು ಉಪ್ಪುನಾಗನೇ ನಿಕಲ್ನ ನಲಿಕೆನ ಉಂತದಾರೆ ಐದು ಬಕ್ಕ ಅವಳು ಮೂಜಿ ಮುಡಿ ಉಂಡತೆ ನಮ್ಮ ಪರ್ಬದಗಳು ಕೊಡ್ತೀನಿ ಮುಡಿವು ಮೂಜಿನ ಪರ್ಬದ ಮುಡಿಯೇನಾ ಪರ್ಬದಗಳು ಕೊಡ್ತೀನಿ ಮುಡಿಯು ಎಂಕ್ಲೇನು ಕನ್ಫ್ಯೂಷನ್ ಮಲ್ಪರತ್ತ ನಡುತ್ತ ಮುಡಿ ಪರ್ಬದಗಳು ಕೊಡ್ತೀನಿ ಅಂಚಿನ ಮುಡಿ ಅಪ್ಪದ
ಅವು ಮೂಜಿ ಅಕುಲ್ ಕಂದಿನಂಚಿನ ಅಂದ ಹೌದೇ ಕನದಿನಿ ಎಂಕ್ಲೇನ್ ಮಂಗೆ ಮಲ್ಪೇರನ ಎಂಕ್ಲೆಗೆ ಒಂದು ನಿಕುಲ್ ಕಾನ ತಿನ್ನವು ಮೊಕ್ಕಲು ಕೊರ್ತಿನ ಮುಡಿ ಒಂದು ಎಂಕ್ಲೆ ಗುಂಚೂರು ಯಾಲ್ಗ ಕಮಲಕ್ಷಣ ಎಲ್ಲ ಪಾತಿರೊಂದುತ್ತ ಅವ್ವ ಒಂದು ಅಂದು ತೊಂದರೆ ಹಚ್ಚಿ ಎಡ್ಡೆ ರೀತಿದ ಒಂಜಿ ದೇಕಿ ಪೊರ್ಲುಂದು ಬನ್ನೋಲಿ ದೆಪ್ಪಂಡ ನಿಕಲ್ನ ಈ ಕೂಟ ನಂದಿರು ದುಂಬಲ ಯಾನು ತೂತೆ ಅಂಚೆನೆ ಹಿಡ್ದವರ ನಿಕಲೆ ಮಾತೆರ ಇಡೀ ಕೂಟ ದಕ್ಕಲಿಗೆ ಎನ್ನೊಂಜಿ ಮಲ್ಲ ಸೊಲ್ಮೆ ಸಂದಾಯ್ತು ಅಪ್ಪೆಗೆ ಎನ್ನ ಸಾಷ್ಟಾಂಗ ನಮಸ್ಕಾರ. ಬಾರಿ ಪೊರ್ಲುಡು ಕೆ ಪೇಜಾವಟ್ ಸರ್ ಒಂಜಿ ವಿಶ್ಲೇಷಣೆ ಮಲ್ತೇರು ಅಂಚನೆ ಈ ಒಂಜಿ ತಂಡಗ 38 ವರ್ಷ ಆಂಡು ಸೊ 38 ವರ್ಷದಿಂದ ಅಣ್ಣ ಅಮ್ಮಿ ಶರ್ಮಿಳಾ ಒಂಜಿ ಕೇಂದ್ರತ್ತೇನ್ ಕಪ್ಪು ಪಿಲಿತಾರ್ ಚೂರು ಅಂತಲೇ ಕಪ್ಪು ಪಿಲಿತಾರ್ ಇರಗೆ ರಂಗಿ ಏರ್ಪಾಡ್ತೀನಿ ಇರಗೆ ರಂಗು ಪಾಡ್ತೀನಿ ಏರಿಂದು ಅತ್ತ ಇರಗದಲ್ಲ ಮಾರ್ಕದಲ್ಲ ದೆಪ್ಪು ಜಂಕುಲು ಅತ್ತತ್ತೆ ಸರ್ ಹೌದಾದ ಬಂಡ ಆಗ ಮೇಕ್ ಕಪ್ಪು ರಂಗು ಪತ್ತುಜಿ ಆಗ ಹೌದಾನೆ ಅವು ಆಗ ಕಲರ್ ಮುರ್ಕಾದ ದೊಡ್ಡು ಮುರ್ಕಾದ ದೊಡ್ಡ ಆಯ್ತು ಆಂಡಲ ಎಂಕ್ಲೆಗೆ ಚದಿ ಕಾಯನೆ ಬೋರ್ಡು ಬಂಡದ ಎಂಕುಲ್ ಪಾಡ ನಿಜವಾದಲ್ಲ ಎನ್ಎಂಎಲ್ ಅಕ್ರಿಲಿಕ್ ಬಕ್ಕ ಜೋಕಲಿಗೆ ಪೋಸ್ಟರ್ ಒಂದು ಮೂಜಿ ಕಲರ್ನ ಹೆಚ್ಚಾಗಿ ನಮ್ಮ ಉಪಯೋಗ ಮಲ್ಪೊಂಡು ಗಲಸೊಂಡು ಎನ್ಎಂಎಲ್ ಪಂಡ್ ನಮ್ಮ ಆಯಿಲ್ ಪೇಂಟ್ ಅಂತ ಬಂದ್ಪಾತ ಆಯಿಲ್ ಹತ್ತವು ಎನ್ಎಂಎಲ್ ಪೇಂಟ್ ಅಂಡೆ ಒಕ್ಕ ಒಂತ ಕಾಸ್ಟ್ಲಿ ಪಂಡ ಅಕ್ರಿಲಿಕ್ ಬೊಕ್ಕ ಪೋಸ್ಟರ್ ಕಲರ್ ಎಲ್ಲೆಲ್ಲ ಜೋಕ್ಲೆ ಕಲಸುಡ ಆರ್ನ ದಯ ಅಂಚಾಂಡು ಬಂದು ಒಲ್ತಾ ಒಂಜಿ ಪಿಲಿ ನೀವು ಒಯ್ತು ಕಾಣದ ಲೆಕ್ಕ ತೋಜುಂಡು ಅಂದ ಬಲ್ಲೆ ಓ ಕಪ್ಪು ಬಿಲಿ ಅಂದೆ ಸರಿ ಆತ ಎಂಗುಲ್ತಲ ಈರ್ನ ಅಂದೇಟ ರಂಗ್ ಪೋತುನ್ ಬಂದು ಕಡಿಮೆ ಅಲ್ಜ ಕಮಲಕ್ಷನ್ ನೆನಪು ಮಾಲ್ ಪೆರವಂಡೆ ರೈಗುರ್ಕೋರ ನೆನಪು ಮಾಡ್ತೀನಿ ಸೊಲ್ಮೇಲ್ ಮಗ ಸೊಲ್ಮೇಲ್ ಕಮಲಾಕ್ಷಣ್ಣ ಒಂಜಿ ಖುಷಿ ಆಪಿನಿ ಪ್ರತಿಯೊಂಜಿ ಕಮೆಂಟ್ ಆಯ್ಬೊಕ್ಕ ಇಂಚಿ ಒಂಜಿ ಮಂತದೆ ಮಾತ್ರಗಳು ಆಶೀರ್ವಾದ ಕೊರ್ಲಕ ಹೊರ ಜೋರ ನಿಜವಾದಲ್ಲ ದಾಯಿ ಗೊತ್ತುಂಡೆ ಇಂದೆ ಶರ್ಮಿಳಾ ಈತ್ ಆವುಡುಂದಾಂಡ ಅಕಲ ತಿಂಗುಲ್ ಕಟ್ಲದ ಪೆರತನ ಉಂಡು ತಿಂಗುಲ್ ಕಟ್ಲೆ ಐತೆ ಬೇರೆ ಬೆನ್ಪೇರಾಕಲು ಅವು ಅಕ್ಲೇನ ತಾಸದ ಅಕ್ಲೇನ ದೋಲ್ ತಕ್ಲೇನ ಅಕ್ಲೆ ಪತ್ತಂದ ಅಕ್ಲೆ ಗೊಬ್ಬರ ಪುಚ್ಚಿ ಎತ್ತು ಮಲ್ಲ ಒಂಜಿ ಆಯ್ತಾ ಡೈರೆಕ್ಟರ್ ಅಂಡಲ್ಲ ಅಕ್ಕಲ ಪೆಟ್ಟು ಬೋಡೆ ದೋಲ್ದಾಯನ ತಾಸದಾಯನ ಪೆಟ್ಟಿದ್ದ ಗೊಬ್ಬರ ಹಾಪುಜಿ ಆ ತಿಂಗಳು ಕಟ್ಲೆ ಮಲ್ಪುನಾಗ ಆರ್ಲ ಒಂಜಿ ಫಿಲಿಪಾಡ್ದು ನೆಡ್ದವರ 72 ವರ್ಷೋಡು ಸಾಧಾರಣ ಒಂಜಿ ಅಜಿಪ್ಪು ವರ್ಷನೆಲ್ಲ ಕಡಿಮೆ ಏರ್ಪಾಡ್ದು ಪೇರು ಚರ್ಮದ ತಾಸದ ನೆಟ್ಟು ಅಂಚೆ ಹಿಡ್ದವ್ರ 6 ಲಕ್ಕದು ಉಂತದ ಅವಿನ ಪುರ ನಂಗೆ ತುಜಿಪ್ಪ ಹೊಂದುತ್ತೇರು ಸರಿ ಮಗ ಸರಿ ಚರ್ಮದ ತಾಸೆ ಎತ್ತುತ್ತಾನೆ ಒಂಜಿ ನಿಮಿಷ ಚರ್ಮದ ತಾಸೆ ಎತ್ತುತ್ತಾನೆ ಚರ್ಮದ ತಾಸನಿ ಕಡೆ ಜೊತೆ ದೇಕೆ ಎಣ್ಣಿ ಬಂಡ ಆ ಚರ್ಮದ ತಾಸೆಲ್ಲ ಇತ್ತ ಫೈಬರ್ದ ತಾಸೆಗಿಲ್ಲ ನಮ್ಮ ಫೈಬರ್ಗೆ ಅಡಿಕ್ಟ್ ಆತ ನಮ್ಮ ಫೈಬರ್ಗೆ ನಮ್ಮ ಹೊಂದುದಾತೇನು ಅಂಚೆ ಹಿಡ್ದವ್ರ ಈ ತಾಸೆ ಬತ್ತಿ ಸಾತಿಗೇನೆ ನಂಗೆ ಜೋರು ಕೇಂಡು ಚರ್ಮ ಬತ್ತಿ ತಾಸಿನ ಒಂದು ಸೈಲೆಂಟ್ ಆಪ ನಮ್ಮ ಕೇಳಿ ನಾನು ಐದಲ್ಲ ನಿಕ್ಲೆಗೆ ಅಂಚದಲ್ಲ ತಾಸದಾಗ ಎಡ್ಡೆತ್ತೀರಿ ಸೋಪ್ ಎಡ್ಡೆ ಬಾರಿ ಸೋಕುತ್ತೇನೆ ತಾಸೆಲ್ಲ ಅಂಚೆನೆ ನಿಕಲ್ನ ಕ್ಲರನೆಟ್ ಎಡ್ಲೆ ಬಾರಿ ಸೋಕುತ್ತೇನವೇ ಓಕೆ ಮಗ ಓಕೆ ಬಾರಿ ಶೋಕದ ಕಮೆಂಟ್ಸ್ ತಿಕ್ಕಡ್ ನಿಕ್ಲೆಗೆ ಎಂಕ್ಲೆ ಖುಷಿ ಆಪಿನ ನಮ್ಮ ಜಡ್ಜ್ ನಕಲು ಎಲ್ಲೆಲ್ಲ ಪಾಯಿಂಟ್ಸ್ ಎಲ್ಲ ನೋಟಿಸ್ ಮಲ್ತದು ಬಾರಿ ಒಂಜಿ ಪೊರ್ಲುದ ಕಮೆಂಟ್ಸ್ ಅನ್ನು ಕೊರ್ಪರೆ ದಯಂದು ಪಂಡ ನೆಕ್ಸ್ಟ್ ದಾದಾಡಲ್ಲ ಇಂಪ್ರೂವ್ಮೆಂಟ್ಸ್ ಮಲ್ಪರೆ ತನ ಡೆಫಿನೆಟ್ ಆದ ನಮ್ಮ ಮನ್ಪೋಲಿ ಅದೇ ಅಂಚನೆ ನಮ್ಮ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬದ ರುವಾರಿ ಆಯ್ನಂಚಿನ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಹರಿ ಓಂ ಮುಳಿಟ್ಲು ಫ್ರೆಂಡ್ ಸರ್ಕಲ್ ಮುಕ್ಲೆಗೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರ್ರೆ ದೀಪಕ್ ಪೈ ರಮೇಶ್ ಹೆಗಡೆ ಅಜಯ್ ಕುಲಶೇಖರ ಪ್ರಶಾಂತ್ ಆಳ್ವ ಫ್ರೆಡ್ರಿಕ್ ಫೌಲ್ ಉದಯ್ ಕುಮಾರ್ ಪುಷ್ಪರಾಜ್ ಶೆಟ್ಟಿ ಪ್ರಸನ್ನ ಅಶ್ವಿತ್ ಕೊಟ್ಟಾರಿ ನೀಲೇಶ್ ಕಾಮತ್ ಲಲ್ಲೇಶ್ ಸುರೇಂದ್ರ ಜಪ್ಪಿನಮಗುರು ಜಯರಾಜ್ ಚೆನ್ನಬಸವ ಮುಕುಲ್ ಪೋದು ಅಕ್ಲೆಗೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರಡು ಒಂದು ಪ್ರಸನ್ನ ಬಕ ಪೂರ ಆಕುಲು ಸೇರಿದು ಆಕೆ ಸ್ಮರಣಿಕೆ ಕೊಡಂದೆ ಅನ್ನ ಕೇನೊನ್ನುವ ಈ ಸಂದರ್ಭಡು ಈ ಒಂಜಿ ಪಿಲಿ ಪರ್ಬ ಬಾರಿ ಯಶಸ್ವಿ ಎಡ್ಡೆ ಆಡಂದಾಂಡ ಕರ್ನಾಟಕ ರಾಜ್ಯ ಸರ್ಕಾರದ ಅಂಚನೆ ಈ ವೇದಿಕೆ ಉಪ್ಪುನಂಚಿನ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಬಾರಿ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಅಕ್ಲೆಗೆ ಈ ಒಂಜಿ ವೇದಿಕೆದ ಮಿತ್ತು ಮಾನದಿಗೆನು ಮಲ್ತೊಂದುಲ್ಲೇರು ಮಾತ ಒಂಜಿ ವಾಲಂಟಿಯರ್ಸ್ ಸೇರ್ದು ಬಾರಿ ಒಂಜಿ ಖುಷಿತ ವಿಚಾರ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕುಡ್ಲದ ಪಿಲಿಪರ್ಬಗೆ ವಿಶೇಷವಾದ ಸಹಕಾರ ಕೊರ್ನಂಚಿನ ಕೊಡುಗೆ ಕೊರ್ನಂಚಿನ ಕರ್ನಾಟಕ ರಾಜ್ಯ ಸರ್ಕಾರದ ಕನ್ನಡ ಸಂಸ್ಕೃತಿ ಇಲಾಖೆ ಹಿಡಿದು 5 ಲಕ್ಷ ರೂಪಾಯಿ ಈ ಕಾರ್ಯಕ್ರಮಕ್ಕೆ ಗೌರವಾನ್ವಿತ ಸಚಿವರಾದಂಚಿನ ಸುನಿಲ್ ಕುಮಾರ್ ಆರ್ ಅವಕಾಶ ಮಲ್ತು ಕೊಡ್ತೇವೆ. ಆರು ಬಕ್ಕ ನಮ್ಮ ಸಂಸದರು ನಳಿನ್ ಕುಮಾರ್ ಕಟೀಲರು ಪ್ರವಾಸೋದ್ಯಮ ಇಲಾಖೆ ಹಿಡಿದು 15 ಲಕ್ಷ ರೂಪಾಯಿ ಈ ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತು ಕೊಡ್ತೇವೆ. ಅಕ್ಲೆ ಪೂರೆಲ್ಲ ತಾಟಿ ಬಟ್ಟುದು ಅಕ್ಲೆ ಒಂದು ವಿಶೇಷವಾದ ಗೌರವವನ್ನು ಕೊರೋಡು ಈ ಕಾರ್ಯಕ್ರಮಕ್ಕೆ ಸರ್ಕಾರದ ಭಾರಿ ಮಲ್ಲ ಕೊಡುಗೆಯನ್ನು ದೆತ್ತುಕೊರನಂಚಿನ ಸಚಿವರು ಸಂಸದರು ನಮ್ಮ ಮಧ್ಯದಲ್ಲರು ಅವತ್ತಂದೆ ಈ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ SKS ಕಾರ್ಕಳ ಸುಜಯ್ ಕುಮಾರ್ ಶೆಟ್ಟಿ ಮೇರ್ಲ ಈ ಕಾರ್ಯಕ್ರಮದ ಉಪಸ್ಥಿತವಲ್ಲರು ಅರೆಗ್ಲ ಈ ಕಾರ್ಯಕ್ರಮ ಈತ ಪೊರ್ಲಾವಡ ದಂಡ ಆರ್ನ ಬಾರಿ ಮಲ್ಲ ಕೊಡುಗೆ ಉಂಡು ಅರೆಗ್ಲ ಪೂರೆಲ್ಲ ತಾಟಿ ಬಿಡುದು ಗೌರವವನ್ನು ಕೊಡೋದಕ್ಕೆ ಏನೊಂದಿಲ್ಲ. ಒಂಜಿ ಕಾರ್ಯಕ್ರಮ ಪೊರ್ಲಾವಡು ಪಂಡ ಮಾತಿರ್ನಲ್ಲಿ ಒಂಜಿ ಸಹಕಾರ ಒಪ್ಪುಂಡು ಐಟ್ಲ ನಮ್ಮ ಕಲಾಭಿಮಾನಿಲ ಒಂಜಿ ಸಹಕಾರ ನಿಜವಾದ ಒಂಜಿ ಮಾಮಲ್ಲ ಸಹಕಾರ ಒಂಜಿ ಸುರುತ್ತ ವರ್ಷ ಇಂದು ಸುರುತ್ತ ವರ್ಷಗೂ ಈ ಒಂಜಿ ತಿಕ್ಕಿನ ಸಪೋರ್ಟ್ ಉಂಡತೆ ಮಸ್ತ್ ಮಲ್ಲ ಮಟ್ಟದ ಸಪೋರ್ಟ್ ಹೊರ ಸೇರ್ದಿನ ಮಾತ ಬಿನ್ನೆರೆಗ್ಲ ನಿಕುಲ್ ಪಣ ನಿಕುಲ್ ಬಿನ್ನೆರ್ ನಿಕುಲೆ ಅವರ ಜೋರ ಏನ ಚಪ್ಪಾಳೆ ಕೊರಲೆ ತುಕ ಬಾರಿ ಒಂಜಿ ಎಡ್ಡ ರೀತಿದ ಒಂಜಿ ಸಪೋರ್ಟ್ ತಿಕ್ಕದುಂಡು ಅಂಚನೆ ವೇದಿಕೆಡು ಉಪ್ಪುನಂಚಿನ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಸೊ ನಿಖಲ್ನ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕ ಆದಿತ್ತಂಡು ಇತ್ತ ಎಂಚ ಖುಷಿಟ್ಟು ನಲ್ತೊಂದು ವೇದಿಕೆಗೂ ಬೈದಾರೋ ಅಂಚನೆ ಖುಷಿಟ್ಟು ನಲ್ತೊಂದು ತಿರ್ತುಪೋಡ ಐತ ದುಂಬು ಒಂಜೇ ನಿಮಿಷ ಈ ಒಂಜಿ ಕೂಟನ ಕಟ್ಟಿನಾರು ಆರ್ ಪಂಡೆರು 38 ವರ್ಷದ್ದು ದುಂಬು ಆರ್ ಕಟ್ಟಿನಿಂದ ಇತ 38 ವರ್ಷದ ಈ ಒಂಜಿ ಬಲೆ ಸರ್ ಕೂಟನ್ ಕಟ್ಟಿನಾರಿ ಇರು 38 ವರ್ಷದ ದುಂಬು ಕಟ್ಟಿದ್ದಾರೆ ಎಂಚೈತಂಡ ಇರ್ನ ಒಂಜಿ ಆ 38 ವರ್ಷದ ದುಂಬುದ ಒಂಜಿ ಪರ್ಫಾರ್ಮೆನ್ಸ್ ಒಂಜಿ ಪಿಲಿತ ಐರ್ಬೋಕ ಇತ್ತದ ಪರ್ಫಾರ್ಮೆನ್ಸ್ ಮಾತ್ರ ಆತು ಕೆಲವೊಂಜಿ ಬದಲಾವಣೆಲು ಆತಂಡು ಎಕಡ ನಮ್ಮ ಜಡ್ಜಸ್ ಬಾರಿ ಶೋಕಡ್ ಎಕ್ಸ್ಪ್ಲೇನ್ ಮಂತಾರೆ ಏತೊಂಜಿ ಬದಲಾವಣೆಲು ಈ ಒಂಜಿ ಪಿಲಿತ ವೇಸೋಡು ಆತಂಡು ಸೊ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರಪ್ಪ ನೋಡಿ ಅಪ್ಪೆ ಮಂಗಳಾದೇವಿನ ಅಂಚೆನೆ ಕೋಲಾರ ಮಾರಿಯಮ್ಮನ ತರತಕ್ಕದನ ಪಾದಗು ಅಂಚೆನೆ ಕೋಟ್ ಸ್ಟೇಜ್ ಇತ್ತಿನ ಪೂರ ಬಿನ್ನೇರಿಗೆ ಅಂಚಿನ ಪಿಲಿತ ಪೂರ ಕಲಾಭಿಮಾನಿಗಳಿಗೆ ಸುರುಕಾದು ತರತಗ್ಗಾದು 38 ವರ್ಷದ ಅವನು ಪನ್ಪುಣ ಬೊಚ್ಚಿ ಐತ ಕಷ್ಟನ ಆ ಅಪ್ಪೆ ಮಂಗಳದೇವಿಗಳ ಮಾರಿಯಮ್ಮಗಳ ಗೊತ್ತು ಅವು ಐತ ಕತೆ ಪಂಡೊಂಜಿ ಡೈರಿಗಳ ಒಂದು ಆತ ಕಷ್ಟ ಇತ್ತುಂಡು ಆಂಡ ಇತ್ತದ ಎಂಕಲ್ನ ಕೂಟಾಗ ಒಂಜಿ ಹೊಸ ಕೂಟನೇ ಬೈದುಂಡು ಅವು ಎಂಕಲ್ನ ಜಗದಂಬನೇ ಬೆರಿ ಸಹಾಯ ಅವು ನಿರಂತರ ಉಂಡು ನನಲ ಇಂಚೆನೆ ಎಂಕ್ಲೆಗೆ ಅಪ್ಪೆನೇ ಸೇವೆ ಪಡೊಂದು ಪೂರೇನಲ ಪರವಾದಿಯಾನು ಧನ್ಯವಾದ ಕೊರು ಅಂಚನೆ ಈ ಒಂಜಿ ವಿಚಾರ ಅನ್ಪನೋಡೆ ಮೊಕಲು ಮಂಗಳದೇವಿಯ ಅಪ್ಪೆನ ಒಂಜಿ ನೆಲೊಟ್ಟು ಅಂಚನೆ ಬೋಳಾರ್ದ ಮಾರಿಯಮ್ಮ ಅಪ್ಪೆನ ನೆಲೊಟ್ಟು ರಡ್ಡನೆ ಒಂಜಿ ಮರ್ಯಾದಿನು ಪಡೆದಿನಂಚಿನ ತಂಡ ಒಂದು ಸೊ ಬಾರಿ ಒಂಜಿ ಖುಷಿತ ವಿಚಾರ ಇತ್ತೆ ಯಾನೆ ಕಡೋರ ಪಂಡೆ ಖುಷಿಟ್ಟು ಪೊಣ್ಣು ಪಿಲಿ ಉಂಡೆ ಏರು ವಾವ್ ಗೊತ್ತಾತು ನಮಕ್ ಪೊಣ್ಣು ಪಿಲಿ ಉಂಡು ನೆಟ್ ಆರ್ ಪಕಲ್ ಪನ್ನೆಟ್ಟು ಗೊತ್ತಾಂಡ್ ಇಂಚಿನ ಪುದರ್ದದೆ ಸೋನಾ ಸುಲ್ಯ ಕನ್ನಡ ಓಕೆ ಸೊ ಎಷ್ಟು ವರ್ಷದಿಂದ ಹುಲಿ ಹಾಕ್ತಾ ಇದ್ದೀರಿ ಫಸ್ಟ್ ಟೈಮ್ ಅಥವಾ ಮೊದಲು ಹಾಕಿದ್ದೀರಾ ಒಂದ್ಸತಿ ಹಾಕಿದ್ದೇನೆ ಸೊ ಹೇಗಿತ್ತು ಎಕ್ಸ್ಪೀರಿಯನ್ಸ್ ಈ ಒಂದು ವೇದಿಕೆಯಲ್ಲಿ ಪರ್ಫಾರ್ಮ್ ಮಾಡುವಂಥದ್ದು ಪಿಲಿ ಇದು ವೇಷ ಹಾಕುವಾಗ ನಿಮ್ಗೆ ಪೇಷನ್ಸ್ ಇತ್ತ ನಿಲ್ಲುದು ಇಲ್ಲಗೆ ಆಂಡಲ ಶೋ ಕೊಡು ಪಾಡ್ದೇರು ಬಾರಿ ಒಂಜಿ ಖುಷಿ ಅರಿಗ ಕೇನು ಜೊತೆ ಓಕೆ ಸೊ ನಿಮ್ಗೆ ಹುಲಿ ಹಾಕುವಾಗ ಪೇಂಟ್ ಹಾಕ್ಲಿಕ್ಕೆ ತುಂಬಾ ಹೊತ್ತು ನಿಲ್ಬೇಕಲ್ಲ ಸೊ ಹೇಗಿತ್ತು ಆ ಒಂದು ಎಕ್ಸ್ಪೀರಿಯನ್ಸ್ ನಾಲೆಜ್ ಅರ್ನ ಮಾತ ಆನ್ಸರ್ ಈತೆ ಮೂಲ್ ದಾಲ ಪಾತ್ರಡಿ ಯಾನ್ ತೆಲಿಕೆಡ ಆನ್ಸರ್ ಕೊರ್ಪ ಬಾರಿ ಪೊರ್ಲದ ತೆಲಿಕೆ ಬಾರಿ ಪೊರ್ಲದ ನಲಿಕೆ ಒರ ಜೋರಾಯನ ಚಪ್ಪಾಳೆ ಬರೋಡೆ ದ ಪೊಣ್ಣು ಪಿಲಿ ನಮಕ್ ಕುಡಂಜ ವಿಚಾರ ದಾದಾನ ಪಂಡ ಪುಣ್ಣು ಪಿಲ್ಲಿಂದ ನಮಕ್ ಗೊತ್ತಾಗ್ತದೆ ಎನರ್ಜಿ ಲೆವೆಲ್ ಉಂಡತೆ ಸೇಮ್ ಆಣಲಿಗೆ ಈಕ್ವಲ್ ಆದಿತ್ತಂಡ ಹೊರ ಜೋರಾಯನ ಚಪ್ಪಾಳೆ ಬಾರಿ ಒಂಜಿ ಈ ತಂಡದ ಅವಲ ಒಂಜಿ ವಿಶೇಷತೆ ಪೊಣ್ಣು ಪಿಲಿಕ್ ಆತ ಇಲ್ಲಿಯ ಪ್ರಾಯಡ್ ಆ ಒಂಜಿ ಟ್ರೈನ್ ಮಲ್ತಿದ್ದು ಕಾಂಪಿಟೇಷನ್ಸ್ ಕಂದೇರು ಮೊಕಲು ಸೊ ಧನ್ಯವಾದಲು ಸೊ ತೆಲ್ತೊಂದು ನಲ್ತೊಂದು ಏಪಲ ಇಂಚೇನೆ ಖುಷಿಟ್ಟು ಉಪ್ಪಲೆ ನಮ್ಮ ತಾಸದಕುಲ್ ರೆಡಿ ಆತೆ ನಿಕುಲ್ ರೆಡಿ ಆತೆ ಎಂಚ ಖುಷಿಟ್ಟು ನಲ್ತೊಂದು ಬತ್ತರೋ ಅಂಚನೆ ಖುಷಿಟ್ಟು ನಲ್ತೊಂದು ಪೋವಡು
ಅಂಚನೆ ತುಳುನಾಡದ ಸಾಂಪ್ರದಾಯಿಕ ಒಂಜಿ ಕಲೆ ಹುಲಿವೇಷ ಐತ ಒಂಜಿ ಸ್ಪರ್ಧಾಕೂಟಗ ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ತೊಂದುಂಡು ಫಸ್ಟ್ ಟೈಮ್ ಇಡೀ ಕುಡ್ಲದ ಜನ ಸೇರ್ದೇರ್ ಪಿಲಿ ಪರ್ಬಗು ಬಾರಿ ಒಂಜಿ ಖುಷಿತ ವಿಚಾರ. ಅಂಚನೆ ಈ ಒಂಜಿ ಸ್ಟೇಜ್ ಕ್ಲಿಯರ್ ಆವೊಂದುಂಡು ನಮ್ಮ ತೀರ್ಪುಗಾರರ್ನಕಲ ಒಂಜಿ ಎನರ್ಜಿ ಪನ್ನುಡು ಕಾಂಡೆ ಪರ್ಫಾರ್ಮೆನ್ಸ್ ಶುರುವಾನಗ ಇತ್ತಿನ ಒಂಜಿ ಎನರ್ಜಿ ಇತ್ತೆಲ್ಲ ಉಂಡು ದಾಯೊಂದು ಪಂಡ ಈ ಒಂಜಿ ಸ್ಪರ್ಧಾ ಕೂಟನ್ ಜಡ್ಜ್ ಮಲ್ಪು ನಂಚಿನ ಅತ್ತೆ ಐಕೊಂಜಿ ತೀರ್ಪು ಕೊರ್ಪು ನಂಚಿನ ಬಾರಿ ಬಂಗದ ಬೇಲೆ ದಾಪಂಡ ಎಲ್ಲೆಲ್ಲ ವಿಚಾರಲ್ಲ ಆಕಲು ನೋಟಿಸ್ ಮನ್ಪೊಡಾಪುಳು ಅಂಚನೆ ನೋಟಿಸ್ ಮಲ್ತಿದ ಆಕಲ ಮಿಸ್ಟೇಕ್ಸ್ ಆದುಪು ಆಕಲ 8 ಪಾಯಿಂಟ್ಸ್ ಆದುಪು ಅವನು ಬಾರಿ ಪೊರ್ಲುಡು ಪ್ರಸ್ತುತ ಮಲ್ತೊಂದುಲ್ಲೇರೆ ನಮ್ಮ ತೀರ್ಪುಗಾರರು. ఒక ತೀರ್ಪುಗಾರನ ಬಗ್ಗೆ ಪನ್ನೋಡೆ ಮಾತೆರ್ಲ ಎಕ್ಸ್ಪೀರಿಯನ್ಸ್ಡ್ ಮಾತೆರ್ಲ ಎಕ್ಸ್ಪೀರಿಯನ್ಸ್ಡ್ ತೀರ್ಪುಗಾರರು. ಹಲೋ ಒಂಜಿ ಬಾಲೆಗ್ ಒಂಚೂರು ಪೆಟ್ಟಾತುಂಡು ಅಂಚಾದಿಪ್ಪುನಗ ನೆಟ್ಟೆ ಒಂಜಿ ಡಾಕ್ಟರ್ ಉಲ್ಲೇರು ದಯದೀದ ಬಾಲೆ ಓಲಿತ್ತುಂಡಲ್ಲ ಡಾಕ್ಟರ್ ನಲ್ಪಲ್ಲೆ ತೊಂದು ಪೋಡೊಂದು ಕೇನೊಂದುಲ್ಲೆ ದಯದೀದ ಇಲ್ಲದ ಕ್ಲಿಯರ್ಲೆ ಇತ್ತುಂಡ ಬಾಲೆನು ಈ ಮರ್ಗಿಲ್ಡ್ ಇಪ್ಪು ನಂಚಿನ ಡಾಕ್ಟರ್ ಉಲ್ಲೇರು ಈ ಮರ್ಗಿಲ್ಡ್ ಅಂಚಿಗಲೆ ತೊಂದು ಪೋಡೊಂದು ಕೇನೊಂದುಲ್ಲೆ. ಎಸ್ ಅಂಚನೆ ನಿಖಲ್ನ ಒಂಜಿ ವಸ್ತುನು ಮಸ್ತ್ ಜಾಗ್ರತೆ ಮನ್ಪಲೆ ಒಂಜಿ ಕೀ ಮಿಸ್ ಆತಂಡ I-20 ಎರೆಗಾಂಡಲ ತಿಕ್ಕಂಡ ದಯಮಲ್ತದ ಮುಲ್ಪ ಬತ್ತದ ಕೊರ್ಲೆ ಇಂಕ್ ಬೊಕ್ಯಾನ್ ಕೊರ್ಪೆ ಏರೆ ಕೊರ್ಪುನಂದು ಪಂಡ ರಾಯ್ಜೆಂಕ್. ಸೊ ಅಂಚನೆ ನಿಖಲ ವಸ್ತುನ್ ಮಾತ್ರ ಒಂಚೂರು ಜಾಗ್ರತೆ ಮನ್ಪಲೆ ಎತ್ತೆ ಕೆಲವೇ ಕ್ಷಣಟ್ಟು ಕೂಡ ಒಂಜಿ ಪರ್ಫಾರ್ಮೆನ್ಸ್ ಆಯರಗುಂಡು ದಯಂದು ಪಂಡ ನಮ್ಮ ತೀರ್ಪುಗಾರರು ಒಂಜಿ ಎಲ್ಲ ಬ್ರೇಕ್ನ ದೆತ್ತೊಂದೇರು ಕಾಂಡೇರ್ ದಿಂಚಿ ಬಾರಿ ಪೊರ್ಲುಡು ಅಕುಲು ತೀರ್ಪುನು ಕೊರೊಂದುಲ್ಲೇರು ಯಾನ್ ಎಕ್ಕೊಡರ ಪಂಡ ಮನೋಹರ್ ಪ್ರಸಾದ್ ಸರ್ ಏನ್ ಚಾ ಬಂದುಂಡು ಪರ್ಫಾರ್ಮೆನ್ಸ್ ಇಜಿ ಒಂಜಿ ನಮನೆಡು ನಮ್ಮ ದಿನನಿತ್ಯದ ಮಾತ ಬೇನೆ ಬೆಂಗನೆ ಮಾತ ಮದತ್ತದ ಒಂಜಿ ಮಾಯಾಲೋಕನೇ ಒಂದು ನಿಜವಾಗ್ಲ ಒಂಜಿ ಅನ್ನು ಒಪ್ಪ ಇದೊಂದು ನಿಜವಾಗಿಯೂ ಮಾಯಾ ಲೋಕ ಅಂತಾನೆ ಹೇಳ್ಬೋದು. ಈ ಲೈಟ್ಸ್ ಆಗಿರ್ಬೋದು ಈ ಜನಸಾಗರ ಹಾಗೆ ವೇದಿಕೆ ಮೇಲೆ ಬರುವಂತಹ ಪರ್ಫಾರ್ಮೆನ್ಸ್ ನೋಡ್ಲಿಕ್ಕೆ ಕಣ್ಣಿಗೆ ಹಬ್ಬ. ಪಿಲಿ ಪರ್ಪದ ಪಿಲಿ ಅಂದ್ ಎಸ್ ಖಂಡಿತವಾಗ್ಲ ಸರ್ ಯಾನಿ ಒಂಜಿ ವಿಷಯ ಪಂಡು ಬಿಡ್ಪೆ ಏತ್ ಜನ ಇಷ್ಟಪಡ್ಪೆರಂದತ್ ಆಣ ಒಂಜಿ ಮಾಹಿತಿ ಮಾತಾರಿಗೆ ಇಪ್ಪಡು ಬಂದು ಒಂದೇ ಮೈದಾನಡು 1920 1927 1934 ಒಂದೇ ಜಾಗಡು ಭಾಷಣ ಮಲ್ದಿನಾರು ಮಹಾತ್ಮ ಗಾಂಧೀಜಿಯರು ಆರು ಮೂಜಿ ಸರಿ ಕುಡ್ಲಾಗ ಬೈದೇರಿನಿ ಆರ್ನ ಜನ್ಮದಿನಾಚರಣೆ ನಮ್ಮ ಮಲ್ತೊಂದಿಲ್ಲ ನಮ್ಮ ಮಾತೆರ್ಲ ಗಾಂಧಿ ಜಯಂತಿ ದಾನಿ ಬತ್ತದ ಸೇರ್ದ ಅಂದೊಂಜಿ ನಿಜವಾಗ್ಲ ಖುಷಿತ ವಿಚಾರ ಸರ್. ಒಂಜಿ ದಾದ ಅಂದ ಪಂಡ ಯಾನ್ ಎಕ್ಕಡಿ ಕಾಂಡೆ ಹೊರ ಪಂಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನು ಏತು ಪೊರ್ಲುಡ ಆಯೋಜನೆ ಮಲ್ತೆರೆಂದು ಪಂಡ ನಿಕಲ್ ತೂದುಪ್ಪರು ಇಡೀ ನೆಟ್ ಕಜ ಒಂದು ತಿಕ್ಕುಜಿ ಇತ್ತ ಒಂಜಿ ಸ್ವಚ್ಛತೆಗೆ ಬಾರಿ ಒಂಜಿ ಎಡ್ಡೆ ಮಹತ್ವನು ಕೊಡ್ತಾರೆ. ಏಪಲ ಗಾಂಧಿ ಜಯಂತಿ ದಾನಿ ಸ್ವಚ್ಛತಾ ಅಭಿಯಾನನು ಮಲ್ಪ ಅವೇನು ಬಾಯಿಡು ಮಾತ್ರ ಪನ್ಪಿನಿ ಆತು ನಮ್ಮ ಏಪಲ್ ಅವೇನು ಫಾಲೋ ಮನ್ಪಡು ಪನ್ಪ ಈ ಒಂಜಿ ಕಾರ್ಯಕ್ರಮಡು ಅವೇನು ಬಾರಿ ಪೊರ್ಲುಡು ಫಾಲೋ ಮನ್ತೊಂದುಲ್ಲೇರು ಸ್ವಚ್ಛತೆಗೂ ಬಾರಿ ಒಂಜಿ ಎಡ್ಡೆ ಪ್ರಾಧಾನ್ಯತೆಯನ್ನು ಕೊರೊಂದುಲ್ಲೇರು. ಎಸ್ ಖಂಡಿತವಾಗ್ಲ ಸರ್ ನಾ ಪಾತ್ರ ಮುಗಿತುಂಡ ನನ್ನ ದುಂಬುದಂಚಿ ನಮ್ಮ ಜಡ್ಜಸ್ ರೆಡಿ. ಎಸ್ ಜಡ್ಜಸ್ ನಕಲು ಇಂಕ್ಲಿಗೆ ಗ್ರೀನ್ ಸಿಗ್ನಲ್ ಕೊರಿಯರ್ ನೆಕ್ಸ್ಟ್ ತಂಡನು ಲೆಪ್ಪೊಲಿಯಿಂದ ನಮ್ಮ ಸ್ಟೇಜ್ ಕ್ಲೀನಿಂಗ್ ಒರೆ ಬರ್ರೆ ಉಲ್ಲೇರ ಬತ್ತೆರ ಜಡ್ಜಸ್ ಮಾತೆರ್ಲ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಸಂಸ್ಥೆದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಮೆರ್ನ ಮಾರ್ಗದರ್ಶನಡು ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ನೇತೃತ್ವಡು ಬಾರಿ ಒಂಜಿ ಮಲ್ಲ ಪರ್ಬ ಪಿಲಿ ಪರ್ಬ 2022 ಇನಿ ನಡತೊಂದುಂಡು ಬಾರಿ ಒಂಜಿ ಎಡ್ಡೆ ಮಾತೆರ್ನಲ್ಲ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂದುಂಡು ಬೊಕ್ಕೊಂಜಿ ವಿಚಾರ ಯಾನ್ ಪರುಡೆ ಮೂಲಿದ್ದ ಸಾರಗಟ್ಟಲೆ ಜನ ತೂವೊಂದುಲ್ಲೇರು ಆಂಡ ಮಸ್ತ್ ಪೇಜಸ್ ಯೂಟ್ಯೂಬ್ ಪೂರ ಲೈವ್ ಪೋಂದುಂಡು ಐತ ದಿಸೆಟ್ ನಮ್ಮ ಪರವೂರುಡು ಉಪ್ಪುನಂಚಿನ ಕುಡ್ಲದಕಲು ಕಾರ್ಯಕ್ರಮನು ತೂವೊಂದುಲೇರು ಅಕ್ಲೆಗೆ ದಾದ ಅಂದ ಪಂಡ ಹೊರ ಪರ ಊರಿಗೂ ಪೋಂಡ ನಮ್ಮ ಕುಡ್ಲನ ಮಿಸ್ ಮನ್ಪೇರು ಕುಡ್ಲದ ದಸರನ ಮಿಸ್ ಮನ್ಪೇರು ಅಂಚಿನ ಒಂಜಿ ಜನಕ್ಲೆಗ್ ಈ ಒಂಜಿ ಪಿಲಿ ಪರ್ಬನ ತೂಪಿನಂಚಿನ ಅವಕಾಶ ಆರ್ಗನೈಸರ್ಸ್ ಕೊಡ್ತೇರು ಆ ಒಂಜಿ ಖುಷಿತ ವಿಚಾರ ದಯಪನ್ನಗ ಇರುವ ಚಾನಲ್ ಇರುವಡ್ದಲ್ಲ ಜಾಸ್ತಿ ಚಾನಲ್ ಹಿಡ್ದು ಲೈವ್ ಪೋಂದುಂಡು ಐಕೋಸ್ಕರ ಅವರ ಜೋರೈನಂಚಿನ ಕೈತಾಟಿ ವರಡ್ ಇಡೆ ಮುಟ್ಟವೇ ಒಂಜಿ ಲೇಸಿಲ ಈತೊಂಚಿ ಮಾಮಲ್ಲ ಮಟ್ಟಡ್ ಇರುವ ಚಾನಲ್ ಹಿಡ್ ಲೈವ್ ಪೋರೆ ಸಾಧ್ಯನೇ ಇಜ್ಜಿ ನಿಜವಾಗ್ಲ ಇರುವ ಚಾನೆಲ್ ಲೈವ್ ಪೋಂದುಂಡು ಅಂಡ್ ಅಂಚನೆ ಖಾಲಿ ಇರುವ ಚಾನೆಲ್ ಪೋಣ ಕೆಲವೊಂಜಿ ಲೈವ್ ವ್ಯೂಸ್ ಪುಜಿ ಅಂಚಿನ ದಾಲೇಜ್ ಮಾತಾ
ಒಂಜಿ ಚಾನೆಲ್ಸ್ ಇಡಲ್ಲ ಎಡ್ಡ ವ್ಯೂ ಆವೊಂದುಂಡು ಇಂದು ಒಂಜಿ ನಿಜವಾದ್ಲೆ ನಮಕ್ ಖುಷಿತ ವಿಚಾರ ಬೊಕೊಂಜಿ ಈ ಜನಸಾಗರ ಸೇರ್ದಿನ ಒಂಜಿ ತೂನಗ ನಮಕ್ ಬಾರಿ ಖುಷಿ ಆಪಡು ಅಂಚನೆ ಇತ್ತೆ ನೆಕ್ಸ್ಟ್ ದ ತಂಡದ ಬಗ್ಗೆ ಯಾನ್ ಪನೋಡು ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ನೆಕ್ಸ್ಟ್ ಬರ್ಪುನಂಚಿನ ಒಂಜಿ ತಂಡ ಅಂಚನೆ ಶ್ರೀ ಬ್ರಹ್ಮಾನಂದ ಶೆಟ್ಟಿ ಮೇರೆ 1978 ಇಸವಿಡ್ ಈ ಒಂಜಿ ತಂಡನು ಶುರು ಮಲ್ತೇರು ಬೊಕ್ಕ ನೆತ್ತ 25 ವರ್ಷ 25 ವರ್ಷ ಆಯ್ಬೋಕ ಈ ತಂಡದ ಒಂಜಿ ಪರ್ಫಾರ್ಮೆನ್ಸ್ ಉಂತುದಿತ್ತಂಡು ಆಂಡ ಜನಕಲ್ನ ಡಿಮ್ಯಾಂಡ್ ಎಡ್ಡ ಒಂಜಿ ತಂಡ ಉಪ್ಪುನಗೆ ಏಪಲ ಡಿಮ್ಯಾಂಡ್ ಉಪ್ಪುಣತೆ ಸೊ ಜನಕಲ್ನ ಒಂಜಿ ರಿಕ್ವೆಸ್ಟ್ ದ ಮಿತ್ ಈ ಒಂಜಿ ತಂಡ ಕೂಡ ಪರ್ಫಾರ್ಮೆನ್ಸ್ ಶುರು ಮಲ್ದಂಡು ಬೊಕೊಂಜಿ ವಿಚಾರ ಯಾನ್ ಪನ್ನಡು ಸೊನ್ಪತ್ತ ಆಜೆಟ್ ಬೊಕ ಸೊನ್ಪತ್ತ ಎನ್ಮೋಡು ಕುಡ್ಲಡು ಒಂಜಿ ಮಾಮಲ್ಲ ಪಿಲಿವೇಶದ ಕೂಟ ನಡೆತಿದ್ದಿತ್ತಂಡು ಸ್ಪರ್ಧಾ ಕೂಟ ನಡೆತಿದ್ದಿತ್ತಂಡು ಐಟ್ ಫಸ್ಟ್ ಪ್ರೈಸ್ ದೆತ್ತಿನಂಚಿನ ತಂಡ ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ಸೊ ನಿಕಲ್ನ ಎದುರು ವೇದಿಕೆಗ ಇತ್ತೆ ಕೆಲವೇ ಕ್ಷಣಟ್ ಬರಿಯರ ಉಲ್ಲೆರು ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ದಕುಲು ರೆಡಿ ಆವೊಂದುಲ್ಲೆರು ಅಕುಲು ಏತ ನಿಕಲ್ ಸಪೋರ್ಟರ್ಸ್ ಮಾತ ಎಮ್ಮೆಕೆರೆ ಸಪೋರ್ಟರ್ಸ್ ಮಾತ ಪಿಲಿ ವೇಷದ ಸಪೋರ್ಟರ್ಸ್ ಅಕ್ಲೇನಿಗೆ ಅನ್ನೊಂಚೂರು ಕನ್ಫ್ಯೂಷನ್ ಕ್ರಿಯೇಟ್ ಮಾಡ್ತೀನಿ ಮಾತಾ ಪಿಲಿ ವೇಷಕ್ಲೆ ಇಂಚನೆ ಸಪೋರ್ಟ್ ಕೊರ್ಪರೆ ಅದು ಎಮ್ಮೆಕೆರೆಗೆ ಮಾತ್ರನೇ ಅವು ನಮ್ಮ ತಂಡ ಉಪ್ಪುಡು ಆಂಡ ಐಕ್ ನಮ್ಮ ಏತ್ ಸಪೋರ್ಟ್ ಕೊರ್ಪನೆ ಅಂಚನೆ ಮಾತ ಪಿಲಿಕ್ಲ ನಮ್ಮ ಸಪೋರ್ಟ್ ಕೊರ್ಪ ನಮ್ಮ ಅಂಚನೆ ಐತ ಮಾರ್ನೆ ಮೀಂದು ಪನ್ನಗ ನಮ್ಮ ರಡ್ಡು ವಿಷಯಗೂ ಕಾಪುವಾಗೆ ಒಂಜಿ ಯಾನ್ ಇಂಕ ಬೇತಕಲ ಗೊತ್ತು ಐ ಥಿಂಕ್ ಮಾತ ಕುಡ್ಲದಕ್ಕುಲ್ಲ ಆದುಪ್ಪು ಒಂಜಿ ನಮ್ಮ ಅಪ್ಪೆ ಶಾರದನ ಮೋನೆನು ತುಯ್ಯರೆ ಬೊಕ್ಕೊಂಚಿ ದಾದ ಅಂದು ಪಂಡ ಪಿಲಿತ ರಂಗನು ತೂದು ತಾಸೆದ ಪೆಟ್ಟಿನ ಕೇನರ ನಮ್ಮ ಕಾತೊಂದುಪ್ಪ ಐಕೋಸ್ಕರ ಮಾರ್ನೆ ಮೀಂದು ಪಂಡ ಸಾಧಾರಣ ಮಾತರೆಗ್ಲ ಒಂಜಿ ಹಬ್ಬ ನಮ್ಮ ಇಲ್ಲಡ್ ಕೆಲವುದಕ್ಕುಲ್ ದಾಲ ಒಂಜಿ ಇತ ದೀಪಾವಳಿಗಾದ ನಮ್ಮ ಪಟಾಕಿ ಬಿಡುಪ ಇಲ್ಲಡ ಅಂಡ ಮಾರ್ನೆ ಅಂಚಿನ ದಾಲ ಮಲ್ಪುಜ ಅಂಡ ಇಡೀ ಕುಡ್ಲ ಒಂಜಿ ಮಧುಮಲ್ಲಕ ಒಂಜಿ ಗೆಟಪ್ಪಡು ಪುಣತೆ ಇಡೀ ಮಂಗಳೂರು ಮಧುಮಗಳ ತರ ಒಂದು ಕಾಣ್ತಾ ಇರತ್ತೆ ಆ ಲೈಟಿಂಗ್ ಆದುಪ್ಪು ಬಾರಿ ಒಂಜಿ ಪೊರ್ಲುದ ಒಂಜಿ ವಿಷಯ ಅಂಚನೆ ಕುಡೊಂಜಿ ವಿಚಾರ ಈತ್ ಮಲ್ಲ ಸ್ಪರ್ಧಾ ಕೂಟನ್ ಮಲ್ಪುನ ಕುಸಲ್ದ ವಿಷಯ ಅತ್ ಅವೆಲ್ಲ ಸಕ್ಸಸ್ಫುಲ್ ಆದ ಮಲ್ಪುನ ಬಾರಿ ಒಂಜಿ ವಿಶೇಷ ಇನಿ ಈ ಒಂಜಿ ಕೂಟಡು ಬಾರಿ ಪೊರ್ಲುಡ ವ್ಯವಸ್ಥೆ ಆತಂಡು ಇತ್ತೆ ವನಸ್ತ ವ್ಯವಸ್ಥೆ ಶುರು ಆತಂಡು ಸೊ ಏರೆಗ್ ಜೋರ್ ಬಡ ಅಪ್ಪುಂಡು ಅಕುಲ್ಪೋದು ವನಸ್ ಮನ್ಪಲ್ಲಿ ಆರ್ಪನದಿಲ್ಲ ಯಾನ್ ಎಮ್ಮೆಕ್ರ ತೂದು ಬೊಕ್ಕ ಉನ್ಪ್ಯಾಂದ್ ಸೊ ಊಟಕ್ಕೆ ಹೋಗೋರು ಹೋಗ್ಬೋದು ಹಾಗೆ ಎಲ್ಲ ವಾಲಂಟಿಯರ್ಸ್ ಕೆಲವೊಂದು ವಾಲಂಟಿಯರ್ಸ್ ದಯವಿಟ್ಟು ಊಟದ ವ್ಯವಸ್ಥೆ ಇದ್ದಲ್ಲಿ ಹೋಗ್ಬೇಕು ಅಂತ ಈ ಒಂದು ಸಂದರ್ಭದಲ್ಲಿ ನಾವು ಕೇಳ್ಕೊಳ್ತಾ ಇದ್ದೇವೆ ದಯಮಾಲ್ತದ ವಾಲಂಟಿಯರ್ಸ್ ವನಸ್ತ ವ್ಯವಸ್ಥೆ ಉಪ್ಪುನಲ್ಪ ಪೋವಲಿ ಶರ್ಮಿಳಾ ಪನ್ಲೆ ಸರ್ ರೆಡಿ ಮಗ ಅವ್ರ ಟೀಮ್ ರೆಡಿ ಆತಜಿ ರೆಡಿ ಅಂದ ಒಂಜಿ 2 ಮಿನಿಟ್ಸ್ ಮೂಜಿಂಡತೆ ರೆಡಿ ಆವೊಂದು ಲೇದು ಸರ್ ಒಂಜಿ 2 ನಿಮಿಷ ಒಂಜಿ ಎಲ್ಲ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಡು ಐಕೋಸ್ಕರ ಒಂಜಿ 5 ನಿಮಿಷ ಮಾತಿರ್ಲ ಕಾಪಾಡು ಸೊ ಅಂಚನೆ ಈ ಒಂಜಿ ಸಂದರ್ಭಡಿ ಯಾನ್ ಪನ್ನೋಡೆ ನಮ್ಮ ಈತ್ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಆವಡು ಒಂದು ಪಂಡ ಸೊ ಕೆಲವು ಸಲ ದಾದ ಆಪುಂಡು ನಮ್ಮ ಈ ಒಂಜಿ ಇಡೀ ಕಾರ್ಯಕ್ರಮದ ರುವಾರಿ ಇಂದು ಪಂಡ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ ನೇತೃತ್ವಡೆ ಈ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ನೇತೃತ್ವ ಅಂದು ಪಂಡ ಕೆಲವುದಕ್ಕುಲ್ ಖಾಲಿ ಬರ್ತದೆ ಸ್ಟೇಜ್ ಕುಲ್ದು ಪೋಪರ್ ಅಂಡ್ ಒಂಜಿ ವಿಶೇಷತೆ ಎಂದು ಪಂಡ ಇರ್ ಕಾಂಡೇರ್ದೆ ಇನಿಮುಟ ಐ ಥಿಂಕ್ ಕೋಡೆಲ ಒಂಜಿ ದಾದ ಪ್ರಿಪರೇಷನ್ಸ್ ಆವೊಂದಿತ್ತಂಡ ಅಪ್ಪನಗಲ ವೇದವ್ಯಾಸ್ ಕಾಮಚರ್ ಈ ಒಂಜಿ ಜಾಗಗ ಬತ್ತದ ಎಂಚ ಪ್ರಿಪರೇಷನ್ಸ್ ಆವೊಂದುಂಡು ಅವೇನ್ ಮಾತ ತೂತೆರ್ ಇನಿ ಕಾಂಡೇರ್ದು ಭಯ ಮುಟ ಅದು ಸರಿಟ್ ಕುಲ್ದುಪ್ಪಂದ್ ಆಮೇಕ್ ಈಮೇಕ್ ಮಾತ ಒಂಜಿ ಇಡೀ ಒಂಜಿ ರುವಾರಿಯಿಂದ ಪಂಡ ಅಂಚೊಪ್ಪಡು ಈ ಒಂಜಿ ಸಂದರ್ಭಡು ದಯಮಲ್ತ ಸೇರ್ದಿನ ಮಾತ ಬಿನ್ನೆರ್ನಕಲು ಒರ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರಗೋರಿ ಜೋರಾಯಿನ ಒಂಜಿ ಚಪ್ಪಾಳನ್ನು ಕೊರಡು ದಾಯೆಂದು ಪಂಡ ನಮ್ಮ ಒಂಜಿ ಭಾಗ್ಯ ಈತು ಪೊರ್ಲದ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ದೇರು ಮಲ್ಲ ಮಟ್ಟದ ಪಿಲಿ ಪರ್ಪ ಈ ಒಂಜಿ ಕುಡ್ಲಡ್ ಆ ಒಂದುಂಡು ಶರ್ಮಿಳಾ ಎಸ್ ಸರ್ ಒಂಜಿ ಪ್ರಶ್ನೆ ಪನ್ಲೆ ಸರ್ ವೀಕ್ಷಕರು 9900304482 ನೆಕ್ಕೆ ಮೆಸೇಜ್ ಮನ್ಪುನ ಉತ್ತರನ ಮೆಸೇಜ್ ಮನ್ಪುಲೆ ಅವು ಪಿಲಿಕ್ಕೆ ಸಂಬಂಧಪಟ್ಟ ಪ್ರಶ್ನೆ 9900304482 ಈ ಮೊಬೈಲ್ಗೆ ನಿಕುಲು ಉತ್ತರನ SMS ಮನ್ಪುಲೆ ಅತ್ತಂಡ ವಾಟ್ಸಪ್ ಕಡಪುಡ್ಲೆ ಪ್ರಶ್ನೆ ನಮ್ಮ ಕುಡ್ಲಡ್ ಇತ್ತ ಪಿಲಿ ಪರ್ಬ ನಡತೊಂದುಂಡು
ಈ ಮೈದಾಂಡ್ ಬಾರಿ ಗೌಜಿದ ಪಿಲಿ ಪರ್ಬ ದುಂಬು ಸರ್ಕಸ್ ಪೂರ ಬನ್ನಾಗ ವಾನಮ್ನೆಡ್ ಗ್ಯಾಲರಿಡ್ ಆ ಸರ್ಕಸ್ ವೀಕ್ಷಣೆ ಮಲ್ತೊಂದಿತ್ತಾನ ಅಂಚಿನ ಒಂಜಿ ನೆನಪು ನಂಗೆ ಕಾಪುಂಡು. ಆ ಸರ್ಕಸ್ ಪನ್ನಾಗ ಭಾರತ್ ಸರ್ಕಸ್, ನ್ಯೂ ಗ್ರ್ಯಾಂಡ್ ಸರ್ಕಸ್, ಕಮಲಾ ಸರ್ಕಸ್ ಇಂಚ ಬೇತೆ ಬೇತೆ ಸರ್ಕಸ್ ತಪ್ಪುದರ್ಲುಂಟು. ಒಂಜಿ ಸರ್ಕಸ್ ನಮ್ಮ ಕುಡ್ಲಡ್ ಒಂಜಿ ಸರ್ಕಸ್ ಕಂಪನಿ ಇತ್ತಂಡು, ಕುಡ್ಲಡ್ ಒಂಜಿ ಸರ್ಕಸ್ ಕಂಪನಿ ಇತ್ತಂಡು. ಆ ಸರ್ಕಸ್ ಕಂಪನಿ ಮುಂದುವೇ ಮೈದಾನಡ್ ಸರ್ಕಸ್ ಮಲ್ದಂಡು. ಆ ಸರ್ಕಸ್ ಕಂಪನಿದ ಪುದರ್ದಾದ, ಆ ಸರ್ಕಸ್ ಕಂಪನಿದ ಪುದರ್ದಾದ ಪಂಪಿನ ಆ ಪುದರ್ನ 9900304482. ಸಾರ್ ಒಂಜಿ ಬಾರಿ ಟ್ರಿಕ್ಕಿ ಕ್ವೆಶ್ಚನ್ ಕೇನೇರು ಟ್ರಿಕ್ಕಿ ಇಂದ ಪಂದ್ರ ಅಬ್ಜಿ ಏರ ತೂದುಪ್ಪರ್ ಅಕ್ಲೆ ಗೊತ್ತುಪ್ಪು ಸರ್ಕಸ್ ಕಂಪನಿದ ಪುದರ್ ಏರೆ ಕಾಣಲ್ಲ ಗೊತ್ತಿತ್ತಂದ ದಯಮಲ್ತ ಆ ನಂಬರ್ಗೆ ವಾಟ್ಸ್ಆಪ್ ಮಲ್ತಿ ಕಡಪುರ್ಲೆ ತೂಕ ನಮಗ್ ಕರೆಕ್ಟ್ ಆನ್ಸರ್ಸ್ ಬರ್ಪುಣ ಅಂದು ಆಡ ಅಲ್ಲೇ ಮೊಕಲ್ ಬೊಬ್ಬೆ ಪಾಡ್ರ ಶುರು ಮಾಡ್ತಾರ ಆನ್ಸರ್ನ ಎಂಚಿನ ಸರ್ಕಸ್ ನಿಕಲ್ ರಪ್ಪಕ್ಕ ಮೆಸೇಜ್ ಬಂದ್ಪಿಲ್ಲ ನಿಕಲ್ ಪಂಡ ಐಜಿ ಅಂಚನೆ ಕುಡಂಜಿ ವಿಚಾರೋನಿ ಅನ್ ಪನೊಂದುಲ್ಲ ದಾದಾಂದ ಪಂಡ ಮಂಗಳೂರು ದಸರಾ ಮಾಮಲ್ಲ ಮಟ್ಟೊಡು ನಡಪುಡು ನಿಕ್ಲಿಗೆ ಮಾತರೆಗ್ಲ ಗೊತ್ತುಂಡು ಓಡೆಂದು ಪಂಡ ಐತ ಮಂಗಳೂರು ದಸರಾ ವಿಶ್ವವಿಖ್ಯಾತ ಆತುಂಡು ಇಡೀ ಬೇತ ಬೇತ ಕಡೆತ ಜನಕುಲಿಡೆಗು ಬರ್ಪೆರ ತುಯ್ಯರ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ದಸರಾ ಅಂದು ಪಂಡ ಮಂಗಳೂರು ದಸರಾ ನೆಕ್ ನಮ್ಮ ಮಹಾನಗರ ಪಾಲಿಕೆ ದಕುಲು 1.4 ಕೋಟಿ ಖಾಲಿ ಲೈಟಿಂಗ್ ಕೊಡ್ತಾರೆ. ಲೈಟಿಂಗ್ ಕೆಲವು ಸಲ ನಮ್ಮ ದಾದ ಬೈಯಡು ಒಂಜಿ ರೌಂಡ್ ಪೋದು ಬರ್ಕ ಲೈಟಿಂಗ್ ತೂದು ಬೋಕ್ ಅಂದು ಬರ್ಪ. ಸೊ ಆ ಒಂಜಿ ಪೊರ್ಲು ಬರಡು ದಾಂಡ ನಮ್ಮ ಒಂಜಿ ಮಹಾನಗರ ಪಾಲಿಕೆರ್ದು 1.4 ಕೋಟಿ ಬೈದಂಡು ಹೊರ ಮಾತೆರ್ಲ ಜೋರಾಯಿನ ಚಪ್ಪಾಳೆನು ಕೊರಡು ದಯಗಂದು ಪಂಡ ಮಂಗಳೂರು ದಸರಾ ಈತೊಂಜಿ ಪೊರ್ಲುಡು ನಡವುಡು ಕಂಟಿನ್ಯೂ ಆವಡು ಪಂಡ ಸರ್ಕಾರದ ಸಹಾಯ ಡೆಫಿನೆಟ್ ಆದ ನಮಕ್ ಉಪ್ಪೊಡೆ ಸಂಚಿನೊಂಜಿ ಪೊರ್ಲ ಪ್ರಯತ್ನ ಈ ಸಲ ಮಹಾನಗರ ಪಾಲಿಕೆದ ಕುಲು ಮಲ್ದೇರು ಬೊಕ್ಕೊಂಚ ವಿಚಾರ ದಾದ ಅಂದು ಪಂಡ ಜೋಕ್ಲಿಗೆ ಏಪಲ್ ಅಂಚೆನೆ ಎಂಕ್ಲಿಗ ದಸರಾಗ ರಜೆ ಇಜ್ಜಿ ಇಂದು ಪನ್ಪೇರಿ ಈ ಸಲ ಮಾತ ಜೋಕ್ಲಿಗ್ಲ ದಸರಾಗ ರಜೆ ಕೊಡ್ತಾರೆ. ಜೋಕ್ಲ ಬೊಬ್ಬೆ ಮಾಡ್ಲೆ ತೂಕ ನಿಕ್ಲಿಗ್ ದಸರಾ ಹಾಲಿಡೇಸ್ ಉಂಡತೆ ಇಂದು ಖಾಲಿ ಜೋಕುಲ್ನ ಬೊಬ್ಬೆನ ಅತ್ತ ಅಪ್ಪನಕುಲ್ ಬಂದಿರು ಜೋಕ್ಲೆ ಶಾಲೆ ಎತ್ತನ ಎಡ್ಡ ಮಾರ ಏರು ಮೊಕ್ಲೆ ನಾಲಿನು ಅತ್ತೆ ಓಕೆ ಎತ್ತ ಬಾರಿ ಒಂಜಿ ಪುಗರ್ತದ ತಂಡ ವೇದಿಕೆದ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೊಂದುಂಡು ತೀರ್ಪುಗಾರರು ರೆಡಿ ಆತೆ ನಮ್ಮ ತಂಡದಕಲು ರೆಡಿ ಆತರ ನಿಕಲ ಮಾತಿರ್ನಲ್ಲ ಚಪ್ಪಾಳದ ಆಶೀರ್ವಾದಡು ವೇದಿಕೆದ ಮಿತ್ತ ಯಾನ ವೆಲ್ಕಮ್ ಅಂತೊಂದುಲ್ಲೆ ಎಮ್ಮೆಕರೆ ಫ್ರೆಂಡ್ಸ್ ಸರ್ಕಲ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಅಂಚನೆ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನೋಡು ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡೆ ನಡಪಿನಂಚಿನ ಈ ಒಂಜಿ ಕುಡ್ಲದ ಮಲ್ಲ ಪರ್ಬ ಅಂದು ಪಂಡ ಇಂದುವೆ ಪಿಲಿ ಪರ್ಬ ಮಾತೆರ್ಲ ಬತ್ತದ ಸೇರ್ದ ಎತ್ತೆ ಕುಡೊಂಜಿ ತಂಡ ಪರ್ಫಾರ್ಮೆನ್ಸ್ ಅನ್ನು ಕೊರ್ರೆ ರೆಡಿ ಆತೆರು. ಅಂಚನೆ ನಿಖಲ್ನ ಎನರ್ಜಿ ಲೆವೆಲ್ ಕಾಂಡೇರ್ ದಿಂಚಿ ಅಪ್ಪುಂಡು ಲೈಕ್ ಮಾತೆರ್ಲ ಕಾಂಡೆ ವಾ ಎನರ್ಜಿ ಇತ್ತರು ಅಂಚನೆ ಒಂಜಿ ಎನರ್ಜಿ ಡುಲರ್ ನಮ್ಮ ತೀರ್ಪುಗಾರರಾದುಪ್ಪು ವೇದಿಕೆಡುಪ್ಪುನ ಗಣ್ಯರಾದುಪ್ಪು ಅಂಚನೆ ತುಯರ ಬೈದಿನ ಜವನೇರು ಬೊಣ್ಣುಲು ಜೋಕುಲಂತೂ ವೇದಿಕೆಡು ಪರ್ಫಾರ್ಮೆನ್ಸ್ ಎಲ್ಲ ಕೊಡ್ತಾರ. ಸೊ ಜೋಕಲೆ ಕುಡೋರು ಡ್ಯಾನ್ಸ್ ಮನ್ಪರ್ ರೆಡಿ ಇಲ್ಲರೆ ನಿಖಲು ಅಬ್ಬಾ ಪೂರ ಕೈಲು ಮಿತ್ತು ಬರೊಂದುಂಡು. ಒಂದೆಲ್ಲೇ ಟೆಕ್ನಿಕಲ್ ಪ್ರಾಬ್ಲಮ್ ಆಯ್ನೇರ್ ದಾತ್ರ ಒಂಚೂರು ಡಿಲೇ ಆವೊಂದುಂಡು ತಂಡದಕಲು ರೆಡಿ ಆತೆರು ಎಮ್ಮೆಕೆರೆ ಫ್ರೆಂಚ್ ಸರ್ಕಲ್ ಇತ್ತ ದುಂಬುಗು ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ತಂಡ ಶರ್ಮಿಳಾ ಎಸ್ ಸರ್ ಪಂಡೆ ಪ್ರಶ್ನೆ ಕೇಂಡತೆ ಅಂದ್ ಐಕ್ ಉತ್ತರ ಬತ್ತಡೆ ಉತ್ತರ ಬರೊಂದೇ ಉಂಡು ಆನ್ಸರ್ ಪಂಡ್ಲೆ ಇರು ಒಂದು ಸೆಕೆಂಡ್ ಸರ್ ಈರ್ ಪನ್ಪುನ ಹಿಡ್ದು ಮುನ್ನೆಟೆ ಬೊಬ್ಬೆ ಪಾಡು ನಿಂತೆ ಸರಿಯಾ ಅಂದು ತೂಕನೆ ಪಂಡ್ಲೆ ಓ
ಶಿವಾಜಿ ಸರ್ಕಸ್ ಸರಿಯೇ ಶರ್ಮಿಳಾ ಈಕೆಂದಾನೆ ಪುದರಿ ಅನ್ಕೇಂದಿಜಿ ಎಂಕ ಖಾಲಿ ಜಂಬೋ ಸರ್ಕಸ್ ಮಾತ್ರ ಗೊತ್ತು ಶಿವಾಜಿ ಸರ್ಕಸ್ ಎಂದು ಹೆಚ್ಚಿನ ಕೇಂದ್ರಿಜೇರು ಅಂಡ್ ಆ ಶಿವಾಜಿ ಸರ್ಕಸ್ ಪಂಡದು ಶಿವಾಜಿ ಫಿಸಿಕಲ್ಸ್ ಬೋಳಾರ ಅಕುಲು ಒಂದುವೇ ಮೈದಾಂಡ್ ಗೊಬ್ಬೊಂದಿತ್ತೇರು ಆ ಶಿವಾಜಿ ಫಿಸಿಕಲ್ಸ್ ದ ಶಿವಾಜಿ ಸರ್ಕಸ್ ಬಾಲ ಕಲಾವಿದೆಯಾದ ಸುಮಾರು 5 ವರ್ಷದ ದುಂಬು ಒಂಜಿ ಬ್ಯಾಲೆನ್ಸ್ ಮಲ್ದಿನಂಚಿನ ಬಾಲೆ ಇತ್ತೆ ಈ ವೇದಿಕೆಡು ಉಲ್ಲೇರು ವೇದಿಕೆಡುಲ್ಲೇರು ಏರಾವ್ ಏರಾಂಡಲ ಗೆಸ್ ಮನ್ಪೊಲಿಯೇ ಇತೇರ್ನ ನೆಕ್ಸ್ಟ್ ಅವೇ ಇದ್ದಳದೆ ಅಂದಂದ ಏರಾಂಡಲ ಗೆಸ್ ಮನ್ಪೊಲಿಯೇ ಶಿವಾಜಿ ಶಿವಾಜಿ ಫಿಸಿಕಲ್ ಶಿವಾಜಿ ಸರ್ಕಸ್ ಎಂದು ಕುಡ್ಲಡೆ ಮೈದಾಂಡ ಆತೀನಿ ಶಿವಾಜಿ ಸರ್ಕಸ್ ಎಂದು ಕುಡ್ಲದ ಮೈದಾನ ಆದಿತ್ತಡು ಐಟ್ ಪ್ರಾಣಿಲು ಬರಜ್ಜಿ ಸರ್ಕಸ್ ಬಂಡಿ ಕುಡ್ಲೆ ನಂಗೆ ಪ್ರಾಣಿಲದ ಕಸರತ್ತು ಗೊತ್ತಾಪುಂಡು ಒಂದು ಕಸರತ್ತು ಇಜ್ಜಂದಿನ ಸೊ ಏರಾವ್ ಸರ್ ಪಿರಮಿಡ್ ಎಂಕ್ಲೆಗಂತೂ ಬಾರಿ ಕ್ಯೂರಿಯಾಸಿಟಿ ಉಂಡು ಅಲ್ಲಿ ಗಿರಿಧರಣ್ಣ ಉತ್ತರ ಕೊರ್ಪೇರ ಅಂದೆ ಗಿರಿಧರಣ್ಣ ಅಲೆ ಐತೆ ಈ ಉತ್ತರ ಕೊರಡು ಸರ್ ಇತ್ತೆ ಕೊರ್ಪೆ ಅಲೆ ಆಮೇಟ್ ಇತ್ತೆ ಪಿಲಿ ಬರ್ಪುಂಡತ್ತೆ ಆ ಪಿಲಿ ಬರ್ಪಿನೆಟ್ಟು ಓಕೆ ಆ ಶಿವಾಜಿ ಫಿಸಿಕಲ್ಸ್ ಗೆ ಸಂಬಂಧಪಟ್ಟನಕುಲು ಉಲ್ಲೇರು ಬ್ರಹ್ಮಾನಂದ ಶೆಟ್ರು ಎಲ್ಪತ್ತ ಎನ್ಮನೆ ಇಸವಿಡು ಬ್ರಹ್ಮಾನಂದ ಶೆಟ್ರನ ಮುತಾಲಿಕೆಡು ಈ ಒಂಜಿ ತಂಡ ಶುರುವಾತಿನಿ ಈ ತಂಡದ ಆ ಬ್ರಹ್ಮಾನಂದ ಶೆಟ್ರು ಒಂದುವೇ ಶಿವಾಜಿ ಫಿಸಿಕಲ್ಸ್ ಕೈಟ್ ನಡಪು ನಂಚಿನ ಕಸರತ್ತನು ಕಡಲ ಬರಿಟ್ ಅಭ್ಯಾಸ ಮಲ್ದಿನಾರು ಆ ಮೈದಾನ ದಾತಿನಂಚಿನ ಸರ್ಕಸ್ ಬಾಲ ಕಲಾವಿದೆ ಆದಿತ್ತಿನಾರ ಅಲ್ಲೆನ್ನ ಕೈತಡುಲ್ಲೇರು ನವೀನೇರು ಅಪಗಾರ 2ನೇ ಕ್ಲಾಸ 3ನೇ ಕ್ಲಾಸ್ ಅದ ಅನ್ನ ಅದಕ್ಕೆ ಸಮ ಉತ್ತರ ಕಡಪುಡ್ದಿನ ಗಿರೀಶ್ ಅರ್ನ ಫೋನ್ ನಂಬರ್ 7875096752 ನನ್ನ ಸಮ ಉತ್ತರನು ಕಡಪುಡ್ತಾರೆ ಈತ ನಮ್ಮ ನೆಕ್ಸ್ಟ್ ಪರ್ಫಾರ್ಮ್ ಅಲ್ಪುನಂಚಿನ ತಂಡ ರೆಡಿ ಆತಾರೆ ಎಮ್ಮೆ ಕೆರೆ ಫ್ರೆಂಡ್ ಸರ್ಕಲ್ ದಿಕ್ಕಲ ಮಾತೇನಲ್ಲ ಜೋರಾಯಿನ ಚಪ್ಪಾಳೆ ಬೊಬ್ಬೆದ ಒಟ್ಟಿಗೆ ಈ ತಂಡ ನಮ್ಮ ಸ್ವಾಗತಿಸೋದಿಲ್ಲ
ಎಸ್ ಅವರ ಜೋರಾಗಿ ನಂಚಿನ ಕೈದಾಟಿ ಬರಡು ಎಮ್ಮೆ ಕೆರೆ ಫ್ರೆಂಡ್ ಸರ್ಕಲ್ ದಾಟ್ಲೇಗ ಜೋರಾಗಿ ನಂಚಿನ ಕೈದಾಟಿ ನನ್ನ ದುಂಬುಗು ವೈಯಕ್ತಿಕ ವಿಭಾಗದ ನವನ ಪರ್ಬದ ಪಿಲಿ 2 ನಿಮಿಷದ ಕಾಲಾವಕಾಶ ಉಂಡು ನಿಕ್ಲೆಗ್ ಏರಂಡಲ ಒರಿ ಸದಸ್ಯೆ ಪರ್ಬದ ಪಿಲಿಕ್ ನಿಕಲ್ನ ಪಜ್ಜೆನು ಪಾಡಡು ಐಕೋಸ್ಕರ ನಿಕಲು ರೆಡಿ ತಿಂಡ ತಾಸೆ ದಕಲು ಗುಡೋರ ರೆಡಿ ತಿಂಡ ಒಂಚಿ ಪಲ್ಲೆ ನಮ್ಮ ಪರ್ಬದ ಪಿಲಿಕ್ ಚಾಲನೆ ಕೊರ್ಪ ರೆಡಿ ತಿಂಡ ಒಂಚಿ ಪಲ್ಲೆ ಎಸ್ ಏರ್ಲಾ ಪೋಚಿ ನನ್ನ ದುಂಬುಗು ಖಾಲಿ ರೆಡ್ ಟೀಮ್ಸ್ ದ ಪರ್ಫಾರ್ಮೆನ್ಸ್ ಇವಂಚಿ ಮತ್ತರ್ ಮೇದ ಚಾವಡಿಡು ನಡಪರಂಡು ಐಕೋಸ್ಕರ ಏರ್ಲಾ ಪೋ ಅಂದೆ ರೆಡ್ ಟೀಮ್ಗ್ಲ ನಿಕಲ್ನ ಸಪೋರ್ಟ್ ಅನ್ನು ಕೊರಡೊಂದಕ್ಕೇನೊಂದುಲ್ಲೆ ಎಸ್ ಪರ್ಬದ ಬಿಲಿ ರೆಡಿ ಉಲ್ಲೇರಾ ಆಕಲ್ ಡಿಸೈಡ್ ಮಲ್ತೋನು ಎರಿಗೆ ಡಿಸೈಡ್ ಮಲ್ತೋನಡು ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಕೊರ್ಪು ನಂಚಿನ ಒಂಜಿ ಕ್ಷಣ ಪರ್ಬದ ಪಿಲಿಕ್ ಏರ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲರು ಏರಾವ್ ಪಿಲಿ ಡಿಸೈಡ್ ಮಂತಜರೆ ನನ್ನಲ್ಲ ಎಸ್ ಲಕ್ಕೇರ ಎಸ್ ತಾಸೆ ದಾಖಲೆ ರೆಡಿ ಇತ್ತಂಡ ನಮ್ಮನ ಟೈಮ್ ಶುರು ಆಗ್ಬಿಡು ರೆಡಿ ಉಲ್ಲಾರತ ಎಸ್ ಯೋರ್ ಟೈಮ್ ಸ್ಟಾರ್ಟ್ ಫ್ರಮ್ ನೌ ಎಸ್ ಜೋರಾಯನ್ ಅಂಚಿನ ಕೈದಾಟಿ ಬರಡು ವೈಯಕ್ತಿಕ ವಿಭಾಗದ ನಮನ ಪರ್ವದ ಪಿಲಿಕ ಅಂಚನೆ ಈ ಒಂಜಿ ಕೂಟದ ಮಾತೆರ್ಲ ಎದುರು ಬರಡು ಅಂಚನೆ ಈ ಒಂಜಿ ಕೂಟದ ಗುರ್ಕಾರೆಲ್ಲ ಓಲಿತ್ತುಂಡಲ ನಮನ ಮತ್ತರ್ಮೆದ ಚಾವಡಿಗೆ ಬರಡೊಂದಕ್ಕೆ ಏನೊಂದುಲ್ಲೆ ನಮನ ಈ ಒಂಜಿ ಕೂಟ ಎಮ್ಮೆ ಕೆರೆ ಸರ್ಕಲ್ ಫ್ರೆಂಡ್ಸ್ ಮೊಕಲ್ನ ಕೂಟದ ಗುರ್ಕಾರೆರು ಓಲಿತ್ತುಂಡಲ ದೈದಿದ್ದು ವೇದಿಕೆಗೆ ಬರಡು ಐಡ್ದೊಂಬು ಒಂಜಿ ಎಲ್ಲ ಮಟ್ಟದ ಅನೌನ್ಸ್ಮೆಂಟ್ ಉಂಡು ದಾದ ಬನ್ನಗ ನಮನ ಕುದ್ರೋಳಿದ ದಸರಾ ಪನ್ಪಿನ ಭಾರಿ ವಿಜೃಂಭಣೆಡು ನಡತೊಂದುಂಡು ಅಂಚಾದಿಪ್ಪುನಗ ಈ ಪಲ ಲೈಟಿಂಗ್ ದ ವ್ಯವಸ್ಥೆ ಭಾರಿ ಪೊರ್ಲುಡೆ ಆಪುಂಡು ಓಕೆನಾ ಅಂಡ ಈ ಸಲ ನಮ್ಮ ಶಾಸಕರ ಅಂಚನೆ ಮಹಾನಗರ ಪಾಲಿಕೆದ ಸರ್ಕಾರದ ಕಡೆದು 1.5 ಲಕ್ಷ ರೂಪಾಯಿ ಲೈಟಿಂಗ್ಸ್ಗೆ ಬೈದಂಡು ಭಾರಿ ಶೋಕುಡೆ ಓಕೆ ಒಂಜಿ ಕಾಲು ಕೋಟಿದ ಒಂಜಿ ಒಂದು ಮಸ್ತ್ ಮಲ್ಲ ಅಮೌಂಟ್ ಇಡೀ ಕುಡ್ಲ ಬೊಲ್ಪುಡು ಮಿನ್ಕೊಂದುಂಡ ಐಕ ಕಾರಣ ನಮ್ಮ ಸರ್ಕಾರ ಐಕೋಸ್ಕರ ನಮ್ಮ ಸರ್ಕಾರ ಹೊರ ಚೋರಾಯನಂಚಿನ ಕೈದಾಟಿ ಬರಡು ಒಂಚಿ ಕಾಲು ಕೋಟಿದ ಲೈಟಿಂಗ್ ದ ವ್ಯವಸ್ಥೆ ನಮ್ಮ ದಸರಾಗ ಈ ಸಲ ಬೈದಣೋದು ನಮಕ್ ಮಸ್ತ್ ಖುಷಿತ ವಿಚಾರ ಐತೊಟ್ಟುಗೂ ಕುಡೊಂಚಿ ವಿಚಾರದಾದಪ್ಪ ನಗ ಶಾಲೆಗೆ ಪೋಪುನಂಚಿನ ಜೋಕ್ಲಿಗೆ ದಸರಾ ತೋಡು ಬಂಡ ಭಾರಿ ಖುಷಿ ಅಂಡ ರಜೆ ಕೊರ್ಪುಜೇರಿ ಅಂಡ ಸ್ಪೆಷಲಿ ಈ ಸಲ ನಮ್ಮ ಸರ್ಕಾರ ಶಿಕ್ಷಣ ಸಚಿವೇಟ ಪಾತಿರ್ದು ಆ ದಸರಾದ ಗೌಚಿನ ಮಾತ ಜೋಕುಲ್ಲ ಅನುಭವಿಸೋಡು ಪನ್ಪುನಂಚಿನ ಉದ್ದೇಶಡು ಮಾತ ಜೋಕ್ಲೆಗ್ಲ ದಸರಾದ ಸಂದರ್ಭಡ್
ರಜೆನು ಕೊಡ್ತೇರು ಐಕೋಸ್ಕರ ಕುಟೋರ ನಮ್ಮ ಸರ್ಕಾರಗು ಜೋರಾಯಿ ನಂಚಿನ ಕೈ ತಾಟಿ ಬರಡು. ನಿಜವಾದ್ಲ ಒಂಜಿ ಬಾರಿ ಖುಷಿತ ವಿಚಾರ ಜೋಕ್ಲೆಗ ರಜೆ ತಿಕ್ಕಂಡು ನಮ್ಮ ಒಂಜಿ ಸಾಂಸ್ಕೃತಿಕ ಪರ್ಬನು ತೂಪಿನಂಚಿನ ಒಂಜಿ ಅವಕಾಶ ತಿಕ್ಕಂಡು ನಿಜವಾದ್ಲ ಈ ಒಂಜಿ ಸಂದರ್ಭಡು ಇಂಕುಲು ಸೊಲ್ಮೆ ಸಂದ ಒಂದುಲ ನಿಕ್ಲೆಗ್ ಮಾತರೆಗ್ಲ ಅಂಚನೆ ನಮ್ಮ ಈ ಒಂಜಿ ಟೀಮ್ದ ಮುತ್ತಾಲಿ ಗುರುಕಾರ್ಲು ಬೊಕ ಅಂಚನೆ ಈ ಒಂಜಿ ಟೀಮ್ಗ ನೃತ್ಯನಿ ಕಲ್ಪಾಯಿನ ಗುರುಕುಲ ದಯಮಾಲ್ತು ವೇದಿಕೆಗೆ ಬರಡು ಸರ್ ಏರ್ ಸ್ಟಾರ್ಟ್ ಮಲ್ದಿನಿ ಈರನೆ ನಾನು 45 ವರ್ಷ ದುಂಬ್ಯಾನು 45 ವರ್ಷದ ದುಂಬು ಆರು ಪಿಲಿ ಕಲ್ಪಾರ ಪೋಂದಿತ್ತರ್ಗೆ ಸೊ ಏತು ಒಂಜಿ ಹೆಮ್ಮೆದ ವಿಚಾರ ಅದ ಯಾಂಪಂಡೆ 2003 ಮೊಕಲು 25 ಇಯರ್ಸ್ ಕಂಪ್ಲೀಟ್ ಮಂತ್ ದಿತ್ತೆರ್ ಬೊಕ್ಕ ಹಾಕಲ್ಲ ಪರ್ಫಾರ್ಮೆನ್ಸ್ ಉಂತಾದಿತ್ತೆರ್ ಬೊಕ್ಕ ಹಾಕಲು ದಾಯ ಸ್ಟಾರ್ಟ್ ಮಲ್ತೀನಿ ಇಂದು ಪಂಡ ಮಾತಾ ಕಡೆ ಡಿಮ್ಯಾಂಡ್ ಬರೋದಿತ್ತಂಡು ಲೈಕ್ ನಿಕಲೋಜಿ ಟೀಮ್ ಸ್ಟಾರ್ಟ್ ಮನ್ಪುಲೆ ಇಂದ ಐಕೋಸ್ಕರ ಕುಡೋರ ಶುರು ಮಂತರು ಸೊ ಬಾರಿ ಒಂಜಿ ಖುಷಿತ ವಿಚಾರ ಇರ್ನ ಪುದರ್ ಸರ್ ವಿಶ್ವನಾಥ್ ಮೆರೆಗೋರ ಜೋರಾಯಿನ ಚಪ್ಪಾಳೆನು ಕೊರಡು ಬಾರಿ ಒಂಜಿ ಸ್ಟ್ರಾಂಗ್ ಟೀಮ್ದ ಒಂಜಿ ಮುತಾಲಿಕೆನು ವಹಿಸೊಂದರ ಆರು ಅಂಚನೆ ಎಸ್ ಕೊಡೊಂಜಿ ಅನೌನ್ಸ್ಮೆಂಟ್ ಉಂಡು ಐಡ್ದು ಬೊಕ್ಕ ಜಡ್ಜಸ್ ನಮ್ಮ ನಿಖಿಲ್ ಅಂಚಿ ಬರ್ಪ ಬೇಜಾರು ಅನ್ಪೊಚ್ಚಿ ಎಸ್ ಖಂಡಿತವಾದ್ಲ ಎಲ್ಲೇ ಆಚುಗಂಟಿದ ಪೊರ್ತುಡು ಲೇಡಿ ಹಿಲ್ಲಿಡ್ ನಾರಾಯಣ ಗುರು ಸರ್ಕಲ್ ಉದ್ಘಾಟನೆ ಆಯರಂಡು ವಾತಿರ್ಲ ಬತ್ತದ ಸಹಕಾರ ಮಲ್ಪೊಡು ನಮ್ಮ ಸರ್ಕಾರದ ಕಡೆ ಹಿಡ್ದು ಈತ್ ಮಲ್ಲ ಒಂಚಿ ಪಿಲಿ ಪರ್ಬ ಹತ್ತಂದೆಲ್ಲ ಎಲ್ಲೆಲ್ಲ ಕಾರ್ಯಕ್ರಮ ಉಂಡು ಅಂಚೆನೆ ಮಂಗಳ ದೇವಿ ದಲ್ಪಲ ಒಂಚಿ ಸರ್ಕಲ್ ಇನೋಗ್ರೇಷನ್ ಆರ ಉಂಡು ಎಲ್ಲ ಒಂದು ಮಾತ ನಮ್ಮನ ಶಾಸಕರು ಅಂಚನೆ ಮಹಾನಗರ ಪಾಲಿಕೆ ದಖಲ ಕಡೆ ಹಿಡ್ದು ನಡತೊಂದುಂಡು ಐಕೋಸ್ಕರ ಕುಡೋರ ಮಾಮಲ್ಲ ತಾಟಿ ಬರಡು ದಪನಗ ಈತ್ ಎಡೆಡ್ಡೆ ಕಾರ್ಯಕ್ರಮ ನಮ್ಮ ಸರ್ಕಾರದ ಕಡೆ ಹಿಡ್ದು ನಡತೊಂದುಂಡು ಐಕೋಂಜಿ ಪ್ರತ್ಯಕ್ಷ ಸಾಕ್ಷಿಯೇ ಏನಿತ್ತನವನ ಕುಡ್ಲದ ಪಿಲಿ ಪರ್ಬ ರಡ್ ಸಾರತ್ತ ಇರುವ ತರಡ್ ಸೊ ಎಲ್ಲ ಲೇಡಿ ಹಿಲ್ಡ್ ಬಾರಿ ಪೊರ್ಲುದ ನಾರಾಯಣ್ ಗುರು ಸರ್ಕಲ್ ತರ ಎತ್ತದ ತರ ದೆರ್ತಡು ಉಂತಾರೆ ಉಂಡು ಐ ಥಿಂಕ್ ಒಂದೊಂಜಿ ಬಾರಿ ಎಡ್ಡೆ ಒಂಜಿ ವಿಚಾರ ಅಂದು ಪನೊಲಿ ಎಲ್ಲ ಏತ್ ಜನಕ್ಕೆ ಪೋಲಿ ದಯಮಲ್ತದ ಆ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಲೆ ಎಂದು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಏತ ವಿಶ್ಲೇಷಣೆ ಮಲ್ಪುನಂಚಿನ ಒಂಜಿ ಸಮಯ ಶ್ರೀಯುತ ಕೆ ನವನೀತ್ ಶೆಟ್ಟಿ ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರ್ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ದ ಇನಿತ ಕೂಟದ ಎನ್ಮನೆ ಸ್ಪರ್ಧಾಳು ಕ್ರಮ ಸಂಖ್ಯೆ ಒರಂಬ ನಿಕೆಲ್ಲ ನಂಬರ್ ಒರಂಬ ನವದುರ್ಗೆನ ಕೆಲ ನಂಬರ್ ಅಕಲ್ಲ ನಂಬರ್ 10ಗೆ ಆ 10 ಒಂಜಿ ಟೀಮ್ 10 ಆ ನೆಟ್ ಕೂಟಡು ಒರಂಬ ಅಂಚಾದ ನವದುರ್ಗೆ ಬೊಕ್ಕ ವಿಜಯದಶಮಿ ರಡ್ಲ ಸಂಬಂಧ ನೀವು ಒರಂಬ ಬೊಕ್ಕ 10 ಎಮ್ಮೆ ಕೆರೆತ ಕೆಲ ಎಂಟ್ರಿ ಒಂಜಿ ನಿಮಿಷದ ಉಲೈ ಇಡೀ ಸಭೆನೆ ಮಂತ್ರ ಮುಗ್ಧ ಮಲ್ತಿನಂಚಿನ ಒಂಜಿ ಟೀಮ್ ಈ ಕಾರ್ಯಕ್ರಮ ಟಿವಿಡ್ ಸೋಷಿಯಲ್ ಮೀಡಿಯಾಡ್ ಯೂಟ್ಯೂಬ್ ಫೇಸ್ಬುಕ್ ಓಪುರ ಉಂಡ ಮಾತೆಟ್ಲ ಲಕ್ಷಾಂತರ ಜನ ತೂವೊಂದುಲ್ಲೇರು ಅಂಡ ಹೆಚ್ಚಿನ ಕೆಲೆಗೆ ತೂವೊಂದಿತ್ತಿನ ಕೆಲೆಗೆ ಒಂಜಿ ಸಂಶಯ ಬತ್ತಂಡು ನಮ್ಮ ವಿಡಿಯೋಗ್ರಾಫರ್ನಕಲು ಸಭೆಗೆ ಫೋಕಸ್ ಮಲ್ಪುನಾಗ ಒಂದು ದಾನೆ ಸ್ಟಿಲ್ ಪಾಡ್ದೇರು ಇಂದು ಪಂಡ ಜನಕುಲು ಸ್ಟೇಜ್ ದಂಚಿ ತೂವೊಂದಿತ್ತಿನಕುಲು ಯಾಲ್ನೆ ಮೂಲು ತೂವೊಂದಿತ್ತೆ ಸಭೆನ್ ತೂನಾಗ ಮಾತೆರ್ನ ದೃಷ್ಟಿ ವೇದಿಕೆದ ಮಿತ್ತೆ ಏರ್ಲ ಪಂದೊಂದಿತ್ತಿಜೇರು ವಿಡಿಯೋಡು ಚಿತ್ರೀಕರಣ ಅನಾಗ ಸ್ಟಿಲ್ದ ಆ ಒಂಜಿ ಫೀಲಿಂಗ್ ಬರ್ಪಿ ಲೆಕ್ಕ ಮೂಲು ಸೇರ್ದಿನಂಚಿನ ಒಂಜಿ 5,000 ಜನಕ್ಲೇನು ಅಟ್ರಾಕ್ಟ್ ಮಲ್ದಿನಂಚಿನ ತಂಡ ಎಮ್ಮೆಕೆರೆ ಫ್ರೆಂಡ್ ಸರ್ಕಲ್ ಅಭಿನಂದನೆ 10 ಪಿಲಿಕುಲು ಜಂಡೆ ತಿರ್ಗ ಒಂದು ಬಾರಿ ಪೊರ್ಲುಡು ನಲ್ತ ತಾಸೆ ಬೊಕ್ಕ ವಾದ್ಯದ ಒಂಜಿ ಕಾಂಬಿನೇಷನ್ ಬಾರಿ ಪೊರ್ಲು ನಿಕುಲು ಬನ್ನಾಗನೆ ಆ ವಾದ್ಯಲ ತಾಸೆದ ಒಟ್ಟಿಗೆ ಬಾರಿ ಪೊರ್ಲುಡು ಕೇನೊಂದಿತ್ತಂಡು ಐದು ಬೊಕ್ಕ ಎಕಡೆ ಮನೋರಣ್ಯ ಕೇನೊಂದಿತ್ತೀರು ಕುರಿತ ಮುಡಿ ಹಾಕುನ ಕುರಿ ಹಾಕುನ ಹೆಚ್ಚಿನ ಕೆಲೆಗೆ ಕುರಿ ಹಾಕುನೇನು ತೂಯರ ಅವಕಾಶ ತಿಕ್ಕಿದಿಜಿ ಈ ತಂಡದಕುಲು ಜೀವಂತ ಕುರಿ ಎತ್ತಂಡಲ ಆಯ್ತ ಒಂಜಿ ಪ್ರತಿಕೃತಿ ಮಲ್ತದೆ ಹಾಕಿಯೇರು ಅವೇನು ಕಮಲಾಕ್ಷರ್ಲ ನವೀನೇರ್ಲ ತೂವೊಂದಿತ್ತೇರು ಲಟ್ಟೆಡು ಉಂತುದು ಒಂಜೇ ದಿನ 7 ಕುರಿ ಹಾಕಿದಿನ ಕಮಲಾಕ್ಷೇರು ಒಂಜೇ ದಿನ 4 ಟಗರು ಅವಾಕರೆ ಬಾರಿ ಮಂಗ ಕುರಿ ಮುಂದೇನೆ ಹಾಕಿದಿನ ನವೀನೇರು ಅಕುಲು ತೂವೊಂದೇ ಇತ್ತೇರು ವಾನಂ ನೆಡು ಆ ಕುರಿತ ಪ್ರತಿಕೃತಿನ ಮಕ್ಕಳು ಹಾಕಿಯರೆಂದು ಅವೊಂಜಿ ಪ್ರಾತ್ಯಕ್ಷಿಕೆ ಮಾತ್ರ ಪೊರ್ಲಾತಂಡೆ
ದಾನೆ ತಾಟಿ ಒಟ್ಟು ಜರಿಯಲ್ಲ ಆ ಮಾತಿರಲ್ಲ ಜೀವಂತ ಕುರಿ ತಿಕ್ಕಿದ ಆತೊಂದೇನು ನಾವು ಪನ್ಪುನೇನು ಕೆಬಿ ಕೊಂಡೆ ಮಂತ್ ಕೇನೊಂದುಲ್ಲೇರು ಪಿಟ್ಟಿಪಲಿ ಗ್ರೂಪುಡು ತೋಜೊಂದಿತ್ತೇನೆ ಲಕ್ಕ ತೋಜೊಂದಿತ್ತೇನೆ ನೆಟ್ಟಿತ್ತಿನ ಮಾತ ಕಲಾವಿದರ ನಕುಲು ಎಕ್ಸ್ಪರ್ಟ್ ನಕುಲು ಐತ ನಡುಟು ಒಂಜಿ ಬಾಲ ಕಲಾವಿದೆ ತೋಜೊಡುಂದಾಂಡ ಅವು ಸುಲಭತ್ತೆ ಬಾಲ ಕಲಾವಿದೆಲ ಪೊರ್ಲುಡು ತೋಜಿದೆ ಬೊಕ್ಕ ಈ ಪಿಲಿತ ವಿಶೇಷ ಅಲ್ಲ ವರ ತಿರುಗಿಲೆಗೆ ಪಿಲಿ ತಿರುಗಿದುಂತಲೇ ಅವರ ಅಲ್ಲೇ ಚಿಟ್ಟೆ ಪಿಲಿಲ ಉಂಡು ಪಟ್ಟೆ ಪಿಲಿಲ ಉಂಡು ಮಾತ ಪಿಲಿಕಿಲೆಗೆ ಬೀಲ ಉಂಡು ತುಲೆ 15 ಪಿಲಿಲ ಬೀಲ ಎತ್ತಿನ ಪಿಲಿಕುಲು ಐಟ್ಲ ಅಪ್ಪೆ ಪಿಲಿ ಮಂಡೆ ಪಿಲಿ ಮಲ್ಲ ಬೀಲದಿ ಒಂದು ಬತ್ತಂಡು ಆ ಮಲ್ಲ ಬೀಲದಿ ಒಂದು ಕುಲ್ಲುದು ಕಸರತ್ತು ಮಲ್ಪುನ ಅವೊಂಜಿ ಚಾತುರ್ಪು ಬಹುಶಃ ಅಭ್ಯಾಸ ಮಲ್ಪುನಾಗಲ ಆ ಬೀಲ ಕಟ್ಟಿದೆ ಅಭ್ಯಾಸ ಮಲ್ತುದುಪ್ಪೋಡು ಇಜಿನ ಆತು ಪೊರ್ಲುಡು ಮಾತ ಕಸರತ್ತು ಮಲ್ಪರೆ ಸಾಧ್ಯ ಪೂಜಿ ಅಂಚಾದೆ ಎಡ್ಡೆ ಅಭ್ಯಾಸ ಮಲ್ದಿನಂಚಿನ ಒಂಜಿ ತಂಡ ಅಭಿನಂದನೆಲು ಬಾರಿ ಪೊರ್ಲುಡು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ವಿಶ್ಲೇಷಣೆ ಕೊರಿಯರು ಹೊರ ಜೋರಾಯಿನ ಚಪ್ಪಾಳೆ ಬರ್ಡು ಶ್ರೀಯುತ ನವನೀತ್ ಶೆಟ್ರ್ ಮೇರೆಗ ಅಂಚನೆ ಕೆ ಪೇಜಾವಟ್ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಬಂದ್ಪರು ಭಾರಿ ಪೊರ್ಲು ಭಾರಿ ಪೊರ್ಲು ಎಮ್ಮೆ ಕೆರೆ ತಕಲೊಂಜಿ ಕೂಟ ಪಂಡಿತ ಸತಿಗೆನೆ ಒಂಜಿ ವರ ಪೂರ ಮಾತೆರ್ಲ ವರ ಸರ್ತಾಪೇರು ನಂಗೆ ಒಂಜಿ ಗೊತ್ತು ಪೋಡು ಮುಲ್ಪ ವಿಶೇಷವಾದ ಚಿತ್ರ ಒಂಜಿ ಇನಾಮು ಇಂಜಿನ ಅಂದು ಕೇಂಡ ಶಿಸ್ತುದ ತಂಡ ಬಂದೊಂಡು ಆ ಶಿಸ್ತುದ ತಂಡಡು ಅವ್ರು ಮಿತ್ತು ಕೂಟಾಡತ್ತಿನಗಳು ಮಾತ್ರ ಭಾಗವಹಿಸಿನ ಆಯ್ತು ಒಟ್ಟುಗಿತ್ತಿನ ಕುಲ್ಲ ಆಗ ಪಾಲುದಾರಿ ರಾಪೇರು ನೆನಪು ಮಲ್ಪೆ ನೀವೊಂದು ನೆಗೆಟಿವ್ ಅತ್ತೆ ಬೊಕ್ಕೊಂಜಿ ನವನಿತಿರು ಬಾರಿ ಪೊರ್ಲುಡು ಬಂಡೇರು ಪೂರ ಬೀಲೆಲ್ಲ ಇತ್ತಿನಂದು ವರ ಬೀಲ ತಿರ್ಗಲೆ ಒಂಜಿ ನಿಮಿಷ ವರ ಬೀಲ ತಿರ್ಗಲೆ ಕಪ್ಪು ಪಿಲಿತ ಬೀಲ ಅಂಚೆ ಎಂಚಾತೀನಿ ಪಟ್ಟೆ ಎಂಚಾತೀನಿ ಎಲ್ಲಿ ವಿಷಯ ಎಲ್ಲ ಕಪ್ಪು ಪಿಲಿತ ಬೀಲ ಪಟ್ಟೆ ಎಂಚ ಆತೀನಿ ಅವು ಗಮನ ಬೋರ್ಡ್ ನಮ್ಮ ದೇಗಂದು ಕೇಂಡ ಎಂಕುಲ ಇನ್ನು ಪಂಡಿತಪ್ಪ ಅಂದಾನೆ ಎಲ್ಲ ಕುಡೋರ ತಪ್ಪಾಯಾರ ಬಲ್ಯವು ದೇಪಂಡ ಕಪ್ಪು ಬಿಲಿ ಬಂದಿಡೆ ಕಪ್ಪು ಬಿಲಿ ತಂಚನೆ ಅಂಚನೆ ಬೀಲ ಪತ್ತನೆ ಇಟ್ಟೆ ಬಕ್ಕ ಮಲ್ಲ ಬಿಲಿತ ಬೀಲ ಹೊರ ತೋಜಲೆ ಇನ್ನಿತ ದಿನದ ಅತ್ಯಂತ ಅದ್ಭುತವಾದ ಬೀಲ ಅಂದ್ ಬಂಡ ಇನ್ನಿತ ಅಪ್ಪೆ ಬಿಲಿತ ಬೀಲ ಹೊರ ಬೀಲ ತೋಜಲೆ ತುಲೆ ಒಂದು ಇನ್ನಿತ ಬೀಲದ ಮಟ್ಟಿಡು ಅತ್ಯಂತ ಅದ್ಭುತವಾದ ಬೀಲ ಇನ್ನಿತ ಅಪ್ಪೆ ಬಿಲಿತ ಒಂದು ಎಂಕುಲು ಏತು ಪಾಸಿಟಿವ್ ಪನ್ಪನಾತೆ ನೆಗೆಟಿವ್ ಉಪ್ಪೆರ್ಲೆ ಅವ್ರು ನೆಗೆಟಿವ್ ಹತ್ತವು ನಮ್ಮ ಸರಿ ಮಲ್ತ ಒಂದು ಪೋಡ್ ಪನ್ಪಿನ ಒಂಜಿ ಉದ್ದೇಶ ಆತೆ ಬಕ್ಕ ಪೌಲ ಬಾರಿ ಎಡ್ಡೆ ಎತ್ತನು ಬಾರಿ ಸೋಕುತ್ತನು ಎಡ್ಡೆ ಎನರ್ಜಿ ಬಕ್ಕ ಕುರಿ ತೆಗಡು ಮೇರೆಗೆ ಮನೋಹರ್ ಪ್ರಸಾದ್ಗೆ ಸಂಶಯ ಬತ್ತಿಲಕ್ಕನೆ ಅವಿನ ಅದೇಕಿನ ತೋಜಾಯರ್ ದೇಪಂಡ ಕುರಿಯ ಏಡ ಎಂಚಿನ ಅವಡು ಇಂಚಿತ್ರ ಒಂಜಿ ಮುರ್ಗೋನು ಮುಲ್ಪ ಹಾಕೊಂದು ತೀರ್ ಪನ್ಪಿನಚ್ಚೆ ಅವು ನಂಗೆ ಅಗತ್ಯ ಬೋಡುತ್ತನು ಬಕ್ಕ ತಾಸೆ ಬಕ್ಕ ಕ್ಲಾರನೆಟ್ ಸೋಕುತ್ತನು ಮಗ ಸೂಪರ್ ಅವೇ ಎಡ್ಡೆ ಆತನು ಮಾರಿ ಎಡ್ಡೆ ಆತನು ಬಾರಿ ಎಡ್ಡೆ ಬಂಡ ಆಕಲ್ನ ನಿಕ್ಕಲ್ನ ತಾಳಕ್ಕೆ ತಕ್ಕ ಆಕಲ್ನ ನಡಕೆ ಆಯ್ತನು ಅಂಚೆ ಹಿಡಿದವ್ರ ಮಾತಾಡಿಗಳ ಸೊಲ್ಮೇಲು ಬಾರಿ ಪೊರ್ಲುಡು ಎಲ್ಲೆಲ್ಲ ಅಂಶುಲೆನ ಅವ್ರು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಬಾರಿ ಒಂಜಿ ಖುಷಿತ ವಿಚಾರ ಹೊರ ಜೋರಾಯಿನ ಚಪ್ಪಾಳೆ ನಮ್ಮ ತೀರ್ಪುಗಾರರ ನಕ್ಲೆಗ ಅಕ್ಲೆಗೊಂಜಿ ಏತ್ ಚಪ್ಪಾಳೆ ಹಾಕದಲ್ಲ ಯಾವಂದು ಪನ್ಲೆ ಸರ್ ಪೇಜಾವರ್ ಸರ್ ಪನ್ಲ ಪಾತೆರಗ ಪೂರಕವಾದ ಆ ಬೀಲದ ವಿಷಯ ನವೀನೆರಡ ಯಾನ್ಲ ಎಂಟ್ರಿ ಅನಗನೆ ಕೇಂಡೆ ಅಪ್ಪಗ ನವೀನೇರು ಪಂಡೇರು ಆ ಚಡ್ಡಿದ ಬಣ್ಣ ಆಯ್ತು ಒಂದು ಯೂನಿಫಾರ್ಮಿಟಿ ಮೇಂಟೈನ್ ಮಲ್ಪರೆ ಬೋಡಾದ್ ಆ ಚಡ್ಡಿದ ಬಣ್ಣಕ್ಕೆ ಹೊಂದಾಣಿಕೆ ಆಪಿನ ಬೀಲ ಮಲ್ತು ದುಪ್ಪೋಡಕುಲು ಇಜಿಡ ಆ ಚಡ್ಡಿದ ಬಣ್ಣ ಬದಲಾಪುಂಡು ಎಂಕುಲು ತೀರ್ಪುಗಾರರು ಯೋಚನೆ ಮಲ್ಪುನೆಡ್ದು ಜಾಸ್ತಿ ಆ ತಂಡದ ಕುಲು ಪ್ರಾಕ್ಟೀಸ್ ಮಲ್ಪುನಾಗ ಅವೇನು ತಯಾರು ಮಲ್ಪುನಾಗ ಆಲೋಚನೆ ಮಲ್ತದ್ದು ಕಪ್ಪು ಚಡ್ಡಿ ಪಾಡ್ದು ಕಪ್ಪು ಬೀಲ ಮಲ್ತನ ಎಂಚಾಂದ್ ಯೋಚನೆ ಮಲ್ತದ್ದು ಉಪ್ಪರಲ ಯಾವು ಪನ್ಪಿನಂಚಿನ ಒಂಜಿ ಪಾತೆರ ಅವು ಕಪ್ಪು ಪಿಲಿ ಹತ್ತಿಗೆ ಗ್ರೇ ಕಲರ್ ಬೂದು ಬಣ್ಣದ ಪಿಲಿಗೆ ಆ ಅಕಲ ತಂಡದ ವಿಶೇಷತೆ ದಾದೆ ಎಂದು ಪಂಡ ಇಟ್ಟು ಕಪ್ಪು ಪಿಲಿ ಇಜ್ಜಿಗೆ ಏರು ನಾನೊಂಜಿ ಒಂಜಿ ನಿಮಿಷ ಈ ತಂಡದ ಬಗ್ಗೆ ನಾನೊಂಜಿ ಈ ಪಿಲಿತ ಬಗ್ಗೆ ಕೆಲವು ದಂತಕಥೆಲುಂಡು ಆ ದಂತಕಥೆಲೆಡು ಒಂಜಿ ಕಲಾವಿದೆ ಎಮ್ಮೆ ಕೆರೆಡ್ದು ಬೋಳಾರ ಮಾರಿಗುಡಿ ಮುಟ್ಟ ವೇಷ ಪಾಡ್ದು ಕೈಟ್ ನಡತೊಂದು ಪೋತಿನ ಒಂಜಿ ದಾಖಲೆ ಉಂಟು ಆ ತಂಡ ಬೇತೆ ಏರ್ಲತ್ತು ಆ ತಂಡದ ನಾಯಕಿ ದಿವಂಗತ ಬ್ರಹ್ಮಾನಂದ ಶೆಟ್ಟಿ ಆ ಒಂಜಿ ಕಲಾವಿದ ಎಕಡೆಯರ ಕೈಟ್ ನಡತೇರು ಹೊರ ತೋಜಲೆಣ್ಣವರ ಬ್ರಹ್ಮಾನಂದೇರಿ ಎಂಚ
ಏತು ದೂರ ಪೋತಿರ ಬಂಡ ಎಮ್ಮೆ ಕೆರೆ ಹಿಡ್ದು ಬೋಳಾರ ದೇವಸ್ಥಾನ ಮಾರಿಗುಡಿ ಮುಟ್ಟ ಅಲ್ಲ ಇಂಚೆನೆ ಪೋತಿರ್ಗೆ ಯಾರು ಒಂದು ತಾಟಿ ಆಯ್ಜಿ ನಲ್ಲ ಬೋಡು ಆಕ್ಲಿಗ್ ಕಪ್ಪು ಬಿಲಿ ಆದ ಬರ್ಪುಜಿಗೆ ಐಕೋಸ್ಕರ ಕಪ್ಪು ಪಿಲಿನ ಇನ್ಕ್ಲೂಡ್ ಮಂದ್ ಜೇರ್ ಅಂಚ ಬೂದು ಕಲರ್ದ ಪಿಲಿನ ಪಾರ್ದಿನಿ ಇಂದು ಅಂದು ಈ ವಿಷಯ ಗೊತ್ತುಂಡು ಎಂಕ್ಲೆಗ್ ಶರ್ಮಿಳಾ ಒಂದು ವಿಷಯ ಗೊತ್ತುಂಡು ದೇಪಂಡ ಕೆಲವು ಕೂಟದಕ್ಲೆಗ್ ಕೆಲವು ಪರ್ಟಿಕ್ಯುಲರ್ ಆದ ಕೆಲವು ಪಿಲಿನ ಪಾಡುಜೇರು ಅಂದತೆ ಅಂಡ ಎಂಕುಲವೇನು ಮುಲ್ಪ ಕಪ್ಪು ದೆಕ್ಕು ಒಂಜಿ ವಿಶೇಷ ಇನಾಮು ಬಂದಿತ್ತಿನೆಡ್ದವರ ಅವನ ಅಂಚ ಪನುಡಾಪುಣ ಎಂಕುಲತ್ತೆ ವಿಶೇಷ ಅವು ಇನಾಮು ಐಟ ಇತ್ತಿನೆಡ್ದವರ ಅದು ಕಪ್ಪುದೇ ಪನುಡ ಬೂದು ಬೊಕ್ಕೊಂಜಿ ಕಲರ್ ಪಂಡ್ರ ಆಪುಜ ಆಯ್ತು ವಿಶೇಷವಾದ ಇನಾಮು ಉಂಡು ನೆಟ್ಟು ಅದಕ್ಕೋಸ್ಕರ ಕೆಲವು ಗೊತ್ತುಂಡೆಂಕ ಕೆಲವು ಪರ್ಟಿಕ್ಯುಲರ್ ಕೆಲವು ಕೂಟದಕ್ಕಲು ಆ ಕಪ್ಪು ಬಿಲ್ಲಿನ ಪಾಡು ನೇಜಿ ಅದಕ್ಕೆ ಸರಿಯಾದ ಕಾರಣುಂಟು ದಯಪಣದು ಅವು ನಮ್ಮ ಬುಡ್ಚಿ ಹಾಕ್ಲಾಕ್ಲಿ ಕೂಟದಕ್ಲಿಗೆ ಅವನು ತೀರ್ಮಾನ ಮಾಡ್ತೇವೆ ಅದೇಣ್ಣ ಅಂದತೆ ಎಸ್ ಓಕೆ ಓಕೆ ಆತ್ಯ ಬಾರಿ ಒಂಜಿ ಪೊರ್ಲುಡು ಒಂಜಿ ವಿಶ್ಲೇಷಣೆಯನ್ನು ಮಲ್ತಿರ್ ನಮ್ಮ ತೀರ್ಪುಗಾರರ ನಕಲು ಎತ್ತ ಶ್ರೀಯುತ ನಮ್ಮ ಈ ಒಂಜಿ ಪಿಲಿ ಪರ್ಬದ ರುವಾರಿ ಆಯ್ನಂಚಿನ ವೇದವ್ಯಾಸ್ ಕಾಮತ್ ಸರ್ ಒಂಜಿ ಏರ್ ವೇದಿಕೆಗೂ ಬತ್ತದ ನಮ್ಮ ತಂಡದಕ್ಲಿಗೆ ಸನ್ಮಾನ ಮನ್ಪರೆ ಉಲ್ಲೇರೆಂದು ಪನೊಂದುಲ್ಲೇರು ಎಮ್ಮೆ ಕೆರೆ ತಂಡದಕ್ಲಿಗೆ ಸ್ವಯಂ ಸೇವಕರ ಕಾರ್ಯಕರ್ತರಾಯ್ನಂಚಿನ ರವಿಚಂದ್ರ ಪ್ರವೀಣ್ ನಿಡ್ಡೇಲ್ ಸುರೇಶ್ ಆಚಾರ್ಯ ಧರ್ಮೇಂದ್ರ ಗಣೇಶ್ ಎಂಪಿ ಅವೇ ರೀತಿ ಸೂರಜ್ ಕಾಮತ್ ಬಕ್ಕ ಸುರೇಖಾ ಹೆಗ್ಡೆ ಬಕ್ಕ ಚಂದ್ರಹಾಸ್ ಬಜಾಲ್ ಗೋಪಾಲ್ ಮುಗ್ರೋಡಿ ದೀಕ್ಷಿತ್ ಪ್ರಶಾಂತ್ ಮರೋಳಿ ಮುರಳೀಧರ್ ನಾಯಕ್ ಗಿರೀಶ್ ಅಮಿತ್ ನಿತಿನ್ ಕಾಮತ್ ರಾಹುಲ್ ಶೆಟ್ಟಿ ಮಂಜುನಾಥ್ ಮುಕುಲ್ ಪೂರ ಬತ್ತದ ಅಕ್ಲೆಗೆ ವಿಶೇಷವಾಯಿನಂಚಿನ ಶಾಲ್ ಪಾಡ್ದು ಸ್ಮರಣಿಕೆ ಕೊಡು ಅಂದು ಯಾನಕ್ಕೇನೊಂದುಲ್ಲ ಸರ್ ಒಂಜಿ ರಿಕ್ವೆಸ್ಟ್ ಗೆ ಅಕಲ ಮಾಸ್ಟರ್ ಒಂಜಿ ಸ್ಟೆಪ್ ಪಾಡುವೆರ್ಗೆ ಒಂಜಿ ಅನು ಇತ್ತುಂಡ ನಿಕಲ ಅನುಮತಿ ಇತ್ತುಂಡ ಎಸ್ ವಿಶ್ವನಾಥನ ಪ್ರಾಯ ಐತೆ 75 ವರ್ಷ ಅವೇ ಪಂಡ್ರ ಬತ್ತ 75 ವರ್ಷ ಆರಿಗ ಅಂಡರ್ನ ಎನರ್ಜಿ ಲೆವೆಲ್ ತೋಲೆ ಇತ್ತೆ ನಿಕ್ಲೆಗ್ ಮಾತ ಗೊತ್ತಾದುಪ್ಪು ಎಮ್ಮೆ ಕೆರೆ ತಂಡಗ ಒಲ್ಪರ್ದಿ ಇತ್ತೊಂಜಿ ಎನರ್ಜಿ ಬೈದಿನಿಂದ ಅವು ಬಾರಿ ಶೋಕಡ್ ಪರ್ಫಾರ್ಮೆನ್ಸ್ ಬಂತಾರ ಇರೆಗ ಬೊಬ್ಬೆ ಕೊಡೋರ ಇಂಕ ಪಾಡೋಡ್ ಪ್ಲೀಸ್ ಎನ್ನ ಸ್ಯಾಟಿಸ್ಫ್ಯಾಕ್ಷನ್ ಗ ಸೇರ್ದಿನ ಮಾತ ಬೆನ್ನರ್ಲ ಹೊರ ಜೋರಾಯಿನ ಚಪ್ಪಾಳೆ ಅಂಚನೆ ಇನಿ ವೇದಿಕೆ ಉಪ್ಪುನಂಚಿನ ಎಮ್ಮೆ ಕೆರೆ ತಂಡದ ಈ ಒಂಜಿ ಮಾತ ಮೆಂಬರ್ಸ್ ನಕ್ಲೆಗ್ ದಯಮಾಲ್ತದ ಶಾಲನ್ ಹೊದಿಸಾದ ಗೌರವನು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಮಾನಾದಿಗೆ ಮಲ್ಪುನೊಂಜಿ ಕ್ಷಣ ನಿಜವಾದ್ಲ ವಿಶೇಷವಾಯಿನಂಚಿನ ಕ್ಷಣ ಪ್ರತಿ ಒಂಜಿ ಪಿಲಿ ವೇಷಗ್ಲ ಶಾಲನ್ ಹೊದಿಕೆ ಮಲ್ತದ ನಮ್ಮ ಮಾನದಿಗೆನು ಮಲ್ಪ ಒಂಜಿ ಪ್ರತಿ ಒಂಜಿ ವೇಷಧಾರಿಗ್ಲ ಆ ಒಂಜಿ ಗೌರವನು ಕೊರ್ಪುನಂಚಿನ ಬಾರಿ ಒಂಜಿ ಪೊರ್ಲುದ ವಿಷಯ ಮೇಡಮ್ ಒಂಜಿ ಮುಲ್ಪ ಈ ಕಾರ್ಯಕ್ರಮದ ಉಪಸ್ಥಿತಿನಂಚಿನ ಕಾಮತ್ ಕ್ಯಾಟರ್ಸ್ ಮಾಲಕರಾಯನಂಚಿನ ಗೌರವಾನ್ವಿತ ಸುಧಾಕರ್ ಕಾಮತ್ತರನ ಉಪಸ್ಥಿತಿ ಉಂಡು ಅರೆಗ್ ಎಂಗ್ಳು ಪೂರೇ ಇರಲ ಎಂಗ್ಳು ಭಾರಿ ಶೋಕದ ಮಧ್ಯಾಹ್ನ ಬಕ್ಕ ರಾತ್ರಿ ಉಣಸ್ದ ವ್ಯವಸ್ಥೆನ ಮಲ್ತೊಂದೇರು ಮಲ್ತು ಕೊಡ್ತೀರ ಅರೆಗ್ ಎಂಗ್ಳು ಆಯೋಜಕರು ಅರೆಗೊಂದು ವಿಶೇಷವಾದ ಸ್ಮರಣಿಕೆ ಕೊಡು ಅವತ್ತಂದೆ
ವಕೀಲರ ರಾಜೇಶ್ ಶಮಟಾಡಿ ಬಕ್ಕ ನಮ್ಮ ಆತ್ಮೀಯ ಮಿತ್ರರು ದಾನಿಲ ನೆಂಚಿನ ನಿತಿನ್ ಶೆಟ್ರ್ ಬಕ್ಕ ಅವ್ಯತ್ತಂದೆ ವಿಶ್ವ ಹಿಂದೂ ಪರಿಷತ್ನ ಪ್ರಮುಖರ ನೆಂಚಿನ ಪ್ರವೀಣ್ ಕುತ್ತಾರ್ ಬಕ್ಕ ಈ ಕಾರ್ಯಕ್ರಮದ ಫಿಶರೀಸ್ ದ ಡಿ9 ನೆಂಚಿನ ಶಿವಕುಮಾರ್ ಮಗದ ಅವಮಾಂತ್ರತ್ ಈ ಕಾರ್ಯಕ್ರಮದ SL ಶೇಟ್ ನೆತ್ತ ಮಾಲಕರ ನೆಂಚಿನ ರವೀಂದ್ರ ಶೇಟ್ರ ಈ ಕಾರ್ಯಕ್ರಮದ ಉಪಸ್ಥಿತರು ಬಕ್ಕ ನಮ್ಮ ಪೂರೇರ್ಲ ಬಾರಿ ಮಲ್ಲ ಒಂಜಿ ಈ ಕಾರ್ಯಕ್ರಮಕ್ಕೆ ಭಿನ್ನರಾದ ಬತ್ತಿತ್ತಿನಾರ ನಮ್ಮ ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರ ನೆಂಚಿನ ಉಮಾನಾಥ್ ಕೋಟ್ಯಾನ್ ಮೇರೆಗೆ ಪೂರೆಲ್ಲ ತಾಟಿ ಬಿಟ್ಟದು ಮೇರೆಗೆ ವಿಶೇಷವಾಯಿನಂಚಿನ ಶಾಲ್ಪಾಡದ ಸ್ಮರಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭಡು ಕೇನೊಂದುಲ್ಲೆ ಅವತ್ತಂದೆ ಈ ಕಾರ್ಯಕ್ರಮದ ಬಿಲ್ಕುಲ್ ಪೂರ ವೇದಿಕೆ ತೀರ್ಥಪೋಯ್ ಬಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ ನೆಂಚಿನ SKS ಕಾರ್ಕಳ ಸುಜಯ್ ಕುಮಾರ್ ಶೆಟ್ರಿಗೆ ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್ ಬಕ್ಕ ದಿವಾಕರ್ ಪಾಂಡೇಶ್ವರ ಮೇರೆ ಆ ವೇದಿಕೆ ಅರೆಗೆ ಒಂಜಿ ಸನ್ಮಾನ ಮಲ್ಪಡು ಈ ಕಾರ್ಯಕ್ರಮ ಈತ ಶೋಕಾವಡಂದಂಡ ಆರ್ನ ಬಾರಿ ಮಲ್ಲ ಕೊಡುಗೆ ಉಂಡು ಅರೆಗೆ ಪೂರೆಲ್ಲ ಒಂಜಿ ವಿಶೇಷವೇನ ತಾಟಿ ಬಡುದು ಅರೆಗೆ ಒಂಜಿ ಗೌರವ ಸಮರ್ಪಣೆ ಮಲ್ಪಡು. ಸೊ ಅಂಚನೆ ಬಾರಿ ಖುಷಿಟ್ ನಲ್ತೊಂದು ಎನರ್ಜೆಟಿಕ್ ಆದ ಬರ್ತಾರ ಅವೇ ಖುಷಿಟ್ ನಲ್ತೊಂದು ಎನರ್ಜೆಟಿಕ್ ಆದ ದಯಮಲ್ತು ವೇದಿಕೆ ತಿರ್ತು ಪೋಡು ಸೊ ನಿಕಲ ಮಾತಿರ್ನಲ್ಲ ಚಪ್ಪಾಳದ ಒಂಜಿ ಗೌರವ ಈ ಒಂಜಿ ತಂಡಗೂ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಬಾರಿ ಒಂಜಿ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಕೊರಿಯರು. ಬಾರಿ ಅಂಚನೆ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಮೂಡುಬಿದ್ರೆ ಕ್ಷೇತ್ರದ ಶಾಸಕರಾಯನಂಚಿನ ಉಮಾನಾಥ್ ಕೋಟ್ಯಾನ್ ದಯದಿ ಇದು ಮತ್ತರ್ಮೆದ ಚಾವಡಿಗೆ ಬರಡೊಂದು ಮಿನ್ನೋಯ್ತೊಂದುಲ್ಲ ಆ ಇನಾಮಲ ಕೊರ್ಲ ಇತ್ತೇನೆ ಗಿರೀಶ್ಗೆ ಓ ಸರ್ ಬಲ್ಲೆ ಎಕಡೆ ಆ ಶಿವಾಜಿ ಸರ್ಕಸ್ ದ ಸಮ ಉತ್ತರ ಬಂಡಿನ ಶಿವಾಜಿ ಸರ್ಕಸ್ ಎಂದು ಕರೆಕ್ಟ್ ಆನ್ಸರ್ ನ ಪಂತಿನಂಚಿನ ಗಿರೀಶ್ ಮೇರ್ ದಯಮಲ್ತದ ಗಿರೀಶ್ ಓಲಿತ್ತುಂಡಲ ಮತ್ತರ್ಮೆದ ಅಡೆ ಬರೋಡೆ ವೇದಿಕೆಗೆ ಬರಡು ವಿನೀತ್ ಅಲ್ಪ ಇತ್ತುಂಡಲ ದಯದಿ ಇದು ವೇದಿಕೆಗೆ ಬರಡೊಂದು ಗಿರೀಶ್ ಅಲ್ಪ ಇತ್ತುಂಡಲ ವೇದಿಕೆಗೆ ಬರಡೊಂದು ಏನೊಂದುಲ್ಲೆ ಅಲಾರ ಈರೆ ಗಿರೀಶರು ಗಿರೀಶ್ ಎಸ್ ಅಂಚನೆ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಮುಲ್ಕಿ ಮೂಡಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಉಮಾನಾಥ್ ಕೋಟ್ಯನ್ ಮೇರ್ಲಾ ವೇದಿಕೆಗೆ ಬರಡೊಂದು ಏನೊಂದು ಅಂಚನೆ ನಮ್ಮ ಕಾರ್ಯಕ್ರಮದ ಟೈಟಲ್ ಸ್ಪಾನ್ಸರ್ ಮಲ್ತಿನಂಚಿನ SKS ಕಾರ್ಕಳ ನೆತ್ತ ಪ್ರೊಪ್ರೈಟರ್ ಆಯ್ನಂಚಿನ ಸುಧೀರ್ ಕುಮಾರ್ ಮೇರ್ ವೇದಿಕೆದ ಮಿತ್ತುಲು ಸುಧೀರ್ ಕುಮಾರ್ ಶೆಟ್ಟಿ ಸುದಯ್ ಕುಮಾರ್ ಶೆಟ್ರ್ ವೇದಿಕೆದ ಮಿತ್ತು ಉಲ್ಲೇರು ಸೊ ದಯಮಾಲ್ತ ನಿಕುಲ್ ಮಾತರ್ಲ ಒರ ಚಪ್ಪಾಳದ ಒಂಜಿ ಗೌರವನು ಕೊಡು ದಯಂದ ಪಂಡ ಅರ ಟೈಟಲ್ ಸ್ಪಾನ್ಸರ್ ಆತರಿ ಈ ಒಂಜಿ ಕಾರ್ಯಕ್ರಮಡು ಎಸ್ ಸೊಲ್ಮೆಲ್ಲಿನ ಸಂದಾಯಿತ ಮುಲ್ಕಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ಮೇರ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನೆಕ್ಸ್ಟ್ ದ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ತಂಡ ರೆಡಿ ಆದ ಕಾತೊಂದುಂಡು ಇತ್ತ ಕೆಲವೇ ಕ್ಷಣಡು ಅಕಲು ಪರ್ಫಾರ್ಮೆನ್ಸ್ ಕೊರ್ರೆರೆ ಉಲ್ಲೇರು ಸೊ ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ಒಂಜಿ ತಂಡ ವೇದಿಕೆ ಡಿಪ್ಪನಂಚಿನ ಗಣ್ಯ ವ್ಯಕ್ತಿಲೆಗ್ ಶಾಲು ಪಾಡ್ದು ಈ ಒಂಜಿ ನೆಂಪುದ ಕಾಣಿಕೆನು ಕೊಡ್ದು ಮಾನಾದಿಗೆ ಮಲ್ಪುನಂಚಿನ ಪೊರ್ತು ಈ ಒಂಜಿ ಲೇಸದ ನೆಂಪು ಏಪಲ ಆಕಲ್ನ ಮನಸ್ಸುಡು ಗಟ್ಟಿಯ ಓಡು ಪನ್ಪುನಂಚಿನ ವಿಚಾರದ ನಿಟ್ಟುಡು ಕುಡ್ಲದ ಪಿಲಿ ಬರ್ಬ 2022 ಪನ್ಪುನಂಚಿನ ಲೇಸ್ ನನಾತು ದುಂಬುಲ ನಿಕಲ್ನ ಮನಸ್ಸುಡು ಗಟ್ಟಿಯಾದ ಇಪ್ಪಡು ಪನ್ಪುನಂಚಿನ ಉದ್ದೇಶಡ್ ಈ ಒಂಜಿ ನೆಂಪುದ ಕಾಣಿಕೆ ಅವಿನ ತೂನಗ ಸದಾ ಈ ಒಂಜಿ ಪಿಲಿ ಪರ್ಪದ ಗಮ್ಮತ್ ಏಪಲ ನಿಕಲ್ನ ಉಡಲ್ಡಿ ಇಪ್ಪಡು ಪನ್ಪುನಂಚಿನ ವಿಚಾರನು ಪನ್ನೊಂದು ಸೊ ಈ ಒಂಜಿ ಸಂದರ್ಭಡು ನಮ್ಮ ಸುಜಯ್
ಕುಮಾರ್ ಶೆಟ್ರೆಗ್ ಸೊಲ್ಮೆ ಸಂದ ಒಂದುಲ್ಲ ಇರ್ನ ಸಪೋರ್ಟ್ ಏಪಲ್ ಇಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಉಪ್ಪೊಡು ಅಂಚನೆ ಮುಲ್ಕಿ ವಿಧಾನಸಭಾ ಸಭಾ ಕ್ಷೇತ್ರದ ಶಾಸಕರಾಯನಂಚಿನ ಉಮನಚ್ಚರ್ ವೇದಿಕೆದ ಮಿತ್ತುಲ್ಲೆರು ಈರ್ ಬತ್ತದೊಂಜಿ ರಡ್ಡ್ ಪಾತ್ರ ಅಟ್ಲೀಸ್ಟ್ ಒಂಜಿ ವಿಶಸ್ ಅನ್ನು ಕೊರೋಡೆ ಮಾತೆರೆಗಳ ನಮಸ್ಕಾರ. ನವರಾತ್ರಿದ ಶುಭಾಶಯವನ್ನು ಪನೊಂದು ಇನ್ನೆನ್ನ ಸಹೋದರಿ ವೇದವ್ಯಾಸ ಕಾಮತ್ ಬೊಕ್ಕರ್ನ ತಂಡ ಇನ್ನೊಂಜಿ ಪಿಲಿನಲಿಕೆ ಪಿಲಿ ಪರ್ಬ ಇಡೀ ಒಂಜಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಜನಕುಲಿನಿ ಮೂಲೊಂಜಿ 5,000 ಜನ ಸೇರ್ದು ಪೋಪೇರು ಬರ್ಪೇರು ಸೇರ್ವೇರು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಮೆರುಗುನು ಕೊರ್ನಂಚಿನ ಈ ಪಿಲಿ ವೇಷದ ಇನಿ ಆಣು ಜೋಕುಲು ಮಾತ್ರ ವೇಷ ಪಡ್ನಾತೀನಿ ಪುಂಡು ಜೋಕುಲ ನಲಿಪುನಂಚಿನ ಸ್ಥಿತಿಗೆ ಇನಿ ಕನತದೆ ವೇದವ್ಯಾಸ ಕಾಮತ್ ಉಂತದೇರೆ ಅರೆಗೆ ಅಭಿನಂದನೆ ಬರಂದುಲ್ಲ. ಈ ಕಾರ್ಯಕ್ರಮ ಯಶಸ್ವಿ ಆತಂದು ನನಾತ್ ಯಶಸ್ವಿ ಆಡು ಬಂದು ಅರೆಗೆ ಇಡೀ ಅನ್ನ ಕ್ಷೇತ್ರದ ಜನತೆದ ಪರವಾದ ಶುಭಾಶಯನ ಕೊರಂದ್ರೆ ನಮಸ್ಕಾರ. ಸೊಲ್ಮೇಲು ಸರ್ ಧನ್ಯವಾದಾలు. ಎಸ್ ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಅದ ನೆಕ್ಸ್ಟ್ ಗೆ ಒಂಜಿ ಟೀಮ್ ಅನ್ನು ವೆಲ್ಕಮ್ ಅನ್ಪಡೊಂದಕ್ಕೆ ಏನೊಂದುಲ್ಲೆ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡತೊಂದುಂಡು ಅಲ್ಪ ಅಲ್ಪ ನಮ್ಮನ ವಾಲಂಟಿಯರ್ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೆರು ಆಂಡ ಐತ ನಡುಟ್ಟು ಕಾಂಡೆಡ್ದು ರಾತ್ರಿ ಮುಟ್ಟ ಬೆರಿ ಬಗ್ಗಾದು ಬೆನ್ಪುನಕಲು ನಮ್ಮನ ಬೌನ್ಸರ್ಸ್ ದಾಯಪನಗ ಇನಿ ಅಕಲು ಇತ್ತಿನ ಇಟ್ಟು ಕಾರ್ಯಕ್ರಮ ಈತೊಂಜಿ ಪೊರ್ಲುಡು ನಡತೊಂದುಂಡು ಎರೇರು ಒಲ್ಪೊಲ್ಪ ಎಪ್ಪೊಡು ಎರೇರೆಗು ಒಲ್ಪೊಲ್ಪ ಎಂಟ್ರಿ ಕೊರಡು ಪಂಪುನಂಚಿನ ವಿಚಾರನು ಬಾರಿ ಎಡ್ಡೆಡು ಮಲ್ದಿನಂಚಿನ ಬೌನ್ಸರ್ಸ್ ಗೋರ ಜೋರಾಯಿನಂಚಿನ ಆಗೈತಾಟಿ ಬರಡು ದಾಯಪನಗ ನಮ್ಮ ಆರಾಮ್ಸೆ ಕುಲ್ತ ಕಾಂಡೆಡ್ದು ಬಯ್ಯ ಮುಟ್ಟ ಉಂತೊಂದು ಆ ಒಂಜಿ ಬೇಲೆನು ಮಲ್ತೊಂದುಲ್ಲೆರು. ಎಸ್ ಅಂಚನೆ ನನದುಂಬುದ ಟೀಮ್ ರೆಡಿ ಉಂಡು ಅಂಚನೆ ಇತ್ತೆ ನೆಕ್ಸ್ಟ್ ದ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರ್ಪುನಂಚಿನ ತಂಡ ನಿಖಲ ಜೋರಾಯಿನ ತಂಡಗ್ ಜೋರಾಯಿನ ಚಪ್ಪಾಳದ ಒಟ್ಟಿಗೆ ನಮ್ಮ ಸ್ವಾಗತ ಮಲ್ಪುಗ ರೆಡಿ ಆದ ಸ್ವಾಗತ ಮನ್ಪರೆ. ಸೊ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ ರೆಡಿ ಆದು ಬರೊಂದುಲ್ಲೆರ ಇತ್ತ ವೇದಿಕೆದ ಮಿತ್ ಒಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಬರ್ರೆ ಉಂಡು ಫ್ರಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್. ಎಸ್ ಅವರ ಜೋರಾಯಿನಂಚಿನ ಕೈದಾಟಿ ಬರಡು ಪುತ್ತೂರು ಅಂಚನೆ ಬಿಜೆಪಿ ದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀಯುತ ರಾಮದಾಸ್ ಬಂಟ್ವಾಳ ಮೇರನ ಉಪಸ್ಥಿತಿ ಉಂಟು ದಯಮಲ್ತ್ ಅರೆಗ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋಡು ಪಂದಿಕೆ ಏನೋದಿಲ್ಲ ಇರೆಗ ಆದರದ ಸ್ವಾಗತ ಈ ಒಂಜಿ ವೇದಿಕೆಗೆ. ಪ್ರೆಸೆಂಟಿಂಗ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್.
ಪ್ಲೀಸ್ ನೋಟ್ ನನ್ನ ನಿಕ್ಲೆಗೆ ಉಪ್ಪು ನಂಚಿನ ಸಮಯ 2 ನಿಮಿಷ. ಜೋರಾಯಿನ ಕೈತಾಟಿ ಬರಡು ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ಮೋಕ್ಲೆಗ ಎಸ್ ಟೀಮ್ ನೋಟ್ ಮಲ್ಪುಲೆ ದಾದ ಪನ್ನಾಗ ವೈಯಕ್ತಿಕ ವಿಭಾಗಡ್ ಪರ್ಬದ ಪಿಲಿಪನ್ಪುನಂಚಿನ ಒಂಜಿ ವೈಯಕ್ತಿಕ ವಿಭಾಗದ ಕಾಂಪಿಟೇಷನ್ ನಡಪರೆ ಉಂಡು 2 ನಿಮಿಷದ ಕಾಲಾವಧಿ ಕೊರ್ಪುಂಡು ಒರಿ ಏರಂಡಲ ಸದಸ್ಯ ಬತ್ತದ ನಿಕಲ್ನ ಪಿಲಿತ ಪಜ್ಜನ ದಿವೋಡು ರೆಡಿ ತರ್ಂಡ ಪಲ್ಲೆ ತಾಸೆದಕ್ಕೆಲ್ಲ ರೆಡಿ ತರ್ಂಡ ಪಲ್ಲೆ ನಿಕಲ್ನ ಟೈಮ್ ಶುರು ಆಪುಂಡು ಕೂಟದಕ್ಕಲು ರೆಡಿ ತರ್ಂಡ ಪಲ್ಲೆ ರೆಡಿ ಉಳ್ಳಾರಾ ರೆಡಿ ತರ್ಣ ಒಂಜಿ ಇಜ್ಜಿ ಓಕೆ ಎಸ್ ಅಂಚನೆ ಕುಡ್ಲದ ಪಿಲಿ ಪರ್ಬ 2022 ಈ ಒಂಜಿ ಪೊರ್ಲ ಗಂಟದ ಪರ್ಬದ ಲೇಸಿಡ್ ನನ್ನ ಕಡೆತ್ತ 2 ಕೂಟದ ಒಂಜಿ ಪ್ರದರ್ಶನ ನಡಪಾರುಂಡು ಐಕೋಸ್ಕರ ಮಾತಿರ್ಲ ಕೊಲ್ಲುದು ಈ ಒಂಜಿ ಕೂಟನ ಎಡ್ಡೆ ಮಲ್ತು ಕೊರಡೊಂದಕ್ಕೆ ಏನೊಂದು ಇತ್ತೆ ನಮ್ಮನ ವೈಯಕ್ತಿಕ ವಿಭಾಗದ ಪರ್ಬದ ಪಿಲಿ ಬರೆ ಉಂಡು ಸೊ ತಾಸಿದಕ್ಲೆ ರೆಡಿ ತರ್ಣ ನಿಕಲ್ನ ಟೈಮ್ ಇತ್ತೆ ಶುರು ಆಪುಂಡು
ಅಂಚಿನ ಕೈದಾಟಿ ವರ್ಡ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೇಲಿನ ಸಂಧಾಯಿತ ಮಲ್ತೊಂದು ಈ ಒಂಚಿ ಕೂಟದ ಗುರ್ಕಾರ್ಯರು ಏರುಲ್ಲೇರದ ಇದು ಮತ್ತರ್ಮೆದ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ ಒಂಚಿ ಕೂಟದ ಗುರ್ಕಾರ್ಯರು ಓಲಿತ್ತುಂಡಲ ಮತ್ತರ್ಮೆದ ಚಾವಡಿದಂಚಿ ಬರಡೊಂದು ಕೇನೊಂದುಲ್ಲೆ ಅಂಚನೆ ಕಡೆತ ರೆಡ್ ಟೀಮ್ ಒರಿದುಂಡು ಐತ ಒಂಚಿ ಪ್ರದರ್ಶನ ನನ್ನ ಕೆಲವೇ ಪುರ್ತುಡು ನಿಕಲ್ನ ದುಂಬತ ಬರೆಯುಂಡು ಒಂಚಿ ಕೂಟದ ಗುರ್ಕಾರ್ಯರು ನಮ್ಮೊಟ್ಟಿಗೆ ಉಲ್ಲೇರು ಅದಾയത് ಇದು ಮಾತಿರ್ಲ ಮಾತ ಸದಸ್ಯರೆಲ್ಲ ಎದುರು ಬರಡು ಎಸ್ ಈ ಒಂಚಿ ಕಲ್ಲಗೆ ಟೈಗರ್ಸ್ ಪುತ್ತೂರು ಈ ಒಂಚಿ ಟೀಮ್ ಏ ಪಶುರು ಅಂಡ್ ಅಂಚನೆ ಏ ಪರ್ದಿಂಚ ಈ ಒಂಚಿ ಪಿಲಿ ವೇಷ ಅವೊಂದುಂಡು ನಮ್ಮ ಸ್ಟಾರ್ಟ್ ಮಂತ್ನಾಗ ಮಸ್ತ್ ಎಲ್ಲಿ ಆಯ್ತಾ ಪಂಡ ಕೋಡೆಗೆ 5 ವರ್ಷ ಅಂಡ್ ನಮ್ಮ ಕೋಡೆ 5 ವರ್ಷದ ಸೆಲೆಬ್ರೇಷನ್ ಎಲ್ಲಿ ಒಪ್ಪನಾಗೆ ಒಂಜಿ ತಂಡನು ಶುರು ಮಂದಿನ್ ಅವೇ 5 ಇಯರ್ಸ್ ಬ್ಯಾಕ್ ಅಂಚೆ ಒಪ್ಪನಾಗ ಪಂಡ ನಮ್ಮ ಅಲ್ಪ ಪುತ್ತೂರು ಅಲ್ಪ ಕುಡ್ಲದ ಲೆಕ್ಕ ಪೆಲಿಕುಲು ಇಜ್ಜ ಪಂಡ ನಮಗೆ ಎಲ್ಲಿ ಒಪ್ಪನಾಗ ಆಸೆ ಇತ್ತಂಡು ಪಿಲಿ ತೂಡು ಬಂದು ಅಪ್ಪ ಅಲ್ಪ ಇತ್ತಿನ ಒಂಜೇ ಟೀಮ್ ಇತ್ತಿನ ಪಿಲಿರಾದನ ಬಂದು ಆರ್ನ ಪಿಲಿ ಬಂದಾಗ ಪಿರವ್ ನಮ್ಮ ಪೋಂದಿತ್ತ ಅಂಚ ನಮ್ಮ ಜೋಗ್ಲಡ್ಗೆ ಸ್ಟಾರ್ಟ್ ಮಂತ ಅವೆಡ್ದು ಬುಕ್ಕ ನಮಕ್ ಅವೆತ್ತ ಒಂಜಿ ವ್ಯಾಲ್ಯೂ ಪೂರ ಗೊತ್ತಾಂಡು ಅವೆಡ್ದು ಬುಕ್ ಅವೇ ನಮ್ಮನ್ನು ಕಂಟಿನ್ಯೂ ಮಾಡ್ಬಿಡು ಬಂದು ಆಸೆ ಅಂತ ಒಂದು ತುಂಬತ್ತ ಬಾರಿ ಶೋಕದ ಒಂಜಿ ಟೀಮನ್ನು ಕಟ್ಟಿದರು ಹೊರ ಜೋರಾಯಿನ ಚಪ್ಪಾಳೆ ಬರಡು ಬಾರಿ ಪೊರ್ಲುದ ಟೀಮ್ ಟೈಗರ್ಸ್ ಪುತ್ತೂರು ಅಂಚನೆ ಎಸ್ ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ಶುಭ ಬೀಡಿದ ಓನರ್ ಭುವನೀಶ್ ಉಲ್ಲೇರೆ ನಮ್ಮನೊಟ್ಟಿಗೂ ಅರೇನಿ ಒಂಜಿ ಸಂದರ್ಭ ಗುರುತಿಸ ಒಂದೊಲ್ಲೆ ಶುಭ ಬೀಡಿದ ಓನರ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಗ್ಲವರ ಜೋರಾಯಿನ ಅಂಚಿನ ಕೈತಾಟಿ ಬರಡ ಶುಭ ಬೀಡಿದ ಓನರ್ ಆಯ್ನಂಚಿನ ಭುವನೇಶ್ ಮೇರೆಗೆ ಈ ಒಂಜಿ ಸಂದರ್ಭಡು ನಮ್ಮ ಸ್ವಾಗತನು ಬಯಸೊಂದುಲ್ಲ ಅಂಚನೆ ಕಾರ್ಯಕ್ರಮನು ಮುಂದುವರಿಸ ಒಂದು ಎಸ್ ನಮ್ಮನ ವಿಶ್ಲೇಷಕರಾಯಿನ ಅಂಚಿನ ನವನೀತ್ ಸರ್ ಈ ಒಂಜಿ ಕೂಟದ ಬಗ್ಗೆ ಎರಡು ಪಾತ್ರಡೊಂದು ಭಿನ್ನಾಯ್ತೊಂದುಲ್ಲ ದೂರರ್ಧ ಬೈದಿನ ತಂಡ ಪುತ್ತೂರದ ತಂಡಗೆ ಕುಡ್ಲದ ಕೆಲವೊಂಜಿ ತಾಟಿ ಉಪ್ಪಾಡು ಖಂಡಿತವಾಗ್ಲ ಪುತ್ತೂರ್ದ ಮಣ್ಣದ ಪಿಲಿಕ್ಲೆಗ ಕುಡ್ಲದ ಕೈ ತಾಟಿದ ಒಂಜಿ ಕುಡ್ಲದ ಪಿಲಿ ಪರ್ಬ ನಮ್ಮ ಕುಡ್ಲದ ಶಾಸಕರನ ಪರವಾದ ಪುತ್ತೂರುರ್ದ ಬೈದಿನ ನಿಖಲೆಗೆ ಒಂಜಿ ವಿಶೇಷ ತಾಟಿದ ಸ್ವಾಗತ ಪುತ್ತೂರ್ದ ತಂಡಗೆ ಬಾರಿ ಒಂಜಿ ಖುಷಿತ ವಿಚಾರ ಪುತ್ತೂರು ದಕ್ಕಲು ಬತ್ತದ ಆತೊಂಜಿ ಅದ್ಭುತವಾಯಿನ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಾರೆ ಅವಳ ಕೆಲವೇ ವರ್ಷದ ಜಾಯ್ನಂಚಿನ ತಂಡ ಇದು 5 ವರ್ಷದ ತಂಡ ಪರ್ಫಾರ್ಮೆನ್ಸ್ ಮಾತ್ರ ಬಾರಿ ಪುರ್ಲುಡು ಕೊಡ್ತಾರೆ ಜವನೇರ್ನ ಕೂಟ ಅನ್ಲ ಬಂಡ ತಪ್ಪ ಒಂದದ ಪನಗ ಅಕಲಿ ಎಲ್ಲಿ ಅಪ್ಪನಗ ಶುರು ಮಾಡ್ತದ ನನ್ನ ಬುಲೆಪ ಒಂದುಲ್ಲೇರ ಅವೇನು ಎಂಟ್ರಿ ಸಿಂಪಲ್ ಆದ ಪೊರ್ಲಾಂಡ್ ತಾಸದ ಒಟ್ಟಿಗೆ ಒಂಜಿ ಕೊಳಲು ಅನ್ನ ಕೊಳಲ್ದಾರವರ ಕೈದೆರ್ಪಲೆಣ್ಣ ಅವೊಂಜಿ ತಾಟಿ ಬೊಟ್ಲೆ ಸುಮಾರು 1 ನಿಮಿಷ ಆ ಕೊಳಲು ವಾದನಗ ಇಡೀ ಸಭೆ ಸ್ತಬ್ಧ ಆದ ಬಾರಿ ಪೊರ್ಲುದ ವೀಕ್ಷಣೆ ಮಲ್ತೀರಿ ಮೌನವಾದ ಆ ಕೊಳಲನ್ನು ಆಸ್ವಾದನೆ ಮಲ್ತದೆ ಅಪಗ ಈತ ಸಾರಜನತ ದೃಷ್ಟಿ ಆ ಪಿಲಿಕುಲು ಬೊಕ್ಕ ಕೊಳಲು ವಾದಕ್ಕೆ ಮಿತ್ತು ಅರೆಗೊಂಜ ಅಭಿನಂದನೆ ಕೊರ್ಲೆ ಎಡ್ಡೆ ಆತನ ಆ ಪ್ರಯೋಗ ಆ ಮಂಡೆ ಪಿಲಿ ಅಣ್ಣ ಒಂತೆ ಈರೆ ಕುದ್ಯದಾರ ಒಂತೆ ದುಂಬಲೆ ಒಂಜಿ ತಾಟಿ ಬೊಟ್ಲೆ ಮೇರೆಗೆ ಆರೊಂಜಿ ಮಂಡದಿ ಒಂದು ಬೈದಿನ ಪಿಲಿ ಬೈದಿನ ಒಂಜಿ ಶೈಲಿ ಬೊಕ್ಕ ಒಂಜಿ ನಡುಟ್ಟು ಆರೊಂಜಿ ಮಲಕ ಪಾಡ್ದಿನ ಅಂಚಿನ ಪೊರ್ಲು ಆ ಕಲಾವಿದ ಒಂಜಿ ಅಭಿನಂದನೆ ಕೊರಡು ತೂಲೆ ಬಾರಿ ಪೊರ್ಲುದ ಪ್ರಸ್ತುತಿ ಅಕೇರಿದ 6 ನಿಮಿಷ ಪುನಗ ಒಂಜಿ 30 ಸೆಕೆಂಡ್ ದನಿಕೆಲ್ಲ ಒಂಜಿ ಗ್ರೂಪ್ ಡಾನ್ಸ್ ನಲಿಕೆ ಬಾರಿ ಪೊರ್ಲಾತಂಡವು ಒಂಜಿ 30 ಸೆಕೆಂಡ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಅಪಗ ಒಟ್ಟಿಗೆ ಮುಕ್ತಾಯಲ ಪಿರಮಿಡ್ ಮಲ್ಪುನಂಚಿನ ಒಂಜಿ ಅಟ್ಟಣೆ ಮಲ್ತಿತ್ತಾರೆ ಪೊರ್ಲಾತಂಡು ಬೊಕ್ಕರ ಅಭಿನಂದನೆಲು ನಮಸ್ಕಾರ ಸೊಲ್ಮೆಲೆ ಸರ್ ನನ್ನ ದುಂಬುಗು ಕುಡೋರಿ ತೀರ್ಪುಗಾರರಾಯನಂಚಿನ ಕೆ ಪೇಜವರ್ ಸರ್ ಈ ಒಂಜಿ ಕೂಟದ ಬಗ್ಗೆ ರಡ್ಡ ಪಾತ್ರಡೊಂದು ಭಿನ್ನಾಯ್ತೊಂದುಲ್ಲೆ ಪುತ್ತೂರ್ದಕಲು ಬಾರಿ ದೂರ ಹೊಡೆದು ಬೈದಾರ ಎಂಕುಲು ಇತ್ತ ಮುಟ್ಟಲಿಗಳು ಬರ್ ಪೂಜಾರೆ ಬಂದೇನು ಒಂದುತ್ತ ಬೊಕ್ಕ ಕಡೆ ಕಾನವರಿ ಬತ್ತು ಮಾಡಿದ್ರೆ ಜಿಗೆ ಬತ್ತೇರಿಗೆ ಬರೊಂದುಲ್ಲೇರಿಗೆ ಅಂತ ಖುಷಿ ಆಂಡವರ ದೇಪಂಡ ಈತು ಮಲ್ಲ ಒಂಜಿ ಪರ್ಬ ಮಲ್ಪುನಗ ಆಯ್ತು ಒಂಜಿ ನಿಗುಲು ಬರಂದೆ ಇತ್ತುದಲ್ಲ ಒಂಜಿ ಬೈದು ಜಿಗೆ ಅಂದು ಆಪಿನ ಹಿಡ್ದು ನಿಗುಲು ಬೈದಾರತ ಐಕ್ಯ ಮಾಡದ ಖಂಡಿತವಾದ ನಿಕ್ಕಿಲ್ಲ ಮಲ್ಲ ಒಂಜಿ ಅಭಿನಂದನೆ ಸಲ್ಲಿಕೆ ಮಲ್ಪ ಎಂಕಲು ನನ್ನೊಂದಾದ ಪಂಡ ಫುಲ್ ಎನರ್ಜೆಟಿಕ್ ಆ ಎನರ್ಜಿ ಉಂಡತೆ ಆ ಫೋರ್ಸ್ ಪುರ ಅತ್ಯಂತ ಅದ್ಭುತವಾದತ್ತನು ಬೊಕ್ಕ ಕೋಆರ್ಡಿನೇಷನ್ ಲಂಚೇನೆ ಒಂಜೆರ್ದೊಂಜಿ ರುಸ್ತುಮ್ ದಲಕ ಆತ ಪೊರ್ಲುತ್ತುಂಡು ನಮ್ಮ ಕಮಲಾಕ್ಷಿಯರು ಕೈತಂಡ ಪನುದುತ್ತೇರು ಪೌಲ ಪಂಡ ಪೌಲ ಆತ ಸೋಕುದ ಪೌಲ ಪಂದು ಬೇರೆ 72 ವರ್ಷ ಅರೆಗೆ 94ನೇ ಪಿಲಿನ ಜಪಡಾದಿನ ಚಿತ್ರ ಒಂಜಿ ಕೀರ್ತಿ ಉಂಡು ತವೆ ಪಂಡ ಆ ರಂಬೆರ್ನ ಕಾಲೊಡ್ದಿಂಚಿ 94 ಅಂದು ಅಂತ ಆತ ಮಲ್ಲ ಕೀರ್ತಿ ಉಂಡು ಬಜಲಕೇರಿ ಕಮಲಾಕ್ಷರಿಗೆ
ನನಂದಾದ ಪಂಡ ಆ ಬ್ಲ್ಯಾಕ್ ಟೈಗರ್ ರೆಡ್ ಉಂತಿಲೆಮ್ಮ ಒಂಚೂರು ಎದುರು ಬಲೆ ಕಡೆಗೆ ನಲ್ತೀನಿ ಈರ ಬೀಲ ಹೌದೇ ಅವು ಇರ್ನ ಒಂಜಿ ಗೊಪ್ಪು ದಾದ ಗೊತ್ತುಂಡೆ ನಿಜವಾದ ಖುಷಿ ಅಂಡೆ ಆ ಫುಲ್ ಇರುವೆರ್ನಲ್ಲ ರಡ್ಡ್ ಕಪ್ಪು ಪಿಲಿಲಂಡತೆ ಅತ್ಯಂತ ಅದ್ಭುತವಾದ ಕೊಡ್ತಾರೆ ಬಕ್ಕ ಆ ಬೀಲದ ಪೊರ್ಲುಂಡತೆ ಇದೊರ್ತು ಮೋಸ್ಟ್ಲಿ ಈತೊರ್ದು ಬೈದಿಜಿ ಅಂಚಿನ ಬೀಲ ಈತಿನೆಟ್ಟ ಈ ತಾಯಿನೆಟ್ಟ 10 ಕೂಟಾಡಿ ಈತೊರ್ದು ಬೈದಿಜವು ಬಾರಿ ಪೊರ್ಲುದ ಬೀಲಲ್ಲ ಪಾಡ್ತಾರೆ ಬಕ್ಕ ಇರುವೆರ್ನಲ್ಲ ಬಕ್ಕ ಪೌಲದ ನಡುಟ್ಟು ಆ ಕೆಲವು ಟ್ವಿಸ್ಟಿಂಗ್ ಉಂಟು ಕಾರದ ಟ್ವಿಸ್ಟಿಂಗ್ ಉಂಡತೆ ಅವು ಬಾರಿ ಸೋಕಾದ್ರು ಬಕ್ಕ ಏನು ಕೋಡೆನ ಮುರಣೆದನ್ನ ಕೋಡೆ ಯೂಟ್ಯೂಬ್ ಬಿಡ್ಲವ್ರತ್ತು ಹೆಂಗಾರು ಖುಷಿಯಾಡ ಯೂಟ್ಯೂಬ್ ಬಿಡ್ತಾರಾ ಯೂಟ್ಯೂಬ್ ಬಿಡ್ತಾರೆ ಕೋಡೆ ತೋಜೋಡು ಯೂಟ್ಯೂಬ್ ಬಿಡೋರ ತುಯ್ಯನು ಕಲ್ಲೇಗ ಪುತ್ತೂರೊಂದು ತುದು ಹೆಂಗಾರು ಖುಷಿ ಆದತ್ತೇನೆ ಆ ಎಲ್ಲ ಬರ್ಪುಣ ತಂದಾನೆ ಬಕ್ಕರು ಖುಷಿ ಆದತ್ತೇನೆ ಒಂಜಿ ಜೋರ್ದ ತಾಟಿ ಬೋಟ್ಲೆ ಬಾರಿ ದೂರ ಹೊಡೆದು ಬೈದೇರಿ ನಮ್ಮ ತುಳು ಪರ್ಬದ ನಮ್ಮ ಈ ಒಂಜಿ ಪಿಲಿತ ಪರ್ಬದ ಒಂಜಿ ಐಕೆ ದಾಲ ಕುಂದು ಬರಂದಿಲಕ್ಕ ಆಕಲ ಉಪಸ್ಥಿತಿ ತೋಜಾದೇರಿ ಆಕಲಿಗೆ ಸೊಲ್ಮೆ ಸಂದೈತೆ ಮಲ್ಪ ಬಾರಿ ಪೊರ್ಲುಡು ತಾಸದೊಲ್ಲಂಚೇನೆ ತಾಸದೊಲ್ಲ ಸೋಕುತ್ತನು ಮಗ ಬಾರಿ ಸೋಕುತ್ತನು ಬಕ್ಕ ನಿಜವಾದಲ ಇನ್ನಿತ್ತ ಈ 10 ಕೂಟೋಡು ಕೊಳಲು ವಾದನದ ಮುಖೇನ ಧರಣಿ ಮಂಡಲ ಮಲ್ದಿ ನಿಕ್ಕಲು ಮಾತ್ರ ಕೊಳಲು ವಾದನದ ಮುಖೇನ ಧರಣಿ ಮಂಡಲ ಮಲ್ತಿ ನಿಕ್ಕಲು ಮಾತ್ರ ಬೇತೇರ್ಲ ಇತರದ್ದು ಕೊರಳು ವಾದನದ ಮೂಲಕ ಧರಣಿ ಮಂಡಲ ಎಲ್ಲ ಮಲ್ತಿದ್ದೀರಿ ಅಂಚಂದು ಮಲ್ಪೋಡೆ ಅಥವಾ ಮಲ್ಪೇರ ಬಲ್ಲಿ ಅಂಚದಾಲ ಇಜ್ಜಿ ಅಂಡ ನಮ್ಮ ಕಲ್ಪನೆ ಎಂಚೆ ಬೋಪುಂಡು ಪಂಡ ನಮ್ಮ ಇಮ್ಯಾಜಿನೇಷನ್ ಧರಣಿ ಮಂಡಲ ಪಂಚಾಯತಿಯೇನೆ ಆಯೆ ಗೊಲ್ಲೆ ಕೊಳಲು ಉರ್ತೊಂದು ಉಪ್ಪು ಎಂದು ಆಪುಂಡು ನಂಗೆ ಅಂಚಿನ ಒಂಜಿ ಬಾರಿ ಪೊರ್ಲುಡು ಗೊಲ್ಲನ್ ಕಾಣದಾರೆ ಬೇಜಾರು ಮಲ್ಪೊಚ್ಚಮ್ಮ ಅಂಚನೆ ಅಭಿನಂದನೆ ಬಾರಿ ಒಂಜಿ ಪೊರ್ಲುಡು ವಿಶ್ಲೇಷಣೆ ಮಾಡ್ತಾರೆ ಯಾನ್ ಪ್ರತಿಯೊರ ಪನ್ಪೆ ನಮ್ಮ ತೀರ್ಪುಗಾರರು ಗೊರ್ರ ಜೋರ ಏನ ಚಪ್ಪಾಳನ್ನು ಕೊರಡೆ ನಾಪಡೆ ಎಲ್ಲೆ ಒಂಜಿ ಅಂಚನೆ ಪುತ್ತೂರೂರ್ದು ಬೈದಿನಂಚಿನ ತಂಡ ವೇದಿಕೆದ ಮಿತ್ತುಲ್ಲೇರು ಶೋಕದ ಒಂಜಿ ವಿಶ್ಲೇಷಣೆ ಎಲ್ಲ ಮಂತೇರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ದಯಮಲ್ತದ ಇತ್ತ ಮುಕ್ಲಿಗೆ ಗೌರವ ಮಲ್ಪರೆ ಉಪ್ಪುನಕಲ್ಲ ಪುದರನು ಪನ್ನಡು ಬಂದಕ್ಕೆ ಏನೊಂದುಲ್ಲ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಬಾರಿ ದೂರಡ್ದು ಬತ್ತದ ಬಾರಿ ಎಡ್ಡೆ ಪ್ರದರ್ಶನ ನಿಕ್ಲು ಕೊಡ್ತಾರೆ ನಿಕ್ಲೆ ಪೂರೇರೆಗ್ಲ ಯಾನ್ ಅಭಿನಂದನೆ ಕೊರೊಂದು ನಿಕ್ಲೆಗೆ ಈ ತಂಡದಗಳಿಗೆ ನಮ್ಮ ಕಾರ್ಯಕರ್ತರ ನೆಂಚಿನ ದೇವಿ ಪ್ರಸಾದ್ ಶೆಟ್ಟಿ ಅವೇ ರೀತಿಯ ತರುಣ್ ಜೆಪ್ಪು ರಾಜೇಶ್ ಶೆಕ್ಕೂರ್ ರಾಜೇಂದ್ರ ಮಂಗಳದೇವಿ ರಾಹುಲ್ ಶೆಟ್ಟಿ ಗಿರೀಶ್ ಕಾರ್ ಸ್ಟ್ರೀಟ್ ಮುರಳೀಧರ್ ನಾಯಕ್ ನವೀನ್ ಶೆಣೈ ಪ್ರಶಾಂತ್ ತಾಳ್ವ ವಿಜಯ್ ಮತ್ತು ಹರ್ಷಾದ್ ಪೋಪಿ ತರುಣ್ ಅಜಿತ್ ಡಿಸಿಲ್ವಾ ಫೆಡ್ರಿಕ್ ಪೌಲ್ ಪ್ರವೀಣ್ ಉದಯ್ ಪ್ರೀತಮ್ ಮತ್ತು ವಸಂತ್ ಪೂಜಾರಿ ಅಮಿತ್ ಪ್ರಮೋದ್ ಕೊಟ್ಟಾರಿ ಅದೇ ರೀತಿ ಸಂಧ್ಯಾ ವೆಂಕಟೇಶ್ ಪ್ರಕಾಶ್ ಕೊಡಿಯಾಲ್ಬೈಲ್ ಮತ್ತು ಪಾರಸ್ ರಾಜಸ್ಥಾನಿ ಮತ್ತು ರೂಪಾ ಅದೇ ರೀತಿ ಸುಜಾತಕ್ಕ ಇವರೆಲ್ಲರೂ ಬಂದು ಅವರಿಗೆ ಶಾಲನ್ನು ಹಾಕಿ ಎಲ್ಲರಿಗೂ ಗೌರವಿಸುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕು. ಅದರೊಟ್ಟಿಗೆ ಅವರಿಗೆ ಒಂದು ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡಬೇಕು ಅಂತೇಳಿ ನಾನು ಆಯೋಜಕರ ಪರವಾಗಿ ಕೇಳ್ಕೊಳ್ತೇನೆ. ಅದರ ಜೊತೆಗೆ ನಾನೊಂದು ವಿಷಯವನ್ನ ಹೇಳಲೇಬೇಕು. ಒಂದು ಕಿನ್ನಿ ಪಿಲ್ಲಿ ನಿಕುಲ್ ತೂದುಪ್ಪರ್ ಅದೇ ಬಾರಿ ಪೊರ್ಲಡೋ ಬಾರಿ ಎನರ್ಜೆಟಿಕ್ ಆದ ನಲ್ತೆರು ಇಂದು ನಮ್ಮ ಕಿನ್ನಿ ಪಿಲಿ ಪೊಣ್ಣು ಪಿಲಿ ಹೊರ ಜೋರಾಯಿ ನಚ್ಚಿನ ಚಪ್ಪಾಳೆ ಬರಡು ಬಾರಿ ಪೊರ್ಲುಡು ನಲ್ತರೀರು ಬಾರಿ ಖುಷಿ ಆಂಡು. ಕುಡ್ಲ ಸಾಂಸ್ಕೃತಿಕ ಶರ್ಮಿಳಾ ಎಸ್ ಸರ್ ಇರಗೆ ಎಕಡೆ ಪಂಡ್ರೆ ಎಂಕ್ಲೆ ಗುರ್ತ ತಿಕ್ಕು ನಿಕ್ಲೆ ಗಂಡ ಪಕ್ಕ ಗುರ್ತ ತಿಕ್ಕೋನು ಆಣ ಪೊಣ್ಣ ಬಂದು ಎಂಕ್ಲ ತಿಕ್ಕದು ಜಾರ್ಪಿರ ಒಡು ಪನ್ನಿ ಪಂಡಿ ನಾಕು ಅಂದ ಅರ ಬಾಲ್ಯದ ಪದರ್ದದೆ ಲೋಕ್ಷಾ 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 ಕಾಂಗ್ರೆಸ್ ಮಗ ಬಾರಿ ಪುರ್ಲಾತ ನವೇ ಲೋಕ್ಷಾ ಸೂಪರ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಒಂಜಿ ಬಾರಿ ಪರ್ಲುದ ಮಾಮಲ್ಲ ಒಂಜಿ ಪರ್ಬ ಅಂದು ಪಂಡ ಕುಡ್ಲದ ಪಿಲಿ ಪರ್ಬ ಐಕ ಮಾತ್ರಲ ನಮ್ಮ ಬತ್ತದ ಸೇರ್ದ ಇತ ಕಲ್ಲೆಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ನಮ್ಮ ತುಯ್ಯ ವಿಶ್ಲೇಷಣೆ ಎಲ್ಲ ಆಂಡ್ ಬಾರಿ ಒಂಜಿ ಪರ್ಲುಡ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಕುಲ್ಲಾಡ ಪಿಲಿಕುಲ್ ಕುಲ್ಲಾಡ ಎದು ನಿಕುಲ್ ಪೇರ ಅವ್ರ ಪಿಲಿಕುಲ್ ಕುಲ್ಲಾಡ ಇನ್ನು ಈ ಕಾರ್ಯಕ್ರಮದ ಮಂಗಳೂರದ ಕುಡ್ಲದ ಸಹಾಯಕ ಆಯುಕ್ತರು ಮದನ್ ಮೋಹನ್
ಉಪಸ್ಥಿತಿ ಕುಟುಂಬ ಸಮೇತ ಉಪಸ್ಥಿತಿ ಉಳ್ಳೇರು ಅರೆಗ್ ಆಯೋಜಕರು ಸ್ಮರಣಿಕೆ ಕೊರಡು ಅವತ್ತಂದೆ ನಮ್ಮ ಕುಡಂಜಿ KS ಅಧಿಕಾರಿ ನೆಂಚಿನ ಬಿನಯ್ ಉಲಾ ಈ ಸಂದರ್ಭಡು ಉಪಸ್ಥಿತಿ ಉಳ್ಳೇರು ಅರೆಗ್ಲ ಸ್ಮರಣಿಕೆ ಕೊರಡು ಅವತ್ತಂದೆ ನಮ್ಮ ಪ್ರಮುಖರ ನೆಂಚಿನ ವಿಕಾಸ್ ಪುತ್ತೂರು ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರ ಗೌರವಾನ್ವಿತ ಸತೀಶ್ ಕುಂಪಲ ಅವತ್ತಂದೆ ವಿಜಯ್ ಕುಮಾರ್ ಅವತ್ತಂದೆ ಈ ಕಾರ್ಯಕ್ರಮದ ತಂದೂರ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಮಾಲಕರ ನೆಂಚಿನ ವರದರಾಜ್ ಶೆಣೈ ಮುಕುಲ್ ಪೂರ ಉಪಸ್ಥಿತರು ಮುಕುಲೆ ಪೂರೇ ರೆಗ್ಲ ಆಯೋಜನಕ ಪ್ರಕಾರದ ಹೃತ್ಪೂರ್ವಕವಾದ ಯಾನ ಧನ್ಯವಾದನ ಸಮರ್ಪಣೆ ಮಲ್ತೊಂದು ನಿಖಿಲ ನನಲ ದುಮ್ಮು ಸಹಕಾರ ಉಪ್ಪಾಡ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಎಡ್ಡೆ ಸಹಕಾರ ಕೊಡ್ತಾರೆ ನನ್ನ ದುಮ್ಮುಗಳ ಸಹಕಾರ ಕೊರಲೆ ಎಂದು ನಿಖಿಲ ವಿಶೇಷವಾದ ಯಾನ ಕೇಳೊಂದಿಲ್ಲ. ನಿಜವಾಗಿಯೂ ಈ ಕಾರ್ಯಕ್ರಮ ಇಷ್ಟೊಂದು ವಿಭಿನ್ನವಾಗಿ ಸುಂದರವಾಗಿ ನಡೀಲಿಕ್ಕೆ ಅನೇಕರ ಒಂದು ಸಹಕಾರ ಇದೆ. ಈ ಒಂದು ಸಂದರ್ಭದಲ್ಲಿ ನೀವು ಎಲ್ಲರಿಗೆ ಒಂದು ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ. ಅಂಚನೆ ಬಾರಿ ಶೋಕುಡು ತೆಲ್ತೊಂದು ನಲ್ತೊಂದು ಎನರ್ಜೆಟಿಕ್ ಆದ ವೇದಿಕೆದ ಮಿತ್ತು ಬಲ್ತಾರೆ ಎತ್ತ ಅವೇ ಎನರ್ಜಿ ಅವೇ ತೆಲಿಕೆಡು ವೇದಿಕೆದ ತಿರ್ತು ಪೋಡು ಪಂದಕ್ಕೆ ಏನೊಂದಿಲ್ಲ ತಾಸೆ ತಕೊಲ್ ರೆಡಿಯೇ ಟೈಗರ್ಸ್ ಪುತ್ತೂರು ವಿಭಿನ್ನವಾದ ಒಂದು ಪರ್ಫಾರ್ಮೆನ್ಸ್ ಇನ್ನು ಕೊರಿಯರು ಎಸ್ ಇತ್ತೆ ಎಂಕ್ಲೇನೆ ಕಾಂಡಿರ್ದಿಂಚ ತುಗುದು ತೂದು ಜನಕ್ಲೆಗ ಬೋರ ದಿಪ್ಪತೆ ಏತು ತುಪುನು ಕುಡಂಜಿ ನಿರೂಪಕಿನ ವೇದಿಕೆಗೆ ಲೆಪ್ಪುನಂಚಿನ ಸಮಯ ಮೆರೆ ನಿಕ್ಕಲ್ ತೂದುಪ್ಪರು ಸ್ಟಾರ್ಟ್ ಸ್ಪೋರ್ಟ್ಸ್ ಕನ್ನಡಡು ಬಾರಿ ಒಂಜಿ ಪೊರ್ಲಡು ಪ್ರೆಸೆಂಟ್ ಮನ್ಪೆರು ಸ್ಪೋರ್ಟ್ಸ್ ಪ್ರೆಸೆಂಟರ್ ಮೇರು ಸೊ ನಿಕ್ಕಲ ಮಾತಿರ್ನಲ್ಲ ಸೇರ್ದಿನ ಮಾತ ಬಿನ್ನಿರ್ಲ ಜೋರಾಯಿನ ಚಪ್ಪಾಳದ ಒಟ್ಟಿಗೆ ಅರೆನ ವೆಲ್ಕಮ್ ಅನ್ಪಡು ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಗಾರ್ಜಿಯಸ್ ಅಂಡ್ ಬ್ಯೂಟಿಫುಲ್ ಮಧು ಮೈಲಂಕಡಿ ಆನ್ ದಿ ಸ್ಟೇಜ್ ಎಸ್ ಜೋರಾಯಿನ ಅಂಚಿನ ಕೈದಾಟಿ ಬರಡು ಎಸ್ ಆರು ಬತ್ತೆರು ಆರು ಬತ್ತದ ಒಂಚೂರು ಪಾತೆರುವೆರು ದಯಪನ್ನಾಗ ನಮನ ಕೊರ್ಪ ನನ್ನ ಇರೆಗೆ ದಯಪನ್ನಾಗ ಇಡೀ ನಮನ ಕರ್ನಾಟಕ ತುಪ್ಪುನಂಚಿನ ಸ್ಟಾರ್ ಸ್ಪೋರ್ಟ್ಸ್ ಕನ್ನಡದ ನಿರೂಪಕಿ ಏನಿತ್ತ ಈ ಒಂಚಿ ಮಾವಲ್ಲ ಲೇಸು ಕುಡ್ಲದ ಪಿಲಿ ಬರ್ಬಾರಡ್ ಸಾರತ ಇರುವ ಥ್ರೆಡ್ ನನ್ನ ದುಂಬುಗೋ ಮೇರ್ ಈ ಒಂಚಿ ಲೇಸಿನ ದುಂಬು ಕೊಂಡ್ರೆ ಒಳ್ಳೆರು ಎಸ್ ಮಧು ವೆಲ್ಕಮ್ ಟು ದ ಶೋ ಗಾರ್ಜಿಯಸ್ ಬ್ಯೂಟಿಫುಲ್ ಪುರ ಪಂಡೇರ್ ಪಂತಿನ ಪೊನ್ನುಲ ಬಾರಿ ಶೋಕದ ಪೊನ್ನುಲೆ ಜೋರಾದ ತಾಟಿ ಬೊಟ್ಲೆ ಸೌಮ್ಯ ಕೋಟ್ಯಾನ್ ಬೊಕ್ಕ ಶರ್ಮಿಳಾ ದಾಯಪನ್ನಗ ಕಾಂಡೇದ್ ಬಾರಿ ಪೊರ್ಲುಡು ನಡಪ ಒಂದು ಕೊರ್ಲೊಂದು ಲೇರು ಇಂಚ ಕ್ಲಾಪ್ ಕೊಂಡಾಕಲ್ ತಿರ್ತಲ ಜಪ್ಪು ಜೇರಾನ್ ಕುಡ್ಲದಾಕ್ಲಿ ಇಂಚ ಮಲ್ಪೇರೆ ಬಲ್ಲಿ ಏಪಲ ಮೋಕೆ ಮಲ್ಪೇರು ಪನ್ಪೇರು ಕಲೆಗೆ ಕಲಾವಿದರಿಗ್ಲ ಮೋಕೆ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಶರ್ಮಿಳಾ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ರಂಜನಗ್ಲ ತಿರ್ತು ಬೊಕ್ಕ ಪಟ್ಟಾಂಗ ಆಗ ಎಸ್ ಬೊಕ್ಕ ಆಕಗ ಇಡ್ದುಂಬು ದಪನಗ ಈತು ಪೊರ್ತು ಕಾಂಡಿಡ್ದು ಬೊಕ್ಕ ನಮ್ಮೊಟ್ಟಿಗೆ ಶರ್ಮಿಳಾ ಅಮೀನ್ ಕುಡ್ಲ ತೂಯಿನಂಚಿನ ವರ್ತಿ ನಿರೂಪಕಿ ಬಾರಿ ಪೊರ್ಲುಡೆ ತನ ವಾಕ್ ಚಾತುರ್ಯದ ಮುಖಾಂತರ ಏತು ಫ್ಯಾನ್ಸ್ ಇಪ್ಪುನಂಚಿನ ನಮ್ಮನ ಶರ್ಮಿಳಾ ಅಮೀನ್ ಕಾಂಡಿಡ್ದು ಬಯ್ಯ ಮುಟ್ಟ ಬಾರಿ ಶೋಕುಡ್ಡೆ ಈ ಒಂಜಿ ಲೇಸನ ನಡಪಾದು ಕೊಡ್ತೇರು ಅರೆಗೋಸ್ಕರ ಅವರ ಜೋರ ಏನಂಚಿನ ಕೈ ದಾಟಿ ಬರಡು ನನ್ನ ದುಂಬುಗಾರ ಈ ಒಂಚಿ ಲೇಸಿಡ್ದು ಪೋದು ನಮ್ಮನ ಮಧು ಆಂಕರಿಂಗ್ ಮನ್ಪೇರು ಸೊ ಅರೆಗ್ಲ ಈ ಒಂಚಿ ಪೊರ್ತುಡು ನೆಂಪುದ ಕಾಣಿಕೆನು ಕೊರಡೊಂದು ಬಿನ್ನೆರಡಾಕೇನೊಂದುಲ್ಲೆ ಬಿನ್ನೆರದ ಇದೀದು ಮತ್ತರ್ಮೆದ ಚಾವಡಿಗೆ ಬತ್ತದು ಅರೆಗೊಂಚಿ ನೆಂಪುದ ಕಾಣಿಕೆ ಟೋಕನ್ ಆಫ್ ಲವ್ ಕೊರಡೊಂದಕ್ಕೆ ಏನೊಂದುಲ್ಲೆ ನಿಖಿಲ ಮಚ್ಚ ಮುಗಿಣ ಯಾನ್ ಸುರು ಅನ್ಪೋಡ ಶರ್ಮಿಳಾ ಬೊಕ್ಕ ಸೌಮ್ಯ ರಡ್ ಜನಲ ಅಂಚಿಂಚಿ ಮೋನೆ ತೂಪಿನ ತಂದಲ ಪಂದುನ ತೋಜಿ ರಡ್ಡು ಜನಕ್ಲ ಒಂಜಿ ಸ್ಮರಣಿಕೆ ಕೊರೆ ದಯಮಾಲ್ದು ನಮ್ಮ ವೇದಿಕೆದ ಮೆತ್ ದಿವಾಕರ್ ಅಂಜನೆ ಜೆಂಟಲ್ಮೆನ್ ಬೈದೇರಿ ಸೊ ರಡ್ಡು ಜನಕ್ಲ ಸೊಲ್ಮೇಲು ಪನ ಒಂದು ನನೆಲ್ಲ ಉಪ್ಪೇರಾಕಲ್ ಪ್ರೋಗ್ರಾಮ್ಡ್ ಆಂಡಲ
ಎಸ್ ನನ್ನ ರಡ್ ಟೀಮ್ ಉಂಡು ಅವೇನ ಮದುವೆ ಕೊನಪೆರೆ ಜಸ್ಟ್ ಪನ್ಪುನದ ಪನ್ನಗೆ ಏರ್ಲ ಮುಲ್ಪಡ್ದು ಪಂದರ ಬಲ್ಲಿ ಪನ್ನಗ ರಡ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ತೂದೆ ಮಾತೆರ್ಲ ಪೋವಡು ಗಿರಿಧರ್ ಶೆಟ್ಟಿ ಅಂಚನೆ ಬಂಗಿರ ಮ್ಯಾಮ್ ಆರೆಗೆ ಸನ್ಮಾನಲ ಮಲ್ತೊಂದುಲ್ಲೇರು ಶರ್ಮಿಳಾ ಆಮೀನ್ ನಮ್ಮ ಕುಡ್ಲದಾರೆ ಅಂಚನೆ ಬಾರಿ ಪೊಲ್ಲು ಡಿನಿತ ಒಂಜಿ ಲೇಸ್ದ ನಿರೂಪಣೆ ಮಲ್ತೇರು ಸೊಲ್ಮೆಲು ಈ ಸಂದರ್ಭಡು ಕುಡ್ಲದ ಫಾರೆಸ್ಟ್ ಅಧಿಕಾರಿ ಏನಂಚಿನ ಪ್ರಶಾಂತ್ ಪೈ ಯಾರು ಉಪಸ್ಥಿತರಿದ್ದಾರೆ ಅರೆಗಳ ವೇದಿಕೆಡು ಒಂಜಿ ಸ್ಮರಣಿಕೆ ಕೊಡ್ದು ಅರೆಗೆ ಶಾಲ್ ಪಾಡ್ದು ಆಯೋಜಕರು ಸನ್ಮಾನ ಮಲ್ಪಡೊಂದು ಏನು ಕೇಳೊಂದಿಲ್ಲ ವೇದಿಕೆಡು ಅರೇನು ಒಂಜಿ ಸ್ಥಾನ ಮಲ್ತು ಕೊರಡು ಕಿರಣ್ ರೈಕುಲೆ పిలి పర్బ 2022 నికులు పూర తూయారు 10 ತಂಡಲು ಬತ್ತ ಸ್ಟೇಜ್ ಅಕಲ್ನ ಪಿಲಿ ನಲಿಕೆ ಮಲ್ತುಲಾಂಡ್ ನನ್ನ ರಡ್ ತಂಡಲು ಅಕಲ್ನ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬಾಕಿ ಉಂಡು ಆ ರಡ್ ತಂಡ ಬರೋಂದಿತ್ತಿ ಲೆಕ್ಕನೆ ಸ್ಟೇಜ್ ದ ಮಿತ್ ನಿಕ್ಲೆ ಪೂರ ಗೊತ್ತುಪ್ಪು ಒಂದು ಒಂಜಿ ಪಿಲಿ ಪರ್ಬ ಪನ್ಪಿನ ನಮ್ಮ ಒಂಜಿ ಕಾಂಪಿಟೇಷನ್ ಆದ ಮಲ್ತೊಂದುಲ್ಲ ಶಾಸಕರಾಯನಂಚಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಆರ್ನ ನೇತೃತ್ವಡ್ ಅಂಚನೆ ಏರ್ಪೂರ ಗೆಂದ್ವೇರು ಅಕ್ಲೆಗ್ ಬಹುಮಾನಲ ಉಂಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಮಾತ್ರ ಐ ತೊಟ್ಟುಗು ಕಿನ್ಯ ಪಿಲಿ ಕಪ್ಪು ಪಿಲಿತ ನಲಿಕೆ ಧರಣಿ ಮಂಡಲದ ಒಂಜಿ ಸೀನ್ ದ ಇನ್ ಆಕ್ಷನ್ ಐ ತೊಟ್ಟುಗು ಬೆಸ್ಟ್ ಪೇಂಟ್ ಶಿಸ್ತು ಒಂಜಿ ಟೀಮ್ಗೆ ಸ್ಪೆಷಲ್ ಪ್ರೈಸ್ ಉಂಡು ಅಂಚನೆ ಮುಡಿಯಾಕೆ ನೈಕ್ ಸ್ಪೆಷಲ್ ಪ್ರೈಸ್ ಸೊ ಒರ್ಮ ಬೇತೆ ಬೇತೆ ಪ್ರೈಸ್ ಲ ನಮ್ಮ ಒಂದು ಆಯ್ ಬೊಕ್ಕ ಕೊರ್ಪ ಅಂಡ್ ಆ ಪದ್ರಾಡು ಟೀಮ್ ಏರಕ್ ಪೂರ ಅವು ತಿಕ್ಕೊಂಡು ನನ್ನೆಲ್ಲ ರಡ್ ತಂಡದ ಪರ್ಫಾರ್ಮೆನ್ಸ್ ಆಯ್ ಬೊಕ್ಕನೆ ನಮಕ್ ಗೊತ್ತಾಪಿನಿ ಸೊ ನಿಕ್ಲು ಪೂರ ರೆಡಿ ಆತಾರ ಕುಲ್ದಿನ ಕ್ಲೇರ್ಲ ಅಂಚಿ ಪಂದುನೆ ಅಂತೂತುಜಿ ಜನಕ್ಲು ನನ್ನೆಲ್ಲ ಜಾಸ್ತಿ ಬರೋಂದೇ ಇಲ್ಲೇರ್ ಇರುವದ್ದು ಜಾಸ್ತಿ ಆನ್ಲೈನ್ ಕಾಂಟೆಂಟ್ पूरे थ्रू ಔಟ್ ಕುಡ್ಲಡ್ ಮಾತ್ರ ಅತ್ತ ಪಿದೆ ಊರ್ದಾಕ್ಲ ತೂವೊಂದು ಲೇರು ಕಾಮೆಂಟ್ಸ್ ಲ ಮಸ್ತ್ ಬರೋಂದುಂಡು ಸೊ ಏರೆಗ್ ಪೂರ ಎನ್ನ ಲೆಕ್ಕೋಡು ಗೊತ್ತುಜಿ ಎನ್ನ ಫ್ರೆಂಡ್ ಸರ್ಕಲ್ ಮಸ್ತ್ ಜನ ದಸರಾ ತೂಯರ್ ಅಂದನೆ ಬೇತೆ ಊರ್ಲ ಬೈದಿನಕ್ಲು ಉಲ್ಲೇರು ಸೊ ಯಾರೆಲ್ಲ ಬೇರೆ ಊರಿನಿಂದ ಬಂದು ಮಂಗಳೂರು ದಸರಾ ನೋಡಕ್ ಬಂದಿದ್ದೀರಾ ತಮಗೂ ಸ್ವಾಗತ ಹೇಳಕ್ ಬಯಸ್ತಾ ಇದ್ದೀನಿ ಐತೊಟ್ಟುಗೇನೆ ಇತ್ತೆ ನೆಕ್ಸ್ಟ್ ಟೀಮ್ ವೆಲ್ಕಮ್ ಮಲ್ಪೆರೆ ನಿಕ್ಲು ಪೂರ ರೆಡಿ ಆಲೆ ಟಾಸೆದೊಟ್ಟುಗ ಅಕ್ಕಲು ರೆಡಿ ಆಪೆ 2 ನಿಮಿಷಡು ದಾಯಪನಗ ಮುಗುಲು ಪೊಲಲಿ ಊರುಡ್ದು ಬರ್ಪಿನಿ ಪೊಲಲಿ ಬಂದಾಗ ನಮಗ ಪೂರ ಮೋಕೆದ ನಮ್ಮ ಅಪ್ಪೆ ಕೈ ಮುಗಿಯು ನಂಚಿನ ಊರು ಸೊ ಪೊಲಲಿದ ಅಪ್ಪೆದ ಮೋಕೆದ ಬೊಲ್ಲಿಲು ಬರೋಂದುಲ್ಲ ಪುದಾರ್ಲ ಅಂಚನೆ ದೀತೆ ರಕುಲು ಪೂರೆಲ್ಲ ತಾಟಿ ಬೊತ್ತದು ಜೋರಾದ ಸ್ವಾಗತ ಮಾಡ್ಲೆ ದಾಯಪನ ಚಾವಡದ ಮಿತಿತ್ತೆ ಬರೋಂದು ಪುನಂಚಿನ ತಂಡ ಪೊಲಲಿ ಟೈಗರ್ಸ್
ತಾಟಿದ ಗೌಜಿದ ನಡುಟು ಪೊಲಲಿ ಟೈಗರ್ಸ್ ದಾಖಲ ಟ್ರಂಪ್ ಕಾರ್ಡ್ ಏರನ್ ತೂಪಿನಂಚಿನ ಸಮಯ ದಾಯಪನ್ನ ಪರ್ಬದ ಪಿಲಿತ 2 ನಿಮಿಷದ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಅವಕಾಶ ಉಪ್ಪುನಂಚಿನ ಸೊ ತೂಕ ಪರ್ಬದ ಪಿಲಿ ಏರ್ ಈ ಟೀಮ್ ಹಿಡಿದು ದಾದ ಮಲ್ಪೇರು ಪರ್ಬದ ಪಿಲಿತ 2 ನಿಮಿಷದ ಸಮಯ ಶುರು ಆಪಡು ಇತ್ತೆ ನಿಕುಲು ತಾಟಿ ಬೊಟ್ಟಿನ ಸದ್ದಡೆ ಗೊತ್ತಾಪುಡು ಏತಿ ಪೊರ್ಲುಡು ಮುಗುಲು ಪಿಲಿನಲಿಕೆ ಮಲ್ತದೇರ್ ಪಂದೆ ದಯಮಾಲ್ತದ ಪೂರೇಲೊಂತ ಎದುರು ಬರೋಡು ಚಾವಡದಂಚಿ ಪೂರ ಪಿಲಿಕುಲ್ಲ ದಯಮಾಲ್ತದೊಂತ ಎದುರು ಕೈತಾಲ್ ಬಲೆ ಅಂಚನೆ ತಂಡದ ಹಿರಿಯರ್ ನಾಕುಲು ಗುರುಕಾರ್ ನಾಕುಲು ಅಂಚನೆ ತಂಡದ ಮುಖ್ಯ ಸದಸ್ಯರ ನಾಕುಲು ದಯಮಾಲ್ತದ ಚಾವಡದ ಮಿತ್ತು ಬರೋಡು ಪಂದ್ಕೆ ಏನೊಂದುಲ್ಲ ದಯಮಾಲ್ತದ ಬರೋಡು ಅಕಲ್ನೇ ಫ್ಯಾನ್ ಫಾಲೋಯಿಂಗ್ ಇತ್ತಿನಂಚಿನ ಒಂಜಿ ಕೂಟ ಒಂದು ಅಂಚನೆ ಅಕಲ್ನ ಹಿರಿಯ ನಾಕ್ಲು ಮೂಲು ಚಾವಡದ ಮಿತ್ತು ಬೈದೇ ಇಲ್ಲ ಏತು ಶಿಸ್ತು ನಮ್ಮ ಮುಖ್ಯ ಪಿಲಿನಲಿಕೆಡು ಬೋರ್ಡು ಪನ್ಪ ಅಂಚನೆ ಏನಿತ ಈ ಬಾರಿ ಪೊರ್ಲುದ ಲೇಸ್ ನಡತೊಂದುಂಡು ಐತನೆ ತೀರ್ಪುಗಾರ ನಕ್ಲು ಈ ಒಂಜಿ ಪಿಲಿನಲಿಕೆದ ಈ ಒಂಜಿ ತಂಡದ ಬಗ್ಗೆ ದಾದ ಪಂಡ್ರೊಲ್ಲೆರಂದು ಕೇನಂಚಿನ ಕುತೂಹಲ ಎಂಕ್ಲೆಗ್ಲ ದಯಮಾಲ್ತದ ನವನೀತ್ ಶೆಟ್ರು ಶುರು ಮಲ್ಪೋಡೊಂದು ಕೇನೊಂದುಲ್ಲ ಈ ಅಭಿಪ್ರಾಯದೊಟ್ಟಿಗೂ ದಾಲ ಎಲ್ಲಿ ತಿದ್ದುಪಡಿ ಇತ್ತು ನಾವೆಲ್ಲ ಆಗ್ಲೇ ತೆರಿಪಾದ ಕೊರೋಡು ಪನ್ ಪುರಲ್ದ ಅಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್ ವೇದವ್ಯಾಸ ಕಾಮತೆರ್ನ ಮೋನೆಡೊಂಜಿ ಮಂದಹಾಸ ಈ ತಂಡದ ಪ್ರವೇಶ ಅನಗನೆಯಾಂಡು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಹುಲಿವೇಷ ಸ್ಪರ್ಧಾಕೂಟ ಅಂದು ನೆಕ್ಕ ಪುದರ್ ಪಿಲಿ ಪರ್ಬ ಕುಡ್ಲದ ಪಿಲಿ ಪರ್ಬ ಆ ಪಿಲಿ ಪರ್ಬದ ಆಶಯ ಈ ತಂಡದ ಪರ್ಫಾರ್ಮೆನ್ಸ್ ತೂನಾಗ ಅವು ಪೂರೈಸಲ್ಪಡನೆಂದು ಬಾರಿ ಹೆಮ್ಮೆಡು ಪನೋಲು
ನಿಖಲ್ನ ಪ್ರವೇಶಗೆ ಆ ದಂಡಿಗೆದ ಮಿತ್ತು ಆ ಜಂಡೆ ಬೀಜಿನ ಆ ಜಂಡೆದವರ ತೋಜಲೆಣ್ಣ ಬಾರಿ ಪೊರ್ಲುದ ಅಲಂಕಾರ ಮಲ್ದಾರ್. ಅವು ದೂರಡ್ದು ಬಾರಿ ಆತ ದೂರಡ್ದು ಬನ್ನಾಗನೇ ಬಾರಿ ರೈಸ್ ಹೊಂದಿತ್ತು ನಾವು ಪುರ್ಪ ಮಾಲೆದ ಲೆಕ್ಕ ಆ ಜಂಡೆದ ಒಂಜಿ ಪೊರ್ಲು ಆ ಎಂಟ್ರಿ ತಾಸದ ಕೆಲ ಒಂಜಿ ದುತ್ತ ಐತಲ್ಲ ಐಕೊಂಜಿ ಅಂತಾರಾಷ್ಟ್ರೀಯ ಮಾನ್ಯತೆದ ನಮ್ಮ ಪಿಲಿ ಪರ್ಬ ಈ ಪಿಲಿವೇಷಗೆ ತೋಜೊಂದುಂಡು. ಆ ಒಂಜಿ ನಿಮಿಷದ ಎಂಟ್ರಿಡ್ ಇಡೀ ಸಭೆ ಹರ್ಷೋದ್ಗಾರ ಮಲ್ಪು ಲೆಕ್ಕ ನಿಕುಲ್ ಮಲ್ತಾರ. ಅಂಚನೆ ಆ ಧರಣಿ ಮಂಡಲ ಮಲ್ಪುನಾಗ ನಡುಟು ಅಪ್ಪೆ ಪಿಲಿ ಅಂಚಿಡಿಂಚಿಡಿತ್ತಿನ ಆ ಚಿಟ್ಟೆ ಪಿಲಿ ಆ ರಂಗದ ಒಂಜಿ ಕಾಂಬಿನೇಷನ್ ಚಿಟ್ಟೆ ಪಿಲಿ ಬೊಕ್ಕ ಪಟ್ಟೆ ಪಿಲಿ ಬ್ಲ್ಯಾಕ್ ಟೈಗರ್ಲ ಉಂಡು. ಆಂಡ ದೂರಡ್ ತೂನಾಗ ಒಂಜಿ ಎಡ್ಡೆ ಕೋರಿಯೋಗ್ರಾಫರ್ ಅವೇನು ಸೆಟ್ ಮಲ್ತಿನ ಅನುಭವ ವಾ ಸಾಮಾನ್ಯ ಪ್ರೇಕ್ಷಕಗಳ ಬರ್ಕೊಂಡು ಆ ದುಂಬು ಬರ್ಪಿನಂಚಿನ ಒಂಜಿ ಸರಳ ರೇಖೆ ಬೊಕ್ಕ ಒರಾನೆ ವರ ಪಿರ ತಿರ್ಗೆದ ಒಂಜಿ ಜಲಕ್ ಕೊರಿಯರ್ ನಿಕುಲು ಅದ್ಭುತವಾಯಿನಂಚಿನ ಆಮೇಟ್ ಪ್ರೇಕ್ಷಕರ ಒಂಜಿ ವಿದ್ಯುತ್ ಸಂಚಾರ ಮಲ್ತಿನಂಚಿನ ಆ ಒಂಜಿ ಕ್ಷಣವು ಐದು ಬೊಕ್ಕ ತಾಸೆ ಬೊಕ್ಕ ವಾದ್ಯದ ಕಾಂಬಿನೇಷನ್ ಬಾರಿ ಶೋಕಾತು ನವೇ ಅಲ್ಲ ಯಾರು ಲಾಸ್ಟ್ದಾರು ಅರ್ನೊಂಜಿ ಸ್ಪೆಷಲ್ ವಾಯ್ಸ್ ಆ ಇಡೀ ಕೂಟದ ಪರ್ಫಾರ್ಮೆನ್ಸ್ಗೊಂಜಿ ಹೊಸ ದೇಕಿನ ಕೊಡ್ತುಂಡು. ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲಿತ ಒಂಜಿ ಕಾಂಬಿನೇಷನ್ ಅದ್ಭುತ. ಆ ನಡುಟ್ಟು ಕಿನ್ನಿ ವರಲಾಗಿದು ಅಪ್ಪೆನ ಪತ್ತಿನ ಆ ಮ್ಯೂಸಿಕ್ ಆ ನಿಕೆಲ್ನ ಹಿಮ್ಮೇಳ ಬೊಕ್ಕ ಅವು ಲಾಗಿನ ಟೈಮಿಂಗ್ಸ್ ಬಾರಿ ಪೊರ್ಲುದ. ಆ ಪಿಟ್ಟಿ ಪಿಲಿ ಹೊರ ಲಕ್ಕನ್ನ ಪಿಟ್ಟಿ ಪಿಲಿ ಒಂದು ಅಭಿಮನ್ಯು ಕೂಟದ ಅಭಿಮನ್ಯು ಪೂರ್ತಿ ಇರುವ ನಿಮಿಷ ಆಯನ ಬಿರ್ಸಾದಿಗೆ ತೋಜಾದೆ. ಈ ಅತಿರತೆ ಮಹಾರಥೆರ್ನ ನಡುಟ್ಟು ಅಭಿಮನ್ಯು ಲೆಕ್ಕ ಈ ಮೆನ್ಕದ ಪೊರ್ಲಾತನಣ್ಣ ಅಪ್ಪೆ ಪಿಲಿ ಒಂಡ ಲಕ್ಲೆ ಅಣ್ಣ ಮೋನೆಗೆ ಮಂಡೆ ಪಾಡ್ದು ಅಭಿನಯ ಮಲ್ಪುನೊಂದು ಬಂಡ ಅವು ಕುಶಲತ್ತು ಏರೆಗ್ಲೊಂಜಿ ಅಭಿನಯ ಮಲ್ಪೊಡುಂದಾಂಡ ಮೋನೆ ಪ್ರಧಾನ. ಮೋನೆಗೆ ಮುಖವಾಡ ಪಾಡಿ ಬೊಕ್ಕ ಅಭಿನಯ ಎಂಚ ಸಾಧ್ಯ ಅಂಡ ಈ ಮಂಡೆ ಪಿಲಿ ಅಭಿನಯ ಭಾರೀ ಪೊರ್ಲುದ ಅಭಿನಯ ನಿಜ ಅಪ್ಪೆ ಬೊಕ್ಕ ಜೋಕ್ಲೆನ ಆ ಪೊರ್ಲು ಐದು ಬೊಕ್ಕ ಆ ಫಿನಿಶಿಂಗ್ ಒಂಜಿ ಪಿಲಿತ್ತ ಗುಹೆತ ಪರಿಕಲ್ಪನೆ ಒವ್ವೇ ಪರಿಕರ ಇಜ್ಜಂದ ಯಕ್ಷಗಾನಡ್ ಬಜಿ ಒಂಜಿ ಪೀಠನೆ ಅವು ಆಸ್ಥಾನ ಲಾಪುಂಡು ರಥ ಲಾಪುಂಡು ಎಂಚ ಉಪಯೋಗ ಮಲ್ಪೇರ ದಾಲಾ ಪರಿಕರ ಇಜ್ಜಂದೆ ಆ ಗುಹೆತ ಒಂಜಿ ಪರಿಕಲ್ಪನೆ ಪಿಲಿತ್ತ ಆ ಸಮೂಹಡೆ ಮಲ್ದರತ್ತ ಬಾರಿ ಪುರ್ಲುದ ಆ ಒಂಜಿ ಪರಿಕಲ್ಪನೆ ಎಡ್ಡೆ ಆತಂಡು. ಆ ಕೇರಿಗೆ ಪರ್ಬದ ಪಿಲಿ ನಲ್ಪುನಾಗ ಟೀಮ್ ಸಪೋರ್ಟ್ ಮಲ್ದಿನ ಆ ಟೈಮಿಂಗ್ಲ ಬಾರಿ ಪೊರ್ಲು ಹಿಮ್ಮೇಳದ ಕುಲ ಆ ಕೇರಿಗೆ ನುಡಿಸಾಯಿನ ಪದ ಮುದುಡಿದ ತಾವರೆ ಅರಳಿತು ಅಂಡ್ ಐಟೊಂತೆ ಸಾಹಿತ್ಯಡೊಂತೆ ಬದಲಾವಣೆ ಅವಡು ಆ ಊದುನಗವೇ ಸಾಹಿತ್ಯ ಬರ್ಪುಂಡು ಅರಳಿದ ತಾವರೆ ಬೆಳಗಿದೆ ಬಾರಿ ಪುರ್ಲುದ ಪರ್ಫಾರ್ಮೆನ್ಸ್ ಬೊಕ್ಕೊರ ಯಾನ ಪನಂದನೆತೆ ಪ್ರೇಕ್ಷಕನಿಗೆ ತಾಟಿ ಬೊಟ್ಟು ಇರ್ತುಲೆ. ಸೊಲ್ಮೆಲು ಸ ಅಂಚನೆ ಹಿರಿಯರ ಆಯನಂಚನ ಕೆ ಪೇಜಾವರ್ ಸರ್ ದಯಮಾಲ್ತದ ಈಲ ಒಂಜಿ ಎರಡು ಪಾತೆರೋಡು ಬಂದ್ಕೆ ಏನೊಂದುಲ್ಲ ಸಂತಲ್ಲ ನಮಸ್ಕಾರ ದಾನೆ ಬೊಕ್ಕ ಪುರಲ್ದಕ್ಕಲು ಬರ್ಪೇರಿಂದ ಪನ್ನಗಾನಿ ಮುಲ್ಪ ಬೊಬ್ಬೆ ಲಕ್ಕೆರ ಶುರುವಾತನು ಪುರಲ್ದಪ್ಪನ ಜೋಕುಲು ಬರ್ಪೇರು ಪಾತ್ರದಾಲಜಿ ಶೆಟ್ರು ಪುರ ಪಂಡೇರ್ ನವನಿತೇರು ಬಾರಿ ಪೊರ್ಲುದ ಎಂಕಿ ಇಡಿಟ್ಲ ಖುಷಿ ಆಯ್ನಂಚಿತ ಒಂಜಿ ವಿಚಾರ ರಂಗ್ ಅದ್ಭುತವಾಯ್ನಂಚಿತನ ರಂಗ್ ಮಾತಾ ಕೂಟದಕ್ಕಲ್ಲ ಬಾರಿ ಪೊರ್ಲಕಟ್ಟು ಮಲ್ತೊಂಬೈದಿರಿ ಈ ಕೂಟೋಡ್ಲ ಒಂಜಿ ಅದ್ಭುತವಾಯ್ನಂಚಿತನ ರಂಗನ ತುಯರ ತಿಕ್ಕಂಡು ಬೊಕ್ಕ ತಾಸೆ ಬೊಕ್ಕ ಡೋಲು ಬಾರಿ ಪೊರ್ಲಮ್ಮ ಬಾರಿ ಪೊರ್ಲು ಅವು ಏರು ಇನ್ನು ಒಯ್ಕಿಲ ಬುಡ್ದು ಕೊರ್ತಿದ್ದಾರೆ ನಿಕುಲು ಆಕಲೆ ನಿಕುಲು ಬುಡ್ದು ಕೊರ್ತಿದ್ದಾರೆ ನಿಕುಲು ಆಕಲೆ ಬುಡ್ದು ಕೊರ್ತಿದ್ದಾರೆ ರೆಡ್ಲ ಒಟ್ಟೊಟ್ಟಿಗೆ ಹೋಗ್ತುಂಡು ಬೊಕ್ಕ ಅವೊಂಜಿ ಪಿರಾವುಡ್ದು ಒಂಜಿ ಎದುರು ಬರ್ಪಿನ ದೃಶ್ಯ ಉಂಡತೆ ಪೌಲಡ್ ಒಂಜಿ ದೆತ್ತೊಂದು ಎದುರು ಬರ್ತದೆ ಆ ಇಡೀ ಮೇಕುರ್ಕವನ
ಅವು ಪೊರ್ರಲ್ದಕ್ಲೆ ಮಾತ್ರ ಬೇರೆ ಪೂಜೆ ಬ್ಯಾಕ್ ಸ್ಟೇಜ್ ಹಿಡಿದು ಫ್ರಂಟ್ ಸ್ಟೇಜ್ ಬರ್ಪಿನ ಅವು ಪುರಲ್ದಕ್ಲೆ ಮಾತ್ರ ಸಾಧ್ಯ ಆಪಿನಿ ಇಂದರ್ ದುಂಬುಲ ತೂತೆ ಯಾನ್ಲ ಪಟ್ರಲ ಪಾತೆರೊಂದು ತೆಂಕುಲು ಒಂದು ಪುರಲ್ದ ಬಂಡ ಪುರಲ್ದನ್ನೇ ಎಂದು ಓಲ ಮದತ್ತು ಬಿಡು ಪೂಜೆರಂದು ಬಕ್ಕ ಒಂಜಿ ಡಿಫ್ರೆಂಟ್ ಪ್ಲೇ ಎಂದು ಬನ್ನೋಲಿ ಒಂಜಿ ಭಿನ್ನವಾಯಿನ ಚಿತ್ರ ಭಿನ್ನ ಪಂಡ ಅಟ್ ಒಂಜಿ ದಾದನ ವಿಶೇಷತೆ ಉಂಡು ಒಂದು ದೇಪಂಡ ಇತ್ತೆ ಜರ್ಚಿ ಎಂಕುಲೆಟೆ ನೆಡು ಪೀಟಡು ಕುಲ್ದುಪ್ಪ ಪ್ರತಿ ಎಲ್ಲ ತೆಟ್ಟು ಕೂಲಿದ ಹೊಟ್ಟೆ ಕೂಲಿದ ಪುಡ್ಕೆನೆ ಬಾಲೆಲ್ಲ ಪನ್ಪುಡು ಒಂದು ಇಂಚೇನೆ ಪಂಡದು ಎಂಕುಲು ಪನ್ನೊಂದು ಇಚ್ಚಿ ದೇಪಂಡ ಬಾಲೆಗ್ಲ ಇತ್ತೆ ಆತ ಆಯ್ತ ಬಗ್ಗೆ ಪನ್ರ ಸಾಧ್ಯತೆ ಉಂಡು ಪ್ರತಿ ಒರಿಯಲ್ಲ ಈ ಸೋಷಿಯಲ್ ಮೀಡಿಯಾ ಬತ್ತಿನಡ್ದವರ ಬಕ್ಕ ವಾಟ್ಸಪ್ ಫೇಸ್ಬುಕ್ ಇಚ್ಚೆ ಪರ ಇತ್ತಿನಡ್ದವರ ನಂಗೆ ಬೆತ್ತ ತುಯರ್ ಸಾಧ್ಯ ಆಪುಂಡು ಬಕ್ಕ ಕಾಂಬಿನೇಷನ್ ಒಟ್ಟು ಇಡೀ ಕೂಟದ ಪನ್ಪುಡು ನಂಡ ಈಗ ರೆಡ್ ಪಾತೆರ ಇಜ್ಜಿ ಬಾರಿ ಪೊರ್ಲುದ ಕೂಟ ನಾನು ಒಂಜಿ ಮಾತ್ರ ಬಾಕಿ ಒರಿದುಂಡು ಅಂಚೆನಿಡ್ದವರ ಸಂತನ ಅಭಿನಂದನೆ ಇಡೀ ಕೂಟಕ್ಕೆ ಅಭಿನಂದನೆ ಪನೊಂದಿಲ್ಲ ಬಾರಿ ಪೊರ್ಲಾತನು ಶಿಸ್ತುಲ್ ಅಂಚೆನೆ ಇಡೀ ನಿಕಲ್ನ ಆ ನಡೆ ಬೊಕ್ಕ ಆ ದುನ್ನದ ಪೌಲದ ಇಂದುಂಡತೆ ಪೌಲದ ದುನ್ನ ಉಂಡತೆ ಅವು ಪುರಲ್ದ ಕಡೆ ಕಲ್ಪೋಡು ನಿಕ್ಲೆ ಸುಮಾರು ಜನ ಫಾಲೋ ಮಾಡ್ತಾರೆ ಗೊತ್ತು ನಿಂಗೆ ಮುರ ನಾನು ಉಡುಪಿ ಓದುತ್ತೇನೆ ಉಡುಪಿಗೆ ಚರ್ಚ್ ಬೆಂಟು ಓದುತ್ತೆ ಒಂಜಿ ಕೂಟ ತಕ್ಕಲು ಪೊಗ್ಗು ನಾಣೆ ಬಂಡೆ ಅಲ್ಲಿ ಪುರಾಲ್ ತಕ್ಕಲು ಬತ್ತೇರು ಬಂಡೇನು ಬೊಕ್ಕ ಕಡೆ ಉರಿಯಾಡ ಮೆಲ್ಲ ಪೋದುಕೇಂಡೇನು ಒಂದು ಏರಮ್ಮ ನಿಕ್ಲಿಗೆ ಡೈರೆಕ್ಟ್ರಿ ಏರ್ ಕಲ್ಪತೀನಿ ಎಂಕುಲು ಪುರಾಲ್ ತಕ್ಕಲ್ಲ ಯೂಟ್ಯೂಬ್ ಬಿಡ್ತದ್ದು ಕಲ್ತೀನಿ ಸರ್ ಬಂಡೆ ಒಂದು ಅವು ಅಂಚಿನ ಬರೋಡು ಬನ್ಪಿನ್ ಅವು ಏರಂದು ನಿಕ್ಲೆ ಗೊತ್ತುಪ್ಪರ್ಲ ಯಾರು ಅಂಚಿನ ಒಂದೇನು ನಮ್ಮನ್ನ ತೂದು ಕೂಡ ಕಲ್ತದ ಎಡ್ಡಾಪೆಂದಂಡ ಆಯ್ಕೆ ನಮ್ಮ ಖಂಡಿತ ನಾವು ಸಂತೋಷ ಪಡೆಯೋಡು ಅಂಚೆ ಹಿಡಿದವ್ರ ಬಾರಿ ಪುರ್ಲಾತ ನಾನು ಸೊಲ್ಮೇಲೆ ಸರ್ ಅಂಚನೆ ಸಂತೋನ ಪೂರೆಲ್ಲ ಪಲೊಂದು ಪೊರೆಲ್ದ ಪಿಲಿಗ್ಲೆನ್ ತೂದು ಬೇದಾಗ್ಲು ಕಲ್ತೊಂದುಲ್ಲೇರ್ ಬಂದ ಅವು ಈರೆಗ್ಲ ಒಂಜಿ ಹೆಮ್ಮೆದ ವಿಷಯತೆ ಪೂರೆಗಳ ನಮಸ್ತೆ ಕಮಲಕ್ಷಣ್ಣ ಇರು ಪಿಲಿತ ವಿಷಯ ಬೀಸ್ಮಿ ಬಂದು ತೆರಿಯೊಂದೆ ದಯಪಂಡ ಇರೆಡ್ದು ಎಂಕುಲು ಜೋಕುಲು ಪುನಗನ ಪುದರಕೆಂದ ಬಜಲಕೇರಿ ಕಮಲಕ್ಷಣ್ಣೆ ಬಂದು ಅಂಚ ಎಂಕುಲಿತ್ತೆ ಇರೇನ ಈ ಸ್ಥಾನ ನೋಡುತ್ತು ಈನೆಗೆ ಮಸ್ತ್ ಖುಷಿ ಆಡು ಅಂಚ ಎಂಕಲು ಒಂಜಿ 40 ವರ್ಷದಿಂಚ ಪೊಳಲಿ ಪಿಲಿ ತೂತ ಕೇಂದ ಇತ್ತೆ ಎಂಕುಲೊಂಜಿ ಕಾಂಪಿಟೇಷನ್ಗೆ ಬಂದೊಂಜಿ 7-8 ವರ್ಷದಿಂಚ ಬರೋಂದಿಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ವೇದವಾಸ ಕಾಮತೇರಿ ಈ ಮಲ್ಲ ಒಂಜಿ ಸ್ಟೇಜ್ ಮಲ್ತಿನೆಟ್ಟಿಗೆ ಅರೆಗೆ ಮಸ್ತ್ ಅಭಿನಂದನೆ ಮಸ್ತ್ ಸಂತೋಷ ಅಂಡ್ ಥ್ಯಾಂಕ್ ಯು ಧನ್ಯವಾದಗಳು ರಜ್ಜನ ಇತ್ತಿನ ಇಂಕ ಸಂತೋಷ ಪಂಡ ಏರಂದು ಗೊತ್ತು ಆಬ್ವಿಯಸ್ಲಿ ಸೊ ಕನ್ಫ್ಯೂಷನ್ 10,000 ಜನ 10,000 ಜನಗಳ ಪುದಾರ್ ನೆರವ್ದೀರ್ ಎಂಕ್ಲೆಲ್ಲ ಭಂಗ ಆಪುಡು ಸೊ ಅಪಾಲಜೀಸ್ ಪನೊಂದು ಐಕೋಸ್ಕರ ಐರೇ ಅತೆ ಕರೆಕ್ಟ್ ಓಕೆ ಅಂಚನೆ ಪನೊಂದು ಇತ್ತೆ ನೆಕ್ಸ್ಟ್ ನಮ್ಮ ಈ ಕೂಟಡು ಪೊಲಲಿದ ಟೈಗರ್ಸ್ ಅಂದ್ರೆ ನಮ್ಮ ಪನ್ಪುರಂಚಿನ ತಂಡದ ದುಂಬುದ ಹಿರಿಯ ಪಿಲಿಕಲಾಯಿನಂಚಿನ ಶ್ರೀ ಶೇಷಪ್ಪ ದೇವಾಡಿಗ ಬೊಕ್ಕ ಶ್ರೀ ಗಣೇಶ್ ಪೂಜಾರಿಲ ಮೂಲತಿರ್ತಿ ಉಪಸ್ಥಿತಿರುಲ್ಲೇರು ಅಕ್ಲು ರಜ್ಜನಲ ದಯಮಾಲ್ತದ ಚಾವಿಡದ ಮಿತ್ತು ಬರೋಡು ಪಂದ್ಕ ಏನೊಂದುಲ್ಲೆ ತಂಡದ ಕಾರ್ಯಕರ್ತರು ದಯಮಾಲ್ತದ ಅಕ್ಲೇನ್ ಎದ್ಕೊಂಡು ಒಂದು ವೇದಿಕೆದ ಮಿತ್ತು ಲಿಬ್ಡಾವಡು ಅಂಚನೆ ಶಾಸಕರಾಯರಂಚಿನ ಶ್ರೀ ವೇದವ್ಯಾಸ್ ಕಾಮತ್ ಸರ್ ಮುಕ್ಲೆಗ್ ಸನ್ಮಾನ ಮನ್ಪರೆ ನಮ್ಮ ಏರು ಬರೋಂದುಲ್ಲೇರಂದ ತೆರಿಪಾವಡು ಪೊಳಲೆ ಟೈಗರ್ಸ್ ಮುಕ್ಲೆಗ್ ನಮ್ಮ ಸ್ವಯಂ ಸೇವಕರಾಯನಂಚಿನ ಚರಿತ್ ಪೂಜಾರಿ ಅನಿಲ್ ಅತ್ತಾವರ ಅರುಣ್ ಮರೋಳಿ ನಾರಾಯಣ್ ವಿಜಯ್ ಅವತ್ತಂದೆ ಪ್ರಥಮ್ ದೀಕ್ಷಿತ್ ಪ್ರಮೋದ್ ಕೊಟ್ಟಾರಿ ಚರಣ್ ಶೆಟ್ಟಿ ಸಚಿನ್ ನಿತಿನ್ ಭಂಡಾರಿ ವಿದತ್ ರೈ ಪ್ರೀತಮ್ ಅಂಚನ್ ಸಚಿನ್ ಮೋರೆ ನವೀನ್ ಕಣ್ಣೂರು ಮಧುರ್ ರೈ ಮುಗುಲು ಅಕಲಿಗೆ ಶಾಲ್ ಪಾಡ್ದು ಅಕಲಿಗೆ ಸ್ಮರಣಿಕೆ ಕೊಡೊಂದು ಯಾನ್ಯ ಆಯೋಜಕರ ಪರವಾದ ಕೇಳೊಂದಿಲ್ಲ ಸೊಲ್ಮೇಲು ಸರ್ ನಮ್ಮ ಏಪಲ ಪನ್ಪ ಕುಡ್ಲದ ನವರಾತ್ರಿ ಕುಡ್ಲದ ದಸರಾ ಪಂಡಗ ಪೂರೆಲ್ಲ ಕುದ್ರೋಲಿ ದೇವಸ್ಥಾನ ಪೋಪೇರು ಮಂಗಲದೇವಿ ದೇವಸ್ಥಾನ ಪೋಪೇರು ಪೊಲಲಿದ ಕ್ಷೇತ್ರ ಪೂರ ಅಂದ್ ಆಂಡ ಪೊಸ ಒಂಜಿ ಇತ್ತೆ ಪೊರ್ಲುದ ಲೇಸು ದೊಟ್ಟುಗು ನನಲ ಕುಡ್ಲದ ದಸರಾ ಪೂರೆರೆಗ್ಲ ತೆರಿಪಾನಂಚಿನೊಂಜಿ ಕಾರ್ಯಕ್ರಮ ಪಿಲಿ ಪರ್ಬ 2022 ಸುರೂತ ವರ್ಷ ಅಂದ್ ಏರ್ಲ ಪನ ಐರ ಆತು ಪೊರ್ಲುಡು ನಡತುಂದು ಪೋಂದಿತ್ತಿನಂಚಿನ ಕಾರ್ಯಕ್ರಮ ದಯಮಾಲ್ತದ ನೆತ್ತ ರುವಾರಿ ಆಯ್ನಂಚಿನ ನೆತ್ತ ನೇತೃತ್ವ ವಹಿಸೋನಂಚಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಪೂರ ಕಾರ್ಯಕರ್ತರಿಗ್ಲ ಜೋರಾದ ತಾಟಿ ಬೊಟ್ಟೋಡು ಬಂದ್ ಕೇನೊಂದುಲ್ಲೆ
ಮುಲ್ಪ ಇತ್ತಿನಂಚಿನ ಪೂರೆಲ್ಲ ಆವಾಡು ಜಾಂಡ ಟಿವಿ ಡಾಕ್ಲ ಸ್ಮಾರ್ಟ್ ಫೋನ್ಸ್ ಕುಲ್ಲೊಂದೊಂದನ್ನು ತೂಪಿನಕ್ಲ ಆವಾಡು ಪೂರೆಲ್ಲ ಮೆಚ್ಚುಗೆ ಪಡೆಯೊಂದಿತ್ತಿನಂಚಿನ ಒಂಜಿ ಪೊಲುದ ಲೇಸ್ ಒಂದಿತ್ತೆ 11ನೇ ಟೀಮ್ ಇತ್ತೆ ನಮ್ಮ ಇತ್ತೆ ತೂಯ ಪೊಲಲಿ ಟೈಗರ್ಸ್ ಉಂದ ಆಯ್ಬಕ ಅಕೇರಿದ ಒಂಜಿ ಕೂಟ ಚಾವಡದ ಮಿತ್ತು ಬತ್ತದಾಕಲ ಪರ್ಫಾರ್ಮೆನ್ಸ್ ಕೊರ್ರೆವುಲ್ಲೇರು ಪದ್ರಾಡು ಕೂಟಲೆಡ್ದು ಏರು ನೆಟ್ ಇನಾಮ್ ದೆತೋನ್ ವೇರು ಐ ತೊಟ್ಟುಗೆ ಬೇತೆಲ ಎನ್ಮ ಬಿರುದು ನಮ್ಮ ಕೊರ್ರೆವುಲ್ಲ ಅವು ಕಿನ್ಯಪಿಲಿ ಹಿಡಿದು ಸೇರ್ದು ಕಪ್ಪು ಪಿಲಿ ಅಂಚನೆ ಧರಣಿ ಮಂಡಲ ಮುಡಿದ ಆಕಿನ ಈಗ ಐತೊಟ್ಟುಗೆ ಶಿಸ್ತುಗು ಟಾಸೆಗು ಅಂಚನೆ ಐತೊಟ್ಟುಗು ಪೇಂಟ್ಗಳ ನಮ್ಮ ಏರು ಬೆಸ್ಟ್ ಪೇಂಟ್ ಮಾಡ್ತಿದ್ದೇವೆ ಆ ತಂಡದಕ್ಲೆಗ್ಲ ಬಹುಮಾನ ಕೊರೊಂದುಲ್ಲ ಒಂದು ಪೂರ ಒಂತೆ ಸಮಯದ ಆಪುನು ಸದ್ಯಗಿತ್ತೆ ಬಿರುದ ಒಂದು ಪುನಂಚಿನ ಕೂಟ ಪೊಲಲಿ ಟೈಗರ್ಸ್. ಚಕ್ರಪಾಣಿ ದೇವಸ್ಥಾನದ ಮುಕ್ತೇಶ್ವರರಾಗಿರುವಂಥ ಆಡಳಿತ ಅನಿಲ್ ಅತ್ತಾವರವರು ಅವರಿಗೆ ವಿಶೇಷವಾದ ಸ್ಮರಣಿಕೆಯನ್ನು ಕೊಡಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದಾರೆ. ಮಧು ಮನೋಹರ್ ಪ್ರಸಾದ್ ಉಲ್ಲೇರು ಆರೆಗ್ ಮುಲ್ತೆ ನಮಸ್ಕಾರ ಯಾನ್ ಮುಲ್ತೆ ಅಡ್ಡಬೂರ್ ಒಂದಿಲ್ಲ ಆರೆಗ್ ಸರ್ ಏರ್ಪುರ ಉಲ್ಲಾರ್ ದಯಪ ಅಂತದು 4 ದಶಕದ ಅರ್ನ ಪತ್ರಿಕೋದ್ಯಮದ ಅನುಭವಡ್ ಈ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತೆರ ಮನೋಹರಣ್ಣ 1 ಮಿನಿಟ್ ಈ ಕಾರ್ಯಕ್ರಮದ ಮರಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಅಧ್ಯಕ್ಷರಾಯನಂಚಿನ ಗುಡ್ಡೆಗೊತ್ತು ಗಣೇಶ್ ಶೆಟ್ರ್ ಉಪಸ್ಥಿತರು ಅರೆಗ್ ಶಾಲು ಪಾಡ್ದು ಸ್ಮರಣಿಕೆ ಕೊಡೊಂದಿಯಾನ ಕೇಳೊಂದಿಲ್ಲ ಅವತ್ತಂದೆ ಕುಡ್ಲದ ಪ್ರಮುಖರಾಯನಂಚಿನ ವಿನಯ್ ಎಲ್ ಶೆಟ್ಟಿ ಬಕ್ಕ ವಕೀಲರಾಯನಂಚಿನ ರವಿಚಂದ್ರ ಎಲ್ಲ ಉಪಸ್ಥಿತಿ ಉಳ್ಳರು ಅಕಲ ಉಪಸ್ಥಿತಿನ ಗೌರವ ಮಲ್ತೊಂದು ಅಕ್ಲೆಗಲ ಸ್ಮರಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭಕ್ಕೆ ಕೇಳೊಂದಿಲ್ಲ. ಮನೋರಣ್ಣ ಸುರುಮಲ್ಪೋಲಿ. ಧನ್ಯವಾದ ವೇದವ್ಯಾಸಣ್ಣ. ಅಂಚನೆ ಮೂಲಿಪುನ ನಮ್ಮ ಸಂಸದರು ನಮ್ಮ ಸಚಿವರ ನಕಲು ಶಾಸಕರು ಬೊಕ್ಕ ಮಾತ ಜನಪ್ರತಿನಿಧಿಗಳು ಬೊಕ್ಕ ನಮ್ಮ 4 ಜನ 5 ಜನ ತೀರ್ಪುಗಾರರು ಎಂಕ ಕೆಲಮಿತ್ತು ಮಸ್ತ್ ಟೆನ್ಷನ್ ಆವೊಂದುಂಡು ಎಂಚ ನಿಕ್ಕೆಲ್ಲ ಅಂಕೋಲನೆ ಎಂಚ ಕೊರ್ಪಾರಂದು ಒರಿಯಡ್ದೂರಿ ಮೂಲು ಆ ತಂಡಲು ಕುರ್ತಿನ ಅಂಚಿನ ಪ್ರದರ್ಶನ ತೂನಾಗ ಅಕ್ಲೆಗೆ ಬಾರಿ ಐ ಥಿಂಕ್ ದೇ ಮೈಟ್ ಹ್ಯಾವ್ ಟಫ್ ಟೈಮ್ ಪೇರ್ ಇಂಗ್ಲೀಷ್ ಅಂಚನೆ ಮೂಲು ಈತ್ ಜನ ಎಂಕೊಂಜಿ ವಿಷಯ ಪಂಡು ಬಿಡೋಡು ವೇದವ್ಯಾಸಣ್ಣನ ನೇತೃತ್ವಡು ಮುಲ್ತ ಸ್ವಯಂ ಸೇವಕರು ಇರತ್ತೆ ಅಕ್ಕಲು ಮಲ್ತೋದಿಪ್ಪುನ ಬೇಲೆ ಯಾನ್ ಇನಿಮಿಟ ತೂತು ಈ ನಮನಿದ ಒಂಜಿ ಬದ್ಧತೆ ಈ ನಮನಿದ ಒಂಜಿ ಶಿಸ್ತು ಆಡಿಬೊಕ್ಕ ಸಮವಸ್ತ್ರ ಅತಿಥಿಲಿನ ತೋನ್ನಂಚಿನ ಪೊರ್ಲು ಇಂಚಿನ ವ್ಯವಸ್ಥೆ ಹಿರಿಯಡ್ದು ಮಾತ್ರ ವೇದವ್ಯಾಸಣ್ಣ ಸಾಧ್ಯ ಉಂಡು ಆಡಿಬೊಕ್ಕ ನಮ್ಮ ಒಂಜೊಂಜಿ ತಂಡಲ ಯಾನ್ ಇಂಚೆ ಪೊಡು ನವನಿ ತಂಡ ಪಂಡ್ಲಕ್ಕನೆ ಪೇಜ್ ಅವರು ನವನೀತರು ಬೊಕ್ಕ ನಮ್ಮ ಒರಿಜಿನ ಮೂಜಿ ಜಡ್ಜಸ್ ನಕಲ ಕಮಲಾಕ್ಷರ್ ಆಡಿಬೊಕ್ಕ ನಮ್ಮೊಟ್ಟಿಗೆ ಧನರಾಜನ ಇನಿ ಅಂಕ ನಾಗೇಶ್ವರನ ಗುರ್ತಾಂಡ್ ಅಂಚನೆ ಕಾಮತರದು ಈತ ಜನ ಬಟ್ ಈ ಎನ್ನೊಟ್ಟಿಗೂ ಈತ ಖುಷಿ ಟಕ್ಲೊಟ್ಟಿಗಿತ್ತ ಇಂಚಿನ ತಂಡ ಈ ನಮೂನಿ ಮಾತ ಬತ್ತೇರಿಂದ ಹೆಂಗೆ ಗೊತ್ತಾ ಒಂಜಿ ಎಲ್ಲಿಯ ಪಿಲಿ ಮಧ್ಯ ಪಿಲಿ ಮಲ್ಲ ಪಿಲಿ ಮುಂದಿನ ಮಾತ ತೂನಾಗ ಹೃದಯ ಜಿಂಜಿದ ಬರ್ಪಡು ಈ ನಮೂನಿದ ಒಂಜಿ ದಸರಾಗ ಒಂಜಿ ಪೆರ್ಮೆನ್ ನಮ್ಮ ಶಾರದೋತ್ಸವದ ಮೂಲಕ ನಮ್ಮ ವೇದವ್ಯಾಸಣ್ಣೆ ಕಂತೇರು ಒಂದೇನು ಅವಿಸ್ಮರಣೀಯ ಪನ್ಪೇರು ಅಂಚನೆ ಈ ಕಲಾವಿದರಿಗೆ ನಿರಂತರ ಪ್ರೋತ್ಸಾಹ ಪಡು ಮಲ್ಲ ಮಟ್ಟದ ಬಹುಮಾನ ಕೊರೊಂದುಲ್ಲೇರು ಅಂಚ ಅದು ಎಂಕಿ ಮಲ್ಲ ಅವಕಾಶ ಬಾರಿ ಮಲ್ಲ ಅವಕಾಶ ಎಂಕ ನಿಕ್ಲು ಕೊರಿಯರು ಯಾನು ಹೆಚ್ಚು ಪಾತೆರಂದೆ ನಿಕ್ಕೆಲ್ಲ ಕಡೆತ ಪ್ರದರ್ಶನಗೆ ನಿಕ್ಲು ತೊಗೊಂದಿಲ್ಲೇರು ಎಂಕಿ ಅವಕಾಶ ಕೊರಿನೇಕ್ ನಿಕ್ಲೆ ಮಾತೆರೆಗ್ಲ ವಿಶೇಷವಾದ ವೇದವ್ಯಾಸಣ್ಣಗೆ ಆಡ್ಬೇಕ ನರೇಶ್ ಬುಕ್ಕ ಮಾತ ತಂಡದ ಕ್ಲೆಗೆ ಎನ್ನ ಗೌರವಪೂರ್ವಕ ಧನ್ಯವಾದ ಕೊರೊಂದಿಲ್ಲೆ ನಮಸ್ಕಾರ. ಸೊಲ್ಮೇಲು ಸಹ ಎಂಕ್ಲು ಪೂರ ಇತ್ತೆ ಭಕ್ತಿನ ನಿರೂಪಿಕನಾಗ್ಲು ಪನ್ಪೇರು ಆಂಡ ನವನೀತ್ ಶೆಟ್ರಲ ಮನೋಹರ್ ಸರ್ಲ ಎಂಕ್ಲೆ ಪೂರ ಆದರ್ಶ ಪನ್ಪುನಂಚಿನ ಫಿಗರ್ಸ್ ಎಂಕ್ಲೆ ಪೂರ ಸೊ ನಿಕ್ಲ ಮಾರ್ಗದರ್ಶನ ಇಂಚನೆ ನಲಲ ಕಾರ್ಯಕ್ರಮ ನಡಪಾನಂಚಿನ ಆಶೀರ್ವಾದ ದೇವರು ಕೊರಾಡು ಪನೊಂದು ಪೊಲಲಿ ಟೈಗರ್ಸ್ ವಾ ಗೌಜಿಡ್ ಬತ್ತೇರು ಅವೇ ಗೌಜಿಡ್ ನಿಕ್ಲು ಸ್ಟೇಜ್ ಹಿಡ್ದಿಲ್ಲ ಚಾವಡಿಡ್ಲ ತಿರ್ತು ಜಪ್ಪೊಲಿ ಟಾಸೆ ದೊಟ್ಟುಗೆ ನಿಕ್ಲ ವಾದ್ಯ ದೊಟ್ಟುಗೆನೆ ದಾಯಪನಗ ಅಕೇರಿದ ಟೀಮ್ ಒಂದು ಆಯ್ಬೊಕ್ಕ ಚಾವಡದ ಮಿತ್ ಬರೋಂದುಪ್ಪುನು ಸದ್ಯಗ ಚಾವಡಿದ ತಿರ್ತು ಜೊತ್ತೊಂದಪ್ಪನ ತಂಡ ಪೊಲಲಿ ಟೈಗರ್ಸ್.
ಈ ಸಂದರ್ಭದ ಉಪಸ್ಥಿತಿನ ಕುಡ್ಲದ ಯಶಸ್ವಿ ಉದ್ಯಮಿ SS ಮೆಟಲ್ಸ್ ನೆತ್ತ ಮಾಲಕರು ಸುನಿಲ್ ಜೋನಸ್ ಮೇರ್ ಉಪಸ್ಥಿತರು ಅರೆಗ್ಲ ಆಯೋಜಕರ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗ್ ಶಾಲ್ ಪಾಡ್ದು ಸ್ಮರಣಿಕೆ ಕೊಡೊಂದು ಕೇಳೊಂದಿಲ್ಲ ಬತ್ತಿನಕ್ಲೆ ಪೂರ ಕುಡೋರ ಸೋಲ್ಮೇಲು ಪನೊಂದು ಏರ್ ಪೂರ ಪಿಲಿ ಪರ್ಬ 2022 ಮೂಲು ಕುಲ್ದು ಉಂತು ಒಂದುಲ್ಲಾರ ಅಂಚನೆ ನಿಕಲ್ನ ಇಲ್ಲಡ್ದ ಅವಾರ್ಡ್ ನಿಕ್ಲೆ ಇತ್ತಿನಲ್ತ್ ನಿಕಲ್ನ ಸ್ಕ್ರೀನ್ ಹಿಡಿದು ತೂವೊಂದುಲ್ಲಾರು ನಿಕ್ಲೆ ಪೂರ ಸೋಲ್ಮೇಲು ಕುಡ್ಲದ ದಸರೆಗ್ ಪೊಸ ಒಂಜಿ ರಂಗ್ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಪಿಲಿ ಪರ್ಬ ಸುರೂತ ವರ್ಷ ಐತೆ ಸ್ಟಾರ್ಟ್ ಆದಾಂಡ್ ಶಾಸಕರಾಯನಂಚಿನ ಶ್ರೀ ವೇದವ್ಯಾಸ್ ಕಾಮತಾರ್ನ ನೇತೃತ್ವಡು ಕಾರ್ಯಕರ್ತರು ಪೂರೆಲ್ಲ ಸೇರ್ದು ಬಾರಿ ಪೊರ್ಲುಡು ನಡತೊಂದುಲ ಉಂಡು ಅಕೇರಿದ ಟೀಮ್ ಇತ್ತೆ ಸ್ಟೇಜ್ಗೆ ಬರ್ರೆ ರೆಡಿ ಆತನು ವಾಯ್ ಬೊಕ್ಕ ಏರೆಗ್ ಬಹುಮಾನ ಇನಿ ಪೋಪುಣೊಂದು ನಮ್ಮ ತೂಲಿ ಆಂಡ ಆತ್ನೆಟ್ಟ ಬತ್ತಿನಾಕ್ಲೆಗ್ ಪೂರ ನಿಕ್ಲು ಪಿಲಿತ ನಮ್ಮ ಪರ್ಬ ಪನ್ಪ ಪಿಲಿ ನಲಿಕೆ ದಕ್ಷಿಣ ಕನ್ನಡ ಜಿಲ್ಲೆ ವಿಶೇಷವಾದ ಉಡುಪಿದ ಪಿಲಿಕ್ಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪಿಲಿಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡವು ನಿಕ್ಲೆಗ್ಲ ತೆರಿನಂಚಿನ ಆಂಡ ಆಯ್ತ ಎಲ್ಲೆಲ್ಲ ಅಂಶಲೆ ನಮಗ್ ತೆರಿಪಾದ ಕೊರ್ಪುನಿ ನಮ್ಮ ಗುರಿಕಾರ್ನಾಕ್ಲು ಪನ್ಪ ಅಂಚನೆ ಇನಿ ತೀರ್ಪುಗಾರನಾಕ್ಲು ಉಲ್ಲೇರು ಸೊ ಎಲ್ಲಿಲ್ಲ ವಿಷಯ ನಮಗ್ ತೆರಿಪಾದ ಇತ್ತೆದ ಜನರೇಷನ್ ಅಂದು ನಮ್ಮ ಎಂಚಿನ ಪನ್ಪನ ಇತ್ತೆದ 2000 ಬೊಕ್ಕದ ಜನರೇಷನ್ ಆಕ್ಲೆಗ್ ಪಿಲಿ ನಲಿಕೆ ಒಂಜಿ ಹಾಬಿ ಆದತ್ ಐತ ಹಿನ್ನೆಲೆಲ ನಮಕ್ ತೆರಿಪಾವನಂಚಿನ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಒಂದು ಅವೆ ನಮ್ಮ ತೆರಿಯೊಂದುಲ್ಲ ನನಲ ತೆರಿಯೊಂದು ನಮ್ಮ ಸಂಸ್ಕೃತಿನ ಇಂಚನೆ ನಮ್ಮ ದುಂಬು ಕೊನಕ ಅಂದ್ ಪನೊಂದು ಲಾಸ್ಟ್ ಐನಿತ ಟೀಮ್ ಚಾವ್ರದ ಮೆತ್ತು ರೆಡಿ ಆವೊಂದುಂಡು 38 ವರ್ಷದ ಕುಡ್ರೋಳಿ ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ ದಸರಾ ಉತ್ಸವ ಅಡಮುಗುಲು ಸೇವೆ ಕೊರೊಂದೆ ಬೈದೇರು ಸ್ಟೇಜ್ ಅಕ್ಲೆಗೋಸ್ಕರ ಕ್ಲೀನ್ ಆವೊಂದುಂಡು ದಾಯಪನ್ನಗ ಪ್ರತಿಯೊಂಜಿ ಟೀಮ್ ಸ್ಟೇಜ್ಗೆ ಬಂದಾಗಲ ನಮ್ಮ ಆತ್ ಮುಲ್ಪ ಸೆಲೆಬ್ರೇಟ್ ಮಂತೊಂದುಲ್ಲ ಅಂಚನೆ ಐಕೋಸ್ಕರ ಅಕಲು ಬರ್ರೆ ಸ್ಟೇಜ್ ರೆಡಿ ಆವೊಂದು ಇತ್ತಿಲೆಕ್ಕನೆ ಪುದಾರ್ ಮಂತಿನಂಚಿನ ಪಿಲಿ ಕೂಟ ನಕ್ಲ್ ಇತ್ತನ ಐಟ್ ಮುಕುಲ್ನ ಪುದಾರ್ಲ ಬರ್ಪುಂಡು ಕುಡ್ಲದ ದಸರಡ್ ನಮ್ಮ ಪನ್ಪುನಂಚಿನ ರಡ್ನೆ ಮರ್ಯಾದೆ ತಿಕ್ಕಿನಂಚಿನ ಟೀಮ್ಲ ಒಂದು ಅಕಲು ಚಾವಡದ ಮಿತ್ತು ಬರ್ರೆ ಇತ್ತ ರೆಡಿ ಆವೊಂದುಲ್ಲೇರು ಒಂದು ಲಾಸ್ಟ್ ದ ಟೀಮ್ ಒಂದು ಆಯ್ ಬೊಕ್ಕ ಬಹುಮಾನ ವಿತರಣೆ ನಡಪುಂಡು ನಮ್ಮ ಗಣ್ಯರ್ನಾಕ್ಲು ಪೂರ ಮುರುಲ್ಲೇರು ಶಾಸಕರು ನೊಟ್ಟುಗು ಅಂಚನೆ ನಮ್ಮ ಸಂಸದರ ಅವಾರ್ಡ್ ಪೂರ ಹಿರಿಯ ಅಧಿಕಾರಿನಾಕ್ಲು ಪೂರ ಉಲ್ಲೇರ ವಾಯ್ ಬೊಕ್ಕ ಗೊತ್ತಾಪುಂಡು ಆಂಡ ಒಂದು ಲಾಸ್ಟ್ ದ ಕೂಟ ಆಯ್ನೈಟ್ ಆದ ನಿಖಲ್ ಪೂರ ಏತ್ ಜೋರ್ ಆಪುಂಡು ಆತ್ ಜೋರ್ ಕಲ್ಕಲೆ ಆತ್ ಜೋರ್ ನಿಖಲ ಸ್ವರ ಎತ್ತೋಡು ದಾಲೈಜಿನ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡ್ ಮುಟ್ಟಾಂಡಲ ನಿಖಲ ಸ್ವರಕ್ಕೆ ನೋಡು ಯಾನ್ ದೂರ ದಾಲಕ್ಕೆ ಏನೊಂದಿಜಿ ನಿಖಲ ನಂತೂರ್ ಪೂರ ಎತ್ತರ ಬಂಗಾವು ಬಟ್ ಅಟ್ ಲೀಸ್ಟ್ ಒಂಜಿ ಸ್ಟೇಟ್ ಬ್ಯಾಂಕ್ ಮುಟ್ಟ ನಿಖಲ ಪೂರ ಸ್ವರ ಎತ್ತಿನ ಸಾರ್ಥಕ ಆಯ್ಲೆ ಕಾಪುಡು 3 2 1 ಮೇಕ್ ಸಮ್ ನಾಯ್ಸ್ ಸೊಲ್ಮೇಲು ನಿಖಲೆಗೋಸ್ಕರ ಇನ್ನಿತ ಅಕೇರಿದ ಟೀಮ್ ತಾಟಿ ಮೊಟ್ಟ ಒಂದು ಸ್ವಾಗತ ಮನ್ಪ್ಲೆ ಕಾಲಿ ಚರಣ್ ಫ್ರೆಂಡ್ಸ್ ಬೋಳೂರ್
ಪಂಡಗ ನಾನು ಓರಿದಿನ ಸಮಯ 2 ನಿಮಿಷ. ಜೋರಾದ ತಾಟಿ ಬೋಟ್ಲೆ ಕಾಲಿಚರಣ್ ಫ್ರೆಂಡ್ಸ್ ಬೋಳೂರ್ ಅಂಚನೆ ಇತ್ತೆ ಮುಕುಲ್ನ ಪಿಲಿತ ಕೂಟಾಡ್ದು ಪರ್ಬದ ಪಿಲಿ ಏರೊಂದು ತೂಪಿನಂಚಿನ ಸಮಯ 2 ನಿಮಿಷದ ಕಾಲಾವಕಾಶ ಪರ್ಬದ ಪಿಲಿತ ಸ್ಟೆಪ್ ಆಡಲ್ಲ ಸೊ 2 ನಿಮಿಷದ ಆ ಪರ್ಫಾರ್ಮೆನ್ಸ್ಗೆ ಓ ಪಿಲಿ ಜಬ್ಡಾವಿರನ್ ತೂಕ ಕಾಲಿಚರಣ್ ದಾಖಲು ಎರಡು ನಿಮಿಷದ ಕಾಲಾವಕಾಶ ಟಾಸದಕ್ಲು ರೆಡಿ ಪಿಲಿ ರೆಡಿ ಅಂದಾಡ ಇಂಕುಲ್ಲ ರೆಡಿ
ಕಾಳಿಚರಣ್ ಫ್ರೆಂಡ್ಸ್ ಬೋಳೂರ್ ಮುಕುಲ ಪಿಲಿ ಪರ್ಬದ ಪರ್ಫಾರ್ಮೆನ್ಸ್ ಆದಾಂಡ್ ದಯಮಾಲ್ತದ ಕಾಳಿಚರಣ್ ಫ್ರೆಂಡ್ಸ್ ಬೋಳೂರ್ದ ವಕ್ತಾರ್ನಾಕ್ಲು ಅಂಚನೆ ಅಧ್ಯಕ್ಷನಾಕ್ಲು ಇತ್ತಿನ ದಯಮಾಲ್ತ ಚಾಡ್ದ ಮಿತ್ತು ಬರೋಡು ಪಂತ ಏನೊಂದುಲ್ಲ ಪಿಲಿ ಪರ್ಬ 2022 ಒಂದು ಅಕೇರಿದ ಟೀಮ್ ಆಂಡ ಒಂದು ಆಯ್ ಬೊಕ್ಕ ನಿಜವಾದ ಟೆಸ್ಟ್ ಉಪ್ಪುನು ದಾಯಪನ ಈ ಪದ್ರಾಡು ಕೂಟಡು ಏರ್ ಬಹುಮಾನ ಗೆಂದುವೇರು ಅವೇ ತೂಯರ ಪೂರೆಲ್ಲ ಕಾತೊಂದು ತಿನ್ನಿದ ಅಂಚನೆ ಕುಲೊಂದು ಪುಲೆ ಒಡೆಲ್ಲ ಪೋಚಿ ಎಲ್ಲಿಯ ಕಿಣ್ಯ ಪಿಲಿಕುಲ ಇತ್ತೆ ಸ್ಟೇಜಿಗೆ ಬತ್ತ ನಲಿಪೆರು ಉಲ್ಲೇರು ಒಂದು ಆಯ್ ಬೊಕ್ಕ ಆಂಡ ಕಾಳಿಚರಣ್ ಫ್ರೆಂಡ್ಸ್ ಬೋಳೂರ್ದ ಅಧ್ಯಕ್ಷನಾಕ್ಲು ಇಜಾಂಡ ವಕ್ತಾರ್ನಾಕ್ಲು ಗುರ್ಕಾರ್ನಾಕ್ಲು ಏನಾಲಿತನ ದಯಮಾಲ್ತದ ಚಾಡ್ದ ಮಿತ್ತು ಬರೋಡು ಅಂತ ಏನೊಂದುಲ್ಲ ಸ್ವಾಗತ ಅಂತೊಂದು ನಿಕ್ಲಿಗೆ ಅಂಚನೆ ಐತೆ ತೀರ್ಪುಗಾರನ ನಂಚಿ ಅನಕೇನು ನಂಚಿನ ಸಮಯಲ ಬೈದನು ನವನೀತ್ ಶೆಟ್ರ ಅಂಚನೆ ಕೆ ಪೆಜಾರ್ ಸರ್ ನಿಕ್ಲು ದಯಮಾಲ್ತದ ನಿಕ್ಲ ಅಭಿಪ್ರಾಯ ತೆರಿಪಾಡು ಅಂತ ಏನೊಂದುಲ್ಲ ನನ್ನ ಮಾತೆರ್ಲ ರಿಸಲ್ಟ್ನ ಕಾತೊಂದು ಪುನಂಚಿನ ಪೊರ್ತು ಈ ಕೂಟಡ್ ಪಿಲಿ ಪರ್ಬಡ್ ಕುಡ್ಲದ ಪಿಲಿ ಪರ್ಬ ಪದ್ರಾಡ್ ಟೀಮುಲು ಪಾಲ್ಪಡೆತ್ತಂಡು ಪಟ್ಟಿಡಿತ್ತಿನ ಪುದರ್ ಪದ್ರಾಡ್ ತಂಡಲ ಇನಿ ಭಾಗವಹಿಸಿದ ಅಂಚಾದ ಆ ಪದ್ರಾಡ್ ತಂಡದ ಕೆಳಗೆ ದುಂಬತ್ತೆಯನ್ನು ಅಭಿನಂದನೆ ಕೊರೊಂದು ಕೂಟದ ಅಕೇರಿದ ತಂಡ ಕಾಳಿಚರಣ್ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನ್ಯಾಷನಲ್ ಬೋಳೂರು ಅವರ ತಾಟಿ ಬೊಟ್ಲೆ ಈ ತಂಡಗೆ ಕೂಟದ ಅಕೇರಿದ ತಂಡ ಜಂಡೆ ಬರಾಟೆ ಪುರ್ಲಿತ್ತಂಡು ಆ ದಂಡಿಗೆನೆ ತುಂಬೊಂದು ಬೈದಿನಕಲು ಮುಂಡಾಸ್ತ ಜವಣೇರು ಒಂದು ಎಡ್ಡೆ ಟೀಮ್ ಐತೆ ಪಿರ ಒಡುಂಡು ಈ 15 ಪಿಲಿಕ್ಲೆನ ಒಟ್ಟಿಗೆ ಹಿಮ್ಮೇಳದ ಕೆಲ್ನ ಒಟ್ಟಿಗೆ ಬೇತೆ ಜವಣೆರ್ಲ ಆ ಬೆರಿಕ್ ಆ ಪಿಲಿಕ್ಲೆಗೆ ಪುಗೇಲ್ ಕೊಡ್ತೇರಕಲು ಎಂಟ್ರಿ 4 ಕಾರ್ಡ್ ಪರತೊಂದು ಇಡೀ ಆ ರಂಗಸ್ಥಳನ ಆವರಿಸಿದಿನ ಒಂಜಿ ಪುರ್ಲು ಒಂಜಿ ಪಿಲಿ ಅಪ್ಪೆ ಪಿಲಿ ಅವರ ಲಕ್ಲೆಣ್ಣ ಈ ಪಿಲಿ ಒಂತೆ ದುಂಬಲೆ ಐತೆ ಒಂತೆ ಲೈಟ್ ಒಂತೆ ಕಮ್ಮಿ ಬರೋಂದುಂಡು ಕಾಳಿಚರಣದ ಟ್ಯಾಬ್ಲೋ ಗೋಕರ್ಣನಾಥೇಶ್ವರದ ಮಂಗಳೂರು ದಸರಾದ ಮೆರವಣಿಗೆ ಪೋನಾಗ ಈ ಬಂಜಿನ್ ತೂದು ಬಂಜೆ ಪಿಲಿಯಿಂದ ಎಂಕುಲು ಬಂದಿತ್ತ ಬಂಜಿ ಅಂತ ಅಲ್ಪ ಹೊಂದಿತ್ತಾರ ದೇರಪ್ಪಗ ಆ ಬಂಜಿಡೊಂಜಿ ಪಿಲಿ ಆ ಬಂಜಿನ ತೂನಾಗನೆ ಅವರ ತೂಲೆ ಆ ತರೇನು ಬುಡ್ದು ಖಾಲಿ ಬಂಜಿನವರ ತೂಲೆ ಆ ಪಿಲಿಯೇ ಉಂತಿನಂಚಿನ ಒಂಜಿ ಅನುಭವ ಆ ಪಿಲಿನ ತೂನಾಗ ಆಪುಂಡು ಒಂದು ಅಪ್ಪೆ ಪಿಲಿಲ ಅಂದು ಬಂಜೆ ಪಿಲಿಲ ಅಂದು ಮಂಡೆ ಪಿಲಿಲ ಅಂದು ಸುರುತ ಎನ್ಮ ನಿಮಿಷದ ನಿಧಾನಗತಿತ ಆ ನಲಿಕೆದ ಒಟ್ಟಿಗೆ ಅಪ್ಪೆ ಪಿಲಿತ ಒಟ್ಟಿಗೆ ನಾನೊಂಜಿ ಅಮ್ಮೆ ಪಿಲಿಲವ ಇದ್ದೀನಿ ನಾವು ಅಣ್ಣ ಒಂತೆ ದುಂಬಲೆ ಆಯ್ತಾ ಬಣ್ಣಗಾರಿಕೆದಲ್ಲ ಒಂಜಿ ವ್ಯತ್ಯಾಸ ಉಂಡೈಟ್ ಸರ್ ನಡುಡ್ ಪಾತೆರೊಂದುಲೆ ಕ್ಷಮೆಕೇನೊಂದುಲೆ ಅವು ಏಪಲ ಪಿಲಿ ಪಾಡೊಂದು ಪುನ ಒರಿಜಿನಲ್ ಪಿಲಿ ಮೂಲು ಸ್ಟೇಜಿಗೆ ಇತ್ತೆ ಬರೋಂದುಲ್ಲೆ ಅಂಶ ಆರ್ನ ಅಭಿಮಾನಿ ಬಲಗ ಜೋರುಂಡು ಅಂಚ ಆಕಲು ಆರ್ ಬರೋಡು ಪಂದೆಕ್ಕೆ ಏನೊಂದುಲ್ಲೆ ಅಂಚ ಬಲೆ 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 ಆ ಬಲೆ ಒಂತೆ ಎದುರು ಬಲೆ ಅಣ್ಣ ಅವರ ತಾಟಿ ಬಟ್ಲೆ ಒಂತೆ ದುಂಬರೊಡಿಗೆ ಮಾತ ಬಹುಜನರ ಅಪೇಕ್ಷೆ ಮೇರೆಗೆ ಅಣ್ಣ ಪುದರೆಂಚ ಗೌತಮ್ ಮೇರೆಗೆ ಎಂಕುಲು ಬಂಜೆ ಪಿಲಿಯಿಂದ ಬಂದಿತ್ತಿನತೆ ಬಂಜಿನ ಅಲ್ಪ ಒಂದು ಇತ್ತೆ ಅಂದ್ರೆ ಎಕಡೆ ಈರು ಮಾತೆರೆಲ್ಲ ತೋರ ಈರ್ ತೋಜೊಂದಿತ್ತಾರ ಇತ್ತೆ ಯಾರು ಬತ್ತದೆ ಗೌತಮ್ ಬತ್ತು ಉಂತಿ ಪಕ್ಕ ಈರು ಸಪುರ ತೋಜೊಂದುಲ್ಲಾರ ಒಟ್ಟಿಗೆ ಅಮ್ಮೆ ಪಿಲಿ ಐತ ರಂಗದ ವ್ಯತ್ಯಾಸ ಒಂಜಿ ತೋಜುಂಟುಲೆ ರಡ್ಡು ಮೋನೆದ ಬಣ್ಣಗಾರಿಕೆಡು ಒಂಜಿ ವಿಶೇಷತೆ ಉಂಡು ಅವು ಮುಖವಾಡತ್ ಮಂಡೆ ಪಾಡ್ದಿನತ್ ಅತೆ ಬರೆತೀನಿ ಅಂಟಾದೀನಿ ಮೋನೆ ದೀತಿನೆ ಪೊರ್ಲಾತಂಡು ಆ ಸುರುತ ಅಪ್ಪೆ ಪಿಲಿ ನಲ್ಪುನಾಗ ಬೊಕ್ಕೊಂಜಿ ಪಿದ ಇದೆ ಸುತ್ತುಡು ಆ ಪಿಲಿತೊಟ್ಟಿಗೆ ರಡ್ಡು ಕಿನ್ನಿ ಪಿಲಿಕುಲು ಬತ್ತದು ಆ ಅಪ್ಪೆ ಪಿಲಿ ಅವೇನು ತಟೊನ್ನಂಚಿನ ಪೊರ್ಲು ಬಾರಿ ಶೋಕಾತನು ಇರುವೇರೇನು ಒಟ್ಟಿಗೆ ದೆರ್ತದೆ ಪತ್ತಿನಂಚಿನ ಒಂಜಿ ಶೈಲಿ ಬೊಕ್ಕ ಮುಡಿ ಹಾಕಿಲ್ನ ಈರೇತೆ ಮುಡಿ ಹಾಕಿದಿನ ಆರು ದಯ ತಾಟಿ ಬೊಟ್ಟು ಜಾರ ತೂತಿ ಜಾರ ವಾ ನಮ್ನೆಡ್ ಆರು ಮುಡಿ ಹಾಕಿದೇರಿ ಎಂದು ತೂಯಿನ ಪ್ರೇಕ್ಷಕರೈಕೆ ತಾಟಿ ಬೊಟ್ಟದು ಪನ್ಪೇರು ಅಕೇರಿಗೆ 2 ನಿಮಿಷ ಉಪ್ಪುನಾಗ
ಆ ದಂಡಿಗೆದ ಮಿತ್ತು ನಿಕುಲೇ ಕಂದಿನ ಆ ಮುಡಿನ ಆಕುನಂಚಿನ ಒಂಜಿ ಕಸರತ್ತದ ಪ್ರದರ್ಶನ ನಿಕುಲು ಮಲ್ದಾರ್ ನೆಟ್ಟು ಪೊಣ್ಣುಲು ವೇಷ ಮಾಡ್ದೇರ ಏರು ಸರ್ ನೆಟ್ ಈ ಕೂಟಾಡು ರಡ್ಡು ಪೊಣ್ಣು ಪಿಲಿಕುಲ್ಲ ಒಂಜಿ ಎಲ್ಯ ಪಿಲಿ ಅಂಚನೆ ಕುಡೋಂಜಿ ಪಲ್ಲಕನ ಮುಡಿ ಹಾಕಿನ ಅಂಚನೆಲ್ಲ ಪೊಣ್ಣು ಪಿಲಿ ಅಲ್ಪ ಅಲ್ಲ ನೆಕ್ ಪೊಂಜೋಲಿ ಈತ್ ಸಂಖ್ಯೆ ಉಳ್ಳೇರು ಮೂಲದು ಏರ್ಲ ತಾಟಿ ಬಟ್ಟು ಜೇರತ್ತ ಅಲ್ಲ ಇತ್ತೆ ಪಂಡಿ ನೆಟ್ಟು ಗೊತ್ತಾಂಡು ಇಜಿಡ ಈ ಕೂಟಡು ಆಣೇರು ಪೊಣ್ಣೇರು ಎಂದು ಗೊತ್ತಾಪುಚ್ಚಿ ಆ ವ್ಯತ್ಯಾಸ ಗೊತ್ತಾವಂದಿ ಲೆಕ್ಕ ಬಾರಿ ಪೊರ್ಲುದ ನಲಿಕೆ ಪಿಟ್ಟಿ ಪಿಲಿಕ್ಲೆಲ್ಲ ಎಡ್ಡೆ ಆತಂಡು ಅಂಚೆನೆ ಬೀಲದ ಪಿಲಿಕುಲು ಮಾತ ಪಿಲಿಕ್ಲೆಗೆ ಬೀಲ ಹೊರ ಲಕ್ಕದುಂತ್ಲೆಣ್ಣ ಪಿಲಿಕುಲು ಪೂರ ಅಂದ್ರೆ ಆ ಬೀಲದ ಗೊಂಡೆ ತುಲೆ ಬಜಿ ಬೀಲ ಮಾತ್ರ ಬೀಲಡು ಗೊಂಡೆಲ ಉಂಡು ಆ ಬೀಲದ ಗೊಂಡೆನೆ ಆ ಬೀಲಗೊಂತೆ ಹೊಸ ದೇಕಿನ ಕೊಡ್ತುಂಡು ಮರಕಾರ್ದ ಪಿಟ್ಟಿ ಪಿಲಿಲ ಉಂಡು ಕಾಳಿಚರಣ್ ಟೀಮು ಬಾರಿ ಪೊರ್ಲುದ ಟೀಮು ಬೊಕ್ಕೊರ ಈ ತಂಡಗೆ ಇಡೀ ತಂಡಗೆ ಅಭಿನಂದನೆ ಕೊರ್ಪೆ ಬಾರಿ ಪೊರ್ಲ ಆತಂಡು ಗೌತಮ್ ಅಕೇರಿಗೆರೋ ನಲ್ಪೋಡ್ಗೆ ಇರು ಮಾತ್ರ ಕೆಲವು ಜೋಕುಲ್ಲ ನಲ್ಪರೆ ತಯಾರಾತೇರು ತೀರ್ಪು ಬರ್ಪಿನ ಸಂದರ್ಭಡ್ ಜೋಕುಲು ಪೂರ ನಲ್ಪರೆ ಉಳ್ಳೇರು ಆಕೆಲ್ ನೊಟ್ಟಿಗೆ ಈರ್ಲ ಹೆಜ್ಜೆ ಬಾಡೋಡು ಸೊಲ್ಮೇಲು ಅಂಚನೆ ಪೇಜಾವ್ ಈರು ಸಿಂಗಲ್ ನಲ್ಪೋಡು ಈರು ಒರಿಯ ಬತ್ತನ ಬೊಕ್ಕ ಏರ್ಲ ತೋಜ್ಜೇರು ಪೇಜಾವ್ ಸರ್ ಅಂಚನೆ ಈರೆಗ್ಲರ್ ಅಡ್ ಪಾತೆರ ಇತರ ದಯಮಾಲ್ತದ ಪಾತೆರೊಡನ್ಕೆ ಏನೊಂದುಲ್ಲೆ ರಾಜಣ್ಣ ಕೈದಿರ್ಪಲೆ ಈರ್ನ ಕಾಲಿ ಉಂತುದ್ರ ಸ್ಟೈಲ್ ಡೇ ಯಾನು ಕೈ ತಳ್ಳು ಬಂದ ರಾಜಣ್ಣ ತಾನು ಆ ಕೈದಿರ್ತದ ಆ ಇಡೀ ಈರ್ನ ಜೀವದ ಕಟ್ಟು ದೀರ್ಘವನ್ನ ಪೊರ್ಲುಡುಂಡದೆ ಯಾನು ಕೈ ತಳ್ಳು ಬಂಡೆ ಒಂದು ರಾಜಣ್ಣ ಎಲ್ಲ ಒಂದು ಸರಿಯಾನ ಬೊಕ್ಕಲ ಸಂಶಯ ಬೋನ್ ಮಾಡ್ತೀನಿ ಸತ್ಯ ಬನ್ಪುನಂಡ ಈಗ ಮಾರ್ಕ್ ಮಾಡ್ರೆ ನೆನಪೇಜಿ ಮಾರ್ಕ್ ಅದು ಕಮೆಂಟ್ಸ್ ಬರ್ಯಾರ ನೆನಪೇಜಿ ನಿಕಲ್ನ ಆ ಪೊರ್ಲ ಕಂಟದ ನಲಿಕಿನೇ ತೂದುಗುಲ್ದಿನಿ ನವನಿ ಚೆಟ್ರೆ ಅವ್ರ ಕಮೆಂಟ್ಸ್ ಮಲ್ಪನಾಗ ಅಂತ ಮುಲ್ ಬರ್ಯಾರ ಶುರು ಮಾಡ್ತೀನಿ ಕಮೆಂಟ್ಸ್ ಬರ್ಯಾರ ಫಸ್ಟ್ ಕಮೆಂಟ್ಸ್ ಎಡ್ಬೇಕು ಮಾರ್ಕ್ಸ್ ಅಂಚೆ ಪೋಪಿನ ಅಂಚೆ ನಾವು ಅಂಡೆ ನಲಿಕೆ ಬಾರಿ ಪುರ್ಲುದ ರಜಾನ ಈರ್ನ ಆ ಮೇಯ್ತ ರೋಮಲ್ ಅಂಚೆನೆ ಬಾರಿ ಪುರ್ಲುಂಡು ಒಂಜಿ ಡಿಫ್ರೆಂಟ್ ನೇನು ಪರ್ತಿಡುಗುಲ್ಲ ಅದಿನದೆ ಈರ್ನ ಬಣ್ಣಗಾರಿಕೆ ಅಂದು ಐತ ರೋಮನ ಐತನ ತುಪ್ಪಿದನ ಓ ವೆರಿ ಗುಡ್ ಸೂಪರ್ ಅಂಡೆ ಅಂದ ಐದು ಬೊಕ್ಕ ಜಂಡೆಲ ಅಂಚೆನೆ ಜಂಡೆಲ ಆತೆ ಮುಡಿ ಎಕಡೆ ಒಂಜಿ ಕೂಟದ ಕಡೆ ಪಂತೇನೆ ಈತಿನೆಟ್ಟು ಹಾಕಿದಿನೆಟ್ಟು ಬೆಸ್ಟ್ ಮುಡಿ ಪಂದು ನಿಕ್ಕಲ್ನ ಅಂದೆ ಐದು ಬೊಕ್ಕ ಬೈದಿನ ಮುಡಿ ನಿಕ್ಕಲ್ನ ಒಯ್ಕು ಹೋಗ್ಬಿಡುದು ಗೊತ್ತುಜ್ಜಿ ಒಯ್ಕು ಹೋಗ್ಬಿಡುದು ಗೊತ್ತುಜ್ಜಿ ಅವೇನು ಬಾರಿ ಕ್ಯಾಲ್ಕುಲೇಟ್ ಮಲ್ಪರಂಡುತ್ತೆ ಅವೇ ಸರಿ ಬೊಕ್ಕ ನನ್ನಂತ ಅದೊಂದು ಪಂಡ ಈರ್ನೊಂಜಿ ಎನರ್ಜಿಗೆ ಒಂಜಿ ಯಾನೊಂಜಿ ಸೊಲ್ಮೆ ಸಂದವತ್ತೆ ಮಲ್ಪ ಮಗ ಈರ ಪೊಣ್ಣಾಗ ಈರ್ನ ಎನರ್ಜಿ ಉಂಡತೆ ಅಕಲ್ನ ಒಟ್ಟಿಗೆ ಆಂಜೋಕಲ್ನ ಒಟ್ಟಿಗೆ ಈರ್ನ ಎನರ್ಜಿ ಉಂಡತೆ ಐ ಕೊಂಚ ಮಲ್ಲ ಸಲಾಮೆನ್ನ ಮಲ್ಲ ಪಂಡ ಮಲ್ಲ ಸಲಾಂ ಆಯ್ತು ಒಟ್ಟಿಗೆ ತಾಸೆ ಡೋಲು ಆಯ್ತಾ ಕೈತಲ್ಲ ಬಾಲೆಂಡ ಅವ್ರು ದಾದ ಮಲ್ತುಂತೀರು ತಾಸೆ ಬಿಟ್ಟುಂತೀರಾ ಏರು ಪುದರ್ದಾದ ಬಟ್ ಮಲ್ಲೇಜ್ ಪಲ್ಲೆಮ್ಮ ಪ್ರಣೀತ್ಗೆ ಆನ ಪುದರ್ ತಾಸೆ ಬೊಟ್ಟಿನ ಡೋಲ್ ಅದಾದವು ತಾಸೆನ ಇರು ತೋಜುಂತು ಜರ್ಮಗ ಈ ಕೆಲವು ನಮ್ಮ ಜವನಿಯರುಂಡ ತಿನಿಟಿ ಹಿಂಗೆ ಅಡ್ಡನೆ ಉಂಟು ನಾನು ಎಕ್ಕಲ್ ಸರಿ ಬಾರಿ ಪುರ್ಲುದ ಒಂಜಿ ಕೂಟ ಐಟ್ಲು ವಿಶೇಷ ಬಂಡ ತಾಸೆ ಬೈದ ಬಕ್ಕ ಆ ಬಾಲೆ ಕ್ಲಾರನೆಟ್ ನೆಟ್ಟಿಯಾನು ವಿಶೇಷವಾದ ನಾಡ್ದು ಪತ್ತಿನಿ ಡೋಲುದ ಚಾಪು ಅದ್ಭುತ ಚಾಪ ಒಂಜಿ ಆ ಚಾಪುನು ಡೋಲುದ ಚಾಪುನು ಇತ್ತೋರ್ ತೇರ್ಲ ಗುರ್ತುಜೇರು ಈತು ಬರ್ತದ ಪದ್ರಾಡು ಕೂಟೋಡು ಈ ನಮೂನದ ಚಾಪು ಒಂದು ಫಸ್ಟ್ ದೇಪಂಡ ಎಗ್ಲು ದಾದೆ ಗೊತ್ತುಂಡೆ ಎಗ್ಲು ಪಾತೆರ್ದು ಪೋವ ಅಂಡ್ ಐತ ದಾಖಲೆ ಮುಲ್ಪನಕ್ಕೆ ಬೋರ್ತಿನ ತೀರ್ಥ ಉಂಡು ನಮ್ಮ ವಿಜ್ಞಾನ ಆತು ಬುಳ್ಳೆದಿಂಡು ಎಲ್ಲ ನಿಗ್ಲು ತೂಪರಡಲ ಅವೇನು ಇರ್ನ ಅವಂಜ ಐಕ್ ಬೋಡ್ತಿರ ಸೊ ಈ ಇಕ್ವಿಪ್ಮೆಂಟ್ ಪಾಡ್ದು ತುಯ್ಯಾರಂದಂಡ ಚಾಪು ಇಂಚ ಲಕ್ಕದೇರು ಬಂದು ಗೊತ್ತಾಪುಂಡು ಏರ್ದು ಗೊತ್ತುಜಿ ಮಗ ಇರಗ ಮಲ್ಲ ಸೊಲ್ಮೆ ಸಂದೈತ ಮಲ್ಪೆ ಅದ್ಭುತವಾದ ಚಾಪು ಒಟ್ಟು ಪರ್ಬದ ಪಿಲಿ ನಿಕ್ಲೆ ಒಂಚೂರು ಕನ್ಫ್ಯೂಷನ್ ಆಡು ತೋಜುಂಡು
ಅಲ್ಪ ಒರಿಯ ನಲಿಪಾರೆ ಅಂದೆ ರಾಜಣ್ಣ ಒರಿಯ ನಲಿಪಾರೆ ಇರಣ್ಣ ಒರಿ ಸ್ಟಾರ್ಟ್ ಮಲ್ತ್ ಕೊರಿಯರು ಏನ ಸ್ಟಾರ್ಟಿಂಗ್ ಅಂದೆನ್ಯ ಐರ್ತಕ್ಕ ಕುಡೋರಿ ಜಂಡ ಪತ್ತೊಂದು ಬರ್ತೀರಿ ಅಪ್ಪ ಇರು ಜಂಡ ಕೊರಿಯರ್ ಅಂದೆನ್ಯ ಕಡೆ ಕಾನಗ ಬ್ಲ್ಯಾಕ್ ಟೈಗರ್ ಕೂಡ ನಲಿಪಾರೆ ಬರ್ತೇನೆ ಅವು ಪಂಡ ಈ ಇವೆಂಟ್ ಹಿಡಿಜವು ದೇ ಪಂಡ ಪರ್ಪದ ಪಿಲಿತ ಇವೆಂಟೇ ಬೇತೆ ಉಂಡು ಬೇತೇನೆ ಬೇತಿನ ವಿಭಾಗವು ಅಂಚೆನ ಹಿಡ್ದವ್ರ ಈ ನಮ್ಮ ಟೋಟಲ್ ಮಾರ್ಕ್ಗೆ ಬರ್ಪೂಜಿ ಅವು ದಾದ ಪಂಡ ಇಟ್ಟು ಮೂಜಿ ನಮ್ಮ ಕಪ್ಪು ಪಿಲಿ ಎರಡು ಕಿನ್ನಿ ಪಿಲಿ ಪರ್ಪದ ಪಿಲಿ ಶಿಸ್ತದ ತಂಡ ಅವು ಪ್ರತ್ಯೇಕವಾದ ಮಾರ್ಕದ ಅಟ್ಟನೆ ಮಾಡ್ತಿದ್ದೀರಿ ಒಟ್ಟು ಕಾಳಿಚರಂದ ಇಡೀ ಕೂಟದಾಗಲ ಏರ ಮನೆಗಳ ಒಂದು ಏರ್ ಗ್ರೂಪ್ ಏರು ಲೀಡರ್ ಏರು ಬಲೆ ಹೆಮ್ಸಿ ಅರಗೊಂಚೂರು ಮೈಕ ಕೊರ್ಲಿ ಮಗ ಕೊರ್ಬೆ ಸರ್ ಕೊರ್ಬೆ ಏರನ್ನ ಚೂರು ಪಾತೇರು ವೇಡ ಪಾತೇರ ಒಂಚೂರು ಕಡೆ ತತ್ತ ಎಂಗಲ 38 ವರ್ಷದ್ದು ಕುದ್ರೋಲ್ ದೇವಸ್ಥಾನದ ದಸರಾ ಮಂಗಳೂರು ದಸರಾಗೆ ರಡ್ನೆ ಮರೆಯದ ಪಿಲೀಡಿ ಎಂಗ್ಲಿ ಈ ಸತಿ ಭಾರಿ ಖುಷಿ ಎಂಗ್ಲಿಗೆ ವೇದಿಕೆ ಬಂದು ಕೊರ್ನ ಶಾಸಕರಾಯನ ವೇದವ್ಯಾಸ್ ಕಾಮತ್ ಅಂಚನೆ ಸಂಸದರಾಯನ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಎಂಗ್ಲು ಹಾರ್ದಿಕ ಧನ್ಯವಾದ ಬನ್ಪ ಓಕೆ ಬಾರಿ ಪುರ್ಲಾತನು ಒಟ್ಟು ಟೋಟಲ್ ದಾದಂದು ಬಂಡ ಎಂಕ್ಲಿಗಿತ್ತ ಎಂಕ್ಲು ಬಾರಿ ಇಟ್ರು ಗಂಟುಡುಲ್ಲ ಎಂಗ್ಲೇನು ದೇವರೇ ಕಾಪಾಡೋಡು ಎಂಗ್ಲೇನು 4 ಜನ ಅಲ್ಲ ದೇವರೇ ಕಾಪಾಡೋಡು ಏರ್ಯಾರ ಮಾರ್ಕ್ ಏತೇತಂದು ಗೊತ್ತುಜ್ಜಿ ಆ ದೇಕಿನ್ ತೂವೊಂದು ಪೋನಾಗ ಅಂಚ ಉಂಡು ಬೊಕ್ಕ ದೇವರ ದೀಲ ಕಾಪುಂಡು ಎಂಚ ಆಪುಂಡು ತೂಕ ಆಲೋಚನೆ ಮಲ್ಪಗ ಎಂಕ್ ಧೈರ್ಯದಾದ ಅಂದು ಬಂಡ ಒಂಜಿ ಹಿರಿಯರಾಯನಂಚಿತ್ತಿನ ಅದ್ಭುತವಾಯನಂಚಿತ್ತಿನ ಪಿಲಿನಲ್ಲಿ ಕೇಳಿ ಆತನ ಪಿಲಿತ ಗೊಬ್ಬುಡು ಪುಗರ್ತ ಪಡೆಯನಂಚಿತ್ತಿನ ಕಮಲಕ್ಷ ಇತ್ತಿನಿಡ್ದವ್ರ ಇವಂಗ ಬೇರೆ ಧೈರ್ಯಡುಲ್ಲ ಅವು ತಾಸೆ ಒಂಜಿ ಅರ್ಚಿತ ಯಾನ್ ಎಕಡೆ ನಿಂತಿ ತೂವೊಂದಿಲ್ಲ ಎಂಕ್ ಅಂದ ತಂಚೂರು ಸಂಶಯ ಅಂಡು ಸರಿ ಮಗ ಎಡ್ಡ ರಿಥಮೆಟಿಕ್ ಅದು ಬಾರಿ ಪುರ್ಲುದ ಮಾತೇರ್ನಲ್ಲ ಬಾರಿ ಪುರ್ಲಾತನು ಬೊಡಾರ ಬೊಕ್ಕವರ ಕುಡವರ ನನ್ನವರ ನಿಕ್ಲಿ ಸ್ವಲ್ಪ ಸಂದೈತ ಮತ್ತೊಂದಿಲ್ಲ ಸೊಲ್ಮೆಲು ಜೋರಾದ ತಾಟಿ ಬೊಟ್ಲೆ ಕಾಲಿಚರಣ್ ಫ್ರೆಂಡ್ಸ್ ರಿಜಿಸ್ಟರ್ ನ್ಯಾಷನಲ್ ಬೋರ್ಡ್ ದಕ್ಲೆಗೆ ಟಾಸೆ ದೊಟ್ಟುಗೆ ನಿಕುಲು ಚಾವಡಿ ಬುಡ್ದುಲ ಅಂಚನೆ ತೀರ್ತು ಪೋನೊಲಿ ದಾಯಪಡ ನನ್ನ ಎಲ್ಲಿಯ ಜೋಕುಲು ಪಿಲಿಕುಲು ಬತ್ತ ನಲಿಪು ನಂಚಿನ ಸಮಯ ತೀರ್ಪು ದಗಲು ತೀರ್ಪು ಕೊರೊಂದುಲ್ಲೇರಿ ಕೊರ್ದ ಅಂಡ್ ನನ್ನ ಟೋಟಲ್ ಮಂತದ ಏರೆ ಗೋವು ಬಹುಮಾನ ಪೋಪುಣ ತೂನ್ಗ ಅಂಚನೆ ಮುಕ್ಲೆಗೆ ಸನ್ಮಾನ ಮಲ್ಪರಿಗೋಸ್ಕರ ಏರ್ಪೂರ ಬರೋಂದುಲ್ಲೇರಿ ಎಂದು ನಮ್ಮ ಶಾಸಕರಾಯನ ಶ್ರೀ ವೇದವ್ಯಾಸ್ ಕಾಮತ್ತೇರಿ ಪೌಡ್ ಬಂದ್ಕೆ ಏನೊಂದುಲ್ಲೆ ಕಾಲಿಚರಣ್ ಫ್ರೆಂಡ್ಸ್ ಬೋಳೂರು ಮುಕ್ಲೆಗೆ ಶಾಲಪಾಡದ ಸ್ಮರಣಿಕೆ ಕೊರಗೋಡಾಯನಂಚಿನ ನಮ್ಮ ಪ್ರಮುಖ ಕಾರ್ಯಕರ್ತರು ಸ್ವಯಂ ಸೇವಕರಾಯನಂಚಿನ ವಿಶ್ವನಾಥ್ ಕಣ್ಣೂರು ನವೀನ್ ಕಣ್ಣೂರು ಕೀರ್ತನ್ ಕೊಟ್ಟಾರಿ ಶ್ರೀಕಾಂತ್ ಟೊಪ್ಪಿ ಲೋಕೇಶ್ ಶೆಟ್ಟಿ ಭಾಸ್ಕರ್ ಕಕ್ಕೆಬೆಟ್ಟು ರವಿ ಕಾಪಿಕಾಡ್ ಗುರು ಚರಣ್ ಅರುಣ್ ಶೆಟ್ಟಿ ಮರೋಳಿ ಯಶವಂತ್ ವೀರನಗರ ನಿಶಾನ್ ನಾಗರಾಜ್ ಮಂಗಳಾದೇವಿ ಪ್ರವೀಣ್ ಶೇಟ್ ರಾಧಾಕೃಷ್ಣ ರಾಧಾಕೃಷ್ಣ ಶೆಟ್ಟಿ ಕೊಡಿಯಾಲ್ ಬೈಲ್ ರಕ್ಷಿತ್ ಪೂಜಾರಿ ಶುಭಂ ನಾಯಕ್ ಶಬರೀಶ್ ಹೇಮಚಂದ್ರ ಕದ್ರಿ ಮುಕುಲ್ ಬತದ ಪೂರ ಕಾಲಿಚರಣ್ ತಂಡದ ಗೌರವಾನ್ವಿತ ಪಿಲಿಕ್ಲೆಗೆ ಶಾಲು ಪಾಡ್ದು ಅಕ್ಲೆಗೆ ಆ ಸ್ಮರಣಿಕೆಯನ್ನು ಕೊಡಂದು ಯಾನು ಕೇನೊಂದುಲ್ಲೆ ಬಕ ಈ ಸಂದರ್ಭಡು ಉಪಸ್ಥಿಪನಜಿನ ಗೌರವಾನ್ವಿತ ಗೌತಮ್ ಪೈ ಡೊಂಗರ್ಕೇರಿ ಚಾರ್ಟರ್ಡ್ ಅಕೌಂಟೆಂಟ್ ಮೇರ್ನ ಉಪಸ್ಥಿತಿಲ್ಲ ಯಾನು ಆಯೋಜಕರ ಪರವಾದ ಅರೆಗೆ ಅಕ್ಲೆಗೆ ಸೊಲ್ಮೆನ ಸಂದಾವೊಂದುಲ್ಲ ಈ ಕಾರ್ಯಕ್ರಮದ ಗೌರವಾನ್ವಿತ ಸದಾನಂದ ಪೂಜಾರ್ಲು ಉಪಸ್ಥಿತ ಉಲ್ಲೇರು
ಆರ್ನ ಉಪಸ್ಥಿತಿನ ಯಾನ್ ವಿಶೇಷವಾದ ಅರೆಗೆ ಧನ್ಯವಾದ ಪಣಂದುಲ್ಲ ಬಕ ಅರೆಗೆ ಪ್ರಮುಖರು ಶಾಲ್ ಪಾಡ್ದ ಅರೆಗೆ ಸ್ಮರಣಿಕೆ ಕೊಡೊಂದು ಯಾನ್ ಈ ಸಂದರ್ಭದ ಕೇಳೊಂದುಲ್ಲ. ಅಂಚನೆ ಪಿಲಿಪಾರ್ ಬರಾಟ್ ಸಾತ ಇರೋದ್ರಡ್ಡೆತ ಕಾಂಪಿಟೇಷನ್ ನಲಿಕೆ ಪೂರ ಅಂಡ ಅಣ್ಣ ಮಸ್ತ್ ಜೋಕುಲು ಮುಲುಲೇರು ಪೂರೆರೆಗ್ಲ ನಲಿಪೋಡು ಬಂದು ಎಕಾಡಿದ್ದಕ್ಕೆ ಏನೊಂದು ಲೇರೆ ಅಂಚ ಎಲ್ಲಿಯ ಜೋಕುಲು ಏರ್ ಪೂರ ಉಳ್ಳೇರು ಏರೆಗ್ ಪೂರ ನಲಿಪೆರಂಡು ದಯಮಾಲ್ತದ ಚಾವಿಡದಂಚಿ ಬರೋಲಿ ತೀರ್ಪು ನಮಗೊಂಜಿ 10-15 ನಿಮಿಷ ಗೊತ್ತಾಪುಂಡು ತಾಚದಕುಲು ಒಂಚೂರು ಕಾಲಿಚರಣ್ ಫ್ರೆಂಡ್ಸ್ ಒಂಚೂರು ತಾಚದಕುಲು ಒಂಜಿ 5 ಮಿನಿಟ್ ಜೋಕ್ಲೆಗೆ ಒಂಜಿ ಅವಕಾಶ ಮಲ್ತು ಕೊಡು ನಿಖಲ ದಯಮಲ್ತದ ಒಂಜಿ 5 ನಿಮಿಷ ನಿಖಲ್ನ ಒಂಜಿ ಸಹಕಾರ ಬೋಡು.
ಸೊಲ್ಮೆಲು ಟಾಸ್ ದಾಗ್ಲೆಗ್ 5 ನಿಮಿಷ ಎಂಗ್ಲೆಗೋಸ್ಕರ ಟಾಸೆ ಬೊಟ್ಟಿಯಾರ್ ಶೋಕುಡು ಮೇಡಮ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರಮುಖರಾಯಿನಂಚಿನ ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್, ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರ್, ಉದಯ್ ಪೂಜಾರ್ಲು, ನರೇಶ್ ಶೆಣೈ, ಲಲಿತ್ ಮೆಂಡನ್, ಚೇತನ್ ಕಾಮತ್, ಜಗದೀಶ್ ಕದ್ರಿ, ನರೇಶ್ ಪ್ರಭು, ಆರ್.ಜೆ. ಕಿರಣ್, ಸತೀಶ್ ಶಶಿ, ಸಂಜಯ್ ಬಕ ಶಾನು ಮುಗುಲು ದಯಮಲ್ತದ ವೇದಿಕೆ ಬರಡು ಬಹುಮಾನ ಕೊರಪುನಂಚಿನ ವಿಶೇಷವಾದ ಕಾರ್ಯಕ್ರಮಕ್ಕೆ ನಿಕುಲು ಪೂರಾ ಆಯೋಜಕರನ್ನ ಪದಾಧಿಕಾರುలు ಅಧ್ಯಕ್ಷರು ಸಂಚಾಲಕರು ವೇದಿಕೆಗೆ ಬರಡೊಂದೆ ಕೇನೊಂದಿಲ್ಲ ಎಸ್.ಕೆ.ಎಸ್. ಕಾರ್ಕಳ ಕುಡ್ಲದ ಪಿಲಿಪರ್ಬದ ವಿಶೇಷವಾದ ಕೊಡುಗೆ ಕೊಡ್ದು ಸಂಸದ ನಳಿನ್ ಕುಮಾರ್ ಕಟೀಲರ್ನ ಮಾರ್ಗದರ್ಶನದ ಆಪುನಂಚಿನ ಒಂದು ವಿಶೇಷವಾದ ಪಿಲಿಪರ್ಬದ ಕಾರ್ಯಕ್ರಮದ ಅಖೇರಿದ ಫೈನಲ್ ಹಂತದ ನನ್ನ ಒಂಚೂರು ಪಡ್ತುಡು ಬಹುಮಾನ ಘೋಷಣೆ ಎರಡು ಆಯೋಜಕರ ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪದಾಧಿಕಾರುలు ದಯಮಲ್ತದ ವೇದಿಕೆ ಬರಡು ಅಂದೆ ಕೇಳೊಂದಿಲ್ಲ ಸೊಲ್ಮೇಲು ಸರ್ ಅಂಚನೆ ವನಸ್ದ ವ್ಯವಸ್ಥೆಲ ಉಂಡು ದಯಮಾಲ್ತದ ಮುಖ್ಯವಾದ ಜೋಕ್ಲೆ ಪೂರ ಬಡ ಆವೊಂದುಪ್ಪು ಅಂಚನೆ ಹಿರಿಯರ್ ನಕ್ಲೆಗ್ಲ ವನಸ್ ಮಲ್ಪುನಂಚಿನ ಸೂರಜ್ ಯಯ್ಯಾಡಿ, ಬಿಜ್ಜು ಯಯ್ಯಾಡಿ ಪ್ರತಿಷ್ಠಾನದ ಪದಾಧಿಕಾರಿಗಳ ಬಿಜ್ಜು ಯಯ್ಯಾಡಿ, ಸೂರಜ್ ಯಯ್ಯಾಡಿ ಮುಕುಲ್ಲಾ ದಯಮಲ್ತದ ವೇದಿಕೆ ಬರಡು ವನಸ್ದ ವ್ಯವಸ್ಥೆ ಉಂಡು ಪೂರೇರೆಗ್ಲ ದಯಮಾಲ್ತದ ವನಸ್ ಪೋಲಿ ಅಂದ್ ಕೇನೊಂದ್ಲ ತೊಟ್ಟುಗು ಬಿಜ್ಜು ಯಯ್ಯಾಡಿ, ಸೂರಜ್ ಯಯ್ಯಾಡಿ, ಗಿರಿಧರ್ ಶೆಟ್ಟಿ, ದಿವಾಕರ್ ಪಾಂಡೇಶ್ವರ್, ಉದಯ್ ಪೂಜಾರ್ಲು, ನರೇಶ್ ಶೆಣೈ, ಲಲಿತ್ ಮೆಂಡನ್, ಚೇತನ್ ಕಾಮತ್, ಜಗದೀಶ್ ಕದ್ರಿ, ನರೇಶ್ ಪ್ರಭು, ಆರ್.ಜೆ. ಕಿರಣ್, ಸತೀಶ್ ಶಶಿ, ಸಂಜಯ್ ಪೈ, ಶಾನು ಕೋಡಿಕೆರೆ ಮುಕುಲ್ ದಯಮಾಲ್ತದ ವೇದಿಕೆಗೆ ಬರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಟ್ರೋಫಿ ಬಕ ಬಹುಮಾನದ ಕೊಡುಗೆನ ಕನ್ನಡಂದೆ ಅಂತ ಕೇಳೊಂದಿಲ್ಲ ಪಿಲಿ ಪರ್ಬರ್ 2022 ನೆತ್ತ ಪದ್ರಾಡು ಕೂಟಲೆಡ್ದು ಏರೆಗೆ ಓಪುರ ಬಹುಮಾನಲು ಪೋಂದುಂಡೊಂದು ನಮ್ಮ ಕೆಲವೇ ನಿಮಿಷಡು ಗೊತ್ತಾಪನಂಚಿ ನಾವು ಕ್ಷಣಟುಲ್ಲ ಸುರೂತ ರಡ್ನೇತ ಮೂಜ್ನೇತ ಪ್ರೈಸ್ ಒಂಜಿ ಕೂಟ ಆದಿತ್ತನ ಒರಿದಿನ ಪೂರ ಕಿನ್ನಿ ಪಿಲಿ ಒಂಜಿ ಅಂಚನೆ ಕಪ್ಪು ಪಿಲಿ ಧರಣಿ ಮಂಡಲದೈಕ್ ಶಿಸ್ತುಗೊಂಜಿ ಐ ತೊಟ್ಟುಗೆ ಮುಡಿ ಹಾಕಿನೈಕ್ ನಾನೊಂಜಿ ಪೇಂಟ್ಗ್ ಐ ತೊಟ್ಟುಗು ಟಾಸೆ ಇಂಚ ಪಂದು ಒರ್ಮ ಬೇತೆ ಬೇತೆ ಸೆಕ್ಷನ್ ಮಾಲ್ತದ ನಮ್ಮ ಬಹುಮಾನ ವಿತರಣೆ ಮನ್ಪರು ಪುನಂಚಿನ ಕಾರ್ಯಕ್ರಮ ಇತ್ತೆ ನಡಪರಂಡು ಪಿಲಿಪರ್ಬ ಒಂದು ಸುರೂತ ವರ್ಷ ಅಂಡ ಸುರೂತ ವರ್ಷಡೆ ಈತೊಂಜಿ ಗೌಜಿಡು ಈತೊಂಜಿ ಪೊರ್ಲುಡು ನಿಖಲ್ನ ಪೂರ ಪ್ರೋತ್ಸಾಹ ಸಹಕಾರದೊಟ್ಟುಗು ಇನ್ನು ನಡತೊಂದುಂಡು ಎಂಚ ನಿಖಲು ಸಹಕಾರ ಪ್ರೀತಿ ಕೊಡ್ತಾರ ಅಂಚನೆ ನೆಕ್ಸ್ಟ್ ದ ಸೀಸನ್ ಇತ್ತನೆ ರೆಡಿ ಆಲೆ ಅಂದಿಲ್ಲ ಕೆಲವರು ಪಂಡ್ರೆ ಸುರು ಮಲ್ತೇರಿ ದಾಯ ಪಂಡ ಆತ ಪೂರೇರ್ಲ ಮೆಚ್ಚುಗೆ ತಿಕ್ಕೊಂದುಂಡು ಶಾಸಕರಾಯನ ಶ್ರೀ ಡಿ ವೇದವ್ಯಾಸ್ ಕಾಮತಾರ್ನ ನೇತೃತ್ವಡು
ಅಂಚನೆ ಪೂರ ಕಾರ್ಯಕರ್ತನಕ್ಲ ಸಹಕಾರದೋಸ್ಕರ ಈ ಒಂಜಿ ಬಾರಿ ಪೊರ್ದಲ್ಲಿ ನಡತೋದಿತ್ಲೆಕ ಒನಸ್ದ ಕೌಂಟರ್ಸ್ ಓಪನ್ ಉಡು ದಯಮಾಲ್ತದ ಪೂರೆಲ್ಲ ಪೋದು ಒನಸ್ಲ ಮಲ್ದೋಲ್ ಏನೊಂದುಲ್ಲ. ಜಗದೀಶ್ ಕದ್ರಿ ದಯಮಾಲ್ತದ ಓಲಿತ್ತನಲ್ಲ ಚಾವಡದಂಚಿ ಬರೋಡೊಂದಕ್ಕೆ ಏನೊಂದುಲ್ಲ. ಜಗದೀಶ್ ಕದ್ರಿ ದಯಮಾಲ್ತದ ಈ ಏರ್ಲ ಅನ ಕೈತಾಲಿತ್ತಾಳೆ ಜನಾರೆ ಕೇಂಡ ದಯಮಾಲ್ತದ ಸರ್ ಚಾವಡದಂಚಿ ಅವರ ಇರು ಬರೋಡೊಂದಕ್ಕೆ ಏನೊಂದುಲ್ಲ. ಜಗದೀಶ್ ಕದ್ರಿ ಅಂಚನೆ ಪದ್ರಾಡ ಟೀಮ್ ತಕುಲ್ಲ ಪಿಲಿಕುಲಿ ಜಿಂಡಲ ಆಕಲ್ಲ ಗುರಿಕಾರನಾಕ್ಲು ಈ ಜಂಡ ವಕ್ತಾರನಾಕ್ಲು ಉಲ್ಲ ಅಂದ ಇನ್ನೊಂದುಲ್ಲ ದಾಯ್ ಪನ್ನಗ ಭಾಗವಹಿಸಿನಂಚಿನ ಪೂರ ಪದ್ರಾಡ ಕೂಟದಾಕ್ಲೆಗೆ ಒಂಜಿ ಸ್ಮರಣಿಕೆ ಉಂಡು. ಅವು ಆಯ್ ಬೊಕ್ಕ ಬಹುಮಾನಲ ಅಂಡ ಆ ಬಹುಮಾನ ಮಾತ್ರ ಏರ್ಪೂರ ಮೂಲಿತ್ತೇರಾಕ್ಲೆ ಪೂರ ಒಂಜಿ ಸ್ಮರಣಿಕೆ ಕೊರ್ಪಿನಂಚಿನ ಕಾರ್ಯಕ್ರಮಲೆಲ್ಲ ಆಯರುಂಡು. ಐನ ಹಿರಿಯ ತೀರ್ಪುಗಾರನಾಕ್ಲು ಉಪ್ಪುನು ಈ ಒಂಜಿ ಪಿಲಿ ಪರ್ಬರಾಡ್ ಸಾತ 22 ನಿಕ್ಲೆ ಗೊತ್ತಿತಿ ಲೆಕ್ಕಾನೆ ಪಿಲಿ ಪಾಡ್ನಂಚಿನ ಹಿನ್ನೆಲೆ ಎತ್ತಿನಾಕುಲು ಐತೊಟ್ಟುಗು ತುಳು ಸಂಸ್ಕೃತದ ಬಗ್ಗೆ ಆತ ತೆರಿಯೋನ್ನಾಕುಲು ನಮ್ಮ ತುಳುನಾಡದ ಬಗ್ಗೆ ಆತ ಗೊತ್ತಿತ್ತದ ಇತ್ತೆದ ಜವಾನರಿಗೆ ಜವಾನ್ದಿನಾಕ್ಲೆ ತೆರಿಪಾವನಂಚಿನ ಹಿರಿಯರ್ನಾಕುಲು ಪೂರೆರ್ಲ ಅಂಚನೆ ಮುಕುಲು 5 ಜನ ಸೇರ್ದು ಪಾಡ್ದಿನಂಚಿನ ಮಾರ್ಕದ ಮಿತ್ ಬಹುಮಾನಲು ವಿತರಣೆ ನಿ ಮಲ್ಪುನು ತೂಯಿನಾಕ್ಲೆಗೆ ಗೊತ್ತುಂಡು ಎಂಚ ಒಂಜಿ ಟೀಮ್ ಕೆಲವೊಂಜಿ ವಿಷಯ ಡೆಡ್ಡೆ ಇತ್ತನು ಅಂಚ ಮಾರ್ಕ್ ಪಾಡ್ನಾಗ ಖಂಡಿತ ಆಕ್ಲ ಆತ ಆಲೋಚನೆ ಮಲ್ತಿದ್ದೇರೆ ಆತ ಗೋಷ್ಠಿ ಮಲ್ತದ ಆಕ್ಲು ಮಾರ್ಕ್ ಪಾಡ್ದಿನಿ ಅಂಚನೈತೆ ಪದ್ರಾಡ್ ಟೀಮ್ಲಿಡ್ದು ಏರೆಗೆ ಹೋವು ಬಹುಮಾನ ಪೋಪುಂಡು ಆಕ್ಲು ಏತ್ ಪೊರ್ಲು ಮಲ್ತಿದ್ದೇರು ಐತ ಮಿತ್ ಆಕ್ಲ ತೀರ್ಮಾನ ಉಪ್ಪುನು ಒರ್ಮ ಬಹುಮಾನಲು ಯಾನಿಕ್ಲೆ ಪನ್ಲೆಕ್ಕನೆ ಕೂಟಾದ ಅತ್ತಂದ ಐತೊಟ್ಟುಗು ವೇತನೆ ಆದ ಕಿನ್ಯ ಪಿಲಿಕೊಂಜಿ ಕಪ್ಪು ಪಿಲಿಕೊಂಜಿ ಶಿಸ್ತುಗೊಂಜಿ ಪೇಂಟ್ಗ್ ಟಾಸೆಗ್ ಇಂಚನೆ ಬೇತೆ ಬೇತೆ ಅದು ಒರ್ಮ ಬೇತೆ ಬೇತೆ ಬಹುಮಾನಲು ಕೊರೊಂದು ಲೇರು ಈ ಒಂಜಿ ಪೊರ್ಲುದ ಲೇಸಿಡು ಪಿಲಿ ಪರ್ಬರಾಡ್ 22 ಒನಸ್ ದ ಕೌಂಟರ್ಸ್ ಓಪನ್ ಉಂಡು ದಯಮಾಲ್ತದ ಪೂರೆಲ್ಲ ಪೋದು ಒನಸ್ ಮಂತೋನೊಲಿ ಬಾರಿ ಪೊರ್ಲುಡು ಪೂರೆಲ್ಲ ಸೇರ್ದು ಮಲ್ತಿಲಂಚಿನ ಇನ್ನಿತ ಕಾರ್ಯಕ್ರಮ ಪಾರ್ಕಿಂಗ್ ದ ವ್ಯವಸ್ಥೆ ಅವಾರ್ಡ್ ಕುಲ್ನೈಕ್ ವ್ಯವಸ್ಥೆ ಒನಸ್ ದ ವ್ಯವಸ್ಥೆ ಪೂರ ಬಾರಿ ಪೊರ್ಲು ಕಂಡ್ರೆ ಜವಾನೇರು ಪೂರೆಲ್ಲ ಜವಾನ್ದಿನಕ್ಲು ಪೂರೆಲ್ಲ ಕಾರ್ಯಕರ್ತನಕ್ಲು ಸೇರ್ದು ಮಲ್ತೊಂದು ಉಪ್ಪುನೊಂಜಿ ಕಾರ್ಯಕ್ರಮ ಪಿಲಿಪರ್ಬ ಐತೆ ಕೊನೇತ ಹಂತಡ್ ನಮೂಲ ಏರೆಗ್ ಬಹುಮಾನ ಪೋಪುಣೊಂದು ತೆರಿಯುನೊಂಚಿನೊಂಜಿ ಕುತೂಹಲ ಪೂರೇರೆಗ್ಲ ಉಂಡು ಏರ್ ಪೂರ ನನಲ ಕಾತೊಂದೆ ಉಲ್ಲಾರು ನಿಕ್ಲೆ ಪೂರ ಸುರು ಸೊಲ್ಮೇಲು ಪನ್ನೋಡು ದಾಯಪಣ ಪೊರ್ತೆ ತಾಂಡಲ ನಮ್ಮ ತುಳು ಸಂಸ್ಕೃತಿತ ಈ ಒಂಜು ಪಿಲಿ ಪಾಡ್ನ ಐತೊಂಜಿ ಮರ್ಯಾದಿ ಅಂಚನೆ ನಮ್ಮೊಂಜಿ ಬಾರಿ ಹೆಮ್ಮೆದ ವಿಷಯ ಅಂದೆ ಪನ್ನೋಲಿ ವಿಶ್ವದ ಓಡೆ ಪೋಂಡಲ ನಮ್ಮ ಯುನೀಕ್ ಕಲ್ಚರ್ಸ್ ಆಫ್ ಇಂಡಿಯಾ ಬರ್ಪಿನಂಚಿನ ಒಂಜಿ ಕಲ್ಚರ್ ನಮ್ಮ ಹುಲಿವೇಷ ಅಂಚ ಐಕ್ ನಮ್ಮ ಏತ್ ಪ್ರೋತ್ಸಾಹ ಕೊರೊಂದುಲ್ಲ ನಮ್ಮ ಶಾಸಕರು ಏತ್ ಪ್ರೋತ್ಸಾಹ ಕೊರೊಂದುಲ್ಲಿರ ಇಂಚಿನೊಂಜಿ ಕಾರ್ಯಕ್ರಮ ತೂನಾಗನೆ ಗೊತ್ತಾಪಿನಿ ವಿಶ್ವಾದ್ಯಂತ ಇನಿ ಪೂರೆಲ್ಲ ಅಕಲ್ನ ಸ್ಮಾರ್ಟ್ ಫೋನ್ ಆಡ್ ಆನ್ಲೈನ್ ಆವಡ್ ಇನಿ
ಕುಲ್ಲೊಂದು ತೂಪಿನಂಚಿನೊಂಜಿ ಲೇಸಾದ ನಮ್ಮ ಹೆಮ್ಮೆಡು ಪನೊಂದುಲ್ಲ ಪಿಲಿ ಪರ್ಬದ ಬಗ್ಗೆ ಏರೆಗೆ ನಿ ಬಹುಮಾನ ಪೋಪುನೊಂದು ಕಾತೊಂದುಲ್ಲ. ಅಂಚನೆ ಪದ್ರಾಡ್ ಪಿಲಿಕೂಟದ ಮುಖ್ಯ ಅಧ್ಯಕ್ಷರಿ ಜಾಂಡ ಗುರುಕಾರ್ಲಿ ಜಾಂಡ ವಕ್ತಾರ ಏರುಲೇರು ಅಕ್ಲು ದಯಮಲ್ತದ ಮೂಲ ಚಾವಡದ ಗ್ರೂಪ್ ನಂಚಿನ ಸೋಫಲ್ ಅಕ್ಲೆಗೋಸ್ಕರ ದೀತ ಸನ್ಮಾನ ಕಾರ್ಯಕ್ರಮ ಐತೆ ನಡಪುನು ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಅಂಚ ದಯಮಲ್ತದ ಅಕ್ಲು ಕುಲೋನೋಡು ಪಿಲಿಕುಲಿತ್ತಂಡ ಅಕುಲ್ಲ ಬತ್ತು ಕುಲೋನೋಲಿ ಪಿಲಿಕುಲಿ ಜಿಂಡ ಈ ಒಂಜಿ ಚಾವಡಿ ನಿದಾಲ ನಡಪೆರ್ನೆ ಇಜ್ಜಿ ಗುರಿಕಾರ್ನಾಕ್ಲು ವಕ್ತಾರ್ನಾಕ್ಲು ಏತ್ ಅಕ್ಲೆಗ್ ತರಬೇತಿ ಕೊರ್ಪೇರು ಆತೆ ಅಕಲ್ನ ಉತ್ಸಾಹಲ ಮಸ್ತ್ ಮುಖ್ಯ ಆಪುನು ಐಕೆ ದಯಮಲ್ತದ ತಂಡದ ವಕ್ತಾರ್ನಾಕ್ಲು ಅಧ್ಯಕ್ಷನಾಕ್ಲು ಅಕ್ಲು ಒಟ್ಟುಗೆ ಪಿಲಿಕುಲು ಇತ್ತಿನ ದಯಮಲ್ತ ನಿಕುಲ್ಲ ಬತ್ತು ಕುಲ್ಲೋ ನೋಡು ಮೂಲ ಎದುರು ಶಾಸಕರು ಕುಲ್ದಿನಲ್ಪ ಒಂಜಿ 10-12 ಸೋಫಾ ನಿಕ್ಲೆಗಂದೆ ದೀತ ದಯಮಲ್ತದ ಪೂರೆಲ್ಲ ಇಟ್ಟು ಕುಲ್ಲೋ ನೋಡು ಪನ್ಕೆ ಏನೊಂದುಲ್ಲ ನಮ್ಮ ಬೇತೆ ಬಿನ್ನೆರ್ನಾಕ್ಲು ಪೂರ ಮಿತ್ತು ಚಾವಡಿಡು ಕುಲ್ಲೊಂದೇರು ತಿರ್ತದ ಸೋಫಲ್ ಪೂರ ಕಾಲಿ ನಮ್ಮ ಪಿಲಿತ ಕೂಟದಾಕ್ಲೆಗೆ ನಮ್ಮ ರಿಸರ್ವ್ ಮಲ್ತ ದೀತ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಲ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ಎತ್ತಲು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗ್ಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನ ಬಾಯಿಡು ತಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಪೂರ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಪಿಲಿ ಪರ್ಬದ ಪದ್ರಾಡು ಕೂಟಲು ಐದು ಏರಾನ್ಲ ನನಲ ಆಯ್ತ ಗುರುಕಾರ್ ನಾಕ್ಲಿ ಜನ ಅಧ್ಯಕ್ಷರ ನಾಕ್ಲು ಬತ್ತದ ಎದುರು ಕುಲ್ದಿ ಜರಂದ ಆಂಡ ದಯಮಲ್ತದ ಬತ್ತ ಕುಲೋನ್ಲೆ ಬಹುಮಾನ ವಿತರಣೆ ಇತ್ತೆ ಕೆಲವೇ ನಿಮಿಷ ನಮ್ಮ ಮಲ್ಪೆರುಲ್ಲ ತೀರ್ಪುಗಾರನಾಕ್ಲು ಪೂರ ಕ್ಯಾಲ್ಕುಲೇಟರ್ ಅಂಚನೆ ಕೈಟಿತ್ತಿನ ಅಗಲ ಮ್ಯಾಚ್ ಪೂರ ಬಾರಿ ಕ್ಲೋಸ್ ಇಡಲ್ ಲೆಕ್ಕಾಚಾರ ಮಲ್ತೊಂದು ಪಾಯಿಂಟ್ಸ್ ಕೊರೊಂದುಲ್ಲೇರು ಕೊರ್ತಿನ ಪಾಯಿಂಟ್ಸ್ ಟೋಟಲ್ ಮಲ್ತದ ಏರೆಗ್ ಓ ಬಹುಮಾನ ಪೋಪುಣೊಂದು ಮುಖ್ಯ ಆಪುಡು ಒಂಜಿರಡ್ ಮೂಜಿ ಮಾತ್ರ ಅತ್ತನೆಟ್ ಬೇತೆ ಬೇತೆ ವಿಭಾಗ ಅದು ನಮ್ಮ ಬಹುಮಾನ ಕೊರೊಂದುಲ್ಲ ಐಕೋಸ್ಕರ ಒಂತೆ ಸಮಯದ ತೊಂದುಂಡು ಪ್ರತಿಯೊಂಜಿ ಪಿಲಿತ ಪ್ರತಿಯೊಂಜಿ ಹಾವ ಭಾವ ತೂದ ಅಕ್ಲೆಗ್ ಪಾಯಿಂಟ್ ಕೊರ್ದು ಒಂಜಿ ಕೂಟಾಗ ಬಹುಮಾನ ಪೋಪಿನಿ ಅಂಚ ಗಡಿಬಿಡಿ ದಾಲ ಮಲ್ಪೆರೆ ಇಜ್ಜಿ ದಾಯಪಂಡ ಇತ್ತಿನ ಇಟ್ಟು ಪೊರ್ಲು ಮಲ್ತಿನ ಪದ್ರಾಡು ತಂಡಲ ಹಿಡಿದು ಬೆಸ್ಟ್ ಟೀಮಿಗೆ ಪ್ರೈಸ್ ಕೊರೋಡು ಪಂದೆಂಕಲು ಈ ಪ್ರಯತ್ನ ಬರೋಂದುಲ್ಲ ಅಂತ ತೀರ್ಪುಗಾರನಾಕ್ಲು ಪನೊಂದುಲ್ಲೇರು ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ಒನಸ್ ದ ಕೌಂಟರ್ ಓಪನೇ ಉಂಡು ದಯಮಾಲ್ತದ ಏರ್ಲ ನನಲ ಒನಸ್ ಮಲ್ತಿ ಜಾರಂದಾಂಡ ದಯಮಾಲ್ತದ ಪೋದು ಒನಸ್ ಮಂತೋನ್ಲೆ ಒನಸ್ ದ ವ್ಯವಸ್ಥೆ ಪೂರೆರೆಗ್ಲ ಅಪ್ಪಿಲಿ ಬರ್ಬಡುಂಡು ನಿಕಲ್ ಪೋದು ಒನಸ್ ಮಂತ್ ಬರೋಲಿ
ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಪಿತಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಪೂಜ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತುದ ತೈಲು ಬಗ್ಗದು ತಾರ ಇನ್ನು ತರಟು ದರ್ತುದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತುದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಲಲಿತರ ಮುಂದೊಂದು ಲೈಟ್ ಮಾಡ್ರ ಬಲ್ಲೆ ಲೈಟ್ ತೆಕ್ಕೆ ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸೆ ದೋಲು ಶಬ್ದ ಕೇಂಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇವೆ ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಪಿತಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಪೂಜೆ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತುದ ತೈಲು ಬಗ್ಗದು ತಾರ ಇನ್ನು ತರಟು ದರ್ತುದ ಒಂಜಿ ಮುಡಿ ಅರಿನ ಬಾಯ್ಡು ಅಗಿದು ದರ್ತುದ ನಮ್ಮ ಪಿಲಿ ಪರ್ಬಗೆ ಪೂರಾ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ
ಮ್ಯೂಸಿಕ್ ಆನ್ ಗಟ್ಟಿದಿ ಓಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಂಜಿ ಪದಾಧಿಕಾರಿ ಆಯ್ನಂಚಿನ ಬಿಜ್ಜು ಎಯ್ಯಾಡಿ ಮೇರೊಂಜಿ ವೇದಿಕೆಡು ಒಂಜಿ ಬಹುಮಾನ ಕೊರ್ರೆ ಒಂಜಿ 5 ಮಿನಿಟ್ ಲೇಟ್ ಉಂಡು ಅಕಲ್ನ ಚರ್ಚಿನ ಒಂದಾಯ್ಜಿ ಶಾನುಲ ಬಿಜ್ಜು ಎಯ್ಯಾಡ್ಲ ನಮ್ಮ ಪ್ರತಿಷ್ಠಾ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪದಾಧಿಕಾರಿಗಳು ಮಾತ್ರ ಐಟ್ ಪೂರಾ ಪೂಜಿ ಪಿಳಿ ಎಡ್ಡೆ ರೀತಿದ ಶೋ ಮಲ್ಪೆರೆ ಗೊತ್ತು ಪುನಂಚಿನ ಏರ್ ಬಂಡ ಶಾನ್ ಬಕ್ಕ ಬಿಜ್ಜು 2 ಜನ ವೇದಿಕೆ ಒಂಜಿ 5 ನಿಮಿಷ ತಾಶತ್ ಸೌಂಡು ವೇದಿಕೆ ಪದಾಧಿಕಾರಿಗಳು 1 ಮಿನಿಟ್ ಸೌಂಡ್ ಕೇವಲ ಪಿಲಿ ತಂಡದ ಕುಲು ಮಾಂತ್ರತ್ತೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಜವಣೇರ್ನಲ್ಲ ಪದಾಧಿಕಾರಿನಲ್ಲ ಒಂಜಿ ವಿಶೇಷವೇನ ಪಿಲಿತ ಒಂಜಿ ನಮ್ಮ ನಲಿಕೆ ತೋಡು ಅಂಚಾದ ಶಾನ್ ಬಕ್ಕ ಬಿಜ್ಜು ಒಂಜಿ ವೇದಿಕೆ ಇಡ್ಬೋದು ಒಂಜಿ 5 ನಿಮಿಷ ನಿಖಲ ಒಂಜಿ ಭಾರಿ ಒಂಜಿ ಎಡ್ಡೆ ರೀತಿದ ಪಿಲಿ ನಲಿಕೆ ಜನಕಲೆ ಒಂಜಿ ತೊಜಿಪಾದ ಕೋಡ್ ಕೇಳೊಂದಿಲ್ಲ ಸೌಂಡ್ ಪಿಲಿ ವೆಚ್ಚದ ಸೌಂಡ್ ಅವರು ತಾಚದ ಕುಲಿತ್ತಿನ ದಯಮಲ್ತದ ಬರ್ತದೆ ಒಂಚೂರು 5 ನಿಮಿಷ ತಾಚದ ಕುಲುಲೇರ ಆ ಪೊಳಲೆದ ಕುಲುಲೇರಿಗೆ ತಾಚದ ಕುಲುಂಜಿ ಏರ್ಲಾವ್ ವಾ ತಂಡದ ತಾಚದ ಕುಲಿತ್ತಿನ ದಯಮಲ್ತದ ಒಂಜಿ ಬೆಳಗ್ಗೆ ನೆಟ್ಟೆ ಬರಡು ಬೇಗ ಬರಡು ಸೂರಜ್ ತಾಶದ ಕುಲ್ ಬತ್ತೇರು
ಜೋರಾದ ತಾಟಿ ಬಟ್ಟೋಡು ರಡ್ ಜನಕ್ಲ ಶಾನ್ ಪೂಜಾರಿ ಬೊಕ್ಕ ಬ್ರಿಜೇಶ್ ಶೆಟ್ಟಿ ರಡ್ ಜನಕ್ಲ ಜೋರಾದ ತಾಟಿ ಕುಡೋರೋ ಬಟ್ಟೋಡು ಕಾಂಪಿಟಿಷನ್ ಆಯ್ ಬೊಕ್ಕಲ ಈತ ಜೋಶ್ ಉಂಡು ಅಂದ್ರೆ ತೋಜಪಾದ ಕೊರಿಯರ್ ನಮಗ್ ಪೂರೇರಿಲ್ಲ ಸೊಲ್ಮೇಲೆ ಉಲಿಕ್ಲೆ ರಡ್ ಜನಕ್ಲ ಅಂಚನ ಕಾರ್ಯಕರ್ತ ನಕಲ ಒಂಜಿ ರಿಕ್ವೆಸ್ಟ್ ದ ಮಿತ ಅಕ್ಲೆಗ್ಲ ನಲಿಪೋಡ್ಗೆ ಖಾಲಿ ರಡ್ ಜನ ಬತ್ತ ನಲ್ತಿನ ಅಕ್ಲೆಗ್ ದಾಲ ಸಮಾಧಾನ ಇಜ್ಜಂದಿ ಬಂಡೇರಿ ಅಂಚ ಎರೆಗ್ ಪೂರ ಕಾರ್ಯಕರ್ತ ನಕ್ಲೆ ಬತ್ತ ಚಾವಡದ ಮಿತ್ ನಲಿಪೆರುಂಡು ಅಕ್ಲು ಪೂರ ದಯಮಾಲ್ತದ ಬರೋಲಿ ಟಾಸದ ಅಕ್ಲು ರೆಡಿ ಉಲ್ಲೇರ್ ಸ್ಟೇಜ್ ಪಂದಾಂಡ ಯಾವ ಬೂರ್ ಪಾವನ ಬಚ್ಚಿತ್ತಿರ್ತ ತಿಚ್ಚಿನ ಯಾವ ಬರೋದಿಲ್ಲ ಎಮ್.ಎಲ್.ಎ ಸರ್ ದಯಮಾಲ್ತದ ಎರೆಗ್ ಪೂರ ನಲಿಪೆರುಂಡು ದಯಮಾಲ್ತದ ಬರೋಡು ಅಣ್ಣ ಇನಿಯ ನಲಿಪೋಡು ಎಲ್ಲ ಇಜ್ಜಿ ಒಂದೇ ದಿನ ಒಪ್ಪುನು ಪಿಲಿಪರ್ಬ
ಹಿರಿಯ ಪತ್ರಕರ್ತೆಯರು ಅಂಚನೆ ನಿರೂಪಕರ್ಲ ನಮಕ್ ಪೂರ ಮಾರ್ಗದರ್ಶಕರಿಗೆ ರಾಯನಂಚಿನ ಮನೋಹರ್ ಪ್ರಸಾದ್ ಸರ್ ದಯಮಾಲ್ತದ ಪೂರೆನಲ್ಲ ಪರವಾದ ತಾಟಿ ಬಟ್ಟೊಂದು ಆರೆಗೊಂಜಿ ಸನ್ಮಾನ ಮಲ್ತೊಂದುಲ್ಲೆ ನಮ್ಮ ಶಾಸಕ ದಯಮಾಲ್ತದಾರ ಸ್ವೀಕಾರ ಮಲ್ಪೋಡೊಂದು ಏನೊಂದಿಲ್ಲ. ಆರೆ ಕಿರಿಯನಕ್ಲೆಗೆ ಕೊರ್ಪುರಂಚಿನ ಪ್ರೋತ್ಸಾಹ ಅವಡೆ ಇಜ್ಜಾಂಡ ಏಜ್ ಇಸ್ ಜಸ್ಟ್ ಅ ನಂಬರ್ ಅಂದಾರ ಏಪಲ ಇಂಗ್ಲಿಷ್ ಇಡು ಪಂಡ್ರಂಡು ಅವೇ ಐಕ ತಕ್ಕಾದ ರೂಪನು ಏಪಲ ಪೂರೆಲ್ಲೊಟ್ಟಿಗೂ ಬೆರೆಯೊಂದು ಮೋಕೆ ಬಲ್ತೊಂದು ಮಸ್ತ್ ಸೊಲ್ಮೇಲು ಸರಿನ ಉಪಸ್ಥಿತಿಗೋಸ್ಕರ ಕಿನ್ಯ ಪಿಲಿತುಲೆ ಎಂಚ ರೆಡಿ ಆತನು ಜಮನೆ ರಂಗ್ ಗುಂತುನ ಪೊರ್ತು ನನ್ನ ತಾಸದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮತ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚೆ ದುಂಬು ದೀದು ಪಿಲಿ ಬಿಡಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಲ್ತು ಎದುರು ಉಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗದು ತಾರ ಇನ್ನು ತರಟು ದತ್ತುದ ಒಂಜಿ ಮುಡಿ ಅರಿನು ಬಾಯ್ಡು ಅಗಿದು ದರ್ತುದ ನಮ್ಮ ಪಿಲಿ ಪರ್ಬಗೆ ಊರೇ ಕಾಪುಗೆ ಆ ಪೊರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ
ತುಳುವ ಜವನೆ ರಂಗು ಗುಂತುನ ಪೊರ್ತು ನನ್ನ ತಾಸದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇರ್ದು ನಮ್ಮ ರೆಡ್ ಸ್ಟೆಪ್ ಪಾಡ್ಗನ ದಿನ ತುಳುವಗ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಲ್ತು ಎದುರು ಮುಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನು ಬಾಯ್ಡು ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಊರೇ ಕಾಪುಗೆ ಆ ಪುರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಜವನೆ ರಂಗು ಗುಂತುನ ಪೊರ್ತು ನನ್ನ ತಾಸದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮಾತಾ ಸೇರ್ದು ನಮ್ಮ ರೆಡ್ ಸ್ಟೆಪ್ ಪಾಡ್ಗನ ದಿನ ತುಳುವಗ ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಲ್ತು ಎದುರು ಮುಂತುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ತೇಲು ಬಗದು ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನು ಬಾಯ್ಡು ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಊರೇ ಕಾಪುಗೆ ಆ ಪುರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ
ತೂಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸೆಗೆ ಮಾನೆ ಮೇ ಜಾತ್ರೆನೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ ಜಮನೆ ರಂಗ ಗುಂತುನ ಪೊರ್ತು ನನ್ನ ತಾಸದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮತ ಸೇದು ನಮ್ಮ ರಡ್ ಸ್ಟೆಪ್ ಪಾಡ್ಗನ ದಿನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರೆ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಯ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ
ನಲ್ತಿನ ಎಲ್ಲಿಯ ಪಿಲಿನಕ್ಲೆ ಪೂರ ಸೊಲ್ಮೆಲು ನಮ್ಮ ಸೂಪರ್ ಮ್ಯಾನ್ ಅಂದೊಂದು ಕಿನ್ನಿ ಪಿಲಿ ಬಚ್ಚನ ವಿಷಯ ಡಿಜ್ಜಿ ಮೇರ್ನ ಎನರ್ಜಿ ನಾನ್ ಸ್ಟಾಪ್ ಬಾಲೈತೆ ಅಲ್ಲೇ ತೊಂಬರಪ್ಪಣ ಇಂಕೆ ನೆರ್ಪುಣ
ಕಿನ್ನಿಯ ಪಿಲಿ ಏಕಾಡು ನಲಿಪೆರ ಸುರುಮಲ್ತಿನ ಪಿಲಿ ನನ್ನಲ ಜಾತೆ ಇಂಟ್ರೆಸ್ಟ್ ಪಿಲಿ ನಲಿಗೆ ಬೋರ್ಡು ಬಂದು ನನ್ನಲ ಸ್ಟೇಜ್ ಒಂದೊಂದಿನ ಬಾಲೆಗೊಂಜಿ ಎಲ್ಲಿಯ ಸನ್ಮಾನ ಮಲ್ತೊಂದುಲ್ಲೆ ಜಮನೆ ರಂಗ ಗುಂತುನ ಪೊರ್ತು ನನ್ನ ತಾಸದೋಲು ಶಬ್ದಕ್ಕೇನ್ಗನ ಪಂಡಿ ಪರಕೆ ಸಂದಾವುನ ಮಂಗಳ ದೇವಿ ಅಪ್ಪೆಗಾದು ಪಾಡುನ ಇಂದು ಬಾರಿ ಗರ್ದದ ನಮ್ಮ ಪಿಲಿ ಪರ್ಬನ ಮತ ಸೇದು ನಮ್ಮ ರಡ್ಡು ಸ್ಟೆಪ್ ಪಾಡ್ಗನ ತುಳುವಗು ಪರ್ಬ ಗೌಜಿದ ಊದು ಪಾಡು ದೇವರುಡ ಎಡ್ಡ ನಟ್ಟದ ರಂಗ್ ರಂಗ್ ಪಿಲಿತ ಬರ ಪೊರ್ಲು ಪಾಡುದ ಅಪ್ಪ ಪಿಲಿ ಎಲ್ಲ ಪಿಲಿ ಒಟ್ಟು ಸೇರುದ ನಾಲು ಪಚ್ಚೆ ದುಂಬು ದೀದು ಪಿಲಿ ಬಿದಡುದ ತುಳು ನಾಡುದ ನಮ್ಮ ಪಿಲಿ ಪರ್ಬಯೇ ಮಲ್ತು ಎದುರು ಒಂದುದ ಚಾಲು ನಿಲಿಕೆ ಪಿಲಿತ ಪೊರ್ಲು ಸುತ್ತ ಸುತ್ತದ ಕೈಲು ಬಗ್ಗದ ತಾರ ಇನ್ನು ತರಟು ದರ್ತದ ಒಂಜಿ ಮುಡಿ ಅರಿನು ಬಾಯ್ಡು ಅಗಿದು ದರ್ತದ ನಮ್ಮ ಪಿಲಿ ಪರ್ಬಗೆ ಊರೇ ಕಾಪುಗೆ ಆ ಪುರ್ಲ ಗೌಜಿಗೆ ಆ ಪಿಲಿ ಎಸಗೆ ಆ ತುಪಿ ನಾಸಗೆ ಆ ಗೌಜಿಗೆ ಎಸಗೆ ಆಸಗೆ ಮಾನೆ ಜಾತ್ರೆ ಗಮ್ಮತ್ಗೆ ಪಿಲಿ ಪರ್ಬನೆ ಗಮ್ಮತ್ಗೆ
భలే భలే ప్లీజ్ నలుపు కథనమ్మా ತೀರ್ಪುಗಾರನಗಳು ಆ ಕ್ಲಾಸ್ ಅನ್ನೋದು ಲಕ್ಕಿಯರ್ ಬಂದಾಂಡ ತೀರ್ಪು ರೆಡಿ ಉಂಡು ಒಂದು ಲೆಕ್ಕ ಪದ್ರಾಡ ಟೀ ಇಂದ ಯಾರು ಪನ್ಲೆಕ್ಕನೆ ಒರ್ಮ ಬೇತೆ ಬೇತೆ ಬಹುಮಾನ ಇತ್ತಿನ ಇಟ್ಟಾದ್ರೆ ಆಕಲು ಬಾರಿ ಕುಲಂಕುಷವಾದ ಮಾರ್ಕ್ ಟೋಟಲ್ 4 ಸಲ ಮಲ್ತೊಂದುಲ್ಲೇರು ಬಂಡೇರು ಸೊ ದಯಮಲ್ತದ ಆಕಲೈತೆ ಅಲ್ಪದ ತೀರ್ಪುದ ಬೇರೆ ಆಂಡ್ ಆಕಲಾಗಿದ್ದ ಸಲ್ಮಾನ ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಅಲ್ಲ ದಯಮಲ್ತದ ಇನಿತ ಪಿಲಿಪರ್ಬ 2022 ಐನ್ ತೀರ್ಪುಗಾರನಕ್ಲ ದಯಮಲ್ತದ ಚಾವಿಡದಂಚಿ ಬರೋಡೊಂದು ಕೇನೊಂದುಲೆ ಕಾರ್ಯಕರ್ತನಕ್ಲು ಅಕ್ಲೇನು ಚಾವಿಡದಂಚಿ ಎದ್ಕು ನೋಡೋದು ಬಂದು ಕೇನೊಂದು ಎಲ್ಲಿಯ ಕಿನ್ನಿ ಪಿಲಿಕುಲು ಪೂರ ನಲ್ಲ ತಿರ್ತು ಪೋಲಿ ಬಚ್ಚಣ್ಣೆ ಪೋಯ್ರೆಗ್ ಬಚ್ಚಣೆ ನನಲ ನಲಿಪುವಾರೆ ಅಂದೆಪ್ಪು ನಮ್ಮ ಒಂತೆ 10 ನಿಮಿಷ ರೆಸ್ಟ್ ದೆತ್ತದ ಬೊಕ್ಕ ನಲಿಪುಗಾನೆ 10 ನಿಮಿಷ ರೆಸ್ಟ್ ಅವೇ ತಿರ್ತು ಪೋಯೆ 10 minutes
ಓಕೆ ಫೈನ್ ಇನ್ನ ಪುದ್ದಾರವರ ಜೋರ್ ಪನ್ಲೆ ಬಾಬಾ ತಾಟಿ ಬೊಟ್ಟಲೆ ಈ ಕಿನ್ಯ ಪಿಲಿಗ್ ಪೂರ ಎಲ್ಲ ಬಾರಿ ಶೋಕುಡು ನಲ್ತೇರೆ ಎನರ್ಜಿ ಬಾರಿ ಪೊರ್ಲಿತ್ತಾರೆ ಅಂಚನೆ ಬಾಬಾ ನನ್ನ ತಿರ್ತು ಪೋಡ್ ಮಗ ನಮ್ಮ ತಿರ್ತು ಪೋಯೆ ಲಾಗಿ ಅವರೇ ಮುಲ್ತೆ ಆರ್ ಮುಲ್ತೆ ಪಲ್ಟಿ ಹಾಕುವೇರ ಪೂರ ಕಿನ್ಯ ಪಿಲಿಕ್ಲೆಗ್ ತಾಟಿ ಬೊಟ್ಟೊಂದು ಅಂಚನೆ ನಮ್ಮ ತೀರ್ಪುಗಾರ ನಕ್ಲು ದಯಮಾಲ್ತದ ಚಾವಡಿದ ಅಂಚೆ ಬರೋಡೊಂದು ಕೇನೊಂದುಲ್ಲೆ ಅಕ್ಲಿಗ್ ಶಾಸಕರಾಯನಂಚನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಕಾರ್ಯಕರ್ತನಕ್ಲು ಪೂರ ಒಂಜಿ ಸನ್ಮಾನಲ ಐತೆ ಮಲ್ಪೆರುಲ್ಲೇರು ಬಾಬಾ ನಮ್ಮಲ್ಲ ತೀರ್ತು ಪೋಯ್ ಬಲಿ ಆರ್ ಬಲ್ತೊಂದೆ ಪೋಪೆರ್ಗೆ ಪಿಲಿಪರ್ಪರ್ 2022 ಐನ ತೀರ್ಪುಗಾರ ನಕಲು ದಯಮಾಲ್ತ ದಕಲು ಚಾವಡಿದ ಮಿತ್ತು ಬತ್ ಸನ್ಮಾನ ಸ್ವೀಕಾರ ಮಲ್ಪೋಡ್ ಪಂತ ಏನೊಂದುಲ್ಲೆ ಶಾಸಕರ ಐನಂಚಿನ ಈ ಕಾರ್ಯಕ್ರಮದ ರೂವಾರಿ ಅಂಚಿನ ಶಾಸಕರು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಆರು ಚಾವಡಿದ ಮಿತ್ತು ಉಪ
ಪಿಲಿ ಪರ್ಬ ಪದ್ರಾಡು ತಂಡಲು ನೆಟ್ಟು ಭಾಗವಹಿಸಿದಂಡು ಈ ಪದ್ರಾಡು ತಂಡಗಳ ಸುರುಕು ನಮ್ಮ ಸೇರಿದಿನಕುಲು ಮಾತೆರ್ಲ ಒಂಜಿ ತಾಟಿ ಬಟ್ಟದ ಅಭಿನಂದನೆ ಕೊರ್ಕ ಆ ಪದ್ರಾಡು ತಂಡಲ ನಮ್ಮ ಪೂರ್ವ ನಿಗದಿತ ಆತಿನ ತಂಡಲು ಕೋಡೆ ಮಾಧ್ಯಮಡ್ ಮುರಣಿ ಸನ್ಮಾನ್ಯ ವೇದವ್ಯಾಸ ಕ್ಯಾಮತೇರು ಮಾಧ್ಯಮದ ಕೆಲೆಗೆ ಎಂಕಲ್ನ ಪದ್ರಾಡು ತಂಡ ಉಂಡು ಒಂದು ಪಂತೇರು ಆ ಪದ್ರಾಡು ತಂಡದ ಲೋಗೋ ತುಲೆ ಸುತ್ತ ತೋಜುಂಡಂಗೆ ಆ ಪದ್ರಾಡು ತಂಡದ ಲೋಗೋಲ ಉಂಡು ಪಂಡ ಈ ಪದ್ರಾಡು ತಂಡಲ ಒಂದು ವೇದವ್ಯಾಸರನೇ ತಂಡ ವೇದವ್ಯಾಸರ ಕೇಂಡೇರು ನೆಟ್ಟು ಇರ್ನವ ಮಂಡಲ ಟೀಮ್ ಉಂಡ ಅಂದ್ ಅಪ್ಪಗಾರ ಪಂಡಿಯನ್ನ ಪದ್ರಾಡು ಟೀಮ್ಲ ಎನ್ನನೆ ಅಂದ್ ಅಂಚಾದ ಈ ಪದ್ರಾಡು ಟೀಮ್ಲ ವೇದವ್ಯಾಸರನ ತಂಡ ಅಂಚಾದ ವೈಕ ಇನಾಮ್ ಬತ್ತನಲ್ಲ ಅವು ವೇದವ್ಯಾಸರಿಗೆ ಬತ್ತಿಲೆಕ್ಕನೆ ಬತ್ತಿಜಿಡಲ ಬೇಜಾರಿಗೆ ದಯಪಂಡ ಅರ್ನನೆ ತಂಡ ಅಂಚಾದೆ ಸ್ಪರ್ಧೆ ಅಂದ್ ಪಂಡಿ ಬೊಕ್ಕ ಐಟ್ ಪ್ರಥಮ ದ್ವಿತೀಯ ಅಂಚ ಉಪ್ಪುಂಡು ಅಂಚಾದ ನೆಟ್ ಸಂಘಟಕೇರ್ ಒಂಜಿ ಮಲ್ಲ ಟೀಮ್ ಉಂಡು ಮೂಲು ಅಲ್ಲಿ ಪೂರ ನೆಟ್ ತೋಜುವೇರ್ ಗಿರಿಧರ್ ಶೆಟ್ರ್ ನಮ್ಮ ಪಾಂಡೇಶ್ವರ್ ನರೇಶ್ ಶಣೈ ನರೇಶರ್ ಲಲಿತ್ ಮಲ್ಲ ಟೀಮೆ ಅಲ್ಲೇ ಮಕ್ಕಳು ಏತ್ ದಿನರ್ದಿಂಚಿ ನಿದ್ರೆ ಕಜ್ಜೆಡ್ದು ಒಂದೊಂದು ಯಶಸ್ವಿ ಆವಡು ಪಂಪಿನಂಚಿನ ಅಂಗಲಾಪುಡು ಇತ್ತೇರಿಂದ ನಿಖಲೆಗೆ ಮಾತೆರೆಗ್ಲ ಗೊತ್ತುಂಡು ಈ ತಂಡಡುಪ್ಪು ನಂಚಿನ ಮಾತೆರೆಗ್ಲ ಈ ಮಾತಾ ತಂಡದ ಮುಖ್ಯಸ್ಥೆರ್ನಕಲು ಆತ್ಮೀಯರೇ ಈ ತಂಡದ ಮಿತ್ತು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಸಂಘಟಕರ್ನ ಮಿತ್ತು ಪ್ರೀತಿ ದೀದು ಈ ಮಾರ್ನೆ ಮೀದ ನಡುಟ್ಟು ನೆಕ್ಕಾತ್ರನೇ ರಂಗು ಪಾಡ್ದು ಟೀಮ್ ಕಟ್ಟದು ಬೈದಿನಂಚಿನ ಆ ಪದ್ರಾಡು ಟೀಮುದ ಕುಲ್ಲ ವರ್ಷ ವರ್ಷ ಈ ಪಿಲಿ ಪರ್ಬ ಆವೋಡು ಪಂಪಿನಂಚಿನ ಅಂಗಲಾಪು ಪುನಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ ಮಾತ್ರತ್ ನನಲಾತ್ ಬೇತೆ ಬೇತೆ ನಮ್ಮ ತುಳುನಾಡದ ಕಾರ್ಯಕ್ರಮಲೇನೆ ಮಲ್ಪರೆ ಅಕಲಿಗೆ ಎಂಕುಲು ಸ್ಫೂರ್ತಿ ಕೊರಡು ಪಂಪಿನಂಚಿನ ಸಂಕಲ್ಪ ಮಲ್ತಿತ್ತಿನ ಆ ಪದ್ರಾಡು ತಂಡಲ ಐನೇಡ್ದಾತ್ರ ಎಂಕುಲು ದಾಲ ಪೋಡಿಗೆ ಇಜ್ಜಂದೆ ಇನಿ ತೀರ್ಪು ಕೊರಿಯರೆ ಎದುರುಂತದ ತೀರ್ಪುಗಾರರನ್ನ ತಂಡಡ್ ಸರ್ವಸಮರ್ಥ ತೀರ್ಪುಗಾರರು ಸ್ವತಃ ಪಿಲಿವೇಷದ ಅನುಭವ ಇತ್ತಿನಂಚಿನ ಒಂದು ಟೀಮ್ ಬಜಿಲಕೇರಿ ಕಮಲಾಕ್ಷೇರ್ ಎಕಡೆ ಪೊಳಲಿದ ಕುಲ್ಪಂಡೇರಿ ಎಂಕುಲು ಎಲ್ಲೆ ಪುನಗಡ್ದಿಂಚಿ ಕೇನ್ ನಂಚಿನ ಪುದರ್ ವಾ ತಂಡದ ಕೆಳ್ಡ ಕೇಂಡಲ ಬಜಿಲಕೇರಿ ಕಮಲಾಕ್ಷೇರ್ನ ಪುದರ್ ಬರ್ಪುಂಡು ನಮ್ಮ ಪಿಲಿವೇಷದ ತಂಡಲು ಬೇತೆ ಬೇತೆ ದೇಶಕ್ಕೆ ಪೋತುಂಡು ಆ ತಂಡಲ ನೆಟ್ಟು ಪಾಲ್ಪಡೆತ್ತಂಡು ಕಮಲಾಕ್ಷೇರ್ ಅರ್ನ ನೇತೃತ್ವಡ್ ಪಿಲಿವೇಷ ಕೊನವಂದಿನ ಊರು ಇಜ್ಜೇರ್ ಅಂಚಿನ ಅನುಭವ ಇತ್ತಿನಂಚಿನ ಕಮಲಾಕ್ಷೇರ್ ಈ ತೀರ್ಪುಗಾರರನ್ನ ತಂಡಡುಲ್ಲೇರು ಆರ್ ಮೈಕಿಡ್ ಪಾತಿರ್ಜೇರು ದಯಪಂಡ ಅರಿಗೆ ಕೆಲವು ಸಲ ಅಪ್ರಿಯವಾಯಿನ ಸತ್ಯನ ನೇರವಾದ ಪನ್ಪಿನಂಚಿನ ಒಂಜಿ ಮನೋಭೂಮಿಕೆ ಇತ್ತಿನಿಡ್ದ ಹತ್ರ ಏರವೇನೆ ಎಂಚದೆ ತೊನ್ನು ವೇರಿ ಪಂಡದು ಬೋಡ್ ಚೈಕಾರ ದುಂಬೆ ಪಂಡೇರು ಯಾನ ಪಾತೇರ್ಜಿ ಯಾನ ತೀರ್ಪುಗಾರರನ್ನ ಟೀಮ್ ಉಡುಪು ಅಂದು ಕಮಲಾಕ್ಷರಿಗೆ ಒಂಜಿ ಅಭಿನಂದನೆ ಕೊರ್ಲೆ ಅರ್ನ ಒಂಜಿ ಕ್ರೀಡಾ ಸ್ಫೂರ್ತಿ ಎಂಚ ಇತ್ತಿನಂದು ಕೇಂಡ ಆರೈಟೆ ತೀರ್ಪು ಮಲ್ತೊಂದಿತ್ತಿನಾರೆ ಓವಾಂಡಲ ಒಂಜಿ ஒரு ಎಡ್ಡೆ ನಲ್ತೇಡ ಮುಡಿ ಹಾಕೇಡ ಅಲ್ತಿರ್ದು ಲಕ್ಕದ ಕೈ ಮಿತ್ತಿದಿರ್ತೊಂದಿತ್ತೇರಾರ ಅಂಚಿನ ಒಂಜಿ ತೀರ್ಪುಗಾರೇರ ಈ ತಂಡಡ್ ಕೆ ಪೇಜಾವರ್ ಓಲ್ಪುರ ಪಿಲಿ ಪರ್ಬಲ್ ಉಂಡ ಪಿಲಿ ಪರ್ಬ ಅಂದತ್ ಆರೆ ಒಂಜಿ ಶಾಲೆಡ್ ಮುಖ್ಯೋಪಾಧ್ಯಾಯರಾದಿತ್ತಿನಾರು ಜೋಕ್ಲೆಗೆ ಬೇತೆ ಬೇತೆ ಸ್ಪರ್ಧೆ ನಡಪಾದ ಅಭ್ಯಾಸ ಎತ್ತಿನಾರು ತುಳುನಾಡು ಕಮಲಾಕ್ಷರಿಗೆ ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರಿ ಶಾಲ್ ಪಾಡ್ದೆ ಅರೆಗೆ ಅಭಿನಂದನೆ ಕೊರ್ಪೇರು ಬೊಕ್ಕರ್ನ ಸ್ಟೆಪ್ ತುಯ್ಯರುಂಡು 72 ವರ್ಷದ ಜವಣೆ ಬೊಕ್ಕ ಅರೆ ಹೆಜ್ಜೆ ಪಾಡುವೇರು ಕಮಲಾಕ್ಷರಿಗೆ ಗಿರಿಧರ್ ಶೆಟ್ರ್ ಕೆ ಪೇಜಾವರ್ ಅರೇನು ಮಾಸ್ಟರಿಂದೇ ಬನ್ಪಿನಿ ಮೂಲಿತ್ತಿನ ಸಭೆಟ್ಲ ಮಸ್ತ್ ಜನ ಅರೇನು ಮಾಸ್ಟರಿಂದಲೇ ಪುನಾರ್ ಬೊಕ್ಕ ಆರು ನೇರವಾದ ಪನ್ಪಿನಿ ದಾಲ ದಾಕ್ಷಿಣ್ಯ ಅಜ್ಜಿ ಅರಡ ಇಂಚೆನೆ ಸಂಘಟಕೇರು ಪಾತೇರ್ನಾಗ ಗಿರಿಧರಣ್ಣೆ ನಮ್ಮ ನರೇಶ್ ಅಣೆ ಪುರ ಪಂಡೇರ್ ದಲ ಕಮೆಂಟ್ ಮನ್ಪುನಾಗ ಬೊಕ್ಕ ಅಕಲೆ ಬೇಜಾರಾವಂದ ಟೀಮ್ ದಕಲೆಗೆ ಅಂತ ಆರು ಪಂಡೇರ ಆ ಟೀಮ್ ದಕುಲು ನನಲ ಎಡ್ಡೆ ಮಲ್ಪೋಡು ಪನ್ಪಿನಂಚಿನ ಉಮೇದಿಡೆ ಯಾನ್ ಪನ್ಪಿನಿ ಅಕೆಲ್ನ ಟ್ರೈನಿಂಗ್ ಮಲ್ಪುನಂಚಿನ ಉದ್ದೇಶಲ ಎನ್ನ ಇತ್ತಿನೆಡ್ದಾತ್ರ ಮಾತ ಟೀಮ್ ದಕುಲ ಎನ್ನ ಟೀಮ್ ದಕುಲೆ ಅಂಚಾದ ಯಾನ ಎಂಚಿನ ಪಂಡಲ ಆ ಟೀಮುದ ಎಡ್ಡೆಪ್ಪು ಗಾತ್ರ
ಯಾನ್ ಪಂತಿನ ದುಂಬು ಪಂತಡ್ ಪಂತಿನ ಕಮೆಂಟ್ಸಿನ ಕೇಂದ್ರ ಅಕುಲು ತಿದ್ದೊಂದಿನ ಯಾನ್ ತೂತೆ ಅಂಚಾದ ಯಾನ್ ಕಮೆಂಟ್ಸ್ ಮಲ್ತಂಡ ಅಕುಲವೇನು ಧನಾತ್ಮಕವಾದ ದೆತ್ತೊಂದು ಮೇರಿಂದ ಪಂಡದು ಪೊರ್ಲುದ ತೀರ್ಪು ಕೊಡ್ತೇರು KK ಪೇಜಾವರ್ ಅರೇನು ವೇದವ್ಯಾಸ ಕಾಮತೇರು ಸಾಲು ಪೊದೆತ್ತದು ನೆಂಪುದ ಕಾಣಿಕೆಯನ್ನು ಗಿರಿಧರ ಶೆಟ್ರು ಕೊರ್ಪೇರು ಒಂಜಿ ತಪ್ಪಳವೆ ಪುಟ್ಲೇರಿಗೆ ವೆಂಕಟೇಶ್ ಭಟ್ರು ಬಲೆ ವೆಂಕಟೇಶ್ವರ ಭಟ್ರಗಳ ಗಿರಿಧರ ಶೆಟ್ಟರಿಗಳ ಸಂಬಂಧ ಹೋಲೊಂದು ಕೇಂಡ ಕಟೀಲ್ದ ಬ್ರಹ್ಮ ಕಲಶದ ಪ್ರಧಾನ ಬಾಣಸಿಗೆ ಏರೆಂದು ಕೇಂಡಾರ್ ಪಂಡ ಅಟಿಲ್ದ ವ್ಯವಸ್ಥೆ ಅವಳು ಇಂಚೊಪ್ಪುಜರು ಒಂಜಿ ಎಲ್ಲ ತುಂಡು ಕಚ್ಚಪಾಡ್ದು ಮೇಯ್ಬುಡ್ದು ಭೀಮ ಲೆಕ್ಕ ನಳಪಾಕ ಮಲ್ಪುನಂಚಿನ ಅಡುಗೆ ಭಟ್ರಾರು ಆರು ಪೈಲ್ವಾನ್ ಅರೆಗೆ ಪಿಲಿ ಭಟ್ರಂದೆ ಪುದರು ಸ್ವತಃ ಪಿಲಿ ವೇಷ ಪಾಡ್ದು ವೆಯ್ಟ್ ಲಿಫ್ಟರ್ ಆರ್ ಅಂಚಾದ ಈ ಕ್ರೀಡಾ ಕ್ಷೇತ್ರದ ಒಂಜಿ ಸಮೃದ್ಧ ಅನುಭವ ಉಪ್ಪುನಂಚಿನ ಒಂಜಿ ತೀರ್ಪುಗಾರರು ಮಸ್ತ್ ಪಂತಡ್ ಆರು ತೀರ್ಪುಗಾರರು ಇತ್ತನಾರು ವೆಂಕಟೇಶ್ ಭಟ್ರಿಗೆ ದಿವಾಕರ್ ಪಾಂಡೇಶ್ವರ್ ಬೊಕ್ಕ ಗಿರಿಧರಣ್ಣೆ ಶಾಲ್ ಪೊದೆತ್ತದು ನೆಂಪುದ ಕಾಣಿಕೆ ಕೊರ್ಪೇರು ಬಲೆ ನವೀನಣ್ಣೆ ಪಾತೇರ್ನು ಕಮ್ಮಿ ಅಂಡ ಮಾತ ತಂಡದಲ ಪೊಲ ಬಿತ್ತಿನಾರು ಒಂಜಿ ಗುರು ಪರಂಪರೆ ಹಿಡಿದು ಬೈದಿನಾರು ದಯ ಪಂಡಾರ್ನ ಅಮ್ಮೇರೆ ತಾಲೀಮ್ ಮಾಸ್ಟರ್ ಆದ ಮಸ್ತ್ ಶಿಷ್ಯರನ್ನ ತಯಾರು ಮಲ್ದೇರು ಇನ್ನಿತ ಕೂಟಡೆ ಪಾಲ್ಪಡೆಯಿನಂಚಿನ ಕೆಲವು ಗುರುಕುಲು ನೇರ್ನ ಅಮ್ಮೇರ್ನ ಶಿಷ್ಯರ್ನ ಕುಲು ಕುರಿ ಹಾಕದ್ಲ ಅನುಭವ ಇತ್ತಿನಂಚಿನ ತಾಲೀಮುದ ಮಲ್ಲ ಮಾಸ್ಟರ್ ಒಂಜಿ ಎಡ್ಡೆ ಸಂಪನ್ಮೂಲ ವ್ಯಕ್ತಿ ನಂಗೆ ತಿಕ್ಕಿದಿರು ಅರೆಗೊಂಜಿ ಅಭಿನಂದನೆ ಕೊರ್ಕ ಅಜಾತ ಶತ್ರು ಬನ್ಪಿನ ಪುದರೆ ಅರೆಗೆ ಈ ಕ್ರೀಡಾ ಕ್ಷೇತ್ರ ಉಪ್ಪು ನಾವು ಲಲಿತ್ ಬಲೆ ಉದಯ ಪೂಜಾರ್ಲು ಲಲಿತ್ ಒಂಜಿ ತಾಟಿ ಬೊಟ್ಟದ ಅಭಿನಂದನೆ ಕೊರ್ಲೆ ನಮ್ಮ ಪೂರೆಲ್ಲ ಮೋಕೆದ ನವನೀತ್ ಶೆಟ್ರು ಪೂರೆಲ್ಲ ಗೊತ್ತುಂಡು ತುಳುನಾಡು ಪನ್ನಾಗ ಒಂಜಿ ಕಾರ್ಯಕ್ರಮ ಉಂಡು ಪನ್ನಾಗ ಆರು ಉಪ್ಪೊಡೆ ಆಯ್ತು ಆರೆಗ ನರೇಶ್ ಶೆನಾಯ್ ಒಂಜಿ ಸನ್ಮಾನ ಮಲ್ಪೆರೆ ಪೋಂದುಲೇರು ಮಂತೊಂದುಲೇರು ಅಂಚನೆ ಶಾಲ್ ಪೊದೆಪಾದ ವಾಯ್ ಬೊಕ್ಕ ಸ್ಮರಣಿಕೆಲ್ಲ ಕೊರೊಂದುಲೇರು ಕಾರ್ಯಕರ್ತನಕಲು ಜೋರಾದ ತಾಟಿ ಬೊಟ್ಲೆ ಪೂರ ತೀರ್ಪುಗಾರರಿಗ್ಲ ಅಕಲ ಮಾರ್ಗದರ್ಶನ ಆವಾಡು ಅಕಲು ಪಂತಿನಂಚಿನ ಪಾತೇರೋ ಆಡು ಪೂರ ಪದ್ರಾ ಟೀಮ್ ದಾಖಲ ಬಾರಿ ಎಡ್ಡೆಡ್ಗೆ ತೊಂದು ನನ್ನ ಬರ್ಪಿನಂಚಿನ ಅಕಲ್ಲ ಜೀವನೊಡ್ಲ ಪಿಲಿ ಪಾಡ್ನ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆಡೆ ಆವಾಡಂದು ನಮ್ಮಲ್ಲ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಬಂದುಲೆ ಇತ್ತೆ ಪದ್ರಾಡ್ ಟೀಮ್ ದಕಲು ಮಾತ್ರ ಈತ ಜನ ನಿಕಲು ಫಲಿತಾಂಶದ ನಿರೀಕ್ಷೆಡ್ ಉಳ್ಳಾರು ಫಲಿತಾಂಶ ಅನೌನ್ಸ್ ಮಲ್ಪನೆ ಹಿಡಿದು ದುಂಬು ವಾ ನಮ್ನೆದ ತೀರ್ಪುನು ವಾ ಸ್ವರೂಪಡ್ ತೀರ್ಪುಗಾರರ ನಕಲು ಕೊರ್ತೇರು ಪನ್ಪಿನಂಚಿನ ಒಂಜಿ ಎಲ್ಲಿಯ ಮಾಹಿತಿನ KK ಪೇಜಾವರ್ ಪನ್ಪೇರು ಒಂದು ಮಾತೆರ್ಲ ಕೇನೋಡಾಯಿನ KK ಪೇಜಾವರ್ ಮಾತೆರೆಗ್ಲ ಸುಲ್ಮೇಲು ಸುರುಟು ಎಂಕು ತುಳುತ ಎನ್ನ ವರುಣ್ ಕಲ್ಪಾದಿನ ಚಿತ್ತನ ಎನ್ನ ಅಪ್ಪೆಬ ಕಮ್ಮೇರಿಗೆ ಎನ್ನ ಸೊಲ್ಮೀನ್ ಸಂದಾಯ್ತ ಮತ್ತೊಂದು ಎನ್ನ ನಂಬಲಿಗಿದ ಸತ್ಯ ಬಬ್ಬು ಸ್ವಾಮಿಗೆ ಮೊರಂಪಟ್ಟ ಬರೊಂದು ಎನ್ನ ಆರಾಧ್ಯ ಮೂರ್ತಿ ಕೊರಗಜ್ಜ ನೆನೆವೇರಿಕೆ ಮತ್ತೊಂದು ಒಂಜಿ ರಡ್ಡು ಪಾತ್ರೆ ನಿಗಳ ಅನ್ನುಕೇನೊಂದಿಲ್ಲ ಬಂದುಲೆ ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ನಾಗ ನಡೆ ಇತ್ತಿನ ಸರ್ಪ ಜಡೆ ಇತ್ತಿನ ಪವಿತ್ರವಾಯಿನ ಮಣ್ಣು ಒಂದು ಕೇಂಡ ಅವು ತುಳುನಾಡದ ಮಣ್ಣು ಈ ತುಳುನಾಡದ ಮಣ್ಣಿಡು ಏನಿ ಕಾಲದ ಮಾನಿಕಟ್ಟದ ಓನದಾಂತಿನ ಬದುಕಿಗೆ ಉಸುಲು ಕೊರೊಂದು ಉಂಡುಂದಾಂಡ ಅವು ನಮ್ಮ ಮುಲ್ತ ಪರತೀರಿ ಬೊಕ್ಕ ಪರಪೋಕು ಪರತೀರಿ ಪಂಡ ನಮ್ಮ ಸಂಸ್ಕೃತಿ ಪರಪೋಕು ಪಂಡ ನಮ್ಮ ಇತಿಹಾಸ ಇನ್ನು ಈ ಕಾಡ ನೀರದ ಕಲಂಕಡು ಬತ್ತಿ ಬೊಲ್ಲದ ಮೊಲಂಪುಡು ಕಡಲ ಕರೆತ ಪನಿದಿಂಜಿನ ಗಾಳಿಗೂ ತುಳುನಾಡದ ಪಜ್ಜಿಮೂರಿ ಅಲಂಕೊಂದುಂಡುಂದಾಂಡ ಅವು ಮುಲ್ಪದ ಸಾದಿ ಬೀದಿರು ಪೊಪ್ಪಿನ ಜನ ಮಂದೆಲ ನಮ್ಮನ್ನು ಲೆತ್ತಕೇನರೆ ಮುಲ್ತ ಪರತೀರಿ ಬೊಕ್ಕ ಪರಪೋಕು ಕಾರಣ ಆತನು ಒಂಜಿ ಎಲ್ಲೆ ವಿಚಾರದಾದಂದು ಕೇಂಡ ಸಾರತ್ತ ವರ್ಮನುತ್ತ 13-14ನೇ ಸಾಲಿಡು ಪಿಲಿತ ಪಂತ ಶುರುವಾತನು ಆ ಪಿಲಿತ ಪಂತವ್ರದ್ದು ಆನಿಡ್ದು ಇನಿ ಮುಟ್ಟ 99% ಒಂಜಿ ಕಾರ್ಯಕ್ರಮಕ್ಕೆ ಯಾನ ಅನಿವಾರ್ಯವಾದ ಪಾಯರಾತಜಿ 99% ಯಾನು ಐಟ್ ಒಂಜಿ ಮುಖ್ಯ ತೀರ್ಪುಗಾರಿ ಅದು ಐಟನ್ ಪಾಲ್ದೆ ತೊಂದೆ ಆಯ್ತು ಒಂಜಿ ಆ ನೆನಪು ಎಂಕೊಂಡು ಆಯ್ತು ಒಟ್ಟಿಗೆ ದಾದ ಅಂದ ಕೇಂಡ ಮೂಲು
ಎಂಕಲ್ನ ಬಯನ ಬಾರಿ ಆತ್ಮೀಯರು ನಳಿನಣ್ಣೆ ಅವಡು ಕಾಮತ್ತಿರ ಅವಡು ಅಕಲು ಬಾರಿ ಆತ್ಮೀಯರು ನಮ್ಮ ಒಂಜಿ ತುಳು ಪರ್ಬಂದು ಮಲ್ಪುಗಂದು ಪನ್ನಾಗ ಯಾನ್ ಹುಷಾರ್ದಂತೆ ಬೋರ್ನಾಗ ಯಾನ್ ಎಲ್ಲೆಡೆ ಬತ್ತಿನ ದಿವಕರ್ ಸರ್ ಬಕ್ಕ ಪಮ್ಮಿ ಸಾರಿಗೆ ಸುರುಟ್ಟಿ ಸೊಲ್ಮೆ ಸಂದೆ ಮಲ್ಪ ಪಾತೆರ ಬಂದು ಒಂಜಿ ಆತು ಪಾತೆರ ಕತೆ ಮಲ್ತದು 5 ಬಕ್ಕ 2 ಮೂಜಿ ಬೈಟಾದು 5 ಬಕ್ಕ ಕಡೆಕ್ ಈ ಒಂಜಿ ತೀರ್ಮಾನಗ ಬೈದ ಇನಿ ಪದ್ರಾಡು ತಂಡಲ ಅತ್ಯಂತ ಅದ್ಭುತವೈನ ಚಿತ್ರಕೂಟ ಅಂಡ ಇನಿ ಪಿಲಿತ ಬಗೆಟ್ ಪನ್ಪುಂಡು ಪಂದಾಂಡ ಆಂಡರ್ಸನ್ ಪನ್ಪಿನ ಒಂಜಿ ಇಂಗ್ಲಿಷ್ ಪ್ರೊಫೆಸರ್ ಆಯ ಮುಲ್ಪ ಈ ತುಳುನಾಡಿಗೆ ಬರ್ತದೆ ಪಿಲಿನ ಅಧ್ಯಯನ ಮತ್ತೇಂದಂಡ ಉಲ್ಲಾಸಕಾರ ಅಂತೆರ್ನ ಚಿತ್ರಗಳು ಅಂಚನೆ ಬರ್ತಿನಾತ್ ಜನ ತುಳುತ ಬದುಕಿನ ನಮ್ಮ ಪಿಲಿತ ಬದುಕಿನ ಎದುರುದಿತ್ತೇರೆ ಆಂಡ ಇನಿ ಪಿಲಿತ ನಲಿಕೆ ಒಲ್ಪ ಪುಟ್ಟು ಬಂದು ಏರೆಳು ಗೊತ್ತಾತಜಿ ನಲ್ಲ ನಾಡ್ಯಾರ ಸಾಧ್ಯ ಆತಜಿ ನಲಿಕೆ ಒಲ್ಪ ಬತ್ತನು ಅವು ಎಂಚಿನ ಪ್ರಾಣಿ ಸಾಧು ಪ್ರಾಣಿಯ ಕ್ರೂರ ಪ್ರಾಣಿಯ ಧೈರ್ಯವಂತ ಪ್ರಾಣಿಯ ಇಂಚಿತ್ತಿನ ಬದುಕು ನಮ್ಮ ಎದುರುಡುಪ್ಪುನಾಗ ಈ ಪೊರ್ಲಕಂಠದ ನಲ್ಲಿಕೆಗೆ ಕಾರಣ ಚಿತ್ತಿನ ಇಡೀ ಸಂಸ್ಥೆಗೆ ಪ್ರತಿಷ್ಠಾನಗೂ ಯಾನ್ ಸುರುಟು ಒಂಜಿ ಸೊಲ್ಮೆ ಸಂದೈತ ಮಲ್ಪೆ ಬಾರಿ ಬಂಗದ ಬೇಲೆ ಸರ್ ಬಾರಿ ಬಂಗ ಪಂಡ ಎಂಕುಲು ಎತ್ತು ಪೊರ್ತು ಎತ್ತ ಬಂದು ನವನಿತೆರೆಗ್ಲ ಎಂಕುಲ್ಲ ಒಟ್ಟು ನವನಿತೆರ ಅವಡು ಎಂಕೊಂಜಿ ಬಾರಿ ಧೈರ್ಯ ಬೈತೀನಿ ಪಂಡ ಕಮಲಾಕ್ಷಣ್ಣೆ ಒಟ್ಟುಗಿತ್ತಿನ ಆರನ್ ದುನ್ನದಾರ ಗತ್ತದಾರ ಆರು ಐತ ಬಗ್ಗೆ ಊರುಣ್ ಪತ್ತೊಂದಿನಾರು ಇಡೀ ಪೂರಾ ತಂಡದಕ್ಕಲು ಅತ್ಯಂತ ಅದ್ಭುತವಾದ ಮಲ್ತೊಂದು ಬತ್ತಿರಂದಾಂಡ ಇನಿ ಪಿಲಿನೇ ಸೃಷ್ಟಿ ಮಲ್ತಿನೇ ಬತ್ತುಂಡಲ್ಲ ಒಂಜಿ ಪಾತೆರಕ್ಕೇನ್ಲೆ ಇನಿ ಪಿಲಿನೇ ಸೃಷ್ಟಿ ಮಲ್ತಿನೇ ಬತ್ತುಂಡಲ್ಲ ಅರೆಗೆ ಅಕ್ಕಲೆಗೆ ಇನಾಮ್ ತಿಕ್ಕಿಜಿಂದಾಂಡ ಆಯ ಸೈತ್ಯ ಅಂದೆ ಬನ್ಪಿನಿ ಏರೆಗೆ ಎಂಕ್ಲು ಮಲ್ಪ ಮಿತ್ತು ಕುಲ್ದಾತೆ ಎಂಕ್ಲೆ ಸೈತ್ಯ ಆಯ ಸೈತೀನಿ ಇಜ್ಜಿಂದಲ್ಲ ಎಂಕು ತಿಕ್ಕುದು ಒಂದು ನೂದೆಟ್ಟು ಸತ್ಯದ ಪಾತ್ರ ಒಂದು ಅಕಲ್ ಸೈತೀನಿ ಇಜ್ಜಿಂದ ನಂಗೆ ತಿಕ್ಕುದು ಅಂಚಿತ್ತಿನ ಕಾಲಘಟ್ಟಡು ಇನಿ ಭಾರಿ ಬಂಗೋಡು ಪಂಡ ಒಂಜಿ ಸುರುತ್ತ ಇನಾಮ್ ಬಕ್ಕ ರಡ್ಡನೆ ಇನಾಮು ಅರ್ಧ ಮಾರ್ಕ್ ಒಂಜಿ ಮಾರ್ಕ್ ಉಪ್ಪೆರ್ಲ ಯಾರು ಕಮತ್ ಸರ್ ಅರ್ಧ ಮಾರ್ಕ್ ಒಂಜಿ ಮಾರ್ಕ್ ಸುರುತ್ತ ಇನಾಮು ರಡ್ನೆ ಇನಾಮು ಅಂಚೆನೆ ಮೂಜಿನೆ ಇನಾಮು ಅರ್ಧ ಅತನ ಒಂಜಿ ಈ ತೆಟ್ಟೆ ಅವು ಬಡಂದನ ರೆಕಾರ್ಡ್ ಅಲ್ಪ ಉಂಡು ಯಾರು ನಮ್ಮ ಹುಡುಗಿ ಚೇತನ್ ಕಿರಣ್ ಉಂಡು ಆಯ್ತು ಒಟ್ಟಿಗೆ ಇಂಡಿವಿಜುವಲ್ ಪ್ರೈಸಸ್ ಉಂಡತೆ ಅವಳು ಅಂಚೆನೆ ಒಂದಂತೆ ಚೂಚೂರು ಮಾರ್ಕೆಟ್ ಅಂಚಿಂಚಿ ಆದ್ ಇನಾಮನ್ನು ಊರಿಗೆ ತೊಂದೇರಿ ಖಂಡಿತವಾದಲ್ಲ ಯಾನು ಒಂಜಿ ಶಿಕ್ಷಕಿ ಆದ್ ಸಾರ ಜೋಕಲಿಗೆ 38 ವರ್ಷ ಶಿಕ್ಷಕಿ ಆದ ಮುಖ್ಯೋಪಾಧ್ಯಾಯ ಆದ ಪಾಠ ಕಲ್ಪನೆ ನಡೆದವರ ಎನ್ನ ಪ್ರಾಮಾಣಿಕತೆ ಯಾನ್ ದಾದ ಪನ್ಪೆ ಅಂದ ಕೇಂಡ ಯಾನ್ ಒವ್ವೇ ಒಂಜಿ ಪಾರದರ್ಶಕವೈನ ದಾದ ಬೇಲೆ ಉಂಡ ಅವನು ಮಲ್ತಿದ್ದೆ ಪನಿಯರಿ ಯಾನು ಖುಷಿ ಪಡೆಪೇನು ಒವೇ ಕಾರಣ ಹೋಗ್ಲ ಯಾನು ಏರೆಗ್ಲ ಅವು ಅಂಚಿ ಬಡ್ತಿ ಒಂದು ಇಂಚಿ ಕೊರಕ ಒಂದು ಅಂಚಿ ಬಡ್ತಿ ಇಂಚಿ ಕೊರಕ ಎಂಕೆ ಇಂಚಿ ನಾಡರ್ ಗೊತ್ತು ಸತ್ಯ ಗೊತ್ತು ನಿಂಗೆ ಯಾನ್ ಐಕೆ ಪನ್ನಿ ಯಾನ್ ಎಕಡೆ ಪನ್ನ ಪಂತೇನೆ ಎನ್ನ ದುಂಬು ಬರ್ಪಿನ ಬೂಕು ತುಳುನಾಡದ ಪಿಲಿಪಜ್ಜೆ ಪಂಡದು ಒಂಜಿ ಬುಕ್ ಬರ್ಕೊಂಡು ಐಟು ನಿಕ್ಕು ತಿಕ್ಕಿಂಡ ನಿಕ್ಲಪ್ಪ ಬೊಕ್ಕ ಓದುಲೆಪ್ಪಾಗ ಅಪ್ಪ ಇಡೀ ಆಯ್ತು ಬದುಕಿಂದಿಪ್ಪ ಎಂಕಲ್ನ ಪ್ರಾಮಾಣಿಕತೆಯನ್ನು ಎಂಕಲ್ 4 ಜನಲ ಅತನ 5 ಜನಲ ನವನಿತ್ಯ ಸೇರಿದ 5 ಜನಲ ಎಂಕಲ್ ಪ್ರಾಮಾಣಿಕತೆಯನ್ನು ಕೊಡ್ತಾ ಏರ್ಲ ಎಂಚಿನ ಅಂಡಲ ಖಂಡಿತವಾದ್ರೆ ಅನ್ಯಾಯ ಮಲ್ಪರ ಪೋತಿಜ ಒಂಜಿ ವೇಳೆ ಅಂಚ ನಿಕಲ ಮನಸ್ಸು ಇತ್ತಂದಂಡ ದಯಮಲ್ತದಿ ನಿಕ್ಲೆ ಮಾಪು ಕೊರ್ಲೆ ಖಂಡಿತವಾದ್ರೆ ಅಂಚಿನ ಖಂಡಿತ ಆತೆಜಿ ಪ್ರಾಮಾಣಿಕವೈನ ಆ ಜವನ್ಯರ್ನ ಯಾನು ಎಕಡರ ಪಂಡ್ಯಾನ್ ಲಟ್ಟೆ ಗಟ್ಟಿದ ತಂಕ ದರ್ಪದ ಬೆಚ್ಚೆ ನೆತ್ತಿರ್ದ ಆ ಜಕ್ಕಡಿ ಜವನ್ಯರ್ನ ಕೂಟ ಉಂಡತೆ ಅತ್ಯಂತ ಅದ್ಭುತವಾಯಿನಂಚ ಯುವಶಕ್ತಿ ಸರ್ ಅಕಲ್ನ ಇಡೀ ಬೇಲೆಗೆ ಎಂಕ್ಲ ಕೋಡೆ ಬೈಯಾಡು ಮುರಣಿ ಬೈಯಾಡು ಕೋಡೆ ಬೈಯಾಡ್ಲ ಬೈದೆ ಸರ್ ನಿಕ್ಲೆ ಏರೆಲ್ಲ ತಿಗುದಿಜ್ಜಾನ್ ಅಲ್ಪ ಸ್ಟೇಜ್ ತೂದು ಸೀದಪ್ಪತ್ತು ಬೊಕ್ಕ ಏರಿಗ ಫೋನ್ ಮಲ್ತ್ ಪಂಡ್ಯಾನ್ ಯಾನ್ ಬತ್ತು ಪೋತೇನೆ ಲಲಿತೆರೆ ಪಂಡೆ ಮುರಣಿ ಬೈಯಾಡ್ಲ ಬೈದ ಬನ್ನ ಮುಲ್ಪದ ಬೇಲೆ ತುನ ನಿಜ ಅತ್ಯಂತ ಅದ್ಭುತ ಆತಂದು ನಿಕ್ಲೆ ಪುರ್ತು ಮಸ್ತ್ ಕರಿಯೊಂದು ಗೊತ್ತು ಈತು ವಿಚಾರ ಪನಂದೆ ಉಪಯೋಗಿಸಿ ಅಂಚೆ ನಡೆದವರ ಒಂಜಿ ವೇಳೆ ಈ ನಮ್ಮ ತಿಕ್ಕದಿಂದ ಅರ್ಧರ್ಧ ಮಾರ್ಕೆಟ್ ಅಂಚಿಂಚೆ ಆದ್ ಈ ನಮ್ಮ ಒರಿಯರಿಯ ಪೋತುಂಡು ಪಂದು ಮಾತಿರಲ್ಲ ಇನಾಮ್ ಕೊರಿಯರ ಸಾಧ್ಯ ಪೂಜೆ ಎಡವದಿರುವುದರಲ್ಲಿ ನಮ್ಮ ಹಿರಿಮೆ ಅಡಗಿಲ್ಲ ಎಡವಿದಷ್ಟು ಮೇಲೆ ಇರುವುದರಲ್ಲಿ ನಮ್ಮ ಹಿರಿಮೆ ಅಡಗಿದೆ ನಮ್ಮ ಯಾಪ ಸೋಪನ ಅಪ್ಪಗ 5 ಬಕ್ಕ ನಮ್ಮ ಗೆಂದೊಂದು ಪಪ್ಪ ಪಂದೆ ಒಂಜಿ ಅತ್ಯಂತ ಅದ್ಭುತವಾದ ಕವಿ ಏನು ಪಂತೇರಿ ಆ ಪಾತ್ರ ಪಂದು ನನ್ನ ಪಾತ್ರ ಮುಗಿತಲ್ಲ ಮಲ್ಪ ಮತ್ತೆಲ್ಲ ಸೊಲ್ಮೇಲೆ ಇನಾಮು ಘೋಷಣೆ ಹಿಡಿದು ದುಂಬು ಕಮಲಾಕ್ಷರ್ನ ಒಂಜಿ ಸ್ಟೆಪ್ ತೂದು 5 ಬೊಕ್ಕ
ಮಾತ ತಂಡದ ಕ್ಲೇಗ್ಲ ಪ್ರೋತ್ಸಾಹಕ ಇನಾಮ ಉಂಡು. ಪದ್ರಾಡು ತಂಡಗ್ಲ ಗೌರವಧನ ಪದ್ರಾಡು ತಂಡಗ್ಲ ಉಂಡು. ಅಂಚಾದೆ ಪದ್ರಾಡು ತಂಡದ ಕುಲ್ಲ ಮೂಲ ಉಲ್ಲೇರು ತಾಸದ ಕುಲ್ ತಯಾರಾತ ಇರ್ತ ನೆಟ್ಟು ಕಮಲಾಕ್ಷರ ನಲ್ಪುನಾಗ ಬೊಟ್ಟಿದ್ದು ನಕ್ಲು ಎರಡು ಉಲ್ಲೇರ ಅಲ್ಲೇ ಉಲ್ಲೇರ ಅಲ್ಲೇ ಕಮಲಾಕ್ಷರ ತಾಸದ ಕುಲ್ ಬೊಟ್ಟಿದ್ದೀರಿಗೆ ದುಂಬಿರಿಗೆ. ಆ ಕುಡ್ಲದ ಪರಾಪಿಲಿ ನವೀನೇರ್ ಲಲಿತ್ ಲಲಿತೇರ್ ನರೇಶರ್ ಲಕ್ನಾಗ ಆರ್ಲ ನಲ್ಪೋರ ಅಂದಿನಿ ನಾನು. ಆ ಥರ್ಡ್ ಸೆಕೆಂಡ್ ಫಸ್ಟ್ ಕೊಡ್ದು ಐದು ಪಕ್ಕ ನಾವು ಇನ್ನು ವರ್ಮ ಅಂಜತ್ತ ಇಂಡಿವಿಜುವಲ್ ಬಂದುಲೆ ನನ್ನ ಇನಾಮ್ ಪಟ್ಟು ನಂಚಿನ ಲೇಸ್ ವೇದವ್ಯಾಸ ಕಾಮತಿರಿ ಬಲ್ಲೆ ದುಂಬಲೆ ಸುರುಕು ವೈಯಕ್ತಿಕ ಇನಾಮದ ಘೋಷಣೆ ಐದು ಬೊಕ್ಕ ಮಾತಾ ತಂಡಲೆಗೆ ಪ್ರಥಮ ದ್ವಿತೀಯ ತೃತೀಯ ಈ ಮೂಜಿ ಬಹುಮಾನ ಪಡೆಯಿನ ತಂಡಲಿನ ಬುಡ್ದು ಉರಿದಿನ ತಂಡಲೆಗೆ ಗೌರವ ಧನ ಅವು ವಿತರಣೆ ಆಪುಂಡು ಐದು ಬೊಕ್ಕ ತಂಡ ಶ್ರೇಷ್ಠ ಪ್ರಶಸ್ತಿದ ಘೋಷಣೆ ಆಪುಂಡು ಸುರುಕು ವೈಯಕ್ತಿಕ ವಿಭಾಗ ನೆಟ್ಟು ಕಪ್ಪು ಪಿಲಿ
ಕಪ್ಪು ಪಿಲಿ ತಂಡದ ಪದ್ರಾಡ್ ಟೀಮುಡು ಕಪ್ಪು ಪಿಲಿ ಈ ಇನಾಮು ಕೋಡಿಕಲ್ ವಿಶಾಲ್ ಟೈಗರ್ಸ್ ನೆತ್ತ ಬ್ಲಾಕ್ ಟೈಗರ್ ಉಳ್ಳೇರಾ
ಬಲೆ ಬಲೆ ಅಲೆ ಪಿಲಿಯ ಮುಡಿ ಹಾಕಿದಿನಾರ್ಲ ಉಳ್ಳೇರು ಆ ತಂಡದ ನಾಯಕರ್ಲ ಉಳ್ಳೇರು ಮುಡಿ ಹಾಕಿನ ಪಿಲಿ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡ ಅಣ್ಣ ಪುದರ್ ಎಂಚ ಪುದರ್ ಕೌಶಿಕ್ ಪೂಜಾರಿ ಅಭಿನಂದನೆ ಕೊರ್ಲೆ పిలి రైసోడు ఉందా అండ తాసెద పెట్టు ఆ తాసెద పెట్టిగే పిలికులు నలుపును తాసెదొట్టిಗೆ వాద్యాల సేరండు తాసె ఈ నాము కొడియాల్ బైల్ ఫ్రెండ్స్
ತಾಟಿ ಬಟ್ಲೆ